Hello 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 hello. Hello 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 hello. Venur Permuda Kambala ಸಮಿತಿದ ಮಾತ ಸದಸ್ಯರನಗಲ್ಲ ವೇದಿಕೆದ ಮುಂಭಾಗ ಬರೋಡು ಪನ್ಪರಂಚಿನ ವಿನಂತಿನ ಮಲ್ತೊಂದುಲ್ಲ. ಜೋಡುಕರೆ ಕಂಬಳಕೂಟ ಈ ಕಂಬಳಕೂಟದ ಉದೀಪನದ ಪೊರ್ತು ಈ ಪೊರ್ತು ಆನಗ ಸಕಲ ವಿಘ್ನವನ್ನು ತಟ್ಟುಪಾರವಣಂಚಿನ ವಿಘ್ನೇಶ್ವರ ದೇವರಿಗೆ ಗಣಹೋಮ ಮಲ್ತದೆ. ಅವೆಡ್ದು ಬೊಕ್ಕ ದೇವರೇ ದೈವೋಲೆ ಪುರುಸಾದನೆ ಅರ್ಪಣೆ ಮಲ್ತದೆ. ಇತ್ತೆ ಸಭಾ ಮತ್ತರ್ಮೆ ಉದೀಪನದ ಪೊರ್ತು ಬಿನ್ನೆರು ಬತ್ತು ನಮ್ಮಡಪ ಜೊತೆಯಾತಿರಿ. ಇನಿತ ಸಭಾಲೇಸನ ಉದೀಪನ ಮಲ್ಪರಿಪಣಾರೆ ಹಳದಂಗಡೆ ಅರಮಣತ್ತ ತಿಮ್ಮನ ರಸರಾಯನಂಚಿನ ಡಾಕ್ಟರ್ ಪದ್ಮಪ್ರಸಾದ ಜಿಲ್ಲೆರೆ. ಅಂಚನೆ ಲೇಸದ ಗುರುಕರ್ಮದ ಗದ್ದಿಗೆಗೆ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ವೇಣೂರು ಉಂದೆತ ವ್ಯವಸ್ಥಾಪನಾ ಸಮಿತಿದ ಗುರಿಕಾರ ಅಧಿಪನಂಚಿನ ಎನ್ ಪುರುಷೋತ್ತಮ ರಾವ್ ಮೆರಲ ಈ ಪುರ್ತುಡು ನಮ್ಮಡಪ ಜೊತೆ ಅರೆಲ್ಲ ಮತ್ತರ್ಮೆಗ ಬಾಮಿ ತೊಂದಲೆ. ಅಂಚನೆ ಬೆಳ್ತಂಗಡಿದ ವೃತ್ತ ನಿರೀಕ್ಷಕರಾದಿಪುಣಂಚಿನ ಶಿವಕುಮಾರ್ ಬಿ ಮಾರಗುತ್ತು ವಿಜಯರಾಜ್ ಅಧಿಕಾರಿ ಇರೆಲ್ಲ ಚಾವಡಿಗೆ ಬಾಮಿ ತೊಂದಲೆ. ಅಂಚನೆ ಜುಮ್ಮಾ ಮಸೀದಿ ಕೊಂಡದ ಬೆಟ್ಟದ ಧರ್ಮಗುರುಕುಲು ಕೆ ಎಂ ಹನೀಫ್ ಸಕಾಫಿ ಬಂಗಾರಕಟ್ಟೆ ಇರೆಲ್ಲ ಚಾವಡಿಗೆ ಬಾಮಿ ತೊಂದಲೆ. ರಾಷ್ಟ್ರ ಪ್ರಶಸ್ತಿ ವಿಜೇತರೇ ನಿವೃತ್ತ ಮುಖ್ಯ ಶಿಕ್ಷಕರಾದಿಪುಣಂಚಿನ ಪ್ರಭಾಕರ್ ಹೆಗಡೆ ಹಟ್ಟಾಜ ಗೊತ್ತು ಇರೆಲ್ಲ ಚಾವಡಿಗೆ ಬಾಮಿ ತೊಂದಲೆ. ಅಂಚನೆ ಪಡಂಗಡಿ ಗ್ರಾಮ ಪಂಚಾಯತ್ ಗುರಿಕಾರಾದಿಪುಣಂಚಿನ ಶ್ರೀಮತಿ ಮೀನಾಕ್ಷಿ ಇರೆಲ್ಲ ಮತ್ತರಮೆಗೆ ಬಾಮಿ ತೊಂದಲೆ. ಅಂಚನೆ ವೇಣೂರು ಯುವವಾಹಿನಿ ಘಟಕದ ಗುರಿಕಾರಾದಿಪುಣಂಚಿನ ಯೋಗೇಶ್ ಪೂಜಾರಿ ಬಿಕ್ರೋಟ್ಟು ಇರೆಲ್ಲ ಮತ್ತರಮೆಗೆ ಬಾಮಿ ತೊಂದಲೆ. ಅಂಚನೆ ಕುಕ್ಕಿಡಿ ನಿಟ್ಟಡೆ ಬಿಲ್ಲವ ಸಂಘದ ಗುರಿಕಾರಾದಿಪುಣಂಚಿನ ಲಕ್ಷ್ಮಣ ಪೂಜಾರಿ ಹೆಡಮೆ ಇರೆಲ್ಲ ಚಾವಡಿಗೆ ಬಾಮಿ ತೊಂದಲೆ. ಅಂಚನೆ ಹಳದಂಗಡಿ ತಾಲೂಕು ಪಂಚಾಯತ್ ಸದಸ್ಯರಾದಿಪುಣಂಚಿನ ಶ್ರೀಮತಿ ವಿನುಷಾ ಪ್ರಕಾಶ್ ಹಿರೇಳ ಚಾವಡಿಗೆ ಬಾಮಿ ತೊಂದಲೆ. ವಿಮಲಚಂದ್ರ ಕೋಟ್ಯಾನ್ ಮಾಜಿ ಸದಸ್ಯರೇ ವ್ಯವಸಾಯ ಸಹಕಾರಿ ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ವೇಣೂರು ಇರೆಳ ಮತ್ತರ್ಮೆಗೆ ಬಾಮಿ ತೊಂದಲೆ. ಸತೀಶ್ ಹೆಗ್ಡೆ ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ವೇಣೂರು ಇರೆಳ ಮತ್ತರ್ಮೆಗೆ ಬಾಮಿ ತೊಂದಲೆ. ಭಾಸ್ಕರ ಬಲ್ಯಾಯ ಮಾಜಿ ಸದಸ್ಯರೇ ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ವೇಣೂರು ಇರೆಳ ಮತ್ತರ್ಮೆಗೆ ಬಾಮಿ ತೊಂದಲೆ. ಅಂಚನೆ ಗೌರವ ಸಲಹೆಗಾರರ ದಿಪುಣಂಚಿನ ಜೀವಂಧರ ಕುಮಾರ್ ಬಳಕ್ಕ ಗಣೇಶ್ ನಾರಾಯಣ ಪಂಡಿತ್ ವೇಣೂರು ಮುಡುಕೋಡಿ ಇರೆಳ ಮತ್ತರ್ಮೆಗೆ ಬಾಮಿ ತೊಂದಲೆ. ಅಂಚನೆ ಪೆರುಮಾಣಗುತ್ತು ಸುರೇಶ್ ಆರಿಗ ಇರೆಲ್ಲ ಮತ್ತರ್ಮೆಗೆ ಬಾಮಿ ತೊಂದಲೆ. ನವೀನ್ ಪೂಜಾರಿ ಪಚ್ಚೇರಿ ಇರೆಲ್ಲ ಮತ್ತರ್ಮೆಗೆ ಬಾಮಿ ತೊಂದಲೆ. ಅಂಚನೆ ಲೋಕೇಶ್ ಪೂಜಾರಿ ಕೋರ್ಲೋಡಿ ಉದ್ಯಮಿಲು ಸುಳ್ಯ ಇರೆಲ್ಲ ಮತ್ತರ್ಮೆಗೆ ಬಾಮಿ ತೊಂದಲೆ. ಬಲೆ ಬಿನ್ನರೆ ಚಾವಡಿದ ಮಿತ್ತ ಗದ್ದೆಗಿಡ ಬತ್ತು ನಿಗಲ ವಾಲಗೌಡು ಪನ್ಪಡಂಚಿನ ಅರಿಕೆ ಮಲ್ತೊಂದುಲೆ. ಬಿಲ್ಲವ ಸಂಘ ಕುಕ್ಕಿಡಿ ಬಿಲ್ಲವ ಸಂಘದ ಗುರಿಕಾರರು ಇರೆಲ್ಲ ಈ ಪುರ್ತುಡು ಚಾವಡಿಗೆ ಬಾಮಿ ತೊಂದಲೆ. ಲಕ್ಷ್ಮಣ ಪೂಜಾರಿ ಹೆಡಮೆ. ಪಚ್ಚೆ ಕೊರಲು ಸಿರಿ ಸಿರಿಸಿಂಗಾರುಡು ಉಂಡಾದು ಕಲೆ ಸಂಸ್ಕೃತಿ ಪುರಾಣದ ಇತಿ ಆದಿಲಿನ ತರುಕೊಂದು ಬತ್ತಿನಂಚಿನ ಪುಣ್ಯಭೂಮಿ ನಮ್ಮ ತುಳುವನಾಡು. ಈ ತುಳುವನಾಡದ ಪಿರಾಕಡು ಬತ್ತಿನಂಚಿನ ಪದ್ಧತಿ ಧಾರ್ಮಿಕ ವಿಧಿವಿಧಾನ ಪಾರಂಪರಿಕ ಆಚರಣದ ಬೊಟ್ಟು ನಡಪುನಂಚಿನ ಏಕೈಕ ಕ್ರೀಡೆ ಇತ್ತಂದಾಂಡ ಅವು ಕಂಬಳ ಕೂಟ. ಅಂಚಿತ್ತನ ಕಂಬಳೋಡ ಒಂಜಾದಿ ಇನಿ ಜಿಲ್ಲೆಡೆ ಪುಗಾರ್ತೆ ಪಡೆನಂಚಿನ ಕೂಟ ಆದ ವೇಣೂರು ಪೆರ್ಮುಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಬಾರಿ ಪೊರ್ಲುಡು ಮಿನ್ಕೊಂದುಂಡು. ಈ ಕೂಟ ಇನಿ 30ನೇ ವರ್ಷಕ್ಕೂ ಪಜ್ಜಿನ ಪಾಡ್ದು ಈ ಕೂಟ ನೆಗೆತ್ತು ಬರುದುಂಡು. ಇತ್ತೆ ಸುರೂಕು ಪಡಿಮೂಡು ಇಪ್ಪುನಂಚಿನ ಕೂಟಗೆ ಉದೀಪನದ ಏಲ್ಯ ಮೂರ್ತ ಕೂರ್ದು ಬೈದಿನಿ. ಬಿನ್ನೇರು ಬತ್ತು ನಮಡಪ ಚಾವಡ್ಡು ವಾಳಗಾತಿರೆ ಸಕಲ ವಿಘ್ನವನ್ನು ತಟ್ಟು ಪಾರವನಂಚಿನ ವಿಘ್ನೇಶ್ವರ ದೇವರನು ದುಂಬತ್ತಾದ ಪ್ರಾರ್ಥನೆ ಮಲ್ತೊಂದು ಮೂಜಿಕಣ್ಣದ ಬುಲ್ಲಾಯಿ ಬುಲ್ಲಿಗುಡ್ಡದ ಬಡೆ ಈ ಭೂಮಿನ ಕಾತೊಂದು ಬರ್ಪುಡಂಚಿನ ಆರಾಧನದ ದೇವರೇ ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಪಾದ ತಾಮರೆಗೆ ತರದಗ್ಗಾದೆ ಗಡೀರ ಗಂಧ ಪ್ರಸಾದಗೆ ಅಭಯದು ನುಡಿ ನಾಡನ್ನು ಕಾಪುನಂಚಿನ ಒಂಜಿ ಪೆಟ್ಟು ರಡ್ಡು ತುಂಡು ಕಡಕ್ ನ್ಯಾಯ ಕೊರ್ಪುನಂಚಿನ ದೈವ ಕುಂಭಕಂಟಿನಿನ ಪಾದಗು ತರದಗ್ಗಾದೆ ಗುರು ಹಿರಿಯರನ ಆಶೀರ್ವಾದನ ಪಡೆವೊಂದು ಸೇರಿದನಂಚಿನ ಸಮಸ್ತ ಬಂಧುಲ ಒಪ್ಪಿಗೆನ ಪಡೆವೊಂದು ಈ ಪುರ್ತುಡು ಪುಲ್ಯಣದ ಉದೀಪಣದ ಲೇಸನೆ ಸುರುಮಲ್ಪರನಿಗಲ ಅಣುವಣುಕೆ ಅನ್ನೊಂದುಲ್ಲ. ಲೇಸ ಚಾವಡಿ ಬಿನ್ನೇರು ಬತ್ತದ ಬಾಳಗಾತೆರೆ ಇಲ್ಲಡ ಬತ್ತನಂಚಿನ ಬಿನ್ನನು ದೂಂಕಿಪಾಡಿ ಉಜ್ಜಾಲು ಕೊಲ್ಲಾದೆ ಬೆಲ್ಲರ ನೇಡು ಅಸರಡು ಎದುಕೊಂಡವು ಅವು ನಮ್ಮ ತುಳುವನಾಡದ ಕಟ್ಟಿಗೆ. ಅಂಚನೆ ಒಂಜಿ ಪೊರ್ಲುದ ಲೇಸ ಆಪುಂಡು ಲೇಸಡು ಜೊತೆ ಅಂಚಿನ ಬಿನ್ನೆರಿನ ಬುಡು ಉಡಲ ಮನಸ್ಸು ಎದುಕೊನುಡು ಲೇಸ ಚಾವಡದ ಕಟ್ಟುಮಟ್ಟದ ಪ್ರಕಾರ ಎದುಕೊನುಡು ಪಣದು ಈ ಪೊರ್ತುಡು ಮದಿಪು ಕಟ್ಟೆಗೆ ಎದುಕೊಂದುಲೆ. ಇಂಚಿತ್ತಿನ ಪೊರ್ಲ ಕೂಟದ ಗುರುಕರ್ಮದ ಗದ್ದಿಗೆಡೆ ಇತ್ತೊಂದು ಮಾತೆರನ್ನ ಸಮಾನ ಮನಸ್ಸು ತರ್ಕೊಂಡು ಇನಿ ಪೊರ್ಲ ಕೂಟಗು ಪಡಿಮೂಡಿನಾರು ಈ ವೇಣೂರು ಪೆರ್ಮಡ ಜೋಡುಕರೆ ಕಂಬಳ ಕೂಟದ ಗುರಿಕಾರೆ ಲಯನ್ ನಿತೀಶ್ ಕೋಟ್ಯಾನ್ರಿ. ಈ ಪೊರ್ತುಡು ಬತ್ತಿ ಬಿನ್ನೆರಿನ ಮೋಕೆಡೆ ಎದುಕೊನುಡು ಪಂಡದಿ ಬಿನ್ನಯ ಮಲ್ತೊಂದುಲೆ. Hello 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 hello. ಓಂ ಶ್ರೀ ಗುರುಭ್ಯೋ ನಮಃ. ಹಲೋ. ಶ್ರೀ ಮಹಾಲಿಂಗೇಶ್ವರಾಯ ನಮಃ. ಶ್ರೀ ಕುಂಭಕಂಠಿನಿ ಪ್ರಸನ್ನ. ನಮ್ಮ ಈ ವೇದಿಕೆಡು ನಮ್ಮ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಅಂಚಿನ ಭರತ್ರಾಜ್ ಪಾಪದಡ್ಕ ಗೊತ್ತು ಇಂಬೆರ್ಲ ವೇದಿಕೆ ಆಸಿನ್ ರಾವ್ಡು, ಅಂಚನೆ ಅಶೋಕ್ ಪಾಣೂರು ಕೋಶಾಧ್ಯಕ್ಷರು, ಅಂಚನೆ ಕುಕ್ಕೇಡಿ ಹಾಲು ಉತ್ಪಾದಕರ ಸಹಕಾರಿ ಸಂಘದ ನಿರ್ದೇಶಕರಾಯನಂಚಿನ ಪುರುಷೋತ್ತಮ್ ಪೂಜಾರಿ, ಅಂಚನೆ ದಯಾನಂದ್ ದೇವಾಡಿಗ ನಿಖಿಲ್ಲ ವೇದಿಕೆ ನಾಸಿರನ ಪಂದೆ ವಿನಂತಿ ಮಲ್ತೊಂದುಲ್ಲೆ. ಇತಿಹಾಸ ಪ್ರಸಿದ್ಧವಾಯಿನಂಚಿನ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟಗ್ ಈ ಒಂಜಿ ಹಲೋ. ಸಂದರ್ಭಡ್ 30ನೇ ವರ್ಷದ ಕಂಬಳ ಈ ಒಂಜಿ ಪೊರ್ಲ ಪ್ಲೇಸ್, ಈ ಪೊರ್ಲ ಜಾಗಡ್ ನಮ್ಮ ಆಯೋಜನೆ ಮಲ್ತೊಂದುಲ್ಲ. ಇನಿ ಊರ್ದ ಮಾತ ಜನಕುಲು ಸೇರ್ದು ಮಲ್ತನಂಚಿನ ಈ ಒಂಜಿ ಕಂಬಳದ ಕರೆ ಒವ್ವೆ ಒಂಜಿ ರೀತಿದ ಮಿಷಿನರಿನ ಪುರ ಉಪಯೋಗಿಸ ಅಂದೆ ಅಕ್ಲೆ ಸ್ವತಃ ಬೆಂದದು ಮಲ್ತನಂಚಿನ ಈ ಒಂಜಿ ಕಂಬಳದ ಕರೆ ಇನಿಕಾನಗ 30 ವರ್ಷ ಆ ಒಂದು ಬತ್ತಂಡು. ಇನಿ ನಮ್ಮ ಮಾ ಹಳ್ಳಿ ಮಟ್ಟದ ಆವನಿತ್ತನಂಚಿನ ಕಂಬಳ ಇನಿ ನಮ್ಮ ಮಾತ ಪೇಟೆಡು ನಡಪನಂಚಿನ ಮಲ್ಲ ಕಂಬಳದ ಲೆಕ್ಕನಿ ನಮ್ಮ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ನಡತೊಂದುಂಡು ಪಂಡ್ರ ಮಸ್ತ್ ಸಂತೋಷ ಆವೊಂದುಂಡು. ಈ ಒಂಜಿ ಕಂಬಳ ಕೂಟಗ್ ಆಗಮಿಸೈನಂಚಿನ ಮಾತ ಎರ್ಲಿನ ಯಜಮಾನಿಯರ್ ನಕ್ಲೆಗ್ ಐತ ಚಾಕರಿ ವರ್ಗದ ಮಾತೆರೆಗ್ಲ ಏನ ಸುರುಕಾದ ಸ್ವಾಗತ ಮಲ್ತೊಂದು ಇನಿ 30 ವರ್ಷದ 29 ವರ್ಷದ ಪಿರೋಡು ನಡತನಂಚಿನ ಈ ಒಂಜಿ ಕಂಬಳ ಇನಿಕಾನಗ ಗೌಜಿ ಗಮ್ಮತ್ತಿಡು 30 ವರ್ಷ ಆಚರಣೆ ಮಲ್ತೊಂದುಲ್ಲ. ಈ ಒಂಜಿ ನಮ್ಮ ಕಂಬಳ ಒಬ್ಬೇ ರೀತಿದ ಅಡೆ ತಡೆಯಲಿತ್ತಂಡಲ, ಒಬ್ಬೇ ಆತಂಕಲಿತ್ತಂಡಲ ಎಂಗ್ಲಿಗೆ ಧೈರ್ಯ ಕೊರ್ದು, ಎಂಗ್ಲಿಗೆ ಮಾರ್ಗದರ್ಶನ ಕೊರ್ದು ಈ ಕಂಬಳ ಕೂಟದ ಕಂಬಳ ಕೂಟನ ಪ್ರತಿ ವರ್ಷಲ ಉದ್ಘಾಟನೆ ಮಲ್ತದು ಎಂಕ್ಲೆಗ್ ಬೆರಿ ಸಹಾಯದ ಇಪ್ಪನಾರು ಅಳದಂಗಡಿ ಅರಮನೆತ್ತ ಡಾಕ್ಟರ್ ತಿಮ್ಮಣ್ಣರಸರಾದ ಪದ್ಮಪ್ರಸಾದ್ ಪ್ರಸಾದ್ ಅಜಿಲೇರು. ಇನಿ ಕಂಬಳ ದಿನ ನಿಗದಿಯಾನಗನಿ ಎಂಕುಲು ಅರಡ ಒಂಜಿ ಈ ಕಂಬಳದ ತಯಾರಿದ ಬಗ್ಗೆ ಪಾತೆರ್ಬ. ಬೊಕ್ಕ ಪ್ರತಿ ವರ್ಷಲ ಎಂಕಲ ಒಂಜಿ ಕರೆಕ್ ಹೋಗೊಟ್ಟುದು ಈ ಒಂಜಿ ಕಂಬಳ ಕೂಟನ್ ಬಾರಿ ಪೊರ್ಲಾರ ಅರ್ನ ಒಂಜಿ ದಿವ್ಯ ಹಸ್ತಡ್ ಉದ್ಘಾಟನೆ ಮಲ್ತದು. ಇನಿ ಎಂಕ್ಲು ಪ್ರತಿ ಸರ್ತಿ ಪೋನಗಲಾರ ಪಂಡ್ರುಂಡು ಕಂಬಳ ಕೆಲವೊಂಜಿ ಬದಲಾವಣೆಗಳು ಮಲ್ಪೊಡು ನಿಕ್ಲಂದು. ಅಂಚ ಕಂಬಳದ ಒಂಜಿ ಯಜಮಾನರಾದಿ ಆ ಆ ಒಂಜಿ ಅರಮನೆಡು ಇತ್ತೆಲ್ಲ ಸಾಂಪ್ರದಾಯಿಕ ಕಂಬಳ ನಡತೊಂದು ಈ ವೇಣೂರು ಪೆರ್ಮಡ ಕಂಬಳಗ್ ಏಪಲ ಎಂಕ್ಲೆಗ್ ಮಾರ್ಗದರ್ಶನ ಸಲಹೆ ಸೂಚನೆಯನ್ನು ಕೊರೊಂದು ಬರ್ತದೆ. ಈ ಸತ್ತಿಲ ನಮ್ಮ 30ನೇ ವರ್ಷದ ಕಂಬಳ ಕೂಟನೆ ಉದ್ಘಾಟನೆ ಮಲ್ಪರ ಆಗಮಿಸೆನಿಂಚಿನ ನಮ್ಮ ಮಾತೆರ್ನ ಪೂಜ್ಯರೇನ ಶ್ರೀಯುತ ಪದ್ಮಪ್ರಸಾದ್ ಅಜಿಲೆರೆಗ್ ನಮ್ಮ ಸೇರ್ದಿಂಚಿ ಮಾತೆರ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತನ ಬಯಸೊಂದುಲ್ಲೆ. ಗೌರವದ ಬಿನ್ನಗಿ ಪುರ್ತುದ ಗೌರವ ಸಂದೈತ ಮಲ್ಪೊಡು ಪಂಡದು ಅಶೋಕ್ ಪಾನೂರು ಇಂಬೆರಡ ಕೇಣಂದುಲ್ಲೆ. ಅರಸುಲೆಗೆ ಗೌರವದ ಶಾಲದ ಮಾನಾದಿಗೆದ ಒಟ್ಟುಗು ಲೇಸಿಗೆ ಎದುಕೊಂಡು ಪನ್ಪಡಂಚಿನ ಬಿನ್ನಯ. ಫಲತಾಂಬುಲನ್ನು ಕೊಡ್ದು ಇನ್ನಿತ ಈ ಲೇಸು ಚಾವಡಿಗೆ ಲೇಸು ಚಾವಡಿದ ಕಟ್ಟುಮಟ್ಟದ ಪಿರ್ಕಾರ ಎದುಕೊಂಡು ಪನ್ಪಡಂಚಿನ ಬಿನ್ನಯ ಮತ್ತೊಂದುಲ್ಲೆ. ಭರತ್ರ ಚಂಚನೆ ಅಶೋಕ್ ಪಾನೂರು ಒಟ್ಟುಗು ಸೇರುಂದರೇನು ಮೋಕೆಡು ತರ್ಕೊನೋಡು ಪನ್ಪಡಂಚಿನ ಬಿನ್ನಯ. ನಮ್ಮ ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರೇನ ಕರುಣಾಕರ್ ಸಾಲ್ಯಾನ್ ಇಂಬೆರ್ಲ ವೇದಿಕೆ ಬರೋಡು, ಅಂಚನೆ ಸ್ಟೀವನ್ ಮೋನಿಸ್ ಇಂಬೆರ್ಲ ವೇದಿಕೆ ಆಸೀನರಾವಡ್ ಪಂದ್ ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಈ ಒಂಜಿ ನಮ್ಮ ಕಂಬಳದ ಉದ್ಘಾಟನಾ ಸಮಾರಂಭದ ಸಭಾಧ್ಯಕ್ಷತೆಯನ್ನು ವಹಿಸೊನ್ಯಾರು ಶ್ರೀಯುತ ಎನ್ ಪುರುಷೋತ್ತಮ ರಾವ್. ಇನಿ ವೇಣೂರು ಮಹಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾದ ನನ ಎಲ್ಲಂಜಿ ಫೆಬ್ರವರಿ ಫೆಬ್ರವರಿ ತಿಂಗೊಲ್ದ 18ರಿಂದ 18ರ್ದು 29 ಮುಟ್ಟ 9 ದಿನತ ಗೌಜಿದ ಬ್ರಹ್ಮಕಲಶ ವೇಣೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರಿಗೆ ಆವರೊಂಡು. ನೆತ್ತ ಒಂಜಿ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದ ಬಾರಿಯಾತ ಕೆಲಸನ ಮಲ್ತನಾರೆ ನಮ್ಮ ಮಾತೆರ್ನ ಮಾರ್ಗದರ್ಶಕರು ಆಯಿನಂಚಿನ ಶ್ರೀಯುತ ಎನ್ ಪುರುಷೋತ್ತಮ ರಾವ್ ಇಮರೆಗೆ ನಮ್ಮ ಮಾತೆರ್ನ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಬಯಸೊಂದುಲ್ಲೆ. ಗೌರವದ ಭಿನ್ನಗಿ ಪೊರ್ತುದ ಗೌರವ ಸಂದೈತ ಮಲ್ಪುಡು ಪಣದೆ ಚಾವಡಿಗೆ ಬಾಮಿಂತೊಂದುಲ್ಲೆ. ಶ್ರೀ ಶೇಖರ ಕುಕ್ಕಿಡಿ ಬೆರೆಣ ಮತ್ತರ್ಮೆಗೆ ಬಾಮಿಂತೊಂದುಲ್ಲೆ. ಅಂಚನೆ ನಮಡ ನಮಡ ಪೆಪ್ಪನಂಚಿನ ಕುಳೂರಿ ಮಲ್ಲ ಬಿನ್ನೆರು ಶ್ರೀಯುತ ಮಾರಗುತ್ತು ವಿಜಯರಾಜಾಧಿಕಾರಿ ಇಂಬೆರ್ಲ ಪ್ರತಿ ವರ್ಷಲ ನಮ್ಮ ಕಂಬಳಗೆ ಬರ್ತದೆ, ನಮಕ್ ಸಹಕಾರ ಕೊರ್ದು ಮಾರ್ಗದರ್ಶನ ಮಾರ್ಗದರ್ಶನ ಮಲ್ಪನಾರು ಶ್ರೀಯುತ ಮಾರಗುತ್ತು ವಿಜಯರಾಜ ಅಧಿಕಾರಿ ಇಂಬೆರೆಗ್ಲ ನಮ್ಮ ಮಾತೆರ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಬಯಸೊಂದುಲ್ಲೆ. ಶ್ರೀಯುತರಿಗೆ ರಮೇಶ್ ಪಟ್ಟೆ ಮಜಲ್ ಇಂಬೇರೆ ಗೌರವದ ಶಾಲನ್ನ ಪರದಲ್ಲಿ ಎಸಿಗೆ ಎದುಕೊನೋಡು ಪನ್ಪುನಂಚಿನ ಭಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ನನರಿ ಮಲ್ಲ ಬಿನ್ನೆರೆ ಶ್ರೀಯುತ ಸುರೇಶ್ ಆರಿಗ ಪೆರ್ಮಾಣಗುತ್ತು ಇಂಬೆರೆಗ್ಲ ನಮ್ಮ ಮಾತೆರ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಬಯಸೊಂದುಲ್ಲೆ. ಶ್ರೀಯುತರಿಗೆ ಸದಾನಂದ ಪೂಜಾರಿ ಬೇರೆ ಗೌರವದ ಶಾಲನ್ನು ಪರದಲ್ಲಿ ಎಸಿಗೆ ಎದುಕೊನೋಡು ಪನ್ಪುನಂಚಿನ ಭಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ರಾಷ್ಟ್ರ ಪ್ರಶಸ್ತಿ ವಿಜೇತ ನಿವೃತ್ತ ಮುಖ್ಯ ಶಿಕ್ಷಕರೇನ ಆಯನಂಚಿನ ಶ್ರೀಯುತ ವಿ ಪ್ರಭಾಕರ್ ಹೆಗ್ಡೆ ಹಟ್ಟಾಜಗುತ್ತು ಇಂಬೆರೆಗ್ಲ ನಮ್ಮ ಮಾತೆರ ಬರದ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಬಯಸೊಂದುಲ್ಲೆ. ಶ್ರೀಯುತರಿಗೆ ಉಮೇಶ್ ಪಾಣೂರು ಎಂಬೆರೆ ಗೌರವದ ಶಾಲನ್ನು ಪಾರ್ದು ಲೇಸಿಗೆ ಎದುಕೊನೋಡು ಪನ್ಪುನಂಚಿನ ಕೋರಿಕೆ. ಅಂಜನಿ ಹಿರಿಯರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ವೇಣೂರು ನೆತ್ತ ಮಾಜಿ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರು ಅಂಜನಿ ಪ್ರಗತಿಪರ ಕೃಷಿಕರು ನಮ್ಮ ಕಂಬಳ್ಳಕೋಟದ ಮಹಾ ಪೋಷಕರು ಆಯನಂಚಿನ ಶ್ರೀಯುತ ಭಾಸ್ಕರ್ ಬಲ್ಯಾಯ ಇಬೆರ್ಲ ನಮ್ಮ ಉಲ್ಲೇರಿ ಇಬೆರೆಗ್ಲ ನಮ್ಮ ಮಾತೆರ ಪರ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಬಯಸೊಂದುಲ್ಲೆ. ಶ್ರೀಯುತರಿಗೆ ಉದಯ ಕುಮಾರ್ ಇಂಬೇರು ಬತ್ತದೆ ಗೌರವದ ಶಾಲನ್ನು ಪಾರ್ದು ಲೇಸಿಗೆ ತರ್ಕೊನೋಡು ಪನ್ಪುನಂಚಿನ ಭಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಈ ಒಂಜಿ ಉದಿಪನ ಲೇಸಿಗೆ ಪ್ರತಿ ವರ್ಷಲ ಬತ್ತದೆ ನಮಕ್ ಶುಭ ನುಡಿನ ಕೊರ್ಪುನಾರು ಅರ್ನ ಪಾತೆರನೆ ಒಂಜಿ ನಮಕ್ ಬಾರಿ ಕೇಂದ್ರ ಖುಷಿ ಆಪುಂಡು. ಒಂಜಿ ಅರ್ಥಗರ್ಭಿತವಾಯಿನ ಪಾತೆರನು ಪಂಡದು ನಮ್ಮ ಮಾತ್ ನಮಕ್ ಮಾತೆರಲ ಮಾತೆರೆಗ್ಲ ಹರಸವನಂಚಿನ ಶ್ರೀಯುತ ಕೆ ಎಂ ಹನೀಫ್ ಸಕಾಫಿ ಬಂಗೇರ್ಕಟ್ಟೆ ಧರ್ಮಗುರುಗಳು ಜುಮ್ಮಾ ಮಸೀದಿ ಕುಂಡದ ಬೆಟ್ಟು ಇಮೆರ್ಲ ನಮಡಪ ಉಲ್ಲೇರು ಉಲ್ಲೇರು ಇಮೆರೆಗ್ಲ ನಮ್ಮ ಮಾತೆರ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಬಯಸೊಂದುಲ್ಲೆ. ಶ್ರೀಯುತರಿಗೆ ಸ್ಟೀವನ್ ಮೋರಿಸ್ ಇಂಬೇರು ಬತ್ತದೆ ಗೌರವದ ಶಾಲನ್ನು ಪಾಡೋಡು ಲೇಸಿಗೆ ಎದುಕೊನೋಡು ಪನ್ಪುನಂಚಿನ ವಿನಂತಿ. ಅಂಜನಿ ನಮ್ಮ ಯುವವಾಹಿನಿ ರಿಜಿಸ್ಟ್ರಾರ್ ವೇಣೂರು ಘಟಕ ನೆತ್ತ ಅಧ್ಯಕ್ಷರು ಅಂಜನಿ ಸಾನ್ವಿ ಎಲೆಕ್ಟ್ರಿಕಲ್ಸ್ದ ಮಾಲಕಿರ್ಲ ಆಯ್ನಂಚಿನ ಶ್ರೀಯುತ ಯೋಗೀಶ್ ಪೂಜಾರಿ ಬಿಕ್ರೋಟು ಇನಿ ಯಾರನ ನೇತೃತ್ವಡ್ಲ ನಮ್ಮ ಕಂಬಳದ ಲೆಕ್ಕನೇ ಒಂಜಿ ಕೆಸರ್ಗದ್ದೆ ಕ್ರೀಡಾಕೂಟ ಕರಿನ 2 ತಿಂಗಳ ಪಿರಾಡು ನಡತಂಡು. ಇನಿ ನಮ್ಮಡಪ್ಪ ಜೊತೆಯ ತೇರೆ ಶ್ರೀಯುತ ಯೋಗೀಶ್ ಪೂಜಾರಿ ಬಿಕ್ರೋಟು ಇಮರೆಗ್ಲ ನಮ್ಮ ಮಾತೆರ್ನ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಬಯಸೊಂದುಲ್ಲೆ. ಶ್ರೀಯುತರಿಗೆ ಸಿಲ್ವೆಸ್ಟರ್ ಸೆಲವು ಇಂಬೇರು ಬತ್ತದೆ ಗೌರವದ ಶಾಲನ್ನು ಪಾರ್ದು ಲೇಸಿಗೆ ಎದುಕೊನೋಡು ಪನ್ಪುನಂಚಿನ ಭಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ವೇಣೂರು ಗ್ರಾಮ ಪಂಚಾಯತ್ದ ಮಾಜಿ ಅಧ್ಯಕ್ಷರು ನಮ್ಮ ಕಂಬಳ ಸಮಿತಿದ ಸದಸ್ಯರಾದ ನಮ್ಮ ಕಂಬಳ ಸಮಿತಿದೊಟ್ಟಿಗೂ ಏಪಲ ಇತ್ತಿದ್ದು ಎಂಕ್ಲೆ ಮಾತಾ ರೀತಿയുള്ള ಸಹಕಾರನ ಕೊರಪುನಾರು ಶ್ರೀಯುತ ಸತೀಶ್ ಹೆಗ್ಡೆ ಇಮೆರ್ಲ ನಮ್ಮ ಉಲ್ಲೇರು ಇಮೆರೆಗ್ಲ ನಮ್ಮ ಮಾತೆರ್ನ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಬಯಸೊಂದುಲ್ಲೆ. ಶ್ರೀಯುತರಿಗೆ ಮಾಬಲ ಪೂಜಾರಿ ಪಾಲ್ದ್ರೋಡಿ ಇಂಬೇರು ಬತ್ತದ ಗೌರವದ ಶಾಲನ್ನು ಪಾಡ್ದಲ್ಲಿ ಎದುಕೊನೋಡು ಪನ್ಪುನಂಚಿನ ಭಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಈ ವೇಣೂರು ಪೆರ್ಮಡ ಕಂಬಳ ಸಮಿತಿದ ಪ್ರಾರಂಭಿಕ ವರ್ಷದಲ್ಲ ಸದಸ್ಯರಾದ ಈ ಒಂಜಿ ಕಂಬಳ ನಡಪರ ಪ್ರಾರಂಭಿಕ ವರ್ಷದಲ್ಲ ಈ ಒಂಜಿ ಜಾಗಡ್ ಸೇವೆಯನ್ನು ಮಲ್ತನಾರು. ಅಂಚನೆ ನಮ್ಮ ಪ್ರಸ್ತುತ ಈ ಒಂಜಿ ಸಮಿತಿದ ಗೌರವ ಸಲಹೆಗಾರರಾದ ಇಪ್ಪುನಂಚಿನ ಅಂಚನೆ ಕಂಬಳ ಕ್ಷೇತ್ರಡ್ ವೇಣೂರು ಮೂಡುಕೋಡಿ ಪನ್ಪುನಂಚಿನ ಪುದರ್ನ್ ರಾರಾಜಿಸೈನಂಚಿನ ನಮ್ಮ ಮಾತೆರ್ನ ಮಾರ್ಗದರ್ಶಕರು. ಅಂಚನೆ ಈ ಅರ್ನ ಸೇವೆ ಪಂಡ್ರ ಮಸ್ತ್ ಉಂಡು ಬೇತೆ ಬೇತೆ ಇನಿ ಏತೋ ಬಡ ಇಲ್ಲದ ಕುಟುಂಬಗ್ ಉಚಿತವಾದ ವಿದ್ಯಾಭ್ಯಾಸ ಆದಿಪ್ಪು ಅಂಚನೆ ಈಗ ಇಲ್ಲೋಕೇಲ್ ಪನ್ಪುನಂಚಿನ ಬೇತೆ ಬೇತೆ ಧಾರ್ಮಿಕ ಕಾರ್ಯಕ್ರಮಲೇನು ಪೂರ ಉಚಿತವಾದ ಮಲ್ತು ಕೊರ್ದು ನಮ್ಮ ಈ ಒಂಜಿ ಕಂಬಳ ಕೂಟಗ್ಲ ಮಲ್ಲ ಒಂಜಿ ಬಂಗಾರದ ವ್ಯವಸ್ಥೆಗಳ ಸಹಕಾರ ಕೊನ್ಯಾರು ಶ್ರೀಯುತ ಗಣೇಶ್ ನಾರಾಯಣ್ ಪಂಡಿತ್ ವೇಣೂರು ಮೂಡುಕೋಡಿ ಇಮೆರೆಗ್ಲ ಇಮೆರ್ಲ ನಮಡ ಪೊಲ್ಲೇರು ಇಮೆರೆಗ್ಲ ನಮ್ಮ ಮಾತಿನ ಬರದ ಹಾರ್ದಿಕವೈನ ಸ್ವಾಗತನ ಬಯಸೊಂದಿಲ್ಲ. ಶ್ರೀಯುತರಿಗೆ ಜಯಂತ ಕೋಟೆ ನಿಂಬೇರು ಗೌರವದ ಶಾಲನ್ನು ಪಾಡ್ದು ಲೇಸಿಗೆ ಎದುಕು ನೋಡು ಪನ್ಪುನಂಚಿನ ಬಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ಸಮಿತಿ ಕುಕ್ಕೇಡಿ ನಿಟ್ಟಡೆ ನೆತ್ತ ಅಧ್ಯಕ್ಷರಾಯನ ಲಕ್ಷ್ಮಣ್ ಪೂಜಾರಿ ಹೆಡ್ಮೆ ಇಮೆರ್ಲ ನಮಡ ಪೊಲ್ಲೇರು ಇಮೆರೆಗ್ಲ ನಮ್ಮ ಮಾತಿನ ಬರದ ಹಾರ್ದಿಕವೈನ ಸ್ವಾಗತನ ಬಯಸೊಂದಿಲ್ಲ. ಶ್ರೀಯುತರಿಗೆ ಜಗದೀಶ್ ಇಂಬೇರು ಗೌರವದ ಶಾಲನ್ನು ಪಾಡ್ದು ಲೇಸಿಗೆ ಎದುಕು ನೋಡು ಪನ್ಪುನಂಚಿನ ಬಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ಪಡಂಗಡಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಪ್ರತಿ ವರ್ಷಲ ನಮ್ಮ ಕಂಬಳಕೂಟದ ಉದ್ಘಾಟನಾ ಸಮಾರಂಭಕ್ಕೆ ಬರ್ತದೆ ನಮಕ್ ಮಾತ ಒಂಜಿ ಈ ಒಂಜಿ ಕಂಬಳ ನಡಪರ ಮಲ್ಲ ಸಹಕಾರಲ್ಲ ಕೊರ್ಪುನಾರು ಶ್ರೀಯುತ ಶ್ರೀಮತಿ ಮೀನಾಕ್ಷಿ ಇಮೆರ್ಲ ನಮಡ ಪೊಲ್ಲೇರು ಪಡಂಗಡಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರನ್ನ ಮೀನಾಕ್ಷಿ ಮೇರೆಗೆ ನಮ್ಮ ಮಾತರ ಬರದ ಆರ್ಥಿಕವಾದ ಸ್ವಾಗತನ ಬಯಸೊಂದಿಲ್ಲ. ಶ್ರೀಮತಿಯರಿಗೆ ತೇಜಾಕ್ಷಿ ಇಂಬೇರು ಗೌರವದ ಶಾಲನ್ನು ಪಾಡ್ದು ಲೇಸಿಗೆ ಎದುಕು ನೋಡು ಪನ್ಪುನಂಚಿನ ಬಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ವೇಣೂರು ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನದ ಮಾಜಿ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರಾಯನ ವಿಮಲಾ ಚಂದ್ರಕೋಟೆಯ ನಿಂಬೆರ್ಲ ನಮಡ ಪೊಲ್ಲೇರು ಇಮೆರೆಗ್ಲ ನಮ್ಮ ಮಾತಿನ ಪರವಾದ ಹಾರ್ದಿಕವಾದ ಸ್ವಾಗತನ ಬಯಸೊಂದಿಲ್ಲ. ಶ್ರೀಮತಿಯರಿಗೆ ರವಿ ಆಚಾರ್ಯ ಇಂಬೇರು ಬತ್ತದ ಗೌರವದ ಶಾಲನ್ನು ಪಾಡ್ದು ಲೇಸಿಗೆ ಎದುಕು ನೋಡು ಪನ್ಪುನಂಚಿನ ಬಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ನಿಕಟಪೂರ್ವ ತಾಲೂಕು ಪಂಚಾಯತ್ ಸದಸ್ಯರಾಯನ ಎಂಗ್ಲ ಮಾತಿನ ನಾಯಕಿಯಂಚಿನ ಶ್ರೀಮತಿ ವಿನುಷಾ ಪ್ರಕಾಶ್ ಇಮೆರ್ಲ ನಮಡ ಪೊಲ್ಲೇರು ಇಮೆರೆಗ್ಲ ನಮ್ಮ ಮಾತಿನ ಪರವಾದ ಹಾರ್ದಿಕವಾದ ಸ್ವಾಗತನ ಬಯಸೊಂದಿಲ್ಲ. ಶ್ರೀಮತಿಯರಿಗೆ ಶ್ರೀಮತಿ ಗುಣವತಿ ಇಂಬೇರು ಗೌರವದ ಶಾಲನ್ನು ಪಾಡ್ದು ಲೇಸಿಗೆ ಎದುಕು ನೋಡು ಪನ್ಪುನಂಚಿನ ಬಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ಯುವವಾಹಿನಿ ರಿಜಿಸ್ಟ್ರಾರ್ ವೇಣೂರು ಘಟಕದ ಮಾಜಿ ಅಧ್ಯಕ್ಷರು ಅಂಚನೆ ಯುವವಾಹಿನಿ ಪ್ರತಿಷ್ಠಿತ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವವಾಹಿನಿ ರಿಜಿಸ್ಟ್ರಾರ್ ಕೇಂದ್ರ ಸಮಿತಿ ಮಂಗಳೂರು ನೆತ್ತ ನಿರ್ದೇಶ ಆರೋಗ್ಯ ಬೊಕ್ಕ ಕ್ರೀಡಾ ನಿರ್ದೇಶಕರಾದ ಭಾರ್ಯಾತ ಕೆಲಸನ ಮಲ್ತನಾರು. ನಮ್ಮ ಈ ಒಂಜಿ ಕಂಬಳ ಸಮಿತಿ ಕಂಬಳಕೂಟ ಆಯೋಜನೆ ಆನಗ ಪ್ರತಿ ಸರ್ತಿಲ ಆರ್ನ ಒಂಜಿ ತಂಡನ ಲೆತ್ತೊಂದು ಮೂಲು ಶ್ರಮದಾನ ಮೂಲಕ ಮಲ್ತದು ನಮ್ಮ ಈ ಒಂಜಿ ಕಂಬಳಕೂಟದ ಯಶಸ್ವಿಗೆ ಮಲ್ಲ ಕೊಡುಗೆಯನ್ನು ಕೊರ್ನ್ಯಾರು. ಮುರಣಿ ಕೆಸರ್ಗದ್ದೆ ಕ್ರೀಡಾಕೂಟ ಆರ್ನ ಒಂಜಿ ನೇತೃತ್ವಡ್ ಭಾರಿ ವಿಜೃಂಭಣೆಡ್ ನಡತುಂಡು. ಇನಿ ನಮಡಪ್ಪ ಜತೆಯಾತಿರು ಶ್ರೀಯುತ ನವೀನ್ ಪೂಜಾರಿ ಪಚ್ಚೇರಿ ಆರೋಗ್ಯ ಬೊಕ್ಕ ಕ್ರೀಡಾ ನಿರ್ದೇಶಕರು ಯುವವಾಹಿನಿ ರಿಜಿಸ್ಟ್ರಾರ್ ಕೇಂದ್ರ ಸಮಿತಿ ಮಂಗಳೂರು ಇಮೆರೆಗ್ಲ ನಮ್ಮ ಮಾತನ್ನ ಬರೋದ ಹಾರ್ದಿಕವಾದ ಸ್ವಾಗತನ ಬಯಸೊಂದಿಲ್ಲ. ಶ್ರೀಯುತರಿಗೆ ಗಣೇಶ್ ದೇವಡಿಗೆ ಇಂಬೇರು ಬತ್ತದ ಗೌರವದ ಶಾಲನ್ನು ಪಾಡ್ದು ಲೇಸಿಗೆ ಎದುಕು ನೋಡು ಪನ್ಪುನಂಚಿನ ಬಿನ್ನಯ ಮಲ್ತೊಂದುಲ್ಲೆ. ಅಂಜನಿ ನಮ್ಮ ಕಂಬಳಕೂಟದ ಮಲ್ಲ ಪೋಷಕರು ಇನಿ ಉದ್ಯಮ ಕ್ಷೇತ್ರಡ್ ಬಾರ್ಯಾತ ಮಿತ್ಬೋದು ಇನಿ ವಿದ್ಯಾಕ್ಷೇತ್ರ ದಿಪ್ಪು ಧಾರ್ಮಿಕ ಕ್ಷೇತ್ರಡ್ ಮಲ್ಲ ಕೊಡುಗೆಯನ್ನು ಕೊರೊಂದು ಈ ಒಂಜಿ ಕಂಬಳಕೂಟದ ಕಂಬಳಕೂಟಗ ಪ್ರತಿ ವರ್ಷಲ ಆಗಮಿಸದು ಇನಿ ಒನ್ ಏತು ಬಿಸಿ ಇದೇಟ್ ಏತು ಬಿಸಿ ತಿನ್ನಲ ಬೊಲ್ಪುದ ಪೊರ್ತು ಬರ್ತದೆ ನಮ್ಮ ಕಂಬಳಕೂಟ ಬರ್ತದೆ. ನಮ್ಮ ಕಂಬಳಕೂಟದ ಯಶಸ್ವಿಗೆ ಮಲ್ಲ ಕೊಡುಗೆಯನ್ನು ಕೊರ್ನ್ಯಾರ ಶ್ರೀಯುತ ಲೋಕೇಶ್ ಪೂಜಾರಿ ಕೋರ್ಲೋಡಿ. ಇನಿ ವೇಣೂರ್ದ ಭಾಗದ ಒಂಜಿ ಎಂಗ್ಲ ಮಾತ ಸಂಬಂಧಿಲ ಅಂದ್ ಎಂಗ್ಲ ಶೇಖರ್ ಕುಕ್ಕೇಡಿ ಅಂಚನೆ ಮಾತೇರ್ನ ಒಂಜಿ ಸಹಪಾಠಿ ಆದ್ಲ ಇನಿ ಎಂಗ್ಲ ಮಲ್ಪುನ ಕಂಬಳಗ್ ಮಲ್ಲ ಕೊಡುಗೆಯನ್ನು ಕೊರ್ಪುನಾರು ಶ್ರೀಯುತ ಲೋಕೇಶ್ ಪೂಜಾರಿ ಕೋರ್ಲೋಡಿ ಉದ್ಯಮಿಗಳು ಸುಲ್ಯ ಇಮೇರೆ ನಮ್ಮ ಮಾತೆರ ಪರವಾದ ಆರ್ಥಿಕವಾದ ಸ್ವಾಗತನ ಬಯಸೊಂದಿಲ್ಲ. ಅಂಚನೆ ನಮ್ಮ ಕಂಬಳ ಸಮಿತಿದ ಈತ್ ವರ್ಷಡ್ಲ ಈ ವರ್ಷ 30ನೇ ವರ್ಷ ಕಂಬಳ ಒಂದುಂಡು. ಈ ಈತ್ ವರ್ಷಡ್ಲ ನಮ್ಮ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಅದು ಎಂಗ್ಲೆ ಮಾತ ಮಾರ್ಗದರ್ಶನ ಮಲ್ಪನಂಚಿನ ಲಯನ್ ಭರತ್ರಾಜ್ ಪಾಪುದಡ್ಕ ಗೊತ್ತು ಇಮೆರ್ಲ ನಮ್ಮ ಒಟ್ಟುಗುಲ್ಲೇರು ಇಮೇರೆ ನಮ್ಮ ಮಾತಿನ ಬರೋದ ಆರ್ಥಿಕವಾದ ಸ್ವಾಗತನೇ ಬಯಸೊಂದಿಲ್ಲ. ಶ್ರೀಯುತರಿಗೆ ನವೀನ್ ಇಂಬೇರು ಗೌರವದ ಶಾಲನ್ನು ಪಾಡ್ದು ಲೇಸಿಗೆ ಎದುಕು ನೋಡು ಪನ್ಪುನಂಚಿನ ಬಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಕಂಬಳ ಸಮಿತಿದ ಕೋಶಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಅಶೋಕ್ ಪಾಣೂರು ಇಮೇರ್ಲ ಸುದೀರ್ಘವಾದ 30 ವರ್ಷಲ ಈ ಒಂಜಿ ಸಮಿತಿದ ಕೋಶಾಧಿಕಾರಿಯಾದ ಕೆಲಸ ಮಲ್ತೊಂದು ಇನಿ ಒವ್ವೇ ಒಂಜಿ ಕೆಲಸಲ ಎಂಗ್ಲೆಗ್ ಕೇಂಡದು ಆ ಕೆಲಸ ಅಣ್ಣ ಈ ಕೆಲಸ ಅಣ್ಣ ಅಂದ್ ಕೇಂಡದು ಎಂಗ್ಲೊಟ್ಟಿಗೆ ಬರ್ತದೆ ರಾತ್ರಿ ಪಗೆಲು ಎಂಗ್ಲೊಟ್ಟಿಗೆ ಇತ್ತದು ಈ ಒಂಜಿ ಯಶಸ್ವಿಗೆ ಸಹಕಾರ ಕೊರ್ನ್ಯಾರು ಕೋಶಾಧ್ಯಕ್ಷರು ಶ್ರೀಯುತ ಅಶೋಕ್ ಪಾಣೂರು ಇಮೇರೆಗ್ಲ ನಮ್ಮ ಮಾತನ್ನು ಬರದ ಹಾರ್ದಿಕವಾದ ಸ್ವಾಗತನ ಬಯಸೊಂದಿಲ್ಲ. ಶ್ರೀಯುತರಿಗೆ ಆಲ್ವಿನ್ ಡಿಸೋಜ್ ಇಂಬೇರು ಗೌರವದ ಶಾಲನ್ನು ಪಾಡ್ದು ಲೇಸಿಗೆ ಎದುಕು ನೋಡು ಪನ್ಪುನಂಚಿನ ಬಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಕುಕ್ಕೇಡಿ ಹಾಲು ಉತ್ಪಾದಕರ ಸಹಕಾರಿ ಸಂಘದ ನಿರ್ದೇಶಕರಾಯನಂಚಿನ ಶ್ರೀಯುತ ಪುರುಷೋತ್ತಮ ಪೂಜಾರಿ ಮಂಗಳತೇರು ಇಮೇರೆಗ್ಲ ನಮ್ಮ ಮಾತೆರ ಬರದ ಹಾರ್ದಿಕವಾದ ಸ್ವಾಗತನ ಬಯಸೊಂದಿಲ್ಲ. ಶ್ರೀಯುತರಿಗೆ ಪ್ರಸಾದ್ ಇಂಬೇರು ಗೌರವದ ಶಾಲನ್ನು ಪಾಡ್ದು ಲೇಸಿಗೆ ಎದುಕು ನೋಡು ಪನ್ಪುನಂಚಿನ ಬಿನ್ನಯ ಮಲ್ತೊಂದುಲ್ಲೆ. ಅಂಜನೆ ನನೋರಿ ಕುಕ್ಕೇಡಿ ಹಾಲು ಉತ್ಪಾದಕರ ಸಹಕಾರಿ ಸಂಘದ ನಿರ್ದೇಶಕರು ಆಯ್ನಂಚಿನ ಶ್ರೀಯುತ ದಯಾನಂದ ದೇವಾಡಿಗ. ನಮ್ಮ ಕಂಬಳದ ರಾತ್ರಿ ಬಗೆಲ್ ಕೆಲಸ ಮಲ್ಪನಾರ ನಮ್ಮೊಟ್ಟಿಗೆ ಇಪ್ಪನಾರ ಶ್ರೀಯುತ ದಯಾನಂದ ದೇವಾಡಿಗೆ ಮೇರೆಗಳ ನಮ್ಮ ಮಾತೆರ ಪರದ ಹಾರ್ದಿಕವಾಯಿನ ಸ್ವಾಗತ ಬಯಸುವುದಿಲ್ಲ. ಶ್ರೀಯುತರಿಗೆ ರಾಜೇಂದ್ರ ಬರಮೇಲು ಮೇರು ಗೌರವದ ಶಾಲನ್ನು ಪಾರ್ದು ಲೇಸಿಗೆ ಎದುಕು ಪನ್ಪನಂಚಿನ ಭಿನ್ನಾಯ ಮಲ್ತೊಂದುಲ್ಲೆ. ಅಂಚನೆ ಯುವವಾಹಿನಿ ರಿಜಿಸ್ಟರ್ ವೇಣೂರು ಘಟಕದ ಸ್ಥಾಪಕ ಕಾರ್ಯದರ್ಶಿಲು, ಅಂಚನೆ ಯುವ ಬಿಲ್ಲ ವೇದಿಕೆ ಬೆಳ್ತಂಗಡಿದ ಪ್ರಧಾನ ಕಾರ್ಯದರ್ಶಿಲು, ಅಂಚನೆ ಯುವ ವಕೀಲರು ಆಯ್ನಂಚಿನ ಶ್ರೀಯುತ ಸತೀಶ್ ಪೂಜಾರಿ ಇಂಬೆರ್ಲ ನಮ್ಮ ಪೊಲ್ಲೇರು ಇಂಬೆರೆಗ್ಲ ನಮ್ಮ ಮಾತಿನ ಪರದ ಹಾರ್ದಿಕವಾಯಿನ ಸ್ವಾಗತ ಬಯಸೊಂದಿಲ್ಲ. ಶ್ರೀಯುತರಿಗೆ ಶೇಖರ್ ಗೌಡ ಇಂಬೇರು ಬತ್ತದ ಗೌರವದ ಶಾಲನ್ನು ಪಾರ್ದು ಲೇಸಿಗೆ ಎದುಕು ಪನ್ಪನಂಚಿನ ಭಿನ್ನಾಯ ಮಲ್ತೊಂದುಲ್ಲೆ. ಅಂಚನೆ ಅಳದಂಗಡಿ ಅರಮನೆತ್ತ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೇರ್ನ ಸುಪುತ್ರಿ ರಾಯನಂಚಿನ ಡಾಕ್ಟರ್ ಪ್ರಾಸ್ಟಿಲ್ ಅಜಿಲ ಇಂಬೆರ್ಲ ನಮ್ಮ ಡಪ್ಪುಲ್ಲೇರು ಇಂಬೆರೆಗ್ಲ ನಮ್ಮ ಮಾತಿನ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಬಯಸೊಂದಿಲ್ಲ. ಶ್ರೀಯುತರಿಗೆ ಪೊರ್ತುದ ಗೌರವ ಸಂದಾಯತ ಮಲ್ಪಡ ಬನದು ರಾಜೇಂದ್ರ ಇಂಬೇರು ಬತ್ತದ ಗೌರವ ಸಂದಾಯತ ಮಲ್ಪಡ ಪನ್ಪನಂಚಿನ ಭಿನ್ನಾಯ ಮಲ್ತೊಂದುಲ್ಲೆ. ಅಂಚನೆ ಪತ್ರಿಕಾ ಮಾಧ್ಯಮದ ಮಿತ್ರರಾಯನಿಂಚಿನ ನಮ್ಮ ಕಂಬಳ ಕೂಟಗ್ ಒಂಜಿ ಪತ್ರಿಕೆದ ಮೂಲಕ ಮೆರುಗುನು ಕೊರ್ನ್ಯಾರು ಶ್ರೀಯುತ ಪದ್ಮನಾಭ ಪದ್ಮನಾಭ ಕುಲಾಲ್ ವೇಣೂರು ಸುದ್ದಿ ಬೊಕ್ಕ ಉದಯವಾಣಿ ಪತ್ರಿಕೆದ ಪತ್ರಕರ್ತರು ಇಂಬೆರ್ಲ ನಮ್ಮ ಡಪ್ಪೊಲ್ಲೇರು ಇಂಬೆರೆಗ್ಲ ನಮ್ಮ ಮಾತೆರ ಪರದ ಹಾರ್ದಿಕವಾಯಿನ ಸ್ವಾಗತನ ಬಯಸೊಂದಿಲ್ಲ. ಶ್ರೀಯುತರಿಗೆ ನಾರಾಯಣ ಪೂಜಾರಿ ಇಂಬೇರು ಗೌರವದ ಶಾಲನ್ನು ಪಾರ್ದು ಲೇಸಿಗೆ ಎದುಕು ಪನ್ಪನಂಚಿನ ಭಿನ್ನಾಯ ಮಲ್ತೊಂದುಲ್ಲೆ. ಅಂಚನೆ ಕುಕ್ಕೇಡಿ ಗ್ರಾಮ ಪಂಚಾಯತ್ದ ಮಾಜಿ ಸದಸ್ಯರು, ಹಿರಿಯರು, ಮಾರ್ಗದರ್ಶಕರು ಅಂಚಿನ ಶ್ರೀಯುತ ಕೆ ದುಗ್ಗಪ್ಪ ಪೂಜಾರಿ ಕಾಜಾಲ ಇಂಬೆರ್ಲ ನಮ್ಮ ಡಪ್ಪೊಲ್ಲೇರು ಇಂಬೆರೆಗ್ಲ ನಮ್ಮ ಮಾತೆರ ಪರದ ಹಾರ್ದಿಕವಾಯಿನ ಸ್ವಾಗತನ ಬಯಸೊಂದಿಲ್ಲ. ಶ್ರೀಯುತರಿಗೆ ಕೇಶವ ಇಂಬೇರು ಗೌರವದ ಶಾಲನ್ನು ಪಾರ್ದು ಲೇಸಿಗೆ ಎದುಕು ಪನ್ಪನಂಚಿನ ಭಿನ್ನಾಯ ಮಲ್ತೊಂದುಲ್ಲೆ. ಅಂಚನೆ ವೇಣೂರು ಆರಕ್ಷಕ ಠಾಣೆದ ಸಿಬ್ಬಂದಿಲು ಅಂಚಿನ ಲತಾ ಮೇಡಮ್ ಅಂಚನೆ ಉಲ್ಲೇರು ಅಕ್ಲೆಗ್ಲ ನಮ್ಮ ಮಾತಿನ ಪರದ ಹಾರ್ದಿಕವಾಯಿನ ಸ್ವಾಗತನೆ ಬಯಸೊಂದುಲ್ಲೆ. ಅಂಚನೆ ನಮ್ಮ ಈ ಒಂಜಿ ಕಂಬಳ ಕೂಟದ ಪ್ರತಿ ವರ್ಷಲ ಪೂಜಾ ಪೂಜಾ ಕಾರ್ಯನ ಮಲ್ತುಕೊರ್ದು ನಮ್ಮ ಒಂಜಿ ಕಂಬಳ ಯಶಸ್ವಿಯಾರ ದೇವರಡ ಪ್ರಾರ್ಥನೆಯನ್ನು ಮಲ್ಪನಾರ ಶ್ರೀಯುತ ರಘುವೀರ್ ಭಟ್ ಇಂಬೆರ್ಲ ನಮ್ಮ ಪುಲ್ಲೇರಿ ಇಂಬೆರೆಗ್ಲ ನಮ್ಮ ಮಾತಿನ ಬರೋದ ಹಾರ್ದಿಕವಾಯಿನ ಸ್ವಾಗತನ ಬಯಸುವುದಿಲ್ಲ. ಶ್ರೀಯುತರಿಗೆ ಸಂದೀಪ್ ಹೊಸಲ ಇಂಬೇರು ಗೌರವದ ಶಾಲನ್ನು ಪಾರ್ದು ಲೇಸಿಗೆ ಎದುಕು ಪನ್ಪನಂಚಿನ ಭಿನ್ನಾಯ ಮಲ್ತೊಂದುಲ್ಲೆ. ಅಂಚನೆ ಕುಕ್ಕೇಡಿ ಗ್ರಾಮ ಪಂಚಾಯತ್ದ ಮಾಜಿ ಅಧ್ಯಕ್ಷರ ಅಲ್ಲಿ ಸದಸ್ಯರೇನ ಶ್ರೀಮತಿ ಗುಣಾವತಿ ಇಂಬೆರೆಗ್ಲ ಹಾರ್ದಿಕವಾಯಿನ ಸ್ವಾಗತನ ಬಯಸುವುದಿಲ್ಲ. ಶ್ರೀಮತರಿಗೆ ಈ ಪುರ್ತದ ಗೌರವ ಸಂದಯಿತ ಮಲ್ಪಡು ಪಣದು ನವೀನ್ ಇಂಬೇರು ಗೌರವ ಸಂದಯಿತ ಮಲ್ಪಡು ಪಣದು ಕೆರಂದುಲ್ಲೆ. ಅಂಚನೆ ನಮ್ಮ ಕಂಬಳಕೂಟದ ಪೋಷಕರ್ಲಾದಿ ನಮ್ಮ ಕಂಬಳಕೂಟದ ಮಾತಾ ಕೆಲಸ ಕಾರ್ಯಗಳ ಜೊತೆ ಆಪ್ನಂಚಿನ ರಮ್ಯಾ ಫ್ಯಾನ್ಸಿ ವೇಣೂರಿನಂತ ಮಾಲಕಿಯರೇನ ಶ್ರೀಯುತ ನಾರಾಯಣ್ ಪೂಜಾರಿ ಆಲಾಡ್ಕ ಇಂಬೆರ್ಲ ನಮ್ಮ ಪೊಲ್ಲೇರಿ ಇಂಬೆರೆಗ್ಲ ನಮ್ಮ ಮಾತಿನ ಬರದ ಹಾರ್ದಿಕವಾಯಿನ ಸ್ವಾಗತನ ಬಯಸುತ್ತದೆ. ಶ್ರೀಯುತರಿಗೆ ನವೀನ್ ಕೋಡಿಯಾಲ್ ಇಂಬೇರು ಗೌರವದ ಶಾಲನ್ನು ಪಾರ್ದು ಲೇಸಿಗೆ ಎದುಕು ಪನ್ಪನಂಚಿನ ಭಿನ್ನಾಯ ಮಲ್ತೊಂದುಲ್ಲೆ. ಅಂಚನೆ ಶ್ರೀ ಗುರುದೇವ ವಿವಿಧೋದ್ದೇಶ ಸಹಕಾರಿ ಸಂಘ ನಿಯಮಿತ ಶಿರ್ತಾಡಿ ಶಾಖೆದ ಶಾಖಾ ವ್ಯವಸ್ಥಾಪಕರಾದ ಶ್ರೀಮತಿ ನಿಶ್ಮಿತಾ ರಾಜೇಶ್ ಇಂಬೆರ್ಲ ಮಡಪುಲ್ಲೇರಿ ಇಂಬೆರೆಗ್ಲ ನಮ್ಮ ಮಾತಿನ ಬರದ ಹಾರ್ದಿಕವಾಯಿನ ಸ್ವಾಗತನ ಬಯಸುವುದಿಲ್ಲ. ಅಂಚನೆ ಈ ಒಂಜಿ ನಮ್ಮ ಶ್ರೀಮತಿರಿಗೆ ಪ್ರವೀಣ್ ಇಂಬೇರು ಬತ್ತದ ಗೌರವದ ಶಾಲನ್ನು ಪಾರ್ದು ಲೇಸಿಗೆ ಎದುಕು ಪನ್ಪನಂಚಿನ ಭಿನ್ನಾಯ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಈ ಕಂಬಳ ಯಶಸ್ವಿ ಆಡಂಡ ಐಕೆ ಬಾರ್ಯಾತಿ ಜನ ಸಹಕಾರನ ಕೊಡ್ತಾರೆ. ಅಂಚನೆ ಈ ಒಂಜಿ ನಮ್ಮ ಕಂಬಳದ ಪ್ರತಿ ವರ್ಷಲ ನಮಕ್ ಈ ಒಂಜಿ ಕಂಬಳಗ್ ಪೊಯ್ಯದ ವ್ಯವಸ್ಥೆಯನ್ನು ಮಲ್ತು ಕೊರ್ಪುನಾರು. ಐತೊಟ್ಟುಗು ಒಂಜಾತ್ ಜನನ ಸೇರ್ಸದು ನಮ್ಮ ಈ ಒಂಜಿ ಬಂಗಾರದ ವ್ಯವಸ್ಥೆಗಳ ಮಲ್ಲ ಸಹಕಾರನ ಕೊರ್ಪುನಾರು. ಎನ್ನ ಬಾವಿಲ ಆದಿಪ್ನಂಚಿನ ಶ್ರೀಯುತ ರಾಜೇಶ್ ರಾಜೇಶ್ ಅಮೀನ್ ಆಶಾ ಟ್ರಾವೆಲ್ಸ್ ಆ್ಯಂಡ್ ಟ್ರಾನ್ಸ್ಪೋರ್ಟ್ the ಮಾಲಕಿರಿ ಇಂಬೆರ್ಲ ವೇದಿಕೆಡು ಆಸೀನರಾವಡು ಇಮಿರ್ಲ ನಮ್ಮ ಈ ಒಂಜಿ ಕಂಬಳಕೂಟದ ಉದ್ಘಾಟನೆಯನ್ನು ಪ್ರತಿ ವರ್ಷಲ ಮಲ್ತು ನಮಕ್ ಮಾತ ಆಶೀರ್ವಾದ ಮಲ್ಪನಂಚಿನ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೇರ ಇಮೆರ್ನ ಕೈರ್ದು ಒಂಜಿ ಶಾಲೆಲ್ಲ ಪಾಡೋಡು ಪಂದ್ ಕೇನು ತೆತನೋಡು ಪಂದ್ ಕೇನೊಂದುಲ್ಲೆ. ಶ್ರೀಯುತರಿಗೆ ಸುಜಿತ್ ಇಂಬೇರು ಗೌರವದ ಶಾಲನ್ನು ಪಾರ್ದು ಲೇಸಿಗೆ ಎದುಕು ಪನ್ಪನಂಚಿನ ಭಿನ್ನಾಯ ಮಲ್ತೊಂದುಲ್ಲೆ. ನಮ್ಮ ಈ ಒಂಜಿ ಕಂಬಳ ಕೂಟಗ್ ಪ್ರತಿ ವರ್ಷಲ ಪೊಯ್ಯದ ಒಂಜಿ ವ್ಯವಸ್ಥೆಯನ್ನು ಮಲ್ತು ಕೊರ್ಪುನಾರು. ಅಂಚನೆ ಈ ಒಂಜಿ ಕಂಬಳ ಕೂಟನ್ ನೇರ ಪ್ರಸಾರದ ಮೂಲಕ ದೇಶ ವಿದೇಶಡ್ಲ ಪ್ರಸಾರಣ ಮಲ್ಪನಂಚಿನ ನಮ್ಮ ಕುಡ್ಲ ಚಾನೆಲ್ದ ಮಾತ ಸಿಬ್ಬಂದಿ ವರ್ಗದಕ್ಲೇನು ಈ ಸಂದರ್ಭಡ್ ಸ್ವಾಗತನ ಮಲ್ತೊಂದು ಸೇರ್ದಿಂಚಿನ ಮಾತ ಎರ್ಲಿನ ಯಜಮಾನಿಯರ್ನಕ್ಲೇನು ಎರ್ಲಿನ ಚಾಕ್ರಿ ವರ್ಗದಕ್ಲೇನು ಅಂಚನೆ ದಕ್ಷಿಣ ಕನ್ನಡ ಅಂಚನೆ ಉಡುಪಿ ಜಿಲ್ಲಾ ಕಂಬಳ ಸಮಿತಿದ ತೀರ್ಪುಗಾರರು ಐತ ಮಾತ ಸಿಬ್ಬಂದಿ ವರ್ಗದಕ್ಲೇಲ್ಲ ಅಂಚನೆ ಪೊರ್ಲುದ ಈ ಒಂಜಿ ಲೈಟಿಂಗ್ದ ಅಂಚನೆ ವೇದಿಕೆ ಆದಿಪ್ಪು ಮಾತ ವ್ಯವಸ್ಥೆಯನ್ನು ಮಲ್ತುಕೊರ್ನ್ಯಾರು ಶ್ರೀಹರಿ ಎರೇಂಜರ್ಸ್ ನಾರಾವಿ ನತ್ತ ಮಾಲಕೀರಾಯನ ಶ್ರೀಯುತ ಜಗ್ಗಣ್ಣೆ ಇಂಬೆರೆಗ್ಲ ನಮ್ಮ ಮಾತೆರ್ನ ಬರದು ಹಾರ್ದಿಕವಾಯಿನ ಸ್ವಾಗತನ ಬಯಸೊಂದು ಸೇರ್ದಿಂಚಿ ಮಾತ ಬಂಧುಲೆಗ್ಲ ಒಂಜೇ ಪಾತೆರಡು ಸ್ವಾಗತನ ಕೊರೊಂದು ಏನ ವಿಶೇಷವಾದ ಈ ಒಂಜಿ ನಮ್ಮ ಕಂಬಳ ಕೂಟಗ್ ಕಂಬಳ ಕೂಟ ಆಯ್ನಾತ್ ಬೇಗ ಮುಗಿಯೋಡು ಪನ್ಪನಂಚಿನ ಉದ್ದೇಶದ ಈ ಒಂದು ಎಂಕುಲು ಕೆಲವೊಂಜಿ ತಂಡಲೇನೆ ಪುರ ರಚನೆ ಮಲ್ದ. ಆಯ್ತಾ ಈ ಒಂಜಿ ಗಂತಡಿ ಎರು ಬುಡುಪುನಲ್ಪ ಶ್ರೀಯುತ ಶ್ರೀಯುತ ರೋಹಿತ್ ಕುಮಾರ್ ಕೋರಿಂಜ ಅಕ್ಲ ಒಂಜಿ ತಂಡ ಅಲ್ಪ ಒಂಜಿ ವ್ಯವಸ್ಥೆ ಇಡಿಪ್ಪೇರು ಮಾತ ಎರ್ಲಿನ ಯಜಮಾನಿಯರ್ನಕ್ಲೆ ಅಂಚನೆ ಎರು ಪತ್ತು ನಕ್ಲೆ ಎರು ಬುಡುಪುನಕ್ಲೆ ಒಂಜಿ ಗಮನಿಸವಡು. ಶ್ರೀಯುತ ರೋಹಿತ್ ಕುಮಾರ್ ಕೋರಿಂಜ, ಸತೀಶ್ ದೇವಾಡಿಗ ಅಳದಂಗಡಿ, ದಿಲೀಪ್ ಕಲ್ಲೇರಿ, ನವೀನ್ ಮಡಂತ್ಯಾರು, ವಿನಯ ಕಕ್ಕೆಪದವು, ಸತೀಶ್ ಬಜಗೋಳಿ ಮೊಕ್ಕಲು ಅಲ್ಪ ಒಂಜಿ ಎಂಕುಲು ವೇಣೂರು ಪೆರ್ಮಡ ಕಂಬಳ ಸಮಿತಿ ಅಂಚನೆ ಜಿಲ್ಲಾ ಕಂಬಳ ಸಮಿತಿದ ಒಂಜಿ ನೇತೃತ್ವಡ್ ಅಕ್ಲೆನ ಒಂಜಿ ತಂಡ ರಚನೆ ಮಲ್ದ. ನೆಕ್ ನಿಕ್ಲು ಮಾತಿರ್ಲ ಸಹಕಾರ ಮಲ್ಪಡು ಬೊಕ್ಕ ಗಂತದಲ್ಪ ಪುರ ಏರ್ಲ ಹಾಕುನಂಚಿನ ಪುರ ವ್ಯವಸ್ಥೆ ಇಪ್ಪರ ಬಲ್ಲಿ ಕಂಬಳ ಆಯ್ನಾತ್ ಬೇಗ ಮುಗಿಪುಡು ಅನ್ಪುನ ಒಂಜಿ ಉದ್ದೇಶ ಎಂಕಲ್ನ. ಅಲ್ಪ ಏರಾಂಡಲ ಕಂಬಳ ಗಂತದಲ್ಪ ಪುರ ಹಾಕಂದಂಡ ನೇರವಾದ ಯಾನ ಉದ್ಘೋಷಕರಡ ಪನ್ಪುನ ಆಕಲ್ನ ಪುದರೇ ಪನ್ಲೆ ನೇರವಾದ. ದಯಪಂಡ ನಮ್ಮ ಎಲ್ಲೆ ದಾದಾಂಡಲ ಹೆಚ್ಚು ಕಮ್ಮಿ ಆಂಡ ಕಂಬಳ ವೇಣೂರು ಕಂಬಳ ಸಮಿತಿ ಖಂಡಿತ ನೆಕ್ ಹೊಣೆ ಆಪುಜಿ. ಏರು ಹಾಕಿನ ಆಯನ ಪುದರ್ ಅಪಗನಿ ಪನ್ಲೆ ನೆಕ್ ಹಾಕಾರ ಪುರ ದಾಲೆಜ್ಜಿ. ಅಂಚ ನಮ್ಮ ಈ ಒಂಜಿ ತಂಡಗ್ ಮಾತೆರ್ಲ ಸಹಕಾರನ ಕೊರ್ಲೆನ್ ಪನ್ಪುನ ಪಾತೆರ್ಲ ಪನೊಂದು ಆಯ್ನಾತ್ ಬೇಗ ನಮ್ಮ ಕಂಬಳ ಮುಗಿಪುನ ಅಲ್ಪ ಮಾತೆರ್ಲ ಎರ್ಲನ ಯಜಮಾನ್ಯರ್ನಕ್ಲು ಪೂರ ಸಹಕಾರ ಕೊರಡು ಪನ್ಪುನ ಪಾತೆರ ಪನೊಂದು ಸೇರ್ದಿಂಚಿನ ಮಾತ ಬಂಧುಲೆಗ್ಲ ಈ ಒಂಜಿ ಹಳ್ಳಿದ ವೇಣೂರ್ದ ಕಂಬಳಂದಂಡಲ ಪ್ರೀತಿ ಬತ್ತಿನಿಂಚಿನ ಮಾ ನಿಕ್ಲ ಮಾತೆರೆಗ್ಲ ಒಂಜೇ ಪಾತೆರಡು ಸ್ವಾಗತಿಸದೇನ ಸ್ವಾಗತ ಭಾಷಣನ ಮುಕ್ತಾಯ ಮಲ್ತೊಂದಿಲ್ಲ. ಬತ್ತಿ ಬಿನ್ನೆರಣಿ ಇತ್ತಿ ನೆಲೆಟು ಪೊರ್ಲುಡು ಬಾಮಿದಿ ಎದುಕೊಂಡೆಂಚಿನ ಲಯನ್ ನಿತೇಶ್ ಕೋಟೆ ನಿಂಬೆರೆಗಳ ಸೇರಿದ ಸಮಸ್ತ ಬಂಧುల ಪರವಾದ ಬುಡುಗುಡಲ ಮನಸ್ಸು ಮೋಕೆಡಿ ಎದುಕೊಂದುಲ್ಲೆ. ಶ್ರೀತರಿಗೆ ಕರುಣಾಕರ ಸಾಲೆ ನಿಂಬೆರೆ ಗೌರವದ ಶಾಲನ್ನು ಪಾಡ್ದು ಲೇಸಿಗೆ ಎದುಕೊಂಡು ಪನ್ಪನೆಂಚಿನ ಬಿನ್ನೆ ಮಲ್ತೊಂದುಲ್ಲೆ. ಅಂಕ ಆಯನ ಕೋಲ ಕಂಬಳ ತುಳುನಾಡದ ಆಚರಣೆ ಅಂಚಿತ್ತಿನ ಕಂಬಳಡು ಒಂಜಾದೆ ಇನಿ ಗರ್ದು ಬಿಡ್ದು ನಡುತ್ತೊಂದು ಪಣಂಚಿನ 30ನೇ ವರ್ಷದ ವೇಣೂರು ಪೆರ್ಮುಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಈ ಪೊರ್ತು ಉದಯಪಣದ ಏಲೆ ಪೊರ್ತು ಕೊಡ್ದು ಬೈದನೆ. ಹಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಪನ್ಪನಂಚಿನ ಭಕ್ತಿ ಮಾರ್ಗಡು ದೇವರನ್ನು ತೂಪನಂಚಿನ ಒಂಜಿ ಸುಲಭ ಸಾಧನ ಓಂದು ಕೇಂದ್ರ ಅವು ನಿನ್ನೆ ತೊಡರ ಉದೀಪನ ಅಂಚಿತ್ತಿನ ಉದೀಪನದ ಏಲೆ ಪೊರ್ತುಗು ಇತ್ತೆ ಗಳಿಗೆ ಕೂಡ್ದು ಬೈದನೆ. ಅಳದಂಗಡಿ ಅರಮನೆತ್ತ ತಿಮ್ಮನರಸರಾಯನಿಂಚಿನ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೇರ್ನ ಪುಣ್ಯ ಕೈಟ್ ಲೇಸ್ ಉದೀಪನ ಆವಡು ಪನ್ಪನಂಚಿನ ಬಿನ್ನಯ ಆ ನಿಲೆಟ್ ಅರಸುಲೆ ಇರ್ನ ಪುಣ್ಯ ಕೈ ಜೋಡಿತಿದ್ದು ಲೇಸಿಗೆ ಉದೀಪನದ ಮೂರ್ತಿ ಏರ್ಕೌಡು ಪಣದಕ್ಕೆ ಏನೊಂದಲೆ ಒಟ್ಟುಗು ಚಾವಡಿ ಪಣಂಚಿನ ಮಾತ ಬಿನ್ನರ್ನಗಲ ತಾಂಗು ಕೊರಡು ಪನ್ಪನಂಚಿನ ಕೋರಿಕೆ. ಕರುನಾಡ ದೀಪ ಸಿರಿನುಡಿಯ ದೀಪ ಒಲವೆತ್ತಿ ತೋರುವ ದೀಪ ಹಚ್ಚೇವು ಕನ್ನಡದ ದೀಪ. ಅಜ್ಞಾನದ ಮರೆ ಮಾಜಾದೆ ಜ್ಞಾನದ ಬೊಲ್ಪು ಕೊರ್ಪಣಂಚಿನ ಈ ತುಡರೆ, ಕತ್ತಲಿನ ಮಾಜಾದೆ ಬೊಲ್ಪು ಕೊರ್ಪಣಂಚಿನ ತುಡರೆ ಅಂಚಿತ್ತಿನ ತುಡರಿಗೆ ಈ ಪೊರ್ತು ಮೂರ್ತ ಈ ಪುಣ್ಯ ಚಾವಡಿಡೆ ನೆಗೆತು ಬರುನುಂಡು. ಬಿನ್ನೆರೆ ಸೇರಿಗೆಡೆ ಅಕಲ್ನ ಪುಣ್ಯ ಕೈಟೆ ತುಡರ ಉದೀಪಣದ ಮೂರ್ತ ಎರ್ಕದು ಬರುನುಂಡು. ಭಕ್ತಿ ಮಾರ್ಗಡು ದೇವರನ್ನು ಒಲಿಪವನಂಚಿನ ಸುಲಭ ಸಾಧನ ಒಂದು ಕೆಂಡ ಅವು ತುಡರಿಗೆ. ಇನಿ ಪ್ರತ್ಯಕ್ಷವಾಣಿಂಚಿನ ದೇವರನು ಬೀಜೊಂದಿಪ್ಪುನಂಚಿನ ಗಾಳಿಡು ಪರಪಿ ನೀರಿಡು ಅರುಳೊಂದಿಪ್ಪುನಂಚಿನ ತುಡರಡು ತುವರ ಸಾಧ್ಯತೆ ಉಂಡಿಗೆ. ಅಂಚಿತ್ತಿನ ಪ್ರತ್ಯಕ್ಷ ದೇವರನ್ನು ತೂಪುನಂಚಿನ ಏಲ್ಯ ಪೊರ್ತು ಮಲ್ಪುನಂಚಿನ ಈ ಕಂಬಳ ಸುರೂರ್ದ ಕಡೆ ಮುಟ್ಟ ಎಡ್ಡೆ ರೀತಿ ನೆಗೆತ ಬರಡು ಪನ್ಪುನಂಚಿನ ಭಕ್ತಿ ಸಂಕಲ್ಪನ ದಿವೊಂದು ಈ ಪೊರ್ತುಡು ನಿನ ತುಡರ ಉದೀಪನ ಆವೊಂದುಂಡು ಈ ಚಾವಡ್ಡು. ಅರಮನೆ ತೇರ್ಲು ಕರೆಕ್ ಜಪಡ್ ಕಾರ್ಯಕ್ರಮ ಉದೀಪನ ಐಕುಡ್ಲೆ ಅಳದಂಗಡಿ ಅರಮನೆ ತೇರ್ಲು ಕರೆಕ್ ಜಪಡಂಚಿನ ಪೊರ್ತು ಅವಿಡ್ದ ಬೊಕ್ಕ ಮಾತಾ ಇರ್ಲೆನಗಲ ನಾವಿಡದಲ್ಲಿ ವಿಭಾಗದ ಮಾತ ಇರ್ಲನಗಲ ಕಡತಾರದ ಕೂಡಲೇ ಪೆರ್ಮಡದ ಸೂರ್ಯಚಂದ್ರ ಜೋಡುಕರ ಕಂಬಳ ಕಂಬಳ ಉದ್ಘಾಟನೆ ಅಣ್ಣ ಉದ್ಘಾಟನೆ ಆಯ್ನೈತ ಬೆರಿಕಣ್ಣ ಅರಮನೆ ತೇರ್ಲು ಕರೆಕ್ ಜಪ್ಪೋಡು ಜತ್ತೊಂದುಲ್ಲ ಅಣ್ಣ ನಾಯಿರದ ಎಲ್ಲ ವಿಭಾಗದ ಇರ್ತದೆ ಜಮಣ್ಣಾಕ್ಲು ದಯದಿದ್ದು ಗಮನಿಸಲಣ್ಣ ಕಡದ ಐನಕ್ಲು ಮಂಜೋಟಿ ಬರೋಡು ಅಳದಂಗಡ ಅರಮನತ್ತ ಏರ್ಲು ಕರೆಕ್ ಜತ್ತ ಆಯ್ತಾ ಬೇಕು ನಿಖಿಲ ಜಪ್ಪರ ತಯಾರಾದ ಬರೋಡು ಅನ್ನಲ್ಪ ಬರೇಪಣಾಕ್ಲು ಪಡೆದು ಉಪ್ಪಣಾಕ್ಲು ಬೊಕ್ಕ ಬೊಕ್ಕ ಅಗಲಿ ಮಿತ್ ಬರೋಣ ಮಿತ್ ಬರ್ ಬತ್ತಾದು ಅಗಲಿ ಮಿತ್ ಬತ್ತಾಡು ಇರುಳು ಮಿತ್ ಬತ್ತಾಡು ಅರಮನೆ ತೆರಳು ಮಿತ್ ಬತ್ತಾಡು ಬೊಕ್ಕ ಜಬಡಲ್ ಬಂದುಲೆ ಪೊರ್ಲುದ ಉದೀಪನದ ಕಾರ್ಯಕ್ರಮ ನೆಗೆತು ಬತ್ತುನಂಚಿನ ಈ ಪೊರ್ತು ಬಿಣ್ಣಿರ್ನಗಲಿ ಜೊತೆಯಾತನಂಚಿನ ಈ ಸಭಾ ಮತ್ತರ್ಮೆಡೆ ಇನಿತ ಲೇಸ ಚಾವಡಿಗೆ ಉದೀಪನದ ಮೂರ್ತ ಏರ್ಕಾಯ್ನಾರು ತಿಮ್ಮಣ್ಣರಸರನಂಚಿನ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೇರು ಸೀಕ ಸಂಕಟನು ಮರೆಮಾಜಾವಣಂಚಿನ ವೈದ್ಯರಾದೆ ಇನಿ ಬಡಬಂಧುಲೆನ ಆಶಾಕಿರಣವಾದಿ ಪುಣಾರೆ ಪದ್ಮಪ್ರಸಾದ್ ಅಜಿಲೇರೆ ಅರಸೊತ್ತಿಗೆದ ಪೀಠೋಡು ಇತ್ತೊಂದು ನ್ಯಾಯ ಧರ್ಮ ಸತ್ಯನು ದೊರೆತು ಪತ್ತಿನಾರೆ ನಮ್ಮ ಮಾತಿನಲ್ಲ ಮೋಕೆದಾರೆ ನಮ್ಮ ಮಾತಿನಲ್ಲ ಪೂಜನೀಯರೇ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೇರಿ ಈ ಪೊರ್ತುಡು ಉದೀಪನದ ಪುಣ್ಯ ಪಾತ್ರದ ಒಟ್ಟುಗೋಲೇಸಿಗೆ ಎಡ್ಡೆ ಪುಣ ಬಯಕೊಡು ಬರೆದು ಕೆಣದುಲೆ. Band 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 ಉಂತಲಿ. ಉದೀಪನದ ಪಾತೆರ ಅರಸುಲೆಡ್ದೆ ಈ ಲೇಸಿಗೆ ಎಡ್ಡೆಪ್ಪುನ ಬಯಕುನ ಒಟ್ಟುಗು ಆಶೀರ್ವಾದ ಮಲ್ಪುಡು ಪಣದ ಕೆಣದುಲ್ಲೆ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೆರಡ. ಮಾಲಿಂಗೇಶ್ವರ ದೇವರಿಗೆ ವಂದಿಸ ಒಂದು ಈ ಒಂಜಿ ವೇಣೂರು ಪೆರ್ಮುಡ ಕಂಬಳದ ಅಧ್ಯಕ್ಷರೇ, ಸಮಿತಿದ ಮಾತ ಗೌರವಾನ್ವಿತ ಸದಸ್ಯರೇ, ವೇದಿಕೆ ನಂಚಿನ ಮಾತ ಗಣ್ಯ ವ್ಯಕ್ತಿಲೆ, ನಾನು ಇನ್ನು ಭಾರಿ ಸಂತೋಷಡು ಈ ಒಂಜಿ 30ನೇ ವರ್ಷದ ವೇಣೂರು ಪೆರ್ಮುಡ ಕಂಬಳನ ಉದ್ಘಾಟನೆ ಮಲ್ತೊಂದುಲ್ಲೆನ್ ಪಂಡ ಭಾರಿ ಸಂತೋಷ ಆವೊಂದುಂಡು. ಎಂಗಲ್ನ ಸೀಮೆಡೆ ಸುಮಾರು 30 ವರ್ಷರ್ದು ಮಸ್ತ್ ಏಳು ಬೀಳುನು ಪೂರ ತೂವೊಂದು ಇನಿ ಬಾರಿ ಪೊರ್ಲುಡು ಒಂಜಿ ಕಂಬಳ ಒಂದುನ್ ಪಂಡ್ರ ಎಂಕ್ಲ ಬಾರಿ ಹೆಮ್ಮೆ. ದಾಯೆ ಪಂಡ ಈ ಕಂಬಳನ್ ಪಂಪ್ ನೆಟ್ಟು ಮಸ್ಸರ್ತಿ ಬೇರೆ ಬೇತೆ ಸಮಸ್ಯೆಲು ಮಾತ ಎದುರಾದ್ ನೆತ್ತ ಅಧ್ಯಕ್ಷರಾವಡು ನಿತೀಶ್ ಕೋಟ್ಯಾನ್ ರಾವಡು ಬೊಕ್ಕ ಶೇಖರ್ ಮಸ್ತ್ ಜನ ಉಲ್ಲೆರ್ ನೆಟ್ ಪುದರ್ ಪಂಡ ಪೋಂಡ ಅಕ್ಲೆನ ಮಾತ ನೇತೃತ್ವಡ್ ಬಾರಿ ಪೊರ್ಲುಡು ಇನಿ ವೇಣೂರು ಪೆರ್ಮುಡ ಕಂಬಳ ಇನಿ ಉದ್ಘಾಟನೆ ಆವೊಂದುಂಡು. ಎಂಕ್ ಪ್ರತಿ ವರ್ಷಲ ಉದ್ಘಾಟನೆಗೆ ಬರಡುನ್ ಪಂಡಿ ಕೂಡಲೇ ಏನಾಕ್ಲೆ ಕೆಲವು ಸಲಹೆಯನ್ನು ಏಪಲ ಏನು ಕೊರ್ರ ಉಂಡು. ಆ ಸಲಹೆಯನ್ನು ಕೊರಿ ಕೂಡಲೇ ಇನಿ ಅಧ್ಯಕ್ಷರನ್ನ ಭಾಷಣ ಸ್ವಾಗತ ಭಾಷಣಕ್ಕೆ ಏನ ಗೊತ್ತಾನು ಕೆಲವೇನಾರು ಭಾರಿ ಸ್ಟ್ರಿಕ್ಟ್ ಆದ ಇಂಪ್ಲಿಮೆಂಟ್ ಮಲ್ಪರ ಪಿದಾಡ್ದಿರ್ ಪಂಡ ಎಂಕ್ ಸಂತೋಷ. ಏನು 10 ಸಲಹೆ ಕೊರ್ನ ಆಯ್ತು ಒಂಜಿ ಆಂಡ್ಲ ಆಪುನ ತಂದ್ಮಂಡ ಸಂತೋಷ ಎಂಕ್. ಇನ್ನು ಯಾರು ಒಂಜಿ ವಿಚಾರ ಪಂಡಿರ್ ದಾಯ್ತ ಪಂಡ ಬುಡ್ಪುನಾಕ್ಲು ಎಂಕ್ಲವೇ ಅಂತಿಮ ತೀರ್ಮಾನ ನಿಕ್ಲು ಭಾರಿ ಸ್ಟ್ರಿಕ್ಟ್ ಆದ ಬೇಗ ಬೇಗ ಬುಡುಡಿರ್ಲೇನು. ಏನಾರಡ ಇಂಚನೆ ಮೂಲು ಎಂಕ್ ಅಳದಂಗಡಿದ ಕಂಬಳ ಮಲ್ಪಲೆ ಕಂಬಳ ಮಲ್ಪಲೆ ಅಂದ್ ಬೇತೆ ಬೇತೆ ನಮ್ಮ ಮುಂಡು ಒತ್ತಾಯ ಪಾಡೊಂದು ಉಲ್ಲೆರ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಮಿಟಿ ದಾಕ್ಲಿ. ಪಂಡಿ ಕೂಡ್ಲೆ ನೇಪಲ್ ಪನ್ಪುನೇನು ಎಂಚ ಮೂಲು ಬತ್ತದ ಉಂತುನಲ್ಪ ನಮಕ್ ಮಂಜೊಟ್ಟಿದಲ್ಪ ಲೈಟ್ದ ವ್ಯವಸ್ಥೆ ಮಲ್ದಾರ ಅಂಚನೆ ಬುಡ್ರದಾಲ ವ್ಯವಸ್ಥೆ ಏಪ ನಿಕ್ಲು ಮಲ್ಪೋರ ಆನಿ ಏನು ಅರ್ವದ ಕಂಬಳ ಮಲ್ಪುವೆ ನಕ್ಲಿಗೆ ಏನು ಆಶ್ವಾಸನೆ ಕೊಡ್ತಾ ಅಕ್ಲಿಗೆ. ದಯಪಂಡ ಈ ಬುಡ್ಪುನ ವಿಚಾರಡಾನಾಗ ಮಸ್ತ್ ಪೊರ್ತು ಅಲ್ಪ ಹಾಳು ಹಾಪುನು ಆತನ ಕಂಬಳ ಬೇಗ ಮುಗಿಪರ ಆಪುನ ಸಮಸ್ಯೆ ಉಂಡು. ಒಂದೇನು ಆ ಕಂಬಳದ ದನಿಕ್ಲು ನಕ್ಲಿಗೆ ಪನ್ಪುನ ಕಿವಿ ಮದ್ದು ದಯದೀದು ನಿಕ್ಲಿನ ಸಹಕಾರ ಒಂಜಿ ಇತ್ತಿನಿಂದಾಂಡ ಏರ್ ಕಂಬಳಲ ಏಪಲ ಮಲ್ಪರ ಅಕ್ಲಿಗೆ ಆಪುಂಡು. ದಯಪಂಡ ದನಿಕ್ಲು ನಕ್ಲಿನ ಎರುತ ಯಜಮಾನಿಯರ್ ನಕ್ಲಿನ ಸಹಕಾರ ಬಾಳಿ ಪ್ರಾಮುಖ್ಯ ಮೂಲು. ದಯಪಂಡ ಸುಮಾರು 25 ವರ್ಷಡ್ ಎನ್ನ ಅಪ್ಪಲ ಆ ಕಂಬಳ ಮಲ್ತದ ಎಂಕ್ಲೆಗ್ ಪೂರ ಆಯ್ತಾ ಎಂಕ್ ಪ್ರತಿ ಒಂಜಿ ವಿಚಾರಲ ಆಯ್ತಾ A to Z ಎಂಕ್ ಆಯ್ತಾ ವಿಚಾರ ಗೊತ್ತಿತ್ತಿನ ಹೇಳ್ದಾರ ಏನ್ ಎಲ್ಲಿ ಇತ್ತಿಂಡ ಎಂಕ್ ಮಾತ ವಿಚಾರ ಗೊತ್ತಿತ್ತಿನ ಅಪ್ಪಗ ಐನ್ ಪೂರ ತೂದು ಏನ್ ಅನುಭವ ಪಡೆದು ಏನ್ ನಿಕ್ಲಿಗೆ ಪಣೊಂದುಲ್ಲೆ ನಿಕ್ಲಿನ ಪೂರ್ಣ ಸಹಕಾರ ಎಂಕ್ಲೆಗ್ ಏಪಲ ಬೋಡು. ದಯಪಂಡ ಕೇವಲ ಕಂಬಳದ ಒತ್ತಡತ್ತು ಆ ರಡದಿಂತ ಒತ್ತಡತ್ತು ಐದು ದುಂಬು ಹಲವಾರು ದಿಂತ ಒತ್ತಡ ಆ ಸಮಿತಿ ಅಕ್ಲೆ ಇಪ್ಪುಂಡು ಐದು ಬೊಕ್ಕ ಹಲವಾರು ದಿಂತ ಒತ್ತಡ ಪಾಪ ಅಕ್ಲೆಗ್ ಇಪ್ಪುಂಡು ಒಂದು ಒತ್ತಡ ಬಾಕಿ ದಕ್ಲಿಗೆ ಇಪ್ಪುಜಿ ಆ ಸಮಿತಿ ದಕ್ಲು ಈ ಒತ್ತಡ ಮಾತ್ರ ದೆತೊಂದು ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಒಂಜಿ ಬಾರಿ ಪೊರ್ಲುಡಾವಳು. ದಯಪಂಡ ನೆಕ್ ನಮಕ್ ಮಾತ್ರೆ ಗೊತ್ತುಂಡು ಸರ್ಕಾರದ ಕಡೆಡ್ಲ ಐಕ್ ಬೇತೆ ಬೇತೆ ಕೋರ್ಟ್ ಇರ್ದ್ಲ ಮತ ಮನ್ ಬೇತೆ ಬೇತೆ ಸಮಸ್ಯೆಲ್ಲ ನಮಕ್ ಎದುರಾದಿತ್ತ ಒಂದು ಸಮಯ ಅಂಡ ಆ ದೇವರನ ದಯಟ್ಟು ಮುಂತ ಮಾತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತ ದೈವ ದೇವರನ ಅನುಗ್ರಹಡು ನಮ್ಮನ ಈ ಕಲೆ ಒರಿಪೋಡು ಪನ್ಪುನ ಒಂಜಿ ಸದುದ್ದೇಶ ದಿಯೊಂದು ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಭಾರಿ ಕಂಬಳ ನಮ್ಮ ಆವೊಂದುಂಡು. ಅವಳ ಇನಿ ಕಾಂತಾರ ಸಿನಿಮಾ ಬತ್ತಿ ಬೊಕ್ಕ ನಮ್ಮನ ಭೂತಾಲಯದ ಬಗ್ಗೆಲ ಕಂಬಳದ ಬಗ್ಗೆಲ ಮಸ್ತ್ ಜನ ಫೋನ್ ಮಲ್ತ್ ಕೇಂದ್ರ ಪರಿಸ್ಥಿತಿ ಎಂಕ್ಲೆ ಬರ್ತದೆ. ದಯ ಪಂಡ ಆ ಕಂಬಳ ಪಂಡ ಎಂಚಿನ ದೈವಾರಾಧನೆ ಪಂಡ ಎಂಚಿನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತಾ ವಿಚಾರನ್ಲ ನಮಕ ಆ ಒಂಜಿ ಫಿಲ್ಮ್ ಬತ್ನ ಹಿಡ್ದಾರ ಮಾತೆರ್ಲ ತೂದವ ಅಭ್ಯಾಸ ಹಿಡ್ದಾರ ನಮಕ ಇನಿ ಅವು ಆ ಆ ವಿಚಾರ ನಮಕ್ ಬತ್ತನ ಹಿಡ್ದಾರ ಮಾತೆರ್ಲ ನಮ್ಮನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಬಗ್ಗೆ ಅಳದಂಗಡಿ ಅರಮನೆತ್ತ ಏರ್ಲು ಚಂದ ಕಟ್ಟ ಬರಂದುಳ್ಳಿ. ಅಳದಂಗಡಿ ಅರಮನೆತ್ತ ಇರ್ಲು ಚಂದ ಕಟ್ಟ ಬರಂದುಳ್ಳಿ. ಆ ಪೂರ ಸಮಸ್ಯೆನ ಎದುರು ಪಾಡೊಂದು ಇನಿ ಬಾರಿ ಪೊರ್ಲುಡು ಕಂಬಳ ಮಲ್ಪನ ಹಿಡ್ದಾರ ನಿಖಲ್ನ ಪೂರ್ಣ ಸಹಕಾರ ಎಂಕ್ಲೆಗ್ ಬೋಡು. ಪ್ರತಿ ಒಂಜಿ ವಿಚಾರಲ್ಲ ಆ ನಮ್ಮನ ಎಂಚೆಂಚಿನ ಮುಲ್ತ ಕಂಬಳ ಸಮಿತಿ ದಕ್ಕಲ್ನ ದಕ್ಷಿಣ ಜಿಲ್ಲೆ ಬೊಕ ಉಡುಪಿ ಜಿಲ್ಲೆದ ಒಟ್ಟಿಗೆ ಸೇರಿದಿಪ್ಪಂಚ ಕಂಬಳ ಸಮಿತಿ ದಕ್ಕಲ್ನ ಒಂಜಿ ಪೂರ rules and regulations ಉಂಡ ಐನ ಮಾತೆರ್ಲ ಫಾಲೋ ಮಲ್ತರ್ನಾಂಡ ಈ ಕಂಬಳ ನನಾತ್ ಜೀವ ಕಲೆ ಒರಿದು ಮಿತ್ತಿಗ್ಲ ನಮಕ್ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಎಡ್ಡೆ ಪುದರ್ ಬರ್ಪ್ಲೆಕ್ ಆವು ಪನ್ನೊಂದು ಈ ಕಂಬಳ ನಿರರ್ಗಳವಾದ ಬಾರಿ ಪೊರ್ಲುಡು ನಡಪಡು ನೇತ ಸಮಿತಿ ದಾಖಲು ಬಾರಿ ಜನ ಉಲ್ಲೇರು ಅಕಲ್ ನಿಜವಾದ್ಲ ಬಾರಿ ಏನಟ ಮಿತ್ತು ಪ್ರೀತಿಡು ಏಪಲ ಅಳದಂಗಡಿಗೆ ಅರಮನೆ ಬರೊಂದುಲ್ಲೇರು ಅಕಲ್ನ ಆ ಒಂಜಿ ಪ್ರಯತ್ನಗ್ ದೇವರ ಪೂರ್ಣ ಸಹಕಾರ ಕೊರಡು ನನಾತ್ ಎಡ್ಡೆ ರೀತಿ ಮಲ್ಪನಂಚಿನ ಸಹಕಾರ ಆಶೀರ್ವಾದ ದೇವರ ತಿಕ್ಕಡ ಏನು ದೇವರ ಪ್ರಾರ್ಥನೆ ಮಲ್ತೊಂದು ಬತ್ತನ ಮಾತ ಬೆಣ್ಣೀರ್ ನಕ್ಲೆಗಳ ಏನೊಂಜಿ ವಂದಿಸ ಒಂದು ಎರುತ ಯಜಮಾನ್ಯರ ನಕ್ಲೆಗಳ ಮಾತ ವಂದಿಸ ಒಂದು ಏನಾರು ಪಾತ್ರ ಮುಕ್ತಾಯ ಮಲ್ಪ. ಪುರ್ಲ ಪಾತ್ರದ ಬೊಟ್ಟುಗು ಗೆಡ್ಡೆಪುಣ ಬೈಕನೆಂಚಿನ ಡಾಕ್ಟರ್ ಪದ್ಮಪ್ರಸಾದ ಜಿಲ್ಲೆಯರಿಗೆ ಸೊಲ್ಮೆಲು ಸಂದೈತ ಮಲ್ತೊಂದು ಲೇಸನ ಮುಂದುವರಿತೊಂದಿಲ್ಲ. ಈ ಪುರ್ತುಡು ಕಾರ್ಕಳ ನವೋದಯ ಸಹಕಾರಿ ಬ್ಯಾಂಕ್ದ ಮ್ಯಾನೇಜರ್ ಆದಿಪುಣಂಚನ ಶ್ರೀ ಅರುಣ್ ಬತ್ ನಮಡಪ್ಪ ಜೊತೆ ಆತೇರಿ ಗೌರವದ ಭಿನ್ನನೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎದುಕೊಂದುಲ್ಲೆ. ಶ್ರೀಯುತರಿಗೆ ರವೀಂದ್ರ ಅಮೀನ್ ಎಂಬೆರ್ ಬತ್ತದ ಗೌರವದ ಶಾಲನ್ನು ಪಾರ್ದಲೆ ಎದುಕೊಂಡು ಪರ್ಪಣಂಚಿನ ಭಿನ್ನ ಮಲ್ತೊಂದುಲ್ಲೆ. ಲೇಸನ ಮುಂದುವರಿತೊಂದು ನನ್ನ ದುಂಬದ ಭಿನ್ನ ಪಾತ್ರೆಗಾದ ತುಳುನಾಡದ ಆಚರಣೆ ತುಳುನಾಡದ ಧಾರ್ಮಿಕ ವಿಧಿವಿಧಾನ ನಡಪನಂಚಿನ ಕ್ರೀಡೆ ಇತ್ತಂದಾಂಡ ಅವು ಕಂಬಳ ಕ್ರೀಡೆ. ಜಾತಿ ನೀತಿ ಪಂಪನಂಚಿನ ತಾರತಮ್ಯ ಇಪ್ಪಂದೆ ಸಮಾನತೆದ ಜಗ್ಗೆಲ್ಲ ಮಾನವನಂಚಿನ ಈ ಕಂಬಳ ಕೂಟದ ಮರ್ಗಿಲಿಡೆ ಇಣಿತ ದಿನ ಸಭಾ ಮತ್ತರ್ಮೆಡೆ ನಮ್ಮಡಪ್ಪ ಜೊತೆ ಆತನಾರು ಜುಮ್ಮಾ ಮಸೀದಿ ಕುಂಡದ ಬೆಟ್ಟದ ಧರ್ಮಗುರುಕುಲು ಕೆ ಎಂ ಹನೀಫ್ ಸಖಾಫಿ ಬಂಗೇರ್ಕಟ್ಟಿ ಪುರ್ತುಡು ಭಿನ್ನ ಪಾತ್ರದ ಒಟ್ಟುಗುಲೇಸಿ ಗೆಡ್ಡೆಪುಣ ಬಯಕೊಡು ಬಂದ ಕಿಣದುಲೆ. ನನ್ನ ನಾಯದಲ್ಲಿ ಈ ಭಾಗದ ಯಜಮಾನರ ಗಮನಿಸಲಿ ಮೂಜ ಮಾತ್ರ ಮಂಜೊಟ್ಟು ಕಡಿದು ಬೈದಿರಿ ಬಾಕಿ ದಾಖಲು ತೋಜೊಂದಿದ್ದಾರೆ ಕಟ್ಟಿ ತಯಾರಾದ ಬಲನ್ನು ಸಹಕಾರ ಕೊರ್ಲೆ. ವೇದಿಕೆಯಲ್ಲಿರುವ ಪದ್ಮನಾಭ ಅರಸರು, ಅದೇ ರೀತಿ ಗಣ್ಯ ಅತಿಥಿಗಳು, ಇಲ್ಲಿ ಆಗಮಿಸಿರತಕ್ಕಂತಹ ಎಲ್ಲ ಬಂಧು ಮಿತ್ರಾದಿಗಳೇ, ಇತಿಹಾಸ ಪ್ರಸಿದ್ಧವಾದ ವೇಣೂರು ಪೆರ್ಮುಡ ಸೂರ್ಯಚಂದ್ರ ಜೋಡುಗರೆ ಬಯಲು ಕಂಬಳ ಇದರ 30ನೇ ವರ್ಷದ ಸಂಭ್ರಮದಲ್ಲಿ ಇಲ್ಲಿ ಎಲ್ಲರೂ ಒಂದುಗೂಡಿದ್ದಾರೆ. ಕಂಬಳದ ಸಂತಸವನ್ನು ಸಂಭ್ರಮವನ್ನು ಆಚರಿಸಿದ ಉದ್ಘಾಟನಾ ಸಮಾರಂಭದ ಶುಭ ಗಳಿಗೆಯಲ್ಲಿ ಮಾತಿಗೆ ಪ್ರಾಮುಖ್ಯತೆ ಇರಲ್ಲ ಎಂದು ಭಾವಿಸುತ್ತಾ ನಾವೆಲ್ಲರೂ ಕಾತರದಿಂದ ಕೋಣಗಳು ಗದ್ದೆಯಲ್ಲಿ ಓಡುವಂತಹ ಒಂದು ಸುಂದರವಾದ ದೃಶ್ಯವನ್ನು ಕಣ್ತುಂಬಿಕೊಳ್ಳಲು ಇಲ್ಲಿ ಒಂದುಗೂಡಿದ್ದಾರೆ. ಸತತವಾಗಿ ಹಲವಾರು ವರ್ಷಗಳಿಂದ ಈ ಕಂಬಳ ಕಾರ್ಯಕ್ರಮಕ್ಕೆ ನಾನು ಬರ್ತಾ ಇದ್ದೇನೆ, ಪ್ರೀತಿಯಿಂದ ಆಮಂತ್ರಿಸ್ತಾ ಇದ್ದಾರೆ. ಒಂದೆರಡು ಮಾತುಗಳು ಈ ಸಂದರ್ಭದಲ್ಲಿ ನಿಮ್ಮ ಮುಂದೆ ಹೇಳುತ್ತಾ ನನ್ನ ಮಾತನ್ನು ನಿಲ್ಲಿಸ್ತಾ ಇದ್ದೇನೆ. ಸೃಷ್ಟಿಕರ್ತ ಈ ಪ್ರಪಂಚದಲ್ಲಿ ಹಲವಾರು ಸೃಷ್ಟಿಗಳನ್ನು ಸೃಷ್ಟಿಸಿದ್ದಾನೆ. ಅದರಲ್ಲಿ ಅತ್ಯುನ್ನತವಾದ ಸ್ಥಾನವನ್ನು ಮನುಷ್ಯನಿಗೆ ನೀಡಿದ್ದಾನೆ. ನಿಜವಾಗಿಯೂ ಆಲೋಚಿಸತಕ್ಕಂತಹ ವಿಷಯ, ಮನುಷ್ಯನಿಗೆ ಎಲ್ಲ ಜೀವಜಾಲಗಳನ್ನು ಮನುಷ್ಯನ ಉಪಕಾರಕ್ಕಾಗಿ ಸೃಷ್ಟಿಕರ್ತ ಇಲ್ಲಿ ಸೃಷ್ಟಿಸಿಕೊಟ್ಟಿದ್ದಾನೆ. ಅದು ಮರಗಿಡಗಳಾಗಿರ್ಬೋದು, ಹಣ್ಣು ಹಂಪಲುಗಳಾಗಿರ್ಬೋದು, ಪ್ರಾಣಿಗಳಾಗಿರ್ಬೋದು, ಯಾವುದೇ ಜೀವಜಾಲಗಳನ್ನು ಕೂಡ ಜೀವ ಅಥವಾ ನಿರ್ಜೀವವಿರುವಂತಹ ಸಕಲ ಜೀವಿಗಳನ್ನು ಮನುಷ್ಯನ ಉಪಯೋಗಕ್ಕಾಗಿ ಸೃಷ್ಟಿಕರ್ತ ಸೃಷ್ಟಿಸಿದ್ದಾನೆ. ಒಂದು ಮಾತನ್ನು ನಾವಿಲ್ಲಿ ಅರ್ಥೈಸಬೇಕಾದ ಬಹಳ ಜರೂರತಿ ಇದೆ. ಕೋಣಗಳು ಇಂದು ಆ ಕಂಬಳ ಕ್ರೀಡೆ ಒಂದು ಕಲೆಯಾಗಿ, ಒಂದು ಸಂಸ್ಕೃತಿಯಾಗಿ ನಮ್ಮ ತುಳುನಾಡಿನಲ್ಲಿ ಇಂದಿಗೂ ಅಳಿದುಳಿಯಬೇಕಾದರೆ ಕೋಣಗಳನ್ನು ಸಾಕುವವರ ಉದಾತ್ತವಾದ ತಾಳ್ಮೆಯ ಆ ಒಂದು ಪರಿಶ್ರಮವಾಗಿದೆ ಈ ಕಂಬಳಗಳು ಇಲ್ಲಿ ನೆಲೆ ನಿಂತಿರುವುದು. ಕೆಲವರು ಅನಿಸ್ಕೊಳ್ಬಹುದು ಕಂಬಳ ಕ್ರೀಡೆಯನ್ನು ಆಯೋಜಿಸುವವರಿಂದಾಗಿ ಇದು ಉಳಿದಿದೆ ಅಂತ. ಆದರೆ ಒಂದು ಮಾತನ್ನು ವ್ಯಕ್ತವಾಗಿ ಹೇಳ್ತಾ ಇದ್ದೇನೆ, ಸ್ವಂತ ಮಕ್ಕಳಿಗಿಂತ ಅತಿ ಹೆಚ್ಚು ಪ್ರೀತಿಸಿ, ಲಾಲಿಸಿ, ಮುದ್ದಿಸಿ ಇಂಥ ಒಂದು ವ್ಯವಸ್ಥೆಯನ್ನು ಇಲ್ಲಿ ನಿರ್ಮಿಸಿಕೊಟ್ಟಿರುವುದು ಈ ಕೋಣಗಳ ಧನಿಕರು ಎಂಬ ಮಾತನ್ನು ನಾವು ಅರ್ಥೈಸಿಕೊಳ್ಬೇಕಾಗಿದೆ. ಹಲವಾರು ವೆಚ್ಚಗಳನ್ನು ಮಾಡಿ, ಖರ್ಚುಗಳನ್ನು ಮಾಡಿ ಇಂಥ ಒಂದು ಕ್ರೀಡೆಗೆ ಸಿದ್ಧರಾಗಿಸುವಂಥ ಅವರ ಮನೋಧೈರ್ಯ, ಅವರ ಛಲ, ಅವರ ಆ ಒಂದು ತ್ಯಾಗ ಇಲ್ಲಿ ನಾವು ಸ್ಮರಿಸಬೇಕಾಗಿದೆ. ನಾನು ಹೇಳ್ತಾ ಇದ್ದೇನೆ, ಇಲ್ಲಿ ಧರ್ಮಗಳು ಹಲವಿದೆ, ಒಂದೊಂದು ಧರ್ಮದಲ್ಲಿ ಒಂದೊಂದು ಆಚಾರಗಳಿವೆ. ನಮ್ಗೆ ಗೊತ್ತಿರಬಹುದು, ಕೆಲವು ಧರ್ಮಗಳಲ್ಲಿ ಮಾಂಸಕ್ಕಾಗಿ ಪ್ರಾಣಿಗಳನ್ನು ಬಳಸ್ತಾರೆ, ಕೆಲವು ಪ್ರಾಣಿಗಳನ್ನು, ಎಲ್ಲ ಪ್ರಾಣಿಗಳನ್ನೆಲ್ಲ, ಒಂದೊಂದು ಧರ್ಮಕ್ಕೆ ಸೀಮಿತವಾದ ಒಂದೊಂದು ಆಚಾರಗಳಿವೆ. ಇನ್ನು ಕೆಲವು ಧರ್ಮಗಳಲ್ಲಿ ಪ್ರಾಣಿಯನ್ನು ಮಾಂಸಕ್ಕಾಗಿ ಅಥವಾ ಇನ್ನಿತರ ಯಾವುದೇ ಬಳಕೆಗಾಗಿ ಬಳಸುವುದಿಲ್ಲ, ಅದನ್ನು ಹಿಂಸಿಸುವ ರೂಪದಲ್ಲಿ ಕಾಣ್ತಾರೆ. ಆದರೆ ನಾನು ಹೇಳ್ತಾ ಇದ್ದೇನೆ, ಪ್ರಾಣಿಗಳು ಮನುಷ್ಯನ ಉಪಯೋಗಕ್ಕಾಗಿ, ಆದರೆ ಹಿಂಸೆಯ ಅದೇ ರೀತಿ ಅದಕ್ಕೆ ಪೆಟ್ಟು ನೀಡುವ, ಅದಕ್ಕೆ ನೋವು ನೀಡುವಂಥ ಯಾವುದೇ ಕಾರ್ಯಗಳನ್ನು ಮಾಡಬಾರ್ದು. ಇಲ್ಲಿ ಕಂಬಳದ ವಿಷಯದಲ್ಲಿ ಕೆಲವು ವರ್ಷಗಳ ಮುಂಚೆ ಬಹಳ ತಕರಾರು ಎದ್ದಿತ್ತು. ಹೊಡಿತಾರೆ, ಪೆಟ್ಟು ಕೊಡ್ತಾರೆ, ಅದನ್ನು ಹಿಂಸಿಸ್ತಾರೆ, ಹಾಗೆ ಹೀಗೆ ಅಂತ. ಅಧ್ಯಕ್ಷರಾದ ನಿತೀಶ್ ಕೋಟ್ಯಾನ್ರವರು ಹೇಳಿದರು, ಯಾರು ಕೂಡ ಪೆಟ್ಟು ಕೊಡಬಾರ್ದು, ಆದರೆ ಆ ರೂಲ್ಸ್ಗಳನ್ನು ನಾವು ಪಾಲಿಸೋಣ, ಆದರೆ ಕೊಡುವ ಒಂದೊಂದು ಪೆಟ್ಟು ಕೂಡ ಅದು ದ್ವೇಷದ ಪೆಟ್ಟಲ್ಲ, ಅದು ಪ್ರೀತಿಯ ಪೆಟ್ಟು. ಮಕ್ಕಳ ಬುದ್ಧಿ ಚೆನ್ನಾಗಿರಲು, ಮಕ್ಕಳು ಸರಿದಾರಿಗೆ ಬರಲು ನಾವು ಗದರಿಸ್ತೇವೆ, ಜೋರು ಮಾಡ್ತೇವೆ, ಪೆಟ್ಟು ಕೊಡ್ತೇವೆ. ಇಲ್ಲಿನ ರೂಲ್ಸ್ ನೀವು ಫಾಲೋ ಮಾಡಬೇಡಿ ಅಂತ ನಾನು ಹೇಳುವುದಿಲ್ಲ, ಅದು ಮಾಡಬೇಕು, ಕಡಾಖಂಡಿತವಾಗಿ ಮಾಡಬೇಕು. ಆದರೆ ಒಂದು ಪೆಟ್ಟನ್ನು ಹಿಂಸೆಯಾಗಿ ಕಾಣುವಂತಹ ರೀತಿಯಲ್ಲಿರುವ ಮನೋಭಾವ ಯಾರಲ್ಲೂ ಕೂಡ ಇರಬಾರ್ದು. ಯಾಕಂತ ಹೇಳಿದರೆ ಇಂದು ಕಂಬಳಕ್ಕೆ ಮಾತ್ರ ಅಲ್ಲ ಪ್ರಾಣಿಗಳು ಉಪಯೋಗವಾಗುವುದು. ಗದ್ದೆಯಲ್ಲಿ ಉಳುಮೆ ಮಾಡುವಾಗ ಎತ್ತುಗಳನ್ನು ಕಟ್ಟಿ ಅದನ್ನು ಎಷ್ಟೋ ನಮ್ಮ ಪೂರ್ವಿಕರು ಮಾಡಿ ಬಂದಂತಹ ಒಂದು ಸಂಪ್ರದಾಯ. ಕತ್ತೆಗಳ ಮೇಲೆ ವಸ್ತುಗಳನ್ನು ಇಟ್ಟು ಸಾಗಾಟ ಮಾಡಲು ಉಪಯೋಗಿಸ್ತಾರೆ. ಹಾಗೆ ಹಲವು ಪ್ರಾಣಿಗಳನ್ನು ಹಲವು ರೀತಿಯಲ್ಲಿ ಮನುಷ್ಯನ ಮನರಂಜನೆಗಾಗಿ, ಮನುಷ್ಯನ ಉಪಯೋಗಕ್ಕಾಗಿ ಉಪಯೋಗಿಸುತ್ತಿರುವಾಗ ನಾನೊಂದು ಮಾತನ್ನು ಹೇಳುತ್ತಾ ಇದ್ದೇನೆ, ಇಲ್ಲಿ ಒಂದೊಂದು ಧರ್ಮದ ಆಚಾರಗಳು ಅವರವರ ಆಚಾರಕ್ಕೆ ಸೀಮಿತವಾಗಿರಬೇಕೇ ಹೊರತು ಅದು ಇನ್ನೊಂದು ಧರ್ಮವನ್ನು ನೋಯಿಸುವ ರೀತಿಯಲ್ಲಿರಬಾರದು. ಅದು ಅವರವರ ಆಚರಣೆಗೆ ಬಿಟ್ಟದ್ದು. ನಾನಿಲ್ಲಿ ಹೇಳ್ತಾ ಇದ್ದೇನೆ, ಪ್ರತ್ಯೇಕವಾಗಿ ಈ ಒಂದು ಕ್ರೀಡಾಕೂಟ ಇದು ತುಳುನಾಡಿನ ಪರಂಪರೆ, ಅಂದರೆ ನಮ್ಮ ಪೂರ್ವಿಕರು ಇಲ್ಲಿ ಹಲವಾರು ವರ್ಷಗಳಿಂದ ಬಂದಂತಹ ಒಂದು ಸಂಪ್ರದಾಯ. ಇದು ಮುಂದೆ ಅಳಿದುಳಿಯಬೇಕಾದರೆ ನಮ್ಮೆಲ್ಲರ ತ್ಯಾಗದ, ನಮ್ಮೆಲ್ಲರ ಪರಿಶ್ರಮದ ಬೆವರ ಹನಿಗಳು ಇನ್ನೂ ಕೂಡ ಮುಂದುವರಿಯಬೇಕಂತ ಸಾಂದರ್ಭಿಕವಾಗಿ ಹೇಳುತ್ತಾ, ನಾವು ಎಲ್ಲರೂ ಭಾರತೀಯರು, ಪ್ರತ್ಯೇಕವಾಗಿ ಅದನ್ನು ಮಾತನ್ನು ಎಲ್ಲ ವರ್ಷಗಳಲ್ಲೂ ನಾನು ಹೇಳ್ತಾ ಇದ್ದೇನೆ, ಧರ್ಮಗಳು ಹಲವಿರಬಹುದು, ಆಚಾರಗಳು, ವೇಷವಿಧಾನಗಳು, ಭಾಷೆಗಳು ಬೇರೆ ಬೇರೆಯಾಗಿರಬಹುದು, ಆದರೂ ನಾವೆಲ್ಲರೂ ಮಾನವೀಯ ಮಕ್ಕಳು. ಮಾನವತೆಯನ್ನು ಉದಾರವಾಗಿ ತೋರಿಸುತ್ತಿರುವ ಮಾನವೀಯ ಸಂದೇಶಗಳನ್ನು ಇನ್ನಷ್ಟು ಬಿತ್ತರಿಸುವ ರೂಪದಲ್ಲಿ ನಾವು ಬೆಳೆಯಬೇಕು. ಹಲವರಿಗೆ ಹಲವು ರಾಜಕೀಯ ಸನ್ನಿವೇಶಗಳಿರ್ಬಹುದು, ಹಲವರಿಗೆ ಹಲವು ಸಿದ್ಧಾಂತಗಳಿರ್ಬಹುದು, ಆದರೆ ಮನುಷ್ಯನ ಕಷ್ಟಗಳಲ್ಲಿ ನಾವೆಲ್ಲರೂ ಮಾನವ ಕುಲದವರು ಎಂಬ ಉದಾತ್ತವಾದ ಸಂದೇಶವನ್ನು ಎತ್ತಿ ಹಿಡಿಯುವ ಮೂಲಕ ನಾವೆಲ್ಲರೂ ಮುಂದುವರಿಯಬೇಕಾಗಿದೆ ಎಂದು ಸಾಂದರ್ಭಿಕವಾಗಿ ಹೇಳುತ್ತಾ, ಇಲ್ಲಿ ಹಲವಾರು ಗಣ್ಯರಿದ್ದಾರೆ, ಹಲವಾರು ವೇದಿಕೆಯಲ್ಲಿ ಸಮಾಗಮಗೊಂಡ ಹಲವಾರು ಅತಿಥಿಯರಿದ್ದಾರೆ. ಅದೇ ರೀತಿ ಕಂಬಳದ ಕ್ರೀಡಾಭಿಮಾನಿಗಳು ಕೋಣಗಳನ್ನು ಸಜ್ಜುಗೊಳಿಸಿ ತಯಾರಿಯಲ್ಲಿದ್ದಾರೆ. ಈ ಸಂದರ್ಭದಲ್ಲಿ ದೀರ್ಘವಾದ ಒಂದು ಮಾತು ಅದು ಸಮಂಜಸವಲ್ಲ ಎಂದು ಮನಗಂಡು, ನಾವೆಲ್ಲರೂ ಒಗ್ಗಟ್ಟಿನಿಂದ, ಒಕ್ಕೊರಳಿನಿಂದ ಮುನ್ನಡೆದು ಮಾನವೀಯ ಮೌಲ್ಯಗಳನ್ನು ಇನ್ನಷ್ಟು ಹರಿಸಬೇಕಾಗಿದೆ. ಯಾವುದೇ ರಾಜಕೀಯ ಸಿದ್ಧಾಂತಗಳು, ಯಾವುದೇ ಕ್ರೂರ ಮನಸ್ಥಿತಿಗಳು, ಯಾವುದೇ ಅಜೆಂಡಾಗಳು ನಮ್ಮನ್ನು ಬಲಿಪಶುಗಳಾಗಿ ಮಾಡಬಾರದು. ನಮ್ಮ ಹೃದಯ ಒಂದು ಪುಟಿದೇಳಬೇಕು, ಹೃದಯ ತೆರೆಯಬೇಕು ಎಂಬ ಸಂದೇಶವನ್ನು ಮಗದೊಮ್ಮೆ ಸಾರುತ್ತಾ ವೇದಿಕೆಯಲ್ಲಿರುವ ಗಣ್ಯರಿಗೆ, ಅದೇ ರೀತಿ ಈ ಕಾರ್ಯಕ್ರಮವನ್ನು ಸಂಘಟಿಸಿದ ಕಂಬಳ ಸಮಿತಿಗೆ, ಇಲ್ಲಿ ಒಂದುಗೂಡಿರತಕ್ಕಂತಹ ಕಂಬಳ ಕ್ರೀಡಾಭಿಮಾನಿಗಳಿಗೆ, ಅದೇ ರೀತಿ ಇಲ್ಲಿ ನೆರೆದಿರುವ ಸರ್ವರಿಗೂ ಈ ಕಾರ್ಯಕ್ರಮದ ಶುಭಾಶಯಗಳನ್ನು ಗೈಯುತ್ತಾ ನನ್ನ ಮಾತಿಗೆ ವಿರಾಮ. ಜೈ ಹಿಂದ್, ಜೈ ಕರ್ನಾಟಕ. ವೇಣೂರು ಪೆರ್ಮುಡದ 30ನೇ ವರ್ಷದ ಜೋಡ್ಕ ಸೂರ್ಯಚಂದ್ರ ಜೋಡ್ಕರೆ ಬಯಲು ಕಂಬಳಗೆ ಮಾವೇರ್ ಪರುತುಮ್ನಗ್ಲು ಉಲ್ಲೇರಾ? ಉಲ್ಲೇರು ಉಲ್ಲೇರು. ನಾಯರ್ದ ಇಲ್ಲ ವಿಭಾಗದ ಇರ್ತದೆ ಜಮನಗ್ಲೆ ಕರೆಗೆ ಜಪ್ಪೋಡು ಅನ್ನ ಜಪ್ಪಡಲೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣ ಪೂಜಾರ ನಾಯರ್ದ ಎಲ್ಲಿ ಕರೆಗೆ ಜಪ್ಪನಲ್ಲ. ಕಂಬಳದ ಗೌರವದ ಸಾಲ್ ಪಾಡ್ದು ಅಣ್ಣ ನಾಯರ್ದ ಎಲ್ಲ ವಿಭಾಗದ ಇರ್ತದೆ ಜಮಾಂಡಕ್ಲೇನೆ ಸ್ವಾಗತ ಮಾಡ್ತಾನೆ. ಇನ್ನ ಶ್ರೀ ವಾಣಿಜ್ಯ ನಿಲಯ ಕಾರ್ಯಕ್ರಮ ಮುಂದುವರಿಸ ಒಂದು ನನ್ನ ದುಂಬುಗು ಭಿನ್ನ ಪಾತ್ರ ಇನ್ನ ಪಾತ್ರಗಳು ಪಡೆದು ವಾಣಿಜ್ಯ ನಿಲಯ ಸುದೀಪ್ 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 ವೇದಿಕೆ ಗಣ್ಯರು ನಂಗೆ ಪಾತಿರುವರು ಭಿನ್ನ ಪಾತ್ರಗಾದ ಈ ಪುರ್ತನ ಮದಿಪು ಕಟ್ಟೆಗೆ ಎದುಕೊಂದುಲ್ಲೆ ರಡ್ಡು ಪಾತ್ರದ ಒಟ್ಟುಗು ಲೇಸಿಗೆ ಎಡ್ಡೆಪ್ಪುಣ ಬಯಕೊಡು ಬಂದದೆ ವಿಜಯರಾಜ್ ಅಧಿಕಾರಿ ಇರೇನು ಮದಿಪು ಕಟ್ಟೆಗೆ ಎದುಕೊಂದುಲ್ಲೆ ಪುರ್ತುದ ಮಹಾತ್ಮನ ತೆರಿಯೊಂದು ಪುರ್ತು ಕಡೆಸೊಂದುಂಡು ಆ ನಿಲೆಟ್ ಮಾತಿರ್ಲ ಚಾವಡಿ ಪನಂಚಿನ ಬಿನ್ನೆರೆ ಒಪ್ಪಿಗೆಯನ್ನು ಕೊಡ್ದು ಲೇಸದ ಅಕೇರಿಗೆ ಗುರುಕರ್ಮದ ಪಾತೆರ ಇನಿ ಆನಗ ಪುರ್ಲ ದಿಕ್ಕಿನ ಲಕ್ಕೊಂದು ಮುಂತೊಂದುಂಡು ಮಹಾಲಿಂಗೇಶ್ವರ ದೇವಸ್ಥಾನ ವೇಣೂರು ಅಂಚಿತನ ಬಾಣಮುಗುಳಿ ಏರುನಂಚಿನ ದೇವಸ್ಥಾನದ ಮರ್ಗಿಲಿಡಿ ಇನಿ ವ್ಯವಸ್ಥಾಪನಾ ಸಮಿತಿದ ಗುರುಕರ್ಮದ ಸ್ಥಾನೋಡಿ ಪುನಾರು ಎನ್ ಪುರುಷೋತ್ತಮರಾವ್ ಈ ಪುರ್ತುಡು ಲೇಸದ ಗುರುಕರ್ಮದ ಮದಿಪುನು ಪಟ್ಟಣೋಡು ಪನದಕ್ಕೆನದುಲ್ಲೆ. ವೇದಿಕೆಡೆ ಆಸೀನರಾಯನ ತಿಮ್ಮಣ್ಣ ಅರಸಲೆ, ಗಣ್ಯರೇ, ಕಂಬಳ ಸಮಿತಿದ ಪದಾಧಿಕಾರಿಲೆ, ಗೋಣಂಜರೆಲ್ನ ದನಿಕಲ್ನ ಕಲೆ, ಗಿಡವನ ಕಲೆ, ಮಾತೆರೆಗಳ ಶ್ರೀ ಮಾಲಿಂಗೇಶ್ವರ ದೇವರೇ ಆಯುಷ್ಯ ಆರೋಗ್ಯ ಸುಖ ಸಂಪತ್ತನ ನೀಡೋಡನ್ನು ಕೇಳಂದು ಆರೆಗೆ ಸಾಷ್ಟಾಂಗ ಪ್ರಣಾಮಲೆನ ಮಲ್ತಂದು ಕೇವಲ ರಡ್ಡು ಪಾತೆರನ್ನುಲ್ಲೆ ಕಂಬಳ ಪಂಡ್ಯಬೆಟ್ಟೆಗೆ ಕೊಂಬು ನೆತ್ತ ಒಂದು ಸಿದ್ಧಾಂತ. ಕೊಂಬು ಪಂಡ ಒಂಜಿ ಗೋಣರಂಜಿನ ರಡ್ಡು ಕೊಂಬು ಇಪ್ಪಣು ಅಂಚನೆ ಕಂಬಳಡೆ ಈ ಕೊಂಬು ಊದಿ ಬೆಟ್ಟೆಗೆ ಆಯ್ತ ಹೆಜ್ಜೆಗೆ ಅನುಸಾರವಾದ ಗೋಣಂಜಿಲು ಆಯ್ತ ಹೆಜ್ಜೆನ ಪಾಡಂದು ದುಂಬು ಬರಪಾಗೆ ಯಾನಂದು ತೆರಿದಿನ ಆಂಡ ಇನಿ ಕಣ್ಣಾರೆ ತೂಯೆ ಕರಿಸರ್ತಿಲ ತೂಯೆ ಆಂಡ ಆ ಕೊಂಬು ಉರುಪಿ ಬೆಟ್ಟಿಗೆ ಆ ಗೋಣಂಜಲೆ ಐಕ್ಕನುಸಾರವಾದ ಐತ ಆ ಸ್ವರಕ್ಕನುಸಾರವಾದ ಹೆಜ್ಜೆನ ಕೊರಂದು ಬತ್ತಂದುಂಡು. ಇಂದು ನಮ್ಮ ತೆರುಡಾಯಿನ ತುಳುನಾಡದ ಕ್ರೀಡೆ ಆಯಿನಂಚಿತ್ತನ ಈ ಕಂಬಳ ನಮ್ಮನ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಕರಾವಳಿ ಜಿಲ್ಲೆಡೆ ಪಡಲಿ ಕರಾವಳಿ ಜಿಲ್ಲೆಡೆ ಭಾರಿ ಪುದರ್ ಪೋತನವು. ಅಂಚಿತ್ತನ ಕಂಬಳದ ಉದ್ಘಾಟನೆನ ತಿಮ್ಮಣ್ಣ ಅರಸನ ಕೈಟೆ ಆರ್ನ ಹೃದಯ ಸ್ಪರ್ಶಿ ಆ ಸ್ಪರ್ಶಡೆ ಇನ್ನು ಆತಂಡೆ ಐತೊತ್ತಳು ಅರಮನೆಗೆ ಕೊರ್ಪನಂಚಿತ್ತನ ಅವನಿಗೆ ಗೌರವನ್ಲ ಮೂಲನಿಕೆ ಸಂದಾದರೆ ಪ್ರಥಮವಾದ ಅರಮನೆತನೆ ಗೋಣಂಜಲನ ಕರೆಗೆ ಜಪಡಾದರೆ ಇಂದು ಇಡೀ ನಮ್ಮನ ಕಂಬಳ ಸಮಿತಿಗೆ ನಮ್ಮನ ಜಿಲ್ಲಾ ಸಮಿತಿಗೆ ಒಂಜಿ ಮಲ್ಲ ಪುದರ್ ದಾಬಂಡ ಅರಮನೆದ ನಮನ ಸೀಮೆಡೆ ಅರಸಲಿಗೆ ಕೊರ್ಪನಂಚಿತ್ತನ ಒಂಜಿ ಗೌರವ ಅವು ಮಲ್ಲ ಮರ್ಯಾದೆ. ಆರೆಗೆ ನಮ್ಮ ಗೌರವ ಕೊರ್ದು ಮರ್ಯಾದೆ ಕೊರುಣ ಆ ಬೇಲೆ ಐಟಂಚಿತ್ತನ ಕಾರ್ಯ ಬಾರಿ ಪೊರ್ಲಾಪಣ ಪಣ್ಪನವು ಪಿರಾವುಡ್ದು ಬತ್ತಿನಂಚಿತ್ತನ ಪಾತೆರ ಬಂದುಲೆ ಐನ ಈ ಕಂಬಳ ಸಮಿತಿ ದಕಲ 30 ವರ್ಷಡ್ದು ಒರ್ಪ ಒಂದುಲ್ಲೇರೆ ಅಕಲೆಗೆ ಯಾನ್ ಚಿರಋಣಿ ಒಂದುಲ್ಲೆ ಬಂದುಲೆ ಒಂಜಿ ಪ್ರೀತಿದ ಬಾಲೆ ಇನಿ ಒಂಜಿ ಕ್ರೀಡೆ ಗೊಬ್ಬಂದುಂಡು ಪಣ್ಣಗ ಆಯ್ತ ಅಪ್ಪಮ್ಮೆಗೆ ಏತು ಖುಷಿಯಾಪಣ ಅವೇ ಖುಷಿ ಇನಿ ಆ ಗೋಣಂಜಿಲ ರಟ್ಟೊಂದು ಬಂದಾಗ ಆಯ್ನ ಗಿಡ ಒಂದು ಬಂದಾಗ ಆಯ್ತ ಖುಷಿಯೇ ಬೇತೆ ಏರ್ನನ ಗೋಣಂಜಿಲ ಆಂಡ ಇನಿ ಅಂಕಲು ತೂವೊಂದುಲ್ಲ ಅವು ರಟ್ಟೊಂದು ಬಂದಾಗ ನಮಕ್ ಏರ್ನ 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 ದುಮ್ಮು ಬರ್ಪುಂಡು ಪಣ್ಪನ ಒಂಜಿ ನಿರೀಕ್ಷೆನ ನಮ್ಮ ದಿವೊಂದುಲ್ಲ ಐಕ್ ಒಂಜೇ ಒಂಜಿ ಪಾತೆರ ಪರೊಳಿ ಧರ್ಮ ಬೇತೆ ಅವು ಪಂಥ ಬೇತೆ ಅವು ನಮ ಬೇತೆ ಅವು ಆಂಡ ನಮನ ಮೈಟಿತ್ತಿನ ಚಿತ್ತನ ನೆತ್ತೆರ್ ಅವು ಒಂಜೆ ಅಂಚಿತ್ತನ ಒಂಜಿ ತತ್ವನು ನಮ್ಮ ಇನಿ ಪರಿಪಾಲನೆ ಮಲ್ತೊಂದುಲ್ಲ ನಮ ಸಾಧಿಸೊಂದುಲ್ಲ ನಮಕ ಮಾತೆರೆಗಳ ನೆಮ್ಮದಿನ ಜೀವನನ ಕೊರಡೆ ಸೋಲು ಗೇಲು ಪಣ್ಪನವು ಅವು ಒಂಜೇ ನಾಣ್ಯದ ರಡ್ಡು ಮೋನೆಲೆ ನಮ ಗೇಲು ಗೆಲುವು ಐನ ಐಕ್ ಮೋನೆ ಪಾಡೊಂದಿಪ್ಪಗ ಸೋಲಾಂಡ ಬರ್ಪಿ ಸಾರಿ ಗೆಲುವುಗು ನಮಕೊಂಜಿ ಹೆಜ್ಜೆ ಪಣ್ಪುನೈನ ತೆರೆಯೋನಗ ಈ ರಡ್ಡು ಪಾತ್ರನ ಕೊರ್ದು ಇನ್ನಿತ ಕಂಬಳ ಯಶಸ್ವಿ ಮಾತೆರೆಗಳ ಖುಷೀತ ಸೊಲ್ಮೆದ ನಮಸ್ಕಾರನ ಕೊರಂದು ಫೆಬ್ರವರಿ 19 27ನೇ ತಾರೀಕು ಮಠ ಅರಲ ಅರಸು ಸೀಮೆದ ಪಟ್ಟದ ದೇವರಾಯನ ಶ್ರೀ ಮಾಲಿಂಗೇಶ್ವರ ದೇವರಿಗೆ ಬ್ರಹ್ಮಕಲಶಾವರುಂಡು ನಿಖಿಲ ಮಾತೆರ್ನಲ ಸಾಕಾರ ಕೇಣೊಂದುಲ್ಲೆ ನಿಖಿಲ ಮಾತೆರ್ಲ ಸಾಕಾರ ಕೊರ್ದು ಐನ ಪೊರ್ಲು ಮಲ್ತು ಕೊರಡು ಪಣದು ನಿಖಿಲಡ ನಟ್ಟೊಂದುಲ್ಲೆ ಏನನ ರಡ್ನೇ ಬಾರಿ ಕರಿಸತ್ತಿಲ ಅಧ್ಯಕ್ಷ ಸ್ಥಾನಗಳೆತ್ತಾರೆ ಈ ಬಾರಿಲ ಲೈದರೆ ಪದಾಧಿಕಾರಿಗಳಿಗೆ ಯಾನ ನನರ್ಮ ಸೊಲ್ಮೆನ ಕೊರೊಂದು ಎನ್ನೀರಡ್ಡೆ ಪಾತ್ರನ ಮುಗಿತೊಂದುಲ್ಲೆ. ಲೇಸದ ಗುರುಕರ್ಮದ ಪಾತ್ರ ಪಾತ್ರ ನೆಂಚಿನ ಎನ್ ಪುರುಷೋತ್ತಮರಾವ್ ಇರೆಗೆ ಸೊಲ್ಮೆಲು ಸಂದಾಯ್ತ ಮತ್ತೊಂದು ಲೇಸದ ಕೆರಿಗೆ ಧನ್ಯವಾದ ಸಮರ್ಪಣೆ. ಧನ್ಯವಾದ ಪನ್ಪುಡಂ ಇತ್ತ ನಡಪುನಂಚಿನ ಸಭಾ ಕಾರ್ಯಕ್ರಮಗೂ ಮಾತ್ರ ಧನ್ಯವಾದ ಆದಿ ಪುಣ್ಣನ ದುಂಬು ನಡಪುನಂಚಿನ ಕಾರ್ಯಕ್ರಮಗೂ ಎಡ್ಡೆ ಮುಹೂರ್ತ ಆವಡು ಪನ್ಪುನಂಚಿನ ಭಕ್ತಿ ಸಂಕಲ್ಪನು ದೇವೇಡ ನಟ್ಟೊಂದು ಶೇಖರ ಕುಕ್ಕಿಡಿ ಮೇರೆ ಈ ಕೂಟದ ಕಜ್ಜಗುರಿ ಕರೆ ಈ ಪೊರ್ತುಡು ಸೊಲ್ಮೆಲು ಸಂದಾಯ್ತ ಮಲ್ಪ ಸುದ್ದಿ ಬಿಡುಗಡೆದ ಹಿರಿಯ ಪತ್ರಕರ್ತರೆ ಜಾರಪ್ಪ ಪೂಜಾರಿ ಬೆಳಲು ಈ ಪೊರ್ತು ನಮ್ಮಡಪ್ಪ ಜೊತೆಯಾತಿರೆ ಹಿರಿಯನ ಚಾವಡಿಗೆ ಬಾಮಿನ್ ತೊಂದಲೆ ಜಾರಪ್ಪ ಪೂಜಾರಿನ ಈ ಪೊರ್ತುಡು ಚಾವಡಿಗೆ ಬಾಮಿನ್ ತೊಂದಲೆ ಹಿರಿಯಗೆ ಆತ್ಮೀಯ ವಾಣಿಜ್ಯನ ಸ್ವಾಗತ. ಅಂಚನೆ ಈ ಪೊರ್ತುಡು ನಮ್ಮಡಪ್ಪ ಜೊತೆಯ ಒಂದುಲೇರಿ ಸಿನಿಮಾ ನಟರು ಕಾಂತಾರ ಪನ್ಮನಂಚಿನ ಸಿನಿಮಾಡು ಅದ್ಭುತವಾಯಿನಂಚಿನ ಪಾತ್ರ ನಿರ್ವಹಣೆ ಮಲ್ತನಾರೆ ರಾಜೀವ ಪಾತ್ರಧಾರಿ ಕಂಬಳ ಕ್ಷೇತ್ರದ ಮುಖ್ಯ ತೀರ್ಪುಗಾರರು ಇರ್ತೂರು ರಾಜೀವ ಶೆಟ್ರಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಿ ಎನ್ನ ಗುರುಕುಲಾಧಿಪುಣಂಚಿನ ಇರ್ತೂರು ರಾಜೀವ್ ಶೆಟ್ರಿ ಈ ಪೊರ್ತು ನಮ್ಮಡಪ್ಪ ಜೊತೆಯಾತಿರಿ ಗೌರವಾನ್ವಿತ ಇರ್ತೂರು ರಾಜೀವ ಶೆಟ್ಟರನ್ನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದಿ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎದುಕೊಂದುಲೆ. ಚಲನಚಿತ್ರ ನಟೆ ಕಾಂತಾರ ಪನ್ಪುಣಂಚಿನ ಸಿನಿಮಾ ಏನೇ ಮನಸ್ಸು ಗೆದ್ದಿದ್ದೇನೆ ಅಂಚಿತ್ತಿನ ಸಿನಿಮಾಡು ಇನಿ ಅಭಿನಯ ಮಲ್ತಿದೆ ಕಂಬಳ ಕ್ಷೇತ್ರಗಳ ಒಂಜಿ ಪೆರ್ಮೆನು ಕೊನತು ಕೊರಿನಾರೆ ಎಡ್ತೂರು ರಾಜೀವ ಶೆಟ್ರೆ ಈ ಪುರ್ತು ನಮ್ಮಡಪ್ಪ ಜೊತೆಯಾತ್ರೆ ಶಿವಿತರಿಗೆ ಲಯನ್ ನಿತೀಶ್ ಕೋಟ್ಯಾನ್ರೆ ಗೌರವದ ಶಾಲೆಯನ್ನು ಪಾಡ್ದು ಲೇಸ ಗೆದ್ದುಕೊಂಡು ಪನ್ಪನಂಚಿನ ಬಿನ್ನೆ ಮಲ್ತುಂದಲೆ ಈ ಕಂಬಳ ಕೂಟದ ಗುರಿಕಾರೆ ಆದಿಪನಂಚಿನ ಲಯನ್ ನಿತೀಶ್ ಕೋಟ್ಯಾನಿ ಮೇರೆಡ್ದು ಎಡ್ತೂರು ರಾಜೀವ ಶೆಟ್ರಿಗೆ ಆತ್ಮೀಯ ಸ್ವಾಗತ. ಅಣ್ಣ ನನ್ನ ಬ್ಯಾಂಡ್ ಬೊಟ್ಟುಲೆ. ಅಡಗೆ ಸರಿ ಬಂತು ಪಲ್ಲೆ ಬೊಟ್ಟರೆ ಕಟೀಲ್ ಕೊಡತೂರು ಕಿನ್ನೆಚ್ಚಿಲ್ ಪ್ರಸಾದ್ ಶೆಟ್ರನ ಒಂಜನೇ ನಂಬರ್ದ ನಾವರದಲ್ಲಿ ಜತ್ತಿರ್ಲು. ಚಂದ್ರಕಟ್ಟ ಬಂದಿಪ್ಪಣ ಕಟೀಲ್ ಕೊಡತಿರ್ ಕಿನ್ನಚ್ಚಿಲು ಪ್ರಸಾದ್ ಶೆಟ್ಟನ ನಾಯಕದಲ್ಲಿ ಒಂಜಿ ನಂಬರ್ ದೇರ್ಲು. ಕಜಕಾರು ಕೊಂಡ್ಲೋಡಿ ಶ್ರೀನಿಧಿ ವಾರಿಜ ಸುಂದರಕೆ ಪೂಜಾರ ನಾಯಕದಲ್ಲಿ ಇರಲು ಕರಿಕೆ ಜತಂದುಳ್ಳಿರು. ವೇಣೂರು ಪೆರ್ಮಣದ ನಾವರದಲ್ಲಿ ಜತ್ತಿರ್ಲು. ಅಣ್ಣ ಜತ್ತಿರ್ಲು ತಡಮಲ್ ಪರಜ್ಜಿ ನಾಯರ್ ಪಗರ್ದೆ ಬರೋಡ್ ನಿಕಲು ಗಂತಗೆ ಬನ್ನಗ ನಾಯರ್ ಪಗರ್ದೆ ಬೆಲೆ ಅಡಗೆ ಸರಿ ಮತ್ತೊಂದು ಬಿಡ್ರಾಣಿ ಜತ್ತಿರ್ಲಿನ ತಡಮಲ್ ಪರಜ್ಜಿ. ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಒಂದನೇ ನಂಬರ್ದ, ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಎರಡನೇ ನಂಬರ್ದಲ್ಲೂ ಕರಿಕೆ ಜತಂದುಳ್ಳಿರು. ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಬಂತು ಪಲ್ಲೆ. ಕಟೀಲು ಕೊಡತೂರು ಕಿನ್ನೆಚ್ಚಿಲ್ ಪ್ರಸಾದ್ ಶೆಟ್ರನ ಎರಡನೇ ನಂಬರ್ದ ನಾವರದಲ್ಲಿ ಜತ್ತಿರ್ಲು. ಅಣ್ಣ ಒಂಚೂರು ಎದುರ್ಲೆ ತೊಲ್ಲೆಗೆ ನಿಗ್ಲು ಒಂತ ಎದುರ್ಲೆ ತೊಲ್ಲೆ. ಅಣ್ಣ ನಾವರದಲ್ಲಿ ವಿಭಾಗದಾಗಲಿ ಕರಗಿ ಜಪ್ಪರ ಬಾಕಿತ್ತು ನಗಲು ಕೂಡ್ಲೆ ಬರೋಡು ತಡಮಲ್ಪರ ಬಲ್ಲಿ. ಉದ್ಯಾವರ ಪೊಣ್ಣೆ ತರುಣ್ ಶರತ್ ಕುಮಾರನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿ ಜಾತೊಂದಲ್ಲ. ಅಣ್ಣ ನಿಖಿಲ್ ಒಂತ ಎದುರ್ಲೆ ತೊಲ್ಲೆ ಪರುತುಪನಗ್ಲಿ ಗೋಪಾಲಣ್ಣ, ಓ ಗೋಪಾಲಣ್ಣ ಒಂದು ಎದುರು ಉಂತುಲೆಗೆ ಪರುತುಪನಗ್ಲಿ ಎದುರು ಉಂತಲೆ ಎದುರು ಉಂತಲೆ ಅಂತ. ಕಾಶಿಪಟ್ಟಣ ರೆಂಜಾಲ ತಾಲೂಕು ಬಾಕಿಯವರು ನಿಮಿಷ್ ಮಹೇಶ್ ಪೂಜಾರನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿ ಜಾತೊಂದಲ್ಲ. ಕಾಶಿಪಟ್ಟಣ ಪುತ್ತಿಲ ಕುದುರು ಮನೋಜ್ ಕುಮಾರ್ ನಾವು ನಾವರದಲ್ಲಿ ಜತ್ತಿಯರು. ನಿಖಿಲ್ ಪರುತುಪನಾಗ ಆತ ತಡಮಲ್ ತರಂಡಾಯ್ಜಿ. ಅಣ್ಣ ನಿಖಿಲ್ ಎದುರ್ಲೆತ್ತಲೆ ಎದುರ್ಲೆತ್ತಲೆ ರೆಂಜಾಲದಾಗಲಿ ಅಳಿಯೂರು ಹೊಸಮನೆ ಆನಂದ್ ಸೀತಾರಾಮ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿ ಜಾತೊಂದಲ್ಲ. ಶಿಟ್ಟಾಡಿ ಬಂಗೇರ ಬಿಟ್ಟು ಹರೀಶ್ ಶೆಟ್ಟರ್ನ ನಾವರದಲ್ಲಿ ಜತ್ತಿಯರ್ಲು. ಅಣ್ಣ ನಾಯರ್ ಪಗರ್ದೆ ಬೆಲೆ ಗಂತು ಬನ್ನ ನಾಯರ್ ಪಗರ್ದೆ ಬರೋಡು ನಿಖಲು ಬಿಡ್ರಾಣಿ ಜತ್ತಿಯರ್ಲಿನ ತಡಮಲ್ ಪರಜ್ಜಿ. ಕುದ್ರಿಪದವು ಭಂಡಾರದ ಮನೆ ಶೀನಾ ಪ್ರಶಾಂತ್ ಕುಮಾರನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿ ಜಾತೊಂದಲ್ಲ. ಎದುರ್ಲೆತ್ತೊಲ್ಲೆ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಳ್ಳ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿ ಜಾತೊಂದಲ್ಲ. ಎದುರ್ಲೆತ್ತೊಲ್ಲೆ ಅಣ್ಣ ಎದುರ್ಲೆತ್ತೊಲ್ಲೆ. ಅಣ್ಣ ನಿಖಿಲ್ ದಾನೆ ಉಂತದನ್ನಲ್ಪ. ಸುರತ್ಕಲ್ ಖಂಡಿಗೆ ದೇವಕಿ ಕುಸುಮಾಕರ್ ಪೂಜಾರನ ನಾವರದಲ್ಲಿ ಜತ್ತಿಯರ್ಲು. ಸುರತ್ಕಲ್ ಖಂಡಿಗೆ ದೇರಲು ಕರೆಕ್ಟ್ ಬರೋದು ಇಪ್ಪನ. ಅಣ್ಣ ಉಂತಲೆ ಉಂತಲೆ ದುಮ್ಮು ದುಂಬ ತುಂಬುರ್ಚಿ ಉಂತಲೆ ಅಡಿಗೆ ಸರಿ ಮಲ್ತ ಉಂತಲೆ. ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮಲ್ತ ಪಲ್ಲೆ ಜತ್ತಿರ್ಲಿನ ತಡ ಮಲ್ಪರಜ್ಜಿ. ಬಲ್ಲೆ ನಿಲ್ಲಿ ಬಲ್ಲೆ. ಅಣ್ಣ ಪಲ್ಲೆ ಜತ್ತಿರ್ಲಿನ ತಡ ಮಲ್ಪರಜ್ಜಿ ಅಡಿಗೆ ಸರಿ ಮಲ್ತ ಪಲ್ಲೆ. ಅಣ್ಣ ಎದುರು ಲೆತ್ತೊಲ್ಲೆ ಬಲ್ಲೆ ನಿಲ್ಲಿ ಬಲ್ಲೆ ನಿಲ್ಲಿ ಬಲ್ಲೆ. ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮಲ್ತೊಲ್ಲೆ ಅಡಿಗೆ. ಅಣ್ಣ ಗೇಟದ ಜವಾಬ್ದಾರಿ ತಗೊಳ್ಳಿ ಈ ತರಕ್ಕೆ ಬರಡು. 27 ಕೊಳಕೆ ಪ್ರಸಾದ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದತ್ತೊಂದು. ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಒಂದಿನ ನಂಬರ್ದ ನಾವರದಲ್ಲಿ ಜತ್ತಿಯರ್ಲು. ಬ್ರಹ್ಮಶ್ರೀ ಪಿಲತ್ತ ಬಿಟ್ಟು ನಯನಾಡದ ನಾವರದಲ್ಲಿ ಜತ್ತಿಯರು ಕರೆಕ್ಟ್ ಬರೋದಿಪ್ಪನ. ಲೆತ್ತಲೆ ಲೆತ್ತಲೆ ಬಲೆ ಬಲೆ ಅಣ್ಣ ಕರೆಗೆ ಜಪ್ಪನಾಗ್ಲಿ ನಿಗಲ್ ತಾನೆ ಮಿತ್ತುತ್ತುದು ಬಲೆ. ಬಲೆ ಬಲೆ ನಿಗಿ ಬಲೆ. ಬಂಗಾಡಿ ದೇವಸ್ಥಾನ. ಸುರತ್ಕಲ್ ಕಣ್ಣಿಗೆ ದೇವಕ್ಕಿ ಕುಸುಮಾಕರ್ ಪೂಜಾರನ 2 ನಂಬರ್ ಬಂಗಾಡಿ ನಾವರದಲ್ಲಿ ಜತ್ತಿಯರ್ಲು. ಕೃಷ್ಣಗೌಡರ್ನ ಎ ಬೊಕ್ಕ ಬಿಯರ್ಲು ಕರಗಿ ಜತ್ತೊಂದುಲ್ಲ ಬಂಗಾಡಿ ಡೆಮ್ಮೆಜಾಲು ಕೃಷ್ಣಗೌಡರ್. ಮಾಲಾಡಿ ಬರ್ನ ಸಾಹುಲ್ ಹಮೀದರ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಅಣ್ಣ ಎಂತ ಎದುರ್ಲೆತ್ತೊಲ್ಲೆ ಎದುರ್ಲೆತ್ತೊಲ್ಲೆ ಪಾಡು ಪಾಡು. ಅಣ್ಣ ನಿಗಳು ಗಂತಕ್ಕೆ ಬಂದಾಗ ನಾಯರ್ ಪಗರ್ದೆ ಬರೋಡಣ್ಣ ಗಂತಕ್ಕೆ ಬಂದಾಗ ನಿಗಲ್ ನಾಯರ್ ಪತ್ತೊಂಬತ್ತು. ಪಗರ್ನತ್ತು ಗಂತಕ್ಕೆ ಬಂದಾಗ ನಾಯರ್ ಪಗರ್ದೆ ಬರೋಡ್ ನಿಗಳು. ಕರೆಗೆ ಜಪ್ಪನ ಸಾಲ ಸಾಲ ಉಂಟುದಿಲ್ಲ. ನಿಗಲ್ ಅಲ್ಪ ಉಂಟಾರು ನಂದ ಆಬುಜಿ ಒಂದು ಎದುರ್ಲೆತ್ತ ನೋಡಿ ಇರ್ಲಿಲ್ಲ. ಸರಪಾಡಿ ಕೆಳಗಿನ ಬಲ್ಲಿ ಬಲೆ, ಬಲೆ, ಲಿಯೋ ಬಲೆ, ಬಲೆ, ಆಂಟನಿ ಕರೆಕ್ಟ್. ಫೆರ್ನಾಂಡಿಸ್ 2 ನಂಬರ್ದ ನಾವರದಲ್ಲಿ ಜತ್ತಿಯರ್ಲು. ಸರಪಾಡಿ ಕೆಳಗಿನ ಬಲ್ಲಿ ಬಿ. ಉಳಿಪಾಡಿ ಪಡ್ಕೊಮನೆ ದಿವಾಕರ ಚೌಟರ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರಗಿ ಜತ್ತೊಂದು. ಅಣ್ಣ ಉಂತಲೆ ಉಂತಲೆ ಇರ್ಲಿ ಉಂತಲೆ. ಅಣ್ಣ ಎದುರ್ಲೆತ್ತೊಲ್ಲೆ ಎದುರ್ಲೆತ್ತೊಲ್ಲೆ. ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣ ಕೃಷ್ಣಯ್ಯ ಆಚಾರ್ಯನ ನಾವರದಲ್ಲಿ ಜತ್ತಿಯರ್ಲು. ಮುಡಾರು ಕೊಂಡು ಬಿಟ್ಟು ತೇಜು ಪೂಜಾರನ ನಾವರದಲ್ಲಿ ಜತ್ತಿಯರ್ಲು. ಅತವರು ಪ್ರಕಾಶ್ ಅಣ್ಣಿಂಜ ಕಂಚದ ಮನೆ ಅತೂರು ಪ್ರಕಾಶರ್ನ ಏ ಬೊಕ್ಕ ಬೀರ್ಲು ಕರಗಿ ಜತ್ತೊಂದುಲ್ಲ. ಉದ್ಯಾವರ ಪನ್ನೆ ತರಣ್ ಶರತ್ ಕುಮಾರನ ನಾವರದಲ್ಲಿ ಜತ್ತಿಯರ್ಲು. ವಾಲ್ಪಾಡಿ ಕೊಡಪಟ್ಯ ಮಣ್ಮಿತ್ ಗೋಪಾಲಾಚಾರ್ಯನ ನಾವರದಲ್ಲಿ ವಿಭಾಗದಲ್ಲಿ ಕರಗಿ ಜತ್ತೊಂದುಲ್ಲ. ಅಣ್ಣ ಪಲ್ಲೆ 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 ಅಡಿಗೆ ಸರಿ ಬಂತು ಪಲ್ಲೆ. ಬಲೆ ಬಲೆ ಅಣ್ಣ, ಒಂಚೂರು ಬಿಡ ಬಲೆ ನಿಕಲು. ಅಣ್ಣ, ಉಂತೆ ಎದುರ್ಲೆ ತುರ್ಲೆ ಜಾತಿ ನೆರ್ಲೇನಿ. ಪತ್ತೊಲ್ಲೆ ಪತ್ತೊಲ್ಲೆ, ಉಂತಲೆ ಉಂತಲೆ, ಇರಲಿ ಉಂತಲೆ. ಅಡಿಗೆ ಸರಿ ಬಂತು ಪಲ್ಲೆ. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಒಂಜನೇ ನಂಬರ್ದ ನಾವರದಲ್ಲಿ ಜತ್ತಿರ್ಲು. ವೇಣೂರು ಮೂಡುಕೋಡಿ ಎ. ಬಲೆ ಬಲೆ ಬಲೆ, ಜಬರಲ್ಲಿ. ಹಳೆ ಅಂಗಡಿ ನಂದ ಗೋಕುಲ ಕೃಷ್ಣ ಪೂಜಾರನ. ಕಜಕ್ಕಾರ್ ಕುರಂಜಲೋಡಿ ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರನಿರ್ಲು. ನೆಟ್ಲ ಮಕ್ಕಾರು ಅವತ್ತ. ಬಲೆ ಬಲೆ, ನಿಗಲಿತ್ತಲು. ಅಣ್ಣ ಬರಿ, ಪೋಲಿ ಪೋಲಿ ಪೋಲಿ, ಎರ್ಲೆ ಮತ್ಲೆ. ಅಣ್ಣ, ಪರುತುದ ಏನಾಗ್ಲಿ ಅಂತ ಎದುರು ಬಲೆ, ಎದುರ್ಲೆತ್ತಲೆ. ಓ ಫಟ್ಟತ್ತಾರೆ, ಬೊಕ್ಕ ಬೊಕ್ಕ. ಅಣ್ಣ, ಅಣ್ಣ ಎದುರ್ಲೆತ್ತಲೆ. ಕರೆಕ್ಟ್ ಬಿತ್ತು ಬಲೆ ಅಣ್ಣ, ಕರೆಕ್ಟ್ ಈ ತಾರೀಕು ಬಲೆ ಅಣ್ಣ. ಅಣ್ಣ ಚಂದ್ರ ಕರೆಕ್ಟ್ ಇಂಚು ಬಲೆ ಅಣ್ಣ, ಎರ್ಲೆ ಮುಡ್ಪಂಗುಲು. ಮರೋಡಿ ಮಜಲ್ ಮನೆ. ಆ, ಬಿಡು ಬಲೆ, ಬಿಡು ಧರ್ಮಪ್ಪ ಬಲೆ. ಪೂಜಾರಿ ಅಂತ. ಪರಸ್ಪರ ಪರಸ್ಪರ ಯುವಕ ಮಂಡಲದ ಪರಸ್ಪರ ನಾರಾವಿ ಯುವಕ ಮಂಡಲದ ಎರಲು ಕರಗಿ ಜೊತೊಂದು. ನೆಟ್ಲ ಮಕ್ಕಾರು ಪ್ರಜ್ವಲ್ ವಾಸುದೇವ ಶೆಟ್ಟಿಗಾರನ ಎ ಬೊಕ್ಕ ಬಿ ಇರಲು ಕರಗಿ ಜೊತೊಂದಿಲ್ಲ. ಅಣ್ಣ ಪಲ್ಲೆ ಪಲ್ಲೆ ಪಲ್ಲೆ, ಅಡಿಗೆ ಸರಿ ಬಂತು ಪಲ್ಲೆ. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ರಡನ ನಂಬರ್ದ ನಾವರದಲ್ಲಿ ಜತ್ತಿರ್ಲು. ದಯ ದಯ ಅಣ್ಣ, ದಯದಿದ್ದು ಗಮನಿಸಲೇ ಇರ್ಲಿನಿಗೆ ಅವನಗಳ ಒಂದು ಸೂಚನೆ. ಮಂಜೋಟಕ್ಕೆ ಬತ್ತಬೇಕು ಹಾಕರಿದ್ದಿ ಸ್ವರೂಪ್, ಗಮನಿಸಬೇಕಾಯ್ತಾ. ಕಾರಿಂಜ ಕಾವಲುಕಟ್ಟೆ ನಾವರದಲ್ಲಿ ವಿಭಾಗದಲ್ಲಿ ಕರಗಿ ಜತ್ತೊಂದಿಲ್ಲ. ರೆಂಜಾಳ ಸಾನದ ಸಾಣದ ವಾಕ್ಯರು. ಆಳದ ರಮೇಶ್ ಪದ ಮಹೇಶ್ ಪಾಲಕರು ಯಶೋಧ ಪೂಜಾರರು. ಕೇಶವ ಪೂಜಾರನ್ ನಾವರದಲ್ಲಿ ವಿಭಾಗದಲ್ಲಿ ಕರಗಿ ಜತ್ತೊಂದಿಲ್ಲ. ಬೆಳವಾಯಿ ಖಂಡಿಗ ಬಾಳಿಗೆ ಮನೆ ಹೇಮಲತಾ ರತ್ನಾಕರ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರಗಿ ಜತ್ತೊಂದಿಲ್ಲ. ಎದುರ್ಲೆತ್ತೊಲ್ಲೆನ ನಿಗ್ಲು, ಎದುರ್ಲೆತ್ತೊಲ್ಲೆ ಪರತುದಾಯಿನಾಗ್ಲಿ. ಹಲೋ. ಓ ಓ. ಜತ್ತಿನೇರ್ಲೇನು ಪಟ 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 ಬಿಡೋದಿಲ್ಲ, ಖುಷಿ ಆವೊಂದು. ಆನಂದ. ಆಯ್ತು, ಜೊತೆ ಜತ್ತಿನೇರ್ಲು ಮಿತ್ತು ಬತ್ತ ನಡೆದು ಬೊಕ್ಕ ಚಾನ್ಸ್ ಗಿದವರ ನಾವರದಲ್ಲಿ ವಿಭಾಗದಾಗ್ಲಿ ವಿಭಾಗದಾಗ್ಲ ನಾನು ನಿಗ್ಲಿ ಗೇರ್ದ ಅಡುಪು ಓಡು. ಕೂಡ್ಲೆ ಈ ತರಕ ಬರೋಡು. ಪರಬಲ್ಲ ನಿಂಜೂರು ಕೆರೆಮಜಲು ನವೀನ್ ಕುಮಾರ್ ಶೆಟ್ಟನ ಅಣ್ಣ ಬಲೆ ಬಲೆ ಬಲೆ, ನಾವರದಲ್ಲಿ ನಾವರ್ ವಿಭಾಗದಲ್ಲಿ ಪಗರ್ದೆ ಕರಗಿ ಬಲೆ. ಜತ್ತೊಂದಿಲ್ಲ. ನಾವರ್ ಪಗರ್ದೆ ಬಲೆ. ನಿಂಜೂರು ಕೆರೆಮಜಲು ನವೀನ್ ಕುಮಾರ್ ಶೆಟ್ಟನ ನಾವರದಲ್ಲಿ ವಿಭಾಗದಿರಲು. ಮಣಂತ್ಯಾರು ಮಾಲಾಡಿ ಬರ್ನದಿರ್ಲು ಕರೆಟ್ ಬರೋದಿಪ್ಪಣ. ಅಣ್ಣ, ನಾವರದ ಇಲ್ಲಿ ಎರಲಿಂಜ ಮಾಡ್ರಕ್ಕೆ ಗಮನಿಸಾಲೆ. ಜತ್ತಿ ಎರ್ಲೇನ ಗಿಡವನ್ನು ಪೋಯಿನಕಲು ಕೂಡ್ಲೆ ಈ ತರಕ್ಕೆ ಚಾನ್ಸ್ ಗಿಡವರ ಎರ್ಲೇನ ಪತ್ತೊಂದು ಬರಡು. ತಡ ಮಲ್ಪಂದೆ ಎರ್ಲಿನ ಕನವಡನ. ಅಣ್ಣ, ಜತ್ತಿ ಎರ್ಲಿನ ತಡ ಮಲ್ಪಂದೆ ಜಾಡಿಗೆ ಸರಿ ಮಲ್ತಪ್ಪ ನೋಡು. ಪಲ್ಲೆ ಪಲ್ಲೆ ಪಲ್ಲೆ. ಪತ್ತೊಲ್ಲೆ ಪತ್ತೊಲ್ಲೆ ಎರ್ಲೆ ಉಂಟಲ್ಲಿ. ಅಡಿಗೆ ಅಡಿಗೆ ಸರಿ ಮಲ್ತೊಲ್ಲೆ. ತಿರ್ಗವರ ಬರೆಜ್ಜಿ, ಅಡಿಗೆ ಸರಿ ಮಲ್ತಪ್ಪ ನೋಡು. ಕುರಿಯಾಳ ಲೆವಿನ ಅರುಣ್ ಡಿಸೋಜರ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರಗಿದೆ ತೊಂದಲ್ಲ. ಅಣ್ಣ, ಗೇಟದ ಜವಾಬ್ದಾರಿ ತಗಲು ಕೂಡಲೇ ಈ ತರಕ್ಕೆ ಬರೋಣ ನನಗಲು. ಹಲೋ. ಓ ಓ. ಗೇಟದ ಜವಾಬ್ದಾರಿ ತಗಲು ಮುಲ್ಪ ಇಜ್ಜರು, ಕೂಡಲೇ ಈ ತರಕ್ಕೆ ಬರೋಡು. ಜಗಣ ಹರಿ ಎಲೆಕ್ಟ್ರಿಕಲ್. ಅಣ್ಣ, ನಾವರದಲ್ಲಿ ಭಾಗದಾಗಲಿ ಕರಕ ಜಪ್ಪರ ಬಾಕಿ ನಗಲಿ ಕಡೆತ 2 ನಿಮಿಷದಲ್ಲಿ ಮಂಜೋಟಿಗೆ ಬರ್ತದ ಹೌದು. ಮಾತಿರ್ಲ ಸಾಕಾರ ಕೊರಡನ್ನ ಕಟ್ರ ಬಾಕಿ ನಗಲಿ ಕರಗ ಜಪ್ಪರ ಬಾಕಿ ನಗಲಿ 2 ನಿಮಿಷದಲ್ಲೇ ಬರ್ತದ ಹೌದು. ಅಣ್ಣ, ಪಲ್ಲೆ ಪಲ್ಲೆ, ಅಡಿಗೆ ಸರಿ ಮಲ್ತು ಪಲ್ಲೆ. ಹಿರ್ನೆ ಸವಿನ್ ಕುಮಾರ್ ಜೈನ್ರನ ನಾವೊಂದ ಆಶ್ರಿತ ಐಶಾನಿ ಪೂಜಾರನ ಎ ಬೊಕ್ಕ ಬಿ ಎರು ಕರಗಿ ಬರ್ತದೆ. ಜತ್ತಿಯರ್ಲು ಕರೆಕ್ಟ್ ಬರೋದಿಪ್ಪಣ. ಬಂಗಾಡಿ ದೆಮ್ಮೆ ಚಾಲ್. ಕೊಂಡಾಣ ನಮ್ಮ ಜವನರ್ನ ನಾವೆರದಲ್ಲಿ ವಿಭಾಗದಿರಲು ಕರೆಗೆ ಜಾತೊಂದಿಲ್ಲ. ಕೊಂಡಾಣ ನಮ್ಮ ಜವನರ್ನ ನಾವೆರದ ಎಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜಾತೊಂದಿಲ್ಲ. ಬಾರಿ ಹೆಮ್ಮೆ ಕುರುಪುಣಂಚಿನ ವಿಚಾರದಾದ ಅಂದ್ ಕೆಂಡ ತುಳುಲಿಪಿತ ಅಕ್ಷರ ಆ ಕೊಂಡಾಣದ ಸಮವಸ್ತ್ರಡೊಂದು. ಅಲದಂಗಡೆ ಕಡೆಕಾರು ಕೃಷ್ಣಪ್ಪ ಅಭಿಜಿತ್ ಸಾಲಿಯಾಂಡ್ರನ ಎ ಬೊಕ್ಕ ಬೀರ್ಲು ಕರೆಗೆ ಜಾತೊಂದಿಲ್ಲ. ಬಲೆ ಅಣ್ಣ, ಪಲ್ಲೆ ಪಲ್ಲೆ, ಅಡಿಗೆ ಸರಿ ಮಲ್ತು ಪಲ್ಲೆ ಪಲ್ಲೆ ಪಲ್ಲೆ. ಅಣ್ಣ, ಕರುಣಾಕರ್ ಈ ತರಕ್ಕೆ ಬರಡು. ಅಣ್ಣ, ಗೇಟದ ಜವಾಬ್ದಾರಿ ತಗಲು ಏತು ಬರ್ತಲ್ಲ ಬೈಜಾರನ್ನ ಮೂಲ ಮಾವೀರ ಪನೊಂದುಲ್ಲೇರು. ಗೇಟದ ಜವಾಬ್ದಾರಿ ತಗಲು ಕೂಡಲೇ ಈ ತರಕ್ಕೆ ಬರಡು ಒಂದು. ಹಾ. ನಡೆಗೆ ಸರಿ ಮಲ್ತು ಪಲ್ಲೆ. ದಿನೇಶರ ಏತಂಡು 64 ಜತೆ ಈತನೇಟ ಕರೆಗೆ ಜತದಿರ ನಾ ಕರೆಗೆ ಜಪರ ಬಾಕಿ ನಗಳನ್ನ ಕೂಡ್ಲೆ ಬರೋದು. ಅಡ್ಡೂರು ಶರೀಫರ್ನ ನಾವಿರದಲ್ಲಿ ಭಾಗದಲ್ಲಿ ಕರೆಗೆ ಜತಂದ್ರು. ವೇಣೂರು ಭರತ್ ಜೈನ್ರನ್ನ ನಾವಿರದಲ್ಲಿ ಜತ್ತಿಯರ್ಲು. ಕೊಳಕೆ ಇರುವತ್ತೂರು ಗುರಂತಿ ಬಿಟ್ಟು ಪ್ರಸಾದ್ ಶೆಟ್ಟರ್ನ ನಾವರದಲ್ಲಿ ಜತ್ತಿಯರ್ಲು. ಇರುವತ್ತೂರು ಕೊಳಕೆ ಗುರಂತಿ ಬಿಟ್ಟು ಪ್ರಕಾಶ್ ಪ್ರಸಾದ್ ಶೆಟ್ಟನ ಯಾವ ಯಾವ ಬುಳ್ಳೂರು ಮಠ ಸದಾಶಿವ ಶೆಟ್ಟನ ನಾವಿರದಲ್ಲಿ ವಿಭಾಗದಲ್ಲಿರಲು ಕರೆಗೆ ಜತ್ತೊಂದಲ್ಲ ಬಲೆ. ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಬಂತು ಪಲ್ಲೆ. ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರನ ನಾಯರದಲ್ಲಿ ವಿಭಾಗದಿರಲು ಕರೆಗೆ ಜತ್ತೊಂದಲ್ಲ ಬಲೆ. ಉಳುಪ್ಪಾಡಿ ಬಡಗುಮನೆ ತೇರಲು ಕರೆದು ಬರಲು. ಎದುರ್ಲೆತ್ತಲ್ಲ ಉಳುಪ್ಪಾಡಿ ಬಡಗುಮನೆ. ಕೌಡೂರು ಅಶ್ವಿತ್ ಜಯ ಭಂಡಾರನ ನಾವರದಲ್ಲಿ ಜತ್ತಿಯರ್ಲು. ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಬಂತು ಪಲ್ಲೆ. ವಾಲ್ಪಾಡಿ ಕೊಡಪಟ್ಯ ಮನುವಿತ್ ಗೋಪಾಲಾಚಾರನ ನಾವರದಲ್ಲಿ ಜತ್ತಿಯರ್ಲು. ವಾಲ್ಪಾಡಿ ವಾಲ್ಪಾಡಿ ಕೊಡಪಟ್ಟಿದ್ದೇರಲು ಕರೆಕ್ಟ್ ಬರೋದು ಪುನಃ. ವಾಲ್ಪಾಡಿ ಕೊಡಪಟ್ಯದೇರು ಕರೆಕ್ಟ್ ಬರೋದು ಪುನಃ. ಕರೆಕ್ ಜಪರ ಬಾಕಿ ತನಗಳನ್ನ ಜಲ್ದಿ ಬರೋಡು ನಿಗಲೆ ಕೊರ್ತನ ಸಮಯ ಮಾತ್ರ ಮುಗಿದಾತಂಡು. ಮಂಜೊಟ್ಟಿಡೆ ಏರು ಕರೆಕ್ ಜತ್ತದ ನಡೆದು ಬೊಕ್ಕ ಬೊಕ್ಕ ಬತ್ತ ನಗ್ಲಿಕ್ಕೆ ಅವಕಾಶ ತಿಕ್ಕಂದು ಕರೆಕ್ ಜಪರ ಬಾಕಿ ತನಗ್ಲೆ ಮಂಜೊಟ್ಟಿದೇರು ಕರೆಕ್ ಜಪ್ಪ ನಡೆದು ನಿಗಲೆ ಜತ್ತದವರು. ಕೂರಿಯಾಳ ಅರುಣ ಲವೀನ ಡಿಸೋಜರ್ನ ಕೂರಿಯಾಳ ನಾವರದಲ್ಲಿ ಅರುಣ ಜತ್ತಿಯರ್ಲು. ಲವೀನ ಡಿಸೋಜರ್ನ. ಹಲೋ ಹಲೋ ಸಸ್ತಾರೆ ಓ ನಾವಿರದಲ್ಲಿ ಚಾನ್ಸ್ ದಾಖಲು ಪೂರಾ ಒಟ್ಟಿಗೆ ಬರ್ತದೆ ಮೂಲಕ ಗೇಟ್ ತಲುಪಲ್ಲಿ ನಾವಿರದ ಎಲ್ಲಿ ಹಾಕಲು ಚಾನ್ಸ್ ಗಿಡವರ ಈರೊಂದು ಜೋರು ಮಾತೇ ಬಾಕಿ ಹಲೋ ಹಾ ಕೇಳಿದೆ ಮೈಕ. ಹಲೋ ಪಲ್ಲೆ ಪಲ್ಲೆ ಮೈಕ ಕೇನೊಂದಿಜ್ಜಿ ಈರ ಹಲೋ ಪನ್ಪುಣಕ್ಕೆ ಬೊಕ್ಕ ಪಾತಿರ್ನ ಕೇನು ಜತ್ತು ಇತ್ತಗೇನುಂಡೆ. ಹಲೋ ಅಣ್ಣ ಅವರು ಎಲೆಕ್ಟ್ರಿಷಿಯನ್ ಇದ್ದಾರೆ ಬರೋಡು. ಹಲೋ ಓ ಇತ್ತಗೇನುಂಡತೆ ಇದಕ್ಕೆ ನಿಂಜೋಡಕ್ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಜತಿಯರ್ಲು. ಹಾ ಹಲೋ ಸರ್ ಓ ಗೇಟದ ಜವಾಬ್ದಾರಿ ದಕ್ಲೇನು ಎಕಡೆ ದೂಕಲ್ ಎತ್ತೊಂದುಂಡು. ಹಾ. ಒಂದು ಒರಿಲ ತೋಜಿಜೇರು ಮಾವೇರು ಮಲ್ಪ ಕೇನೊಂದುಲ್ಲ ರಾಕ್ಲೇನು. ಶೇಖರ್ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದೆ. ಶೇಖರ್ ಶೇಖರ್ ಕುಕ್ಕೇಡಿ ಗೇಟದ ಜವಾಬ್ದಾರಿ ತಗಲಿ ಒಂದು ಪೋಡು ಅಲ್ಪ ಗೇಟದ ಜವಾಬ್ದಾರಿ ತಗಲಿ ಏರಿ. ಅಣ್ಣ, ಸರಿ ಬಂದ್ರೆ ಬಲ್ಲೆ ಅಡಿಗೆ ಇರಲಿ, ಸರಿ ಬಲ್ಲೆ. ಅಣ್ಣ, ಉಂತಾಳೆ ಉಂತಾಳೆ, ಅಡಿಗೆ ಉಂತಾಳೆ ಪಲ್ಲೆ. ಇದು ಪರಸ್ಪರ ನಮ್ಮ ಜವಣರನ್ನ ನಾವಿಡದಲ್ಲಿ ಜತ್ತಿರಲು. ಇದು ಪರಸ್ಪರ ನಮ್ಮ ಜವಣರನ್ನ ನಾವಿಡದಲ್ಲಿ ವಿಭಾಗದಲ್ಲಿ ಕರೆಕ್ಟ್ ಬರೋದು. ಎಡಪದವು ಸಣ್ಣಿಲ ವಿಕ್ರಮ್ ಶೆಟ್ಟರ್ನ ನಾವರದಲ್ಲಿ ಜತ್ತಿಯರು. ಬಲೆ ಬಲೆ. ಕಾರಿಂಜೆ ಕಾವಲು ಕಟ್ಟದ ನಾವರದಲ್ಲಿ ಜತ್ತಿಯರು. ಕಾರಿಂಜೆ ಕಾವಲು ಕಟ್ಟದಿರಲು ಕರೆಕ್ಟ್ ಬರೋದು ಪುನಃ. ಬಲೆ ಬಲೆ, ನಿಗಲ್ ಕರೆಕ್ಟ್ చెప్పండి. ಬಲೆ ಆನೆಪಲ್ಲ ನಾಗೇಶ್ ಮಡಿವಾಳ್ರನ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರಗಿದೆ ತಂದಲ್ಲ. ಎ ಬೊಕ್ಕ ಬಿ ಆನೆಪಲ್ಲ ನಾಗೇಶ್ ಮಡಿವಾಳ್ರನ್ನ. ಅಣ್ಣ, ಪಲ್ಲೆ ಪಲ್ಲೆ, ಅಡಿಗೆ ಸರಿ ಬಂತು ಪಲ್ಲೆ. ಬಳ್ಳಮಂಜ ಮಡಕಿಲ ಶ್ರೀನಿವಾಸ್ ಕುಲ್ಲಾಲ್ರನ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರಗಿದೆ ತಂದಲ್ಲ. ನೆಟ್ಲ ಮಕ್ಕಾರು ಕಂಚಿಲ ಬಿ. ಅಣ್ಣ, ಏರಣ್ಣ ಹಾಕುನು. ಅಣ್ಣ, ಬಾಕಿ ತನಕ ಬಲೆ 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 ಬಲೆ. ಹಲೋ. ಹೋಗು. ಅಣ್ಣ, ಪೆರ್ಮುಡ ಕರುಣಾಕರ್ ಕೂಡ್ಲೆ ಈ ತರಕ್ಕೆ ಬರೋಣ. ಬಲೆ ಬಲೆ, ಅವು ಏರಣ್ಣ ಮಿತ್ತಡೇರ ಹಾಕು ನಾವು. Ambulance sir. ಓ. Ambulance sir. Ambulance ambulance. ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಬಂತು ಪಲ್ಲೆ. ಅಣ್ಣ ಒರಿ ಆಂಬ್ಯುಲೆನ್ಸ್ ಸಿಬ್ಬಂದಿ ವೇದಿಕೆ ಕೆಲಬೋಡಣ್ಣ. ಯಾವ ಯಾವ ಬ್ಯಾಕ್ ಬ್ಯಾಕ್ ಯಾವ 108 ಆಂಬುಲೆನ್ಸ್ ಆಂಬುಲೆನ್ಸ್ ಅಡಿ ಬರೋಡಣ್ಣ ಎರೆ ಗೊತ್ತಾಗದಿನಿ ಅಲ್ಪ ಇಜ್ಜರಿಗೆ ನಿಗಳು. ಬತ್ತೊಲ್ಲೆ ಬತ್ತೊಲ್ಲೆ ಎರ್ಲೇನ್ ಬತ್ತೊಲ್ಲೆ. ಹಲೋ. ಓ 30ನೇ ವರ್ಷದ ವೇಣೂರದ ಸೂರ್ಯಚಂದ್ರ ಜೋಡ್ಕರೆ ಕಮಲ ಕೊಟ್ಟು ಇದ್ದೇನೆ. ಹಾ ಇರ್ಲಿಲ್ಲ ಯಜಮಾನರನ್ನ ಕಮಲ ಸಮಿತಿ ಪರವಾದ ಗೌರವಾದರ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲಣ್ಣ. ಬಲ್ಲರ ಎಲ್ಲಿ ಭಾಗದ ಇರಲಿಲ್ಲ ಯಜಮಾನರು ಧೈರ್ಯದ ಗಮನಿಸೋಡು 16 ಗಂಟೆಗೆ ಸರಿಯಾದ ಬಲ್ಲದ ಎಲ್ಲಿ ಇರಲಿಲ್ಲ ಕಟ್ಟದ ಕರೆಕ್ಟ್ ಜಪ್ಪರ್ ತಯಾರಾದ ಬರೋಡು. 16 ಗಂಟೆಗೆ ಸರಿಯಾದ ಬಲ್ಲದ ಎಲ್ಲಿ ಇರಲಿಲ್ಲ ಕಟ್ಟದ ಕರೆಕ್ಟ್ ಜಪ್ಪರ್ ತಯಾರಾದ ಬರೋಡು. 5 3 4 ಎಲ್ಲಿ ಇರಲಿಲ್ಲ ಚಾನ್ಸ್ ಅಂಕಲ್ ಮುಗಿಪ ನನ್ನ 3/4 ಗಂಟೆದ ಪುರುಸೋತುಂಡು ಕರೆಕ್ಟ್ ಜಪ್ಪುನಕ ತಡ ಇರಬಲ್ಲಿ ಧೈರ್ಯದ ಗಮನಿಸಲಿ ಬಲ್ಲದ ಎಲ್ಲಿ ವಿಭಾಗದ ಇರಲಿಲ್ಲ ನಕಲು 16 ಗಂಟೆಗೆ ಸರಿಯಾದ ಕರೆಕ್ಟ್ ಜಪ್ಪರ್ ತಯಾರಾದ ಬರೋಡು. ಬಲೆ ಪಡೋಲ್ ಬೆಲೆತೆ. ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ನಾವರದಲ್ಲಿ ಶಿವನಂದ ಕುಲಾಲರ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜತ್ತುಂದಲ್ಲ ಕರಿಣ ಕಂಬಳದ ರಡನೆ ಭ್ರಮಣದ ತೀರ್ಪಾಡಿನ ಪನೋಲಿ ಬೈಲು ಭಂಡಾರದ ಮನೆ ಶಿವನಂದ ಕುಲಾಲರನ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ನಲ್ಲ ಕರೆಗೆಜ ಪರಬಾಕಿಲ್ಲರು ನಿಗಲೆ ಕೊರಿನ ಸಮಯ ಮೀರೊಂದು ಬತ್ತ ನನ್ನ ಕರಿಣ ಕಂಬಳ ಬೆಕ್ಕ ಸಾತಂಡು ಆತ ತಡಾದ ಮುಗಿದಿಂಡು ಅಣ್ಣ ಈ ಕಂಬಳ ಅಂಚವರ ಬಳ್ಳಿ ಮಾತೆರ್ಲೆ ನಕಲ ಸಹಕಾರ ಕೊರಡು ಪುರ್ತುಕು ಸರಿಯಾದ ಕಂಬಳ ಮುಗ್ಗಿಡು ನಿಕಲು ಮಾತ್ರಲ ಕಂಬಳದ ವ್ಯವಸ್ಥಾಪಕರನ್ನ ಒಟ್ಟುಗು ಮಾತಿನ ಒಟ್ಟುಗು ಜೊತೆಯಾದ ಕಂಬಳ ಮುಗಿರ್ಪು ಅಲ್ಪ ನಿಕಲು ಸಹಕಾರ ಕೊರಡು ಪನ್ಬರಂಚಿನ ವಿನಂತಿನ ಮಲ್ತೊಂದುಲ್ಲ. ಅಣ್ಣ ಗಂತು ಬಂದಾಗ ನಾಯರ್ ಪಕಡ್ದು ಬರೋಡು ನಿಕಲು. ಅಣ್ಣ ಕರೆಗೆ ಜಪರ ಬಾಕಿತ್ತನಗಲು ಸುಮಾರು ಪೊರ್ತು ತುಂಬ ನಿಗಲಿ ಪಂತನೆ ಇತ್ತ ಕರೆ ಹಿಡ್ದು ಮಿತ್ತು ಬರೋ ತುಂಬು ಕರೆಂಟ್ ಇತ್ತನೇರು ಕರೆ ಹಿಡ್ದು ಮಿತ್ತು ಬರೋ ತುಂಬು ನಿಗಲಿ ಜತದವರು. ನಿಗಲಿಗೆ ಈತ ಪೊರ್ತಾಂಡತೆ ಬಲೆ ಬಲೆ. ನಾವೊಂದ ಐಶಾಣಿ ಐಶಾಣಿ ಪೂಜಾರನ ನಾವರದಲ್ಲಿ ಜತಿಯರ್ಲು. ಬಲೆ ಬಲೆ ನಿಗಲ್ತಾನೆ ಉಂತದನು ಏರ್ ಬರೋಲ್ಲ ಬಾಬು ಆಸತ್ಸೇನಾ. ಹಲೋ ಓ ತಡಮಲ್ ಪನ್ನೀರ್ಲೇನು ಬಿಡೋರು ಚಾನ್ಸ್ ಹಾಕಿ ಬರ್ತಾರೆ. ಚಾನ್ಸ್ ದಗುಲ್ ತಯಾರುಲ್ಲೇರು. ಆ ನಿಖಿ ಬಲೆ ಬರೋ ನಗಿ ಬಲೆ ಒಂಜಿ ಬಲ್ಲಗ್ಲಿ ಜಪ್ಪರ್ ಉಂಡು ಎರಡು ಬಲ್ಲಗ್ಲ ಇದಕ್ಕೆ ಬಲೆ ಗುರುವಾಣಿಕೆರೆ ಬದ್ಯಾರು ಬಲೆ. ಅಬ್ದುಲ್ ಅಜಿಜರ ಗುರುವಾಣಿಕೆರೆ ಬದ್ಯಾರು ಅಬ್ದುಲ್ ಅಜಿಜರ್ನ ನಾವಿರದಲ್ಲಿ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಬಂತ ಪಲ್ಲೆ. ಅಡ್ಡೂರು ನುಯ್ ಹೊಸಮನೆ ಶರೀಫ್ ಸಾಹೇಬರ್ನ ರಡ ನಂಬರ್ದ ನಾವಿರದಲ್ಲಿ ಜತ್ತಿರ್ಲು. ಕಟ್ಟಬದ ಮೈರ ಆದಿತ್ರಿ ಪ್ರಶಾಂತ್ ಪೂಜಾರನ ಪ್ರಶಾಂತ್ ಪೂಜಾರನ ನಾವಿರದಲ್ಲಿ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ಕಕ್ಕೆಪದ ಮೈರ ಆದಿತ್ರಿ ಪ್ರಶಾಂತ್ ಪೂಜಾರನ ನಾವಿರದಲ್ಲಿ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ಕರಿಣ ಕಂಬಳದ ಒಂಜನೇ ಭ್ರಮಣದ ತೀರ್ಪಾಡೆ ನೆರಳು. ನಾವೊಂದ ಐಶಾನಿ ಪೂಜಾರನ ರಡ ನಂಬರ್ದ ನಾವಿರದಲ್ಲಿ ಜತ್ತಿರ್ಲು. ನಾವೊಂದ ಐಶಾನಿ ಪೂಜಾರನ ಬಿ. ಕಾಡಬೆಟ್ಟು ಸೃಜನ್ ಶೆಟ್ರನ ನಾವಿರದಲ್ಲಿ ಜತ್ತಿರ್ಲು. ಕಾಡಬಿಟ್ಟು ಸೃಜನ್ ಶೆಟ್ರನ. ದಾನಿಲ್ಲ ಆದಿಪ್ರಂಚಿನ ಶ್ರೀಯುತ ಹೊಸ್ಮಾರು ಸೂರ್ಯಶ್ರೀ ಸುರೇಶ್ ಶೆಟ್ರ್ ಈ ಪೊರ್ತುಡು ನಮ್ಮಳಪ್ಪ ಜೊತೆ ಆತೇರು. ಅರೆಗ್ ಸೇರ್ದಿಂಚಿನ ಮಾತ ಕಂಬಳಾಭಿಮಾನಿಲು ಅಂಚನೆ ವೇಣೂರು ಪೆರ್ಮಡ ಕಂಬಳ ಸಮಿತ ಪರಾದ ಹಾರ್ದಿಕವಾಯಿನ ಸ್ವಾಗತನ ಬಯಸೊಂದಿಲ್ಲ. ಈ ಮೇರೆಗೆ ನಮ್ಮ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರೇನ ಶ್ರೀಯುತ ಶೇಖರ್ ಕುಕ್ಕೇಡಿ ಕಂಬಳದ ಶಾಲ್ ಪಾಡ್ದು ಹಲೋ ಗೌರವ. ಜತ್ತಿನಿರ್ಲೇನು ಅಂತ ಬೇಗ ಬಿಡೋಡು, ಯಾಕಂದ್ರೆ ಪಟ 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 ಬಿಡ್ಪಾಯಿರ್ ಇತ್ತಂತ ತಡ ಒಂದು ದಯ. ಬಿಡ್ಪೇರು ಬಿಡ್ಪೇರು. ಚಾನ್ಸ್ ಹಾಕಿ ಬರ್ತೀರಾ? ಚಾನ್ಸ್ ತಗೊಳ್ ತಯಾರುಲ್ಲೇರು. ಹಾ. ಹಲೋ. ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರನವರದಲ್ಲಿರು. ಬೇನೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರನ. ಹಲೋ. ಎನ್ಪತ್ತ ಆಜಿ ಜೊತೆರಲು ಇನ್ನಿತ ಕೊಟ್ಟಡು ನಾವಿರದಲ್ಲಿ ವಿಭಾಗದ ಭಾಗವಹಿಸೊಂದುಲೇರು. ಅತೆ. ಹಲೋ ಸತ್ಯರೇ. ಓಬೋ. ಜಪ್ಪರ ಬಾಕಿ ಉಂಡಾ? ಆ ನಂದು. ಅಂಡೆ. ಆ ನಂದು. ಚಡ್ಡ. ಚಾನ್ಸ್ ಆಗ್ಲೇನು ಬಿಡ್ಪಲೆ. ಚಾನ್ಸ್ ತಗ್ಲಿಲ್ಲ ತೊಂದು ಸೂರ್ಯಕರೆ ಕತೆ. ಸೂರ್ಯಕರೆ ಖಾಲಿ ಪಿಟ್ಟಿಗೆ ಚಾನ್ಸ್ ಆಗ್ಲಿಲ್ಲ ತೊಲ್ಲೆ. ಹಾ ಹಾ ಲೇಸ್ಟ್ ಒಂಜಿ ತರಕ್ಕೆ ಬರಡವೆ. ಅವು ಕಡಪುಂಡೆ ಇತ್ತ ಬರೀದಾಯ್ನತ್ತ. ಈ ಪೊರ್ತುಗು ನಮ ನಮಡಪ ಜತೆಯಾತೇರು ಶ್ರೀಯುತ ಸುಕೀರ್ತಿ ಜೈನ್ ಪಶುವೈದ್ಯರು ವೇಣೂರು. ಈ ಮೇರೆ ಈ ಪೊರ್ತು ನಮ್ಮ ವೇಣೂರು ಪೆರ್ಮಡ ಕಂಬಳ ಕೂಟಕ್ಕೆ ಆಗಮಿಸಿದರೆ ಈ ಮೇರೆಗೆ ನಮ್ಮ ಮಾತೆರ ಪರದ ಹಾರ್ದಿಕಾಯಿನ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಈ ಮೇರೆಗೆ ನಮ್ಮ ಕಂಬಳ ಸಮಿತಿದ ಶ್ರೀಯುತ ರಮೇಶ್ ಪೂಜಾರಿ ಪಡ್ಡೆ ಮಜಲು ಗೌರವ ಸಲಹೆಗಾರ ಈ ಮೇರೆ ಕಂಬಳ ಶಾಲ್ ಪಾರದೆ ಸ್ವಾಗತಿಸೋಟ್ ಬಂದು ವಿನಂತಿ ಮಲ್ತೊಲ್ಲೆ. ಅಂಚನಿ ಕುಡೂರಿ ಶ್ರೀಯುತ ಸದಾಶಿವ ಭಟ್ ಪಶುವೈದ್ಯರು ಗರಡಾಡಿ ಇವೆಲ್ಲ ಈ ಕಂಬಳ ಕೂಟಕ್ಕೆ ಆಗಮಿಸದೇರಿ. ಈ ಮೇರೆಗ್ಲ ನಮ್ಮ ಮಾತೆರ ಬರದ ಹಾರ್ದಿಕವಾಯಿನ ಸ್ವಾಗತ. ಈ ಮೇರೆಗೆ ಹಲೋ. ಸಹಕಾರ ಸಂಘದ ನಿರ್ದೇಶಕರು ಈ ಮೇರೆ ಲಿಸ್ಟ್ ಒಂಜಿ ಬರಡು. ಲೀಸ್ಟ್ ಬರ್ಬುಣ ಬರ್ಬುಡು ಇತ್ತೆ ದೆತ್ತನತ್ತೆ. ಚಾನ್ಸ್ ತಗೊಳ್ ಬತ್ತೇರು ಸೂರ್ಯ. ಅವ ಇರ್ ನಂಬರ್ ಹಾಕಲ ಕೇನ್ಲೆ. ಹಾ ಹಾ. ಅವೇನ್ ಪಲ್ಲೆ. ಅವ್ ಅವ್. ಹಲೋ ಓ ಅಗಲ ನಂಬರ್ ಕೇಳಿದ್ ಕರೆಕ್ಟ್ ಪುದರ್ ನೋಡವೆ. ಅಂಚಿಂಚ ಅವರ ಬಲ್ಲಿ ಏರೇರ್ನ ಟೈಮಿಂಗ್ಸ್ ಏರೇರಾಗ ಅವರ ಬಲ್ಲಿ ಅನ್ನ ಕರೆಕ್ಟ್ ಕೇಳಿ. ಅಣ್ಣ ನಿಕ್ಲು ಒಂಚೂರು ಎದುರುದೆ ಪ್ಲೇಯರು. ಅಣ್ಣ ಬಲೆ ಚಾನ್ಸ್ ತಗೊಳ್ ಬಲೆ. ಬೊಕ್ಕ ಒಟ್ಟೊಟ್ಟಿಗೆ ಒಟ್ಟಿಗೆ ಬಿಡ್ಪ ಅವ್ರು ಚಾವೆ. ಒಂಜಾರ ಬುಡ್ದ ಬೊಕ್ಕ ಬೊಕ್ಕೊಂಜಿ ಪಾಲ್ದಾಗ್ಲೇನು ಬಿಡ್ಪಲ್ಲಿ. ಅಣ್ಣ ನಿಗಲಿ ಈತ ತಡದಾನೆ. ಹಲೋ ಓಬೋ ಸೂರ್ಯ ಕರೆಕ್ಟ್ ನಂಬರ್ 14. ಅಲ್ಲೇ ಚಾನ್ಸ್ ಆಗ್ಲಿ ತಯಾರತ್ತ ನಿಗಲಿ ಸೀದಾ ಪುದರ್ ಕೊಡ್ಲಿ ಗೇಟ್ ತಡಿಪಲ್ಲಿ. ಸುರತ್ಕಲ್ ಖಂಡಿಗೆ ದೇವಕ್ಕಿ ಕುಸುಮಾಕರ್ ಪೂಜಾರನ ಒಂಜಿನ ನಂಬರ್ದ ನಾವರದಲ್ಲಿಯ ಚಾನ್ಸ್ ತೆರಲು ಸೂರ್ಯ ಕರೆಕ್ಟ್ ತಯಾರವನ್ನು ಲೇರು. ನಂಬರ್ ಐತೆ ಒಂಜಿ 14 14. 14. ಹಲೋ 14 15 ಅಣ್ಣ ನಿಗಲ ಪಂಡತ್ತೇನೆ. ಓಯ್ ಅವ್ಳು ಚಾನ್ಸ್ ಆಗಲಿ ತಯಾರಾತೀರಿ. ನಿಗಲ್ ನಿಗಲ ಹೆಚ್ಚಿನ ಪ್ರಕಾರ ಜಬಡವನ ಅಂದ ಎಷ್ಟಿದ್ದಾರೆ ಒಂಜಿ ಪುದಾರಂಡಲ್ಲ ಕೊರ್ಲಿ. ಹಲೋ ಹಲೋ ಗುಡ್ಪ ಹೊಡ್ಚೆ ಒಂಜಿ ಪಲ್ಲಕ್ಕೆ ಜತ್ತೊಂದುಲ್ಲೇರಿ. Hello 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 ಅವಿತ 15 14 ನಂಬರ. ಅನ್ನ ವಾರೊಂಚೂರು ಪಂತನ ಮಿಸ್ಟೇಕ್ ಕಾಣಿಗೆ ನಂಬರ್ 14. 14 15 14 ಅಪ್ಪನ ಬಿ ಅತ್ತೆ ಏನ 15 ಸರಿ ನೋಡಲ್ಲ. ಕಣ್ಣಿಗೆ ದೇವಕಿ ಈಶ್ವರ ಪೂಜಾರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರ್ಲು ಸೂರ್ಯ ಕರೆಕ್ಟ್. ರತ್ನಾಕರ್ ಹಲೋ ಓಬೋ ಚಾನ್ಸ್ ತಕ್ಲೇನ್ ಬಿಡ್ಪಾವಳ್ಯ. ಒಂದು ನಿಮಿಷ ಒಂದು ನಿಮಿಷ. ಹಾ ಅಣ್ಣ ಏರಣ್ಣ ಹಾಕುನು ಗಂಧದ ಒಳ ಬತ್ತಿಬೇಕ ಹಾಕರ ಜೇರ್ಲ ಏರೆ ಹಾಕಂಡಲ್ಲ ಎಂಗುಲು. ಬುಡ್ಬಲ್ಲೆ ಬುಡ್ಬಲ್ಲೆ ಬುಡ್ಬಲ್ಲೆ. ಪಲ್ಲೆ ಪಲ್ಲೆ. ಹಲೋ ಇರ್ ಮೈಕ್ ಬಂದ್ ಮಲ್ಪಡವಿ ಬುಡ್ರಾನಾಗ ಮಾತ್ರ ಪನ್ನೋಡು ಬೊಕ್ಕ ಎರಡು ಬುಧರ್ ಬಣ್ಣಾಗ ಮೈಕ್ ಆನ್ ದಿವಡು ಬೊಕ್ಕ ಬಂದ್ ಮಲ್ಪಡವಿ ಬುಡ್ಬಲ್ಲೆ ಚಾನ್ಸ್ ಆಗ್ಲಿ ಬುಡ್ಬಲ್ಲೆ 15 ನಂಬರ್. ಅಣ್ಣ ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ. ಹಲೋ ಅಲ್ಪ 87 ಬೊಕ್ಕ 88 ನಂಬರ್ ಒಂಜಿ ಎರಡು ಸೇರ್ಪಡೆ ಅವಡವೆ. ಹಾ ಹಾ ಪಲ್ಲೆಗೆ 87 ಉಲ್ತೂರು ಮಂಗಲ್ಪಾಡಿ ಮಂಗಲ್ತ್ಯಾರು ಸುಫೈಲ್ ಮೊಣ್ಕೂರು ಶಮೀರ್ ಶಮೀರ್ ಉಲ್ತೂರು ಮಂಗಲ್ತ್ಯಾರು ಶಮೀರ್ ಕೊಡ್ತಾರೆ ನಂಬರ್ 15. ಹಾ ಸುರತ್ಕಲ್ ಖಂಡಿಗೆ ದೇವಕಿ ದೇವಕಿ ಈಶ್ವರ ಪೂಜಾರಿನ ಒಂದನೇ ನಂಬರ್ದ ನಾಡ್ದಿಲ್ಲ ಚಾನ್ಸ್ ಇರ್ಲು. 13.63. ನನೊಂಜಿ ಪುದರ್ ಪಲ್ಲೆ. ಕಾಡಬೆಟ್ಟು ಸೃಜನ್ ಶೆಟ್ಟಣ, ಕಾಡಬೆಟ್ಟು ಸೃಜನ್ ಶೆಟ್ಟಿ. ಹಾ. ನಮ್ಮ ಈ ಕಂಬಳಕೂಟಗೆ ಆಗಮಿಸಿದರೆ ಶ್ರೀಯುತ ಪ್ರಶಾಂತ್ ವೇಣೂರು. ಸೂರ್ಯ ಕರೆಟು ನಂಬರ್ 37. ಶ್ರೀಯುತ ಪ್ರಶಾಂತ್ ಬಂಗಾಡಿ ದೆಮ್ಮೆಚಾಲ್ ಕೃಷ್ಣ ಗೌಡರ್ನ ಒಂಜನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ತೇರ್ಲು ಸೂರ್ಯ ಕರೆಟ್ ತಾರ ಒಂದು ಲೇರ್. ನಂಬರ್ ಏತನ್ನ? ನಂಚಿನ ಶ್ರೀಯುತ ಮೂವತ್ತೇಳ? ಪ್ರಶಾಂತ್ ಮೇರ್ ನಮ್ಮೊಟ್ಟಿಗೆ ನಂಬರ್ 37. ಸ್ವಾಗತನ ಬಯಸಿದ್ದೇನೆ. ಕಟ್ಟಿಬರು ಮೈರ ಜತ್ತಿಯರು. ಕೋಶಾಧಿಕಾರಿ ನಂಚಿನ ಶ್ರೀಯುತ ಅಶೋಕ್ ಪಾಣೋರು ಕಂಬಳದ ಶಾಲ್ಪಾರ್ದು ಸ್ವಾಗತಿಸ ಬಂದು ವಿನಂತಿ ಮಲ್ತಂದ್ಲೆ. ಬರ್ತಾರೆ ನಂಬರ್ 37 ಬಂಗಾಡಿ ಬಂಗಾಡಿ ದೆಮ್ಮೆಚಾಲು ಕೃಷ್ಣ ಗೌಡರ್ನ ಎ. 15.21. ಅಂಚನೆ ಹಲೋ. ಒಬ್ಬ. ಶ್ರೀಯುತ ಕಾಂತು ದೇವ ಸೂರ್ಯ ಕರೆಟ್ ನಂಬರ್ 16. ಹಾ. ನಿವೃತ್ತ ಸುರತ್ಕಲ್ ಕಣ್ಣಿಗೆ ಬಿ. ಸುರತ್ಕಲ್ ಕಣ್ಣಿಗೆ ದೇವಕಿ ಈಶ್ವರ ಪೂಜಾರಿನ ಬಿ. ಕೊಡ್ತಾರೆ ನಂಬರ್ 16. ಸುರತ್ಕಲ್ ಕಂಡಿಗೆ ಬಯಸೊಂದಿಲ್ಲ. ದೇವಕಿ ಈಶ್ವರ ಪೂಜಾರಿನ ಎರಡನೇ ನಂಬರ್ದ ನಾಡ್ದಲ್ಲಿ ಚಾನ್ಸ್ ಇರಲು. ನಮ್ಮ ಕಂಬಳ ಸಮಿತಿದ ಗೌರವ ಸಲಹೆಗಾರ ಎನ್ನ ಶ್ರೀಯುತ ರಮೇಶ್ ಪೂಜಾರಿ ಪಡ್ಡೆ ಮಜಲಿ ಕಂಬಳದ ಶಾಲ್ಪಾರ್ದು ಸ್ವಾಗತಿಸ ಬಂದು ವಿನಂತಿ ಮಲ್ತಂದ್ಲೆ. 14.40. ಸೂರ್ಯ ಕರೆಟ್ ನಂಬರ್ 13. ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಸರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು ಸೂರ್ಯ ಕರೆಟ್. ಅಣ್ಣ ಚಂದ್ರ ಕರೆಕ್ ಬಲಿ, ಚಂದ್ರ ಕರೆಗೆ ಚಾನ್ಸ್ ತಗೊಳ್ ಬಲಿ. ಉಂಡ 13. ಕೊಡ್ಕೊಳ್ಳಿ. ಹಲೋ. ಅಂದ ಹೋಗೋ. 13 ಜೊತೆ. ನಂಬರ್ 13 ಸರಪಾಡಿ ಕೆಳಗಿನ ಬಳ್ಳಿ ಎ. ಅಣ್ಣ ಏನಣ್ಣ ವಾಗುನು ಹಾಕ ರೆಜ್ಜಿಂದ ಬಂಡ. ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಬಂತು ಪಲ್ಲೆ. ಬರ್ತಾರೆ ನಂಬರ್ 13 ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಸರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಸರ್ನ ಎ. 13.26. ನಂಬರ್ 38 ಬಂಗಾಡಿ ದೆಮ್ಮೆಜಾಲ್ ಬಿ. ಸೂರ್ಯ ಕರೆಟ್ ನಂಬರ್ 38. ಅಣ್ಣ ಚಂದ್ರ ಕರೆಕ್ ಬಲಿ. ಹಲೋ ಓ ಚಂದ್ರ ಬರ್ತಾರೆ ನಂಬರ್ 38. ಹಾ. ಬಂಗಾಳ ಡೆಮ್ಮೆಜಾಲು ಕೃಷ್ಣಗೌಡರನ್ನ ಬಿ. ಅಣ್ಣ ನೇರ ಬಗರ್ಲಿ. 15.47. ಹಲೋ ಸೂರ್ಯ ಕರೆಕ್ಟ್ ನಂಬರ್ 55. ಹಾ. ಚಂದ್ರ ಕರೆಕ್ಟ್ ನಂಬರ್ 14. ಸರಿ. ಸರಪಾಡಿ ಬಿ ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆಕ್ಟ್ ನಂಬರ್ 55. ನಿಂಜೂರು ಕೆರೆಮಜಲು ನವೀನ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸೂರ್ಯ ಕರೆಕ್ಟ್. ಅಣ್ಣ ಪಲ್ಲೆ ಚಂದ್ರ ಕರೆ ತಗೊಲು. ಬರ್ತಾರೆ ನಂಬರ್ 14 ಸರಪಾಡಿ ಕೆಳಗಿನ ಬಳ್ಳಿ ಬಿ. ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಬಿ. 13.80. ಹಲೋ ಓ ಚಂದ್ರ ಕರೆಟ್ ಜತ್ತಿಯರ್ಲು ಇತ್ತೆ ಇತ್ತೆ ಚಂದ್ರ ಕರೆಟ್ ಇತ್ತೆ ಜತ್ತಿಯರ್ಲು. ಆವು ಆವು. ಸೂರ್ಯ ಕರೆಟ್ ನಂಬರ್ 55. ಅಣ್ಣ ಸೂರ್ಯ ಕರೆ ತಗಲು ಅಡಿಗೆ ಸರಿ ಬಂತು ಪಲ್ಲೆ. ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟನ. ಪಲ್ಲೆ ಪಲ್ಲೆ ಬರ್ತಾರೆ. ನಂಬರ್ 55 ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟರ್ನ. ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟರ್ನ ನಾವಿರದಲ್ಲಿ ಚಾನ್ಸ್ ಇರಲು. 13.39. ಸೂರ್ಯ ಕರೆಟ್ ನಂಬರ್ 9 ಚಂದ್ರ ಕರೆಟ್ ಜತ್ತಿಯರ್ಲು. ಹಲೋ ಓಹೋ ಸೂರ್ಯ ಕರೆಟ್ ನಂಬರ್ 8. ಕಾಶಿಪಟ್ನ ಪುತ್ತಿಲ ಕುದ್ರು ಮನೋಜ್ ಕುಮಾರ್ ನಾವರದಲ್ಲಿ ಚಾನ್ಸ್ ತರಲು ಸೂರ್ಯ ಕರೆಕ್ಟ್. ಅಣ್ಣ ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ. ಬರ್ತಾರೆ ನಂಬರ್ 8 ಕಾಶಿಪಟ್ನ ಪುತ್ತಿಲ ಕುದ್ರು ಮನೋಜ್ ಕುಮಾರ್ ನಾವರದಲ್ಲಿ ಚಾನ್ಸ್ ತರಲು. 8 9 8. ಕಾಶಿಪಟ್ನ ಪುತ್ತಿಲ ಕುದ್ರು ಮನೋಜ್ ಕುಮಾರ್ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. 15.19. ಒಂದು ಜತ್ತಿಯರ್ವಾ? ಅವು ಜತ್ತಿಯರು. Hello hello Surya correct number 28. Surya correct number 28. Chandra correct number 30. Chandra correct number 30. Aliyur ಹೊಸ ಮನೆ ತಕಲು ಸೂರ್ಯ ಕರೆಕ್ಟ್, ಕಡಾರಿ ಮಾಳಿಗೆ ಮನೆ ತಕಲು ಚಂದ್ರ ಕರೆಕ್ಟ್. ಅಣ್ಣ ಪಲ್ಲೆ. ನಂಬರ್ 30 ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕ್ಲನ ನಾವರದಲ್ಲಿ ಚಾನ್ಸ್ ತರಲು. ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಲ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. 14.21. ಅಣ್ಣ ಬಲೆ ಚಂದ್ರ ಕರೆಗೆ ಬಲೆ. ಅಣ್ಣ ಪಲ್ಲೆ ಸೂರ್ಯಕರ ತಕಲು ಬರ್ತಾರೆ. ನಂಬರ್ 28 ಅಳಿಯೂರು ಹೊಸಮನೆ ಸೀತಾರಾಮ ಆನಂದ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಅಳಿಯೂರು ಹೊಸಮನೆ ಸೀತಾರಾಮ ಆನಂದ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. 13.56. ಸೂರ್ಯ ಕರಡು ನಂಬರ್ 31 ಚೆನ್ನವರ ಸೈಯದ್ ಹಾಜಿಮ್ ಸಾಹೇಬರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸೂರ್ಯ ಕರೆಟ್. ಅಣ್ಣ ಬಲೆ ಚಂದ್ರ ಕರೆಕ್ ಏರು ಬರಡಿ. ನಂಬರ್ 31 ಚೆನ್ನವರ ಸೈಯದ್ ಹಾಜಿಮ್ ಸಾಹೇಬರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಚೆನ್ನವರ ಸೈಯದ್ ಹಜೀಮ್ ಸಾಹೇಬರ್ನ 14.82. ನಂಬರ್ 24 ಸೂರ್ಯ ಕರೆಕ್ಟ್ ವೇಣೂರು ಮೂರು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸೂರ್ಯ ಕರೆಕ್ಟ್. ಅಣ್ಣ ಚಂದ್ರ ಕರೆಕ್ಟ್ ಏರ್ಲ ಇಜ್ಜರ. ಬರ್ತಾರೆ ನಂಬರ್ 24 ವೇಣೂರು ಮೂರು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಒಂದನೇ ನಂಬರ್ದ ಚಾನ್ಸ್ ತರಲು. ವೇಣೂರು ಮೂರು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಒಂದನೇ ನಂಬರ್ದ ನಾರದಲ್ಲಿ ಚಾನ್ಸ್ ತರಲು. ಸೂರ್ಯ ಕರೆಕ್ಟ್ ಬರೋದು ಪಡ ವೇಣೂರು 3 ಕೋಡಿ ಎ 12.39. ಹಲೋ ಓ ಸೂರ್ಯ ಕರೆಕ್ಟ್ ನಂಬರ್ 22. ಬರ್ತಾರೆ ನಂಬರ್ 22 ಮಾರ್ನಾಡು ಗುಡ್ಡದ ಮೇಲು. ಮಾರ್ನಾಡು ಗುಡ್ಡದ ಮೇಲೂ ಸದಾನಂದ ಕೋಟೆ ಆನ್ರೇಣ. ಹಲೋ ಹೋಗು. 17.26 125 ಮೀಟರ್ ಸೆನ್ಸರ್ದ ಸಮಯ ಅಳವಡಿಕೆ ಆಯ್ತು. 125 ಮೀಟರ್ ಅಳವಡಿಕೆ ಮಲ್ದಿರಿ ಇನಿತ ಸಮಯ ಅಬಿಟ್ ನಿಗದಿ. ಹಲೋ ಓ ಸೂರ್ಯ ಕರೆಟ್ ನಂಬರ್ 7 ಸಿದ್ದಕಟ್ಟೆ ಕಪ್ಪೆಗೂಡು. ಚಂದ್ರ ಕರೆಟ್ ನಂಬರ್ 33 ಬಿಡ್ತೇವೆ. ನಂಬರ್ 33. ನಂಬರ್ 33 ಸೂರ್ಯ ಕರೆಟ್ ನಂಬರ್ 7 ಸವಣೂರು ಬಿಂಬಿಲ ಹಳೆಮನೆ ಕೃಷ್ಣಗೌಡರನ. ಸಿದ್ದಕಟ್ಟೆ ಕರಪ್ಪೆಕೋಡಿ ಸುರೇಂದ್ರ ಎಸ್ ಪೂಜಾರನರು ಸೂರ್ಯ ಕರೆಟ್. 15.82 ಚಂದ್ರ ಕರೆತ, 14.48 ಸೂರ್ಯ ಕರೆತ. ಹಲೋ ಓ ಚಂದ್ರ ಕರೆಟಿತ್ತ ಜತ್ತಿ ಇರ್ಲವೆ ಜತ್ತಿ ಇರ್ಲ ಎಂಬುಡು ಪೇರು ಏರು ವೇಣೂರು ಮೂಡ್ಕೋಡಿ ಮುಸ್ತಾಪೇರ್ ನೇರ್ಲ ಎಂಬುಡು ಪೇರು ಪಂಕ್ತಿ ನಗ್ಲಿಕ್ಕೆ ಜತ್ತಿಯ ತಗ್ಲಿಕ್ಕೆ ಚಾನ್ಸ್ ಗಿಡಿಯವರ ಜತ್ತಿನವ್ರು ಈತ ತಡದಾನೆ. ಜಪ್ಪನಾಗ ತಡ ನನ್ನ ಸೀದಾ ಚಾನ್ಸ್ ಗಿಡಿಯವರ ಅವಕಾಶ ಅವೇ. ಸೂರ್ಯ ಕರೆಟ್ ನಂಬರ್ 4 ಅಣ್ಣ ಚಂದ್ರ ಕರೆತ 25. ಸೂರ್ಯ ಕರೆಟ್ ನಂಬರ್ 4 ಚಂದ್ರ ಕರೆಟ್ ನಂಬರ್ 25. ಚಂದ್ರ ಕರೆಟ್ ನಂಬರ್ 25. ನಂಬರ್ 25. ವೇಣೂರು ಮೂಡ್ಕೋಡಿ ಬಿ. ವೇಣೂರು ಮೂಡ್ಕೋಡಿ ಬಿ. ಬಿಡ್ಬಲೆ. ನಂಬರ್ 4 ನೆಡ್ಡೋಡಿ ಮಂಜನ ಬೈಲ್ದ ನವರದಿಲ್ಲಿಯ ಚಾನ್ಸ್. ನೆಡ್ಡೋಡಿ ಮಂಜನ ಬೈಲು ಗಿಲ್ಡಾ ಮೈಕಲ್ ಡಿಸೋಜರ್. ನಂಬರ್ 25 ವೇಣೂರು ಮೂಡ್ಕೋಡಿ ಬಿ. ವೇಣೂರು ಮೂಡ್ಕೋಡಿ ಬಿ ಚಂದ್ರ ಕರೆತ 13.10. ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಎರಡನೇ ನಂಬರ್ದ ನಾರದಲ್ಲಿ ಚಾನ್ಸ್ ಇರಲು ಈರಿ ಇಂಚಿದುರಿ 13.29. ಹಲೋ ಚಂದ್ರ ಕರೆಟ್ ನಂಬರ್ 54. ಈ ಕಡೆಯಿಂದ ಹೋಗಿ. ಹಲೋ ಹೊರಗಡೆಯಿಂದ ಹೋಗಿ. ಆ ಬೊಂಬೈ ಮಿಠಾಯಿ ಮಿಠಾಯಿ ಬತ್ತೊಂದು ದೂರ ಇರು. ಹಲೋ ಓ ಚಂದ್ರ ಕರೆಟ್ ನಂಬರ್ 54. ಸೂರ್ಯ ಕರೆಟ್ ನಂಬರ್ 32. ಬಿಡ್ತೇನೆ ನಂಬರ್ 32 ಮಣಂತ್ಯಾರು ಮಾಲಾಡಿ ಬರ್ನದ ನವರದಲ್ಲಿ ಚಾನ್ಸ್ ತೇರು. ಮಣಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ಶೆಟ್ಟಣ. 13.28. ಚಂದ್ರ ಕರೆಟ್ ನಂಬರ್ 60. ನಂಬರ್ 54. ಸೂರ್ಯ ಕರೆಟ್ ನಂಬರ್ 60. ಅಣ್ಣ ನಿಗ್ಲು ಕುಡೋರ ಪೋಡವೆ ಮಡಂತೇರ್ದಾಗ್ಲಿ. ಅಣ್ಣ ಚಂದ್ರ ಕರೆ ತಗೊಳ್ಳು ಪಲ್ಲೆ ಅಡಿಗೆ ಪಲ್ಲೆ ಸರಿ ಮಲ್ತೊಂದು. ಯಾ ಯಾ ಓಯ್ ಇರಕ್ಕೆ ಪಾರ ಅಬ್ಜಿ ಕೂಡ. ಬಿಡ್ತೇವೆ ನಂಬರ್ 54. ನಂಬರ್ 54 ವೈಟ್. ಚಂದ್ರ ಕರೆಟ್. ಚಂದ್ರ ಕರೆಟ್ ನಂಬರ್ 54. ಬೆಳಗಾವಿ ಕರ್ನಾಟಕ ಬಾಲಿಗೆ ಮನೆ ರತ್ನಾಕರ್ ಶೆಟ್ಟರ್. ಸೂರ್ಯ ಕರೆಟ್ ನಂಬರ್ 60. ಸೂರ್ಯ ಕರೆಟ್ ನಂಬರ್ 60. ಚಂದ್ರ ಕರೆತ 13.67, ಸೂರ್ಯ ಕರೆತ 12.54. ನಾವೊಂದು ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರಣಿಯೇ. ಬಿಡ್ತೇವೆ ಚಂದ್ರ ಕರೆಟ್ ನಂಬರ್ 53. ಹಲೋ ಓ ಚಂದ್ರ ಕರೆಟ್ ನಂಬರ್ 53. ಹಾ ಆಳದ ಪದವು ಪಾಲೆದಡಿ ಯಶೋಧ ಕೇಶವ ಪೂಜಾರನ. 16.23. ಪಲ್ಲೆ ಪಲ್ಲೆ ಪಲ್ಲೆ. ಪಲ್ಲೆ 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 ಬುಡ್ತಾರೆ ನಂಬರ್ 41 ವರಪಾಡಿ ಬಡಗುಮನೆ ತನ್ನ ಚಾನ್ಸ್ ತರಲು. 41 ನಂಬರ್ 41 ವರಪಾಡಿ ಬಡಗುಮನೆ ದಿವಾಕರ ಚೌಟರ್ನ 13.59. ಬುಡ್ತಾರೆ ನಂಬರ್ 45 ಚಂದ್ರ ಕರೆಟ್ ನಂಬರ್ 45. ಕೌಡೂರು ಅಶ್ವಿತ್ ಜಯ ಭಂಡಾರೇಣ ಒಂದಾದಂಡು. ಬುಡ್ತಾರೆ ನಂಬರ್ 40. ನಂಬರ್ 40 ಬಾಲಾಜಿ ಬೈಲು ನಾವರದಲ್ಲಿ ಚಾನ್ಸ್ ತರಲು. ಬಾಲಾಜಿ ಬೈಲು ಕೇದಾರಧಾಮ ಸಂತೋಷ್ ಕುಮಾರ್ ರೈಕಲ್ನ. ಹಲೋ ಓಬೋ 14.73. ಚಂದ್ರಕರೆಟ್ ಎರ್ಲಿನ್ ಬಿಡ್ಪರ್ಚು ಒಂದು ನಿಮಿಷ. ಅಣ್ಣ ಚಂದ್ರ ಕರೆಟ್ ಏರುಗುಡು ಒಂಚೂರು. ಸೂರ್ಯ ಕರೆಟ್ ನಂಬರ್ 39. ಅಣ್ಣ ಕೌಡೂರ್ ಕೌಡೂರ್ದಾಗ್ಲೆ ಕುಡೂರ ಪೋಡವೆ ಕೌಡೂರ್ದಾಗ್ಲೆ ಒಂದು ನಿಮಿಷ ಬುಡ್ಪಾವಡ್ಚಿ. ಅಣ್ಣ ಎರ್ಲೆಂ ಬಿಡುಚಿ. ನಮ್ಮ ಶ್ರೀಯುತ ಉದಯ ಅಮೀನ್ ಮಟ್ಟು ಈ ಪೊರ್ತುಡು ನಮ್ಮ ನಮ್ಮಡಪ್ಪ ಜೊತೆಯಾತಿರು ಅರೆಗೆ ಸೇರ್ದಿಂಚಿ ಮಾತಿರ್ನ ಪರವಾದ ಹಾರ್ದಿಕವೈನ ಸ್ವಾಗತನ್ನು ಬಯಸೊಂದಿಲ್ಲ. ಹಲೋ ನಮ್ಮ ಕಂಬಳದ ಅಶೋಕ್ ಪಾಣೂರು ಕಂಬಳದ ಶಾಲೆನ ಪಾರ್ದು ಸ್ವಾಗತಿಸ ಬಂದಿಕೇನದಲ್ಲ. ಕರ್ನಾಟಕ ಸರ್ಕಾರದ ಮಾಮಲ್ಲ ಗೌರವ ಪ್ರಶಸ್ತಿ ಅವು ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನಂಚಿನ ಮಲ್ಲ ಕೂಟ ಯುವ ವಾಹಿನಿ ಕೇಂದ್ರ ಸಮಿತಿ ಕುಡ್ಲ ಒಂದೇತ ಗುರುಕಾರಾದೀಪನಂಚಿನ ಉದಯ್ ಅಮೀನ್ ಮಟ್ಟು ಈ ಪುರ್ತು ನಮ್ಮಡಪ ಜೊತೆ ಅತಿರು ಅರೆಗ ಆತ್ಮೀಯವಾಯಿನಂಚಿನ ಸ್ವಾಗತ. ಬಿಡ್ಬಾಲಿ ಬಿಡ್ಬಾಲಿ. ನಂಬರ್ 9 ಚಂದ್ರ ಕರೆಟ್, ನಂಬರ್ 39 ಸೂರ್ಯ ಕರೆಟ್. ಅಣ್ಣ ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ. ಅಣ್ಣ ಪಲ್ಲೆ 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 ಅಡಿಗೆ ಸರಿ ಮತ್ತು ಪಲ್ಲೆ. ಅಣ್ಣ ಪಲ್ಲೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ. ಬರ್ತಾರೆ ನಂಬರ್ 39 ಮಾಲಾಡಿ ಬರ್ನ ಚಾನ್ಸ್ ದೇರ್ಲು. ಮಾಲಾಡಿ ಬರ್ನ ಸಾಹುಲ್ ಹಮೀದರ್ನ. ಅಣ್ಣ ಬಲೆ ನಿಖಿಲ್ ದೂರ 13.35. ಬಲೆ. ಹಲೋ ಓಬೋ ಗೇಟ್ ಜನ ಇಜ್ಜಿ ಒರಿ ಎಪ್ಪುನು ಗೇಟದ ಜವಾಬ್ದಾರಿ ದಕ್ಕಲು ಇಜ್ಜರ. ಅಣ್ಣ ಚಂದ್ರಕರ ತಗಲು ಅಂತ ಪುರ್ತಾಯಿಜಿ. ಬರ್ತಾರೆ ನಂಬರ್ 9 ಶಿರ್ತಾಡಿ ಬಂಗೇರ ಬಿಟ್ಟು ಹರೀಶ್ ಶೆಟ್ಟನ ನವರದಲ್ಲಿ ಚಾನ್ಸ್ ತರಲು. ಶಿರ್ತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟನ. ನಂಬರ್ 58 ಚಂದ್ರಕರಿತ 15.42. 58 ಅವೇ. 13.85 ಸೂರ್ಯಕರಿತ ಕೋರಿಯಾಲ ಲವಿನ ಅರುಣ್ ಡಿಸೋಜರ್ನ. ನಂಬರ್ 89 ಚಂದ್ರಕರಿಟ ನಂಬರ್ 89 ವೇಣೂರು ಮೂಡುಕೋಡಿ ಮುಸ್ತಫೇರ್ನ ನವರದಲ್ಲಿ ಚಾನ್ಸ್ ತೇರ್ಲು. ವೇಣೂರು ಭಂಡಾರ ದೊಟ್ಟು ಅಬ್ಬಾಸೇರ್ನ. ವೇಣೂರು ಭಂಡಾರ ದೊಟ್ಟ್ಯ ಅಬ್ಬಾಸೇರ್ನ ನಾವಿರದಲ್ಲಿ ಚಾನ್ಸ್ ಇರಲು. 20.65. ಬರ್ತಾರೆ ನಂಬರ್ 27. ಅಣ್ಣ ಬಲೆ ಚಂದ್ರಕರಕ್ಕೆ ಬಲೆ. ನಂಬರ್ 25 ಐತೆ. 7 7. 27. ಸರಿ ಸರಿ. ರೆಂಜಾಳ ಸಾಣದ ಬಾಕ್ಯಾರು 12.49. ಅಣ್ಣ ಗೇಟ್ದ ಜವಾಬ್ದಾರಿ ದಾಖಲೆ ನಿಗಲ ಜವಾಬ್ದಾರಿ ಅನ್ನತ್ತೆ ಅಣ್ಣ. ಗೇಟ್ ಪಂಚನ ತಯಾರು ಮಾಡಿದೆ ನಿಗಲ ಬರ್ರಾಪ್ ಜಾರಿಗಳ ಬೆಲೆ ಗೇಟ್ ತಡ ಬೆಲೆ ಬೇಗ ಬೇರೆ ಗೇಟ್ ಜವಾಬ್ದಾರಿ ದಾಖಲೆ ಮುನ್ನ ಒರಿ ದಾದ ಅಂತ ಸಹಕಾರ ಕೊಡ್ಲಿ ಬೆಲೆ. Number 6 Surya correct, number 86 Chandra correct. Hello ಓ ಚಾನ್ಸರ್ ಅಂತ ಜಲ್ದಿ ಮಾಡ್ಕೊಡು. ನಾವಿರದೆಲ್ಲ ಚಾನ್ಸ್ ಬರೀತಿ. ಬಲ್ಲದಲ್ಲಿ ವಿಭಾಗದಲ್ಲಿ ಕಟ್ಟದ ಕರಗ ಜಪಾರ ತಯಾರಾದ ಮಾಡೋಣ. ನಂಬರ್ 6 ನಂಬರ್ 6 ಪಡೆಯುವ ಬಾಂಧವ್ಯರನ್ನ ನಾವಿರದಲ್ಲಿ ಚಾನ್ಸ್ ತರಲು. ನಂಬರ್ 6 ಕುರಿಯಾಳ ಪಡು ಯುವ ಬಾಂಧವ್ಯರನ್ನ ನಾವಿರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. 14.66. Number 1 Surya correct, number 86 Chandra correct. ಮರೋಡಿ ಕೆಳಗಿನ ಹಣದಂಡಿ ಅವತ್ತ 44. ಹಲೋ ಚಂದ್ರ ಕರೆಕ್ಟ್ ನಂಬರ್ 44. ಸೂರ್ಯ ಕರೆಕ್ಟ್ ನಂಬರ್ 1 ಮರೋಡಿ ಕೆಳಗಿನ ಮನೆ ತಕಲು ಸೂರ್ಯ ಕರೆಕ್ಟ್ ಬಿಡ್ಪೇರು ಬಿಡೋದು. ಬರೋಡು ಅಣ್ಣ ಪಲ್ಲೆ ಅಡಿಗೆ ಸರಿ ಮಂತು ಪಲ್ಲೆ. ಕರೆಕ್ಟ್ ಜವಾಬ್ದಾರಿದಾಗಲೂ ಉಳ್ಳೇ ಇರುತ್ತೆ. ಕರೆಕ್ಟ್ ಉಳ್ಳೇರು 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 ಬರ್ತಾರೆ. ನಂಬರ್ 1 ಮರೋಡಿ ಕೆಳಗಿನ ಮನೆ ಕೃತೀಶ್ ಅನ್ನಿ ಪೂಜಾರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. 12.81. Number 2 Surya correct, number 44 Chandra correct. ಅಣ್ಣ ಚಂದ್ರ ಕರೆಕ್ಟ್ ತಗೊಳ್ಳು ಬಲೆ ಪಲ್ನೆ ಅಡಿಗೆ ಸರಿ ಮಲ್ತೊಂದು. ಚಂದ್ರ ಕರೆಕ್ಟ್ ತಗೊಳ್ಳ ಕತ್ತದಾನೆ. ಅಣ್ಣ ಚಂದ್ರ ಕರೆಕ್ಟ್ ತಗೊಳ್ಳು ಅಂತ ಪುರ್ತಾಜಿ ಅಡಿಗೆ ಸರಿ ಮಲ್ತು ಪಲ್ನೆ. ಯಾವ ನಂಬರ್ 44 ನಿತ್ಯದ ಬತ್ತಿ ಬೊಕ್ಕ ಹಾಕ್ಯಾರಜ್ಜಿ. ವಾಲ್ಪಾಡಿ ಕೊಡಪಟ್ಯದ ನವರದಲ್ಲಿ ಚಾನ್ಸ್ ತರಲು. ವಾಲ್ಪಾಡಿ ಕೊಡಪಟ್ಯ ತೊಸ್ವಿ ಮನ್ವಿತಾಚಾರ್ಯನ. 14.72. ಅಣ್ಣ ಪಲ್ಲೆ ಸೂರ್ಯ ಕರೆತಕಲು. Number 2 Surya correct, number 86 Chandra correct. 86 ವಾ correct? 86 Chandra correct, number 2 Surya correct. ಬರ್ತಾರೆ ನಂಬರ್ 2 ಇನ್ನ ಶ್ರೀ ಭವಾನಿ ನಿಲಯದ ನಾವರದಲ್ಲಿ ಚಾನ್ಸ್ ತರಲು. ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ ಪೂಜಾರನ. 13.98. ಪತ್ತಲೆ ಪತ್ತಲೆ. ಅಣ್ಣ ಚಂದ್ರ ಕರೆತಕಲು. ನಂಬರ್ 42 ಸೂರ್ಯ ಕರೆಕ್ಟ್. ಏರ್ ಬಿಡ್ಪಾರಣ್ಣ ಒರಿಯೊರಿ ಬಲ್ಲೆ ಪಲ್ಲೆ ಅಡಿಗೆ ಸರಿ ಬಂತು ಪಲ್ಲೆ. ಇತ್ತ ಚಂದ್ರ ಕರೆತಗ್ಲ ಕತ್ತದಾನೆ. ಅಣ್ಣ ಚಂದ್ರ ಕರೆತಕಲು. ಕೊಡ್ತಾ ಇದ್ಯಾ? ಪಲ್ಲೆ ಅಡಿಗೆ ಸರಿ ಬಂತು ಪಲ್ಲೆ. ಸೂರ್ಯ ಕರೆಕ್ಟ್ ಐತೆ. 42 42. ಹಾ. ಅಣ್ಣ ಚಂದ್ರ ಕರೆತಕಲು ಪಲ್ಲೆ ಅಡಿಗೆ ಸರಿ ಮಲ್ತೊಂದು. ಬರ್ತಾರೆ ನಂಬರ್ 42 ಅಣ್ಣಂಜೆ ಕಂಚಮನೆ ಅಥರು ಪ್ರಕಾಶ್ ಪೂಜಾರನ ಭಜನೆ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ಇರಲು. 14.99. ನಂಬರ್ 69 ಸೂರ್ಯ ಕರೆಕ್ಟ್, ಅಣ್ಣ ಚಂದ್ರಕರ ತಕಲು. ಅಣ್ಣ ಚಂದ್ರಕರ ತಕಲು ಅಡಿಗೆ ಸರಿ ಮಲ್ತು ಪಲ್ಲೆ ಪೊರ್ತಾಯ್ಜಿ ಒಂತೆ ಸಹಕಾರ ಕೊರ್ಲಿ. ಬಿಡ್ತೀರಿ ನಂಬರ್ 69 ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರಿ ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರಿ ನಾವರದಲ್ಲಿ ಭಾಗದ ಚಾನ್ಸರ್. ಅಣ್ಣ ಬಲದಲ್ಲಿ ಭಾಗದಾಗಲಿ ಕಟ್ಟಿತ್ತಾರತ್ನಗಲಿ ಬರಡು ಬರಡು 14.47 ನಾವರದಲ್ಲಿ ಚಾನ್ಸ್ ಬೇರಿಕೆ ನಂಬರ್ 86 ಚಾನ್ಸ್ ಬೇರಿಕೆ ಬಲದಲ್ಲಿ ಬರೋಣ. ಕಟ್ಟೆಬದ ಮೈರ ಅದಿತ್ರಿ ಪ್ರಶಾಂತ್ ಪೂಜಾರಣ್ಣ ನಾವರದಲ್ಲಿ ಭಾಗದ ಚಾನ್ಸರ್. ನಂಬರ್ 10 12.49 ನಂಬರ್ 10 ವೇಣೂರು ಪೆರ್ಮುಡದ ನಾವರದಲ್ಲಿ ಚಾನ್ಸ್ ತರಲು. ವೇಣೂರು ಪೆರ್ಮುಡದ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. ವೇಣೂರು ಪೆರ್ಮುಡ ಕಿತ್ ರೀಮಾ ಲೋಬೆರ್ನ 16.39. ಅಣ್ಣ ನಂಬರ್ ಚಂದ್ರಕರಿತ ನಂಬರ್ 5 ಸೂರ್ಯ ಕರೆಟ ನಂಬರ್ 5 ಮಾಡಾರ್ ಕೊಮೇರು ಯುವ ಬಾಂಧವರ್ನ 14.63. ನಂಬರ್ 51 ಚಂದ್ರ ಕರೆಟ್ ನಂಬರ್ 57 ಸೂರ್ಯ ಕರೆಟ್. ಕಡುತ್ತ ತಾರಾದ ಬರಡು ಕಡುತ್ತ ತಾರಾದ ಬರಡು ತಡಮಲ್ ಪರಬಲ್ಲಿ ಸಾಕಾರ ಕೊರಡನ್ನ. ಅಲ್ಲ ಉಂತಲೆ ತಿರ್ಗವರೆಜ್ಜಿ ಉಂತಲೆ ಅಡಿಗೆ ಇರ್ಲೇನೆ. ಹಲೋ ಓ ಒಂತ ಜಲ್ದಿ ಅವರು 86 ಚಾನ್ಸ್ ಜೊತೆ ಚಾನ್ಸ್ ಪಟ್ಟ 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 ಅವರು. ಬಿಡ್ತಾರೆ ನಂಬರ್ 51 ನೆಟ್ಲ ಮಕ್ಕಾರು ಪ್ರಜ್ವಲ್ ವಾಸುದೇವ್ ಶೆಟ್ಟಿಗಾರನ ರಡ ನಂಬರ್ ನವರದಲ್ಲಿ ಚಾನ್ಸ್ ತರಲು. ನೆಟ್ಲ ಮಕ್ಕಾರು ಪ್ರಜ್ವಲ್ ವಾಸುದೇವ ಶೆಟ್ಟಿಗಾರನ ಎ ನಂಬರ್ 57 ಬಿಬಿ ಸೂರ್ಯ ಕರೆಟ್ ನಂಬರ್ 57. ಸರಿ ಸರಿ 14.47 ಸೂರ್ಯ ಕರೆತ 14.07 ಕಚ್ಚಬದ ಮಜಲು ಮಾಲತಿ ಅಶೋಕ್ ಪೂಜಾರಣ 14.07. ನಂಬರ್ 48 ಸೂರ್ಯ ಕರೆಟ್ ನಂಬರ್ 19 ಚಂದ್ರ ಕರೆಟ್. ಅಣ್ಣ 19 ಬಿಡ್ತೇನೆ ನಂಬರ್ 19 ಚಂದ್ರ ಕರೆಟ್ ನಂಬರ್ 19. ಬ್ರಹ್ಮಶ್ರೀ ಪಿಲಾತ ಬಿಟ್ಟು ನಾಯನಾಡು ಶ್ರೇಯಸ್ ಸಾಲಿಯಾನ್ರಣ. 14.35. ಅಣ್ಣ ಉಂತಲೆ ಉಂತಲೆ ಇರಲಿ ಉಂತಲೆ ಅಣ್ಣ ಬಲೆ ಚಂದ್ರ ಕರೆಗೆ ಬಲೆ ಬಲೆ ನಂಬರ್ ಬಲ್ಲೆ. ನಂಬರ್ 48 ಸೂರ್ಯ ಕರೆಕ್ಟ್ ನಂಬರ್ 66 ಚಂದ್ರ ಕರೆಕ್ಟ್. ಕೊಡ್ತೀರಿ ನಂಬರ್ 48 ವೇಣೂರು ಹೊಸಮನೆ ವೇಣೂರು ಹೊಸಮನೆ ಅಕ್ಷತಾ ಭರತ್ ಚೇಂದ್ರನ. 14.84. ನಂಬರ್ 66 ಚಂದ್ರ ಕರಡ್ ಬರೆದುಪುರ ನಂಬರ್ 66. ಅಡ್ಡೂರು ನುಯಿ ಶರೀಫ್ ಸಾಹೇಬರ್ನ ಎ. 13.63. ಅಣ್ಣ ಪಲ್ಲೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ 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 ಪಲ್ಲೆ. ನಂಬರ್ ಐತೆ. ನಂಬರ್ 61 ಸೂರ್ಯ ಕರೆಕ್ಟ್ ಬಿಡ್ತಾರೆ. ನಂಬರ್ 61. ನಾವೊಂದ ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರಿ ಬಿ. 13.87. ನಂಬರ್ 21 ಚಂದ್ರ ಕರೆಕ್ಟ್. ನಂಬರ್ 49 ಸೂರ್ಯ ಕರೆಕ್ಟ್. 21. ಧನ್ಯಂಡ್. ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಬಂತು ಪಲ್ಲೆ. ಹಲೋ. ಓ ಓ ಓ. ಈತ ಪುರ್ತು ಬೋರ್ಡ್ ಚಾನ್ಸ್ ಇರ್ಲಿಕ್ಕೆ. ಅಣ್ಣ ಚಂದ್ರ ಕರೆ ತಗೊಳ್ಳು ಅಂತ ಬರ್ತಾ ಇಜ್ಜಿ. ಬಲ್ಲುದಿಲ್ಲಿ ಭಾಗದಗಳನ್ನ ನಾವಿರ್ದಿಲ್ಲಿ ಇರ್ಲಿ ಚಾನ್ಸ್ ಬಗ್ಗೆ ಒಂದು ಬತ್ತ ನಿಗಲಿ ತಯಾರಾದ ಬೋರ್ಡು. ಬರ್ತಾರೆ. ನಂಬರ್ 21. 49 ಸೂರ್ಯ ಕರೆಕ್ಟ್. ತೆಲ್ಲಾರ್ದಾಗಲೇ ಚಂದ್ರ ಕರೆಕ್ಟ್, ಸೂರ್ಯ ಕರೆಕ್ಟ್, ಇದು ಪರಸ್ಪರ ಯುವ ಬಾಂಧವ್ಯರು. ಚಂದ್ರ ಕರೆತ್ತ 16.31, ಸೂರ್ಯ ಕರೆತ್ತ 15.10, ಇದು ಪರಸ್ಪರ 15.10. ನಂಬರ್ 62 ಚಂದ್ರ ಕರೆಕ್ಟ್. ನಂಬರ್ 76 ಸೂರ್ಯ ಕರೆಕ್ಟ್. ಬರ್ತೀರಿ. ನಂಬರ್ 76. ನಂಬರ್ ಚಂದ್ರ ಕರೆಕ್ಟ್. ನಂಬರ್ 62. ಹಳದಂಗಡಿ ರೂಪಲತ ಶ್ರೀಧರ್ ಕುಮಾರ್ ರೇಣ ಅಂದ 14.77. ನೀವು ಕುಡೋರ ಪೌಡರ್ ನಾವೇ. ಅಣ್ಣ ಬಿಡೋರ್ಚಿ ಏರ್ಲೇನ್ ಬಿಡೋರ್ಚಿ. ಬಿಡ್ಬಲ್ಲೆ. ಹಲೋ. ಆತಿದೆ. ಬಿಡ್ಬಲ್ಲೆ, ಬಿಡ್ಬಲ್ಲೆ. ಬಿಡ್ಬಾವಲೈತಿ. ನಂಬರ್ 63 ಸೂರ್ಯ ಕರೆಕ್ಟ್. ನಂಬರ್ 88 ಚಂದ್ರ ಕರೆಕ್ಟ್. ಬಿಡ್ಬಲ್ಲೆ. ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಬಂತು ಪಲ್ಲೆ. ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮಲ್ತೊಲ್ಲೆ ಪಲ್ಲೆ ಅಡಿಗೆ ಪಲ್ಲೆ. ಬರ್ತಾರೆ. ನಂಬರ್ 63. ನಂಬರ್ 63 ಹಳದಂಗಡಿ ಕಡೆಕಾರು ಕೃಷ್ಣಪ್ಪ ಅಭಿಜಿತ್ ಸಾಲಿಯಂದ್ರನೆ ಎ. ಚಂದ್ರ ಕರೆಕ್ಟ್ ನಂಬರ್ 88. ಚಂದ್ರ ಕರೆಕ್ಟ್ ನಂಬರ್ 88. ಕಾಡಬೆಟ್ಟು ಸೃಜನ್ ಶೆಟ್ಟನ. ಸೂರ್ಯ ಕರೆತ 15.43. ಚಂದ್ರ ಕರೆತ 13.97. ಸೂರ್ಯ ಕರೆಕ್ಟ್ ನಂಬರ್ 36. 21 ಕೊಳಕೆ ದಕ್ಕಲ ನವರದಲ್ಲಿ ಚಾನ್ಸ್ ತರಲು ಸೂರ್ಯ ಕರೆಕ್ಟ್. ಅಣ್ಣ ಚಂದ್ರ ಕರೆಕ್ಟ್ ಬಲಿ. ನೇರ ಪಕಡ್ಲಿ, ನೇರ ಪಕಡ್ದು ಬಲಿ. ಹಲೋ. ಓ ಓ. ದಾದ ಕರೆಕ್ಟ್ ಇರ್ಲು ಕಮ್ಮಿ ಇಲ್ಲ. ಅಣ್ಣ ಬಲಿ. ಅಣ್ಣ ಚಂದ್ರ ಕರೆಕ್ಟ್ ಬಲಿ. ಅಲ್ಲಿ ಗೇಟ್ ಇಡು. ಅಣ್ಣ ಮಾತಿರಲ್ಲ ಒಂದೇ ಕರೆಗೆ ಬತ್ತ ನಾಬಜಿ ಚಂದ್ರ ಕರೆಗೆ ಬಲೆ ಬಿಡ್ತೇವೆ. ನಂಬರ್ 36. 21 ಕೊಳಕೆ ಗುರಂತಿ ಬಿಟ್ಟು ಪ್ರಸಾದ್ ಶೆಟ್ಟಣ. 13.65. ಸೂರ್ಯ ಕರೆಟ್ ನಂಬರ್ 52. ಹಾ. ಚಂದ್ರ ಕರೆಟ್ ನಂಬರ್ 17. ನಂಬರ್ 17 ಚಂದ್ರ ಕರೆಟ್, ನಂಬರ್ 52 ಸೂರ್ಯ ಕರೆಟ್. ಅಣ್ಣ ಸರಿ ಮಲ್ತೊಲ್ಲೆ, ಅಡಿಗೆ ಅಡಿಗೆ ಸರಿ ಮಲ್ತೊಪ್ಪ ನೋಡು. ಅಣ್ಣ ಪಲ್ಲೆ ಪಲ್ಲೆ ಪಲ್ಲೆ. ಅಣ್ಣ ಪಲ್ಲೆ ಪಲ್ಲೆ, ಅಡಿಗೆ ಸರಿ ಬಂತು ಪಲ್ಲೆ. ಹಲೋ. ಕೊಡ್ತಾರೆ ನಂಬರ್ 52. ಸಂತೋಷ್ ಮುತ್ತನ ಶೆಟ್ಟಣ. 13.30. ಸೂರ್ಯ ಕರೆಟ್ ನಂಬರ್ ಮೋಜಿ. ಅಣ್ಣ ಚಂದ್ರ ಕರೆ ತಕೊಳ್ಳು ಅಂತ ಪೊರ್ತಾಯಿಜಿ. ಅಡಿಗೆ ಸರಿ ಮಲ್ತು ಪಲ್ಲೆ. ಬಿಡ್ತಾರೆ ನಂಬರ್ 17. ನಂಬರ್ 17 ಮುಡಾರು ಕೊಂಡು ಬಿಟ್ಟು ದೇಜು ಪೂಜಾರೇಣ. ಬಿಡ್ತಾರೆ ನಂಬರ್ 3. 17.02. ಸೂರ್ಯ ಕರೆಕ್ಟ್ ನಂಬರ್ 3. ಮಾಂಗಾಜಿ ಸಪ್ತಶ್ರೀ ನಿಲಯ ಗಣೇಶ್ ಸಾಲ್ಯಾನ್ರೇಣ. 12.69. ಸೂರ್ಯ ಕರೆಕ್ಟ್ ನಂಬರ್ 26. ಚಂದ್ರ ಕರೆಕ್ಟ್ ನಂಬರ್ 68. ಅಣ್ಣ ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ಸರಿ ಮಲ್ತೊಲ್ಲೆ ಅಡಿಗೆ. ಅಣ್ಣ ಗಂತದ ಏರ್ಲ ಆಕರಜ್ಜಿ ಅಣ್ಣ ಮಲ್ಪ. ಏರು ಏರ್ಲ ಆಕರಜ್ಜಿ ಬಂಡ ಏರ್ಲ ಆಕರಜ್ಜಿ. ಏರೆಗಳ ಅವಕಾಶ ಏರ್ ಹಾಕನ್ನೆಲ್ಲ ಪುದರ್ಲೆ ಎತ್ತು ಬನ್ಪ. ದಾನನ್ ಏರು. ಹಲೋ ನಂಬರ್ ಪಲ್ಲೆ ಸರಿ. ನಂಬರ್ 78. ನಂಬರ್ 78. ಅಣ್ಣ ಓ ಪುಂಜಿ ನಂಬರ್ ಹೊಸ್ಮಾರು ಸುರೇಶ್ 12.16. ಹೊಸ್ಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟಣ. ಬರ್ತಾರೆ ನಂಬರ್ 68. ಏತನ ಬೆಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟಣ. ಬರ್ತಾರೆ ನಂಬರ್ 26. ಉದ್ಯವರಪ್ಪಣ್ಣೆ ನಾವರದಲ್ಲಿ ಚಾನ್ಸ್ ತೇರು. 14.45. 26. 26 ಉದ್ಯಾವರಪ್ಪಣ್ಣೆ. 13.26 ಉದ್ಯಾವರಪ್ಪಣ್ಣೆ ತರುಣ್ ಶರತ್ ಕುಮಾರಣ. ಚಂದ್ರ ಕರೆಕ್ಟ್ ನಂಬರ್ 46. ಬರ್ತಾರೆ ನಂಬರ್ 46. 46. 46 ಹಳೆ ಅಂಗಡಿ ಕೊಪ್ಪಳ. ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃಷ್ಣ ಪೂಜಾರನ ಒಂದನೇ ನಂಬರ್ ದಿರಲು. 13.51. ಹಲೋ ಗಿಡವನಾಗಲಿ ಒಂದು ಸೂಚನೆ ಕೊಡ್ತಾನಲ್ಲ. ಎರಡು ಮಂದಿ ಹಾಕರಬಲ್ಲಿ ಬಂದ ನಂಚಿನ ವಿಚಾರಣೆಗೆ ತೆರಿಪದ. ನಂಬರ್ 34. 34. ಪುತ್ತಿಗೆ ಪರಾಡಿ ಮಾರಣ್ಣ ದೊಡ್ಡಯ್ಯ ಶೆಟ್ಟಣ. 16.98 ನಿಗಲು ಹಾಕೋಣ ಬಿಡ್ದಿಡೆ ಒಂಜಿ ಗಾಡಿ ಬಡಿ ಆತನು ಏರುತ್ತಾಂಡದು ನಿಗಲ ದಾಯ ಪನ್ನಿ ಅರ್ಥ ಬುಜಿ ಗೊತ್ತಾಬುಜಿ. ಚಂದ್ರ ಕರೆಕ್ಟ್ ನಂಬರ್ 64, ಸೂರ್ಯ ಕರೆಕ್ಟ್ ನಂಬರ್ 11. ಅಣ್ಣ ಪಲ್ಲೆ ಪಲ್ಲೆ ಪಲ್ಲೆ. ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಬಂತು ಪಲ್ಲೆ. ನಂಬರ್ 11 ಸೂರ್ಯ ಕರೆಕ್ಟ್ ನಂಬರ್ 11. ಪ್ರಸಾದ್ ಶೆಟ್ಟನ ಒಂಜನ ನಂಬರ್ ನಾಡ್ದಲ್ಲಿ ಚಾನ್ಸ್ ಇರಲು. ನಂಬರ್ 64 ಚಂದ್ರ ಕರೆಕ್ಟ್. ಅಳದಂಗಡಿ 12.66 ನಂಬರ್ 64 ಚಂದ್ರ ಕರೆಕ್ಟ್. 12.76 ಅಳದಂಗಡಿ ಕಡೆಕಾರು ಕೃಷ್ಣಪ್ಪ ಅಭಿಜಿತ್ ಸಾಲ್ಯಂಡ್ರಿನ ಬಿ. ನಂಬರ್ 75 ಚಂದ್ರ ಕರೆಕ್ಟ್. ನಂಬರ್ 43 ಸೂರ್ಯ ಕರೆಕ್ಟ್. ನಂಬರ್ 75 ಚಂದ್ರ ಕರೆಕ್ಟ್. ವೇಣೂರು ನೀರಪಲ್ಕೆ ದಕಲು ಚಂದ್ರ ಕರೆಕ್ಟ್. ನಂಬರ್ 43 ಸೂರ್ಯ ಕರೆಕ್ಟ್. ಓ ಬಲ್ಲದಲ್ಲಿ ವಿಭಾಗದಲ್ಲಿ ಯಜಮಾನರಾಗಲಿ ದಯವಿಟ್ಟು ಗಮನಿಸೋಡು. ನಾವಿರದಲ್ಲಿ ವಿಭಾಗದ ಒಂದು ಎಡಮ ಜೊತೆ ಇರಲಿ ಚಾನ್ಸ್ ಮಾತ್ರ ಬಾಕಿಪ್ಪನು. ಬಲ್ಲದ ಎಲ್ಲಿ ವಿಭಾಗದಾಗೆ ಒಂದೇ ಪಾಲ್ದಾಗೆ ಮಂಜುಟಿಗೆ ಬೈಜಾರೋಣ ತಡಮಲ್ಪದ ನಿಗಲಿ ಬರಡು ಸಾಕಾರ ಕೊರಡು. ಎರ್ಲಿನ ಗಿಡವನಾಗಲೇ ಒಂದು ಸೂಚನೆ ಮಲ್ತ್ ಕೊರೊಂದಿಲ್ಲ. ಎರು ಮಂಜುಟಿಗೆ ಬತ್ತ ನಡೆದ ಬಕ್ಕ ಒವೇ ಕಾರಣ ಹಾಕರ ಬಲ್ಲಿ. ನಂಬರ್ 43 ಸೂರ್ಯ ಕರೆಡು ನಂಬರ್ 43. ಅಣ್ಣಿಂಜೆ ಕಂಚನ ಮನೆ ಅತರು ಪ್ರಕಾಶ್ ಪೂಜಾರಿನ ಬಿ. ನಂಬರ್ 75 ಚಂದ್ರ ಕರೆಕ್ಟ್. 14.00. ನಂಬರ್ 75 ಚಂದ್ರ ಕರೆಕ್ಟ್. ಸರಿ. ವೇಣೂರು ನೀರಲ್ಕೆ ಶೈಲೇಶ್ ಕುಲಾಲ್ರಣ 17.55. ನಂಬರ್ 18 ಸೂರ್ಯ ಕರೆಕ್ಟ್. ನಂಬರ್ 85 ಚಂದ್ರ ಕರೆಕ್ಟ್. ಅಡ ಉಂತಲೆ ಇರಲಿ ಉಂತಲೆ. ಬೆಳ್ಳಿಪ್ಪಾಡಿ ಕೊಡಪಟ್ಟದಕ್ಕೂ ಸೂರ್ಯ ಕರೆಕ್ಟ್. ಕೊಡ್ತಾರೆ. ನಂಬರ್ 85 ನಂಬರ್ 85 ಗುರುವಾನಕೆರೆ ಬದ್ಯಾರು ಅಬ್ದುಲ್ ಅಜೀಜರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್. ಹಲೋ ಬಿಡ್ತಾರೆ. ನಂಬರ್ 15. ನಂಬರ್ 15 ಸೂರ್ಯ ಕರೆಕ್ಟ್. 18. 14.11. 14.11 ಚಂದ್ರ ಕರೆಕ್ಟ್. ನಂಬರ್ 18 ಪಟ್ಯ ಸುರೇಶ್ ಕೃಷ್ಣಯ್ಯಾಚಾರ್ಯನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ ಸೂರ್ಯ ಕರೆಕ್ಟ್ ಬರೋದು ಪುನಃ 14.95. ಒಂದು 10 ಜೊತೆ ಚಾನ್ಸ್ ಬಾಕಿ ಉಂಟು ನಿತಶನ. ಒಂದು ಚಾನ್ಸ್ ಮುಗ್ಯಾಡು ನಿತಶನ. ನಂಬರ್ 67 ಸೂರ್ಯ ಕರೆಕ್ಟ್. ನಂಬರ್ 16 ಚಂದ್ರ ಕರೆಕ್ಟ್. ಹಲೋ ಒಂಟ ಜಲ್ದಿ ಅವಳು ಚಾನ್ಸ್ ಇರಲಿಲ್ಲ. ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಬಂತು ಪಲ್ಲೆ. ಇದು ಕರೆಕ್ಟ್ ಆಗಿ ಒಳ್ಳೆ ಇರುತ್ತೆ ಕರೆಕ್ಟ್. ಒಳ್ಳೆ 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 ಪೂರ ಅಣ್ಣ. ಏರ್ ನಂಬರ್ ಏರ್ ಏತ್ ನಂಬರ್. ನಂಬರ್ 67 ಸೂರ್ಯ ಕರೆಕ್ಟ್. ಸೂರ್ಯ ಕರೆಕ್ಟ್ ನಂಬರ್ ಕರೆಕ್ಟ್ ನಂಬರ್ 16. 16 ನಂಬರ್ ಚಂದ್ರ ಕರೆಕ್ಟ್. ದಾನೇನ್ ಅಣ್ಣ ಅಣ್ಣ ಪಲ್ಲೆ ಅಡಿಗೆ ಸರಿ ಬಂತು ಪಲ್ಲೆ. ಅಡಿಗೆ ಪಲ್ಲೆ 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 ಅಡಿಗೆ ಸರಿ ಬಂತು ಪಲ್ಲೆ. ಪಲ್ಲೆ ಪಲ್ಲೆ. ಅಡೆಗೆ ಸರಿ ಪಲ್ನಿ ಕೊಡ್ತೇನೆ. ನಂಬರ್ 12 ಕಟೀಲು ಕೊಡಿತೂರು ಕಿನ್ನಚ್ಚಲ್ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ ಚಾನ್ಸ್ ತೇರ್ಲು. ಕಟೀಲು ಕೊಡಿತೂರು ಕಿನ್ನಚ್ಚಲ್ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ ನಾಡದಲ್ಲಿ ಚಾನ್ಸ್ ತೇರ್ಲು. ಚಂದ್ರ ಕರೆಕ್ಟ್. ನಂಬರ್ 67 ಸೂರ್ಯ ಕರೆಕ್ಟ್. ನಂಬರ್ 67. 14.01. ನಂಬರ್ 67 14.12. ಅಡ್ಡೂರು ನೀ ಶರೀಫ್ ಸಾಹೇಬರ್ನ ಬಿ. ಚಂದ್ರ ಕರೆಕ್ಟ್ ನಂಬರ್ 45. ಸೂರ್ಯ ಕರೆಕ್ಟ್ ನಂಬರ್ 50. ಬಿಡ್ತೇನೆ. ನಂಬರ್ 45. ನಂಬರ್ 45 ಕೌಡೂರು ಕೊಡಪಟ್ಯ ಕೌಡೂರು ಅಶ್ಮಿತ್ ಜಯ ಭಂಡಾರೇನು. ನಂಬರ್ 50 ಸೂರ್ಯ ಕರೆಕ್ಟ್. ನಂಬರ್ 50. 14.82. 14.82 ಕೌಡೂರು. ಒಂದು ನಂಬರ್ ಆತನ? ನಂಬರ್ 50. 50. 13.70 ನೆಟ್ಲಮಕ್ಕಾರು ಪ್ರಜ್ವಲ್ ವಾಸುದೇವ ಶೆಟ್ಟಿಗಾರನಿಗೆ. ನಂಬರ್ 47 ಸೂರ್ಯ ಕರೆಕ್ಟ್. ಅಣ್ಣ ಚಂದ್ರ ಕರೆಕ್ಟ್ ಹೇಳ್ಬಿಡ್ಪಾರೆ. ಅಣ್ಣ ನಂಬರ್ ಬರಲಿ. ಚಂದ್ರ ಕರೆಕ್ಟ್ ತಗೊಳ್ಳಿ. ನಂಬರ್ ಬರಲಿ. ಧನಂದ್. ಅಣ್ಣ ಚಂದ್ರ ಕರೆಕ್ಟ್ ತಗೊಳ್ಳಿ. ನಂಬರ್ ಬರಲಿ. ನಂಬರ್ ನಂಬರ್ 59 ಚಂದ್ರ ಕರೆಕ್ಟ್. 59? ನಂಬರ್ ಬಿಡ್ತಾರೆ. ನಂಬರ್ 59 ಚಂದ್ರ ಕರೆಕ್ಟ್. ನಂಬರ್ 59. ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ರೇಣ. 16.48. ನಂಬರ್ 47. 47 ಅತ್ತೆ. ನಂಬರ್ 47. ಹಳೆಯ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರಿನ ಬಿ. ಚಂದ್ರ ಕರೆಕ್ಟ್ ನಂಬರ್ 29. ಮಿತ್ರ ಗಿರೀಶ್ ಮಿತ್ರ ಬಲಿ. ಸೂರ್ಯ ಕರೆಕ್ಟ್ ನಂಬರ್ 81. ಆಣೆಪಲ್ಲದಕ್ಕೂ ಸೂರ್ಯ ಕರೆಕ್ಟ್. ಆಣೆಪಲ್ಲ ಎ. ಚಂದ್ರ ಕರೆಕ್ಟ್ ನಂಬರ್ 29. ಬಿಡ್ತೇವೆ. ನಂಬರ್ 29 ಕುದ್ರಿಪ್ಪದವು ಭಂಡಾರದ ಮನೆ ಶೀನಾ ಪ್ರಶಾಂತ್ ಕುಮಾರ್ ನೆರ್ಲು. ಕುದ್ರಿಪ್ಪದವು ಭಂಡಾರದ ಮನೆ ಶೀನಾ ಪ್ರಶಾಂತ್ ಕುಮಾರ್. ನಂಬರ್ 81. 13.40. ಸೂರ್ಯ ಕರೆಕ್ಟ್ ನಂಬರ್ 81. ಆನೆಪಲ್ಲ ಬಿ. ಆನೆಪಲ್ಲ ನಾಗೇಶ್ ಮಡಿವಾಳ್ರನೆ ಎ ಎ. 14.48. 79. ಎಪ್ಪತ್ತಾ? 71. 79. ಸೂರ್ಯ ಕರಡಿ 79. ವೇಣೂರು ಮುರ್ಕೋಡಿ ಮುಸ್ತಾಫೇರ್ನ 14.42. ಅದು 71 ಅತ್ತೆ? 79. 79 ಒಂಬತ್ತು. ರಿಂಗಾಲ ಮೊದಲ ಕೋಡಿ ಲಕ್ಷ್ಮೀ ನಿವಾಸ ಲಕ್ಷ್ಮೀ ಪರಮೇಶ್ವರ ಶೆಟ್ಟಣ. ನಂಬರ್ 73 ಚಂದ್ರ ಕರೆಕ್ಟ್. 73 ಅತ್ತೆ? ನಂಬರ್ 23 ಸೂರ್ಯ ಕರೆಕ್ಟ್. ಅಂಚನೆ ನಮ್ಮನೆ ಈ ಒಂಜಿ ಕಮಲಕೂಟಗು ನಂಬರ್ ಶ್ರೀಯುತ ಕಿಶೋರ್ 73. ಕುಮಾರ್ ನಾಯರ್ ಮೇರೆ ಪ್ರಿನ್ಸ್ ಚಂದ್ರ ಕ್ಲಬ್ ಕರೆಕ್ಟ್ ನಂಬರ್ ಹೊಸಪಟ್ಟಣದ 73. ಅಧ್ಯಕ್ಷರಾದ ಪ್ರಶಾಂತ್ ಕುಮಾರ್ ಎಪ್ಪತ್ಮೂರು ನಾಯರ್ ಜೊತೆ. ಮೇರೆ ಆಗಮಿಸಿದ್ದಾರೆ. ಮೇರೆಗೆ ಹಳದಂಗಡಿ ಪರವಾದ ಅರಮನೆ ಹಾರ್ದಿಕವಾಗಿ ಸ್ವಾಗತಿಸೋದಿಲ್ಲ. ಅಹಿರ್ ಜೈನರನ್ನು. ಸಮಿತಿಯ ಅಧ್ಯಕ್ಷರಾದ ಶ್ರೀಯುತ ನಿತೀಶ್ ಕೋಟ್ಯಾನ್ ಮೇರೆ ಸಾಲ್ ಪಾಡ್ದು ಗೌರವಿಸುವ ಪಡೆದು ವಿನಂತಿ ಪಡ್ತಾರೆ. 14.33. ಅಣ್ಣ ಬಲದಲ್ಲಿ ವಿಭಾಗದಾಗಲಿ ಕಡಿತಾರದ ಬಲೆನ ಬಲೆ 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 ಬಲೆ. ಹಲೋ ಬರ್ತಾರೆ ನಂಬರ್ 23. ನಂಬರ್ 23 ಕಜಕಾರ ಕೊಲೆಂಜಲೋಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರನ್. ಅಣ್ಣ ಚಂದ್ರಕರ ನಂಬರ್ ಬಲ್ಲಿ 13.65. ನಂಬರ್ 62. ನಂಬರ್ ಕೊಂಡಾಣ ನಮ್ಮ ಜವನರ್ನ ನಾವರದಲ್ಲಿ ಚಾನ್ಸ್ ಇರಲು. 83. ಸೂರ್ಯ ಕರೆಟ್ ನಂಬರ್ 83. 14.83. 15.50. ಸೂರ್ಯ ಕರೆಟ್ ನಂಬರ್ 80. ಚಂದ್ರ ಕರೆಟ್ ನಂಬರ್ 56. ಸೂರ್ಯ ಕರೆಟ್ ಆಣೆಪಲ್ಲ ಬಿ. ಬಳ್ಳಮಂಜ ಮಡಕ್ಕಿಲ ಶ್ರೀನಿವಾಸ್ ಕುಲಾಲ್ರನ 15.50. ಚಂದ್ರ ಕರೆಟ್ ನಂಬರ್ 56. ಸೂರ್ಯ ಕರೆಟ್ ರೀಸೆಟ್ 56. ಅಣ್ಣ ಏರಣ್ಣ ವಾಗನು ಒಂದು 56. ಅಣ್ಣ ಪನಲು ಬೈಲ್ದಗಳು. ಓ ಅಣ್ಣ ನಂಬರ್ 56. 13.23. ಎಡಪದವು ಎಡಪದ ಎಡಪದವು ತನಿಲ ವಿಕ್ರಮ್ ಶೆಟ್ಟಣ. ಚಂದ್ರ ಕರೆಟ್ ನಂಬರ್ 71. ಬರ್ತಾರೆ ನಂಬರ್ 80. ಏತೆ ನಂಬರ್ 80. 80. ಕಡಂದಲ ಮುಡಾಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾನಾರಣ್ಣ ನಾವರದಲ್ಲಿ ಚಾನ್ಸರ್. ನಂಬರ್ 71. 13.70. ಚಂದ್ರ ಕರೆಟ್ ನಂಬರ್ 71. ಸರಿ, ನಂಬರ್ 71 ವೇಣೂರು ಮುಡುಕೋಡಿ ಮುಸ್ತಾಫೇರ್ನ. ನಂಬರ್ 72 ಸೂರ್ಯ ಕರೆಟ್ ನಂಬರ್ 72. ಸೂರ್ಯ ಕರೆಟ್ ನಂಬರ್ 72 ಬಂಗಾಡಿ ಲಿಂಗತ್ಯಾರು ಪ್ರದೀಪ್ ಸಾಲ್ಯಂಡ್ರಡ್. 21.07 ಚಂದ್ರ ಕರೆತ. 16.78 ಸೂರ್ಯ ಕರೆತ. ನಂಬರ್ 77 ಸೂರ್ಯ ಕರೆಟ್. ನಂಬರ್ 20 ಚಂದ್ರ ಕರೆಟ್. ಅಣ್ಣ ಪಲ್ಲೆ ಸೂರ್ಯ ಕರೆತ ತಕಲು ಬಿಡ್ತಾರೆ. ನಂಬರ್ 77 ಸೂರ್ಯ ಕರೆಟ್. ಚಂದ್ರ ಕರೆಟ್ ನಂಬರ್ 20. ಸೂರ್ಯ ಕರೆಟ್ ನಂಬರ್ 77 ವೇಣೂರು ಅಲಂತ್ಯಾರು ಹರೀಶ್ ಕುಮಾರಣ್ಣ. ನಂಬರ್ 20 ಚಂದ್ರ ಕರೆತ್. ಚಂದ್ರ ಕರೆತ 14.19. ಸೂರ್ಯ ಕರೆತ 17.80. ನಂಬರ್ 32 ಸೂರ್ಯ ಕರೆಟ್. 32? 32. ಅಣ್ಣ ಬಲೆ ಚಾನ್ಸ್ ಆಗಲ್ ಬಲೆ ಚಂದ್ರ ಕರೆಕ್ ಬಲೆ ಬಲೆ. ನಂಬರ್ 32. 32. ಹಾ. ಮಡಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ಶೆಟ್ರನ 13.12. ನಂಬರ್ 35 ಸೂರ್ಯ ಕರೆಟ್. ಬಳ್ಳಬಂಜ ದೇವರಗುಂಡಿ ಶೀನಪ್ಪ ಪೂಜಾರನ ನವರದಲ್ಲಿ ಚಾನ್ಸ್ ತೇರಲು ಸೂರ್ಯ ಕರೆಟ್. ನಂಬರ್ ಎತ್ತವು? ನಂಬರ್ 35 35. ಆಂಡ ಇತ್ತು ಏತ ಜಾತ್ರೆ ಚಾನ್ಸ್ ಬಾಕಿಂಡು? ಐನು ಜಾ ಆಜಿ ಜಾತಿ ಇರ್ಲಿ ಕೊಡು. ಅಂದು ಈತ ಐನ್ ಜಾತ್ರೆ ಆಜಿ ಜಾತ್ರೆ ಚಾನ್ಸ್ ಬಾಕಿ ಉಂಡತೆ. ಅಣ್ಣ ನಾನು ಮೂಜಿ. ಅಣ್ಣ ನಾವರದಲ್ಲಿ ಚಾನ್ಸ್ ಬಾಕಿ ನಲ್ಲು ಕೂಡ್ಲೆ ಈ ತಾರೀಕು ಬರೋಣ ತಡ ಮಲ್ಪಂದೆ. ಹಲೋ. ಕೂಡ್ಲೆ ಈ ತಾರೀಕು ಬರೋಡು ಬಾಕಿ ತನಕ ಬರೋಡು. ಹಲೋ. ಇನ್ನಿತ ಈ ಕಂಬಳಕೂಟಗೆ ವೇಣೂರು ಪೆರ್ಮುಡದ 30ನೇ ವರ್ಷದ ಕಂಬಳಕೂಟಗೆ ಬರ್ತಾರೆ ನಂಬರ್ 35. 35. ಹಾ. ಬಲ್ಲಮಂಜ ದೇವರಗೊಂಡೆ ಶೀನಪ್ಪ ಪೂಜಾರಣ್ಣ ನಾವರದಲ್ಲಿ ವಿಭಾಗದ ಚಾನ್ಸರ್. 14.86 30ನೇ ವರ್ಷದ ಈ ಕಂಬಳಕೂಟಗೆ ಬೆಳ್ತಂಗಡಿ ಕ್ಷೇತ್ರದ ಮಾಜಿ ಶಾಸಕರು ಸನ್ಮಾನ್ಯ ಪ್ರಭಾಕರ ಬಂಗೇರ್ ಈ ಪುರ್ತೂರ್ ಬತ್ತದ ನಮ್ಮಡಪ ಜೊತೆ ಆತರು. ಗೌರವಾನ್ವಿತ ಪ್ರಭಾಕರ ಬಂಗೇರನ್ನು ಸೇರಿದ ಸಮಸ್ತ ಬಂಧುಗಳ ಪರವಾದಿ ಈ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದಿ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತರಿಗೆ ಲಯನ್ ನಿತೀಶ್ ಕೋಟೆ ಅಂದ್ರೆ ಗೌರವದ ಶಾಲನ ಪಾಡದಲ್ಲಿ ಗೆದ್ದುಕೊಂಡು ಬನ್ನದ ಕೇನೊಂದಲು. ಸೂರ್ಯ ಕರೆಕ್ಟ್ ನಂಬರ್ 84 ಪನೋಳಿಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸೂರ್ಯ ಕರೆಕ್ಟ್. ಮಾಜಿ ತಾಲೂಕ್ ಪಂಚಾಯತ್ ಸದಸ್ಯರು ಯುವ ನೇತಾರರಾಯನ ಶ್ರೀಯುತ ವಿಜಯ್ ಗೌಡಂಬೇರೆ ವೇದಿಕೆಡ್ಲರು ಮೇರೆಗಳ ನಾವು ಮಾತಿನ ಪರವಾದ ಹಾರ್ದಿಕವಾದ ಸ್ವಾಗತಿಸೊಂದಿಲ್ಲ. ಕಮಲದ ಅಧ್ಯಕ್ಷರಾಯನ ಶ್ರೀಯುತ ನಿತೀಶ್ ಕೋಟೆ ಬೇರೆಯವರಿಗೆ ಗೌರವದ ಸಾಲ್ ಪಡೆದು ಸ್ವಾಗತಿಸೋಡು ಬಂದದ್ದು ವಿನಂತಿ ಮಾಡ್ತೀನಿ. ಹಲೋ, ಬಲ್ಲದಲ್ಲಿ ಭಾಗದಾಗ ಕಟ್ಟಿದ್ದಾರೆ ಅದು ಬರ್ತದೆ ರೀ. ಅಣ್ಣ ನಂದು ಮಗಳ ಚಾನ್ಸ್ ಆಯ್ನತ್ ಬೇಕು ಬರೋಡು. ಅಣ್ಣ ನಾವರದಲ್ಲಿ ತಡಮಲ್ ಪರವಲ್ಲಿ ಹಾ. ಅಡಿಗೆ ಸರಿ ಮೇಲೆ ತಪ್ಪ ನೋಡು. ಪಲ್ಲೆ ಪಲ್ಲೆ ಪಲ್ಲೆ. ಹಲೋ, ಚಾನ್ಸ್ ಕಡೆ ಅವ್ನು 9 ಬಾಲ್ದಾಗ ಉಳ್ಳೆ ಇರುತ್ತೆ. ಅಣ್ಣ ನಾನು ಉಳ್ಳೆ. ಬಿಡ್ಬಲ್ಲೆ ಬೊಕ್ಕೊಂಜಿ ಕರೆ ಇದ್ದಾನೆ ಖಾಲಿ. ಅಣ್ಣ ಬಲೆ ಕೊಡ್ತಾರೆ. ಕೊಡ್ತಾರೆ. 84 ಪನೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ್ನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಪನೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೇರ್ಲು. ಅಣ್ಣ ಚಂದ್ರ ಸೂರ್ಯ ಕರೆಕ್ಟ್ ಬರೋದು ಪಡ. ಪನೋಲಿ ಬೈಲು ಭಂಡಾರದ ಮನೆ 12.24. ಸೂರ್ಯ ಕರೆಕ್ಟ್ ನಂಬರ್ 87. ಅಣ್ಣ ಚಂದ್ರ ಕರೆಕ್ಟ್ ಬಲೆ ಒಂಜಿ ಬಾಲಕರು ಬಲೆ. ಸೂರ್ಯ ಕರೆಕ್ಟ್ ನಂಬರ್ 87. ಹಲೋ ದಾದಿ, ನಂಬರ್ 87. ಉಲ್ತೂರು ಮಂಗಲ್ತ್ಯಾರು ಸಮೀಂದ್ರನ ನಾವಿರದಿಲ್ಲ ಚಾನ್ಸರು. ನನ್ನ ಚಂದ್ರಗರ್ ಇಟ್ಟಿದ್ದಾನೆ. ಅಣ್ಣ ಪಲ್ಲೆ ಚಂದ್ರಕರ್ ತಗೊಳ್ ಪಲ್ಲೆ ಅಡಿಗೆ ಸರಿ ಬಂತು. 19.76. ಚಂದ್ರ ಕರೆಕ್ಟ್ ನಂಬರ್ 82. ಹಾ. ಸೂರ್ಯ ಕರೆಕ್ಟ್ ನಂಬರ್ 74. ಬರ್ತಾರೆ ನಂಬರ್ 74. ವೇಣೂರು ಕನಟ್ರಕೋಡಿ ಆರ್ಯನ್ ಕುಮಾರಣ್ಣ. ಬರ್ತಾರೆ ನಂಬರ್ 16.71. ನಂಬರ್ ನಂಬರ್ 82. 72? 82. 82. ಆನೆಪಲ್ಲ ನಾಗೇಶ್ ಮಡಿವಾಳ್ರಣ ಬಿ ಅಡೆಗಾಂಡ ಚಾನ್ಸ್ ಒಂಜಿ ಹತ್ತಿರ ಬಾಕಿ 14.79. ಹಲೋ, ಸೂರ್ಯ ಕರೆಕ್ಟ್ ನಂಬರ್ 47. 47. 47 ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಬಿಡ್ತೇವೆ ನಂಬರ್ 47. ಹಾ, ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ಬಿ. 13.82. ಅಣ್ಣ ಬಲುದಲ್ಲ ಕಡತಾರತ್ನಾಗ ಬಲೆ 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 ಚಾನ್ಸ್ ಒಂಜಾ ತರಲಿ ಮಾತ್ರ ಅತೆ. ರಡ್ಡು ಜೊತೆ ಅಲ್ಲ, ರಡ್ಡು ಜೊತೆ. ಬೇಗ ಬೇಗ ಬಿಡ್ಪಲ್ಲಿ. ಅಣ್ಣ ಬಲ್ಲೆ ಬಲ್ಲೆ ಬಲ್ಲೆ. ಪಟಕ ಬಿಡಪ್ಪ ಅವರು. ಅಡಗಿ ಪಗರ್ಲಿ ಪಗರ್ ನೇರ ಪಗರ್ಲಿ ನಿಖಿಲ್ ನಂಬರ್ ಬಲ್ಲೆ. ಹಲೋ ಆ ರಡ್ಡ ಜಾತಿಯಲ್ಲಿ ಚಾನ್ಸ್ ಆಯ ಕೂಡಲೇ ಒಂದು ವೇದಿಕೆ ಸನ್ಮಾನ ಕಾರ್ಯಕ್ರಮ ನಡಪರ ಉಂಡು. ಹಾ ಹಾ ಹಾ. ಇದು ಬೊಕ್ಕ ಬಲ್ಲುದಿಲ್ಲಗ್ಲ ನಾ ಬಲ್ಲುದಿಲ್ಲಗ್ಲೆ ಕಡತಾರ ನಂಗೆ ಬಲೆ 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 ಬಲೆ. ಆ ಮೇಟ ಸನ್ಮಾನ ಕಾರ್ಯಕ್ರಮ ಒಂದಿತ್ತಿಲ್ಲಕ ನಿಗ್ಲೇನು ಕರೆಗೆ ಜಪಡಬ ಬಲ್ಲುದಿಲ್ಲಗ್ಲೆ ಬರಡು ರಡ್ಡು ಬಾಲ್ದಾಗ್ಲೆ ಕಡತಾರ ಅದು ಬತ್ತೇರು. ಸೂರ್ಯ ಕರೆಕ್ಟ್ ಒಂಜಿ ಪಾಲ್ದ ರಡ್ಡು ಜೊತೆ ಕಡತಾರ ಅದು ಬತ್ತಾತಂಡೆ ಬಲ್ಲುದಿಲ್ಲ ಭಾಗದಾಗ್ಲೆ ಕೂಡ್ಲೆ ಬರಡು. ಸೂರ್ಯ ಕರೆಕ್ಟ್ ನಂಬರ್ 70 ಕರಿಮಣೆಯಲು ಬೋಳೂರು ಜವನೇರ್ನ ನಾವಡದಿಲ್ಲೆ ಚಾನ್ಸ್ ತೇರ್ಲು ಸೂರ್ಯ ಕರೆಕ್ಟ್ ಬುಡ್ಬಲೆ. ನಂಬರ್ 70 ಕರಿಮಣೆಯಲು ಬೋಳೂರು ಜವನೇರ್ನ. 17.76. ಹಲೋ ನಂಬರ್ ಐತೆ ಮಗಳ ನಂಬರ್ ಐತೆ. ನಂಬರ್ 65. ಸಾರಿ ಅಡೆಗಾಂಡತೆ ಅಡೆಗಾಂಡ್. ಹಲೋ ಓ ನಿಕುಲು ಜಬಡವನ ಜಬಡವಲಿ ಮೊಕಲ ಒಂಜಿ ಗಿಡವನಾರ ಬೈಜೇರು ಅಂಚ ಅವೇನು ಚಂದ್ರ ಕರೆಕ್ಟ್ ಬಿಡ್ಪಾಗ ಅಂದ ಅಂದ ಅಂದು ಜಬಡಲಿ ಅಣ್ಣ ಅಳದಂಗಡಿ ಗಿರೀಶ್ ಈ ತರ ರಡ್ಡು ಬಾಲ್ದಾಗ್ಲೆ ಅಣ್ಣ ಬಲ್ಲುದಿಲ್ಲಾಗ್ಲೆ ಕಟ್ಟದಾರ ನಂಗೆ ಬಲೆ ನಿತೋಷಣ ಮುಂದುವರಿಸಲಿ ಸನ್ಮಾನ. ಹಾ ಸನ್ಮಾನ ಕಾರ್ಯಕ್ರಮ ಮುಂದುವರಿಸಲಿ. ಹಲೋ ಈ ಪೊರ್ತುಡು ಇನಿ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯಿನಂಚಿನ ಯುವವಾಹಿನಿ ಕೇಂದ್ರ ಸಮಿತಿದ ಅಧ್ಯಕ್ಷರು ಗೌರವಾನ್ವಿತ ಉದಯ್ ಅಮೀನ್ ಮಟ್ಟು ಈ ಮೇರೆಗಿತ್ತೆ ಸನ್ಮಾನ ಕಾರ್ಯಕ್ರಮ ನೆಂಪುದ ಕಾಣಿಕೆಯನ್ನು ಕೊರಪಣೆತ ಒಟ್ಟುಗು ತಮ್ಮನದ ಮಾನಾದಿಗೆ ಅರೆಗೆ ಸ್ಮರಣಿಕೆ ಕೊಡ್ದು ಗೌರವಾರ್ಪಣೆ ಮಲ್ಪನಂಚಿನ ಪೊರ್ತು. ಜಿಲ್ಲೆದ ಅತ್ಯುನ್ನತ ಒಂಜಿ ಕೂಟ ಆದ ಈ ಮರ್ಗಿಲಿಡು ವೇಣೋಡು ಒಂಜಿ ಕೆಸರದ ಕೂಟವನ್ನು ಬಾರಿ ಗರ್ದದ ಆಚರಿತನಂಚಿನ ಕೂಟ ಇತ್ತಂದ ಯುವ ವಾಹಿನಿ. ಇನ್ನು ಕೇಂದ್ರ ಸಮಿತಿದ ಅಧ್ಯಕ್ಷರಾದ ಐತ ಪಿರೌಡು ಬಾರಿಯಾತ್ ಕೆಲಸನ್ನು ಮಲ್ತೊಂದು ಬತ್ತನಾರು ಉದಯ್ ಅಮೀನ್ ಮಟ್ಟು. ಈ ಪೊರ್ತುಡು ವೇದಿಕೆಯ ಗೌರವಾರ್ಪಣೆ ಸ್ವೀಕಾರ ಮಲ್ಪಡು ಮನದ ಕೆರೊಂದುಲ್ಲ ಬ್ಯಾಂಡ್ದಾಗ್ಲನ ಒಂಜಿ ಸ್ವರಲಕ್ಕವು. ಹಲೋ ಓ ಸೂರ್ಯ ಕರೆಕ್ಟ್ ಒಂದು ಚಾನ್ ತೆರನೆ ಬಿಡ್ಬೇರೆ ಆವ ನಂಬರ್ 75. ಮರತ್ತ ಪೊರ್ಲುದ ಆಕೃತಿದ ಒಂಜಿ ನುಗತ್ತ ಸ್ಮರಣಿಕೆ ಬರಿ ಪೊರ್ಲುಡು ಆಕೃತಿ ಮಲ್ದನಂಚಿನ ನುಗ ಆ ಸ್ಮರಣಿಕೆಯನ್ನು ಕೊರ್ದು ಅರಿಗಿತ್ತ ಗೌರವಾರ್ಪಣೆ ನಡಪನಂಚಿನ ಪೊರ್ತು. ಯುವ ವಾಹಿನಿಯಿಂದ ಪಂಡ ಜಿಲ್ಲೆಡೆ ಒಂಜಿ ಪುಗರ್ತೆ ಪಡೆನಂಚಿನ ಕೂಟ ಅವೇತು ಸಾಮಾಜಿಕ ನೆಲೆಟೆ ಕೆಲಸನ ಮಲ್ತೊಂದು ಇನಿ ದಾನ ಧರ್ಮದ ನೆಲೆಡೆ ಲೋಕ ಎಡ್ಡೆ ಪುತುವಿನಂಚಿನ ಯುವ ವಾಹಿನಿ ಕೇಂದ್ರ ಸಮಿತಿದ ಅಧ್ಯಕ್ಷರಾದ ಉದಯ ಅಮೀನ್ ಮಟ್ಟು ಮಾತ ಬಂಧುಲೆಲ್ಲ ಸಮಾನವಾದ ತರ್ಕೊಂಡು ಎಡ್ಡೆ ಕೆಲಸನ ಮಲ್ತೊಂದು ಇಪ್ಪನಂಚಿನ ಬರಿ ಅಧ್ಯಕ್ಷರಿ ಈ ಪೊರ್ತುಡು ಅರೆಗೆ ಗೌರವಾರ್ಪಣೆ. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯನಂಚಿನ ಯುವ ವಾಹಿನಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯನಂಚಿನ ಆ ಕೂಟಗೆ ಗೌರವಾರ್ಪಣೆ ಮಲ್ಪನಂಚಿನ ನೆಲೆಟು ಈ ಪೊರ್ತುಡು ವೇಣೂರು ಕಮಲದ ಅಧ್ಯಕ್ಷರೇ ನಿತೀಶ್ ಕೋಟ್ಯಾನ್ರೆ ಅಂಚನೆ ಪದುಕರ್ನಾಗೆ ಮಾತ ಒಟ್ಟು ಸೇರಿಂದ ಅರೆಗೆ ಗೌರವಾರ್ಪಣೆ ಮಲ್ತೊಂದುಲ್ಲೇರಿ ಸೊಲ್ಮೆಲ್. ಬರ್ತಾರೆ ನಲ್ಲೂರು ಕಲತಬಾದ ಸಮನ್ವಯ ಭವಿತ್ ಕುಮಾರನ ನಾಯಕದಲ್ಲ ಚಾಂತರ್ಲು. ನಲ್ಲೂರು ಕಲತ್ರಬಾದ ಸಮನ್ವಯ ಭವಿಷ್ ಕುಮಾರನ. ಚಾನ್ಸ್ ಮುಗಿಂದು. ಅವು 16.22. ಕೆ 70 41 74 ನಂಬರ್ದ ಒಂಜಿ ಗಾಡಿ ಅಲ್ಪ ಪಡೋಣ ರಿಕ್ಷಾ ಅದಕ್ಕೆ ಕಾ ಒಂಜಿ ಆಲ್ಟೋ ಗಾಡಿ ಕೆ 21 ಪಿ 61 34. ಅಣ್ಣ ಬಲ್ಲದಲ್ಲಿ ಆಗಲಿ ಕಟ್ಟದಾರ ತಂಗೆ ಬಲೆ ಬಲೆ ಕೂಡ್ಲ ಬಲೆ. Hello ನಾವರದಲ್ಲಿ ವಿಭಾಗದಾಗಲೇ ಪೊರ್ತುಕು ಸರಿಯಾದ ಇರಲಿನ ಕಟ್ಟದ ಕರಗ ಜಪರ ತಯಾರಾದ ಬತ್ತಿರಣ ಬಲ್ಲದಲ್ಲಿ ಆಗ್ಲಿಗೆ 12 ಗಂಟೆಗೆ ತಯಾರಾದ ಬಾಡು ಪಂತನ ನಾವರದಲ್ಲಿ ಚಾನ್ಸ್ ಆನೆಟ್ ಎಂಗ್ಲು ಕಾತ 12 ಕಡತೊಂದು ಬತ್ತನೆ ಆಂಡ ಬಲ್ಲದಲ್ಲಿ ವಿಭಾಗದಾಗಲೇ ಒಂದು ಮೋಜಿ ಪಾಲ್ದಾಗ್ಲೇ ಮಾತ್ರ ಕಟ್ಟ ತಯಾರಾದ ಬತ್ತೇರಿ ಮಂಡ ಒಂದು ಸರಿಯಾಬುಜಿ ಮಾತ್ರ ಒಟ್ಟಿಗೆ ಬರೋಡು ಕರೆಗೆ ಜಪ್ಪಡು ಒಂದು ಕಂಬಳಗೊಂಜಿ ನಮ್ಮ ಕೊರ್ಪುಣಂಚಿನ ಗೌರವ ನಿಗಲ್ನ ಆ ಪೊರ್ಲುದ ಸಹಕಾರ ಇತ್ತನ ಮಾತ್ರ ಒಂಜಿ ಕಂಬಳ ಪೊರ್ಲವರ ಸಾಧ್ಯತೆ ಉಂಡು. ಅಂಚಾದೆ ಪುನಗ ಬಲ್ಲುದೆಲ್ಲಿ ಭಾಗದಾಗ್ಲನ್ನ ಕಟದ ತಯಾರತಿತ್ತನಾಗ್ಲಿ ಕೂಡ್ಲೆ ಮಂಜೊಟ್ಟಿಗೆ ಬರಡು. ಹಿರಿಯರು ಅಂಚನೆ ಗೌರವಾನ್ವಿತರಾಯಣ ಮಾಜಿ ಶಾಸಕರೇನ ಪ್ರಭಾಕರ್ ಬಂಗೇರು ನಮ್ಮನ್ನು ಉದ್ದೇಶಿಸೋದು ರಡ್ಡ ಪಾತ್ರ ಪಾತ್ರರಲ್ಲಿ. ವೇಣೂರು ಪೊಲೀಸ್ ಠಾಣೆದ ಆರಕ್ಷಕರನಾಗಲಿ ಅಭಿಯನ್ ಅಂಚನೆ ರಾಜೇಶ್ ಈ ಪುರ್ತು ನಮ್ಮಡಪ್ಪ ಜೊತೆಯಾತಿರು ಗೌರವಾನ್ವಿತ ಅಭಿಬೊಕ್ಕ ರಾಜೇಶ್ ಮಕ್ಕಳೆಲ್ಲ ಸೇರಿದ ಸಮಸ್ತ ಬಂಧುಲ ಪ್ರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ. ವೇಣೂರು ಪೆರ್ಮುಡ ಕಂಬಳದ ಈ ಒಂಜಿ ಸಂದರ್ಭಡು ಸೇರ್ನಂಚಿನ ಮಾತಾ ಬಂದುಲೆ ಬುಕ್ಕ ಎರುಕ್ಲನ ಯಜಮಾನ್ರ ನಕಲೆ ಅಂಚೆನೆ ಈ ಕಂಬಳನ ನಡಪವನಂಚಿತ್ನ ಅಧ್ಯಕ್ಷರಾಯನ ನಿತೀಶ್ ಕೋಟ್ಯಾನ್ರೆ ಬುಕ್ಕ ನಮ್ಮ ಗ್ರೇತಿ ಲೆಕ್ಕನೆ ದುಂಬುರ್ದಿಂಚಿಲ ಕಂಬಳ ಕ್ರೀಡೆ ಆವೊಂದಿತ್ತಂಡು. ನಮ್ಮ ಎಲ್ಲಿಯಪ್ಪನಾಗಲ ಕೂಡ ಏನೆಲ್ದ ಬೆನ್ನಿ ಮುಗ್ಗಿಪೆಟ್ಟಿಗೆ ಹಳ್ಳಿಲೆಡು ಕಂಬಳ ಆಪಣೆ ನಮ್ಮ ತೋಂದಿತ್ತ ಜೋಕುಲು ಇತ್ತನಂಚಿನ ಸಂದರ್ಭಡು ನಮ್ಮ ಪೂರ ಪೋದು ಆ ಒಂಜಿ ಕಂಬಳನ ವೀಕ್ಷಣೆ ಮಲ್ತೊಂದು ಬರೋಂದಿತ್ತ. ಕಾಲಕ್ರಮೇಣ ಕಂಬಳಡು ಬದಲಾವಣೆಯಲ್ಲೂ ಪೂರ ಆ ಒಂದು ಇತ್ತೆ ಜೋಡು ಜೋಡು ಕರೆ ಕಂಬಳ ಅಂಚೆನೆ ಹೊನಲು ಬೆಳಕಿನ ಕಂಬಳೆಲ್ಲ ಕೂಡ ಆತ ರಾತ್ರಿ ಪಗಲು ಕಂಬಳ ಅದು ಆ ಮೂಲಕ ಹೆಚ್ಚಿನ ಒಂಜಿ ಅವಕಾಶನು ಮಾತರಗ್ಲ ತೂವಡು ಪನ್ಪಂಚಿತ್ನ ದೃಷ್ಟಿಡು ಆಪನೆ ನಮ್ಮ ತೂಂದುಲ್ಲ. ಅಂಚಾದ ಕೆಲವೊಂಜಿ ವಿಘ್ನಲು ಕೂಡ ಬತ್ತಿತ್ತಲ್ಲ ಕೂಡ ಅವು ಪೂರ ನಿವಾರಣೆ ಆದ ಇತ್ತೆ ಐಕೊಂಜಿ ಕಮಿಟಿಲು ಸ್ಥಾಪ್ ಮಲ್ತದ ಆ ಮೂಲಕ ಜಿಲ್ಲೆರ್ದೇ ಐನು ನಿಯಂತ್ರಣ ಮಲ್ಪನ ಪ್ರತಿ ಬಲೆ ಬಲೆ ಅಣ್ಣ ಕಟ್ಟಿದಾರ ತಂಗಿ ಬಲೆ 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 ಕಂಬಳ ನಡಪುನ ರೀತಿಡು ಕಂಬಳ ಒಂದಿಪ್ಪನ ನಮ್ಮ ತೂಂದುಲ್ಲ. ಅಂಚಾದ ಈ ಕಂಬಳೆಲ್ಲ ಕೂಡ ಇನಿ ಬೊಲ್ಪುಗು ಶುರುವಾಯಿನವು ಎಲ್ಲ ಮಧ್ಯಾಹ್ನ ಮುಟ್ಟಲ್ಲ ಕೂಡ ಆವರಲ ಚಾನ್ಸಸ್ ಉಂಡು. ಅಂಚಾದ ನಾವು ಮಾತೆಲ್ಲ ಕಂಬಳ ಪ್ರೇಮಿಲು ಆ ಒಂಜಿ ಕಂಬಳನ ತೂದು ಕಂಬಳದ ಯಜಮಾನರನ್ನ ಅಕ್ಲೆಗೆ ನಮ್ಮ ಪ್ರೋತ್ಸಾಹ ಕೂಡ ಏನಂಚಿತ್ ನಮ್ಮನ್ನ ಕರ್ತವ್ಯ. ಒಂಜಿ ಜೊತೆ ಎರುಕುಲೇನ ಕೂಡ ಸಾಂಕದ ಬುಳೆಪಾದ ಆ ಮೂಲಕ ಕಂಬಳ ಕಣಪಲ್ಲ ಕೂಡ ಐಕ್ ಸಾವಿರಾರು ರೂಪಾಯಿದ ಖರ್ಚು ಉಂಡು. ಐನು ಕೂಡ ನಮ್ಮ ತೆರೆಯೋಡ ಅವಶ್ಯಕತೆ ಉಂಟು. ಹೆಚ್ಚಾದ ನಮ್ಮ ಮೂಲಿತ್ತಿನಂಚಿತ್ನ ಕಂಬಳದಕ್ಲು ನಮ್ಮನ ಬೊಂಬಾಯಿದ ಊರುಡು ಹೋಟೆಲ ಉದ್ಯಮ ಬಾಕಿದ ಮಲ್ತೊಂದು ಬತ್ತದ ವರ್ಷಗೊರ ಈ ಕಂಬಳದ ಕಾರ್ಯಕ್ರಮಡು ಅಕ್ಲನೆ ಎರುಕ್ಲನಕ್ಲನೆ ಗಿಡ್ಪುನಂಚಿತ್ನ ಸಂತೋಷನು ತೂಪುನಂಚಿತ್ನ ಕಾರ್ಯಕ್ರಮ ಅವು ನನ್ನೆಲ್ಲ ಕೂಡ ಯಶಸ್ವಿಯಾದ ಆವಡು ಪಂಡದು ನಮ್ಮನ ಹಾರೈಕೆ. ಪ್ರತಿಯೊಂದು ದಿಕ್ಕಿಡ್ಲ ಕೂಡ ಕಂಬಳಲು ಆ ಒಂದು ಬತ್ತನಾಡ ಜನಕ್ಲೆಗ್ಲ ಕೂಡ ಬಹಳ ಸಂತೋಷ ಆಪುಡು. ಎರುಕ್ಲನಕ್ಲನ ದನಿಕಲ್ನಕ್ಲೆಗ್ಲ ಕೂಡ ಬಹಳ ಸಂತೋಷ ಆಪುಡು ಅಂದು ತಿರಿಯೋನೆ ನಾನು ಹೆಚ್ಚೆ ಅನ್ ಪಾತ್ರಪ್ಪ ಅಂದೆ ಬೊಲ್ಪುರ್ದು ಬಯ್ಯ ಮಟ್ಟ ನಡಪನಂಚಿತ್ನ ಈ ಎಂಜಿ ಕಂಬಳ ಕೊಟ್ಟ ಇತ್ತೆ ಒಂತೆ ಆರಾಮ ಅದು ಉಂಡು. ಮಧ್ಯಾಹ್ನದ ಬುಕ್ಕ ಬೇತೆ ಬೇತೆ ಎರುಕ್ಲನಕ್ಲ ಜಪ್ಪುನಂಚಿತ್ನ ವಿಚಾರಲು ಇತ್ತು ನಿರ್ದಾದ ಹೆಚ್ಚೆ ಅನ್ ಪಾತ್ರಪ್ಪ ಅಂದೆ ಇನ್ನಿತ್ತ ಕಂಬಳ ಯಶಸ್ವಿಯಾದ ಆವಡು ಜನಕ್ಕೂ ನಮ್ಮನ್ನ ಪೂರ ಸಹಕಾರ ಪ್ರೋತ್ಸಾಹ ಐಕ್ ಇಪ್ಪಡು ಪಂಡದು ಪಂಡೊಂದು ಎನ್ನ ಶುಭ ಹಾರೈಕೆಯನ್ನು ಮಲ್ತದು ಎನ್ನ ರಡ್ಡು ಪಾತ್ರ ಮುಗಿಪ್ಪ. ಜೈ ಭಾರತ್. 30 ವರ್ಷದ ವೇಣೂರು ಪೆರ್ಮುಡದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕುಟ್ಟಗೆ ಬಳ್ಳುದಲ್ಲಿ ಭಾಗದಿರಲು ಕರೆಗೆ ಜತ್ತೊಂದುಲ್ಲ. ಮಹೋದರ ನಿವಾಸ ವೇಣೂರು ಪೆರ್ಮುಡ ಸಮಿತಿಗೆ ದಯಾನಂದ ಭಂಡಾರಣ ಆಗಮಿಸದ ದಯಾನಂದ ಭಂಡಾರಣ ಮಾಜಿ ಶಾಸಕರು ಪ್ರಭಾಕರ್ ಬಂಗೇರ ಮೇರೆಗೆ ಸೋಲಿತ್ತು ದಯಾನಂದ ಭಂಡಾರಣ ಚಾವಡಿದ ಬಾಮುಡು ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರಣ ಎ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರಣ ಬಿಯರ್ಲು ಕರೆಗೆ ಜತ್ತೊಂದುಲ್ಲ. ವೇಣೂರು ಕಜೆ ಮಾವೀರ್ ಜೈನ್ರು ಈ ತಾರೀಕು ಬರೋಡಿರು. ಬನ್ನಗ ಒಂಜಿ ಈ ತಾರೀಕು ನೀರು ವ್ಯವಸ್ಥೆ ಅವಡು ಪರ್ಪಣ ನೀರು ವ್ಯವಸ್ಥೆ. ಅಣ್ಣ ಒಂತೆ ಎದುರ್ಲೆ ತೊಲೆ. ನಿಟ್ಟೆ ಪರಪಾಡಿ ಬಿಹಾನ್ ಸುರೇಶ್ ಕೋಟಿ ಅಂಡ್ರಣ ಬಲದಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ತೊಂದರೆ ಬಲಿ. ನಿಟ್ಟೆ ಪರಪಾಡಿ ಬಿಹಾನ್ ಸುರೇಶ್ ಕೋಟಿ ಅಂಡ್ರಣ ಬಲ್ಲದೆಯಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ತೊಂದರೆ. ಕೊಕ್ಕಡ ಅರಸಿನ ಮಕ್ಕಿ ಹಿಬಾರ ಮಣೆತಿರ್ಲು ಕರಗಿ ಜೊತ್ತೊಂದನು ಬಲಿ. ಕೊಕ್ಕಡ ಅರಸಿನ ಮಕ್ಕಿ ಹಿಬಾರ ಮಣೆತಿರ್ಲು ಬಲ್ಲದಲ್ಲಿ ವಿಭಾಗಡೆ ಸ್ಪರ್ಧೆ ಮಲ್ಪರ ಕರಗಿ ಜೊತ್ತೊಂದಲು. ಹೊಸ್ಮಾರು ಸನ್ಸೈನ್ ಸುರೇಶ್ ಶೆಟ್ಟಣ ಬಲದಲ್ಲಿ ವಿಭಾಗದಲ್ಲೂ ಕರಗಿ ಜೊತ್ತೊಂದಿಲ್ಲ. ಹೊಸ್ಮಾರು ಸನ್ಸೈನ್ ಸುರೇಶ್ ಶೆಟ್ಟಣ ಬಲ್ಲದ ಎಲ್ಲಿ ವಿಭಾಗದಲ್ಲೂ ಕರಗಿ ಜೊತ್ತೊಂದಿಲ್ಲ. ಸಸ್ಯರೇ ಹೋಗು ಮಾವೀರ್ ಜೈನ್ರು ಅಲ್ಪ ಈ ತರಕ್ಕೆ ಬರೋಡಾರು. ಹಾಂ ಅರ್ಜೆಂಟ್ ಬಂದ್ರೆ ಏನಾಗುತ್ತಂಡೆ ಭಕ್ತರ ನಮಗೆ ನೀರು ದೇವಸ್ಥಾನ ಸ್ವಲ್ಪ ಗಂಟದ ವ್ಯವಸ್ಥೆ ಇರುತ್ತೆ. ಕರೆಕ್ಟ್ ನೀರು ಬೋರ್ಡು ಕರೆಕ್ಟ್ ವ್ಯವಸ್ಥೆ ಮಾಡ್ತಾರೆ ಇರುತ್ತೆ ಗಂಟದಲ್ಪ ಅಂದ್ ಗಂಟದಲ್ಪ ಇರುತ್ತೆ. ಅಗಲಿಂದ ನೀರು ಪರ್ಪಣ ನೀರು ವ್ಯವಸ್ಥೆ ಅವರು. ಹಾಂ ಹಿರಬೆಟ್ಟು ಪಟ್ಲ ವಾಸುದೇವ ಭಟ್ರನ ಬಲ್ಲದ ವಿಭಾಗದಲ್ಲೂ ಕರಗಿದ ತೊಂದಲ. ಹಿರಬೆಟ್ಟು ಪಟ್ಲ ವಾಸುದೇವ ಭಟ್ರನ ಬಲ್ಲದ ಎಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲ. ಅಣ್ಣ ಬಲ್ಲದಲ್ಲಿ ವಿಭಾಗದಾಗಲೇ ಕರಗಿದಪ್ಪರ ಬಾಕಿ ಕೂಡಲೇ ಬರೋಣ ತಡಮಲ್ಪರ ಬಲ್ಲಿ ಕರೆಟಿತ್ತು ನೀರು ಮಿತ್ತು ಬರ ದುಂಬು ಮಾತ್ರಲ್ಲ ಕರಗಿ ಜತ್ತವರು. ಅಂಗಡಿ ದೇವಪಾಲ ಬಂಗಾಡಿ ಪರಂಬೇರು ದೇವ ದೇವಪಾಲ್ ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನ ಬಲ್ಲುದಿಲ್ಲಿ ವಿಭಾಗದಲ್ಲಿ ಕರಗಿ ತಂದನು. ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನ ಬಲ್ಲುದಿಲ್ಲಿ ವಿಭಾಗದಲ್ಲೂ ಕರಗಿ ತಂದನು. ನಕ್ರಮಾಧುರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ಬಲ್ಲುದೆಲ್ಲ ನಮ್ಮದರು ಚಂದ್ರಕಟ್ಟ ಬಂದಪ್ಪನ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ. ಹಲೋ ಓ 30ನೇ ವರ್ಷದ ನಾಯಕರ ಭಾಗದ ತಮ್ಮ ಸಂಯುಕ್ತ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲಣ್ಣ. ನಾಯರದ ಮಲ್ಲೇರ್ಲಿನ ಯಜಮಾನರಕ್ಕೂ ಧೈರ್ಯ ಇದು ಗಮನಿಸೋಡು. 1.75 ಗಂಟೆಗೆ ಸರಿಯಾದ 16.75 ಗಂಟೆ ಅಂಡ್ 1.75 ಗಂಟೆಗೆ ಸರಿಯಾದ ನಾಯರದ ಮಲ್ಲೇರ್ಲಿನ ಕಟ್ಟದು ಕರೆಕ್ಟ್ ಜಪ್ಪೇರ್ ತಯಾರಾದ ಬರಡು. ಧೈರ್ಯ ಇದು ಗಮನಿಸಲೇ 1 ಗಂಟೆದಲ್ಲ ಇದನ್ನು ಪೂರಾ ಕಾರ್ಯಕ್ರಮ ಬಲ್ಲದ ಎಲ್ಲಿ ಇರಲಿ ಚಾನ್ಸ್ ಲಾಪುಂಡು. ಕರೆ ಕಾಲಿವರಿಯರ ಬಲ್ಲಿ ಕರೆದ ವಾರದ ಕಂಬಳ ರಡ್ಡು ಪಗೆಲ್ ರಡ್ಡು ರಾತ್ರಿ ನಂಗೆ ಮಾತ ಗೊತ್ತುಂಡು. ಧೈರ್ಯದ ಗಮನಿಸಲಿ 1.75 ಗಂಟೆಗೆ ಸರಿಯಾದ ನಾಯರದ ಮಲ್ಲೇರನ್ನು ಕಟ್ಟದು ಕರೆಕ್ಟ್ ಜಪ್ಪೇರ್ ತಯಾರಾದ ಬಲೆ. 30 ವರ್ಷದ ವೇಣೂರು ಪೆಪ್ಪರ ಪೆರ್ಮುಡ ಕಮಲಾಗಿ ಪ್ರಕಾಶ್ ಕೋಟ್ಯಾನ್ ಶ್ರೀನಿಧಿ ಅರ್ಥಮೂವರ್ ಸಂಡಿಂಜ ಮೇರೆ ಆಗಮಿಸಿದರು. ಮೇರೆಗೆ ಅರ್ಥ ಬಿಡ್ತಿದ ಸೋಲ್ಮೆನ ಸಂದೈ ತಮ್ಮಲ್ ತೊಂದಿಲ್ಲ. ಮೇರೆಗೆ ಪೆರ್ಮುಡ ಕಮಲ ಸಮಿತಿದ ಗುರುಕಾರಿ ನಿತೀಶ್ ಕೋಟ್ಯಾನ್ ಶಾಲ್ ಪಾರ್ದ ಮಾನದಿಗೆ ಮಲ್ಪಡ ಪಡೆದು ಭಿನ್ನಾಯ್ತೊಂದಿಲ್ಲ. ಸೋಲ್ಮೆಲು ಪ್ರಕಾಶ್ ಕೋಟ್ಯಾನ್ ಮೇರೆಗೆ. ಅಣ್ಣ ಬಲ್ಲದ ಎಲ್ಲಿರೋದಕ್ಲು ಒಂಜು ಬಾಯರು ಭಾರಿ ಪೊರ್ತುಗು ದುಂಬು ನಿಕ್ಲಿಗೆ ಮಾತ್ರ ತಯಾರಾವಡೊಂದು ಪಂತ ನೀನು ಐನಾಥ್ ಜೊತೆ ಇರಲಿ ನಕಲು ಕರೆಕ್ಟ್ ಜೊತೆ ಇರು ಬೇತೆಕಲ್ನ ಸುದ್ದಿ ಅಜ್ಜಿ ಒಂದು ಜನಕುಲು ಪಣ್ಪುನೆಕ್ಲ ನಮ್ಮ ಮಲ್ಪುನೆಕ್ಲ ಸರಿ ಆಪುಂಡು ಎರ್ಲು ಕರೆಕ್ಟ್ ಪೊರ್ತುಗು ಜತ್ತು ಜಿಂಡ ఒక ಏರಡ ಪಣ್ಪಿನ 24 ಗಂಟೆ ಕಂಬಳ ಮುಗಿಯೋಡು ಮನದ ತೀರ್ಗಿ ಅತೆ ಅಂದು ನಮ್ಮ ಜವಾಬ್ದಾರಿ ದಾದ ಅಂದ್ರೆ ನಾವು ಮಲ್ಪುಜ. ನಕ್ರಮಾಧುರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ಬಲ್ಲದೆಲ್ಲ ಗಡ್ಡೆ ನಂಬರ್ ಇರಲು. ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ಬಲ್ಲದೆಲ್ಲೇ ಇರಲು ಚಂದ್ರ ಕರೆಕ್ಟ್ ಬರೋದು ಪುನಃ ನಕ್ರೆ ಮಹೋದರ ನಿವಾಸ ಬಿ ವೇಣೂರು ಬಲ್ಲದೆಲ್ಲೇ ಇರೋ ಕಟ್ಟರೆ ಬಾಕಿ ಇದ್ದನಕ್ಲು ಅಂತ ಜಲ್ದಿ ಮಲ್ಪಡು ಕೂಡಲೇ ಕಟ್ಟ ತಯಾರಾದ ಬರೋಣ ಈಗಿನ ಚಾನ್ಸ್ ಶುರು ಮಲ್ಪ. 30 ವರ್ಷದ ವೇಣೂರು ಪೆರ್ಮುಡ ಇದೊಂದು ಸಮಿತಿಗೆ ಮಾಜಿ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷರು ಅಂಚನೆ ನಿಕಟಪೂರ್ವ ಸದಸ್ಯರು ಸ್ವಸ್ತಿಕ್ ಫ್ರೆಂಡ್ಸ್ ಕ್ಲಬ್ ಅನ್ಪುರ ಮಾಮಲ್ಲ ಒಂಜಿ ಸಂಘಟನೆ ಪುಟ್ಟುಪಾರ್ದು ಅವೇತು ಕೃತೇಶ್ ಬಡವರಿಗೆ ಪೂಜಾರನ ಮಧುಮೇಹ ಬಲದ ಭಾಗದಲ್ಲೂ ಕರೆಗೆ ಒಂಜಿ ಜಪ್ಪುತ್ತದೆ. ಲೇಸನ್ನು ಒದಗದು ಅರುಣಿ ಕೊಡ್ತಿನಾರು. ಕೆಳಗಿನ ಕಬಡ್ಡಿ ಮನೆ ಪಂತುಲಿನ ಕೃತೇಶ್ ಮಲ್ಪದು ಕೊಡ್ತಿನಾರು. ಪೂಜಾರನ ಸಂಘಟಕಿ ಬಲದಲ್ಲಿ ಭಾಗದಲ್ಲೂ ತುಂಗಪ್ಪ ಬಂಗೇರ ಮೇರೆ ಕರೆಗೆ ತಂದರು. ಚಾವಡಿದ ಬಾಮಡು ಒಲಗತರು ಮೇರೆಗೆ ಅರ್ಥ ಪಿರ್ತಿದ ಸೊಲ್ಮೆನ ಸಂದೈ ತಮ್ಮಲ್ ತೊಂದಿಲ್ಲ. ಮೇರೆಗೆ ಕಂಬಳ ಸಮಿತಿದ ಗುರುಕಾರಿ ನಿತೀಶ್ ಕೋಟ್ಯನ್ ಮೇರೆ ಶಾಲ್ ಪಾರ್ದು ಮಾನತಿಗೆ ಮಲ್ಪಡು ಪಣದು ಭಿನ್ನ ಇದು ಮಲ್ತೊಂದಿಲ್ಲ. ನಿಟ್ಟಪರಪಾಡಿ ವಿಹಾನ್ ಸುರೇಶ್ ಕೋಟ್ಯಾನ ಬಲ್ಲದೆಲ್ಲರು. ನಿಟ್ಟಪರಪಾಡಿ ವಿಹಾನ್ ಸುರೇಶ್ ಕೋಟ್ಯಾನ್ರನ ಬಲದಲ್ಲಿ ಭಾಗದ ಜತೆಯರು ನಿಟ್ಟೆ ಪರಪ್ಪಾಡಿ. ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ದಿನಕರ ಬಿ ಶಟಣ. ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶಟಣ ಬಲದಲ್ಲಿ ಭಾಗದಲ್ಲಿ ಕರಗಿ ಜಾತೊಂದಲ್ಲ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟಣ. ಅಳ್ಳಿಪ್ಪಾದ ದೇವಸ್ಯ ವಿಜಯ ವಿ ಕೋಟೆ ಆಂಡ್ರನ ಬಲ್ಲದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜಾತೊಂದುಲ್ಲ. ಅಳ್ಳಿಪ್ಪಾದ ದೇವಸ್ಯ ವಿಜಯ ವಿ ಕೋಟೆ ಆಂಡ್ರನ ಬಲ್ಲದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜಾತೊಂದುಲ್ಲ. ಕೊಕ್ಕಡ ಅರಶಿನ ಮಕ್ಕಿ. ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟನ ಇರಲು ಕರಿಣ ಕಂಬಳಡೆ ಗೊಲ್ಲದಲ್ಲಿ ವಿಭಾಗದ ರಡನೆ ಭ್ರಮಣದ ತೀರ್ಪಡೆಯರು. ಕಡಾರಿ ದರ್ಖಾಸು ಮನೆ ಅಶೋಕ್ ಆಚಾರ್ಯನ ಬಲ್ಲದಲ್ಲಿ ಭಾಗದಿರಲು ಕರೆಗೆ ಜಾತಂದಲ್ಲ. ಕಡಾರಿ ದರ್ಖಾಸು ಮನೆ ಅಶೋಕ್ ಆಚಾರ್ಯನ ಬಲ್ಲದ ಎಲ್ಲಿ ವಿಭಾಗದಿರಲು ಕರೆಗೆ ಜಾತಂದಲ್ಲ. ಕನ್ನಡಕಟ್ಟೆ ಪಾಲ್ತ್ಯಾರು ರಂಜಿತ್ ಮಹಾಬಲ ಶೆಟ್ಟಣ ಬಲ್ಲದಲ್ಲಿ ವಿಭಾಗದವರು ಕರೆಗೆ ಜಾತೊಂದಿಲ್ಲ. ಕನ್ನಡಕಟ್ಟೆ ಪಾಲ್ತ್ಯಾರು ರಂಜಿತ್ ಮಹಾಬಲ ಶೆಟ್ಟಣ ಬಲ್ಲದ ಎಲ್ಲಿ ವಿಭಾಗದವರು ಕರೆಗೆ ಜಾತೊಂದಿಲ್ಲ. ಉಸ್ಮಾನ್ ಸನ್ಸೈನ್ ಸುರೇಶ್ ಶೆಟ್ಟನ ಬಲದಲ್ಲಿ. ಉಸ್ಮಾನ್ ಸನ್ಸೈನ್ ಸುರೇಶ್ ಶೆಟ್ಟನ ಬಲ್ಲದಲ್ಲಿ ವಿಭಾಗದ ಜತಿಯರ್ಲು. ಗಾಡಿ ಬಾರ ಮಲ್ಪನೇ ಪಂಚಾಯತಿ ಗಾಡಿ ಮಾರ ಮುಲ್ಪ ಕೆ 46 36 63 ನಂಬರ್ದೊಂದು ಗಾಡಿ ಅಲ್ಪ ಕೊಡು ನಿಗ್ಲಿ ಅಲ್ಪ ದೀತಾರೆ ಆ ಗಾಡಿ ಅಲ್ಪಾಡ್ ನಿಗ್ಲಿಗೆ ಕೊಡು. ನಿಗ್ಲಿಗೆ ಪಾರ್ಕಿಂಗ್ ವ್ಯವಸ್ಥೆ ಮಾಡ್ದಿರಿ ಅಲ್ಪನೆ ಕೊಡೋದು ನಿಗ್ಲ ಗಾಡಿ ನುಂತ ಉಂಟು ನಿಗ್ಲಿ. ಅಣ್ಣ ಬಲ್ಲದಲ್ಲಿ ಭಾಗದಾಗಲಿ ಕರಗಿಜಪ್ಪರ ಬಾಕಿತ್ತನಗಳು ಕೂಡಲೇ ಬರೋಡು. ತಡಮಲ್ ತೊಂದಿಲ್ಲ ಬಲ್ಲುದೆಲ್ಲಿ ಭಾಗದಾಗಲಿ ಕೂಡಲೇ ಬರೋಡು. ಹಲೋ ಹಲೋ ಜತ್ತಿನಿರ್ಲು ಕರೆಯದ ಮಿತ್ತು ಬತ್ತಿನ ಬಕ್ಕ ಬಲ್ಲುದೆಲ್ಲಿ ಎಲ್ಲಿರ್ಲಿ ಚಾನ್ಸ್ ಅಂದು ಬಲ್ಲುದೆಲ್ಲಿ ವಿಭಾಗದ ಚಾನ್ಸ್ ಬೇರಿಕೆ ನಾಮರ್ದ ಮಲ್ಲ ವಿಭಾಗದಾಗಲೇ ಕರಗಿಜ ಪಡ್ತಾರೆ ಅಂತ ಬರೋಡು. ಹಿರೇಬೆಟ್ಟು ಪಟ್ಲ ವಾಸುದೇವ ಭಟ್ರನ ಬಲದಲ್ಲಿರಲು. ಹಿರೇಬೆಟ್ಟು ಪಟ್ಲ ವಾಸುದೇವ ಭಟ್ರನ ಬಲದಲ್ಲಿ ಭಾಗದಿರಲು. ಬಂಗಾರಿ ದೇವಪಾಲ್ ತಿಲಕ್ರಾಜರ ಬಲದಲ್ಲಿರಲು. ಬಂಗಾರಿ ದೇವಪಾಲ್ ದೇವಪಾಲ್ ದಿನಕರಾಜರನ ಬಲ್ಲದಲ್ಲಿ ಭಾಗದ ಜಾತಿಯವರು. ಹಲೋ ಓ ಅಣ್ಣ ಬಲ್ಲದಲ್ಲಿ ಭಾಗದಲ್ಲಿ ಯಜಮಾನರಾಗಲು ಗಮನಿಸಲಿ. ಕರೆಟಿಕ್ಕಿನವರು ಮಿತ್ತು ಬಾರದು ಮನೆಗೆ ಕರೆಗೆ ಜಪರ ಬಾಗಿತ್ತನಗಲು ಕರೆಗೆ ಜತ್ತಾವಡು ಅವು ಕ್ರಮಲ ಅಂದು ನಿಗಲ್ ನಿಗಲ್ನ ಇಚ್ಛಾನು ಪ್ರಕಾರ ನಿಗಲಿಗೆ ಬೋಡಿತ್ತಿನ ಅಲ್ಪ ಕರೆಗೆ ಜಪನ ಅತ್ತೆ. ಕಂಬಳದ ಒಂಜಿ ಶಿಸ್ತು ಪನ್ಪುನ ಕಂಬಳದ ಒಂಜಿ ಗೌರವ ಪನ್ಪಿನ ಉಂಡು. ನಮ್ಮ ರೀತಿಯಿಂದ ಬರೋದು ಕರೆಕ್ಕೆ ಜಪ್ಪರ ಬಾಕಿ ತಿನ್ನಕ್ಲನ್ನ ಕೂಡಲೇ ಬರ್ತದೆ. ಕರೆಕ್ಕೆ ಜಪ್ತ ಅವರು ಬಲ್ಲೆ, ನಿಮಗೆ ಬಲ್ಲೆ, ಬೇಗ ಬಲ್ಲೆ. ಬಾಳೆಪುಡಿ ಸಂಕ ಆಸಿಫ್ ಸಾಹೇಬರ ಬಲುದಲಿ ವಿಭಾಗದಲ್ಲೂ ಕರಗಿ ಜಾತೊಂದಲ್ಲ. ಬಾಳೆಪುಣಿ ಸಂಕ ಆಸಿಫ್ ಸಾಹೇಬರ್ನ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲೂ ಕರಗಿ ಜಾತೊಂದಲ್ಲ. ಕಂಬಳ ಕ್ಷೇತ್ರಕ್ಕೆ ಸಹಕಾರ ಮಲ್ಪನಾರು ಕಂಬಳ ಕೂಟಗೂ ಈ ಕಂಬಳ ಕೂಟದ ಮಹಾಪೋಷಕರೇ. ಪೂಂಜಾಲ್ ಕಟ್ಟೆಡೆ ಸ್ವಸ್ತಿಕ್ ಫ್ರೆಂಡ್ಸ್ ಪನ್ಪುನಂಚಿನ ಒಂಜಿ ಕೂಟನು ಕಟ್ಟದೆ ಸ್ವಸ್ತಿಕ್ ಟ್ರೋಫಿ ಪನ್ಪುನಂಚಿನ ಒಂಜಿ ಅದ್ದೂರಿದ ಕಬಡ್ಡಿ ಪಂದ್ಯ ಕೂಟನು ಈ ದೇಶದ ನಾನಾ ಭಾಗದ ತಂಡಲೆಲ್ಲ ಮಾತ್ರ ಲೆಬಡಾದೆ ಒಂಜಿ ಸ್ವಸ್ತಿಕ್ ಟ್ರೋಫಿ ಪನ್ಪುನಂಚಿನ ಕಬಡ್ಡಿ ಪಂದ್ಯ ಕೂಟನು ಆಯೋಜನೆ ಮಲ್ತದನಾರು. ಜಿಲ್ಲಾ ಪಂಚಾಯತ್ ಸದಸ್ಯರಾದಲಿಪ್ಪುನಾರು ಗೌರವಾನ್ವಿತ ತುಂಗಪ್ಪ ಬಂಗೇರ್. 190 ತಂಡಲು ಆ ಪಂದ್ಯಾಕೂಟದ ಭಾಗವಹಿಸಾದಿತ್ತ. ಅಂಚಿತನ ಕಬಡ್ಡಿ ಪಂದ್ಯಾಕೂಟದ ಆಯೋಜಕರ ಜೊತೆಗೆ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾದಿಪುನಂಚಿನ ತುಂಗಪ್ಪ ಬಂಗೇರಿ ಪೊರ್ತು ನಮ್ಮಡಪ್ಪ ಜೊತೆ ಅತಿರ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲ್ಲದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಕರುಣಾ ಕಮಲದ ವಂಜನ ಭವನ ತೀರ್ಪಡೆನ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲ್ಲದ ಎಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಹಲೋ ಸಚ್ಚರೆ, ಓ ಸಚ್ಚರೆ. ಓ ಓ ನೀನು ನೀರು ವ್ಯವಸ್ಥೆ ಹೊಡಿತದೆ ರೆಕಾರ್ಡ್ ಬಂತೀನಿ ಪಾಪ ಆಗ ದುಮ್ಮುಡಿಲ್ಲ ತೀಪ. ಅಂದ ಅಣ್ಣ. ಅಲ್ಲಿ ಮಾವೀರ್ ಒಳ್ಳೆ ಮಾವೀರ್ ಮಾವೀರ್ ಜೈನ್. ಮತ್ತೆ ಒಳ್ಳೆ ಬತ್ತೀರಿ. ಶೇಖರ್, ನಿತೀಶ್, ಅಲ್ಲಿ ಒಂದು ಪರ್ಪುನ ನೀರ್ದ ವ್ಯವಸ್ಥೆ ಉಡ ಅಡಿಗೆ. ಮುಪ್ಪನೇ ವರ್ಷದ ವೇಣೂರು ಪೆರುಮುಡದ ಸೂರ್ಯಚಂದ್ರ ಜೋಡುಕರ ಕಂಬಳಕೂಟಗೆ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರು, ಮುಂಬೈ ಕಸ್ಟಮ್ಸ್ದ ನಿವೃತ್ತ ಅಸಿಸ್ಟೆಂಟ್ ಕಮಿಷನರ್ ಆದಿತ್ಯನಾರು ಗೌರವಾನ್ವಿತ ಎರ್ಮಾಳ್ ರೋಹಿತ್ ಹೆಗ್ಡೆರಿ, ನಾವೆರ್ದಮಲ್ ವಿಭಾಗದ ಇರುತ್ತೆ ಯಜಮಾನರಲ್ಲಾದಿಪುಣ ಎರ್ಮಾಳ್ ರೋಹಿತ್ ಹೆಗ್ಡೆರಿ ಈ ಪುಡ್ತು ನಮ್ಮಡಪ ಜೊತೆ ಆತಿರಿ. ಗೌರವಾನ್ವಿತ ಎರ್ಮಾಳ್ ರೋಹಿತ್ ಹೆಗ್ಡೆರನ್ನು ಸೇರಿದ ಸಮಸ್ತ ಬಂಧನ ಪರವಾದಿ ಈ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದಿ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ಶ್ರೀತರಿಗೆ ಕಂಬಳ ಸಮಿತಿದ ಗುರುತಾರಿ ನಿತೀಶ್ ಶೇಖ್ ಮೇರೆ ಶಾಲುಪಾರದ ಮಾನಪಿಗೆ ಮಲ್ಪಡ ಪಡೆದು. ರಿಯಾನ ರೋಲ್ಸನ್ ಬಾಯ್ಸೇರ್, ಬೆಳವಾಯಿ ಮುರ್ಕತ್ ಪಳಕೆ ರಿಯಾನ ರೋಲ್ಸನ್ ಪಾಯ್ಸರ್, ಗುರುವಾಯಿನಕೆರೆ ಲತೀಫ್ ಸಾಹೇಬರ್ನ ಬಲದಲ್ಲಿ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಲ್ಲ. ಬಲೆ ರೆಂಜಾಲ ಇದ್ಯಾರ ಮನೆ ಸುಮಿತ್ರ ಯುವರಾಜ್ ಮುದ್ಯರ್ನ ಬಲ್ಲುದ ಎಲ್ಲಿ ವಿಭಾಗದವರು ಕರೆಗೆ ಜತ್ತೊಂದಲ್ಲ. ರೆಂಜಾಲ ಇದ್ಯಾರ ಮನೆ ಬಲೆ ಸುಮಿತ್ರ ಯುವರಾಜ್ ಮುದ್ಯರ್ನ ರೆಂಜಾಲ ಇದ್ಯಾರ ಮನೆ ಸುಮಿತ್ರ ಯುವರಾಜ್ ಮುದ್ಯರ್ನ ಎ ಬಿ ರೆಂಜಾಲ ಇದ್ಯಾರ ಮನೆ ಎ ಬೊಕ್ಕ ಬಿ. ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಚೈತ್ರ ಸುವರ್ಣರ್ನ ಬಲುದಿಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಚೈತ್ರ ಸುವರ್ಣರ್ನ ಬಲುದಿಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಜಲ್ದಾಡು. ಅಲ್ಲಿಪ್ಪಾದ ದೇವಸ್ಯ ವಿಜಯ ವಿ ಕೋಟ್ಯಾಂಡನ ಬಲ್ಲದಲ್ಲಿ. ಅಲ್ಲಿಪ್ಪಾದ ದೇವಸ್ಯ ವಿಜಯ ವಿ ಕೋಟ್ಯಾಂಡನ ಬಲ್ಲದಲ್ಲಿ ವಿಭಾಗದವರು. ಬಲೆ ಹಳದಂಗಡಿ ಸಿಂಚನ ರವಿಕುಮಾರನ ಬಲ್ಲದಲ್ಲಿ ವಿಭಾಗದವರು ಕರೆಗೆ ಜತ್ತೊಂದಲ್ಲ. ಹಳದಂಗಡಿ ಸಿಂಚನ ರವಿಕುಮಾರನ ಬಲ್ಲದ ಎಲ್ಲಿ ವಿಭಾಗದವರು ಕರೆಗೆ ಜತ್ತೊಂದಲ್ಲ. ಹಲೋ, ಕರೆಕ್ಟ್ ನೀರು ಮಿತ್ತು ಬತ್ತ ನಡೆದು ಬೊಕ್ಕ ಚಾನ್ಸ್ ಆಗಲಿಲ್ಲ. ಚಾನ್ಸ್ ಹಾಕಿ ಬರೋದು. ಹಾ, ಕರೆಕ್ಟ್ ಜಪ್ಪನಗಳ ಆಗ್ತೀನಿ. ಹಾ, ನಿಗಲಿಗೆ ಕೈ ನಲ್ತೊಂದು ಇಪ್ಪ ನಂದು ಅದೇ ಒಂಜಿ ಪನ್ಯ ಉಂಡು ಅರ್ಥ ಅವಡನ ಗಿಡ ಒಂದು ಬರ್ನಾಗ ಮಾತ್ರ ಹಾಕು ನಂಚಿನ ಅವಕಾಶ ಆಯ್ತು. ಮಿತ್ತು ಕರೆಕ್ಟ್ ತಿರ್ಗನಾಗ ಪೂರ ಹಾಕರೆಜ್ಜಿ. ಎಕಡೊಂಜಿ ಹಾಕುನ ಬಿಡ್ದಿರ ಅವಳೊಂಜಿ ಕಾರ್ ನಪ್ಪೆಟ ಆಗ್ಬೋದು. ಕಡಾರಿ ದರ್ಕಾಸು ಮನೆ ಅಶೋಕಾಚಾರ್ಯನ ಬಲ್ಲದಲ್ಲಿ. ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟಣ ಬಲದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದಲ್ಲ. ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟಣ ಬಲದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದಲ್ಲ. ಬಾಳೆಪ್ಪುನಿ ಸಂಘ ಆಸಿಂ ಸಾಹೇಬರ ಬಲದಲ್ಲಿ. ಬಾಳೆಪ್ಪುನಿ ಸಂಘ ಆಸಿಂ ಸಾಹೇಬರನ್ನ ಬಲದಲ್ಲಿ ಭಾಗದಲ್ಲೂ. ಹಲೋ, 1.5 ಗಂಟೆಗೆ ಸರಿಯಾದ ನಾವೆರ್ದ ಮಲ್ಲ ವಿಭಾಗದಾಗಲಿಗೆ ಕಟ್ಟದ ಕರೆಕ್ ಜಪರ ತಯಾರಾದ ಬರೋಡೊಂದು ಪಂತಲಿ. 1.75 ಗಂಟೆಗೆ ಸರಿಯಾದ. ಅಂದು. 1.75 ಗಂಟೆಗೆ ಸರಿಯಾದ ನಾವೆರ್ದ ಮಲ್ಲ ವಿಭಾಗದಾಗಲೇ ಕರೆಕ್ ಜಪರ ತಯಾರಾದ ಬರೋಡೊಂದು ಪಂಪನ ಆಹ್ವಾನ ಕೊಡ್ತಾನ. ಬಲ್ಲುದೆಲ್ಲಿ ಚಾನ್ಸ್ ಬೇರೇಕೆ ನಾವೆರ್ದ ಮಲ್ಲ ವಿಭಾಗದಾಗಲೇ ತಯಾರಾದಿಪ್ಪೋಡು. ಒವೇ ಕರ್ಮಕ್ಕೆ ತಡ ಮಲ್ಪಂದೆ ಬಲ್ಲುದ ಎಲ್ಲಿರಿನ ಚಾನ್ಸ್ ಬೇರೆ ನಿಗಲಿ ಕರೆಕ್ ಜಪರ ತಯಾರಾದಿಪ್ಪೋಡೋಣ. ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರಣ ಎ, ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರಣ ಬಿ ಎರ್ಲು ಕರಗಿ ಜತ್ತೊಂದುಲ್ಲ. ಮುಡಾರು ಬಜಗೋಳಿ ಎ, ಮುಡಾರು ಬಜಗೋಳಿ ಬಿ. ಕನ್ನಡಕಟ್ಟೆ ಪಾಲ್ತಿಯಾರು ರಂಜಿತ್ ಮಾಬಲ್ ಶೆಟ್ಟನ ಬಲ್ಲದಲ್ಲಿಯರು. ಕನ್ನಡತ್ಯಾರು ಪಾಲ್ತಿಯಾರು? ಕನ್ನಡಕಟ್ಟೆ ಪಾಲ್ತಿಯಾರ? ಕನ್ನಡಕಟ್ಟೆ ಪಾಲ್ತಿಯಾರು. 30 ವರ್ಷದ ವೇಣೂರು ಪರ್ಮುಡ ಕಂಬ್ಲಗ್ ಮಾಜಿ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷರು ಶ್ರೀ ಧರಣೇಂದ್ರ ಕುಮಾರ್ ಮೇರೆ ಆಗಮಿಸಿದರು. ಮೇರೆಗೆ ಸಮಸ್ತ ಕಮ್ಮಲಾಭಿಮಾನಿಗಳ ಪರವಾದ ಅಂಚನೆ ಕಮ್ಮಲ ಸಮಿತಿಯ ಪರವಾದ ಆತ್ಮೀಯమైన ಸ್ವಾಗತ ಬಯಸುವುದಿಲ್ಲ. ಶ್ರೀಯುತರಿಗೆ ನಿತೀಶ್ ಹೆಚ್ ಮೇರೆ ಶಾಲು ಪಾರ್ದು ಈ ಒಂಜಿ ಲೇಸಿಗೆ ಮೋಕೆ ಹಿಡಿದು ಪಡೆದು ಭಿನ್ನೈತಿದ್ದಿಲ್ಲ. ಅಂಚನೆ ಈ ಒಂಜಿ ಕಮ್ಮಳ ಸಮಿತಿಗೆ ಕಂಬಳಗೆ ಅರವಿಂದ್ ಶೆಟ್ಟಿ ಮೇರ್ಲ ಆಗಮಿಸಿದರು. ಮೇರೆಗಳ ಆತ್ಮೀಯమైన ಸ್ವಾಗತ ಬಯಸುವುದಿಲ್ಲ. ಶ್ರೀಯುತರಿಗೆ ಜಯಂತ್ ಕೋಟೆನ್ ಮೇರೆ ಶಾಲು ಪಾರ್ದು ಈ ಒಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಬಂದ ಭಿನ್ನೈತಿದ್ದಿಲ್ಲ. ಅರವಿಂದ್ ಶೆಟ್ಟಿ ಯುವ ಕಾಂಗ್ರೆಸ್ ಮುಖಂಡರು 1900 ಮೇರೆಗೆ ಆತ್ಮೀಯರ ಸ್ವಾಗತ ಬಯಸುವುದಿಲ್ಲ. ಸೂರ್ಯಗಡ್ಡೆ ಬರ್ಪನಕ್ಲೆ ಒಂಚೂರು ಈ ಕಡೆ ಬಲಿ, ನಡುಗಂಡ ಬಿದ್ದು ಬಲಿ. ಹಲೋ. ಓ ಓ ಚಾನ್ಸ್ ಸಿಗ್ಲಿತ್ತಲ್ಲ. ಸರಿ ಬರ್ತಾರೆ. ಸೂರ್ಯ ಕರೆಕ್ಟ್ ಚಾನ್ಸ್ ಸಿಗ್ಲಿಲ್ಲ ಬಿಡ್ಪಲ್ಲ ಕರೆ ರಿಪೀಟ್ ಬರೋದು. ಹಾ ಅಪ್ಪ ಲಿಸ್ಟ್ ಬರಡೆ ಬೇಗ. ಅಣ್ಣ ಗೇಟ್ ದಾಖಲೆ, ಗೇಟ್ ಜವಾಬ್ದಾರಿ ದಾಖಲೆ. ಕೊಳಕಿರತ್ತವರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಣ ಬಲದಲ್ಲಿ ಇರಲು. ಕೊಳಕಿರುವತ್ತವರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲದಲ್ಲಿ ಭಾಗದಿರಲು. ಚಂದ್ರ ಕರೆಕ್ಟ್ ಬರಂದು ಪಡ ಕೊಳಕೆ ಕೊಳಕೆ ಇರುವತ್ತೂರು. ಹಲೋ. ಓ ಬಲ್ಲದಲ್ಲಿ ಭಾಗಡೆ ಇಣಿತ ಕೂಟೋಡು 24 ಜೊತೆ ಕೂಟೋಡು ಭಾಗವಹಿಸಿ ತರಗಿದ್ದೇವೆ. ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ದಯಾನಂದ ಭಂಡಾರನ ಎ, ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ದಯಾನಂದ ಭಂಡಾರನ ಬಿ, ನಿಟ್ಟಬರಪಾಡಿ ವಿಹಾನ ಸುರೇಶ್ ಕೋಟ್ಯಾಂಡ್ರನ, ಕೊಕ್ಕಡ ಅರಸಿನ ಬಕ್ಕಿ ಇಬಾರಮನೆ ಆದ್ವಿ ರಕ್ಷಿತೇರ್ನ, ಹೊಸ್ಮಾರು ಸನ್ಸೈನ್ ಸುರೇಶ್ ಕುಮಾರ್ ಶೆಟ್ಟನ, ಉಡುಪಿರ ಬೆಟ್ಟುಪಟ್ಲ ವಾಸುದೇವ ಭಟ್ರನ, ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನ, ಮರಡ ಕೆಳಗಿನ ಮನೆ ಕೃತೇಶಂಗಿ ಪೂಜಾರನ, ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟನ, ಅಲ್ಲಿಪಾದ ದೇವಸ್ಥಾನಕ್ಕೆ ವಿಜಯ ವಿ ಕೋಟ್ಯಾಂಡ್ರನ, ಕಡಾರಿ ದರ್ಕಾಸು ಮನೆ ಅಶೋಕ್ ಆಚಾರ್ಯನ, ಕನ್ನಡಗಟ್ಟೆ ಬಾಲ್ತಿಯಾರು ರಂಜಿತ್ ಮಹಾಬಲ್ ಶೆಟ್ಟನ, ಬಾಳೆಪಣಿ ಸಂಘ ಆಸಿಂ ಸಾಹೇಬರ್ನ, ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ, ಬೆಳವಾಯಿ ಮುರ್ಕೊತ್ ಬಳಕೆ ರಿಯಾನಾ ರೋಲ್ಸನ್ ಪಾಯ್ಸರ್ನ ಎ, ಬೆಳವಾಯಿ ಮುರ್ಕೊತ್ ಬಳಕೆ ರಿಯಾನಾ ರೋಲ್ಸನ್ ಪಾಯ್ಸರ್ನ ಬಿ, ಗುರಣಿಕೆರೆ ಲತೀಫ್ ಸಾಹೇಬರ್ನ, ಬೆಂಜಲಿದ್ದರ ಮನೆ ಸುಮಿತ್ರ ಯುವರಾಜ್ ಬುದ್ಧಿಯರ್ನ ಎ, ಬೆಂಜಲಿದ್ದರ ಮನೆ ಸುಮಿತ್ರ ಯುವರಾಜ್ ಬುದ್ಧಿಯರ್ನ ಬಿ, ಪಿತ್ರೋಡಿ ಕಲಾಯಿಬೇಲು ಚೇತನ್ ಚೈತ್ರ ಸುವರ್ಣನ, ಅಲದಂಗಡಿ ಸಿಂಚನ ರವಿಕುಮಾರ್ನ, ಕುಕ್ಕಂದೂರು ಬಸರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟನ, ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರನ ಎ, ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರನ ಬಿ. 24 ಜೊತೆಯರು ಇನ್ನಿತ ಕೊಡು ಬಲ್ಲದಲ್ಲಿ ಭಾಗಡೆ ಈಕೆಂದ ಕರೆಕ್ಟ್. ಅಣ್ಣ ಬಲಿ ಸೂರ್ಯ ಕರೆಕ್ ಚಾನ್ ತಗಲಿ ಬಲಿ, ಚಾನ್ ತಗಲಿ ಬಲಿ. ಅಣ್ಣ ಗೇಟ್ ಜವಾಬ್ದಾರಿ ತಗಲಿ. ಏನು ಏರನ್ನು ಹಲೋ ಓ ಓ ಚಾನ್ಸ್ ಆಗಿ ಬರ್ತೀರ ಚಾನ್ಸ್ ಆಗಿ ಬರ್ತಾರೆ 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 ಅಣ್ಣ ಹಲೋ ಓ ಗೇಟ್ದ ಜವಾಬ್ದಾರಿ ದಕ್ಕಲಿ ಬರೋಡತ್ತೆ ಡೇ ಉಲ್ಲಗ ಜವಾಬ್ದಾರಿ ಗೇಟ್ ತಡೆ ಏರ್ಲಿ ಇತ್ತಿರ್ಲಿ ಅಣ್ಣ ಅವ್ರಿಗೆ ಕೈಪುಲ್ ಪತ್ತೊಂದು ತಾರೀಕು ಬರೋಡು ಸಚ್ಚರೆ ಓ ಓ ಗಂಟೆದಡಿ ಕೈಪುಲ್ ಪತ್ತೊಂದು ಬರೋಡು ಇಡಿ ಸ್ವಯಂ ಸೇವಕರಿಗೆ ಬರೋಡು ಇದೆ. ಹಲೋ ಓ ಓ ನಾವೇ ವಿಭಾಗದಲ್ಲಿ ಪನ್ನೆ ಪುಟ್ಟకు ಸರಿಯಾದ ಏರಿಯನ್ನು ಕೊನಪೇರು ತಡ ಮಲ್ಪುಜೇರಿ ಕರೆಗೆ ಜಪ್ಪರ ಪಂಡಗ ಪರಜ್ಜಿ ಬಲ್ಲದಲ್ಲಿ ಚಾನ್ಸ್ ತಗೊಂಡಾಗ ಅವನ ಪರಜ್ಜಿ ತಡ ಮಲ್ಪುಜೇರಿ ಮಲ್ಪರ ಇಜ್ಜಿ ಅಂದು ಅಂಜಾದಿ ಪುನಗ ನಾವಿರದ ಮಲ ವಿಭಾಗದ ಎರಲಿ ಯಜಮಾನರುಗಳು ದಯದಿದ್ದು ಗಮನಿಸೋಡನ್ನ ಬಲ್ಲುದೆಲ್ಲಿ ಇರಲಿನ ಚಾನ್ಸ್ ಬೆರಿಕೆ ನಿಗಲಿ ಮಂಜುಟ್ಟಿಡಿ ತಯಾರ ದಿಪ್ಪಡು. 30 ವರ್ಷದ ವೇಣೂರು ಪೆರ್ಮುಡ ಕಮಲ ಸಮಿತಿಗೆ ಬಲ್ಲುದೆಲ್ಲಿ ವಿಭಾಗದ ಚಾನ್ಸ್ ಕೇವಲ 15-20 ನಿಮಿಷ ಮುಗಿಲು. ಬಿಲ್ಲವ ಮಹಿಳಾ ವೇದಿಕೆ ಕುಕ್ಕೇಡಿ ಈಕಡೆ ನೆತ್ತ ಅಧ್ಯಕ್ಷರು ಶ್ರೀಮತಿ ಪುಷ್ಪ ಮೇರೆ ಆಗಮಿಸಿದರ ಮೇರೆಗೆ ಅರ್ಥ ಕಿತ್ತದ ಸೊಲ್ಮೆನ ಸಂದೈತ ಬಂತಂದು ಎಂಜಲೇಶಿಗೆ ಮೋಕೆಡೆದುಕೊಂಡಿದ್ದಲ್ಲ. ಶ್ರೀತರಿಗೆ ರಮೇಶ್ ಮೇರೆ ಚಾಲು ಪಾರ್ಟಿ ಎಂಜಲೇಶಿಗೆ ಮೋಕೆಡೆದುಕೊಂಡು ಪಡೆದು ಭಿನ್ನಾಯ್ತು. ಬೆಳವಾಯಿ ಮುರ್ಕತ್ ಪಲಕೆ ರಿಯಾನ ರೋಲ್ಸನ್ ಪಾಯ್ಸೇರ್ನ ಇಯೆ ಸಚ್ಚರೆ ಸೂರ್ಯ ಕರೆಕ್ಟ್ ಚಾಂತೇರ್ಲು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರಿನ ಬಲ್ಲದೆಲ್ಲ ಒಂದನೇ ನಂಬರ್ ಚಾಂತೇರ್ಲು ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆಕ್ಟ್ ಜತ್ತೇರು. ಹಲೋ ಓ ಮರೋಡಿ ಕೆಳಗಿನ ಮನೆ ಒಂದೇ ಜೊತೆ ಒಂದಲ್ಲ ಒಂಜಿ ಒಂದನೇ ನಂಬರ್ ದಂದು ಬಂದಾರಂತ ಪನ್ಯ ಪ್ರಕಾಶರೇ 30ನೇ ವರ್ಷದ ಕಮಲ ಬಾರಿ ಗರ್ದದ ಆಚಾರ್ಯ ತೊಂದಲೇರು ಒಂದು ಸುದ್ದ ಬರಿಟಿ ಆಪಣಂಚಿನ ಕಮಲ ವೇಣೂರದ ಕಮಲ ಅಂದು ಅವು ಫಲ್ಗುನಿ ಸುದ್ದಕರೆ ಬರಿಟಿ ಈ ಕಮಲ ಕೂಟನು ಕರಿನೊಂದು 20 ವರ್ಷದ ಆಯೋಜನೆ ಮಾಡ್ತದೆ. ಅವಿತ ಅಧ್ಯಕ್ಷನಾಗ್ಲಿ ಆದಿತ್ತೆ ಲಯನ್ ನಿತೀಶ್ ಕೋಟೆ ಅಂಡ್ರಿನ ಅಧ್ಯಕ್ಷತೆಯಲ್ಲಿ ಈ ಕಮಲ ಕೂಟ ನಡತೊಂದುಂಡು. ಉಂಡು 30ನೇ ವರ್ಷದ ಕಮಲನ ಬಾರಿ ಗರ್ದದ ಆಚಾರ್ಯ ಪೋಡು ಪಂಪನಂಚಿನ ಒಂದು ದೃಷ್ಟಿಕೋನ ಒಂದು ಈ ವರ್ಷದೇ ಈ ಕಮಲ ರಡ್ಡು ಸರಿ ಕಮಲ ಅದೇ ಅಂದು ಈ ವರ್ಷದ ಮಾರ್ಚ್ ಏಪ್ರಿಲ್ ಆ ತಿಂಗಳು ಸೀಸನ್ 2021-22 ಸೀಸನ್ ಅಕೇರಿದ ಕಮಲ ಮೂಲೆ ನಡುತ್ತದೆ. ಹಲೋ 22 20 ಓ ಕಲ್ಲೇರಿ ದಿಲೀಪೇರಿ ತಾರೀಕು ಬರೋಡರ ಕಲ್ಲೇರಿ ದಿಲೀಪೇರಿ ಆ ತಾರೀಕು ಬೋಡು. ಮುರ್ಕತ್ ಬಲಿಕೆ ಬಿ ಮುನ್ಕೂರ ಮುನ್ಕೂರು ದಿಲೀಪೇರು ಮುನ್ಕೂರ ಮುನ್ಕೂರು ದಿಲೀಪೇರು ಮುರ್ಕತ್ ಪಲ್ಕೆ ಬಿ ಹಲೋ ಪಲ್ಲೆ ಮುರ್ಕತ್ ಪಲ್ಕೆ ಮುನ್ಕೂರತ್ತು ಹತ್ತತ್ತು ಮುನ್ಕೂರು ದಿಲೀಪೇರು ಮುನ್ಕೂರು ದಿಲೀಪೇರಾ. ಬೋರ್ತಾರೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಪೂಜಾರಿನ ಬಲ್ಲದಲ್ಲಿ ಚಾನ್ಸರ್ಲು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಪೂಜಾರಿನ ಬಲ್ಲದಲ್ಲಿ ಭಾಗದ ಚಾನ್ಸರ್ಲು ಸೂರ್ಯ ಕರೆಕ್ಟ್ ಬರುವಂತ ಪ್ರಾಯ್ ಮರೋಡಿ ಕೆಳಗಿನ ಮನೆ ಕೆಳಗಿನ ಮನೆ 12.37. ಒಂದು ಜೊತೆ ಇಲ್ವಾ? ಹೌದು, ಜೊತೆ ಜೊತೆರ್ಲು ಚಂದ್ರಕಂಠ ಜೊತೆರ್ಲು ಅಣ್ಣ. ಕೊಕ್ಕಡ ಅರಸಿನ ಮಕ್ಕಿ ಇಬಾರ ಮನೆ ಆದ್ವಿ ರಕ್ಷಿತೇರ್ನ ಬಲ್ಲೆಲ್ಲ ಚಾಂತೇರ್ನ ಸೂರ್ಯಕರೆಟ್. ಚಂದ್ರಕರೆಟ್ ಪಿತ್ರೋಡಿ ಕಲಾವಿದ ದಕ್ಕಲ ಜತ್ತಿಯರ್ಲು. ಪಿತ್ರೋಡಿ ಕಲಾವಿದ ಚೇತನ್ ಚೈತ್ರ ಸುವರ್ಣನ ಬಲ್ಲದೆಲ್ಲ ಜತ್ತಿಯರ್ಲು. ಪಿತ್ರೋಡಿ ಕಲಾಯಿಬೈಲು ಚೇತನ್ ಚೈತ್ರ ಸುವರ್ಣರ್ನ ಬಲ್ಲುದಲಿ ಭಾಗದ ಜತ್ತಿಯರ್ಲು. ಚಾನ್ಸ್ ಆಗ್ಲಿ ಇರಲಿರಣ. ಕೊಕ್ಕಡ ಅರಸಿನ ಮಕ್ಕಿ ಬಾರ ಮನೆ ಆದ್ವಿ ರಕ್ಷಿತರ್ನ ಇರ್ಲು. ಹಾ, ಬಿಡ್ಬಲ್ಲ ಬಿಡ್ಬಲ್ಲಿ. ಬಿಡ್ಲಿ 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 ಬಿಡ್ಲಿ. ಕೊಕ್ಕಡ ಅರಸಿನ ಮಕ್ಕಿ ಇಬಾರ ಮನೆ ಆದ್ವಿ ರಕ್ಷಿತರ್ನ ಬಳುದುಲಿ ಭಾಗದ ಚಾನ್ಸ್ ಇರಲು ಸೂರ್ಯಕರೆಟ್ ತಯಾರಾಮದಲ್ಲ. ಕೊಡ್ತಾರೆ ಕೊಕ್ಕಡ ಅರಸಿನ ಮಕ್ಕಿ ಬಾರ ಮನೆ ಆದ್ವಿ ರಕ್ಷಿತರ್ನ ಬಲ್ಲದೆಲ್ಲ ಚಾಂತರ್ಲು. ಕೊಕ್ಕಡ ಅರಸಿನ ಮಕ್ಕಿ ಇಬಾರ ಮನೆ ಆದಿ ರಕ್ಷಿತರ್ನ ಬಳುದಲಿ ಭಾಗದ ಚಾನ್ಸ್ ಇರಲು ಸೂರ್ಯಕರೆಟ್ ಬರಂದು ಪುನಃ 12.96 ಅಲ್ಲ 12.96. ಹಳದಂಗಡಿ ಸಿಂಚನ ರವಿಕುಮಾರನ ಬಲ್ಲದೆಲ್ಲ ಜತ್ತಿರ್ಲು. ಹಳದಂಗಡಿ ಸಿಂಚನ ರವಿಕುಮಾರನ ಬಲದಲಿ ಭಾಗದ ಜತ್ತಿರ್ಲು. ಪೂಜಾರಿ ಪೆಡೈ ಮಜಲು ಮೇರೆ ಆಗಮಿಸಿದರೆ ಮೇರೆಗೆ ಅರ್ಥ ಬಿಡ್ತಿದೆ ಸ್ವಲ್ಪ ಸಂದಾಯ್ತ ಮಲ್ತೊಂದು ಲೇಸಿಗೆ ಮೋಕೆ ಎಡುಕೊಂಡಿಲ್ಲ. ನಿಟ್ಟಪ್ರಪಾಡಿ ವಿಹಾನ್ ಸುರೇಶ್ ಮೇರೆಗೆ ಲಕ್ಷ್ಮಣ್ ಕೋಟ್ಯಾನ ಪೂಜಾರಿ ಮೇರೆ ಬಲ್ಲದೆಲ್ಲ ಚಾಲು ಚಾಂತೇರ್ಲು ಪಡೆದು ಲೇಸಿಗೆ ಸೂರ್ಯಕರೆಟ್. ಮೋಕೆ ಎಡುಕೊಂಡು ಪಡೆದು ಭಿನ್ನೈತೊಂದಿಲ್ಲ. ಜತ್ತಿ ಎಲ್ಲ ತಡವನ್ ಪರಜ್ಜಿ. ತಡಮಲ್ಪುನ ಪಂಚಾಯತಿಗೆ ನಿಪ್ಪರಬಲ್ಲಿ. ಜಿ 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 ಚಾಂತೇರ್ಲು ತಡವನ್ ಪರಜ್ಜಿ ಉಲೇ. ಏತ ಜಾತಿ ಮನೆಗೆ ಬ್ಯಾಗ್ ಹಾಕಬಾರ್ದು ಪುಡರ್ ಬಲ್ಲ ಅಲ್ಪರ್ದು ಹೇಳಿ. ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟನ ಬಲ್ಲದೆಲ್ಲ ಜತ್ತಿರ್ಲು. ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟನ ಬಲದಲಿ ಭಾಗದ ಜತ್ತಿರ್ಲು. ಬರ್ತಾರೆ ನಿಟ್ಟಪರಪಾಡಿ ವಿಹಾನ್ ಸುರೇಶ್ ಕೋಟ್ಯಾನ ಬಲ್ಲದೆಲ್ಲ ಚಾಂತೇರ್ಲು. ನಿಟ್ಟೆ ಬರಪಾಡಿ ವಿಹಾನ್ ಸುರೇಶ್ ಕೋಟ್ಯಾನ್ ಬಲದಲ್ಲಿ ಭಾಗದ ಚಾನ್ಸರ್ಲು ಸೂರ್ಯಕರೆಟ್ ಬರಂದು ಪಡ ನಿಟ್ಟೆ ಪರಪಾಡಿ ಬಿಹಾನ್ ಸುರೇಶ್ ಕೋಟ್ಯಾನ್ರಣ 12.80. ಉಡುಪಿ ಉಡುಪಿ ಬೆಟ್ಟ ಪಟ್ಲ ವಾಸ್ತವ ಭಟ್ರನ ಬಲ್ಲದೆಲ್ಲ ಚಾಂತೇರ್ಲು ಸೂರ್ಯಕರೆಟ್. ಹಾ ಜತ್ತಿರ್ಲಿ ಮುಗಿಜ ಜತ್ತಿರ್ಲು ಎರಡು ಜೊತೆ ಇಲ್ಲ. ಐದು ಪಕ್ಕ ಚಾನ್ಸ್ ಆಗ್ಲಿಲ್ಲ ಇತ್ತು ನೋಡ ಕರೆಕ್ಲ. ತಯಾರು ಅದೇ ಬಲ್ಲದಲ್ಲೇ ಚಾನ್ಸ್ ಬೇರೆ ನಾವೇ ನಮ್ಮಲ್ಲಾಗ್ಲೇ ಕರೆಕ್ ಜಪರ ತಯಾರಾದ ಬರೋಡು. ಬರೋಡು ಬಲ್ಲಿ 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 ವಾಕರಣಗಳ ಬಲ್ಲಿ ಖಂಡಿತ ಮನ್ಪುಜೀರು. ಮುಡಾರ್ ಬಜಗೋಳಿ ರಮ್ಯ ರತ್ನಾಕರ ಮಲಿವಾಳನ ಬಲ್ಲದಲ್ಲಿ ಒಂದೇ ನಂಬರದ ಜತ್ತಿಯರ್ಲು. ಮುಡಾರು ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳನ ಬಲ್ಲದಲ್ಲಿ ಭಾಗದ ಒಂದನೇ ನಂಬರದ ಜತ್ತಿಯರ್ಲು. ರೆಂಗಾಲ ಮನೆ ಸುಮಿತ್ರ ಯುವರಾಜ್ ಮುದ್ದೇರ್ನ ಬಲ್ಲದಲ್ಲಿ ಜತ್ತಿಯರ್ಲು ಎರಡನೇ ನಂಬರ್ ಚಂದ್ರಕರೆಟ್. ಸೂರ್ಯಕರೆಟ್ ತಗ ತಡ ಬರಜ್ಜಿ. ರೆಂಜಾಳ ಎದ್ದಾರಮನೆ ಸುಮಿತ್ರ ಯುವರಾಜ ಮುದ್ದೇರ್ನ ಬಲ್ಲದಲ್ಲಿ ಎರಡನೇ ನಂಬರ್ದ ಜತ್ತಿಯರ್ಲು. ರೆಂಜಾಳ ಎದ್ದಾರಮನೆ ಸುಮಿತ್ರ ಯುವರಾಜ ಮುದ್ದೇರ್ನ ಒಂದನೇ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ಇರಲು ನಿಗಲ್ ತಾನೆ. ಉಡುಪಿ ಬೆಟ್ಟು ಪಟ್ಲ ವಾಸ್ತವ ಭಟ್ರನ ಬಲ್ಲದಲ್ಲೇ ಚಾನ್ಸ್. 13.18. ಹಲೋ, ಅವು ಜತ್ತಿಯರ್ಲು. ಜತ್ತಿಯರ್ಲು. ಹಾ. ತಿರ್ಗಿಯರು ಗೊತ್ತಾನು. ಉರಿ ಹಿರೇಬೆಟ್ಟು 13.55. ಹಿರೇಬೆಟ್ಟು ಪಟ್ಲ ವಾಸುದೇವ ಭಟ್ರೇನು 13. ಬಾಲಪುಣ್ಯ ಶಂಕ ಆಸಿಂ ಸಾಹೇಬರ್ನ ಬಲ್ಲದೆಲೆ ಚಾಂತಿಯಲ್ಲೂ ಸೂರ್ಯ ಕರೆಕ್ಟ್. ಮುಡಾರ ಬಜೆಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳನ ಬಲ್ಲದೆಯಲ್ಲಿ ಎರಡನೇ ನಂಬರ್ದ ಜತ್ತಿಯರ್ಲು ಚಂದ್ರ ಕರೆಕ್ಟ್. ಬಾಳೆಪ್ಪುನಿ ಶಂಕ ಆಸಿಂ ಸಾಹೇಬರ್ನ ಬಲ್ಲದೆಲ್ಲ ಚಾಂತರ್ಲು. ಬಾಳೆಪ್ಪುನಿ ಸಂಕ ಮುಡಾರ ಬಜೆಗೋಳಿ ಬಿ. ಬಳ್ಳುದೆಲ್ಲಿ ಭಾಗದ ಚಾನ್ಸರ್ಲು ಬಾಳೆಪುಣಿ ಸಂಕ. ಚಂದ್ರ ಕಡೆ ಜತ್ತಿಯರ್ಲು. 14.33. ಮುಡಾರ ಬಜೆಗೋಳಿ ಬಿ. ಮುಡಾರ ಬಜೆಗೋಳಿ ಬಿ. ಚಂದ್ರ ಕರೆಕ್ಟ್. ವಸುಮಾರು ಸಂಚಯನ್ ಸುರೇಶ್ ಕುಮಾರ್ ಶೆಟ್ಟನ ಬಲ್ಲದೆಲ್ಲ ಚಾಂತರ್ಲು ಚಂದ್ರ ಕರೆಕ್ಟ್. ಹೊಸ್ಮಾರು ಸನ್ಸೈನ್ ಸುರೇಶ್ ಶೆಟ್ಟನ. ಸೂರ್ಯ ಕರೆಕ್ಟ್. ಬಿಳುವಾಯಿ ಪಿರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟನ ಬಲ್ಲದೆಲ್ಲ ಚಾಂತರ್ಲು. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ನ ಬಲ್ಲದೆಲ್ಲ ಚಾಂತರ್ಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟನ ಬಲುದಲಿ ಭಾಗದ ಚಾನ್ಸರ್ಲು. ಕರಿಣ ಕಪಲದ ಎರಡನೇ ಬಹುಮಾನ ತೀರ್ಪಡೇನಿರಲು 12.22. ಹೊಸ್ಮಾರ್ ಸಂಚಯನ್ ಸುರೇಶ್ ಕುಮಾರ್ ಶೆಟ್ಟನ ಬಲ್ಲದೆಲ್ಲ ಚಾಂತರ್ಲು. ಹೊಸ್ಮಾರು ಸನ್ಶೈನ್ ಸುರೇಶ್ ಶೆಟ್ಟನ ಬಲುದಲಿ ವಿಭಾಗದ ಚಾನ್ಸರ್ಲು. ಚಂದ್ರ ಕರೆಟ ಬರೊಂದಿಪಡ ಹೊಸ್ಮಾರು ಸನ್ಶೈನ್ ಸುರೇಶ್ ಶೆಟ್ಟನ 13.84. ಕೊಳಕೆ ಸುಬ್ಬಯ್ಯ ಬಲ್ಲದೆಲ್ಲ ಚಾಂತರ್ಲು. ಕೊಳಕೆರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲದಲ್ಲಿ ಚಾನ್ಸರ್ಲು. ಕರಿಣ ಕಮಲದ ಭಜನೆ ಬಹುಮಾನ ತೀರ್ಪಡೇನ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ 11.84. ಬಂಗಾರಿ ದೇವಪ್ಪ ದಿನಕ್ರಾಜರ ಬಲದಲ್ಲೇ ಚಾಂತರ್ಲು ಸೂರ್ಯ ಕರೆಕ್ಟ್. ನಕ್ಕ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ಬಲದಲ್ಲಿಯ ಒಂದನೇ ನಂಬರ್ದ ಚಾಂತರ್ಲು ಚಂದ್ರ ಕರೆಕ್ಟ್. ಬಂಗಾಡಿ ದೇವಪಾಲ್ ದಿನಕರಾಜರ ಬಲದೆಲ್ಲ ಚಾಂತರ್ಲು. ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನ ಬಲದಲ್ಲಿಯ ಚಾನ್ಸ್ ಇರಲು. ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನ 13.96. ಕನ್ನಡಕಟ್ಟೆ ಪಾಲ್ತ್ಯಾರು ರಂಜಿತ್ ಮಾಬಲ್ ಶೆಟ್ಟನ ಬಲದೆಲ್ಲ ಚಾಂತರ್ಲು ಸೂರ್ಯ ಕರೆಕ್ಟ್. ಸಾವಿರದ ಮಲಕಲ ಬಲೆನ ಬಲೆ ಬಲೆ. 30 ವರ್ಷದ ವೇಣೂರು ಪೆರ್ಮಡ ಕಂಬಳಗ್ ಅರುಣ್ ಕೋಟ್ಯಾನ್ ನಿಕಟ್ ಪೂರ್ವ ಅಧ್ಯಕ್ಷರು ಯುವ ವಾಹಿನಿ ವೇಣೂರು ಘಟಕ ಮೇರೆ ಆಗಮಿಸಿದರು. ಮೇರೆಗೆ ಅರ್ಥ ಪಿರ್ತಿದ ಸೊಲ್ಮೇರೆ ಸಂದೈತ ಮಲ್ತೊಂದು ಸಮಸ್ತ ಕಂಬಲಾಭಿಮಾನಿಲನ ಪರವಾದ ಅಂಚನೆ ಕಂಬಳ ಸಮಿತಿ ಪರವಾದ ಆತ್ಮೀಯ ಸ್ವಾಗತ ಬಯಸುವುದಿಲ್ಲ. ನಕ್ರಮೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ ಭಂಜನ ನಂಬರದ ಬಲ್ಲದಲ್ಲಿ ಚಾನ್ಸರ್ಲು. ಚಂದ್ರ ಕರೆಕ್ಟ್ ಬರೋದು ಪಡ ನಕ್ರೆ ಮಹೋದರ ನಿವಾಸ ಎ 12.48. ಅಂಚನೆ ಮಿತ್ತ ಚಾವಡಿಡು ವಿಕ್ರಮ ಶಾಂತಿ ಕೆರೆ ಕೋಡಿಗುತ್ತು ಬಂಟ್ವಾಲ ಮೇರ್ಲ ಉಲ್ಲೇರ ಮೇರೆಗಳ ಅರ್ಥ ಪಿರ್ತಿದ ಸೊಲ್ಮೇರೆ ಸಂದೈತ ಮಲ್ತೊಂದು ಎಂಜಿಲೇಸಿಗೆ ಮೋಕೆ ಎಡೆದುಕೊಂದುಲ್ಲ. ಅಂಚನೆ ಅಭಿಶಾಂತಿ ಬಂಟ್ವಾಲ ಅಲ್ಲಿಪಾದ ಮೇರ್ಲ ದೇವಸ್ಯ ಕೇದಿಗೆ ವಿಜಯ ವಿ ಕೋಟೆ ಅಂದ್ರನ ಬಲ್ಲದೆಲ್ಲ ಚಾಂತರ್ಲು ಚಂದ್ರ ಮಿತ್ತ ಚಾವಡಿದ ಬಾಮಡುಲ್ಲೇರ ಮೇರೆಗಳ ಅರ್ಥ ಪಿರ್ತಿದ ಸೊಲ್ಮೇರೆ ಸಂದೈತ ಮಲ್ತೊಂದು ಮೋಕೆ ಎಡೆದುಕೊಂದುಲ್ಲ. ರಂಜಿತ್ ಮಾಬಲ್ ಅಂಚನೆ ಶೆಟ್ಟನ ಬಲ್ಲದೆಲ್ಲ ಚಾಂತರ್ಲು ಸಂತೋಷ್ ಶಾಂತಿ ಸೂರ್ಯ ಕರೆಕ್ಟ್. ಬಂಟಾಡಿ ಮೇರ್ಲ ಮಿತ್ತ ಚಾವಡಿದ ಬಾಮಡುಲ್ಲೇರ ಮೇರೆಗಳ ಅರ್ಥ ಪಿರ್ತಿದ ಸೊಲ್ಮೇರೆ ಸಂದೈತ ಮಲ್ತೊಂದು ಎಂಜಿಲೇಸಿಗೆ ಮೋಕೆ ಎಡೆದುಕೊಂದುಲ್ಲ. ಬತ್ತಿ ಬಿನ್ನಿರಗ್ ಅರ್ಥ ಪಿರ್ತಿಡು ಶಾಲು ಪಾರ್ದು ಮೋಕೆ ಎಡೆದುಕೊಂಡು ಪಂಡ್ದು ಕಂಬಳ ಸಮಿತಿದ ಗುರುಕಾರಿಡ ಭಿನ್ನೈತೊಂದುಲ್ಲೆ. ಕಂಬಳ ಸಮಿತಿದ ಗುರುಕಾರಿ ನಿತೀಶ್ ಹೆಚ್ ಮೇರೆ ಬತ್ತಿ ಬಿನ್ನೆರೆಗ್ ಶಾಲು ಪಾರ್ದು ಮಾನಪಿಗಿಡು ಈ ಒಂದು ಲೇಸಿಗೆ ಮೋಕೆ ಎಡೆದುಕೊಂದುಲ್ಲೇರು. ಏರ್ಯಾವ್ ಹೊಸ ಜವನೇರಿ ಅಂದ ಅನಲ್ಪ ಕರೆತ ಬರೀಟ್ ಮೊಬೈಲ್ ವಿಡಿಯೋ ಚಿತ್ರೀಕರಣ ಮಲ್ತೊಂದುಲ್ಲೆರ್. ದಯದೀದ್ ಜೂರ್ ಪಿರಂತುಲೆ. ಕನ್ನಡಕಟ್ಟೆ ಪಾಲ್ತ್ಯಾರು ರಂಜಿತ್ ಮಾಬಲ್ ಶೆಟ್ಟನ ಬಲದೆಲ್ಲ ಚಾಂತರ್ಲು. ಕನ್ನಡಕಟ್ಟೆ ಪಾಲ್ತ್ಯಾರು ರಂಜಿತ್ ಮಹಾಬಲ ಶೆಟ್ಟನ ಬಲದಲ್ಲಿ ಭಾಗದ ಚಾನ್ಸರ್ಲು. ಕನ್ನಡಿಕಟ್ಟೆ ಪಾಲ್ತ್ಯಾರು ಕನ್ನಡಿಕಟ್ಟೆ 15.14. ಪಿತ್ರೋಡಿ ಕಲಾಯ ಬಯಲು ಚೇತನ್ ಚೈತ್ರ ಸುವರ್ಣನ ಬಲದೆಲ್ಲ ಚಾಂತರ್ಲು ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆಕ್ಟೆ ಅಳ್ಳಿಪ್ಪಾದ ದೇವಸ್ಥಾನಕ್ಕೆ ವಿಜಯ ವಿ ಕೋಟ್ಯಾನ. ಚಾಂತರೆ ತಡವನ್ ಪರಜ್ಜಿ ಅಡಿಗೆ ಬಿಡು ಬರ್ತಾರೆ. ಅಲ್ಲಿಪ್ಪಾದ ದೇವಸ್ಥಾನಕ್ಕೆ ವಿಜಯ ವಿ ಕೋಟ್ಯಾಂಡ್ರನ ಬಲದಲ್ಲಿ ಶಾಂತರ್ಲು. ಅಲ್ಲಿಪ್ಪಾದ ದೇವಸ್ಥಾನಕ್ಕೆ ವಿಜಯ ವಿ ಕೋಟ್ಯಾಂಡ್ರನ ಬಲದಲ್ಲಿ ಭಾಗದ ಚಾನ್ಸರ್ಲು. ಚಂದ್ರ ಕರೆಕ್ಟ್ ಬರೋದಿಪಡ ಅಲ್ಲಿಪ್ಪಾದೆ ಅಲ್ಲಿಪ್ಪಾದ ದೇವಸ್ಥಾನಕ್ಕೆ 12.43. ಇತ ಬುಡ್ಪ ಚಾವೆ ಹಲೋ ಓ ಓ ಬುಡ್ಪೌಜಿ ಬುಡ್ಪೌಜಿ ಬುಡೋರ್ಚಿ ವಿಶ್ವನಾಥರೇ. ಬಿಲುವಾಯಿ ಮುಲ್ಕತ್ ಪಲ್ಕೆ ರಿಯಾನ ರೋಲ್ಸನ್ ಪಾಯಿಸೇರ್ನ ಬಲ್ಲದಲ್ಲಿ ಒಂಜನೇ ಎರಡನೇ ನಂಬರ್ದ ಚಾಂಗ್ ಚಂದ್ರ ಕರೆಕ್ಟ್. ಒಂಜನೇ ಎರಡನೇ ಒಟ್ಟಿಗೆ ಬಿಡ್ಪೇರಾ? ಗುಡ್ಬಾಲಿ. ಪಿತ್ರೋಡಿ ಕಲಾಯಿ ಬಯಲು ಚೇತನ ಚೈತ್ರ ಸುವರ್ಣ ಬಲದಲ್ಲ ಚಾಂತೇರ್ಲು. ಪಿತ್ರೋಡಿ ಕಲಾಯಿ ಬಯಲು ಚೇತನ್ ಚೈತ್ರ ಸುವರ್ಣರ್ನ ಬಲದಲ್ಲಿ ಚಾನ್ಸರ್ಲು. ಸೂರ್ಯ ಕರೆಟ ಬರೋದಿಪ್ಪಡ ಪಿತ್ರೋಡಿ ಕಲಾಯಿ ಬೈಲ್. ಭಟ್ಕಲ ಶಂಕರ್. 13.65. ಅಳದಂಗಡಿ ಸಿಂಚನ ರವಿಕುಮಾರನ ಬಲದಲ್ಲ ಚಾಂತೇರು ಸೂರ್ಯಕಟ್ ಬರ್ತಾರೆ. ಅಳದಂಗಡಿ ಸಿಂಚನ ರವಿಕುಮಾರನ ಬಲದಲ್ಲ ಚಾಂತೇರ್ಲು. ಅಳದಂಗಡಿ ಸಿಂಚನ ರವಿಕುಮಾರನ ಬಲದಲ್ಲಿ ಚಾನ್ಸರ್ಲು. ಅಳದಂಗಡಿ ಅಳದಂಗಡಿ 18.97. ಭಟ್ಕಲ ಶಂಕರ್ ಈ ತಾರೀಕು ಬೋರ್ಡು. ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟನ ಬಲದಲ್ಲಿ ಚಾಂತೇರ್ಲು ಸೂರ್ಯ ಕರೆಕ್ಟ್. ಬಿಳುವಾಯಿ ಮಿಲ್ಕತ್ ಪಲ್ಕೆರಿಯಾನ ರೋಷನ್ ಪೈಸರ್ನ ಬಲ್ಲದೆಯ 2ನೇ ನಂಬರ್ದ ಚಾಂತೇರು ಚಂದ್ರ ಕರೆಕ್ಟ್. ನಾವರ್ದ ಮಲ್ಲ ವಿಭಾಗದಲ್ಲಿ ಯಜಮಾನರನ್ನ ಗಮನಿಸೋಡು. ಬಲ್ಲುದಲ್ಲಿ ವಿಭಾಗಡು ಒಂಜಿ 4 ಜತೆರಲ್ಲಿ ಚಾನ್ಸ್ ಮಾತ್ರ ಬಾಕಿ ಪುಣು. ಪಟ ಪಟ ಪಟ. ರೋಷನ್ ಪೈಸರ್ನ ಬಲ್ಲದೆಯ 2ನೇ ನಂಬರ್ದ ಚಾಂತೇರ್ಲು. ಬಿಳುವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ ರೋಲ್ಸನ್ ಪೈಸರ್ನ 2 ನಂಬರ್ದ ಬಲ್ಲುದಲ್ಲಿ ಚಾನ್ಸ್ ಇರ್ಲು. ಬೆಳವಾಯಿ ಮುರ್ಕತ್ ಪಲ್ಕೆ ಮುರ್ಕತ್ ಪಲ್ಕೆ ಬಿ 14.52. ಬರ್ತಾರೆ ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟನ ಬಲದಲ್ಲಿ ಚಾಂತೇರ್ಲು. ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟನ ಬಲದಲ್ಲಿ ವಿಭಾಗದ ಚಾನ್ಸರ್ಲು. ಸೂರ್ಯ ಕರೆಂಟ್ ಬರಂದಿಪ್ಪಡ ಕುಕ್ಕುಂದೂರು ಕುಕ್ಕುಂದೂರು ಬಸ್ರಿ 12.68. ಹಲೋ ಮೂಜಿ ನಾಲ್ ಜಾತೆ ಮೂಜಿ ಜಾತೆ ಚಾನ್ಸ್ ಮಾತ್ರ ಬಾಕಿ ಐತೆ. ಮೂಜಿ ಜಾತೆ ಚಾನ್ಸ್ ಮಾತ್ರ ಬಾಕಿ ಪುನಃ. ನಾವರ್ದ ಮಲ್ಲ ಒಂಜೆ ಒಂಜಿ ಪಾಲ್ದಾಗ್ಲು ಬತ್ತಿದ್ದಾರೆ ಬರೋಣ ತೆಗ್ಲೆ. ಬರೋಡಿ. ನಾಯುಡು ಮಲ್ಲ ವಿಭಾಗದ ಯಜಮಾನರ ಗಮನಿಸಲಿ. ಬಲ್ಲದಲ್ಲಿ ವಿಭಾಗದ ಮೂಜಿ ಜಾತೆ ಚಾನ್ಸ್ ಮಾತ್ರ ಬಾಕಿ ಪುನಃ. ನಿಗ್ಲೆ ಕೊಡ್ತ ಸಮಯ ಸರಿಯಾದ ಬಲನ್ನ ಸಹಕಾರ ಕೊರ್ಲಿ. ನಾಯರ್ದ ಮಲ್ಲ ವಿಭಾಗದಲ್ಲಿ ಯಜಮಾನರನಾಗ್ಲಿ ನಿಗ್ಲೇನೆ ನಿಗ್ಲ ಮಿತ್ತೆ ಮನೆ ಸರಿಯಾದ ಬರ್ತಾರೆ. ಅಂಡ ಓ ರೆಂಜಾಲ ಮನೆ ಸುಮಿತ್ರ ಯುವರಾಜರ ಮುದ್ದೇರ್ನ ಬಲ್ಲದಯ್ಯ ಒಂದನೇ ನಂಬರ್ದ. ರೆಂಜಾಲ ಮನೆ ಸುಮಿತ್ರ ಯುವರಾಜ್ ಮುದ್ದೇರ್ನ ಒಂದನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರ್ಲು. ರೆಂಜಾಲ ಎದ್ದರ ಮನೆ ಎ 16.29. ವೇಣೂರು ಪೆರ್ಮಡ ಕಮಲ ಕಮ್ಮಳಗೆ ಬಿಳುವಾಯಿ ಮುರ್ಕತ್ ಪಲಿಕೆ ರಿಯಾನಾ ರೋಲ್ಸನ್ ಪಾಯ್ಸರ್ನ ಬಲ್ಲದಲ್ಲಿ ಒಂದನೇ ನಂಬರ್ದ ಚಾನ್ಸ್ ಇರಲು ಸೂರ್ಯಕಟ್. ಬೆಲ್ಜಲ್ ಗುತ್ತು ನಿತಿನ್ ಕುಮಾರ್ ಜೈನ್ ಮೇರೆ ಆಗಮಿಸಿದರೆ ಮೇರೆಗೆ ಅರ್ಥ ಬಿಡ್ತಿದ ಸೊಲ್ಮೇನ ಸಂದೈತ ಮತ್ತೊಂದು ಈ ಲೇಸಿಗೆ ಮೇರೆಗೆ ಬಿಳುವಾಯಿ ಮುರ್ಕತ್ ಪಲಿಕೆ ರಿಯಾನಾ ರೋಲ್ಸನ್ ಪಾಯ್ಸರ್ನ ಬಲ್ಲದಲ್ಲಿ ಒಂದನೇ ನಂಬರ್ದ ಚಾನ್ಸ್ ಇರಲು ಸೂರ್ಯಕಟ್ ಬಂದಿಪ್ಪನ. ಬಿಳುವಾಯಿ ಮುರ್ಕತ್ ಪಲ್ಕೆ ರಿಯಾನಾ ರೋಲ್ಸನ್ ಪಾಯ್ಸರ್ನ ಒಂದನೇ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ಇರಲು. ಬೆಳವಾಯಿ ಮುರ್ಕತ್ ಪಲ್ಕೆ ಎ 15.45. ಬೆಲ್ಜಲ್ ಗುತ್ತು ನಿತಿನ್ ಕುಮಾರ್ ಜೈನ್ ಮೇರೆಗೆ ಸಂತೋಷ್ ಮಂಜುನಾಥ್ ಮೇರೆ ಶಾಲೆ ಪಡೆದು ಈ ಒಂದು ಲೇಸಿಗೆ ಚಾನ್ಸ್ ಬಾಕಿ ಪುನಃ. ಅಣ್ಣ ನಾವರ್ದ ಮಲ್ಲಾಗ್ಲಿ ಒಂಜೆ ಒಂಜಿ ಬಾಲ್ದಾಗ್ಲಿ ಬತ್ತಿದ್ದಾರೆ ದಾನೆ ಬರೋಡತ್ತೆ. ಗುರುವಣಕೆರೆ ಲತೀಫ್ ಸಾಹೇಬರ ಬಲದಲ್ಲಿ ಚಾನ್ಸ್ ತರಲು ಸೂರ್ಯ ಕರೆಕ್ಟ್. ಚಂದ್ರಕರಕ್ಕೆ ಬಲಿ ಮುಡಾರ್ ದಾಖಲೆ ಒಂದು ಐಕು ಕುರಾಡು ಅಂದ್ರೆ ಮುಕ್ಕಳು ಗಿಡದೆ ಅತ್ತ ಮುಡಾರ್ ದಾಖಲೆ ಒಂದು ಐಟು ಒಂದು ನಟ್ಟು ಗಿಡಲಿ. ಹಲೋ ಓ ಓ ಈತ್ ಬಲ್ಲುದಲ್ಲಿ ಚಾನ್ಸ್ ಆಂಡಲ್ಲ. ನಾವೆರ್ದ ಮಲ್ಲಗ್ಲೆ ಎಕಡೆ ವಿನಂತಿ ಮಲ್ತದವು ಸರಿಸುಮಾರು ಒಂಜಿ ಗಂಟೆ ತುಂಬ ಪಂತ ನನ್ನ ನಾವೆರ್ದ ಮಲ್ಲಗ್ಲಿಗೆ ಕಡಿತ ತಯಾರಾದ ಬರೋಡು 1.75 ಗಂಟೆಗೆ ಕಡಿತ ತಯಾರಾದ ಬರೋಡು ಪಂತಲೆ ಬಲ್ಲುದ ಎಲ್ಲಿ ಚಾನ್ಸ್ ಬೆರಿಕ್ ನಿಗಲಿ ತಯಾರಾದ ಪೋಡು ಪಂತಲೆ 1.75 ಗಂಟೆಗೆ 2 ನಿಮಿಷ ಉಂಡು. ನಾವೆರ್ದ ಮಲ್ಲಗ್ಲನ್ನ ಕೂಡ್ಲೆ ಬರೋಡು ಬಲ್ಲುದ ಇಲ್ಲಿ ಚಾನ್ಸ್ ರಡ್ಡು ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪುಣು. ಕೊಡ್ತಾರೆ ಗುರುವನ್ಕೆರೆ ಲತೀಫ್ ಸಾಹೇಬರ ಬಲದಲ್ಲ ಚಾನ್ಸ್ ಇರಲು. ಗುರುವನ್ಕೆರೆ ಲತೀಫ್ ಸಾಹೇಬರ ಬಲದಲ್ಲಿ ಚಾನ್ಸ್ ಇರಲು. ಸೂರ್ಯ ಕರೆಕ್ಟ್ ಬರೋದಿಪ್ಪಡ ಗುರುವನ್ಕೆರೆ ಲತೀಫ್ ಸಾಹೇಬರ್ನ 12.46. ಈ ಒಂಜಿ ವೇಣೂರು ಪೆರ್ಮುಡ ಕಂಬಳ ಕೂಟಗು ನವೋದಯ ವಿವಿಧ ಉದ್ದೇಶ ಸೌಹಾರ್ದ ಸಹಕಾರಿ ಬ್ಯಾಂಕ್ ವೇಣೂರು ನಕ್ರೆ ಮುಕ್ತ ಮಹೋದರ ನಿವಾಸ, ಸಿಬ್ಬಂದಿ ಲೈನ್ ಚಿತ್ರ ಇಶಾನಿ, ಅಜಿತ್, ದಯಾನಂದ ಭಂಡಾರ, ಗೀತಾ, ಬಲ್ಲದ ಭಾರತಿ ರತ್ನ ಆಶೀಲತಾ ನಂಬರ್ ಮೇರೆ ಆತುಕೊಂಡು ಆಗಮಿಸಿದರು. ಸೂರ್ಯ ಕರೆಕ್ಟ್. ಮಗಳಿಗೆ ಆರತಿ ಬಿಟ್ಟಿದ ಸೊಲ್ಮೆನ ಸಂದೇಶ ಮಲ್ತೊಂದಿಲ್ಲ. ಅಣ್ಣ, ಒಳ್ಳೆ ಸಮಸ್ತ ಚಂದ ಕರೆಕ್ ಬಲೆ. ಕಂಬಳಾಭಿಮಾನಿಲ್ಲ ಪರ್ವತಂಚಿನಿ ಒಂಜಿ ಪಾಲಕ ಕಂಬಳ ಚಂದ ಸಮಿತಿ ಕರೆಕ್ ಬಲೆ, ಪರವಾಗಿ ಒಂಜಿ ಪಾಲಕ ಸೂರ್ಯ ಕರೆಕ್ ಬಲೆ. ಮೊದಲಿಗೆ ಕಂಬಳ ಸಮಿತ ಗುರುಕಾರಿ ನಿತೀಶ್ ಹೆಚ್ ಮೇರ್ ಶಾಲು ಪಾರ್ದಿ ಒಂಜಿ ಲೇಸುಗು ಮೋಕೆಡೆದು ಕೊಡ್ಪಡೆದ ಅರಡ ಭಿನ್ನಾಯ್ತೊಂದಿಲ್ಲ. ಹಲೋ ಬಲ್ಲದಲ್ಲಿ ವಿಭಾಗದಾಗಲಿ ಚಾನ್ಸ್ ಇರಲಿ ಬಾ ತಕ್ಕ ಬಿಡ್ಪಾರು ಬಾರಿ ಪೊರ್ಲದ ಸಹಕಾರ. ಹಂಗೆ ಅಣ್ಣ ನಾವೆರ್ದ ಮಲ್ಲಗ್ಲಿ 1.75ಕ್ಕೆ ತಯಾರಾದ ಬೋರ್ಡ್ ಪಂತಲಿ ಅವೆರ್ದೆಲ್ಲ ನಾ ಬಲ್ಲದಲ್ಲಿ ಚಾನ್ಸ್ ಬೆರಿಕೆ ತಯಾರಾದ ಬೋರ್ಡ್ ಪಣ್ಣಾಗ ಒಂದೇ ಒಂಜಿ ನಾವೆರ್ದ ಮಲ್ಲಗ್ಲಿ ತಯಾರಾದ ಬೈದೇರಿ. ಮತ್ತೆ 1.75 ಗಂಟೆ ಆತಿಥ್ಯನಲ್ಲ ಅದು ಬೇಗ ಬರುಡು. ಬರೋಡು ಬರೋಡು ಬರೋಡು. 1.75 ಗಂಟೆ ಅವನು ಬತ್ತಲಿ. ಕೊಂಬುಗೆ ಏನೊಂದುಂಡು? ನವೋದಯ ವಿವಿಧೋದ್ದೇಶ ಸೌಹಾರ್ದ ಸಹಕಾರಿ ಬ್ಯಾಂಕ್ ವೇಣೂರು ನಿತ್ತ ಸಿಬ್ಬಂದಿ ಲೈನತ್ನ ಅಜಿತ್ ನೀತ ಭಾರತಿ ಆಶಲತಾ ಮೊಗಲಿಗೆ ಈ ಒಂಜಿ ಕೂಟದ ಕೂಟಗು ಮೋಕೆಡೆದುಕೊಂದುಲೇರು. ಬರ್ತಾರೆ ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ಬಲದಲ್ಲಿ 2 ನಂಬರ್ದ ಚಾನ್ಸ್ ತರಲು. ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ 2 ನಂಬರ್ದ ಬಲದಲ್ಲಿ ಚಾನ್ಸ್ ಸೇರ್ಲು. ಸೂರ್ಯ ಕರೆಕ್ಟ್ ಬರೋದು ಪಡ ನಕ್ರೆ ಮಹೋದರ ನಿವಾಸ ಬಿ 12.38. ಚಾನ್ಸ್ ಬಾಕಿ ತಗೊಳ್ಳಿ ಬಲಿ ಗೇರ್ದಲ್ಪ. ರೆಂಜಾಳ ಎದ್ದಾರ ಮನೆ ಸುಮಿತ್ರ ಯುವರಾಜ ಮುದ್ದೇರ್ನ ಬಲ್ಲದಲ್ಲಿ 2ನೇ ನಂಬರ್ದ ಚಾನ್ಸ್ ತೇರು ಸೂರ್ಯ ಕರೆಕ್ಟ್. ಹಲೋ ಚಾನ್ಸ್ ಬಗ್ಗೆ ಏನ್ ಗೊತ್ತಂತೆ? ಚಾನ್ಸ್ ಒಂದು ದೊಡ್ಡ ಪಾಲ್ದಾಗ ಮಾತ್ರ. ಅಂದೆ ನಾವೆಲ್ಲ ಮಲ್ಲಕ್ಕೆ ನನ್ನ ಬತ್ತಿದ್ದೇನೆ. ದಾನ ಕತೆ ಬರೋಡತ್ತ ಪರೋಡಿ ಅಣ್ಣ ನಾಯರ್ದ ಮಲ್ಲ ಈ ಬಗ್ಗೆ ಯಜಮಾನ ಗಮನಿಸಲಿ ನಿಕ್ಲೆ ಕುರ್ತ ಸಮಯದ ಪುರ್ತುಕು ಬರೋಡು ಪಂತ ಬಲ್ಲದೆಲ್ಲಿಯ ವಿಭಾಗದ ಇರಲಿಲ್ಲ ಚಾನ್ಸ್ ಮುಗಿದು ಬತ್ತಲು ಒಂದೇ ಒಂದು ಪಾಲ್ ದಾಖಲೆ ನಕಲಿ ಮಂಜೂರು ದೊಡ್ಡ ಬೈಜಾರು ಕಥದಾನೆ ಕಟ್ಟೆ ತಯಾರಾದ ಬರ್ಪಾರೆ. ಬರ್ತಾರೆ ರೆಂಜಾಳ ಎದ್ದರ ಮನೆ ಸುಮಿತ್ರ ಯುವರಾಜ ಮುದ್ದಿಯರ್ನ ಬಲ್ಲದಲ್ಲಿ 2ನೇ ನಂಬರ್ದ ಚಾನ್ಸ್ ಇರಲು. ರೆಂಜಾಳ ಎದ್ದರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದಿಯರ್ನ 2 ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ಇರಲು. ಸೂರ್ಯ ಕರೆಕ್ಟ್ ಬರೋದಿಪ್ಪಡ ರೆಂಜಾಳ ಎದ್ದರ ಮನೆ ಬಿ 13.98. ಮುಡಾರ್ ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳನ ಬಲ್ಲದಲ್ಲಿ 1ನೇ ನಂಬರ್ದ ಚಾನ್ಸ್ ಇರಲು ಸೂರ್ಯ ಕರೆಕ್ಟ್. 23 ನಂಬರ್ ಅತ್ತೆ. ಹಲೋ ಓ ಓ ಮುಡಾರ್ ಬಜೆಗಳು ಎ ಎ ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರನ ಒಂಜನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಸೇರಲು ಚಂದ್ರ ಸೂರ್ಯ ಕ್ರೆಡಿಟ್ ತಯಾರಾವೊಂದಿಲ್ಲ. ಹಲೋ ಓ ಓ ಓ ಬೋರ್ತಾರೆ ಮುಡಾರ್ ಬಜೆಗೋಳಿ ರಮ್ಯಾ ರತ್ನಾಕರ ಮಲಿವಾಳನ ಬಲ್ಲದಲ್ಲಿ ಒಂಜನೇ ನಂಬರ್ ಚಾನ್ಸ್ ಸೇರ್ಲು. ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರನ ಬಲದಲ್ಲಿ ಒಂಜನೇ ನಂಬರ್ದ ಚಾನ್ಸ್ ಸೇರ್ಲು. ಸೂರ್ಯ ಕ್ರೇಟ ಬನ್ನದು ಪಡ ಮುಡಾರು ಬಜಗೋಳಿ, ಮುಡಾರು ಬಜಗೋಳಿ ಎ 13.95. ಹಲೋ ಓ ಈ ಕಂಬಳ ಕೂಟದ ವೀಕ್ಷಣೆ ಮಾಡ್ತಾರೆ. ಒಂಜನೆಗಳಿಗೆ ಪ್ರತ್ಯೇಕವಾಗಿ ವ್ಯವಸ್ಥೆ ಮಲ್ದಿರಿ ಕಂಬಳದ ವ್ಯವಸ್ಥಾಪಕನಾಗ ಅಂದು ಒಂಜಿ ಅಟ್ಟಲಿಗೆ ಮಲ್ತದೆ ಅಗ್ಲಿ ಕುಳಿದು ಕಮಲ ತೂಪನಂಚಿನ ವ್ಯವಸ್ಥೆನೆ ಇನಿತ ವ್ಯವಸ್ಥಾಪಕನಾಗ ಮಲ್ದಿರಿ. ಅಲ್ಪ ಅನ್ಯನಾಗ ಉಳ್ಳಾರ್ಗಲ್ಲ ನಿಕ್ಲೆ ಏತ್ಯದ ಕುಲಿನಕ್ಕೆ ದಾಲ ಆಕ್ಷೇಪ ಇದ್ದಿ ನನ್ನ ಅಲ್ಪ ಕುಳ್ಳಾರ ಇದ್ದೀನಿ ಅಲ್ಪ ಲಕ್ಕೊಡು ಕುಳಿದು ಅಲ್ಪ ಲಕ್ಕೊಡು ಅಂದು ಕಡಾರಿ ದರ್ಖಾಸು ಮನೆ ಅಶೋಕಾಚಾರ್ಯನ ಬಲದಲ್ಲ ಚಾನ್ಸ್ ಸೂರ್ಯ ಕರೆಂಟ್. ಹಲೋ ಓ ಒಂಜಿ ಜೊತೆ ಚಾನ್ಸ್, ಎರಡು ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಬಲದಿಲ್ಲ. ಅಂದು ಎರಡು ಜೊತೆ ಚಾನ್ಸ್ ಅನ್ನ ಕರೆ ಖಾಲಿ ಆಪುಂಡು. ಕರೆ ಖಾಲಿ ಆಪುಂಡು. ಕರೆ ಖಾಲಿ ಅನ್ನ ಅಪವಾದ ಏರಿಗೆ ಬೂರ್ಂಡು. ಅವು ಅಕ್ಕಲಿಗೆ ಬೂರ್ಂಡು. ಅತೆ ಅಪವಾದ ಆಗ ಕಟ್ಟಂದ್ರ ಬಲ್ಲಿಂದ ಅಕ್ಲಿ ಕಟ್ಟುತ್ತಾ ಇರೋದು ಕೂಡಲೇ ಬರೋಡು. ಬರೋಡು ಬರೋಡು. ಯಾಕಡೆ ಪಂಡ ಅಧ್ಯಕ್ಷರ. ಕೊಡ್ತೇರಿ. ಹೆಜ್ಜೆ ಖಂಡಿತ ಬಲ್ಲಿ. ನಾಯರ್ದಲ್ಲಿ ವಿಭಾಗದ ಚಾನ್ಸ್ ತಗೋಬೇಕು, ಬಲ್ಲದಲ್ಲಿ ವಿಭಾಗದ ಕಟ್ಟುತ್ತಾರೆ ಅದು ಬಂದೇರು. ಬರ್ತಾರೆ ಕಡಾರಿ ದರ್ಖಾಸು ಮನೆ ಅಶೋಕಾಚಾರ್ಯ ಬಳಿಯಲ್ಲ ಚಾನ್ಸ್ ತೇರು. ಕಡಾರಿ ಕಡಾರಿ ದರ್ಖಾಸು ಮನೆ ಅಶೋಕ್ ಆಚಾರ್ಯನ 14:59. ಮುಡಾರು ಬಜೆಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳನ ಬಲದಲ್ಲಿ ಎರಡನೇ ನಂಬರ್ ಚಾನ್ಸ್ ತರಲು ಸೂರ್ಯ ಕರೆಂಟ್ ಅದೇ ಚಾನ್ಸ್ ಮಗ್ಗಂಡು. ಅಣ್ಣ ಕರೆಕಾಳಿ ದಿಬ್ಬನ ಪ್ರಮೇಯ ಅವರ ಬಲ್ಲಿ ನಾವೆರ್ದ ಮಲ್ಲಗ್ಲಿಗೆ ಸುಮಾರು ಪೊರ್ತುಂದು ಮನಿಗ್ಲೆ ಪಂತನ 1.75 ಗಂಟೆಗೆ ತಯಾರಾದ ಬರೋದು ಪಂತನ 1.75 ಗಂಟೆ ಕರೀದೆ 10 ನಿಮಿಷ ಅಂಡು ನಿಗಲ್ ನಲ್ಲ ಬರ್ ಬತ್ತಿಜಾರು ಒಂಜ ಚಾನ್ಸ್ ಆನಂದ ಬೊಕ್ಕ ಕರೆ ಖಾಲಿ ಆಬುಂಡು. 30 ವರ್ಷದ ವೇಣೂರು ಪೆರ್ಮಡ ಕಂಬಳಗ್ ಮಂಜುಶ್ರೀ ಜೆಸಿಐ ಬೆಳ್ತಂಗಡಿ ಹೊಂದಿದ್ದ ಒತ್ತು ಗುರುಕಾರಿ ರಕ್ಷಿತ್ ಅಂಡಿಂಜೆ ಮೇರು ಆಗಮಿಸಿದರೆ ಮೇರೆಗೆ ಅರ್ಥ ಬಿಡ್ತಿದ ಸುಲ್ಮೆನ ಸಂದೈತ ಮಲ್ತೊಂದು ಇಂಜಿ ಲೇಸಿಗೆ ಮೋಕೆಡೆದುಕೊಂದುಲ್ಲ. ಮೇರೆಗೆ ಕಂಬಳ ಸಮಿತಿದ ಗುರುಕಾರಿ ನಿತೀಶ್ ಹೆಚ್ ಮೇರು ಶಾಲು ಪಾರ್ದಿ ಒಂಜಿ ಲೇಸಿಗೆ ಮೋಕೆಡೆದುಕೊಂಡು ಪಣದು ಅರಡ ಪಿನ್ನಾಯ್ತೊಂದುಲ್ಲ. ಹಲೋ. ಬಿಡ್ಪೇರು ಬಿಡ್ಪೇರು ಬರ್ತಾರೆ. ಬುಡಾರು ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳನ ಬಲದಲ್ಲಿ ಎರಡನೇ ನಂಬರ್ದ ಚಾನ್ಸರ್ಲು. ಬುಡಾರು ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸರ್ಲು. ಸೂರ್ಯ ಕರೆಕ್ಟ್ ಬರೋದು ಪುನಃ ಬುಡಾರು ಬಜಗೋಳಿ, ಬುಡಾರು ಬಜಗೋಳಿ ಬಿ 15.69, 15.69. ನಾವೆರ್ದ ಮಲ್ಲಗಲು ಗಮನಿಸಲನ್ನ ಕರೆಕಾಲ್ಯಾಂಡು ನಿಗಿಲು ಬರಂದ ಕರೆಕಾಲ್ಯಾಂಡು. ಈ ಒಂಜಿ ವೇಣೂರು ಪೆರ್ಮುಡ ಕಂಬಳೋತ್ಸವ ಬತ್ತಾರೆ ನಾವೆರ್ದ ಮಲ್ಲಗಲು. ವಿಜಯ್ ಬಜ್ರೆ ಡಿಎಸ್ಎಸ್ ಸಂಚಾಲಕರು ವೇಣೂರು ಮೇರೆ ಆಗಮಿಸಿದರೆ ಮೇರೆಗೆ ಅರ್ಥ ಬಿಡ್ತಿದ ಸೊಲ್ಮೆನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಮೋಕೆಡೆದುಕೊಂದುಲ್ಲ. ಶ್ರೀತರಿಗೆ ಒಂಜಿ ಕಂಬಳ ಸಮಿತ ಗುರುಕಾರಿ ನಿತೀಶ್ ಹೆಚ್ ಮೇರೆ ಶಾಲುಪಾರ್ದಿ ಒಂಜಿ ಲೇಸಿಗೆ ಮೋಕೆಡೆದುಕೊಂಡು ಪಂಡದ ಭಿನ್ನಾಯ್ತೊಂದುಲ್ಲ. ಒಂಜಿ ಪಾಲ್ದಾಗ್ಲು ಬತ್ತಿರ್ದನ್ನ ಕರೆಕ್ ಜಪಾರವ್ ಸರಿಯಾಬ್ ಜನ ಮಾತಿರ್ಲ ಒಟ್ಟಿಗೆ ಬತ್ತಿರ್ದನ್ನ ಬಾರಿ ಪೊರ್ಲಾಬುಂಡು. ಇತ್ತೆ ನಾವೆರ್ದ ಮಲ್ಲಗ್ಲಿಗೆ ಕರೆಗೆ ಜಪ್ಪಣಂಚಿನ ಪೊರ್ತು ನಾವೆರ್ದ ಮಲ್ಲಗ್ಲಿ ಕೂಡ್ಲೆ ಬರಡು ಕಟ್ಟಿದ ತಯಾರ ತಂಗ್ಲಿ ಕೂಡ್ಲೆ ಮಂಜೊಟ್ಟಿಗೆ ಬರಡು ಬಲೆ ಬಲೆ. ಅಣ್ಣ ಬ್ಯಾಂಡ್ ತಗ್ಲಿ ತಯಾರುಳ್ಳ ಇರುತ್ತಾ? ಈ ಒಂಜಿ ಕಂಬಳ ಸಮಿತಿಗೆ ಒಂಜಿ ನಿಮಿಷ, ಒಂಜಿ ನಿಮಿಷ. ಕಂಬಳ ಬ್ಯಾನ್ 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 ಬ್ಯಾನ್. ಈ ಒಂಜಿ ಕಂಬಳೋತ್ಸವಗ ಆನಂದ ನೆಲ್ಲಿಂಗೇರಿ ಮಾಜಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಅಂಡಿಂಜೆ ಮೇರೆ ಆಗಮಿಸಿದರೆ ಮೇರೆಗೆ ಅರ್ಥ ಬಿಡ್ತಿದ ಸೊಲ್ಮೆನ ಸಂದೈತ ಮಲ್ತೊಂದು ನೀವು ಲೇಸಿಗೆ ಮೋಗೆಡೆದುಕೊಂದುಲ್ಲ. ಅಂಜಿನಿ ಗಣೇಶ್ ಹೆಚ್ ಮೇರೆ ಗಣೇಶ್ ಎಸ್ ಕುಕ್ಕೇಡಿ ಗ್ರಾಮ ಪಂಚಾಯತ್ ಸಿಬ್ಬಂದಿ ಮೇರ್ಲ ಈ ಒಂಜಿ ಕಂಬಳೋತ್ಸವಕ್ಕೆ ಆಗಮಿಸಿದರೆ ಮೇರೆಗ್ಲ ಅರ್ಥ ಬಿಡ್ತಿದ ಸೊಲ್ಮೆನ ಸಂದೈತ ಮಲ್ತೊಂದು ನೀವು ಲೇಸಿಗೆ ಮೋಗೆಡೆದುಕೊಂದುಲ್ಲ. ಈ ಒಂಜಿ ರಡ್ಡು ಬಿನ್ನೆರೆಗ್ಲ ಕಂಬಳ ಸಮಿತ ಗುರುಕಾರಿ ನಿತೀಶ್ ಹೆಚ್ ಮೇರು ಶಾಲುಪಾರ್ದಿ ಒಂಜಿ ಲೇಸಿಗೆ ಮೋಕೆಡೆದುಕೊಂಡು ಬಂದ ಅರಡ ಭಿನ್ನಾಯ್ತೊಂದುಲ್ಲ. 30ನೇ ವರ್ಷದ ವೇಣೂರು ಪೆರುಮಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೋಟಗೆ ನಾವೆರದ ಮಲ್ಲ ವಿಭಾಗದಿರಲು ಕರೆಗೆ ಜತ್ತೊಂದುಲ್ಲ. ಬಲೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ನಾವರದ ಮಲ್ಲ ವಿಭಾಗದಿರಲು ಕರೆಗೆ ಜತ್ತೊಂದುಲ್ಲ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾವರದ ಮಲ್ಲರಲು ಕರೆಗೆ ಜತ್ತೊಂದುಲ್ಲ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾಡ್ದ ಮಲ್ಲರಲು ಕರೆಗೆ ಜೊತ್ತೊಂದುಲ್ಲ. ಬಾರಾಡಿ ನರ್ತೇಶ್ವರ್ ಆ ಇರ್ಲನ ಗಿಡ ಅವನ ಓಟಗಾರ ಎರ್ಲನ ಜೊತೆಗೆ ಎರ್ಲನ ಗಿಡ ಅವರ ಕರೆಗೆ ಜೊತ್ತೊಂದುಲ್ಲ. ಅಂಚನೆ ಬಂಗಾಡಿ ಹಮೀದ್ ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟಣ ನಾಮರದ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟಣ ನಾವರದ ಮಲ್ಲರ್ಲು ಕರೆಗೆ ಜತ್ತೊಂದಿಲ್ಲ. ನಕ್ರ ಗಿರೀಶ್ ಕುಮಾರ್ ಆ ಇರ್ಲಿನ್ ಗಿಡ ಮಂಚಿನ ಓಟಗಾರ. ಆ ಹೊಸ ಜವನ ಹರೀಶ್ ಹರೀಶ್ ತೊಲೆ ತೊಲೆ ಪದವ ಪಾಲದ ಮರ ಇಮ್ರಾನ್ ಸಾಹೇಬರ್ನ ನಾವರದ ಮಲೆ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಪಲಾವು ಪದವು ಪಾಲದ ಮರ ಇಮ್ರಾನ್ ಸಾಹೇಬರ್ನ ಇಮ್ರಾನ್ ಸಾಹೇಬರ್ನ ನಾವರದ ಮಲ್ಲರು ಕರೆಗೆ ಜತ್ತೊಂದಿಲ್ಲ. ಕಕ್ಕೆ ಪದವು ಗೌತಮ್ರ ಆ ಇರ್ಲಿನ ಗಿಡ ಮಂಚಿನ ಓಟಗಾರ. ಮತ್ತೆ ಎದುರ್ಲೆ ತೊಲೆ. ಕಡಂದಲ ಬಟ್ಟಿಮಾರು ನಿಖಿಲ್ ಭವಿಷ್ ಕುಮಾರನ ನಾವರದ ಮಲ್ಲರಲು ಕರೆಗೆ ಜತ್ತೊಂದಲ್ಲ. ಕಡಂದಲ ಬಟ್ಟಿಮಾರು ನಿಖಿಲ್ ಭವಿಷ್ ಕುಮಾರನ ನಾವರದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ. ಕಡಂದಲ ಭವನೇಶ್ವರಿ ಆ ಇರ್ಲೇನ ಗಿಡ ಮಂಚಿನ ಓಟಗಾರೆ. ಕಡಂದಲ ಬೊಕ್ಕರ ಪುದರಂಚನ ಪ್ರಶಾಂತ್ ಕಡಂದಲೆ ಪ್ರಶಾಂತ್ ಇರಲ್ಲ ಆ ಇರ್ಲಿನ ಜೊತೆ ಗಿಡ ಅವರ ಕರೆಗೆ ಜತ್ತೊಂದಲ್ಲ. ಕೊಟ್ಟಾರಿಪಾಲ್ ಪುಷ್ಪಾವತಿ ಬಾಲಪ್ಪ ಸುವರ್ಣರ್ನ ನಾವರದ ಮಲೆ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಬಲೆ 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 ಕೊಟ್ಟಾರಿಪಾಲ್ ಪುಷ್ಪಾವತಿ ಬಾಲಪ್ಪ ಸುವರ್ಣರ್ನ ನಾವರದ ಮಲೆ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಸಂಪತ್ ಕುಮಾರ್ ಆ ಇರ್ಲೇನ ಗಿಡ ಮಂಚಿನ ಓಟಗಾರೆ. ಅಣ್ಣ ನಾಯರ್ ಪಕರ್ಲಿ ನಾಯರ್ ಪಕರ್ಲಿ ಜತ್ತಿ ಇರ್ಲಿನ ತಡಮಲ್ ಪರಿಚಯ ನಾಯರ್ ಪಕರ್ದು ಅಡಿಗೆ ಸರಿ ಮಲ್ತೊಂದು ನೋಡು. ಈರೊಂದು ಬರಿಕೋಲೆ ಓ ಅಣ್ಣ ಈರ ಪ್ರದರ್ಶನ ಹೊಂತ ಬಿದಾಯ್. ಅಜಿಲ ಮಗರು ಕೋಡಿ ಉಮೇಶ್ ಪಂಡಿತರ್ನ ನಾವರದ ಮಲ್ಲರಲು ಕರೆಗೆ ಜತ್ತೊಂದಿಲ್ಲ. ವಿಟ್ಲ ಕೊಡತ್ತವರು ಕಿಶೋರ್ ಆ ಇರ್ಲೆನ್ ಗಿಡವನಂಚಿನ ಓಟಗಾರೆ. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ನಾವರದ ಮಲ್ಲ ಜಾತಿಯರ್ಲು ಚಂದ್ರಕ್ಕರೆಡ್ತಾರ ಒಂದು ಲೇರು. ಒಂದೇ ಎದುರ್ಲೆ ತೊಲ್ಲೆನ? ಅಣ್ಣ ಅಡಿಗೆ ಸರಿ ಮಲ್ತೊಲ್ಲೇನ ಪಲ್ಲೆ ಅಡಿಗೆ ಪಲ್ಲೆ ಜತ್ತಿಯರ್ಲೆನ್ ತಡಮಲ್ ಪರಜ್ಜಿ. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಎ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಬಿ ಎರ್ಲು ಕರೆಗೆ ಜತ್ತೊಂದಿಲ್ಲ. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ ಒಂದನೇ ನಂಬರ್ದ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಎರಡನೇ ನಂಬರ್ದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾವರದ ಮಲ್ಲ ಜಾತಿಯರ್ಲು. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ನಾವರದ ಮಲ್ಲರ್ಲು. ಬೈಂದೂರು ವಿವೇಕ್ ಪೂಜಾರ್, ಅಳದಂಗಡಿ ಸತೀಶ್ ದೇವಾಡಿಗರು, ಮಾಸ್ತಿಕಟ್ಟೆ ಸ್ವರೂಪ್ ಕುಮಾರ್ ಆ ಎರಡನೇ ಗಿಡ ಮನುಷ್ಯನ ಓಟಗಾರರಾದ ಕರೆಗೆ ಜಾತೊಂದಿಲ್ಲ. ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರು ಈ ಕಂಬಳ ಕುಟುಂಬದ ಮಹಾಪೋಷಕರಾದ ಈ ಭಾಗದ ಒಂಜಿ ಅವೇತು ಎಡೆಡ್ಡೆ ಕಾರ್ಯಕ್ರಮ ಮಾತ ಆಯೋಜನೆ ಮಾಡ್ತದೆ. ವೈದಿಕ ವಿಧಾನೋಡು ದೇವರನ್ನು ಒಲಿಪಂಚಿನ ಅರ್ಚಕರಾದ ಸೇವೆಯನ್ನು ಮಲ್ತೊಂದು ಮತ್ತನಾರು ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರು ಈ ಪುರ್ತರು ನಾವರದ ಮಲ್ಲ ವಿಭಾಗ ಇರ್ಲೇನೆ ಕರೆಕ್ಟ್ ಜಬ ಸ್ವಲ್ಪ ಕರೆತ ಕರೆತ ಕರೆಕ್ಟ್ ಬರ್ಪುನಕುಲು ಒಂಚೂರು ದಂಡೆ ಬಿಡ್ದು ಬರೋಣ ನನಕುಲು ಮುಲ್ಪ ಏರ್ಲೈನ್ ಬಿಡ್ಪೇರು ದಂಡೆ ಬಿಡ್ದು ಬರೋಡು ಈ ಈ ಬೆರೆಟ್ ಬಲಿ ಅಣ್ಣ ನಿಕುಲು ನೇರ ಪಕರ್ಲಿ. ರೆಂಜಾಲ ಅಂಚಾರು ಶಾಂತರಾಜ್ ಚೇಂಡ್ರನ ನಾವರದ ಮಲ್ಲರ್ಲು ಕರೆಗೆ ಜೊತ್ತೊಂದುಲ್ಲ ಬಾರಾಡಿ ಭರತ್ ಕುಮಾರ ಐರ್ಲೆಂಡ್ ಗಿಡ ಮುಂಚಿನ ಓಟಗಾರ. ಅಣ್ಣ ಪಲ್ಲೆ ಅಡಿಗೆ ಸರಿ ಮಂತು ಪಲ್ಲೆ ಪಲ್ಲೆ. ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಲ್ ಪ್ರಸಾದ್ ಶೆಟ್ಟನ ಒಂಜನೇ ನಂಬರ್ದ ನಾಡ್ದಮಲ್ಲ ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಲ್ ಪ್ರಸಾದ್ ಶೆಟ್ಟನ ರಡನ ನಂಬರ್ದ ನಾವರದ ಮಲ್ಲರ್ಲು ಕರೆಗೆ ಜೊತ್ತೊಂದಲ್ಲ. ಕಟೀಲು ಕೊಡೆತ್ತೂರು ಎ, ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಲು ಬಿ. ವಿನೋದರು ಆ ಇರ್ಲೇನ್ ಗಿಡ ಮುಂಚಿನ ಓಟಗಾರರು ಕರೆಗೆ ಜೊತ್ತೊಂದಲ್ಲ. ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟನ ಮತ್ತೆ ಎದುರ್ಲೆತ್ತಲ್ಲ. ಎರ್ಮಾಳ್ ಕರ್ಣ ಪ್ರಭಾಕರ್ ಹೆಗ್ಡರ್ನ ಒಂದನೇ ನಂಬರ್ದ ನಾವರದ ಮಲ್ಲ. ಎರ್ಮಾಳ್ ಕರ್ಣ ಪ್ರಭಾಕರ್ ಹೆಗ್ಡರ್ನ ಎರಡನೇ ನಂಬರ್ದ ನಾವರದ ಮಲ್ಲರ್ಲು ಕರೆಗೆ ಜೊತ್ತೊಂದಲ್ಲ. ಎರ್ಮಾಳ್ ಎ, ಎರ್ಮಾಳ್ ಬಿ. ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರೆ ಹೊಕ್ಕಾಡಿಗೋಲಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರೆ, ಕೋರಿಂಜ ರೋಹಿಣಾತೆರೆ, ಬೈಂದೂರು ವಿಶ್ವನಾಥೆರೆ, ಮಂಜುನಾಥ್, ಬೈಂದೂರು ಮಂಜುನಾಥರ್. ಈ ಇರ್ಲೇನಗಿರಿ ಅವನಂಚಿನ ಓಟಗಾರರಾದ ಇರ್ಲೇನ ಜೊತೆಗೆ ಕರೆಗೆ ಜೊತ್ತೊಂದಲು. ಅಣ್ಣ ಪಲ್ಲೆ ಅಡಿಗೆ ಸರಿ ಮಂತು ಪಲ್ಲೆ ಪಲ್ಲೆ. ಜತ್ಕರ್ಲೆನ್ ತಡಮಲ್ಪರ ಜನ ಅಡಿಗೆ ಸರಿ ಮಂತೊಂದು ಪನೋಡು. ಪದವೋತ್ಪಾದದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ಸಾಹೇಬರ್ನ ನಾವರ್ದ ಮಲ್ಲ ವಿಭಾಗದ ಜತಿಯರ್ಲು. ಅಡಿಗೆ ಸರಿ ಕರಂದಲ ಬಿಟ್ಟುಮಾರ್ ನಿಖಿಲ್ ಭವಿಷ್ ಕುಮಾರನ ನಾವಕಮಲ್ಲ ವಿಭಾಗದ ಜತಿಯರ್ಲು. ಕಡಮಲ ಬಿಟ್ಟು ಕರೆಕ್ಟ್ ಬರ್ತಲ್ಲ. ಹಲೋ ಓವು ಅಣ್ಣ ನನ್ನ ನೇರ ಪಗಲೆ ನೇರ ಪಗಲೆ. ಎದುರ್ಲೆತ್ತಲ್ಲ. ಅಣ್ಣ ಒಂದು ಎದುರ್ಲೆ ತೊಲೆ ನಿಗ್ಲೆ ಏನ್ ಮಾಡ ಬೋಳದು ಗುತ್ತು ಸತೀಶ್ ಶೆಟ್ಟಣ ಒಂದನೇ ನಂಬರ್ದ ನಾವಿರ್ದ ಮಲ್ಲ. ಬೋಳದು ಗುತ್ತು ಸತೀಶ್ ಶೆಟ್ಟನ ಎರಡನೇ ನಂಬರ್ದ ನಾವಿರ್ದ ಮಲ್ಲರ್ಲು ಕರೆಕ್ಟ್ ಜಾತಂದಲ್ಲ. ಬೋಳದು ಗುತ್ತು ಎ, ಬೋಳದು ಗುತ್ತು ಬಿ. ತಿಂಗಳಾಡಿ ಪುಷ್ಪಾವತಿ ಬಾಲಪ್ಪ ಕರ್ನಾಟಕ ಪೂಜಾರಿನ ಪ್ರಶಸ್ತಿ ನವರಮಲ್ಲ ಕೊಳಕಿರುವತ್ತರು ಆನಂದೇರು ಅಂಚನೆ ಕಕ್ಕೆ ಪದವು ಪೆರ್ಗಾಲ್ ಕೃತಿಕ್ ಗೌಡ್ರು ಆ ಎರಡನೇ ಗಿಡವನಂಚಿನ ಓಟಗಾರನಾಗಲಿ. ಬೋಳದು ಗುತ್ತು ಸತೀಶ್ ಶೆಟ್ಟಣ ಒಂದನೇ ನಂಬರ್ದ, ಬೋಳದು ಗುತ್ತು ಸತೀಶ್ ಶೆಟ್ಟಣ ಎರಡನೇ ನಂಬರ್ದಿರ್ಲು ಕರೆಕ್ಟ್ ಜಾತಂದಲ್ಲ. ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ. ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನು ನಾವರ್ದಮಲ್ಲ ವಿಭಾಗದ ಒಂದನೇ ನಂಬರ್ ಜತ್ತಿರ್ಲು. ಮೂಡುಕೋಡಿ ಅತೆ. ವೇಣೂರು ಮುಡುಕೋಡಿ. ಮೂಡುಕೋಡಿ ಎ. ಒಂಚೂರು ಎದುರ್ಲೆತ್ತಲ್ಲ ನಿನಗೆ. ಬಲೆ ಹಳದಂಗಡಿ ಅರಮನೆ ಪ್ರೌಷ್ಟಿಲ್ ಅಜಿಲರ್ನ ನಾಮರದ ಮಲ್ಲ ವಿಭಾಗದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಹಳದಂಗಡಿ ಅರಮನೆ ಪ್ರೌಷ್ಟಿಲ್ ಅಜಿಲರ್ನ ನಾಮರದ ಮಲ್ಲ ವಿಭಾಗದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಹಳದಂಗಡಿ ಗಿರೀಶ್ ಕುಮಾರ್ ಆ ಇರ್ಲಿನ್ ಗಿಡವನಂಚಿನ ಓಟಗಾರ. ಅಜಿಲ ಮುಗರಕೋಡಿ ಉಮೇಶ್ ಪಂಡಿತರ ನಾಮರದ ಮಲ್ಲರು. ಅಜಿಲ ಮುಗರಕೋಡಿ ಉಮೇಶ್ ಪಂಡಿತರನ್ನ. ಬಂಗಾಡಿ ಪರಮೇರು ಲಕ್ಷ್ಮೀನಿವಾಸ ಉದಯ ಕುಮಾರಣ ಎ, ಬಂಗಾಡಿ ಪರಮೇರು ಲಕ್ಷ್ಮೀನಿವಾಸ ಉದಯ ಕುಮಾರಣ ಬಿ ಎರಲು ಕರೆಗೆ ತಂದಲ್ಲ. ಬಂಗಾಡಿ ಪರಮೇರು ಎ, ಬಂಗಾಡಿ ಪರಮೇರು ಬಿ. ವಾಲ್ಪಾಡಿ ಶಂಕರ್, ವಾಲ್ಪಾಡಿ ಅಳಿಯೂರು ರಾಜೇಶ್ವರಿ ಆ ಎರ್ಲಿನ ಗಿಡಮಂಚಿನ ಕೋಟಗಾರನಾಗಲಿ. ವಾಲ್ಪಾಡಿ ಶಂಕರ್ ಬೊಕ್ಕ ಅಳಿಯೂರು ರಾಜೇಶ್ವರಿ. ಏಳೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ನಾಲ್ಕು ಮಲ್ಲ ನಂಬರ್ದ. ಏಳೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ರಡ ನಂಬರ್ದ ನಾವರ್ದ ಮಲ್ಲ. ಏನೂರು ಮೂಡುಕೋಡಿ ಬಿ. ಪತ್ತಲಿ ಈಗಲೂ ಓಲಾರ ಆತು ದೂರ ಊತೊಂದುಲ್ಲಾರ. ಸಾನೂರು ಸುಂದರಕ್ಕೆ ಆಚಾರಣ ಒಂದನೇ ನಂಬರ್ದ. ಸಾನೂರು ಸುಂದರಕ್ಕೆ ಆಚಾರಣ ಎರಡನೇ ನಂಬರ್ದಿರಲು. Sanoor A, Sanoor B. Jagadish ಜಗ್ಗೋ ಜಗ್ಗೋ. ನನ್ನ ಅಕ್ಕ ಪವನ್ ಈ ತರಕ್ಕೆ ಬರು. ಕಟೀಲು ಕೊಡುತ್ತಿರ್ತಿನ್ನಕ್ಕೆ ಪ್ರಸಾದ್ ಶೆಟ್ಟಿನ ಒಂದನೇ ನಂಬರ್ದ ನಾವರ್ದಮಲ್ಲ. Ujire Spandan ಆ ಇರ್ಲೆನ್ ಗಿಡ ನಂಚಿನ ಓಟಗಾರೆ ಸಾನೂರದ ಇರ್ಲೆನ್ ಗಿಡ ನಂಚಿನ ಓಟಗಾರೆ ನಿಗಲ ಬುದರಿಂಚ ಹೊಸ ಜವಳಿ ಆದಿ ಉಡುಪಿದ ಕೊಡಂಕೂರದ ಹೊಸ ಜವಳಿ ಐರ್ಲೆಂಡ್ ಗಿಡವರ ಕರೆಗೆ ಜಾತೊಂದುಲ್ಲೆರ್ ಸಾನೂರದ ಐರ್ಲೆಂಡ್. ರೆಂಜಾಲ ಅಂಚಾರು ಶಾಂತರಾಜ್ ಜೇಂದ್ರನ ನಾವರದ ಮಲ್ಲರು. ರೆಂಜಾಲ ಅಂಚಾರು ಶಾಂತರಾಜ್ ಜೇಂದ್ರನ ನಾವರದ ಮಲ್ಲ. ರೆಂಜಾಲ ಕುತ್ರಾಡಿ ವಿದ್ಯಾನಂದ ಹೆಗ್ಡರ್ನ ನಾವರದಮಲ ವಿಭಾಗದವರು ಕರೆಗೆ ಜತ್ತೊಂದಿಲ್ಲ. ಕರಿಣ ಕಂಬಳದ ನಾವರದಮಲ ವಿಭಾಗದ ರಡನೆ ಬಹುಮಾನ ತೀರ್ಪಡೆಯವರು ರೆಂಜಾಲ ಕುತ್ರಾಡಿ ವಿದ್ಯಾನಂದ ಹೆಗ್ಡರ್ನ ನಾವರದ ಮಲ್ಲ ವಿಭಾಗದವರು ಕರೆಗೆ ಜತ್ತೊಂದಿಲ್ಲ. ಸುದರ್ಶನ್ ರೀ ಆ ಇರ್ಲೆಂಡ್ಗೆ ಅವನಚ್ಚಿನ ಓಟಗಾರರು. ನೂಜಿಪ್ಪಾಡಿ ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರಣ ಎ ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರಣ ಬಿ ಎರ್ಲು ಕರೆಗೆ ಜೊತ್ತೊಂದಲ್ಲ. ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರಣ ಒಂದನೇ ನಂಬರ್ದ ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರಣ ಎರಡನೇ ನಂಬರ್ದಲ್ಲೂ ಕರೆಗೆ ಜೊತ್ತೊಂದಲ್ಲ. ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರೆ ಪಣಪಿಲ ಪ್ರವೀಣ್ ಕೋಟ್ಯಾನ್ರಿ, ಬಂಗಾಡಿ ಹಮೀದರಿ, ಹೊಸಜವಣೆ ಕಮಲದ ಓಟಗಾರೆ, ಕೂಳೂರು ರಕ್ಷಿತ್ ಶೆಟ್ಟಿ ಆ ಇರ್ಲೆಂಡ್ ಗ್ರಾಮನಂಚಿನ ಓಟಗಾರರಲ್ಲಿ. ಮಂಗಲ್ಪಾಡಿ ರಕ್ಷಿತ್ ಆ ಇರ್ಲೆಂಡ್ ಗ್ರಾಮನಂಚಿನ ಓಟಗಾರನಾಗಲಾದೆ ಕರೆಗೆ ಜೊತ್ತೊಂದಲ್ಲ. ಬಲೆ ಕಳಾಯಕ್ಕೊಮ್ಮೇಲೆ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ್ನ ನಾವರದಮಲ ವಿಭಾಗದವರು ಕರೆಗೆ ಜೊತ್ತೊಂದಲ್ಲ. ಕಳಾಯಕ್ಕೊಮ್ಮೇಲೆ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ್ನ ನಾವರದಮಲ ವಿಭಾಗದವರು ಕರೆಗೆ ಜೊತ್ತೊಂದಲ್ಲ. ಕೋರಿಂಜೆ ಹೊಸಮನೆ ಅರುಣ್ ಕುಮಾರ್ ಆ ಇರ್ಲೆಂಡ್ ಗಿಡವನ ಓಟಗಾರ. ಹಳದಂಗಡಿ ದಿನೇಶನ್ ಅಂಚನೆ ಕೋರಿಂಜೆ ಹೊಸಮನೆ ಅರುಣ್ ಕುಮಾರ್ ಕಲಾಯ ಕೊಂಬಲ್ ಕಣ್ಣ ಪ್ರಭಾಕರ್ ಒಂದನೇ ನಂಬರ್ ನಾವರದಮಲ್ಲ. ಎರ್ಮಾಲ್ ಎರ್ಮಾಲ್ ಎ ವೇಣೂರು ಗುಂಡೂರಿ ಕೊಡಂಗೆ ಶಾಂತರಾಜ್ ಚೇಂದ್ರನ ಒಂದನೇ ನಂಬರ್ದ ವೇಣೂರು ಗುಂಡೂರಿ ಕೊಡಂಗೆ ಶಾಂತರಾಜ್ ಶೆಂಟ್ರನ ರಡ ನಂಬರ್ದರ್ಲು ಕರೆಗೆ ಜತ್ತೊಂದಲ್ಲ. ವೇಣೂರು ಗುಂಡೂರಿ ಎ, ವೇಣೂರು ಗುಂಡೂರಿ ಕೊಡಂಗೆ ಬಿ, ಬಡ್ಕಳ ಹರೀಶ್ ಅಂಚನೆ ಬಾರಾಡಿ ಪ್ರಶಾಂತಿರಿ ಆ ಇರ್ಲೇನ್ ಗಿಡ ಮುಂಚಿನ ಓಟಗಾರನಾಗಲಾದ ಕರೆಗೆ ಜತ್ತೊಂದಲ್ಲ. ಬಡ್ಕಲ ಹರೀಶ್, ಬಾರಾಡಿ ಪ್ರಶಾಂತ್ ಇಡೀ ಕೇಂದ್ರ ಜಾಗ. ಕಟೀಲು ಕೊಡತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟರ್ ಎರಡನೇ ನಂಬರ್ ಅವರಲ್ಲ. ಕಟೀಲು ಕೊಡತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟರ್ ಎರಡನೇ ನಂಬರ್ ಕಟೀಲು ಕೊಡತ್ತೂರು ಕಿನ್ನಚ್ಚಿಲು ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದ ಮಲ್ಲ ಜತ್ತಿಯರ್ಲು. ಕಟೀಲು ಕೊಡತ್ತೂರು ಕಿನ್ನಚ್ಚಿಲು ಬಿ. ಕರಗಿಜಪುರ ಭಾಗ್ಯದ ನಗಲನ್ನ ತಡಮಲ್ಪಂದೆ ಬರೋಡು. ಎರ್ಮಾಳ್ ಕರ್ಣ ಪ್ರಭಾಕರ್ ಹೆಗಡೆ ಎರಡನೇ ನಂಬರ್ ಅವರದಲ್ಲ. ಎರ್ಮಾಳ್ ಕರ್ಣ ಪ್ರಭಾಕರ್ ಹೆಗ್ಡರ್ನ ಎರಡನೇ ನಂಬರ್ದ ನಾವರ್ದ ಮಲ್ಲ ಜತ್ತಿಯರ್ಲು. ಎರ್ಮಾಳ್ ಎರ್ಮಾಳ್ ಬಿ. ಕನಕಜಪ್ಪರ ಭಾಗ್ಯದ ನಗಲನ್ನ ತಡಮಲ್ಪಂದೆ ಬರೋಡು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಣ ಒಂಜನ ಬರ್ದ ನಾವರ್ದ ಮಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಣ ರಡ ನಂಬರ್ದ ನಾವರ್ದ ಮಲ್ಲ ಕರೆಗೆ ಜತ್ತೊಂದಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಣ ಎ, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಣ ಬಿ. ಬಂಗಾಡಿ ಪರಂಬೈರು ಲಕ್ಷ್ಮೀ ನಿವಾಸ ಉದಯ ಕುಮಾರನ ಒಂಜನೇ ನಂಬರ್ ನಾವರ್ದ ಮಲ್ಲ. ಬಂಗಾಡಿ ಪರಂಬೈರು ಎ. ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರ್ಲ, ಒಂಟಿಕಟ್ಟೆ ಮೂಡಬಿದ್ರೆ ಒಂಟಿಕಟ್ಟೆ ನಿತೇಶ್ ಇರಲ್ಲ ಆ ಎರಡನೇ ಗಿಡ ಮುಂಚಿನ ಓಟಗಾರನಾಗಲ ಅದೇ ಕರೆಗೆ ಜೊತ್ತೊಂದಲೆ. ಹಲೋ, ಚಾನ್ಸ್ ಹಾಕ್ಲಿಲ್ಲ. ಅಣ್ಣ ಕರೆಗೆ ಜಪ್ಪರ ಬಾಕಿ ಎತ್ತನಾಗಲಿ ಕೂಡ್ಲೆ ಬರೋಡು. ಕರೆಕ್ಟ್ ಇತ್ತಿನೇರು ಮಿತ್ತು ಬರೋ ದುಂಬು ನಾವರದ ಮಲ್ಲ ವಿಭಾಗದ ಚಾನ್ಸ್ ಅವರದು ದುಂಬು ಚಾನ್ಸ್ ಸುರು ಅವರ ದುಂಬು ಕರೆಗೆ ಜಪ್ಪರ ಬಾಕಿ ಇತ್ತನಗಲನ್ನ ಕೂಡ್ಲೆ ಬತ್ತದ ಜತದವ್ರು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಒಂದನೇ ನಂಬರ್ ನಾವರ್ದಲ್ಲ. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂದನೇ ನಂಬರ್ದ ನಾವರದ ಮಲ್ಲ. ಚಂದ್ರ ಕರೆಕ್ಟ್ ಬರೋದು ಪಡ. ಬೋಳದ ಗುತ್ತು, ಬೋಳದ ಗುತ್ತು, ಬೋಳದ ಗುತ್ತು ಎ ಯಾವ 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 ಕೃತಿಕ್. ವೇಣೂರು ಪೆರ್ಮಡ ಕಂಬಳ ಕಂಬಳ ಈ ಒಂದು 30ನೇ ವರ್ಷದ ಕಂಬಳೋತ್ಸವಗ ಕಂಬಳ ಕ್ಷೇತ್ರದ ಮಹಾಪೋಷಕರು ನಿವೃತ್ತ ದಕ್ಷ ಅರಣ್ಯ ರತ್ನಾಕರ್ ಸಂರಕ್ಷಣಾ ಅಧಿಕಾರಿ ಯುವಕರನ್ನ ಮಾರ್ಗದರ್ಶಕರು ಹಲೋ ಒಂದು ನಿಮಿಷ ಅಂಜನಿ ಶ್ರೀ ಗುರುದೇವ ವಿವಿಧೋದ್ದೇಶ ಸಹಕಾರ ಸಂಘ ನಿಯಮಿತ ಬೆಳ್ತಂಗಡಿತ್ತ ಹಲೋ ಸುದೀಪ್ ಗುರುಕಾರಿ ಶ್ರೀ ಪದ್ಮನಾಭ ವಾಣಿಜ್ಯ ಮೇರು ಮತ್ತರ್ಮದ ಬಿತ್ತ ಚಾವಡಲಿರು ಮೇರೆಗೆ ಅರ್ಥ ಪಿರ್ತಿದ ಸೊಲ್ಮಿನ ಸಂದೈತ ಮಲ್ತೊಂದುಲ್ಲ ಸಮಸ್ತ ಕಂಬಳಾಭಿಮಾನಿಲ ಪರವಾದ ಅಂಚನೆ ಕಂಬಳ ಸಮಿತ ಪರವಾದ ಅರೆಗೆ ಉಡಲ್ ದಿಂಜಿನ ಸೊಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಮೋಗ ಅಡುಕೊಂದುಲ್ಲ ಶ್ರೀತರೆಗೆ ಈ ಒಂಜಿ ಕಂಬಳ ಸಮಿತಿದ ಗುರುಕಾರಿ ನಿತೀಶ್ ಹೆಚ್ ಮೇರು ಶಾಲು ಪಾರ್ದು ಈ ಒಂಜಿ ಲೇಸಿಗೆ ಮೋಕೆಡೆ ಎತ್ಕೊಂಡು ಪಣದಾರಡ ಭಿನ್ನೈತೊಂದುಲ್ಲ ಅಂಜನೆ ಕುಡರಿ ಮಲ್ಲ ಬಿನ್ನೆ ಮೋಣಪ್ಪ ಪೂಜಾರಿ ಕಡಂತ್ಯಾರು ವಿಶೇಷ ಅಧಿಕಾರಿ ಶ್ರೀ ಗುರುದೇವ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಬೆಳ್ತಂಗಡಿ ಮೇರ್ಲ ಮಿತ್ತ ಚಾವಡದ ಬಾಮಡುಲ್ಲೇರು ಮೇರೆಗ್ಲ ಅರ್ಥ ಬಿರ್ತಿದ ಸೊಲ್ಮೇಲೆ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಮೋಕೆಡೆದುಕೊಂದುಲ್ಲ ಶ್ರೀತೆರೆಗೆ ಕಂಬಳ ಸಮಿತಿದ ಗುರುಕಾರಿ ನಿತೀಶ್ ಹೆಚ್ ಮೇರೆ ಗೌರವದ ಶಾಲು ಪಾರ್ದು ಈ ಒಂಜಿ ಲೇಸಿಗೆ ಮೋಕೆಡೆದುಕೊಂಡು ಪಣದು ಅರಡ ಭಿನ್ನೈತೊಂದುಲ್ಲ. ಕಂಬಳ ಕ್ಷೇತ್ರದ ಮಹಾಪೋಷಕರು ಶ್ರೀ ಗುರುದೇವ ವಿವಿಧೋದ್ದೇಶ ಸಹಕಾರ ಸಂಘದ ನೆತ್ತ ಗುರುಕಾರಿ ಶ್ರೀ ಪದ್ಮನಾಭ ವಾಣಿಜ್ಯ ಮೇರೆಗೆ ಯೋನಿ 30 ವರ್ಷದ ವೇಣೂರು ಪೆರ್ಮುಡ ಕಂಬಳದ ಸೂರ್ಯಚಂದ್ರ ಕಂಬಳದ ಸಭೆ ನಿಂಪುಗು ಬೋಡಾದೆ ಕೇಳ ಕಾಶಿಪಟ್ನ ನಿಂಪುದ ಕಾಣಿಕೆನ ಪಟ್ಟೊಂದುಲೇರು ನಾವರದ ಮಲ್ಲ ಕರಗಿದೆ ತೊಂದಲ್ಲ ಕೇಳ ಶೇಖರ್ ಕುಕ್ಕೇಡ್ ಮೇರೆ ಪದ್ಮನಾಭ ವಾಣಿಜ್ಯ ಮೇರೆಗೆ ನಿಂಪುದ ಕಾಣಿಕೆಯನ್ನು ಕೊರದು ಸುರೇಶ ಯೋಜಿ ಲೇಸದ ಪರವಾದ ಹಿರಿಯರು ಮಾರ್ಗದರ್ಶಕರು ಶ್ರೀ ಪದ್ಮನಾಭ ವಾಣಿಜ್ಯ ಮೇರೆಗೆ ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದ ಮಲ್ಲ ಬೋಳದ ಗುತ್ತು, ಬೋಳದ ಗುತ್ತು, ಬೋಳದ ಗುತ್ತು ಬಿ ಪದ್ಮನಾಭ ವಾಣಿಜ್ಯ ಮೇರೆಗೆ ಯೋಜಿ 30 ವರ್ಷದ ಕಂಬಳೋತ್ಸವದ ಪ್ರಯುಕ್ತವಾದ ನೆಂಪುದ ಕಾಣಿಕೆ ಕಂಬಳ ಕ್ಷೇತ್ರದ ಮಹಾ ಪೋಷಕರ್ಲಂದು ಯುವಕರನ್ನ ಮಾರ್ಗದರ್ಶಕರ್ಲಂದು ಅಂಜನೆ ಬೆಳ್ತಂಗಡಿ ಗುರುದೇವ ಬ್ಯಾಂಕ್ದ ಅಧ್ಯಕ್ಷರ್ಲಂದು ಶ್ರೀ ಪದ್ಮನಾಭ ವಾಣಿಜ್ಯ ಮೇರೆಗೆ ಸೊಲ್ಮಿನ ಸಂದೈತ ಮಲ್ತೊಂದುಲ್ಲ. ಬಂಗಾಡಿ ಪರಂಬೇರು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ ಕುಮಾರನ ರಡನೆ ನಂಬರ್ದ ನಾವರ್ದಮಲ್ಲ. ಬಂಗಾಡಿ ಪರಂಬೇರು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ ಕುಮಾರನ ರಡ ನಂಬರ್ದ ನಾವರ್ದಮಲ್ಲ ಜತ್ತಿರ್ಲು ಚಂದ್ರ ಕರಿಟ ಬರೊಂದಿಪ್ಪಣ ಬಂಗಾಡಿ ಪರಂಬೇರು ಬಿ ಹಲೋ ಸೂರ್ಯಕರಕ್ಕೆ ಚಾನ್ಸ್ ಇರಲಿಲ್ಲ. ಹಲೋ ಸರ್, ಗೇಟ್ ಜವಾಬ್ದಾರಿ ಬರೋಡಿ. ಹಾಂ, ಉಳ್ಳೇರು ಉಳ್ಳೇರು ಏ ಉಳ್ಳೇರುತ್ತಾ? ಹಲೋ, ಕೆ 19 ಎಂ ಎಂ 1020 ನಂಬರ್ದ ಗಾಡಿ ಸಂತೆದ ನಡುಟುಂಡು. ಹೌದಲ್ಲ, ಸಂತೆದ ನಡುಟು ಇತ್ತು. ತೊಂದರೆ ಉಂಡು. ಅಂಚಾದಿ ಪುನಗ ಸಂತೆದ ನಡುಟು ಇತ್ತಿನ ಗಾಡಿ ನಾಲ್ ಪಡೆದೆಪ್ಪುಡು. ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರನ ಒಂಜನೇ ನಂಬರ್ದ ಆವರ್ತಮಲ್ಲ. ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರನ ಒಂಜನೇ ನಂಬರ್ದ ಆವರ್ತಮಲ್ಲ. ಚಂದ್ರ ಕರೆಕ್ಟ್ ಬರೋದಿಪ್ಪಣ. ನೂಜಿಪ್ಪಾಡಿ ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರನ. ಹಲೋ, ನಾವರ್ದಮಲ್ಲ ವಿಭಾಗ ಇನ್ನಿತ ತೊಟ್ಟು 20 ವರ್ಮ ಜೊತೆ ಭಾಗವಹಿಸುವುದಿಲ್ಲ. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರೇಣ, ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟಣ, ಪದವಪಾಳದ ಮರ ಭಾರತ್ ಸುಪಾರಿ ಇಮ್ರಾನ್ರೇಣ, ಕಡಂದಲ ಮಿತ್ತಮಾರು ನಿಖಿಲ್ ಭವಿಷ್ ಕುಮಾರೇಣ, ಕೊಟ್ಟಾರಿಪಾಲು ಪುಷ್ಪಾವತಿ ಬಾಲಪ್ಪ ಸುವರ್ಣೇರ್ನ, ಅಜಿಲಮಗರ ಕೋಡಿ ಉಮೇಶ್ ಪಂಡಿತೇರ್ನ, ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ ಎ, ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ ಬಿ, ಡೆಂಜಾಲ್ ಅಂಚಾರು ಶಾಂತರಾಜ್ ಜೈನ್ರೇಣ, ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಲು ಪ್ರಸಾದ್ ಶೆಟ್ಟನ ಎ, ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಲು ಪ್ರಸಾದ್ ಶೆಟ್ಟನ ಬಿ, ಎರ್ಮಾಲ್ ಕರ್ಣ ಪ್ರಭಾಕರ್ ಹೆಗ್ಡರ್ನ ಎ, ಎರ್ಮಾಲ್ ಕರ್ಣ ಪ್ರಭಾಕರ್ ಹೆಗ್ಡರ್ನ ಬಿ, ಬೋಳದಗುತ್ತು ಸತೀಶ್ ಶೆಟ್ಟನ ಎ, ಬೋಳದಗುತ್ತು ಸತೀಶ್ ಶೆಟ್ಟನ ಬಿ, ಅಳತಂಗಡಿ ಅರಮನೆ ಪ್ರೌಷ್ಟಿಲ್ ಅಜಿಲೇರ್ನ, ಬಂಗಾಡಿ ಪರಮೇರು ಲಕ್ಷ್ಮೀನಿವಾಸ ಉದಯಕುಮಾರನ ಎ, ಬಂಗಾಡಿ ಪರಮೇರು ಲಕ್ಷ್ಮೀನಿವಾಸ ಉದಯಕುಮಾರನ ಬಿ, ಸಾನೂರು ಸುಂದರ ಕೆ ಆಚಾರ್ಯನ ಎ, ಸಾನೂರು ಸುಂದರ ಕೆ ಆಚಾರ್ಯನ ಬಿ, ರೆಂಜಾಲ ಕುದ್ರಾಡಿ ವಿದ್ಯಾನಂದ ಹೆಗ್ಡೇರ್ನ, ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರನ ಎ, ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರನ ಬಿ, ಹಳದಂಗಡಿ ಅರಮನೆ ಡಾಕ್ಟರ್ ಪ್ರೌಷ್ಟಿಲ್ ಅಜಿಲೇರ್ನ, ನೂಜಿಪ್ಪಾಡಿ ಎ, ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರನ ಬಿ, ಕಲಾಯ ಕೊಮ್ಮೇಲುಗುತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರಣ, ವೇಣೂರು ಗುಂಡೂರಿ ಶಾಂತರಾಜ್ ಜೈನ್ರಣ ಎ, ವೇಣೂರು ಗುಂಡೂರಿ ಶಾಂತರಾಜ್ ಜೈನ್ರಣ ಬಿ, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಭಂಡಾರಣ ಎ, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಭಂಡಾರಣ ಬಿ, ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಯ್ಬೆರ್ನ. 20 ವರ್ಮ ಜೊತೆ ಇರಲು ನಾವೆರದ ಮಲ ವಿಭಾಗ ನಿಂತು ಕೊಟ್ಟು ಭಾಗವಹಿಸೊಂದಿಲ್ಲ. ನಿಗಲಿ ಈತ್ ಪೊರ್ತು ದಾನೆ ಅವಳು ಚಾನ್ಸ್ಗೆ ಸುರು ಅದನ್ನ ತಯಾರಾವೊಂದುಲ್ಲೇರು. ಈ ಒಂಜಿ 30 ವರ್ಷದ ಅವು ಗೊತ್ತುಂಡು ವೇಣೂರು ತಡದ ಎಂದು ಕೇಳಿ ಪೆರ್ಮುಡ ಬಲೆ, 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 ಬಲೆ. ಕಂಬಳ ಸೋಗು ಮುಸ್ತಫಾ 3 ಕೋಡಿ ಉದ್ಯಮಿಗಳು ಅಂಜನೆ ಎರುತ ಯಜಮಾನರು ಮೇರೊಂಜಿ ಈ ಒಂಜಿ ಕಂಬಳ ಸೋಗ ಆಗಮಿಸಿದರೆ ಮೇರೆಗೆ ಅರ್ತಿ ಬಿಟ್ಟಿದ ಮಾಣಿಸಾಗುವ ಸೋಮನ ಸಮನೆ. ಸಂಗೀತ ಮಲ್ತೊಂದು ಈ ಒಂಜಿ ಉಮೇಶ್ ಲೇಸಿಗೆ ಮಾಬಲ್ ಶೆಟ್ಟನ ಭಜನೆ ಮೋಕೆಡ್ ನಮರ್ದ ಉಪ್ಪೊಂದುಲ್ಲ. ನಾಮಲ್ಲ. ಶ್ರೀಯುತರಿಗೆ ಸಂತೋಷ್ ಮೇರು ಮಾಣಿಸಾಗುವ ಸಮನೆ. ಶಾಲ್ ಪಾರ್ದು ಉಮೇಶ್ ಮಾಬಲ್ ಶೆಟ್ಟನ ಮೋಕೆಡ್ ಈ ರಡನೆ ಒಂಜಿ ನಮರ್ದ ಲೇಸಿಗೆ ಬಲೆ, ಬಲೆ, ಎತ್ಕೊಂಡು ಬಲೆ. ಬಂದು ಭಿನ್ನಾಯ್ತೊಂದುಲ್ಲ. ರಡನೆ ನಮರ್ದ ನಾವರ್ದ ಮಲ್ಲಿರಲು ಕರಗಿ ಜಾತೊಂದುಲ್ಲ. ಮಾಣಿಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ಟನ ಎ, ಮಾಣಿಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ಟನ ಬಿ ಎರ್ಲು ಕರಗಿ ಜಾತೊಂದುಲ್ಲ. ಓಟಗಾರರಾದ ಪಟ್ಟೆ ಗುರುಚರಣ್ ಅಂಚನೆ ನಕ್ರೆ ಪವನ್ ಕುಮಾರ್ ಆ ಇರ್ಲನ್ ಗಿಡವನಂಚನ ಓಟಗಾರನಾದ ಕರಗಿ ಜಾತೊಂದುಲ್ಲೇರು. ಸುಂದರ ಕೆ ಆಚಾರ್ಯನ ನಾವರ್ದ ಮಲ್ಲರು. ಸಾನೂರು ಸುಂದರ ಕೆ ಆಚಾರ್ಯನ ನಾವರ್ದ ಮಲ್ಲ ಏನಬಿಯ ಎ, ಸಾನೂರು ಸಾನೂರು ಎ. ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರೇ ನಕ್ರೆ ಜಯಕರ ಮಡಿವಾಳ್ರಲ್ಲ ಇರ್ಲನ್ನ ಜೊತೆ ಕರಗಿ ಜಾತೊಂದುಲ್ಲೇರು. ಅಣ್ಣ ಸೀದಾ ಬೋರ್ಡ್, ಸೀದಾ ಬೋರ್ಡ್ ಬಲ್ಲಿ ಅಣ್ಣ. ವ್ಯವಸ್ಥಾಪಕನಾಗ್ಲಿ ಶಾಲ್ ಪಾಡು ಆಗ್ಲಿ ಗೌರವದ. ನೂಜಿಪ್ಪಾಡಿ ಪ್ರೇಮ್ ಕುಮಾರ್ ಅನ್ನು ಎರಡನೇ ನಂಬರ್ ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರಣ ನಾವರ್ದಮಲ ವಿಭಾಗದ ಜೊತೆಯವರು ನೂಜಿಪಾಡಿ ಪ್ರಣಮ್ ಕುಮಾರಣ. ಎಂಜಿ 30 ವರ್ಷದ ವೇಣೂರು ಪೆರ್ಮುಡ ಕಂಬಳೋತ್ಸವಗ್ ವಿಶ್ವನಾಥ್ ಪೂಜಾರಿ ದಡ್ಡಲ್ ಪಲ್ಕೆ ಮಾಜಿ ನಿರ್ದೇಶಕರು ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ ಮೇರೆ ಆಗಮಿಸಿದರು. ಮೇರೆಗೆ ಅರ್ಥ ಪಿರ್ತಿದ ಸುಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಕಂಬಳೋತ್ಸವಗು ಮಾತಾ ಕಂಬಳ ಅಭಿಮಾನಿಗಳ ಪರವಾದ ಅಂಚಿನೆ ಕಂಬಳ ಸಮಿತಿದ ಪರವಾದ ಮೋಕೆಡೆದುಕೊಂದುಲ್ಲ. ಶ್ರೀತರಿಗೆ ಮಹಾಬಲ ಮಹಾಬಲ ಮೇರೆ ಶಾಲು ಪಾರ್ದು ಒಂಜಿ ಲೇಸಿಗೆ ಮೋಕೆಡೆದುಕೊಂಡು ಪಣದಾರಡ ಭಿನ್ನೈತೊಂದುಲ್ಲ. ಹಲೋ. ತಿಂಗಳಾಡಿ ಬಾಲ ರೋಹಿತ್ ಬಂಗೇರಣ್ಣ ಅವರ. ತಿಂಗಳಾಡಿ ಬಾಲಯ್ಯ ರೋಹಿತ್ ಬಂಗೇರಣ್ಣ ನಾವರ್ದಮಲ ವಿಭಾಗದವರು. ಹಲೋ. ಕಂಬಳ ಕ್ಷೇತ್ರದ ಸಾಧನೆ ಮಾಡಿದ ಗುರುತಿಸದೆ ಇನ್ನು ಕ್ರೀಡಾರತ್ನ ಪ್ರಶಸ್ತಿ ಪಡೆದು ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ಮಾತ್ರ ಕೊರ್ದು ಗೌರವಿಸ ಹೊಂದಲೇರು. ಕಂಬಳ ಕ್ಷೇತ್ರಡು ಮಲ್ಲೊಂಜಿ ಹಿರಿಮೆದ ಪಟ್ಟ ಬೊಕ್ಕೊಂಜಿ ಮಲ್ಲ ಹಿರಿಮೆದ ಗೌರವ. ಅಡ್ಡಪಲಾಯ್ದು ವಿಭಾಗದ ಎರ್ಲಿನ ಗಿಡದ ಅವೇತು ಬಹುಮಾನ ಪಡಿನಾರು ಇಂಚ ಪಡೆದ ಬೊಕ್ಕ ಅಡ್ಡಪಲಾಯ್ದು ವಿಭಾಗದ ಇರುತ್ತ ಯಜಮಾನರಾದ ಕಮಲ ಕುಟ್ಟಡು ಭಾಗವಹಿಸುವ ನಿಪುಣರು. ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು ನಾರಾವಿ ಯುವರಾಜ್ ಏನ್ರಿ ಕಡೆ ಬರ್ತಿದ್ದೀರಿ. ಈ ಪುರ್ತುಡು ನಮ್ಮಪ್ಪ ಜೊತೆ ಒಂದು ನಾರಾವಿ ಯುವರಾಜ್ ಏನ್ರಿ ಸಜ್ಜನ ಸಮಸ್ತ ಬಂಧುಗಳ ಪ್ರಭಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತದೆ. ಸಾನೂರು ಸುಂದರಕ್ಕೆ ಆಚಾರ್ಯನ ಎರಡನೇ ನಂಬರ್ ನಾವರ್ದಮಲ್ಲ. ಸಾನೂರು ಸುಂದರಕ್ಕೆ ಆಚಾರ್ಯನ ಸಾನೂರು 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 ಬಿ ಯಾವ ಬುಡ್ಪಾಡ್ಚ ಒಂಜಿ ನಿಮಿಷ ಬುಡ್ಪಾಡ್ಚಿ ಸುದೀಪೇರ ಓ ಸುದೀಪೇರ ಹಲೋ. ಇರ್ ಉತ್ತರ ಕೊರಿಯರ್ ನನಗೆ ಗೊತ್ತಮ್ಮ ನೀರೇ ಕೇಳಿ ನಂದು. ಸರಿ ಸರಿ. ಕೆ 19 ಎಂ ಎಂ 1020 ನಂಬರ್ದೊಂದು ಗಾಡಿದ ಒಂಜಿ ಗಾಡಿ ಅಲ್ಪ ದೆಪ್ಪೊಡು ಎಂ ಜಿ ಗಾಡಿ ಎಕಡ್ದೊಕ್ಕ ಪನೊಂದುಲ್ಲನ ನಿಗಲಿ ಗಾಡಿ ದೀತಾರೆ ಬ್ಯಾರದಾಗ್ಲಿಗೆ ತೊಂದರೆ ಒಂದುಂಟು ನಿಗ್ಲ ಗಾಡಿ ಇರ್ತಾವ. ಅಲ್ಲ ಬಲೆ ಸೂರ್ಯಕರಕ್ಕೆ ಚಾನ್ಸ್ ನಿಲ್ಲುತ್ತಾರೆ ಬಲೆ. ಅಲ್ಲ ಸೂರ್ಯಕರಕ್ಕೆ ಚಾನ್ಸ್ ನಿಲ್ಲುತ್ತಾರೆ ಬಲೆ. ಬುಡ್ಪವರ್ಚಿ ರತ್ನಾಕರ್ ರತ್ನಾಕರ್ ಆತ ಯಾವಂಡ ಅಡೆ ಯಾವಂಡ ಅಡ್ಡ ಬುಂಡ ನೀರೆಲ್ಲಿ. ಹಲೋ ಆ ಮೆಷಿನ್ ಇತ್ತೆ ಬಯ್ಯಾನಾಗ್ತಾನೆ ಕಟ್ಟಿನಿ ಓ. ಹಲೋ ಸರ್ ಸರ್ ನಾವರ್ದ ಚಾನ್ಸ್ ಬೇಕಾದೆ. ಪನ್ಪ ನಾಯರ್ದಲ್ಲಿ ಪಕ್ಕದ ಸಾಲ್. ಹಾ. ರಥಕ್ಕೆ ರಾಂಡ. Hello ಗುಡ್ಬಾಲ್ಯಾ ಪನ್ನಡತಿ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜೋರಪ್ಪ ಪೂಜಾರಿ ನಾಮಕಮಲ್ಲ ಚಂದ್ರಕಟ್ಟ ಬರಲಿಪ್ಪನ ಕಳೆ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಯಾರಪ್ಪ ಪೂಜಾರಿ ನಾರದಮಲ್ಲ ಕಳಾಯ ಕೊಂಬೇಲು ಗುತ್ತು ಕೊಂಬೇಲ್ ಗುತ್ತು ಕೊಂಬೇಲ್ ಗುತ್ತು ಯಾವಿ ಹಲೋ ಮುಪ್ಪನೇ ವರ್ಷದ ವೇಣು 30ನೇ ವರ್ಷದ ವೇಣೂರು ಪೆರುಮಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟೋಬಾಯ್ದಿನ ಬಲ್ಲದಮಲ್ಲ ವಿಭಾಗದ ಯಜಮಾನರನಕ್ಲೇನೆ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲಣ್ಣ. ಬಲ್ಲದ ಮಲ್ಲ ವಿಭಾಗದ ಯಜಮಾನರಗಳು ದಯದೀದು ಗಮನಿಸೋಡಣ್ಣ. 4:30 ಗಂಟೆಗೆ ಸರಿಯಾದ 4:30 ಗಂಟೆಗೆ ಸರಿಯಾದ ಬಲ್ಲದ ಮಲ್ಲ ಇರಲಿನ ಕಟ್ಟದು ಕರೆಕ್ಟ್ ಜಪ್ಪಿರ ತಯಾರಾದ ಬರಡು. ದಯದೀದು ಗಮನಿಸಲೇ ಬಲ್ಲದ ಮಲ್ಲ ವಿಭಾಗದ ಯಜಮಾನರಗಳು 4:30 ಗಂಟೆಗೆ ಸರಿಯಾದ ಬಲ್ಲದ ಮಲ್ಲ ಇರಲಿನ ಕಟ್ಟದು ಕರೆಕ್ಟ್ ಜಪ್ಪಿರ ತಯಾರಾದ ಬರಡು. ಹಲೋ ಸೂರ್ಯ ಕರೆಕ್ಟ್ ಚಾನ್ಸ್ ಬಿಡಲೈತೆ. ಹಾ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಉಜಯನ ನಂಬರದ ನವರದ ಮಲ್ಲ ಚಾನ್ಸ್ ಸೂರ್ಯ ಕರೆಕ್ಟ್ ತಾರ ಓ ವೇಣೂರು ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟೋಡು ನಾಯರದ ಇಲ್ಲಿ ವಿಭಾಗಗಳು 89 ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದ ಸುರೋತು ಸರ್ತಿದ ಸಾಲು ಎಂಚ ಒಂದ್ ಜೊತೆ ಇರಲಿ ಗೊತ್ತೆ 88 ಜೊತೆ ಇರಲಿ 44 ಸಾಲು ಒತ್ತೆ ಕಕ್ಕೆ ಪದವು ಮೈರ ಆದಿತ್ರಿ ಪ್ರಶಾಂತ್ ಪೂಜಾರಿಗೆ ಸಾಲು ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರಿಗಲ ವೇಣೂರು ಮೂಡುಕೋಡಿ ಮುಸ್ತಾಫಿರಿಗಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಒಂಜನ ನಂಬರ್ ಇರ್ಲಿಲ್ಲ ಉಳ್ತೂರು ಮಂಗಲ್ತಿಯಾರ ಶಮೀರಿಗಲ ನುದಾದಿ ಕುಸಾಲ್ಗ ಇದು ಕುಸಾಲ್ಗ ದಂಡ ಮೇಲೆ ಬರ್ತದೆ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರೆಗಲ ವೇಣೂರು ಅಳಂತಿಯಾರು ಹರೀಶ್ ಕುಮಾರ್ ರೆಗ್ಲ ಕಟೀಲ್ ಕೊಳೆತ್ತೂರು ಕಿನ್ನಚಿಲ್ ಪ್ರಸಾದ್ ಶೆಟ್ಟರ್ನ ಒಂಜನ ನಂಬರ್ ಇರ್ಲಿಲ್ಲ ಮಾರ್ನಾಡು ಗುಡ್ಡದ ಮೇಲೂ ಸದಾನಂದ ಕೋಟ್ಯಾನ್ ರೆಗ್ಲ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಗಣೇಶ್ ಸಾಲಿಯಾನ್ ರೆಗ್ಲ ಕರಿಮಣೇಲು ಬೋಳೂರು ಜವಣಿ ರೆಗ್ಲ ಅಳದಂಗಡಿ ಕಡೆಕಾರು ಕೃಷ್ಣಪ್ಪ ಅಭಿಜಿತ್ ಸಾಲಿಯಾನ್ರನ್ನ 2ನೇ ನಂಬರ್ ಇರ್ಲಿಲ್ಲ ವೇಣೂರು ನೀರಪಲ್ಕೆ ಶೈಲೇಶ್ ಕುಮಾರ್ ರೆಗ್ಲ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ ರೆಗ್ಲ ಪುತ್ತಿಗೆ ಪರಾಡಿ ಮಾರಣ್ಣ ದೊಡ್ಡ ಶೆಟ್ಟರೆಗ್ಲ ನಾವುಂದ ಆಶ್ರಿತ ಐಶಾನಿ ವಿಶ್ವನಾಥ್ ಪೂಜಾರಿನ ಒಂಜನ ನಂಬರ್ ಇರ್ಲಿಲ್ಲ ಪುತ್ತಿಲೋಸ ಮನೆ ಚರಣ್ ಕಿರಣ್ ರೆಗ್ಲ ನಿಟ್ಟೋಡಿ ಮಂಜನ ಬೈಲು ಹಿಲ್ಡಾ ಮೈಕಲ್ ಡಿಸೋಜ ರೆಗ್ಲ ಆಲದ ಪದವು ಪಾಲೆದಡಿ ಯಶೋಧ ಕೇಶವ ಪೂಜಾರ್ ರೆಗ್ಲ ಉದ್ಯಾವರ ಪನ್ನೆ ತರಣ್ ಶರತ್ ಕುಮಾರ್ ರೆಗ್ಲ ನಲ್ಲೂರು ಕಳತ್ರ ಪಾದೆ ಸಮನ್ವಿ ಭೂವಿತ್ ಕುಮಾರ್ ರೆಗ್ಲ ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಆಂಟನಿ ಫರ್ನಾಂಡಿಸ್ ಒಂಜನ ನಂಬರ್ ಇರ್ಲಿಲ್ಲ ಬಂಗಾಡಿ ಲಿಂಗತ್ಯಾರು ಪ್ರದೀಪ್ ಸಾಲಿ ಅಂದ್ರೆಗ್ಲ ವೇಣೂರು ಗುಂಡೂರಿ ಶಾಂತರಾಜ್ಯನ ವೇಣೂರು ಗುಂಡೂರಿ ಎರಡನೇ ನಂಬರ್ ಅವರದಲ್ಲ ವೇಣೂರು ಗುಂಡೂರಿ ಬಿ 12:50. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ 2ನೇ ನಂಬರ್ ರೆಗ್ಲ ಕಿಲ್ಲಾರ ಕೊಲ್ಯ ರವೀಂದ್ರ ಕುಮಾರ್ ರೆಗ್ಲ ಕಾರಂಜ ಕಾವಲಕಟ್ಟೆ ಸಂತೋಷ್ ಮುತ್ತಣ್ಣ ಶೆಟ್ಟಿಗ್ಲ ವೇಣೂರು ಪೆರುಮಡ ಕೀರ್ತಿ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಒಂದನೇ ನಂಬರ್ ನವರದ ಚಾನ್ಸ್ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ನಾಯರದ ಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ತರಲು ಸೂರ್ಯ ಕರೆಕ್ಟ್ ಬರೋದಪ್ಪನ ವೇಣೂರು ಮೂಡುಕೋಡಿ ಎ 12:79 12:79. ಯಾಕಂದ್ರೆ ಬರ್ತದೆ ಜತ್ತಿಯಲ್ಲು ರಾಜು ನಾವೇ ಯಪ್ಪ ನೆರದುಂಬು ಚೆನ್ನ ಗಂಟೆ ಬರ್ತದೆ ಜತ್ತಿಯಲ್ಲು ನೀನು ಪಂಡ್ರೆ ಇದ್ಯಾ ಕುರುಕ್ಲು ಪಣ್ಣು ಬಿತ್ತಿಲ್ಲದ ನಾನು ಸೂಂಬೆ ಅವ ಎಕಡೆ ಬಣ್ಣವು ಕಾರಂಜ ಕಾವಲ್ಕಟ್ಟೆ ಸಂತೋಷ್ ಮುತ್ತಣ್ಣ ಶೆಟ್ಟರ್ಗಳ ವೇಣೂರು ಪೆರುಮಡ ಕೀತ್ ರೀಮಾ ಲೋಬೆರೆಗ್ಲ ಎಳಪದವು ತನಿಲ ವಿಕ್ರಮ್ ಶೆಟ್ಟರ್ಗಳ ವೇಣೂರು ಕನ್ನಡರ ಕೋಡಿ ಆರ್ಯನ್ ಕುಮಾರ್ ರೆಗ್ಲ ಮಾಲಾಡಿ ಬರ್ನ ಸಾಹುಲ್ ಹಮೀದರೆಗ್ಲ ಸವಣೂರು ಬಂಬಿಲಾಳೆ ಮನೆ ಕೃಷ್ಣಪ್ಪ ಗೌಡ್ರೆಗ್ಲ ಕುದುರೆ ಪದವು ಭಂಡಾರದ ಮನೆ ಶೀನಾ ಪ್ರಶಾಂತ್ ಕುಮಾರ್ ರೆಗ್ಲ ಬಳ್ಳಮಂಜ ಮಡಕಿಲ ಶ್ರೀನಿವಾಸ್ ಕುಲಾಲ್ ರೆಗ್ಲ ನಿಂಜೂರು ಕೆರೆಮಜಲು ನವೀನ್ ಕುಮಾರ್ ಶೆಟ್ಟರೆಗ್ಲ ಬಂಗಾಡಿ ಡೆಮ್ಮೆಜಾಲು ಕೃಷ್ಣಗೌಡರ 2ನೇ ನಂಬರ್ ಇರಲಿಲ್ಲ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರಿನ 1ನೇ ನಂಬರ್ ಇರಲಿಲ್ಲ ಅಡದಂಗಡಿ ಕಡೆಕಾರ ಕೃಷ್ಣಪ್ಪ ಅಭಿಜಿತ್ ಸಾಲಿಯನ್ರ 1ನೇ ನಂಬರ್ ಇರಲಿಲ್ಲ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರಿನ 1ನೇ ನಂಬರ್ ಇರಲಿಲ್ಲ ಶಿರ್ತಾಡಿ ಬಂಗೇರಬೆಟ್ಟು ಹರೀಶ್ ಶೆಟ್ಟರೆಗ್ಲ ವರಪ್ಪಾಡಿ ಪಡಗು ಮನೆ ದಿವಾಕರ್ ಚೌಟ್ರೆಗ್ಲ ಬಂಗಾಡಿ ಡೆಮ್ಮೆಜಾಲು ಕೃಷ್ಣಗೌಡರ 1ನೇ ನಂಬರ್ ಇರಲಿಲ್ಲ ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ಸಾಹೇಬರ್ನ ಒಂಜನೇ ನಂಬರ್ ಇರ್ಲಿಕ್ಕಿಲ್ಲ. ಇದು ಪರಸ್ಪರ ನಮ್ಮ ಜವಣರಿಗಳ. ಅಳಿಯೂರು ಹೊಸಮನೆ ಸೀತಾರಾಮ್ ಆನಂದ ಶೆಟ್ಟರ್ಗಳ ಮುಡಾರ್ಕೊಂಡು ಬಿಟ್ಟು ದೇಜು ಪೂಜಾರಿಗಳ ದಯದೀದು 44 ಜೊತೆ ಇತ್ತೆಲೆತ್ತು ಬಂಡತಿ 44 ಜೊತೆ ಇರಲಿನ ಯಜಮಾನರನ್ನು ಕರೆ ನಿರ್ಣಯ ಮಲ್ಪರೆ ಬರೋಣ. ಇಬ್ರಾಹಿಂ ಸಾಹೇಬರ್ನ ನಾವರ್ದ ಜೊತೆಯರು. ಕೇಳಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನ ನಾಯರದ ಮಲ್ಲ ಜೊತೆ ಇರಲು ಚಂದ್ರಕರೆಡ್ಡಿ ಬರೋನು ಪುನಃ ಕೇಳ ಕಾಶಿಪಟ್ನ ಏಳು ಮೂರು ಕೋಡಿ ಗಣೇಶ್ ನಾಣ ಪಂಡಿತನ ರನ್ ನಂಬರ್ ನಾವರ್ದ ಮಲ್ಲ ಚಾನ್ಸ್ ಸೂರ್ಯ ಅವನಲ್ಲಿ. ಹಲೋ ಓ 4 ಗಂಟೆಗೆ ಬಲ್ದ ಕ್ಲೈಬಂಟ ನಾಯರ್ದು ಎಲ್ಲಿ ಇರ್ಲಿನ ಏತು ಸಾಲ ಹಾಕೊಂಡು ಆತು ಸಾಲ ಮಲ್ಪುಣ್ಣೆ 4 ಗಂಟೆಗೆ ತಯಾರಾದ ಬತ್ತಂದ ಕರೆಕ್ಟ್ ಜಪಡ ಉಣ್ಣೆ ಒಂದು ಸಾಲ ಹತ್ತು ಇಂದ ಕಾಪೇರೇಜಿ ಅಂಚಾದ ಬಲ್ಲದ ಮಲ್ಲ ಇರ್ಲಿ ನಕಲು ದಯದೀದು ಗಮನಿಸೋಡಣ್ಣ 4 ಗಂಟೆಗೆ ತಯಾರಾದ ಬರಡು ನಾವಿರದ ಇಲ್ಲ ಸಾಲ ಓಡೆ ಮುಟ್ಟ ಹಾಕೊಂಡು ಪೂರ ಮಲ್ಪೊಡೊಂದು ಆಸೆ ಉಂಟು ಅಂಗಡಿ ಹಿರಿಯರು ಆಯ್ಜಿಂದ ನಿಕ್ಲಿನ ಮಂಜೋಟಿ ಕಾಪೋಜು ತಯಾರಾದ ಬತ್ತಾರಡ. ನಮ್ಮ ಕಂಬಳದ ಅಧ್ಯಕ್ಷರು ಶಾಲ್ ಪಾರ್ದು ಸ್ವಾಗತ ಕೊರಡು ಏನಂದಿಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮುಪ್ಪನೇ ವರ್ಷದ ಸೂರ್ಯಚಂದ್ರ ಜೋಡಿಕೆರೆ ಕಂಬಳಕೂಟ ನಮ್ಮ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಜುನಾಥ್ ಮಾಡ ಉದ್ಯಮಿಲು ಇಂಬೆರೆಗು ಶೇಖರ್ ಕುಕ್ಕೇಡಿ ಬೇರೆ ಶಾಲ್ ಪಾಡ್ದು ಮೋಕೆಡೆ ಚಂದ್ರಕರೆಡ್ಡಿ ಬರೋದು ಪುನಃ ಬೆಳ್ಳಿಪ್ಪಾಡಿ ಕೈಪ ಎ ಏಳ್ನೂರು ಮೂರು ಕೋಡಿ ಗಣೇಶ್ ನಾಣ ಪಂಡಿತರ ಎರಡನೇ ನಂಬರ್ ನಾಲ್ಕು ಚಾನ್ಸ್ ಸೂಲಕಾಟ ಬಂದು ಪುನಃ ವೇಣೂರು ಮೂರು ಕೋಡಿ ಗಣೇಶ್ ನಾಣ ನಂಬರ್ದ ಚಾನ್ಸ್ ತರಲು ವೇಣೂರು 3 ಕೋಡಿ 3 ಕೋಡಿ ಬಿ 11.89. ಇರಲಿ ರಂಜಾಳ ಅಂಚಾರು ಶಾಂತಿರಾಜ್ ಜೈನರನ್ನ ನವರದ ಮಲ್ಲ ಚಾನ್ಸ್ ಸೂರ್ಯ ಕೆಡ್ತಾರ ಚಂದ್ರಕರಡು ಜೊತೆಯವರು ಮಾಣಿಸಾಗೋ ಹೊಸಮನೆ ಉಮೇಶ್ ಮಹಾಬಲ ಶೆಟ್ಟರ ಒಂದನೇ ನಂಬರ್ ನವರದ ಮಲ್ಲ ಜೊತೆಯವರು ಚಂದ್ರಕಟ್ಟ ಬರಪ್ಪನ ಮಾಣಿಸಾಗು ಹೊಸಮನೆ ಉಮೇಶ್ ಮಹಾಬಲ ಶೆಟ್ನ ನಾರದಮಲ್ಲ ಒಂದನೇ ನಂಬರ್ದ ಜೊತೆಯರು ಮಾಣಿಸಾಗು ಮಾಣಿಸಾಗು ಹೊಸಮನೆ ಎ ಹಲೋ ಬರ್ತಾರೆ. ರೆಂಜಾಲ ಶಾಂತಿರಾಜೇಂದ್ರ ನಾಮಕಮಲ ಚಾನ್ಸರ್ ಸೂರಕರೆಟ್. ಸೂರಕರೆಟ್ ಬಂದಿಪ್ಪನ ರೆಂಜಾಲ ಅಂಚಾರು ಶಾಂತಿರಾಜೇಂದ್ರ ನಾಯಕಮಲ್ಲ ಚಾನ್ಸರ್. ವೇಣೂರು ಕುಂಡೂರು ಶಾಂತಿರಾಜೇಂದ್ರ ಒಂದನೇ ನಂಬರ್ ನಾವರ್ದಮಲ್ಲ ಜತ್ತಿಯನ್ನು ಚಂದ್ರಕರೆಟ್. ರೆಂಜಾಲಂಚಾರು ರೆಂಜಾಲಂಚಾರು 13:46. ಕಡಂದಲ ಬಟ್ಟಿಮಾರು ನಿಖಿಲ್ ಭವಿಷ್ ಕುಮಾರ್ ಎನ್ನ ನವರದಮಲ ಚಾನ್ಸರ್ ಸೂರ್ಯಕಿರಣ ತಾರಾಮುಲು. ಕಡಂದಲ ಬಟ್ಟಿಮಾರು ನಿಖಿಲ್ ಭವಿಷ್ಯ ಕುಮಾರ್ ಎನ್ನ ನವರದಮಲ ಚಾನ್ಸರ್. ಸೂರಕಟ್ಟೆ ಬಂದಿಪ್ಪನ ಕಡಂದಲೆ ಬೊಟ್ಟಿಮಾರು ನಿಖಿಲ್ ಭವಿಷ್ಯ ಕುಮಾರನ ಇರ್ಲು. ಕಡಂದಲೆ ಬೊಟ್ಟಿಮಾರು 13:21. ಪದವ ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ನಾಮದ ಚಾನ್ಸರ್ ಸೂರ್ಯಕರ್ತಾರ. ಪದವ ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ನಾಮದ ಚಾನ್ಸರ್ ಸೂರ್ಯಕರ್ತಾರ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕಮಂಡಾರನ್ನ ಎರಡನೇ ನಂಬರ್ ನಾಮದ ಜೊತೆಯವರು. ಚಂದ್ರಕಟ್ಟ ಬಂದಿಪ್ಪನ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕಮಂಡಾರ ನಾಯದಮಲ್ಲ ಎರಡನೇ ನಂಬರ್ ದೇರ್ಲು. ಬೆಳ್ಳಿಪಾಡಿ ಕೈಪ ಬಿ. ಅಣ್ಣ ಅಳಿಯೂರು ರಾಜೇಶ್ ಈ ತರಕ್ಕೆ ಬರೋರು. ಹಲೋ ಮಾಣಿ ಸಾಗೋ ಸಮನೆ ಉಮೇಶ್ ಮಹಾಬಲ ಶೆಟ್ಟರ್ ಎರಡನೇ ನಂಬರ್ ನಾವರ್ದಮಲ್ಲ. ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಹಾಬಲ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರ್ದಮಲ್ಲ ಜತ್ತಿಯರ್ಲು. ಮಾಣಿ ಮಾಣಿ ಸಾಗುವ ಸಮನೆ ಆ ಹಲೋ ನಾವರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಬರಿಕೆ ನಾವರ್ದ ಇಲ್ಲಿ ಈ ಸಾಲು ಅಂದು ಕರಗತ್ತಾಯಿನಗಲೇ ನಾವರ್ದ ಮಲ್ಲ ಚಾನ್ಸ್ ಬರಿಕೆ ನಿಗಲಿ ತಯಾರದಿಪ್ಪಡನ್ನ ಸಾಲಿಗೆ ತಯಾರದಿಪ್ಪ. ಬಲ್ಲದ ಮಲ್ಲ ವಿಭಾಗದಾಗಲೇ 4.5 ಗಂಟೆದ ಪೊರ್ತುಗೂ ಸರಿಯಾದ ಇರ್ಲಿನ ಕಟ್ಟದ ಕರಗಿ ಜಪರ ತಯಾರದಿಪ್ಪಡನ್ನ. ಪದವ ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ನಾವರ್ದ ಮಲ್ಲ ಚಾನ್ಸ್. ಪದವ ಪಾಲದ ಮರ ಭಾರತ್ ಸಫಾರಿ ಇಮ್ರಾನ್ ರೆನ ನಾವರ್ದ ಮಲ್ಲ ಚಾನ್ಸರ್ಲು. ಸೂರ್ಯಕರೆಟ್ಟೆ ಪದ 13:50. ಎರ್ಮಾಲ್ ಕರ್ಣ ಪ್ರಭಾಕರ್ ಹೆಗಡೆ ಒಂಜನೇ ನಂಬರ್ ನಾವರ ಚಾನ್ಸ್ ಸೂರ್ಯಕಿರಣ ತಾರಾವುಲೇರು. ಚಂದ್ರಗರೆಟ್ ಜತನಗಳ ಗಿಡದ ಒಂಜಿ ಬಲಗುಲೇರು. ಐದು ಬೊಕ್ಕ ಆ ಕರೆಟ್ಲೆ ಚಾನ್ಸ್ ಆಗ್ಲಿ ಬಿಡ್ಪಾವಡು. ಉಲ್ಲೇರು ಉಲ್ಲೇರು. ರೆಂಜಾಳ ಕುದ್ರಾಡಿ ವಿದ್ಯಾನಂದ ಹೆಗಡೆ ನಾವರದ ಮಲ್ಲ ಜತ್ತಿಯರು ಚಂದ್ರಕರೆಟ್ ಉಲ್ಲೇರು. ಹಲೋ, ಚಾನ್ಸ್ ಆಗ್ಲಿ ತಡಮಲ್ ಪರಿದ್ದೆ. ತಡಮಲ್ಪ ಜನ ಬರಲಿ. ಹಾ, ಹಲೋ, ಚಾನ್ಸ್ ಎಲ್ಲ ತಡಮಲ್ ಪರುಂಡಾ ಅಂದ. ರೆಂಜಾಳ ಕುದ್ರಾಡಿ ವಿದ್ಯಾನಂದ ಹೆಗ್ಡರ್ನ ನಾವರದಮಲ ವಿಭಾಗದ ಜಾತಿಯರ್ಲು. ರೆಂಜಾಳ ಕುದ್ರಾಡಿ ವಿದ್ಯಾನಂದ ಹೆಗ್ಡರ್. ಹಾ, ತಡಮಲ್ ಪರಜಿ ಅಡೆಗೆ ಅಡೆಗೆ ದುಮ್ಮು ಪಿರ ಮಲ್ಪುನ್ ಬುಡ್ಬನೆ. ಹಲೋ, ಕರೆತ ಜವಾಬ್ದಾರಿದಾಗ್ಲಿ ಉಳ್ಳೇರತೆ ಯಾಕಡೆ ಇತ್ತನಾಗ್ಲಿ. ಮೂರು ಜನ ಉಳ್ಳೇರು. ಹಾ, ವೇಣೂರು ಕಜೆ ಮಾವೂರು ದಂಡದ ಮಿತ್ರರು ಉಳ್ಳೇರು, ಬಾರಿ ಉಸ್ತುವಾರಿ. ಆರಾಗಲ ಮಾತಿರ್ನಲ್ಲ ಉಸ್ತುವಾರಿ ಯಾರು? ಅದೇ ಇದನ್ನ ಕರೆತೋಳ ಹಾಕರಜ್ಜಿಂದ ಏತ್ ಸರ್ತಿ ಪನೋಡಿ ಇದು ದಾದ ಪ್ರತಿ ಸರ್ತಿಗಳ ಹಾಕೊಡ್ಚ ಹಾಕೊಡ್ಚ ಅವೇ ಬರ್ದನ. ಬಂಗಾಡಿ ಪರಂಬೇರು ಲಕ್ಷ್ಮೀ ನಿವಾಸ ಉದಯ ಕುಮಾರ್ ಅನ್ನು ಎರಡನೇ ನಂಬರ್ ನಾಲ್ಕು ಚಾನ್ಸ್ ನೇರಲು. ಬಂಗಾಡಿ ಪರಂಬೇರು ಲಕ್ಷ್ಮೀ ನಿವಾಸ ಉದಯ ಕುಮಾರನ ನಾವಿರದ ಮಲ್ಲು ವಿಭಾಗದ ಚಾನ್ಸದ ಎರಲು ಮಾತ್ರ. ಅದೇ ಕೃತಿಕ್ ಗೌಡ್ರೆ, ಅದೇ ಹಾಕರಜ್ಜಿ ಬಂದ ಮಾತ್ರೆಗಳು ಹಾಕರಜ್ಜಿ ಬೊಕ್ಕ ಆಗಲ ಹಾಕಿರಿ ಮೊಗಲ್ ಹಾಕಿರಿ ನಮ್ಮಲ್ಲಿ ಮಿತ್ತ ಅಪವಾದ ಬಣ್ಣತ್ತಿ ದಾನೆ ಊರಿ ಹಾಕಿ ಬೊಕ್ಕ ಮಾತ್ರೆ ಹಾಕ್ಬೇಕು ಆಗಲ ಹಾಕ ನಂಗೆ ನಿಗು ಸೂಚಿ ಅವನ್ನ ಎಂದಿರ್ಬೇಕ. ನೇರ ಕೊಟ್ಟು ಸುಂದರ ಶೆಟ್ಟರ್ನ ನಾವರದ ಮೇಲೆ ಚಾನ್ಸ್ ಇರಲು ಚಂದ್ರಕರ್ ಆಮೇಲೆ. ಏನೋ ಕರುಣಾ ಪ್ರಭಾಕರ್ ಹೆಗಡೆ ಒಂದನೇ ನಂಬರ್ ನಾವರದ ಮೇಲೆ ಚಾನ್ಸ್ ಇರಲು. ಎರ್ಮಾಲ್ ಎರ್ಮಾಲ್ ಎ ಎರ್ಮಾಲ್ ಕರ್ಣ ಪ್ರಭಾಕರ್ ಹೆಗ್ಡರ್ನ ಒಂದನೇ ನಂಬರ್ದ ಎರ್ಮಾಲ್ ಎ 12.53. ಸುಂದರ ಶೆಟ್ಟನ ನವರದಮಲ ಚಾನ್ಸರ್ಲು. ನೀರು ಭದ್ರಗೊತ್ತು ಸುಂದರ ಶೆಟ್ಟನ ನವರದಮಲ ವಿಭಾಗದ ಚಾನ್ಸರ್ಲು. ನೀರೇ ನೀರೇ ಭದ್ರಗೊತ್ತು 13.18. ಅಳದಂಗಡಿ ಅರಮನೆ ಪೌಷ್ಟಿಲ್ ಅಜಿಲರ್ನ ನವರದಮಲ ಚಾನ್ಸರ್ಲು ಚಂದ್ರಕರೆಡ್ತಾರಾಮುಲೇರು. ಎರ್ಮಾಳ್ ಕರ್ಣ ಪ್ರಭಾಕರ್ ಹೆಗಡೆನ ಎರಡನೇ ನಂಬರ್ದ ನವರದಮಲ ಚಾನ್ಸರ್ಲು ಸೂರ್ಯಕರೆಡ್ತಾರಾಮುಲೇರು. ಕರ್ಣ ಪ್ರಭಾಕರ್ ಹೆಗಡೆನ ಎರಡನೇ ನಂಬರ್ದ ನವರದಮಲ ಚಾನ್ಸರ್ಲು. ಕರ್ಣ ಪ್ರಭಾಕರ್ ಹೆಗಡೆನ ಎರಡನೇ ನಂಬರ್ದ ನವರದಮಲ ಚಾನ್ಸರ್ಲು. ಸೂರ್ಯ ಕರೆಕ್ಟ್ ಬರಂದಿಪ್ಪಣ. ಎರ್ಮಾಲ್ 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 ಬಿ 12.36. ಕಟೀಲು ಕೊಡುತ್ತಾರೆ ಕಿನ್ನಚ್ಚಲ್ ಪ್ರಸಾದ್ ಶೆಟ್ಟನ ಒಂದನೇ ನಂಬರ್ದ ನವರದಮಲ ಚಾನ್ಸರ್ಲು ಸೂರ್ಯ ಕರೆಡ್ತಾರಾಮುಲೇರು. ಅಳವಂಗಡಿ ಅರಮನೆ ಪೌಷ್ಟಿಲ್ ಆಂಜನೇಯರ್ನ ನವರದಮಲ ಚಾನ್ಸರ್ಲು. ಅಳಿಯರು ಅಳವಂಗಡಿ ಅರಮನೆ ಪೌಷ್ಟಿಲ್ ಅಜಿಲೇರ್ನ ಅಳದಂಗಡಿ ಅರಮನೆ 12.65. ಕಟೀಲು ಕೊಡತ್ತೂರು ಕಿನ್ನಚ್ಚಲ್ ಪ್ರಸಾದ್ ಶೆಟ್ಟನ ಒಂದನೇ ನಂಬರ್ದ ನವರದಮಲ ಚಾನ್ಸರ್ಲು. ಕಟೀಲು ಕೊಡತ್ತೂರು ಕಿನ್ನಚ್ಚಲ್ ಪ್ರಸಾದ್ ಶೆಟ್ಟನ ಒಂದನೇ ನಂಬರ್ದ ನವರದಮಲ ಚಾನ್ಸರ್ಲು. ಸೂರ್ಯ ಕರೆಕ್ಟ್ ಬರಂದಿಪ್ಪಣ. ಕಟೀಲ್ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಿಲ್ 13.28. 13.28. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರಿನ ನವರದಮಲ ಚಾನ್ಸರ್ಲು ಸೂರ್ಯ ಕರೆಡ್ತಾರಾಮುಲೇರು. ಕಲಾವ ಕುಂಬೇಲ್ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರಿನ ನವರದಮಲ ಚಾನ್ಸರ್ಲು ಚಂದ್ರ ಕರೆಡ್ತಾರಾಮುಲೇರು. ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ ನವರದಮಲ ಚಾನ್ಸಲರ್ಲು. ಕಲಾವ ಕುಂಬೇಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ ನವರದಮಲ ವಿಭಾಗದ ಚಾನ್ಸಲರ್ಲು. ಚಂದ್ರ ಕರಟೆ ಕಲಾಯ ಕೊಂಬೇಲು ಗುತ್ತು 12.54. ಹಲೋ ಹಲೋ ಓ ನಾವರ್ದಮಲ್ಲ ವಿಭಾಗದ ಚಾನ್ಸ್ ಬೆರಿಕ್ ನಾವರ್ದಲ್ಲಿರ್ಲಿನ ಸಾಲು ಅಣ್ಣ ನಾವರ್ದಲ್ಲಿರ್ಲಿನ ಯಜಮಾನ್ರಗ್ಲ ದಯದಿದ್ದು ಗಮನಿಸವರು ಕರೆದತ್ತೈನಗಲಿ ಸಾಲದರ್ಲೇನೆ ನಿಗ್ಲಿ ಗೇರ್ದಾಡೆ ಪತ್ತೊಂದು ಪೋಡು. ಬೆಳ್ಳಿಪಡಕೇಪ ಕೇಶವ ಮಾಂಕು ಭಂಡಾರಿನ ಒಂದನೇ ನಂಬರ್ದ ನಾವರ್ದಮಲ್ಲ ಜತ್ ನಾವರ್ದಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ಚಂದ್ರ ಕರೆಡ್ತಾರಾಮುಲೇರು. ಅಣ್ಣ ವೇಣೂರು ಮೂಡು ಕೊಟ್ಟು ಕರೆದ ಪರ್ಬರೋಡು ಇದರಿಂದ ಅನ್ನಗಳು ಕರೆ ಎಂಗಳು ದಿಪ್ಪು ತೆಲ್ಲಾರ್ದಾಗ್ಲಿ ಬರಡು. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರಿನ ನವರದಮಲ ಚಾನ್ಸಲರ್ಲು. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರಿನ ನವರದಮಲ ವಿಭಾಗದ ಚಾನ್ಸಲರ್ಲು. ಕೌಡೂರು ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರಣ 12.18. ಯಾವ ಯಾವ ನತೇಶ್ವರ ಬೋರ್ಡ್ ಸತೀಶ್ ಒಂದನೇ ನಂಬರ್ ನವರದ ಮಲ್ಲ ಚಾನ್ಸ್ ಸೂರ್ಯ ಕರೆಕ್ಟ್. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಕುಬಂಡಾರನ ಒಂದನೇ ನಂಬರ್ ನವರದ ಮಲ್ಲ ಚಾನ್ಸ್ ಚಂದ್ರ ಕರೆಕ್ಟ್. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಕುಬಂಡಾರನ ಒಂದನೇ ನಂಬರ್ ನವರದ ಮಲ್ಲ. ಬೆಳ್ಳಿಪಾಡಿ ಕೈಪ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ಎ. ನೂಜಿಪಾಡಿ ಪ್ರಣಾಮ್ ಕುಮಾರನ ಒಂದನೇ ನಂಬರ್ದ ನವರದ ಮಲ್ಲ ಚಾನ್ಸ್ ನೂಜಿಪಾಡಿ ಪ್ರಣಾಮ್ ಕುಮಾರನ ಎರಡ ನಂಬರ್ದ ನವರದ ಮಲ್ಲ ಚಾನ್ಸ್ ಚಂದ್ರ ಕರೆಕ್ಟ್. ಬೋರ್ಡ್ ಗೊತ್ತು ಸತೀಶ್ ಶೆಟ್ಟರ್ ಒಂದನೇ ನಂಬರ್ದ ನವರದ ಮಲ್ಲ ಚಾನ್ಸ್ ಸೂರ್ಯ ಕರೆಕ್ಟ್. ಹಲೋ ನಾವರದ ಮಲ್ಲ ಚಾನ್ಸ್ ಬೇರೆ ನಾವೇರದಲ್ಲಿ ಇರಲಿಲ್ಲ ಸಾಲು ನಾವೇರದಲ್ಲಿ ಸಾಲು ತಯಾರಾದ ಕೊಂಡ ನಿಲ್ಗಿರ್ತಾರೆ ಬೋಡನ್ನ ಸುರುತ ಸಾಲಿಗೆ ಅಣ್ಣ ನಾವರದಲ್ಲಿ ಸಾಲದಾಗಲಿ ಪನೋಲು ಬೇಲ್ ಭಂಡಾರದ ಮನೆ ತಗ್ಲ ವೇಣೂರು 3 ಕೋಟಿ ತಗ್ಲ ಸಾಲದಾಗಲಿ ಕೂಡಲೇ ಆತರಕ್ಕೆ ಬೋಡು ಚಂದ್ರಕರ ಪನೋಲು ಬೇಲ್ ತಗ್ಲಕ್ಕೆ ವೇಣೂರು 3 ಕೋಟಿ ತಗ್ಲಿಗೆ ಸೂರ್ಯಕರೆ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತನ ಒಂದೇ ನಂಬರ್ ತಲೆಗೆ ಸೂರ್ಯಕರೆ ಉಲ್ತೂರು ತಗ್ಲಿಗೆ ಚಂದ್ರಕರೆ ನೂಜುಪ್ಪಾಡಿ ಪ್ರಣಮ್ ಕುಮಾರ್ ನಾವರದಮಲ್ಲಿ ಭಾಗದ ಒಂದೇ ನಂಬರ್ದ ಚಾನ್ಸರ್ ನೂಜುಪ್ಪಾಡಿ 12.06 ಬುರ್ಪಾಡ್ಚಿ. ಹಲೋ ಸೂರ್ಯ ಕರೆಕ್ಟ್ ಬುರ್ಪಾಡ್ಚಿ ಚಂದ್ರ ಕರೆಕ್ಟ್ ಮಾತ್ರ ಬುರ್ಪಲ್ಲ. ಹಲೋ ನಾಯರದಿಲ್ಲ ಸಾಲದ ಮುಂದುವರಿದ ಭಾಗ ಕಜಕ್ಕಾರ್ ಕಾಲೇಜ್ ನೋಡಿ ಶ್ರೀನಿಧಿ ವಾರಿಜ ಸುಂದರ್ ಕೆ ಪೂಜಾರಿಗಳ ಕಾಶಿಪಟ್ನ ಪುತ್ತಿಲ ಕುದ್ರು ಮನೋಜ್ ಕುಮಾರ್ ರೆಗ್ಲ 20 ಕೊಳಕ್ಕೆ ಗುರಂತಿ ಬೆಟ್ಟು ಪ್ರಸಾದ್ ಶೆಟ್ಟರ್ಗಳ ಅಂಡಿಂಜೆ ಕಂಚಮನೆ ಅಥರ್ ಪ್ರಕಾಶ್ ಪೂಜಾರಿನ ಒಂದನೇ ನಂಬರ್ ರೆಗ್ಲ ಬೆಳುವಾಯಿ ಖಂಡಿಕ ಬಾಳಿಕೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ಗಳ ಬೆಳ್ಳಿಪಾಡಿ ಕೊಡಪಟ್ಟೆ ಸುರೇಶ್ ಕೃಷ್ಣಯಾಚಾರ್ಯಗಳ ಮಣಂತ್ಯಾರು ಮಾಲಾಡಿ ಬರ್ನ ಐಶಾನಿ ಶೆಟ್ಟರ್ಗಳ ಬಳ್ಳಮಂಜ ದೇವರಗುಂಡು ಶೀನ ಪೂಜಾರಿಗಳ ಕಡನಲ್ ಮುಡಾಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣ ರೆಗ್ಲ ವೇಣೂರು ಹೊಸಮನೆ ಅಕ್ಷತಾ ಭರತ್ ಜೈನ್ ರೆಗ್ಲ ಸರಪಾಡಿ ಕೆಳಗಿನವಲ್ಲಿ ಲಿಯೋ ಆಂಟನಿ ಫರ್ನಾಂಡಿಸ್ ಎರಡನೇ ನಂಬರ್ ರೆಗ್ಲ ಕೊಂಡಾಣ ನಮ್ಮ ಜವಣ ರೆಗ್ಲ ನೆಟ್ಲಮಕ್ಕಾರು ಪ್ರಜ್ವಲ್ ವಾಸುದೇವ ಶೆಟ್ಟಿಗಾರರು ಒಂದನೇ ನಂಬರ್ ರೆಗ್ಲ ಕೌಡೂರು ಅಶ್ವಿತ್ ಜಯಭಂಡಾರ್ ರೆಗ್ಲ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರಿನ ಎರಡನೇ ನಂಬರ್ ರೆಗ್ಲ ವಾಲ್ಪಾಡಿ ಕೊಡಪೊಟ್ಟೆಯ ತನ್ವಿ ಮನ್ವಿತಾಚಾರ್ಯ ರೆಗ್ಲ ಕೂರ್ಯಾಳ ಲವಿನ ಅರುಣ್ ಡಿಸೋಜ ರೆಗ್ಲ ಬಾಲಾಜಿ ಬೈಲು ಕೇದಾರಧಾಮ ಸಂತೋಷ್ ಕುಮಾರ್ ರೆಗ್ಲ ಮಾಣಿಕ್ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲಿ ಶೆಟ್ಟರ್ನ ಒಂದನೇ ನಂಬರ್ದ ನವರದ ಮಲ್ಲ ಚಾನ್ಸ್ ಇರಲು ಮಾಣಿಕ್ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ನ ನಾಯರದ ಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ಇರಲು ಚಂದ್ರ ಕರೆಕ್ಟ್ ಬರೋದು ಪುನಃ ಮಾಣಿಕ್ ಸಾಗು ಹೊಸಮನೆ ಎ 11.75 11.75. ಕೂರ್ಯಾಳ ಲವಿನ ಅರುಂಡಿ ಸದರಿಗಳ ಬಾಲಾಜಿ ಬೈಲು ಕೇದಾರಧಾಮ ಸಂತೋಷ್ ಕುಮಾರ್ ರೇಕ್ಲೆಗ್ಲ ನಾವುಂದ ಆಶ್ರಿತಾ ಐಶಾನಿ ವಿಶ್ವನಾಥ್ ಪೂಜಾರನ ಎರಡನೇ ನಂಬರ್ ದರ್ಲೆಗ್ಲ ಚೆನ್ನಾವರ ಸೈಯದ್ ಅಜೀಂ ಸಾಹೇಬರೆಗ್ಲ ರೆಂಜಾಳ ಸಾನದ ಬಾಕಿಯವರು ನಿಮಿಷ್ ಮಹೇಶ್ ಪೂಜಾರಿಗಳ ವೇಣೂರು ಬಂಡಾರದುಟ್ಟಿ ಅಬ್ಬಾಸ್ ಹಿರೇಗ್ಲ. ಹಲೋ, ಚಾನ್ಸ್ ಇಲ್ಲ ಬಿಡಲ್ಲ. ಅಜಿಲ ಕೋಡಿ ಉಮೇಶ್ ಪಂಡಿತರ್ನ ನಾವರ್ದ ಮೇಲೆ ಚಾನ್ಸ್ ಇರಲಿ. ಅಜಿಲ ಕೋಡಿ ಉಮೇಶ್ ಪಂಡಿತರ್ನ ಉಮೇಶ್ ಪಂಡಿತರ್ನ ನಾಯರದ ಮೇಲೆ ಚಾನ್ಸ್ ಇರಲು. ಚಂದ್ರ ಕರೆಕ್ಟ್, ಚಂದ್ರ ಕರೆಕ್ಟ್ ಬರೋದಪ್ಪನ. ಅಜಿರ ಕೋಡಿ 13:49, 13:49. ಸೂರ್ಯಗಡ್ಡೆ ಬಿಡಲಿದೆ. ಸೂರ್ಯಗಡ್ಡೆ ಬಿಡಲೆ, ಇಜಿ ಇಜಿ ಬಿಡಲೆ. ನಿಕುಲು ಅಲ್ಪನೆ ಉಲ್ಲರ್. ಹಲೋ, ಬಿಡ ಚಂದ ಕರೆಕ್ಟ್ ಇರ್ಲತ್ತನಿ. ಬಿಡ್ಬಲೆ, ಸೂರ್ಯಗಡ್ಡೆ ಬಿಡ್ಬಲೆ, ಬಿಡ್ಬಲೆ ಸರ್. ಎಸ್. ಬಿಡ್ಬಲೆ. ಬಿಡ್ಬಲೆ. ಬೋರ್ಡ್ ಗೊತ್ತು ಸತೀಶ್ ಹತ್ರ ಒಂದೇ ನಂಬರ್ ನಾವರ್ದ ಮೇಲೆ ಚಾನ್ಸ್ ಇಲ್ಲ. ಸೂರ್ಯ ಕೇಳ್ತಾರ ಅಂದ್ರೆ. ಕಾಡಬೆಟ್ಟು ಸೃಜನ್ ಶೆಟ್ಟರ್ಗಳ ಆನೆಪಲ್ಲ ನಾಗೇಶ್ ಮಡಿವಾಳ್ರನ್ನ ಎರಡನೇ ನಂಬರ್ ತರಲಿಲ್ಲ. ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ್ ಪೂಜಾರಿಗಳ ರೆಂಜಾಳ ಮಜಲಕೋಡಿ ಲಕ್ಷ್ಮೀ ಪರಮೇಶ್ವರ್ ಶೆಟ್ಟರ್ಗಳ ಅಣ್ಣಿಂಜ ಕಂಚಮನೆ ಅತರು ಪ್ರಕಾಶ್ ಪೂಜಾರನ ಎರಡನೇ ನಂಬರ್ ತರಲಿಲ್ಲ. ಹಳದಂಗಡಿ ರೂಪಲತಾ ಶ್ರೀಧರ್ ಕುಮಾರ್ ರೇಗ್ಲ ಕಕ್ಕೆಬದವು ಮಜಲು ಮಾಲತಿ ಅಶೋಕ್ ಪೂಜಾರಿಗಳ ಕೂರಿಯಾಳಪಡು ಯುವ ಬಾಂಧವರಿಗಳ ಗುರುವನ್ಕೆರೆ ಬದ್ಯಾರ್ ಅಬ್ದುಲ್ ಅಜೀಜ್ ರೇಗ್ಲ ಮುಡಾರ್ ಕುಮೇರ್ ಯುವ ಬಾಂಧವರಿಗಳ ಅಡ್ಡೂರ್ ನೋಯಿ ಹೊಸಮನೆ ಶರೀಫ್ ಸಾಹೇಬರನ್ನ ಎರಡನೇ ನಂಬರ್ ತರಲಿಲ್ಲ. ನೆಟ್ಲಮಕ್ಕಾರು ಪ್ರಜ್ವಲ್ ವಾಸುದೇವ ಶೆಟ್ಟಿಗಾರನ ಎರಡನೇ ನಂಬರ್ ತರಲಿಲ್ಲ. ಕಟೀಲ್ ಕೊಡೆತ್ತೋರು ಕಿಡ್ನಚಿಲ್ ಪ್ರಸಾದ್ ಶೆಟ್ಟನ ಎರಡನೇ ನಂಬರ್ ತರಲಿಲ್ಲ. ಆನೆಪಲ್ಲ ನಾಗೇಶ್ ಮಡಿವಾಳರನ್ನ ಒಂದನೇ ನಂಬರ್ ತರಲಿಲ್ಲ. ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕ್ಲೆಗಳ ವೇಣೂರು ಗುಂಡೂರಿ ವಾಮಾಜ ಜ್ಞಾನೇಶ್ ರಮೇಶ್ ಪೂಜಾರಿಗಳ ಕಾರ್ಕಳ ಜೋಡ್ ರಸ್ತೆ ಕಜಮನೆ ನದೀಂ ಸಾಹೇಬರಿಗಳ ಬೆಳ್ಳೂರು ಮಠ ಸದಾಶಿವ ಬಾಬ್ ಶೆಟ್ಟರೆಗಳ ಹಳದಂಗಡಿ ಅರಮನೆ ಆಶಿ ಆಶಿ ಆಹಿರ್ ಜೈನ್ರೆಗಳ ಸಿದ್ದಕಟ್ಟೆ ಕರ್ಪೆಕೋಡು ಸುರೇಂದ್ರ ಎನ್ ಪೂಜಾರಿಗಳ ಬ್ರಹ್ಮಶ್ರೀ ಪಿಲಾತ್ ಬಿಟ್ಟು ನಯನಾಡು ಶ್ರೇಯಸ್ ಸಾಲಿಯನ್ರೆಗಳ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರನ ಎರಡನೇ ನಂಬರ್ ತೆರಲಿಲ್ಲ. ಅಕುಲ್ ಬತ್ತೀರಾ ಕರೆದಿತ್ತೀರ್ಮೂಲು. ಗೊತ್ತು ಸತೀಶ್ ಶೆಟ್ಟರ್ ಒಂದನೇ ನಂಬರ್ ನಾವರ್ದ ಗೊತ್ತು ಸತೀಶ್ ಶೆಟ್ಟರ್ ನಾಯರದ ಮಲ್ಲ ಒಂದನೇ ನಂಬರ್ ತೆರಲು. ಹಲೋ. ಹಲೋ. Hello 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 mike ಇಜ್ಜಿನ number ನಾವರ್ದ ಮಲ್ಲ ಚಾನ್ಸ್ ಸೂರ್ಯ ಕಟ್ತಾರ ಒಂದಿಲ್ಲ ಎಕಡೆದ ಟೈಮಿಂಗ್ 12:01. 12:01. 0 0 7. ಮೈಕ್ ಇಜ್ಜಿನ ನಮ್ಮ ವಹಿವಾಟೇಜಿ. ಹಾ ಇದು ಮೂಲಿ ಮೇನ ಗೊತ್ತುಂಡೆ ಯೋಜನ ಒಂಜಿ ಐನ್ ಐನ್ ಮಿನಿಟ್ ಮೈಕ ಬಂದಾನತ್ತೆ ವಾ ಅಡಿ ಮೇಲೆ ಮುಲ್ಪ ಏನಾನು ಮೈಕ ಇದು ಮಟ್ಟ ಒಂದು 10 ಜೊತೆ ಚಾನ್ಸ್ ಆತು ತೂಕ ಇತ್ತಾರ ಬಿಡ್ಲಿ ತೂಕರ ಅಂದು ಮೈಕ್ ಬರ್ತದ ಬತ್ತರ ಕಟ್ಟಲಿ ದಾದಾ ಮಸರೆ ಅವು ಇಜ್ಜಿನ ಬಂಡಿಗೆ ಭಾರಿ ಉಮೇದು ಎಂಕುಲು ಎಕಡೆ ತಯಾರಾದಿತ್ತ ನಿಕಲ್ನ ಮೈಕ್ ಇಜ್ಜಂದ್ರೆ ಇಡೀ ಲಗಡಿ ಕೊಂಡು ಇಡೀ ಕಂಬಳನ್ನೇ ಲಗಡಿ ದಿತ್ತಲಕ. ವೇಣೂರು ಪೆರ್ಮುಡ ಕಟೀಲ ಕೊಡತ್ತರ ಕಿನ್ನತ್ತಿರ ಪ್ರಸಾದ್ ಶೆಟ್ಟನ್ನ ರಡನ್ ನಂಬರ್ ನಾವರ್ದ ಮಲ್ಲ ಚಾನ್ಸ್ ಇರಲು. ಕಟೀಲು ಕೊಡೆತ್ತವರು ಕಿನ್ನೊಚ್ಚಿಲು ಪ್ರಸಾದ್ ಶೆಟ್ಟರ್ ನಾಯರದ ಮಲ್ಲ ಚಾನ್ಸ್ ಇರಲು 13:01. ಕೇವಲ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ ನಾವರ್ದ ಮಲ್ಲ ಚಾನ್ಸ್ ಇರಲು. ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ ನಾಯರದ ಮಲ್ಲ ಚಾನ್ಸ್ ಇರಲು ಪೂರ ಕರೆಕ್ಟ್ ಬರೋದು ಪುನಃ ಕೇಳ ಚಂದ್ರ ಕರೆಕ್ಟ್ ತಾನೆ ಇರಲಿದ್ದೀರಿ ಪೂರ ಇದೇ ಕರೆಕ್ಟ್ ಬಿಡ್ತಾರೆ. ಕೇಳ ಕಾಶಿಪಟ್ನ 12:70. ಯಾರು ಮಗ ಯಾರು ಮಗರ್ಲಿ ಓ ಈಗ ಒಂದೇ ಕರೆಕ್ಟ್ ಬಿಡ್ತಾರೆ ಆಂಡ ಒಂದು ಚೂರ್ನ ತಡ ಬಲ್ಪಿಗೆ ಇತ್ತ ಒಂದು ತೂರು ಯಾರು ಮಗ ಯಾರು ಮಗರ್ಲಿ ಓ ಗೆ ನಾಯರದ ಮಲ್ಲ ಇರಲ್ಲ ಚಾನ್ಸ್ ಬೇರೆ ಬಲ್ ನಾಯರದಲ್ಲಿ ಅಲ್ಲ ನಾವರ್ದೆಲ್ಲ ಸಾಲಾಗಲಿ ತಾರಿಪಡು ಓ ಬನ್ನಿ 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 ಅಡಿಗೆ ಬನ್ನಿ. ಗುರುಕಾರಿ ನಿತೀಶ್ ಹೆಚ್ಮೇರ್ ಶಾಲುಪಾರದ ಈ ಒಂದು ಲೇಸಗ್ ಮೋಕೆಡೆದುಕೊಂಡು ಪಡೆದು ಉಲ್ಲೇರು ಆಯ್ತು ಆಂಜನ ನೌಕಲಿ ಇತ್ತು ನೌಕಲಿ ಪೂರ ತಿರುಜಪ್ಪೋಡು ಅಗೆಲ್ಲ ಇಡ್ತು ಅಂದು ಕೆಲವು ಆಂಜನ ನೌಕಲಿ ಗೊತ್ತಾದಿಜಿ. ಸಾಣೂರು ಸುಂದರಕ್ಕೆ ಆಚರಣೆ ಉಜ್ಜಲ ನಂಬರ್ ನಾವರ್ದ ಮಲ್ಲ ಚಾನ್ಸ್ ಇರಲು. ಬಿಲ್ಲಿಪಾಡಿಕೆ ಕೇಶವ ಮಾಕು ಬಂದಾರ ಎರಡನೇ ನಂಬರ್ ನಾವರ್ದ ಮಲ್ಲ ಚಾನ್ಸ್ ಇರಲು ಚಂದ್ರ ಕಟ್ತಾರ ಅಂಗುಲಿ. ವೇಣೂರು ಗುಂಡೂರು ಶಾಂತಿರಾಜ್ ಏನಿರ ಎರಡನೇ ನಂಬರ್ ನಾವರ್ದ ಮಲ್ಲ ಚಾನ್ಸ್ ಇರಲು ಸೂರ್ಯ ಕಟ್ತಾರ ಅಂಗುಲಿ. ಪಲ್ಲೆ ಅಡಿಗೆ ಸರಿ ಮಾಡ್ಕೊಳ್ಳಿ ಪೂರ್ತಿ ಚಂದ್ರಕರ ಬರ್ತೀರಿ. ಚಾನ್ಸ್ ಅಲ್ಲ ಗೊತ್ತಾಯ್ತಾನೆ ಕರೆಕ್ಟ್ ಬರ್ತದೆ. ಹಲೋ ದಾದಂದು ಸ್ವಲ್ಪ ನಾನು ಏತು ಸರ್ತಿ ದುಮ್ಮು ಪೆರುಮಾಳ ಅಡಿಗೆ ಸರಿ ಮಾಡ್ಕೊ ಬನ್ನಿ. ಅಗಲಿಜ್ಜೆ ಇರ್ತೇನೆ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂತ್ರಿಮಂಡಲನ್ನು ರಡನೆ ನಂಬರ್ ನವರ ಚಾನ್ಸಲರ್ ಏಳೂರು ಗುಂಡೂರು ಶಾಂತರಾಜ ರಡನೆ ನಂಬರ್ ನವರ ಚಾನ್ಸಲರ್ ವೇಣೂರು ಗುಂಡೂರು ಬಿ ಶಾಂತರಾಜೇಂದ್ರನ. ಅಣ್ಣ ನಾನು ಸಾಲಾಗ ಉಳ್ಳೇರು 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 ಉಳ್ಳೇರು. ಲೋಕಿಪಾಡ ಪ್ರಣಾಮ್ ಕುಮಾರ್ನ ಒಂದನೇ ನಂಬರ್ ನವರ ಮಲ ಚಾನ್ಸ್ ಸೂರ್ಯಕಿರಟ್ಟುಳ್ಳೇರು. ಸಾಣೂರು ಸುಂದರ ಕೆ ಆಚಾರ್ಯನ ಎರಡನೇ ನಂಬರ್ ನವರ ಮಲ ಚಾನ್ಸ್ ಚಂದ್ರಕಿರ್ತಾರ ಉಳ್ಳೇರು. ಅಣ್ಣ ಅವ್ರಿಗೆಲ್ಲ ಸಾಲಗಳು ಬಲೆ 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 ತಡ ಮಾಡ್ಬಿಡ್ತು ಬಲೆ. ಸಾಣೂರು ಸುಂದರ ಕೆ ಆಚಾರ್ಯನ ಎರಡನೇ ನಂಬರ್ ನಾಲ್ಕು ಮಲ ಚಾನ್ಸ್ ಇರಲು. 12.94 ಅವೇರು. ಹಲೋ, ನಾವೇನು ತುಂಡಾತ ಅಲ್ಪ ತಿಕ್ಕಿ ಬಿಡ್ತೀನಿ. ಸರಿ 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 ದಿಪ್ಪು. ಹಲೋ ರತ್ನಾಕರ್ ಈ ಕರೆ ಕೊಡೋದು ಸ್ಕೈ ರತ್ನಾಕರ್. ದೈ ದೈ ಓಯ್ ಇರ್ಲಿ ಗೇರ್ ಬನ್ನಿ ಮಂಜುಟಿ ಆಕಾರ. ಬಿರವಲಿ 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 ಅದು ಸಣ್ಣ ಉಂಟು ಇಂಜಲ್ ಬಿರವಲಿ. ಹಲೋ ಒಂದು ನಿಮಿಷ ಒಂದು ನಿಮಿಷ ಬಿಡ್ಪ ಹೊರ್ಚಿ. ರತ್ನಾಕರ್ ಮೇರೆ ಆಗಮಿಸಿದರೆ ಮೇರೆಗೆ ಅರ್ತಿ ಪಿರ್ತಿದ ಸುಲ್ಮೆನ ಸಂದೇತ ಮಲ್ತೊಂದು ಈ ಜಿಲ್ಲೆಸಿಗೆ ಮೋಕೆಡೆದುಕೊಂದುಲ್ಲ ಶ್ರೀಯುತರಿಗೆ ಉದಯ ಎಚ್ ಎಲ್ ಬೇರೆ ಶಾಲ್ ಪಾರ್ದು ಈ ಜಿಲ್ಲೆಸಿಗೆ ಮೋಕೆಡೆದುಕೊಂಡು ಪಂಡದಾಡ ಭಿನ್ನಾಯ್ತೊಂದುಲ್ಲ. ಅಣ್ಣ ನಿಖಿಲ್ ದಯಿಂದ ಎದುರ್ಕೊಳ್ಳೊಂದು ನಲ್ಪ ಟೀ ಶರ್ಟ್ ಪಾಡ್ದಾರೆ ಪುದರ್ ಪಂಡ ತಪ್ಪಾಪುಂಡ ಸರಿ ಆಪುಂಡ ಅಂತ ನಿಖಿಲ್ ಒಂಚೂರು ಆಲೋಚನೆ ಅಲ್ಪ. ನಿಖಿಲ್ ದಯಿಂದ ಎದುರು ಬೈದಿನ ಬೇಲೆ ಹಿಡಿದು ಎದುರುಲ್ಲ ರತ್ತ ನಿಖಿಲಿ ಗೊತ್ತಾಬ್ಜಾ ಪಿರಬಲಿ ಪಿರಬಲಿ ಐದು ಪಿರಬಲಿ ನಿಖಿಲ ಪಿರಬಲೆನಾ ಪಿರಬಲಿ ಅಣ್ಣ ನಿಖಿಲ ಇರಲ ಪಿರಬಲಿ ಪಿರಬಲಿ ಇರು ಏನ ಶೂಟಿಂಗ್ ಇತ್ತನ್ನೆಲ್ಲ ಪಿರಾಡ್ದು ಪಿದಬಲಿ ಆ ಬೇಲಿ ಇತ್ತು ಪಿದಬಲಿ. ಹಲೋ ಗುಡ್ಪ ಹೊರ್ಚಿ. ವೇಣೂರು ಗುಂಡೂರಿ ಶಾಂತರಾಜ್ ಜೈನರ್ನ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಚಂದ್ರಕರ್ ಇಡ್ತಾರ ಅವನು. ಅವ್ರು ರೀಸೆಟ್ ಮಲ್ಪಲೆಗ ಉದಯ್, ರೀಸೆಟ್ ಮಲ್ಪಲೆ. ಒಟ್ಟಾರೆ ಪಾಲು ಪುಷ್ಪಾವತಿ ಬಾಲಪ್ಪ ಸುವರ್ಣರ ನಾವರ್ದ ಮಲ್ಲ ಚಾನ್ಸ್. ಹಲೋ. ಓ ಬೋ ಬೋ. ಬುಡ್ಪಾಲೈತಿ. ಓಕೆ, ಬುಡ್ಕೋರ್ಚ ಒಂದು ನಿಮಿಷ. ಹಲೋ. ಓ ಬೋ. 12 ಬುಡ್ಪಾಲ್ಯ. ಬೋರ್ಚ್ ಪಾನ್ ಪ ರೆಡಿಯಾ? ಎಸ್, ಬಿಡ್ಬಲೆ. ಹಾ, ಬಿಡ್ಬಲೆ ಬಿಡ್ಬಲೆ. ಬಿಡ್ತಾರೆ. ಏರು. ಒಟ್ಟಾರೆ ಪಾಲು ಪುಷ್ಪಾವತಿ ಬಾಲಪ್ಪ ಸುವರ್ಣರ ನಾವರ್ದ ಮಲ್ಲ ಚಾನ್ಸ್. ಕೊಟ್ಟಾರಿಪಾಲು ಪುಷ್ಪಾವತಿ ಬಾಳಪ್ಪ ಸುವರ್ಣನ ನಾವರ್ದಮಲ ವಿಭಾಗದ ಚಾನ್ಸರ್ಲು 13.10. ರಂಜಾಳ ಕುದ್ರಾಡಿ ವಿದ್ಯಾನಂದ ಹೆಗಡೆಯವ್ರನ್ನ ನಾವರ್ದ ಮಲ್ಲ ಚಾನ್ಸ್ ಸೂರ್ಯ ಕರೆಕ್ಟ್. ವೇಣೂರು ಗುಂಡೂರು ಶಾಂತರಾಜ್ ಜೈನರ್ನ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಚಂದ್ರ ಕರೆಕ್ಟ್. ಇರೆಗೆ ಏರಿ ಮಿತ್ರ ಆಕಾರ ಬನ್ನಿ. ಓ ಸಂಪತ್ ಕಂಬಳಗ ನಿಗಲೊಂದು ಸಂಪತ್ತ ಅವರು ಆ ನಮನೆ ಹಾಕದೆ ವಿಪತ್ತು ಮಲ್ಪರ ಅಲ್ಲಿ. ಓಯ್ ಓ ಸಂಪತ್, ಇರೆಗೆ ತುಳು ಭಾಷೆ ಅರ್ಥ ಆಬ್ಜಾ? ದಾನಂಡ್. ವೇಣೂರು ಗುಂಡೂರು ಶಾಂತರಾಜ್ ಜೈನರ್ನ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್. ಬೇಳೂರು ಗುಂಡೂರಿ ವಾಮಾಜ ಶಾಂತರಾಜ್ ಜೈನರ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸರ್ಲು. ಬೇಣೂರು ಗುಂಡೂರಿ, ಬೇಣೂರು ಗುಂಡೂರಿ ಎ 12.93. ವೇಣೂರು ಪೆರ್ಮುಡ 30 ವರ್ಷದ ಸೂರ್ಯಚಂದ್ರ ಜೋಡ್ಕರೆ ಕಂಬಳ ಸೋಗ್ ಹಿರಿಯರು ಪರನೀರು ಬರ್ಕೆ ಇಲ್ಲದಾರು ಮಾಜಿ ಅಧ್ಯಕ್ಷರು ಬಿಲ್ಲವ ಸಂಘ ವೇಣೂರು ಪೂವಪ್ಪ ಪೂಜಾರಿ ಮೇರೆ ಆಗಮಿಸಿದರು. ಮೇರೆಗೆ ಮಾತಾ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಅಂಚನೆ ಕಂಬಳ ಸಮಿತಿದ ಪರವಾದ ಆತ್ಮವೈನ ಮೋಕಿಡೆ ಎದುಕೊಂದುಲೆ ಅಂಜನೆ ಲವಶಾಂತಿ ಪರನೀರು ಬರ್ಕೆ ಮೇರ್ಲ ಮತ್ತರ ಬಂದ ಮಿತ್ತ ಚೌಡಲಿರು ಮೇರೆಗಳ ಅರ್ಥ ಪಿರ್ತಿದ ಸುಲ್ಮೇನ ಸಂದೈತ ಮಲ್ತೊಂದು ಎಂಜಿ ಲೇಸುಗೆ ಮೂಕೆಡೆದುಕೊಂದುಲೆ ಅಂಜನೆ ಕುಶ ಪ್ರಾಧ್ಯಾಪಕರು S D M I T I Venur ಮೇರ್ಲ ಮಿತ್ತ ಚಾವಡದ ಬಾಮಡುಲಿರು ಮೇರೆಗಳ ಅರ್ಥ ಪಿರ್ತಿದ ಸುಲ್ಮೇನ ಸಂದಾತ ಮೈತು ಮಲ್ತೊಂದು ಈ ಒಂಜಿ ಲೇಸುಗೆ ಮೂಕೆಡೆದುಕೊಂದುಲೆ ಅಂಜನೆ ಶ್ರೀಮತಿ ರೇಖಾ ಮಾಜಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಕುಕ್ಕೇಡಿ ಮೇರ್ಲ ಮಿತ್ತ ಚಾವ ಡೋಲಗಾತಿರು ಮೇರೆಗಳ ಅರ್ಥ ಪಿರ್ತಿದ ಸುಲ್ಮೇನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸುಗೆ ಮೂಕೆಡೆದುಕೊಂದುಲೆ ಪೂವಪ್ಪ ಪೂಜಾರಿ ಮೇರೆಗೆ ರಮೇಶ್ ಮೇರು ಶಾಲು ಪಾರ್ದು ಈ ಲೇಸುಗೆ ಅರ್ಥ ಪಿರ್ತಿನ ಮೋಕೆಡ್ ಎದ್ಕೊಂಡು ಬಂದು ಭಿನ್ನಾಯ್ತಂದುಲೆ ಅಂಜನೆ ಲವಶಾಂತಿ ಪರನೀರು ಬರ್ಕೆ ಮೇರೆಗೆ ರೆಂಜಾಳ ಕುದ್ರಾಡಿ ವಿದ್ಯಾನಂದ ಹೆಗ್ಡರ್ನ ನಾವರದ ವಿಭಾಗದ ಚಾನ್ಸರ್ಲು ಸೂರ್ಯ ಕರೆಕ್ಟ್ ಬರಂದು ಪಡ ರೆಂಜಾಳ ರೆಂಜಾಳ ಕುದ್ರಾಡಿ 12.04. ಲವಶಾಂತಿ ಪರನೀರು ಬರ್ಕೆ ಮೇರೆಗೆ ಶೇಖರ ಕುಕ್ಕೇಡಿ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಮೇರೆ ಶಾಲೆ ಪಾರ್ದು ಯೋಜನೆ ಮೋಕೆ ಎಡೆದುಕೊಂಡು ಬಂದ ಭಿನ್ನತದಲ್ಲಿ ಅಂಜನೆ ಕುಶ ಪ್ರಾಧ್ಯಾಪಕರು S D M I T I ಮೇರೆಗೆ ಸಂತೋಷ್ ಮೇರೆ ಶಾಲೆ ಪಾರ್ದು ಯೋಜನೆ ಮೋಕೆ ಎಡೆದುಕೊಂಡು. ಅಂಚನೆ ಶ್ರೀಮತಿ ರೇಖಾ ಮಾಜಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಕುಕ್ಕೇಡಿ ಮೇರೆಗೆ ಮಾಣಿಸಾಗ ಹೊಸಮನೆ ಉಮೇಶ್ ಮಹಾಬಲ ನಿತೀಶ್ ಶೆಟ್ಟಿ ಹೆಚ್ ಮೇರೆ ಶಾಲು ಪಡೆದು ಈ ಲೇಸಿಗೆ ಮೋಗೆಡ್ ಬಿಕ್ಕುಡು ಪಂಡಿತ ಭಿನ್ನೈತೊಂದಿಲ್ಲ. ಹಲೋ, ನಾವೆಲ್ಲ ವಿಭಾಗ ವಿಭಾಗಡಿ ಏತ ಜೊತೆ ಚಾನ್ಸ್ ಬಾಕಿ ಇಲ್ಲ. ಒಂದು ಮೂರು ಜೊತೆ ಇರ್ಲಿಲ್ಲ ಮಾತ್ರ ಅದೇ. ಒಂದು ಐದು ಜೊತೆ ಚಾನ್ಸ್ ಮಾತ್ರ ಬಾಕಿ. ಅದೇ ಆಯ್ತು, ಬೇರೆ ನಾವೆಲ್ಲ ಇಲ್ಲಿ ವಿಭಾಗದ ಸಾಲು ಸಾಲು ತಯಾರು. ನಾಲ್ಕರ ಗಂಟೆದ ಪೊರ್ತುಕು ಸರಿಯಾದ ಬಲ್ಲದ ಮಲ್ಲ ವಿಭಾಗದಾಗಲಿ ಎರಡನೇ ಕಟ್ಟದ ಕರಗಿ ಜಪರ ತಯಾರಾದ ಬರೋಣ. ನಾವೆರ್ದ ಎಲ್ಲಿ ವಿಭಾಗದ ಸ್ಪರ್ಧೆ ಆವಂದಿತಿಲ್ಲ ಕಡೆ ನಿಗಲಿ ನಾಲ್ಕರ ಗಂಟೆದ ಪೊರ್ತುಗು ಬತ್ತರ ನನ್ನ ಬರುಡಿ ಆ ಪೊರ್ತುಗು ಆ ಸ್ಪರ್ಧೆನ ಉಂಟಾದ ನಿಗಲಿನ ಕರಗಿ ಜಪಡವ. ಮಾಣಿಸಾಗ ಹೊಸಮನೆ ಉಮೇಶ್ ಮಹಾಬಲ ಶೆಟ್ಟಿ ಎರಡನೇ ನಂಬರ್ ನಾಲ್ಕು ಬಲ ಚಾನ್ಸ್ ಸೇರು. ಮಾಣಿಸಾಗ ಹೊಸಮನೆ ಉಮೇಶ್ ಮಹಾಬಲ ಶೆಟ್ಟಿನ ಒಂದನೇ ನಂಬರ್ ಎರಡನೇ ನಂಬರ್ ನಾಲ್ಕು ಮಲ್ಲ ವಿಭಾಗದ ಚಾನ್ಸ್ ಸೇರ್ಲು. ಮಾಣಿ ಮಾಣಿಸಾಗು ಬಿ 13.43 ಸುದೀಪರ. ನಾವರ್ದ ಇಲ್ಲಿ ವಿಭಾಗದ ಸ್ಪರ್ಧೆನ ಉಂಟಾದ ಬಲ್ಲದಮಲ ವಿಭಾಗದ ಇರಲೇನೆ ನೀವು ಕರೆಗೆ ಜಬಾಬ ಆಂಡ ಬಲ್ಲದಮಲ ವಿಭಾಗದಾಗ ಒಂದು ನಾಲಂಜ ತಂಡಲ್ಲ ಒಟ್ಟಿಗೆ ಇಟ್ಟರು ಮಾತ್ರ ಒಟ್ಟಿಗೆ ಬರೋರು. ಒಂದು ಬಾಲ್ದಾಗಲಿ ಬರ್ತದೆ ಉಂಟಿರ್ದಂಡ ಜಬಡಾವುಜ ಮಾತ್ರ ಒಟ್ಟಿಗೆ ಬರ್ತದೆ ಇರಲು ತಯಾರಾದಿಟ್ಟರು. ನಾಲ್ಕು ಗಂಟೆ ತುಂಬ ನಾಲ್ಕು ದಿನ ಸಾಲ ಮುಗಿಯೋಡು ಮುಗಿಯೋಡು ಅಲ್ಲ ಅವರೆಲ್ಲ ಸಾಲಗಳು ತಲೆಮಾರು ಪ್ರತಿಮೆ. ಬಳ್ಳಾರಿ ಪರಂಬೇರು ಲಕ್ಷ್ಮೀ ನಿವಾಸ ಉದಯ ಕುಮಾರ್ ಒಂದನೇ ನಂಬರ್ ನಾವರ್ದ ಚಾನ್ಸ್ ಸೂರ್ಯ ಕರೆಕ್ಟ್. ಹಲೋ ಧನ್ಯಂడి. ಬಂಗಾಡಿ ಪರಂಪರೆದ ಒಂದನೇ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್. ಸರಿ ಮಲ್ಪಲಿ ಸರಿ ಮಲ್ಪ ಅಡಿಗೆ ಸರಿ ಮಲ್ಪ ಬನ್ನಿ. ಅಲ್ಲಿ ಚಾನ್ಸ್ ಇಲ್ಲ ಉಂಟು ಜಲ್ದಿ ಮಲ್ಪಲಿ. ಬಂಗಾರಿ ಪರಂಬೇರು ಲಕ್ಷ್ಮೀ ನಿವಾಸ ಉದಯ ಕುಮಾರನ ಒಂದನೇ ನಂಬರ್ ನಾವರ್ದಮಲ ಚಾನ್ಸ್ ಸೇರ್ಲು. ಬಂಗಾರಿ ಪರಂಬೇರು ಲಕ್ಷ್ಮೀ ನಿವಾಸ ಉದಯ ಕುಮಾರನ ನಾವರ್ದಮಲ ವಿಭಾಗದ ಎರಡನೇ ನಂಬರ್ದ ಚಾನ್ಸ್ ಸೇರ್ಲು. ಒಂದನೇ ನಂಬರ್ದ ಚಾನ್ಸ್ ಒಂದನೇ ನಂಬರ್ದ ಚಾನ್ಸ್ ಸೇರ್ಲು. ಬಂಗಾಡಿ ಪರಂಬೇರು ಪರಂಬೇರು ಎ ಯಾವ 13.10. ಬೋರ್ಡ್ ಗೊತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ ನಾವರ್ದಮಲ ಚಾನ್ಸ್ ಸೇರ್ಲು ಸೂರ್ಯ ಕರೆಕ್ಟ್. ಕರೆ ರಿಪೇರ್ದಾರ್ ಬಲ್ಲೇನಾ? ಹಲೋ ದಾನೆಂದು ಈ ತಡೆ ಮಲ್ತೊಂದುಲ್ಲೇರು ಓ ಚೂರು ಚಾನ್ಸ್ ಇಲ್ಲ, ಒಂಚೂರು ಜಲ್ದಿ ಮೇಲೆ ಬ್ಲಾಕ್ಸ್ ಆಗ್ತದೆ. ಓ ನಾವರ್ದ ಮಲ್ಲ ವಿಭಾಗದ 29 ಜೊತೆ ಕೂಟದ ಭಾಗವಹಿಸದಿತ್ತೇರಿ. ನಾರ್ದಲ್ಲಿ ಬಲದಲ್ಲಿ ವಿಭಾಗದ 24 ಜೊತೆ ಕೂಟದ ಭಾಗವಹಿಸದಿತ್ತೇರಿ. ಬಲದಲ್ಲಿ ವಿಭಾಗದಾಗಲಿ ರಡ್ಡ ಕರೆಟ್ಲ ಚಾನ್ಸ್ ಇರಲಿ ಹಿಂಗಿಡದೇರಿ. ಆತ ಬೇಗ ಬಿಡ್ತೇರಿ. ಹಾ, ಬೇಗಲ ಬಿಡ್ತೀರಿ, ರಡ್ಡ ಕರೆಟ್ಲ ಇರಲಿ ಹಿಂಗಿಡದೇರಿ. ನಾವರ್ದ ಮಲ್ಲಗಲ್ದ ಒಂದೇ ಕರೆಕ್ಟ್ ಇರಲಿ ಹಿಂಗಿಡ ಅವನು. ಇದು ಒರೇ ದಿನ ರಡ್ಡ ಬಾಲ್ದಾಗ್ಲಿಕ್ಕೆ ನೆಟ್ ಗಿಡವಲ್ಲ ಎತ್ತೆ ಚಂದ್ರ ಕರೆಕ್ಟ್. ಹಲೋ, ದುಮ್ಮಪುರ ಬೋಪನಾಥ್. ದುಮ್ಮಪುರ ಬೋಪನ ಕ್ರಮಜ್ಜಿ. ನೀ 4 ಗಂಟೆಗೆ ಬಲ್ಲದ ಮಲ್ಲ ವಿಭಾಗದಾಗಲಿ ಪಂತನು. ಸಾಲು ಮುಗಿಯೋದು. ಅವೇರ್ದು ನಾವರ್ದಲ್ಲಿ ಸಾಲು ಮುಗಿದ. ಸತೀಶ್ ರಡ ನಂಬರ್ದ ನಾವರ್ದ ಚಾನ್ಸ್ ಸೇರ್ಲು. ಬೋಲದ ಗುತ್ತು ಸತೀಶ್ ಶೆಟ್ಟನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಸೇರ್ಲು. ಸೂರ್ಯ ಕರೆಕ್ಟ್ ಬರಂದು ಪ್ರಾಯ್. ಬೋಲದ ಗುತ್ತು, ಬೋಲದ ಗುತ್ತು, ಬೋಲದ ಗುತ್ತು ಬಿ 11.86. ಚಂದ್ರ ಜೋಡುಕರೆ ಕಂಬಳಗ ಕೇಶವ ಮಂಕುಬಂಧಾರಿನ ಸೊಲ್ಮೆನ ಸಂದೈತ ಮತ್ತೊಂದು ಲೇಸಿಗೆ ಮೋಕೆಡೆತ್ಕೊಂಡಿಲ್ಲ. ಸುಮ ನಿಡ್ಲ ಮೇರೆಗೆ ಮೇರೆ ಅಂಜನೆ ಚಾವಡಿದ ಬಾಮುಡು ನಮ್ಮ ಕುಟ್ಲ ವಾಹಿನಿ ಇನ್ನಿತ ಕಂಬಳೋತ್ಸವನು ನೇರ ಪ್ರಸಾರ ಮಲ್ತದೆ ದೇಶ ವಿದೇಶೋಡ್ಲ ನೂಜಿಪಾಡದಾಗಲೇ ಬತ್ತೀರಿ. ನೂಜಿಪಾಡದಾಗಲೇ ಬರೋದು. ಬಳ್ಳಾರಿ ಪರಂಬೇರು ಲಕ್ಷ್ಮೀ ನಿವಾಸ ಉದಯ ಕುಮಾರ್ನ ರಡನೆ ನಂಬರ್ದ ನಾಮರ್ದ ಮೇಲೆ ಚಾನ್ಸ್ ಚಂದ್ರ ಕರೆಕ್ಟ್ ತಾರಾಮುಲೇರು. ಬಿಲ್ಲಿಪಡಕೇಪ ಕೇಶವ ಮಂಕುಬಂಡಾರನ ಒಂದನೇ ನಂಬರ್ದ ನಾಮರ್ದ ಮೇಲೆ ಚಾನ್ಸ್ ಸೂರ್ಯ ಕರೆಕ್ಟ್ ತಾರಾಮುಲೇರು. ಕುಡ್ಲ ಪತ್ರಿಕೆದ ಶ್ರೀನಿಕ್ ಬೊಕ ಪ್ರವೀಣ್ ಮಿತ್ತ ಚವಟುಲ್ಲೇರು ಮೇರೆಗ್ಲ ಅರ್ಥ ಬಿಡ್ತಿದ ಸೊಲ್ಮೆನ ಸಂದೈತ ಮಲ್ತೊಂದು ಈ ಲೇಸಿಗೆ ಮೊಗಡದು ಎತ್ಕೊಂದಿಲ್ಲ. ಶ್ರೀತೆರೆಗೆ ರವೀಂದ್ರ ಅಮೀನ್ ಮೇರು ಶಾಲು ಪರ್ದು ಇಂಜಿ ಲೇಸಿಗೆ ಮುಗಿಲಿನ ಎದುಕೊಂಡು ಬಂದ ಬಾಮಿ ತಂದುಲೆ. ಟೈಮ್ಸ್ ಆಫ್ ಕುಡ್ಲ ಪತ್ರಿಕೆದ ಸಿಬ್ಬಂದಿಲು ಸುನೀಕ್ ಬುಕ್ಕ ಪ್ರವೀಣ್ ಮಿತ್ತ ಚಾವಟುಲೇರು ಮೇರೆ ಮೊಕ್ಲೆಗ್ ಶಾಲು ಪಾರ್ದು ಗೌರವ ಈ ಒಂಜಿ ಚಾವಡಿಡು. ಅಲ್ಲ ನೂಜಿಪಾಡದಾಗಲಿ ಬಲಿ. ಈ ಒಂಜಿ ಕಂಬಳೋತ್ಸವಗ್ ಸಂಜೀವ ಪೂಜಾರಿ ಪುನ್ಕೆ ದೊಟ್ಟು ನಾಲ್ಕೂರು ಮೇರೆಗ್ಲ ಸಮಸ್ತ ಕಂಬಳ ಸಮಿತಿದ ಪರವಾದ ಅರ್ಥ ಪಿರ್ತಿದ ಲಕ್ಷ್ಮೀ ನಿವಾಸ ಉದಯ ಕುಮಾರನ ರಡನೆ ನಂಬರ್ದ ನವರ್ದ ಚಾನ್ಸ್ ಸೇರ್ಲು. ಪರಮೇರು ಲಕ್ಷ್ಮೀ ನಿವಾಸ ಉದಯ ಕುಮಾರನ ರಡ ನಂಬರ್ದ ನಾವರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಸೇರ್ಲು. ಬಂಗಾಡಿ ಪರಮೇರು ಬಿ ಸಂಜೀವ ಪೂಜಾರಿ 22. ಸಂಜೀವ ಪೂಜಾರಿ ಪುನ್ಕೆ ದೊಟ್ಟು ಮೇರೆಗೆ ಉದಯ ಎಚ್ ಎಲ್ ಮೇರು ಶಾಲು ಪಾರ್ದು ಯೋಜನೆ ಲೇಸಿಗೆ ಮೋಕೆ ಎಡುತ್ಕೊಂಡು ಬಂದ ಭಿನ್ನ ಹಲೋ ನೂಜಿಪಾಡದಾಗಲಿ ನಿಮ್ಮ ಚಾನ್ಸ್ ಬಾಕಿ ಉಂಟು. ನಾವರ್ದಲ್ಲಿ ಸಾಲಾಗಲಿ ಬಲಿ, ಕರ್ತಲ್ಲಿ ಬಲಿ, ನಾವರ್ದಲ್ಲಿ ಸಾಲಾಗಲಿ. ಪಟ್ಟ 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 ಸಾಲ ಅದು. ನಾವೆಂತ ಇಲ್ಲಿ ನಗಲ ಬಾರಿ ಪೋಡುದು ಸಾಕಾರ ಉಂಟು ಸತೀಶರೇ. ಖಂಡಿತವಾಗ್ಲೂ ಕೊಪ್ಪೇರಿ. ನಂಬಿಕೆ ನಮಕೊಂಡು ಇದು ಬಿಟ್ಟ ತಡ ಇನ್ನು ನಾವರ್ದ ಮಲ್ಲ ಚಾನ್ಸ್. 3.25 ಗಂಟೆಡೆ 44 ಸಾಲ ಅವತ್ತು. ಅವು ಮುಗ್ಗಿಡಿ ಯಾವಡಿ. 4 ಗಂಟೆಗೆ ಮೊದಲಿಗೆ ನಮ್ಮ ಆಹ್ವಾನ ಕೊಡ್ತಾ ಬಲದ ಮಲ್ಲ ವಿಭಾಗದಾಗಲಿ ಅಂದಾಜು ಬಲದ ಮಲ್ಲ ವಿಭಾಗದಾಗಲ್ಲ 4.5 ಗಂಟೆಗೆ ತಯಾರಾದ ಬರ್ಪೇರು ಅವೇಡ್ ದುಮ್ಮು ನಮ್ಮ ನಾವೇಡ್ದಲ್ಲಿ ಸಾಲು ಮುಗಿದವರು. ಏಳ್ನೂರು ಕೋಡಿ ಮುಸ್ತಾಫರ್ ಅಣ್ಣ ಬಲೆ ಪಣೋಲಿ ಬೈಲಾಗಿ ಬರ್ತಾರೆ. 700 ಮೂರು ಕೋಡಿ ಬಲೆ ಅದೇ ಬಳಿಕ 700 ಮೂರು ಕೋಡಿ ಗಣೇಶ್ ನಾಣ ಪಂಡಿತನ ಒಂದನೇ ನಂಬರ್ದಲ್ಲಿಲ್ಲ ಉಲ್ತಾರು ಮಂಗಾಲ್ಯಾರು ಶಮೀರ್ಲ ಅಣ್ಣ ಬಲೆ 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 ಕರೆತಲ್ಲ ಬಲೆ. ಬಲೆ ಸುರತ ಸಾಲಾಗಿ ಪಣೋಲಿ ಬೈಲಾಗಿ ಬೋದರು 3 ಕೋಡಿ ಬಲೆ. ಅಣ್ಣ ಗೇಟದ ಜವಾಬ್ದಾರಿ ಆಗಲಿ ಸಾಲದಲ್ಲಿ ಇಲ್ಲ ಅಲ್ಪ ಏನು ಮೂರು ಕೊಡ್ಬೇಕು ಬಲಿ ಕರೆತಲ್ಲ ಬಲಿ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕುಮಂಡಾರನ ಉದಯ ನಂಬರ್. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕುಮಂಡಾರನ ಉದಯ ನಂಬರ್ ಆವರ್ತಮಲ್ಲ ಚಾನ್ಸರ್ ಸೂರ್ಯ ಕರೆಕ್ಟ್ ಬರುವಂತೆ ಪಡ ಬೆಳ್ಳಿಪ್ಪಾಡಿ ಬೆಳ್ಳಿಪ್ಪಾಡಿ ಕೈಪ ಎ 12.55. 700 ಕೋಡಿ 3 ಕೋಡಿ ಮುಸ್ತಾಫಿರ್ ಇಲ್ಲ 700 3 ಕೋಡಿ ಮುಸ್ತಾಫಿರ್. 700 3 ಕೋಡಿ ಮುಸ್ತಾಫಿರ್ ನೀನು ಸಾಲ ಪತ್ತು ಬರೋ ಒಂದು ಮಿನಿಟ್ ಪುರುಷೋತ್ತಮ ಪಣಲು ಬೆಳೆದ ನೀನು ಯಾರು ಬರಲಿ. ಹಲೋ ಹಲೋ ಇದು ಬಾರಿ ಕೊಡ್ತು ಸಾಲದ ಮತ್ತೆ ಬಂತ ಒಂದು ಬಲ್ಲ ಉಳಿಲೇರು ಇದು ಪಣಲಿ ಬೆಲೆ ಬಂಡಾರ ಮನೆ ತಗಲಿ ಕರೆಕ್ಟ್ ಉಳ್ಳೇರು. 700 3 ಕೋಡಿ ಮುಸಾಫಿರ್ ನಲ್ಲಿ ಬರೋಳು. ಓ ಕಾಪನ ಜನ ಯಾರು ಬರಲಿ. 2 ನಿಮಿಷ ಕಾಪುನು 2 ನಿಮಿಷ ಕಾಪು. 700 3 ಕೋಡಿ ಮುಸ್ತಾಫಿರ್ ನಲ್ಲಿ ಕರೆಕ್ಟ್ ಬೈತಾರೆ ನಿಗಲೆ 2 ನಿಮಿಷ ಕಾಪು ನಿಗಲೇನು ಬತ್ತಿಜಾರ ನಾನ ಇತ್ತಿನಿರ್ಲೆ ನಿಂಗ್ಲು ಕರೆಕ್ಟ್ ಬುಡ್ಪಾವ. ಎರಡನೇ ಸಾಲಿಗೆ ಬಳಿ 700 3 ಕೋಡಿ ಗಣೇಶ್ ನಾಣ ಪಂಡಿತರಲ್ಲ ಉಲ್ತಾರು ಮಂಗಲ್ಯವರು ಸಮೀರಲ್ಲ. ಓ ಸಾಲ್ ಸಾಲ್ ಬಲೆ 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 ಎರಡನೇ ಸಾಲಿಗೆ ಬಲೆ ಒಂದು ನಿಮಿಷ. ಹಲೋ ಕರೆ ರಿಪೇರಿ ಮಾಡ್ಕೊಂಡು ಚಾನ್ಸ್ ಆತಿ ಜಾತ ನಾನು ಒಂದು ಬಲ್ಲ ಚಾನ್ಸ್ ಉಂಟು ಚಾನ್ಸ್ ಉಂಟು ಸಾಲ ತರಲಿಲ್ಲ ಕರೆ ರಿಪೇರಿ ಅಂತ ಮಲ್ಪ ಮಲ್ಪ ಪಟಕ್ಕ ಹೋಗ್ಲಿ. ಹಲೋ ಸರ್ ಕರೆ ರಿಪೇರಿ ಬೋರ್ಡ್ ಐತೆ ಹೊಯ್ಯುವಂತ ಜೊತೆಗೆ ಉಂಡು ಮಿತ್ತಿರ್ಗೆ ಜಪ್ಪುನನೇ ಕಾರ್ಯಕ್ರಮ ಅಂಡತ್ತೆ ಸುದೀಪರೇ 11 ಅಂತ ಇದು ಒಂದು ಸಾಲ ಬಿಡ್ಪಾಡಿ. ಹಲೋ ಸರ್ ಒಂದು ಚಾನ್ಸ್ ಅಲ್ಲಿ ಬಿಡ್ಪವ. ಹಾ ವೈಟ್ ಬುಡ್ ಪವರ್ ಸೂರ್ಯ ಕರೆಕ್ಟ್ ನೂಜಿಪಾರ ಪ್ರಣಾಮ್ ಕುಮಾರ್ ಒಂದನೇ ನಂಬರ್ ನಾಲ್ಕು ಮಲ್ಲ ಚಾನ್ಸ್ ಸೂರ್ಯ ಕರೆಕ್ಟ್ ತಾರ ಉತ್ತಿದ ಎಂಗ್ಳು ಪಂಪ 5 ಒಕ್ಕ ಬಿಡ್ಪಲೆ. ಸರಿ ಸರಿ ಅಣ್ಣ 700 3 ಕೋಡಿ ಮುಸ್ತಾಫರ್ ನೀರ್ಲು ಬರ್ತಾರಾ. ಹಾ ಬಲಿ ಎದುರು ಬಲಿ ಹೊಸಮಾರು ಸುರೇಶ್ ವೇಣೂರು ಅಳತ್ಯಾರು ಹರೀಶ್ ಕುಮಾರ್ ಕಟೀಲು ಕೊಡುತ್ತರು ಮಾರನಾಡು ಗುಡ್ಡನ ಮೇಲು ಮಾಂಗಾಜ ಕರಿಮನೇರು ಅಳದಂಗಡಿ ವೇಣೂರು ನೀರ್ಪಲ್ಕೆ ಬಲೆ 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 ಕರೆತಲ್ಲ ಬಲೆ. ಹಲೋ 2.5 ಗಂಟೆ ಮುಟ್ಟ ಉವೇ ಒಂಜಿ ಸಾಲ ಆತಿಜಿ ರಾತ್ರಿ. ಓ ಕರಿನ ಕಂಬಳ ರಾತ್ರಿ 2 ಗಂಟೆ ಮಟ್ಟ ಒಂದೇ ಒಂದು ಸಾಲ ಆತಂದೆ. ಅದೇ. ಬೊಕ್ಕ ಸಾಲ ಶುರು ಆಯ್ತು, ಬಾರಿ ಬೇಗ ಸಾಲ ಆತಂದೆ. 314 ಭಾಗವಹಿಸಾಗಿತ್ತು. ಅಂದನ್. ಇನಿ ಮಧ್ಯಾಹ್ನ ಪುರ್ತನಗ ಸುರುತ ಸಾಲ ನಾವೆರ್ದಲ್ಲಿ ವಿಭಾಗದಾಗಲ ಒಂದುಂಡು. ಅದೇ. ನಾಯಕೋಸ್ಕರ ತನ್ನ ಮಗಳು ಕೂಡ ಸಹಕಾರ ಉಂಡು. ಅದೇ. ಬುಡಿಯರು ಐದು ಬೊಕ್ಕ ಚಾನ್ಸ್ ಇರಲಿಲ್ಲ, ಪಟ ಪಟ ಬುಡಿಯರು. ಅಂದನ್ ಅಂದನ್. ಸಹಕಾರ ಕೊಡುವ ಕಂಬಳ ಬಾರಿ ಬೇಗ ಮುಗಿಪರ ಸಾಧ್ಯತೆ ಉಂಟು. ಅಂದನ್. ಅನೇಕ ಬಲದ ವಿಭಾಗದಾಗಲೇ ಸಹಕಾರ ಕೊಡು. 4 ಗಂಟೆದ ಪುರ್ತಕ ಸರಿಯಾದ ಕರಗ ಜಪರ್ ನಮ್ಮ ಆಹ್ವಾನ ಕೊಡ್ತಾ ಅವೇ ಪುರ್ತಕಾಗ್ಲಿ ತಯಾರಾದಿ ಬರೋಡು. ಹಲೋ, ಬರೋಡ್ಚಾ? ಬೋಡು ಬೋಡು ಬೋಡು. ಐದು ನಿಮ್ಮ ಸಾಲ ಬರೋ ಮುಗ್ಯೋಡು. ಅನ್ನ ಇವ್ರು ಬೇಳೆ ಇಲ್ಲ. ಬೇಲೆ ಮೂರು ಕೆಲವು ಸಮಸ್ಯೆ ಇಲ್ಲತಿ. ಅಂದ ಸಮಸ್ಯೆ ಬರೋವಲ್ಲಿ ಹೋಗೋದು ಮಲ್ಲಿಗೆ. ಇತ್ತೆ ಗಂತಡೆ ಜವಾಬ್ದಾರದಾಗ್ಲಿ ಉಳ್ಳೇರತ್ತೆ ಗಂತಡೆ. ಆಯ್ತು, ಉಳ್ಳೇರು ಉಳ್ಳೇರು. ಉಳ್ಳೇರತ್ತೆ. ಅಳಗಂಗಡಿ ಸತೀಶ್ ದೇವಾಡಿಗರು ಉಳ್ಳೇರು. ಕಲ್ಲೇರಿ ದಿಲೀಪ್ ಉಳ್ಳೇರು. ಮಡಂತ್ಯಾರು ನವೀನ್ ಉಳ್ಳೇರು. ಕೋಡಿಂಗ ಸಮನೆ ರೋಹಿನಾಥ್ ಉಳ್ಳೇರು. ಕಂಬಳ ಕೈದ ನೆಟ್ಟಾಗ್ಲಿ ಬೋಡು ಕಂತಡು. ಹಲೋ, ಓ ಇದು ಕರೋರಿ ಬೇರೆ ಪಕ್ಕ ಹೊರತೆ. ಮುಗಿಯೋದು ಬರ್ತದೆ. 3 ಜನ ಫೋರ್ ಬಂದುಲ್ಲ. ರೆಡಿ ಇರುತ್ತೆ. ನೇರ ಪಕ್ಕ ಗಂಟೆ ಸಾಲದಲ್ಲಿ ನೇರ ಪಕ್ಕದಾತನು. ಅಂದ ಎಲ್ಲ ಇತ್ತ ಪಟಕ್ಕ ಬಂದು ಅಲ್ಲಿ ಬಲ್ಲದ ಮಲ ವಿಭಾಗದ ಕೊಂಬುಕೇನೊಂದುಂಡು. ಅಣ್ಣ, ನಾವಲ್ಲಿ ಮಾತ್ರ ಸಾಲಗಳ ದೂರ ಸ್ವಲ್ಪ ತಯಾರಿ ಪಡು. ಹಲೋ ಸರ, ಓ ಈಗ ಒಂಚೂರು ಅರ್ಜೆಂಟ್ ಬರ್ಲಿತ್ತು. ಕರೆ ರಿಪೇರಿ ರಪ್ಪ ಹೊರತೆ. ಆ ನಾ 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 ಕರೆ ರಿಪೇರಿ ಕಮ್ಮಿ ಪಡ ಅವರಲ್ಲಿ. ಆ ವಾ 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 ಎಂಚಂದ್ ಬಂದ ಅಗಲ್ಲ ಅಮಾಸರುಡು ದೆತ್ತೊಂದುಲೇರು ಕಮ್ಮಿ ಬಾಗೋಡು ನಮ್ಮ ಗೋಪಾಲ್ ಶೆಟ್ರು. ಗೋಪಾಲ್ ಶೆಟ್ರು ಇಲ್ಲರಾ? ಗೋಪಾಲ್ ಶೆಟ್ರು ಒಂತೈತೆ ನಾಲ್ಕೊಲ್ಲೇರು. ಅದಕ್ಕೆ ಸುಲಭದ ಬೆಲೆ. ಅದೇ. ಹಲೋ, ಚಾನ್ಸ್ ಇರಲಿಲ್ಲ ಹೇಳಿ. ಮೂಜಿಪಾಡಿ. ಹಲೋ, ಹೊಸಬಾರು ಸುರೇಶ್ ಇದಾಗಲಿ ಇಲ್ಲರ? ಬನ್ನಿ, ಕರ್ತೀನಿ ಬನ್ನಿ. ಬನ್ನಿ. ಸೂರ್ಯಚಂದ್ರ ಜೋಡು ಕರೆ ಬಯಲು ಕಂಬಳ ಈ ಕಂಬಳೋತ್ಸವಗ್ ಶ್ರೀ ಗುರುದೇವ ವಿದ್ಯಾದೇಶ ಶಾಖದ ಶಾಖಾ ವ್ಯವಸ್ಥಾಪಕ ಶ್ರೀಮತಿ ಸೌಮ್ಯ ಮೇರೆಗೆ ಕಂಬಳ ಪರವಾದ ಅಂಜನಿ ಕಂಬಳ ಸಮಿತಿ ಪರವಾದ ಆತ್ಮೀಯನ ಸ್ವಾಗತ. ಅಂಜನಿ ಶಾಖಾ ಸಿಬ್ಬಂದಿಗಳ ರೂಪೇಶ್ ಬೊಕ್ಕ ಅನುಷಾ ಮೊಗಲ ಯೋಂಜಿ ಕಂಬಳೋತ್ಸವ ಬೈದರೆ ಮೊಗಲಿಗಳ ಅರ್ಥ ಬಿಟ್ಟದ ಸುಲ್ಮೇನ ಸಂದೈತ ಮಲ್ತೊಂದು ಯೋಂಜಿ ಲೇಸಕ್ಕೆ ಮೊಗ್ಗ ಎಳೆದುಕೊಂಡ್ಲೆ ಶ್ರೀಯುತರಿಗೆ. ಅಣ್ಣ ಬಲ್ಲು ಗಿಚ್ಚಲೆ ಬಲ್ಲು ಗಿಚ್ಚಲೆ ಬಲ್ಲು ಗಿಚ್ಚಲೆ ಯಾವ ಯಾವ ಶ್ರೀಮತಿ ಸೌಮ್ಯ ಮೇರೆಗೆ ಗುಣವತಿ ಮೇರೆ ಶಾಲು ಪಾರ್ದಿ ಯೋಂಜಿ ಲೇಸಕ್ಕೆ ಮೊಗ್ಗ ಎಳೆದುಕೊಂಡು ಬಂದ ಭಿನ್ನ ಆಯ್ತೊಂದುಲೆ. ಗೋಪಾಲ ಸೆಟ್ರ ದೈನ ಮಿತ್ತು ಅಂತ ಬುಟ್ಲಿಗೆ. ಅಂಜನಿ ರೂಪೇಶ್ ಮೇರೆಗೆ ಲಕ್ಷ್ಮಣ್ ಮೇರು ಶಾಲು ಪಾರ್ದಿ ಯೋಂಜಿ ಲೇಸಕ್ಕೆ ಮೊಗ್ಗ ಎಳೆದುಕೊಂಡು ಬಂದ ಭಿನ್ನ ಆಯ್ತೊಂದುಲೆ. ಓ ಇತ್ತ ಕರೆ ರಿಪೇರಿ ಆತಿಜಿ ಆತಿಜಿಂದ ಕಡ್ದೊಕ ಬೊಬ್ಬೆ ಬಾಡೊಂದುಲ್ಲಾರತ್ತ ಇತ್ತ ಕರೆ ರಿಪೇರಿ ಪಟಕ ಮಲ್ತೊಂದುಲ್ಲೇರಾಗಲಿ ಇತ್ತ ಮಲ್ಪೇರು. ಅಂಜನಿ ಮಲ್ತಾಯ್ ಬೊಕ್ಕ ನಿಗ್ಲಿ ಏತ ತಡ ಮಲ್ಪಡನ್ ತೂಪೇನ್. ಅಂಜನಿ ಅನುಷ ಮೇರೆಗೆ ಗುಣವತಿ ಮೇರು ಶಾಲು ಪಾರ್ದು ಯೋಂಜಿ ಲೇಸಕ್ಕೆ ಮೊಗ್ಗ ಎಳೆದುಕೊಂದುಲೇರು. ಸೊಲ್ಮೇಲು. ಓ ಓ ಓ ಓ ಅನ್ನ ಹಲೋ. ಇಜ್ಜಿ ಸೂರ್ಯ ಕರೆಕ್ಟ್ ತಾರಾದಿಲ್ಲ ರಗಲಿ. ಇಜ್ಜಿ ಸೂರ್ಯ ಕರೆಕ್ಟ್ ಯಾರು ಪ್ರಕಾರ ಆತನಿ. ಕರೆ ರಿಪೇರಿ ಅವು. ಹಲೋ, ಚಂದ್ರ ಕರೆಕ್ಟ್ ಚಾನ್ಸ್ ಇರಲಿ ಗೊತ್ತಲ್ಲಿ. ಸೂರ್ಯ ಕರೆಕ್ಟ್ ತಯಾರುಳ್ಳರು ಚಾನ್ಸ್ ಇರಲಿ. ಸೂರ್ಯ ಕರೆಕ್ಟ್ ಸೆನ್ಸರ್ ಇತ್ತೆ ಅವು ಆವೊಂದಿಜ್ಜಿ. ಚಂದ್ರ ಕರೆಕ್ಟ್ ಗೊತ್ತಲ್ಲ. ಒಂಜಿ ಮೇಟ್ ದೊಂಬು ದೇರಿ ಹಾಕೊಂಡು ನಂಚ. ಹಲೋ, ಇತ್ತಾಗ ಚಾನ್ಸ್ ಸೂರ್ಯ ಕರೆಕ್ಟ್ ಬಿಡ್ಪರಿಗೆ. ಅಣ್ಣ ಪನ್ಯ ಒಂಚೂರು ಕೇಲ್ನೆ ದಾದಾನ್ ಪಂಡ ದೊಂಬುದ ಏರಿ ಹಾಕೊಂಡು ಅವು ಸೆನ್ಸರ್ ವರ್ಕ್ ಒಂದು ಜಾಮೇಟಿ. ಚಂದ್ರ ಕರೆಕ್ಟ್ ಸೆನ್ಸರ್ ವರ್ಕ್ ಆಕೊಂಡು ಈ ಕರೆಕ್ಟ್ ಬುಡ್ಪಲ್ಲ ಎಂದು ಪನ್ಪುನು. ಮತ್ತೆ ಬಿಡಕ್ಕೆ ಸಾಲ್ದರ್ ನೀನು ಬಿಡ್ಪಲ್ಲ? ತಾಂತ್ರಿಕ ಸಮಸ್ಯೆ ಬುಡ್ಪಲ್ಲ. ಸಾಲ್ದರ್ ನೀನು ಬಿಡ್ಪಲ್ಲ? ಐನ್ ಬುಡ್ಪಲ್ಲ. ಹೋಗಿ. ಸಾಲ್ದರ್ ನೀನು ಬುಡ್ಪಲ್ಲ, ಅವು ಟಿವಿ ಬತ್ತೆ. ಈ ಕರೆಕ್ಟ್ ಬುಡ್ಪಲ್ಲ, ಚಂದ್ರ ಕರೆಕ್ಟ್ ಚಾನ್ಸ್ ಇರಲಿ. ಹಲೋ, ಬುಡ್ಪಲ್ಲ ಐತೆ, ಬುಡ್ಪಲ್ಲ ಸೂರ್ಯ. ಯಾವ ಯಾವ ಅಣ್ಣ? ಓ ಅಣ್ಣ, ಅಣ್ಣ ಬುದರಿಂಚ ಯಾವ ಯಾವ ಯಾವ. Thanks. Hello, ಈಗ ಎಗರ್ದ ಕರೆಕ್ಟ್ ಪಂಡಿರ್ತಿ ಐಟು ಕೊಡ್ತಾರೆ ಆಗಲಿ. ನೂಜಿಪಾಡಿ ಪ್ರಣಮ್ ಕುಮಾರ್ ಒಂದೇ ನಂಬರ್ದ ನವರದ ಮಲ್ಲ ಚಾನ್ಸ್ ಎಲ್ಲ ಚಂದ ಕರೆಕ್ಟ್ ತಾರೋದಿಲ್ಲ. ಈತ ಬಿಡ್ತೀನಿ. ಪಟಕ್ಕ ಬಿಡೋನು. ಹಲೋ ಹಲೋ, ಸರಿ ಚಾನ್ಸ್ ಅಲ್ಲಿ ಸೂರ್ಯ ಕರೆಕ್ಟ್ ಬಿಡ್ತಾರೆ. ಅಲ್ಲ, ಓನರ್ ಮಾಡ್ಕೊಡಿ ಮುಸ್ತಾಫರ್ ಇರಲಿ. ನೂಜಿಪ್ಪಾಡಿ ಪ್ರಣಾಮ್ ಕುಮಾರ್ ಒಂದೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ಇರಲು. ನೂಜಿಪ್ಪಾಡಿ ಪ್ರಣಾಮ್ ಕುಮಾರ್ ಒಂದೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ಇರಲು. ಸೂರ್ಯ ಕರೆಕ್ಟ್ ಬರೋದು ಪಡ. ನೂಜಿಪ್ಪಾಡಿ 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 ಎ 12.28. ಹಲೋ, ಸಾಲ್ದರ್ಲು ಸಾಲ್ದರ್ಲು. ಸಮಸ್ಯೆ ಆಪುಂಡು. ಸಾಲ್ದಾಗ್ಲತೆ. ಸಾಲಾಗಿ ಸಾಲಾಗಿ. 30ನೇ ವರ್ಷದ ಕೂಟದ ಸುರೂತ ಸಾಲ್ದೆರ್ಲು. ಪಡೋಲ ಮೇಲೆ ಭಂಡಾರ ಮನೆ ಶಿವನ ಮಕ್ಕಳು ಮೇಲೆ ಚಂದ್ರ ಕರೆಕ್ಟ್. ವೇಣೂರು ಮೂಡ್ಕೊಂಡು ಮುಸಾಫಿರ್ ಮೇಲೂ ಸೂರ್ಯ ಕರೆಕ್ಟ್. ಪನೋಲಿ ಬೇಲ್ ಭಂಡಾರದ ಮನೆ ತಗಲಿ ಚಂದ್ರ ಕರೆಕ್ಟ್, ಸೂರ್ಯ ಕರೆಕ್ಟ್, ವೇಣೂರು ಮೂಡುಕೋಡಿ ತಗಲಿ. ಸಾಲದು ಬಿಡ್ತಿ ಸಾಲ ಬರಲಿ. ಏಳ್ನೂರು ಮೂರು ಕೊಡಿದಾಗಲ್ಲ, ಉಳ್ತೋರು ಮಂಗಲ. ಅಲ್ಲ ಸುರುತ ಸಾಲದಲ್ಲಿ ದುಮ್ಮು ಪುರ ಮಲ್ಪನ ಜೀರು ಉತ್ತಾಯ ಮಲ್ಪ ಅಡಿಗೆ ಸರಿ ಮಲ್ಪಡು. ಹಲೋ. ಇದು ಎತ್ತ ಬಿಡ್ರ ನೀವು ತಯಾರು ಇರುತ್ತೆ. ಬಲೆ ಬಲೆ ನಿನಗೆ ತುಂಬಿಸ್ಲಿ ತುಂಬ ತುಂಬಲಿ. ಹಲೋ. ಬಳ್ಳದ ಮಳೆ ವಿಭಾಗದ ಏರ್ಲೇನ ತುಂಬಕ್ಕೆ ಇನ್ನೊಂದು ಅಂಚಂದ ಏರ್ಲೈನ್ ತಯಾರು ಮಾಡ್ತೊಂದಲ್ಲ. ಅರ್ಧ ಗಂಟೆ ಸಾಲ್ಪುರ ಮುಗಿಯೋರು. ಅಲ್ಲಿ ಉತ್ತಲೆ ಉತ್ತಲೆ ನೆನಪಾಡು ಉತ್ತಲೆ. ಪನೋಲಿ ಭಂಡಾರದ ಮನತ್ತಗಲು ಚಂದ್ರ ಕರೆಟ್ಟೆ ಸೂರ್ಯ ಕರೆಟ್ಟೆ ವೇಣೂರು 3 ಕೋಡಿ ಮುಸ್ತಾಪೇರ್ ನೆರ್ಲು. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಪನೋಲಿ ಬೆಲೆ ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರ ನೆರಳು. ಪನೋಲಿ ಬೆಲೆ ಭಂಡಾರದ ಮನೆ 12.37. ಹಾ ಹೊರ ತಾಟಿ ಬೊಟ್ಲನ್ನ ಆತಲ್ಲಿ ಬಾಲ ಬತ್ತದ ಈ ಕಂಬಳದ ಉಮ್ಮೆ ಇದ್ರೆ ನೇರ ಬತ್ತೊಂದು 7 3 ಕೋಡಿ ಗಣೇಶ ಪಂಡಿತರ ಉದಯ ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್. ಉಲ್ಟಾರು ಮಂಗಳಾರು ಸಮೀರ್ ನೆರಳು ಚಂದ್ರ ಕರೆಕ್ಟ್. ಧೈರ್ಯ, ಆ ಧೈರ್ಯಕ್ಕೆ ಮೆಚ್ಚೋಡು. ಬಲೆ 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 ಬಿಡ್ರಿ. ಅಲ್ಲ ನೆತ್ತ ಬರೀ ಕೋಸಮ ಸುರೇಶ್ ಏಳ್ನೂರು ಅಲಂಕಾರದಾಗಲಿ ಕಟೀಲ್ ಕೊಡುತ್ತರು ಮಾರನಾಡು ಗುಡ್ಡದ ಮೇಲೆ, ಕಟೀಲ್ ಕೊಡುತ್ತಿರುವಾಗಲೇ ಮಾರನಾಡು ಗುಡ್ಡದ ಮೇಲೆ ಕರೆತರು. ಕಟೀಲ್ ಕೊಡುತ್ತಿರುವಾಗಲೇ ಮಾರನಾಡು ಗುಡ್ಡದ ಮೇಲೆ ಬಲೆ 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 ಕರೆತರು ಬಲೆ. 7 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಮಂಜಿನ ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್. ಉಲ್ತೂರು ಮಂಗಲ್ತ್ಯಾರು ಸಮೀರ್ ನೆರ್ಲು ಚಂದ್ರ ಕರೆಕ್ಟ್. ಅಲ್ಲ ಮಾರನಾಡು ಗುಡ್ಡದ ಮೇಲೆ, ಮಾರನಾಡು ಗುಡ್ಡದ ಮೇಲೆ ಬರ್ತಾರ. ಪ್ರಮೋದ ಓ ಪ್ರಮೋದ್. ಅಲ್ಲ ಮಾರನಾಡು ಗುಡ್ಡದ ಮೇಲೆ ಬರ್ತಾರ. 7 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಮಂಜನ ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್. ಉಲ್ತೂರು ಮಂಗಲ್ತ್ಯಾರು ಸಮೀರ್ ನೆರ್ಲು ಚಂದ್ರ ಕರೆಕ್ಟ್. ಈ ಕ್ಯಾಮರಾ ಮತ್ತೊಂದು ದೂರ ಓಯ್ ಓಣ. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ 7 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಮಂಜನ ನಂಬರ್ದರ್ಲು 7 3 ಕೋಡಿ ಎ 12.65. ಹೊಸಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ ಮೇಲೆ ಸೂರ್ಯ ಕರೆಕ್ಟ್. 700 ಅಲಂಕಾರ ಹರೀಶ್ ಕುಮಾರ್ ಮೇಲೆ ಚಂದ್ರ ಕರೆಕ್ಟ್. ಹಲೋ ಸುಜಿಪುರ ಸುತ್ತಮುತ್ತ ಮತ್ತೆ ಬೇಲಿ ಕಟ್ಟದೆ ಬೇಲಿ ಕಟ್ಟದಿಂದ ಬಂದೈತೆ ಇದ್ರು ಬರ್ರ ಬಲ್ಲಿಂದ ಬರ್ರ ಬಲ್ಲಿಂದ ಬೇಲಿ ಕಟ್ಟದು. ಅದೇ ಐತ ಬೇಲಿದ ಮಿತ್ತ ಕೆಲವು ಜನ ಕುಳಂದಿರು, ಬೇಲಿದ ಮಿತ್ತ ಕೆಲವು ಜನ ಕುಳಂದಿರು, ಬೇಲಿದ ಎದುರು ಮತ್ತೆ ಕೆಲವು ಜನ ಕುಳಂದಿರು, ಕುಳಂದಿರು ಆ ಜೋಕ್ಲಿನ ಮತ್ತೆ ಎದುರು ಕಡಪಡ್ದೇರು. ಪೂರ್ವ ಸ್ವಯಂ ಸೇವಕರು ಬರೋದು ರಡ್ಡ ಕರೆತ ಮೈಕ್ಲ ಪೂರ್ವ ಸ್ವಯಂ ಸೇವಕರ ಬೋಡ ಆ ಜೋಕುಲ್ ಪಂಡಿಬೆಟ್ಟಿಗೆ ಎಂಚ ಪಿರ ಪಾರಿಯ ಮೊಗಲೈತದಾನೆ ಮಲ್ಲಗ್ಲಿಗೆ ಪಾರ. ಹೊಸಮಾರು ಸುರೇಶ್ ದಗ್ಲು ಸೂರ್ಯ ಕರೆಕ್ಟ್, ವೇಣೂರು ಅಲಂಕಾರ ದಗ್ಲು ಚಂದ್ರ ಕರೆಕ್ಟ್. ಅಲ್ಲ ಮಾರನಾಡು ಗುಡ್ಡದ ಮೇಲೆ ಬರ್ತಾರ. ಅಲ್ಲ ಕರಿಮಣಿ ಕರಿಮಣಿ ದಗ್ಲು, ಅಲ್ಲ ಕರಿಮಣಿ ದಗ್ಲು ಬಲೆ ಕರಿತಲ್ಲ ಬಲೆ. ಮೇರೆಗೆ அடுத்து பிரித்திದ ಸುಲ್ಮೇಲೆ ಸಂದೈತ ಮಲ್ತೊಂದು ಯೋಜಿ ಲೇಸಿಗೆ ಮೋಕೆಡೆದುಕೊಂದುಲ್ಲ ಶ್ರೀಯುತರಿಗೆ ಕಂಬಳ ಸಮಿತಿದ ಗುರುಕಾರೆ ನಿತೀಶ್ ಹೆಚ್ ಮೇರೆ ಶಾಲು ಪಾರ್ದು ಗೌರವಡ ಯೋಜ್ ಲೇಸಿಗೆ ಮೋಕೆಡೆದುಕೊಂಡು. ಹೊಸ್ಮಾರು ಸುರೇಶ್ ಶ್ರೀರತ್ನ ಸದಾಶಿವ ಶೆಟ್ಟರ್ ನೆರಳು ಸೂರ್ಯ ಕರೆಕ್ಟ್. ವೇಣೂರು ಅಳಂತ್ಯಾರು ಹರೀಶ್ ಕುಮಾರ್ ನೆರಳು ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಹೊಸ್ಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆರಳು ಹೊಸ್ಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ 11.60. ಕಟೀಲು ಕೊಡತ್ತೂರು ಕಿಮ್ಮಚ್ಚಿನ ಪ್ರಸಾದ್ ಶೆಟ್ಟರ್ನ ಉಜಿರೆ ನಂಬರ್ದಲ್ಲಿ ಚಂದ್ರ ಕರೆಕ್ಟ್. ಮಾರನಾಡು ಗುಡ್ಡದ ಮೇಲೂ ಸದಾನಂದ ಕೋಟೆ ಅವರ ಮೇಲೂ ಸೂರ್ಯ ಕರೆಕ್ಟ್. ಅಲ್ಲ ನೆತ್ತ ಬರಿತ ಸಾಲದ ಕರಿಮಣಿ ಬರಲು ಮಾನ್ ರಜೆ ತಗಲು ಕರೆಕ್ಟ್ ಉಳ್ಳೇರು. ಅಲ್ಲ ಕರಿಮಣಿ ತಗಲು. ಅಲ್ಲ ಕರಿಮಣಿ ತಗಲು. ಅಲ್ಲ ಅಳದಂಗಡದಾಗಲ ವೇಣೂರು ನೀರು ಬಳಕೆ ತಗಲಿ ಮರೋಡು ಕೆಳಗಡೆ ಮಾಡ್ತಾಗಲ ಪುತ್ತಿಗೆ ಬರಾಡದಾಗಲಿ ನಾವೊಂದು ತಗಲು ಪುತ್ತಿನ ಹೊಸ ಮನೆ ತಗಲಿ ಅಲ್ಲ ಬಲೆ ಕರಿತಲ್ಲ ಬಲೆ ಅಲ್ಲ ಕರಿಮಣೆ ಬತ್ತಾರ ಎತ್ತ ಬರುತ್ತೆ ಸಾಲಿಗೆ ಕಟೀಲ ಮಾರ್ನಾಡಲ್ಲ ಅತ್ತೆ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟನ ಬಂಜಿನ ನಂಬರ್ದಲ್ಲಿ ಚಂದ್ರ ಕರೆಕ್ಟ್. ಮಾರ್ನಾಡು ಕೊಟ್ಟದ ಮೇಲೆ ಸದಾನಂದ ಕೋಟೆ ಅಂದ್ರೆ ಸೂರ್ಯ ಕರೆಕ್ಟ್. ಕಟೀಲ್ ಕೊಡತ್ತೂರು ಎ ಚಂದ್ರ ಕರೆಕ್ಟ್. ಮಾರ್ನಾಡು ಕೊಟ್ಟದ ಮೇಲೆ ತಗಲಿ ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟನ ವಜನ ನಂಬರ್ದರು. ಕೊಡತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟನ ವಜನ ನಂಬರ್ದ 12.80. ಮಾಲಾಜಿ ಸಪ್ತಶೃಂಗಲೆಯ ಗಣೇಶ್ ಸಾಲೆ ಅಂದ್ರೆ ಮೇಲೆ ಸೂರ್ಯ ಕರೆಕ್ಟ್. ಕರಿಮಣಿಗಳು ಬೋಳೂರು ಜವನೇರ್ ಮೇಲೆ ಚಂದ್ರ ಕರೆಕ್ಟ್. ಅಲ್ಲಿ ನೆತ್ತ ಬರಿಕ ಅರಳ ಮಾಡಿದಾಗಲ್ಲ ವೇಣೂರು ನೀರ ಬಳಕೆದಾಗಲ್ಲ. ಈ ಒಂಜಿ ಲೇಸುಗು ಆಗಮಿಸಿದರೆ ಮೇರೆಗೆ ಅರ್ಥ ಬಿರ್ತಿದ ಸುಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸುಗು ಮೋಕೆಡೆದುಕೊಂದುಲ್ಲ ಶ್ರೀಯುತರಿಗೆ ಅಶೋಕ್ ಪಾನೂರು ಮೇರು ಶಾಲ್ ಪಾರ್ದು ಲೇಸುಗು ಪುತ್ತಿಗೆ ಬರಾಡದಾಗ್ಲಿ ಪುತ್ತಿಗೆ ಬರಲಿ ಪುತ್ತಿಗೆ ಬರಾಡದಾಗ್ಲಿ. ಪುತ್ತಿಗೆ ಬರಾಡದಾಗ್ಲಿ ಇಲ್ಲಾರ ಪುತ್ತಿಗೆ ಬರಾಡಿ ಮಾರಣ್ಣ ದೊಡ್ಡ ಶೆಟ್ಟರ್ನವರು ಮರೋಡು ಬಗ್ಗೆ ಕರೆಕ್ಟ್ ಅಲ್ಲಿರು. ಪುತ್ತಿಗೆ ಬರಾಡದಾಗ್ಲಿ ಬರೋಡು. ಪುತ್ತಿಗೆ ಬರಾಡದಾಗ್ಲಿ ಮತ್ತೆ ಬರ್ತದಾಗ್ಲಿ. ಇತ್ತೆ ಮಾಂಗಜ ತಗಲ ಕರಿಮಣ್ಣಲ್ಲ ಅವೇನ ಬೊಬ್ಬೆ ಬಾಡ್ನಿ. ಮಾಂಗಾಜ್ಯ ಸತ್ಯಶ್ರೀ ನಿಲಯದಗಲೇ ಸೂರ್ಯ ಕರೆಕ್ಟ್. ಕರಿಮಣ್ಣೆ ಮಾಂಗಾಜ್ಯ ಸತ್ಯಶ್ರೀ ನಿಲಯ ಗಣೇಶ ಸಾಲಿ ಅಂಡ್ರನೆಲ್ಲು ಸೂರ್ಯ ಕರೆಕ್ಟ್. ಕರಿಮಣೆಲು ಬೋಳೂರು ಜವನೇರ್ನೆರ್ಲು ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಮಾಂಗಾಜ್ಯ ಸತ್ಯಶ್ರೀ ನಿಲಯ ಗಣೇಶ್ ಸಾಲಿ ಅಂಡ್ರನೆರ್ಲು 12.92. ಅಳವಂಗಡಿ ತಡಕಾರು ಕೃಷ್ಣಪ್ಪ ಅಭಿಜಿತ್ ಸಾಲಿ ಅಂದ್ರೆ ಎರಡನೇ ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್. ಗೋನೂರು ನೀರಪಲ್ಕೆ ಶೈಲಿಶ್ ಕೋಲಾರ ಮೇಲೂ ಚಂದ್ರ ಕರೆಕ್ಟ್. ಅಣ್ಣ ಕರೆಕ್ಟ್ ಹಾಕೊಡ್ತಿ ಬಂದ ಹಾಕೊಡ್ತಿ ದಾಯಕ ಒಂದು 2 ಗಂಟೆ ಲೆಕ್ಕ ಬರ ಮಾರ್ರೆ. ನಂಚಿನ ಬೇಲಾಗ್ಲಿ ಅದೇ ಆರು ಬತ್ತದೇರು ಉಂತರ ಪುರ್ಸೊತ್ತಿದ್ವಿ ಪುಡ್ಕೈ ಕೈ ಕೊಡ್ದು ತಯಾರಿಪ್ಪೇರು. ಆವ ಪುತ್ತಿಗೆ ಬರಾಡಿದಾಗ್ಲಿ ಇಲ್ಲಾರ ಪುತ್ತಿಗೆ ಬರಾಡಿದಾಗ್ಲಿ ಅದು ಬರೀಕ ನಾವೊಂದು ಆಶಿಕದಾಗ ಪುತ್ತಿಲ ಹೊಸ ಮನೆ ತಗ್ಲಿ ನಾವೊಂದು ತಗ್ಲಿಲ್ಲ ಪುತ್ತಿಲ ಹೊಸ ಮನೆ ತಗ್ಲಿ ಅಣ್ಣ ನಿಡ್ಡೋಡಿದಾಗಲ ಆಳದ ಪದ ಹೋದಾಗಲ ಅಣ್ಣ ಕರೆಕ್ಟ್ ಬಲಿ ನಿಡ್ಡೋಡಿದಾಗಲ ಆಳದ ಪದ ಹೋದಾಗ್ಲಿ. ಅಳದಂಗಡಿ ಕಡಕ್ಕಾರು ಕೃಷ್ಣಪ್ಪ ಅಭಿಜಿತ್ ಸಾಲ್ಯಾನ್ರನ್ನ ರಡ ನಂಬರ್ದಲ್ಲಿ ಸೂರ್ಯ ಕರೆಟ್ಟಿ. ವೇಣೂರು ನೀರಪಲ್ಕೆ ಶೈಲೇಶ್ ಕುಲಾಲ್ರನೆರ್ಲು ಚಂದ್ರ ಕರೆಟ್ಟಿ. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಅಳದಂಗಡಿ ಕಡಕ್ಕಾರು ಕೃಷ್ಣಪ್ಪ ಅಭಿಜಿತ್ ಸಾಲ್ಯಾನ್ರನ್ನ ರಡ ನಂಬರ್ದರ್ಲು 13.15. ಮರೋಡ ಕೆಳಗೆ ನಮ್ಮನೆ ಕೃತೇಶ್ ಅನ್ನಿ ಪೂಜಾರಿನಲ್ಲಿ ಸೂರ್ಯ ಪಲಾಡಿ ಮಾರಣ್ಣ ದೊಡ್ಡಯ್ಯ ಶೆಟ್ಟಿ ಮೇಲೆ ಚಂದ್ರ ಕರೆಕ್ಟ್. ಒಂದು ನಿಮಿಷ ಬುಡ್ಪಾವರ್ಚಿ, ಬುಡ್ಪಾವರ್ಚಿ ಒಂದು ನಿಮಿಷ. ಅಲ್ಲ ನೆಡ್ಡೋಡಿ ದಗಲ ಆಳಗಪದ ದಗಲ ಉದ್ದಾವರ ಪುಣ್ಯದಗಲ ನಲ್ಲೂರು ಕಲತ್ರಬಾದ ದಗಲಿ ಸರಪಾಡಿ ಕೆಳಗಿನ ಬಳ್ಳಿ ದಗಲ ಬಲ್ಲಾಡಿ ಲಿಂಗತ್ತಾರ ದಗಲ ಅಲ್ಲ ಬಳಿ ಕರೆತಲ ಬಳಿ ಬಿಡುಗಲೆ. ಮರೋಡ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರ ಅನ್ನಿ ಪೂಜಾರನೆಲ್ಲೋ ಸೂರ್ಯ ಕರೆಕ್ಟ್. ಪುತ್ತಿಗೆ ಪರಾಡಿ ಮಾರಣ್ಣ ದೊಡ್ಡಯ್ಯ ಶೆಟ್ಟನೆಲ್ಲೋ ಚಂದ್ರ ಕರೆಕ್ಟ್. ಬಲೆ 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 ನಿಗಿಲುತ್ತಾನೆ ಚಂದ್ರ ಕರ್ತಾನೆ ನಿಲ್ಲುತ್ತಾನೆ. ಚೂರು ಗಟ್ಟಿ ಮಲಪಲೆ ಆ ಕಂಜಿಲೇನೆ. ಪತ್ತೆ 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 ಚೂರು ಗಟ್ಟಿ ಮಲ್ಪಲೆ. ಹಲೋ ಹಲೋ ಹೋಗಲ್ಲ. ಒಂದು ಬಾರಿ ಮಲ್ಲ ಪ್ರಯತ್ನ. ಮರೋಡ ಕೆಳಗಿನ ಮನೆ ಕೃತೇಶ್ ಅನ್ಯ ಪೂಜಾರನರ್ಲು ಸೂರ್ಯ ಕರೆಕ್ಟ್. ಪುತ್ತಿಗೆ ಪರಾಡಿ ಮಾರಣ್ಣ ದೊಡ್ಡಯ್ಯ ಶೆಟ್ಟನರ್ಲು ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ಯ ಪೂಜಾರನರ್ಲು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ಯ ಪೂಜಾರನ 12.92. ನಾವೊಂದು ಆಶಿಕ ಐಶಾನಿ ವಿಶ್ವನಾಥ ಪೂಜಾರನ ಉದಯನ ಬರೆದ ಚಂದ್ರ ಕರೆಕ್ಟ್. ಪುತ್ತಿನ ಹೊಸಬನೆ ಚರಣ್ ಕಿರಣ್ ಅವ್ರನ್ನ ಸೂರ್ಯ ಕರೆಕ್ಟ್. ಮಾತಾಡಲಿ. ನಾವೊಂದದಾಗಲೇ ಚಂದ್ರ ಕರೆಕ್ಟ್. ಪುತ್ತಿಲ ಹೊಸಮನೆ ತಗಲೇ ಸೂರ್ಯ ಕರೆಕ್ಟ್. ಅಲ್ಲ ನೆಡ್ಡೋಡಿದಾಗಲಿ ನೆಡ್ಡೋಡಿದಾಗಲಿ ಇಲ್ಲಾರ ಅಲ್ಲ ಉದ್ದವರ ಪುಣ್ಯದಾಗಲ ನಲ್ಲೂರು ಕಲತ್ರ ಬದಲಾಗಲಿ ಉದ್ದವರ ಪುಣ್ಯದಾಗಲಿ. ಒಂದು ನಿಮಿಷ ಬಿಡ್ಪಾವರ್ಚಿ ದಾದಾ. ಅಲ್ಲ ಉದ್ದವರ ಪುಣ್ಯದಾಗಲಿ ಇಲ್ಲಾರ ಬಲೆ ಬಲೆ ಕರೆತಲ ಬಲೆ ನಲ್ಲೂರು ಕಲತ್ರ ಬದಲಾಗಲಿ ನಲ್ಲೂರು ಕಲತ್ರ ಬದಲಾಗಲಿ ಬಲೆ ಬಲೆ ಕರೆತಲ ಬಲೆ. ಸರಪಾಡಿ ಕೆಳಗಿನ ಬಳ್ಳಿ ಬದಲ ಬಲ್ಲಾಡಿ ಲಿಂಗತ್ತಾರದಾಗಲಿ ಸರಪಾಡಿ ಕೆಳಗಿನ ಬಳ್ಳಿ ಬಲ್ಲಾಡಿ ಲಿಂಗತ್ತಾರು ಅಣ್ಣ ಬಲೆ ಕರೆತಲ ಬಲೆ. ಮತ್ತೆ ಬರೀ 700 ಮೂರು ಕೋಡಿ ಬಿ ತೆಲ್ಲಾರ ಕೊಲ್ಯ. ಹಲೋ ಉತ್ತಲೆ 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 ಉಂತಲೆ ಉಂತಲೆ ಸರಿ ಮಾಡ್ಲಿ ಸರಿ ಮಾಡ್ಲಿ ಬೊಬ್ಬ ಮಾಡಿ ಸರಿ ಮಾಡ್ಲಿ. ದಾನಂಡ್ ಬುಡ್ಪ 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 ಬುಡೋಡ್ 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 ಎಕಡದ ಸಾಲ ಪಟ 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 ಅಂದು. ಬರ್ತಾರೆ. ನಾವೊಂದು ಆಶ್ರಿತ ಐಶಾನ್ಯ ವಿಶ್ವನಾಥ ಪೂಜಾರನ ಒಂಜನ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್. ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ರೆನೆರ್ಲು ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ನಾವೊಂದ ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರನ ಒಂಜನ ನಂಬರ್ದಲ್ಲೂ 12.18. ನಿದ್ದೋಡಿ ಮಜಲ ಮನೆ ಹಿಲ್ಡ್ ಮೈಕಲ್ ಡಿಸೋಜರ್ ನಿಲ್ಲು ಚಂದ್ರ ಕರೆಕ್ಟ್. ಆಳಗಪ್ಪದ ಪಾಳದಲ್ಲಿ ಯಶೋಧ ಕೇಶವ ಪೂಜಾರ್ ನಿಲ್ಲು ಸೂರ್ಯ ಕರೆಕ್ಟ್. ಮತ್ತೆ ಬರೋದು ಉದ್ದಾವರ ಬಣ್ಣದಾಗಲಿ ನಲ್ಲೂರು ಕಲತ್ರವಾದಾಗಲಿ ಉದ್ದಾವರ ಬಣ್ಣದಾಗಲಿ. ಬಳ್ಳಾರಿ ಲಿಂಗತ್ಯಾರದಾಗಲಿ ಇಲ್ಲರ. ಹಲೋ, ಓ ಬಲದ ಮಲೆ ವಿಭಾಗದಾಗಲೇ ಕೇವಲ 15 ನಿಮಿಷದ ಅವಕಾಶ ಮಾತ್ರ ಇಪ್ಪನು. ಬಳ್ಳಾರಿ ಲಿಂಗತ್ಯಾರದಾಗಲಿ ಮಲ್ಲ ವಿಭಾಗದಲ್ಲ ಕಡೆದ ಕರೆದ ಪರಂದಿಗೆ ತಯಾರಾದ ಬೇಡ. 15 ನಿಮಿಷದ ಪುರುಷತ್ತು ಮಾತ್ರ ಇಪ್ಪು ನಿಗಲಿ. ಅಲ್ಲ ಬಳ್ಳಾರಿ ಲಿಂಗತ್ಯಾರದಾಗಲಿ ಇಲ್ಲರ. ಬರ್ತಾರೆ. ನಿಡ್ಡೋಡಿ ಮಂಜನ ಬೈಲು ಹೆಲ್ಡ ಮೈಕಲ್ ಡಿಸೋಜರ್ನಲ್ಲೂ ಚಂದ್ರ ಕರೆಕ್ಟ್. ಆಲದ ಪದ ಪಾಲದಲ್ಲಿ ಯಶೋಧ ಕೇಶವ ಪೂಜಾರ್ನಲ್ಲೂ ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ನಿಡ್ಡೋಡಿ ಮಂಜನ ಬೈಲು ಹಿಲ್ಡ ಮೈಕಲ್ ಡಿಸೋಜರ್ನರ್ಲು 13.34. ಉದ್ದವರಪ್ಪಣ್ಣ ತರುಣ್ ಶರತ್ ಕುಮಾರ್ ನೇಲು ಚಂದ್ರ ಕರೆಕ್ಟ್. ನಲ್ಲೂರು ಕಲ್ತ್ರಪಾದ ಸಮನ್ವಿ ಮುಗಿತ್ ಕುಮಾರ್ ನೇಲು ಸೂರ್ಯ ಕರೆಕ್ಟ್. ಅಲ್ಲ ಬಳ್ಳಾರಿ ಲಿಂಗತ್ತಾರದಾಗಲಿ ಅಲ್ಲ ಬಳ್ಳಾರಿದಾಗಲಿ. ಅಲ್ಲ ತೆಲ್ಲಾರ ಕೊಲ್ಲೆದಾಗ್ಲಿಲ್ಲ ತೆಲ್ಲಾರ ಕೊಲ್ಲೆದಾಗ್ಲಿ ಬೆಲೆ ಕರೆತಲ್ಲ ಬಲಿ ವೇಣೂರು ಬುಡ್ಕೊಳದಾಗ್ಲಿಲ್ಲ ತೆಲ್ಲಾರ ಕೊಲ್ಲೆದಾಗ್ಲಿ ಬರೋದು. ಅಲ್ಲ ತೆಲ್ಲಾರ ಕೊಲ್ಲೆದಾಗ್ಲಿ ಕಾಣಿಗೆ ಕಾವಲು ಕಟ್ಟದಾಗಲ ವೇಣೂರು ತಿರುಮಲದಾಗ್ಲಿ ಎಡಪದೋದಾಗಲ ವೇಣೂರು ಕಲೆಕ್ಟರ್ ಕೊಡಿದಾಗ್ಲಿ ಮಾಲಾಟ ಬರ್ನದಾಗಲ ಸವಣೂರ್ದಾಗ್ಲಿ ಅದನ್ನ ನಾಡಿದ್ದಿಲ್ಲ ಸಾಲಾಗ್ಲಿ ಬಲೆ ಕರೆತಲ್ಲ ಬಲೆ. ಉದ್ಯಾವರಪ್ಪಣ್ಣೆ ತರುಣ್ ಶರತ್ ಕುಮಾರ್ ನೆರಳು ಚಂದ್ರ ಕರೆಕ್ಟ್. ನಲ್ಲೂರು ಕಲತ್ರಪಾದೆ ಸಮನ್ವಯ್ ಭುವಿತ್ ಕುಮಾರ್ ನೆರಳು ಸೂರ್ಯ ಕರೆಕ್ಟ್. ಬಲೆ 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 ಎತ್ತನೆ ಎತ್ತನೆ. ಹಲೋ, ಓ ಓ ಎತ್ತ ಬಿರಿತ ಸಾಲಿಗೆ ಬಂಗಾಡಿ ಲಿಂಗತ್ತಾರದಾಗ್ಲಿ ಬೈಜೇರು. ಬಂಗಾಡಿ ಲಿಂಗತ್ತಾರದಾಗ್ಲ ನನಗೆ ಕರೆಕ್ಟ್ ಬೈಜಾರ್ ಬರೋಡು. ವೇಣೂರು ಮೂಡುಕೋಡಿ ಬಿ ಕೆಲ್ಲಾರ ಕುಲ್ಲಿ ಐತ ಬೆರಿತ ಸಾಲಿಗೆ ಕಾರಂಜಿ ಕಾವಲಕಟ್ಟೆ ವೇಣೂರು ಪೆರ್ಮುಡ ಎಡಪಾದ ಹೋಗ್ತಾರೆ. ಉದ್ಯಾವರ ಪೊನ್ನ ತರುಣ್ ಶರತ್ ಕುಮಾರ್ ನೆಲ್ಲು ಚಂದ್ರ ಕರೆಕ್ಟ್. ನಲ್ಲೂರು ಕಲತ್ರಬಾದೆ ಸಮನ್ವಯ್ ಭುವಿತ್ ಕುಮಾರ್ ನೆಲ್ಲು ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಉದ್ಯಾವರ ಪೊನ್ನೆ ತರುಣ್ ಶರತ್ ಕುಮಾರ್ ನೆರಳು. ಉದ್ಯಾವರ ಪೊನ್ನೆ ತರುಣ್ ಶರತ್ ಕುಮಾರನ 13.61. ಏಳು ಮೂರು ಕೋಡಿ ಗಣೇಶ್ ನಾರ ಬನ್ನಿತದ ಎರಡು ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್. ತೆಲ್ಲಾರ ಕೊಲ್ಯ ರವೀಂದ್ರ ಕುಮಾರ್ ನೆರಳು ಚಂದ್ರ ಕರೆಕ್ಟ್. 12ನೇ ಸಾಲವೇ ಆವೋ. ಅಲ್ಲ ಪೆರಿಯ ಪದ ಮೊಹಮ್ಮದರು ಇತರ ಗುರು. ವೇಣೂರು ಮೂರು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ ಎರಡು ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್. ಕೆಲ್ಲಾರು ಕುಲ್ಯ ರವೀಂದ್ರ ಕುಮಾರ್ ನೆರಳು ಚಂದ್ರ ಕರೆಕ್ಟ್. ಅಲ್ಲ ಬಳ್ಳಾರಿ ಲಿಂಗತ್ತಾರದಾಗ್ಲಿ ಬರ್ತಾರ. ಅಲ್ಲ ಬಳ್ಳಾರಿ ಲಿಂಗತ್ತಾರದಾಗ್ಲಿ. ಅಲ್ಲ ಬಳ್ಳಾರಿ ಲಿಂಗತ್ತಾರದಾಗ್ಲಿ ನಿಮಗೆ ಸಾಲ ಬತ್ತ ಬರ ಬಂದ ಒಂದಿನ ಎಡ್ತ ಪುರುಷೋತ್ತಮ ಕರೆಕ್ಟ್ ಬರ್ಲಿ ಬಿಡ್ಪ. ಅಲ್ಲ ವೇಣೂರು ಪೆರ್ಮಡದಾಗ್ಲಿಲ್ಲ ವೇಣೂರು ಪೆರ್ಮಡದಾಗ್ಲಿ ಎಡಪದೋದಾಗಲ ವೇಣೂರು ಕನ್ನಡ ಕೋಟಿದಾಗ್ಲಿ. ಅಲ್ಲ ವೇಣೂರು ಹೆಂಗತ್ತಾರದಾಗ್ಲಿ ಬರ್ತಾರ. ಹಲೋ, ಸರ ಓ ಸರ್ ಓ ಓ ಎಲ್ಲಿ ವೇಣೂರು ಲಿಂಗತ್ತಾರದಾಗ್ಲಿ ಆ ಥರ ಮಾಡ್ಕೊಡ್ರಿ ಲೆಪ್ಪಾರ. ಅಣ್ಣ ವೇಣೂರು ಲಿಂಗತ್ತಾರದಾಗ್ಲಿ ನಿಗಲಿ ಸಾಲ ಪತ್ವಾರ ನನ್ನ ನಿಗಲಿ ಕೂಡಲೇ ಕರೆಕ್ಟ್ ಬರೋದು. ನಿಗಲಿ ಹೆಚ್ಚು ಬರ್ತ ಕಾಪುಜ ಈಗ ಕರೆಕ್ಟ್ ಪ್ಲೇರ್ಲಿ ಬಿಡ್ಬನಿ ಬುಡ್ಪನೆ ಕರೆಕ್ಟ್ ತಿನ್ನಲಿ ಬುಡ್ಬನಿ ಉಭಯ ಕಾರಣದ ನಿಗಲಿನ ಕಾಪುಜ. ಅಣ್ಣ ಚೂರು ಗಟ್ಟಿ ಮಾಡ್ಬಿಡಿ, ಗಟ್ಟಿ ಮಾಡ್ಬಿಡಿ ಚೂರು. ಚೂರು ಗಟ್ಟಿ ಮಲ್ಪಲಿ, ಚೂರು ಗಟ್ಟಿ ಮಲ್ಪಲಿ. ಅಣ್ಣ ಬಂಗಾರದಾಗ್ಲಿ ಗೊತ್ತಾರ, ಬಂಗಾರ ಲಿಂಗತ್ತಾರದಾಗ್ಲಿ. ಹಲೋ ಮಕ್ಕಳಂದಾನ ಇವರು ಉತ್ತರಕ್ಕೆ ನಮ್ಮ ಒಂಜಿ ಪ್ರಯತ್ನ ಉಳ್ಳೇರು. ಚೂರು ಗಟ್ಟಿ ಮಾಡ್ಬಿಡಿ. ಬೇಳೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತ ನರಡ ನಂಬರದಲ್ಲಿ ಸೂರ್ಯ ಕರೆಕ್ಟ್. ಕೆಲ್ಲಾರು ಕೊಲ್ಯ ರವೀಂದ್ರ ಕುಮಾರ್ ನಗರ ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಯಾವ ಯಾವ ಓ ಸ್ವರೂಪು ಸೂರ್ಯ ಕರೆತ್ತ, ಸೂರ್ಯ ಕರೆತ್ತ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತನ ರಡನೆ ನಂಬರದಿರಲು ವೇಣೂರು 3 ಕೋಟಿ ಬಿ 13.38. ಕಾರಂಜ ಕಾವಲಕಟ್ಟೆ ಸಂತೋಷ್ ಮುತ್ತಣ್ಣ ಶೆಟ್ಟರ್ ಸೂರ್ಯ ಕರೆಕ್ಟ್. ವೇಣೂರು ಪರ್ಮಡ ಕೀರ್ತಿ Chandra correct. Hello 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 Bangadi ಲಿಂಗತ್ತಾರದಾಗಲ್ಲ. Hello ಈತ ಬರ್ತದೆ ಕಲಿತು ಬಂದಿಲ್ಲ ಬಂಗಾಡಿ ಲಿಂಗತ್ತಾರದಾಗ ನಿಮಗೆ ಸಮಸ್ಯೆ ಇತ್ತು ನಾಳೆ ಬರೋಡು ಸರ್ಕಾರಿ ಕೆಳಗಿನ ಬಳಿ ವೇಣೂರತ್ತ ಬಂಗಾಡಿ ಲಿಂಗತ್ಯಾರ ಬಂಗಾಡಿ ಲಿಂಗತ್ತಾರದಾಗ ಅಣ್ಣ ಬಂಗಾಡಿ ಲಿಂಗತ್ಯಾರದಾಗ್ಲಿ, ಬಂಗಾಡಿ ಲಿಂಗತ್ಯಾರದಾಗ್ಲಿ ನಿಗಲಿ ಸಾಲ್ದರಲ್ಲಿ ಬತ್ತೊಂದು ಬೈಜಾರು ಮತ್ತೆ ಬರಿಕ ಅವನು ಬಿಡ್ಪ ಇತ ಒಂದು ಸಾಲ ಬಿಡ್ಪಾರ ಐತ ಬರಿಕ ನಿಗಲಿ ಸಾ ಬತ್ತಿಜಾರ್ ನಾನು ಇತ್ತನೆಲ್ಲ ಏನು ಬಿಡ್ಪಾರು ಕರೆಕ್ಟ್ ನೆರಳು ಬಿಡ್ರಿ ಅಲ್ಲ ಮತ್ತೆ ಬರಿಕ ಸರಪಾಡಿ ಕೆಳಗಿನ ಬಳ್ಳದಾಗ್ಲಿ. ಈ ಕಂಬಳಕೂಟದ ಮಹಾ ಪೋಷಕರ್ಲಂದು. ಹಲೋ ಕಾರಂಜಲ ವೇಣೂರತ್ತೆ ಹನ್ನೊಂದು ಸೂರ್ಯ ಕರೆಕ್ಟ್. ವೇಣೂರು ಪೆರ್ಮುಡ ಕೀತ್ ರೀಮರ್ ಲೋಬೆರ್ ನೆರಳು ಚಂದ್ರ ಕರೆಕ್ಟ್. ಹಲೋ ಬೇರೆ ಮಿತ್ತಚಾವರದ ಬಾಮಡಲಿರು ಮೇರೆಗೆ ಅರ್ಥ ಬಿಡಿಸಿದ ಸೊಲ್ಮಿನ ಸಂದೈತ ಮಲ್ತಂದು ಈ ಒಂದು ಲೇಸಿಗೆ ಮೋಗೆಡೆದುಕೊಂಡಿಲ್ಲ. ಶ್ರೀಯುತರಿಗೆ ಈ ಕಂಬಳಕೂಟದ ಗುರುಕಾರಿ ನಿತೀಶ್ ಕೋಟ್ಯಾನ್ ಮೇರೆ ಶಾಲು ಪಾರ್ದು ಈ ಒಂದು ಲೇಸಿಗೆ ಮೋಗೆಡೆದು ಬಣ್ಣದ ಭಿನ್ನ ಅಂಜನೆ ಬಿಡ್ತಾರೆ. ಕಾರಂಜ ಕಾವಳ ಕಟ್ಟೆದಾಗಲೇ ಸೂರ್ಯ ಕರೆಕ್ಟ್, ವೇಣೂರು ಪೆರುಮಡದಾಗಲೇ ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ, ಸೂರ್ಯ ಕರೆತ್ತ, ಸೂರ್ಯ ಕರೆತ್ತ ಕಾರಂಜ ಕಾವಳಕಟ್ಟೆ ಸಂತೋಷ್ ಮುತ್ತನ ಶೆಟ್ಟನೆರಲು, ಕಾರಿಂಜ ಕಾವಳಕಟ್ಟೆ ಸಂತೋಷ್ ಮುತ್ತನ ಶೆಟ್ಟಣ 13.73. ಅಂಜನೆ ಚಾವಡಿದ ಬಾಮುಡು ಕುಡರಿ ಬಿನ್ನೆ ಶಾಂತಿರಾಜ್ ಜೈನ್ ಎರ್ಲೆನ ಯಜಮಾನರು ಅಂಜನೆ ಸತ್ಯನಾರಾಯಣ ಭಜನಾ ಮಂಡಳಿ ಗುಂಡೂರಿ ಉಂದಿತ ಗೌರವ ಅಧ್ಯಕ್ಷರಲಾದುಲೇರು ಮೇರ್ಲ ಈ ಒಂಜಿ ಕಂಬಳ ಕೂಟಡು ಪಾಲ್ ಪಡೆದಿರು. ಮೇರೆಗ್ಲ ಅರ್ಥ ಪಿರ್ತಿದ ಸೊಲ್ಮೆನ ಸಂದೈ ತಮ್ಮಲ್ತೊಂದು ಈ ಒಂಜಿ ಲೇಸಗ್ ಮೋಕೆ ಹಿಡಿದುಕೊಂದುಲ್ಲೆ. ಶ್ರೀಯುತರಿಗೆ ಈ ಒಂಜಿ ಕಂಬಳ ಸಮಿತಿದ ಗುರುಕಾರಿ ನಿತೀಶ್ ಕೋಟ್ಯಾನ್ ಮೇರೆ ಶಾಲು ಪಾರ್ದು ಈ ಒಂಜಿ ಲೇಸಗ್ ಮೋಕೆ ಹಿಡಿದುಕೊಂಡು ಪಡೆದು ಭಿನ್ನೈತೊಂದುಲ್ಲೆ. ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಒಂಜೆ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್. ಬಂಗಾಡಿ ಲಿಂಗತ್ಯಾರು ಪ್ರದೀಪ್ ಸಾಲ್ಯಂಡ್ರನೆಲ್ಲೂ ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಒಂಜನೇ ನಂಬರ್ದಲ್ಲೂ 13.15. ಎಡಪೌತನಿಲ ವಿಕ್ರಮ್ ಶೆಟ್ಟರ್ ಮೇಲೂ ಸೂರ್ಯ ಕರೆಕ್ಟ್. ವೇಣೂರು ಕನಟ್ರಕೋಡಿ ಆರ್ಯಾನ್ ಕುಮಾರ್ ಮೇಲೂ ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆಕ್ಟ್. ವೇಣೂರು ಕನಟ್ರಕೋಡಿ ಬಗ್ಗೆ ಚಂದ್ರ ಕರೆಕ್ಟ್. ಮತ್ತೆ ಬೇರೆ ಮಾಲಾಡಿ ಬರ್ನ ತಗಲ ಸವಣೂರು ಬಂಬೆಳೆ ತಗಲ ತಯಾರವರು. ಮಾಲಾಡಿ ಬರ್ನ ಇಲ್ಲರ ಪುತ್ತೂರು ಪದ ಭಂಡಾರದ ಮನೆ ತಗಲ ಬಲ್ಲಮಂಜ ಮಡಕೆಲ ತಗಲ ಐತೆ ಬೇರಿತ ಸಾಲಗ ತಯಾರವರು. ನಿಂಜೂರು ಕೆರೆ ಮಜಲ್ ಬಂಗಾಡಿ ಡಿಮ್ಮೆಜಲ್ ಐತೆ ಬೇರಿತ ಸಾಲಗ ತಯಾರವರು. ಸುರತ್ಕಲ್ ಕಂಡಿಗೆ ಎ ಹಳದಂಗಡಿ ಕಡೆಕಾರದಾಗಲ ಐತೆ ಬೇರಿತ ಸಾಲಗ ತಯಾರವರು. ಹಳೆ ಅಂಗಡಿ ಕೊಪ್ಪಳದಾಗಲ ಶಿರ್ತಾಡಿ ಮಂಗಾರ ಬೆಟ್ಟದಾಗಲ ಐತೆ ಬೇರಿತ ಸಾಲಗ ತಯಾರವರು. ಹೊರಪಾಡಿ ಬದು ಹೋದರೆ ಎಡಪದ ಉತ್ತನಿಲ ವಿಕ್ರಮ್ ಹೆಗ್ಗರ್ನಲ್ಲೂ ಸೂರ್ಯ ಕರೆಕ್ಟ್. ವೇಣೂರು ಕನಟ್ರಕೋಡಿ ಆರ್ಯನ್ ಕುಮಾರ್ ನೆರಳು ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಎಡಪದ ಉತ್ತನಿಲ ವಿಕ್ರಮ್ ಶೆಟ್ಟರ್ ನೆರಳು. ಎಡಪದ ಉತ್ತನಿಲ ವಿಕ್ರಮ್ ಶೆಟ್ಟರ್ನ 13.12. ಕುದ್ರಿ ಬರೋದಾಗಲಿಲ್ಲ ಕುದ್ರಿ ಬರೋವು ಅಣ್ಣ ಕುದ್ರಿ ಬರೋದಾಗಲಿಲ್ಲ ಕುದ್ರಿ ಪದವು ಭಂಡಾರ ಮನೆ ತಗಲಿ ಬಳ್ಳಮಂಜ ತಗಲಿ ಬಳ್ಳಮಂಜ ತಗಲಿಲ್ಲ ಅಣ್ಣ ಬಳ್ಳಮಂಜ ತಗಲಿ. ಅಣ್ಣ ಬಳ್ಳಾರಿ ಡ್ಯಾಮೇಜ್ ಎಲ್ಲ ಆಗಲಿ ಬಳ್ಳಾರಿ ಡ್ಯಾಮೇಜ್ ಎಲ್ಲ ಆಗಲಿ ಬಳ್ಳಾರಿ ಡ್ಯಾಮೇಜ್ ಎಲ್ಲ ಆಗಲಿ ಅಣ್ಣ ಬಳ್ಳಾರಿ ಡ್ಯಾಮೇಜ್ ಎಲ್ಲ ಕರೆಕ್ಟ್ ಬಿಡಿ. ಉತ್ತಲಿ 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 ಬರ್ತಾರೆ. ಮಲಾಡಿ ಬರ್ನಾರ್ ಸಾವುಲ್ ಹಮೀದರ್ನಲ್ಲೂ ಚಂದ್ರ ಕರೆಕ್ಟ್. ಸವಣೂರು ಬೆಂಬಿಲ ಹಳೆಮನೆ ಕೃಷ್ಣಪ್ಪ ಕೌಟನ್ಯರ್ಲು ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಮಾಲಾಡಿ ಬರ್ನ ಸಾಹುಲ್ ಹಮೀದರ್ನ ಮಾಲಾಡಿ ಬರ್ನ ಸಾಹುಲ್ ಹಮೀದರ್ನ 13.11. ಬಂಡಾರ ಮನೆ ಸೂರ್ಯ ಕರೆಕ್ಟ್, ಬಳ್ಳಮಂಜ ಮಣಕಿನ ಚಂದ್ರ ಕರೆಕ್ಟ್. ನಿತ್ತ ಬೆರಿದ ಸಾಲು ನಿಂಜೂರು ಕೆರೆ ಮಜಲ್ಲಗಲ ಬಂಗಾಡಿ ಡೆಮ್ಮೆಜಲ್ಲಗಲ. ಎ ಹಳದಂಗಡಿ ಕಡಕ್ಕಾರು ಎ ಹಳೆಯಂಗಡಿ ಕೊಪ್ಪಳ ಎ ಶಿರ್ತಾಡಿ ಬಂಗಾರ ಬೆಟ್ಟು. ಐತೆ ಬೆರಿಕೆ ವರಪ್ಪಾಡಿ ಬಡಗುಮನೆ ಬಂಗಾಡಿ ಡೆಮ್ಮೆಜಾಲು. ಅಡ್ಡೂರು ನೋಯಿ ಎ ಈದು ಪರಸ್ಪರ. ಅಳಿಯೂರು ಹೊಸಮನೆ ಮುಡಾರು ಕೊಂಡಿಬೆಟ್ಟು. ಅಲ್ಲ ನೆತ್ತ ಬೆರಿಕು ಸುರತ್ಕಲ್ ಖಂಡಿಗೆ ತಗಲ್ಲ ಹಳದಂಗಡಿ ತಗಲಿ. ಸುರತ್ಕಲ್ ಖಂಡಿಗೆ ತಗಲಿಲ್ಲರ ಹಳದಂಗಡಿ ತಗಲಿ. ಕುದ್ರಿಪದ ಬಂಡಾರದ ಮನೆ ಶೀನ ಪ್ರಶಾಂತ್ ಕುಮಾರ್ ನೆರಳು ಸೂರ್ಯ ಕರೆಕ್ಟ್. ಬಳ್ಳಮಂಜ ಮಡಕ್ಕಿಲ್ಲ ಶ್ರೀನಿವಾಸ್ ಕುಲಾಲ್ ನೆರಳು ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಕುದ್ರಿಪದ ಬಂಡಾರದ ಮನೆ ಶೀನಾ ಪ್ರಶಾಂತ್ ಕುಮಾರ್ ನೆರಳು 13.69. ಹಳೆಯಂಗಡಿ ಕೊಪ್ಪಳ ನನ್ನ ಗೋಕುಲ ಕೃಷ್ಣ ಪೂಜಾರನ ವಿಜಯ ನಂಬರ್ದಲ್ಲಿ ಚಂದ್ರ ಕರೆಕ್ಟ್. ಶಿರ್ತಾಡಿ ಬಂಗಾರ ಭಟ್ಟು ಹರೀಶ್ ಶೆಟ್ಟರ್ ನೆರಳು ಸೂರ್ಯ ಕರೆಕ್ಟ್. 13 ಸಾಲವೇ? ಪನ್ನೊಂದು. ಅಣ್ಣ ಹಳದಂಗಡಿ ತಗಲಿ ಬರ್ತಾರ? ಸುರತ್ಕಲ್ ತಗಲಿ ಕರೆಕ್ಟ್ ಇಲ್ಲ. ಅಣ್ಣ ಹಳದಂಗಡಿ ತಗಲಿ. ಬಂಗಾಡಿ ಡ್ಯಾಮೇಜ್ ಅಲ್ಲ. ಅಣ್ಣ ಹೊರಪಾಡಿ ಬಡಗುಮನೆ ತಗಲಿ. ಹೊರಪಾಡಿ ಬಡಗುಮನೆ. ಅಣ್ಣ ಹೊರಪಾಡಿ ಬಡಗುಮನೆ ತಗಲಿ. ಬಲಿ ಕರೆತೊಲೆ ಬಲಿ. ಅಣ್ಣ ಹೊರಪಾಡಿ ಬಡಗುಮನೆ ತಗಲಿ. ಬಲಿ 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 ಕರೆತೊಲೆ ಬಲಿ. ಕೊಪ್ಪಳ ನಂದ ಗೋಕುಲ ಕೃಷ್ಣ ಪೂಜಾರಿ ಮಂಜನ್ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್. ಶಿರ್ತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನಲ್ಲೂ ಸೂರ್ಯ ಕರೆಕ್ಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಶಿರ್ತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನರ್ಲು. ಶಿರ್ತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನ 13.45. ಸುರತ್ಕಲ್ ಖಂಡಿಗೆ ತಗಲ ಬಲಿ. ಸುರತ್ಕಲ್ ಖಂಡಿಗೆ ದೇವಕ್ಕೆ ಈಶ್ವರ ಪೂಜಾರ ವಿಜಯ ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್. ಅಳದಂಗಡಿ ಕಡಕ್ಕಾರು ಕೃಷ್ಣಪ್ಪ ಅಭಿಜಿತ್ ಸಾಲಿ ಅಂದ್ರ ವಿಜಯ ನಂಬರ್ದಲ್ಲಿ ಚಂದ್ರ ಕರೆಕ್ಟ್. 12 ಮನೆ ಸಾಲತ್ತೆ? ಅಲ್ಲ 11. 12 ಮತ್ತೆ? 11 ಸರ್. ಅಣ್ಣ ಹೊರಪಾಡಿ ಬಡಗುಮನೆ ತಗಲಿ. ಅಣ್ಣ ಹೊರಪಾಡಿ ಬಡಗುಮನೆ ತಗಲಿ. ಬರ್ತಾರ? ಅಣ್ಣ ಬರ್ಕಲ ಶಂಕರ್ ಮಾಳದ ಇರುತ್ತ ಕೈತಲ್ಲಿ ನೀರು ಪೋಡಣ. ಬರ್ಕಲ ಶಂಕರ್ ಮಾಳ ಕೊನದಾದ್ರೆ ನೀವು ಹೋಗ್ಬೇಕು. ಪರಸ್ಪರದಾಗಲಿ ಈ ಪರಸ್ಪರದಾಗಲಿ ಅಡ್ಡೂರು ನೋಯ್ದಾಗಲಿ ಅಳಿಯೂರು ಹೊಸಮನೆ ತಗಲು ಮುಡಾರು ಕೊಂಡು ಬಿಟ್ಟದಾಗಲಿ. ಬಲೆ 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 ಕರೆತೊಲೆ ಬಲೆ. ಉತ್ತಲಿ ಉತ್ತಲಿ ಉತ್ತಲಿ. ಸುರತ್ಕಲ್ ಖಂಡಿಗೆ ದೇವಕ್ಕೆ ಈಶ್ವರ ಪೂಜಾರಿನ ವಂಜನ ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್. ಅಳದಂಗಡ ಕಡೆಕಾರು ಕೃಷ್ಣಪ್ಪ ಅಭಿಜಿತ್ ಸಾಲ್ಯಾಂಡ್ರ ವಂಜನ ನಂಬರ್ದಲ್ಲಿ ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸುರತ್ಕಲ್ ಖಂಡಿಗೆ ದೇವಕಿ ಈಶ್ವರ ಪೂಜಾರಿನ ವಂಜನ ನಂಬರ್ದಲ್ಲೂ ಸುರತ್ಕಲ್ ಖಂಡಿಗೆ ದೇವಕಿ ಈಶ್ವರ ಪೂಜಾರಿನ ವಂಜನ ನಂಬರ್ದ 12.88. ಅಲ್ಲ ಹೊರಪಾಡಿ ಬಡಗುಮನೆ ತಗಲಿ. ಬಲಿ ಕರೆತೊಲೆ ಬಲಿ. ಹೊರಪಾಡಿ ಬಡಗುಮನೆ ತಗಲಿ. ಅಲ್ಲ ಹೊರಪಾಡಿ ಬಡಗುಮನೆ ತಗಲಿ. ಬಲೆ ಕರೆತೊಲೆ ಬಲಿ. ನೆಟ ಬತ್ತರ ದೌಡಬೇರು. ಅಲ್ಲ ಹೊರಪಾಡಿ ಬಡಗುಮನೆ ತಗಲಿ. ಬಲೆ ಬಲೆ. ಅಲ್ಲ ಹೊರಪಾಡಿ ಬಡಗುಮನೆ ತಗಲಿ. ನೀನು ಸಾಲ ಬತ್ತಿದ್ದಾರಾ? ಅಲ್ಲ ಹೊರಪಾಡಿ ಬಡಗುಮನೆ ತಗಲಿ. ಬಲೆ ಕರೆತೊಲೆ ಬಲೆ. ಅಣ್ಣ ಅಡ್ಡೂರು ನೀದಾಗಲೇ ಇದು ಪರಸ್ಪರದಲ್ಲಿ ಅಳಿಯೂರು ಹೊಸಮನೆ ತಗಲೇ ಬೆಟ್ಟದಲ್ಲಿ ಬಲೆ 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 ಹಲೋ ಹಲೋ ಇತ್ತು ಏತ್ನೇ ಸಾಲೆ ಏರ್ ಉಲ್ಲೇರಿ ಏರ್ ಬರೋಡು ಬಡಗುಮನೆ ತಗ 17 ಸಾಲ ತಗಲುಲ್ಲೇರಾ? ಬತ್ತಾರ ಸಾಲದಾಗ್ಲಿ? ಹೊರಪಾಡಿ ಬಡಗುಮನೆ ದಿವಾಕರ ಚೌಟರ್ನೆರ್ಲು ಚಂದ್ರ ಕರೆಟ್, ಬಂಗಾಡಿ ಡೆಮ್ಮಜಾಲು ಕೃಷ್ಣಗೌಡರನ ವಜನ ಬರ್ತಿರ್ಲು ಸೂರ್ಯ ಕರೆಟ್. ಹಲೋ ಸಾಲ್ತಿರ್ಲು ಮಾತಿರ್ಲ ತಯಾರಾದ ಬೋಡು ಎರನ ಲೆಪ್ಪುಜ ಲೆಪ್ಪು ಆ ಲೆಪ್ಪುಜ ಅಂದತ್ತೆ ಮಾತಿರ್ಲ ತಯಾರಾದ ಇಪ್ಪೋಡು ದಯನ್ ಪಂಡ ಬಲ್ಲುದಿರ್ಲು ಕರೆಕ್ ಜಪರ ಬರೋದುಂಬು ಸಾಲು ಮುಗಿದವರು. ಬಂಗಾಡಿ ಡೆಮ್ಮೇಜಾಲು ಹೊರಪಾಡಿ ಬಡಗುಮನೆ ದಿವಾಕರ್ ಚೌಟರ್ನೆರ್ಲು ಚಂದ್ರ ಕರೆಕ್ಟ್, ಬಂಗಾಡಿ ಡೆಮ್ಮೇಜಾಲು ಕೃಷ್ಣಗೌಡರನ ವಜನ ಬರ್ತಿರ್ಲು ಸೂರ್ಯ ಕರೆಕ್ಟ್. ಅಲ್ಲ ಡೆಮ್ಮೇಜಾಲ ಬಲೆ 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 ನಾಡ್ದಾಗಲಿ ನಿಂಗೂರು ಕರಿಮಜಲ್ಲದ ಬಂಗಾಡಿ ಡಿಮ್ಮೆಜಲು ಬಿ ಐತೆ ಬಳಿಕ ಅಡ್ಡೂರು ಇದಾಗಲ್ಲ ಇದು ಪರಸ್ಪರದಾಗಲಿ ಐತೆ ಬಳಿಕ ಅಳಿಯೂರು ಹೊಸಮನೆ ತಗಲ ಮುಡಾರ ಕೊಂಡಿಬೆಟ್ಟದಾಗಲಿ ಬಳಿಕ ಕಲೆಕ್ಕಾರ ಕೊಲ್ಲಂಜಿ ಹೊಡೆದಾಗಲ ಕಾಶಿಪಟ್ಟಣದಾಗಲಿ ಇವತ್ತೂರು ಕೊಳಕದಾಗಲ ಅಂಡಿಂಜದಾಗಲಿ ಐತೆ ಬಳಿಕ ಖಂಡಿಗೆದಾಗಲ ಬಿಲ್ಪಾಡಿ ಕೊಡಪಟ್ಟದಾಗಲಿ. ಯಾರು ಬರಲಿ ಯಾರು ಬರಲಿ? ಬೇರೆ ಬೇರೆ ಸಾಲ. ಅಣ್ಣ ನಾವಿರ್ದಿಲ್ಲ ಸಾಲದಾಗಲಿ ತಯಾರಾದ ಬರಡು ಬರಡು ಹೊರಪಾಡಿ ಬಡಗು ಮನೆ ತಗಲ ಬಂಗಾರ ತಗಲ ಕರೆಕ್ಟ್ ಉಳ್ಳೇರಿ ಐತ ಬರಿಕ ನಿಂಜೂರು ಕರೆ ಮಜಲ್ಲ ಬಂಗಾಡಿ ಡೆಮೇಜಲ್ ಬಿ ಅಡ್ಡೂರು ನೈ ಎ ಇದು ಪರಸ್ಪರ ಹಲವರು ಹೊಸ ಮನೆ ಮುಡಾರು ಕೊಂಡು ಬಿಟ್ಟು. ಅಣ್ಣ ಅಡ್ಡೂರು ನೈ ಅಣ್ಣ ಅಡ್ಡೂರು ನೈ ತಗಲ ಇದು ಪರಸ್ಪರದಾಗಲಿ ಅಣ್ಣ ಇದು ಪರಸ್ಪರದಾಗಲಿ. ಅಣ್ಣ ಅಳಿಯೂರು ಹೊಸ ಮನೆ ತಗಲ ಮುಡಾರು ಕೊಂಡು ಬಿಟ್ಟದಾಗ್ಲಿ ಮುಡಾರು ಕೊಂಡು ಬಿಟ್ಟದಾಗ್ಲಿ ಇಲ್ಲಾರ ಅಣ್ಣ ಅಳಿಯೂರು ಹೊಸ ಮನೆ ತಗಲಿ. ಬರ್ತಾರೆ ಬರ್ತಾರೆ ಇರೋಣ ಸಾಲು. ಸರಿ. ಹೊರಪಾಡಿ ಬಡಗು ಹೊರಪಾಡಿ ಬಡಗು ಮನೆ ತಗಲ ಚಂದ್ರ ಕರೆಕ್ಟ್, ಬಂಗಾಡಿ ಡೆಮ್ಮೆಜಾಲು ಎ ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಹೊರಪಾಡಿ ಬಡಗು ಮನೆ ದಿವಾಕರ ಚೌಟರ್ನೆರ್ಲು ಹೊರಪಾಡಿ ಬಡಗು ಮನೆ 14.04 14.52 ಸೂರ್ಯ ಕರೆತ್ತ. ಕಜಕಾರ ಕೊಳಂಜಿ ಹೊಡೆದಾಗ್ಲ ಕಾಶಿಪಟ್ನ ಪುತ್ತಿಲ ಕುಂದ್ರು ತಗಲ 20 ಕೊಳಕ್ಕೆ ಗುರಂತ ಬೆಟ್ಟ ತಗಲ ಅಣ್ಣಿಂಜ ಕಂಚಮನೆ ತಗಲ ಬೆಳವಾಯಿ ಖಂಡಿಗೆ ಬಾಲಿಕೆ ಮನೆ ಬೆಳ್ಳಿಪ್ಪಾಡಿ ಕುಡಪಟ್ಟ ತಗಲು ಮಣಂತಾರು ಮಾಲಾಡಿ ಬಳ್ಳಮಂಜ ದೇವರು ಗುಂಡಿ ತಗಲು ಕಡಂದಲ ಮುರ ಬೆಟ್ಟ ತಗಲ ವೇಣೂರು ಹೊಸಮಣ ತಗಲ ಸರಪಾಡಿ ಕೆಳಗಿನ ಬಳ್ಳಿ ಬಳ್ಳಿ ತಗಲ ಕೊಂಡಾನ ತಗಲ ನೆಟ್ಲ ಮಕ್ಕಾರು ಕೌಡೂರು ಹಳೆ ಅಂಗಡಿ ಕೊಪ್ಪಳ ವಾಲ್ಪಾಡಿ ಕೊಡಪಟ್ಟ ಕೂರಿಯಾಳ ಬಾಲಾಜಿ ಬೈಲು. ಹಲೋ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಪಾಲ್ದಾಗ್ಲಿ ತಯಾರಾದ ಬರ್ತದೆ ಅಂತ ನೀವು ಒಂಜಿ ಪಾಲ್ದಾಗ್ಲಿ ಇಂಕ ರಾಬುಜಿ. ಏತ್ನೇ ಸಾಲು ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟಿನಲ್ಲೂ ಚಂದ್ರ ಕರೆಕ್ಟ್ ಬಂಗಾಡಿ ಡೆಮ್ಮೆಜಾಲು ಕೃಷ್ಣಗೌಡನ ರವಿನಾಮರದಲ್ಲೂ ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟನೆರ್ಲು ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟಡ 12.84. ಓಬೋ ಒಂಜಿ ಬಲ್ಲಗೆ ಕಟ್ಟುತ್ತಾರದು ಬರ್ತಾರೆ ಮಲ್ಪುಗ ಮಲ್ಪುಗ ಅಡ್ಡೂರು ನೋಯ್ದಾಗಲೇ ಓ ಇರತ್ ಮೂಜ ಅಳಿಯೂರು ಬಸವಣ್ಣ ಸೀತಾರಾಮಾನಂದ ಶೆಟ್ಟನಲ್ಲು ಚಂದ್ರ ಕರೆಕ್ಟ್ ಮುಡಾರು ಕೊಂಡಿಬೆಟ್ಟು ದೇಜು ಪೂಜಾರಿನಲ್ಲು ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಅಳಿಯೂರು ಹೊಸಮನೆ ಸೀತಾರಾಮ ಆನಂದ ಶೆಟ್ಟನರ್ಲು ಅಳಿಯೂರು ಹೊಸಮನೆ ಸೀತಾರಾಮ ಆನಂದ ಶೆಟ್ಟನ 13.85 15.55 ಸೂರ್ಯ ಕರೆತ್ತ. ಅಣ್ಣ ಕಜಕಾರು ಕೊಳಂಜಿ ಹೊಡೆದಾಗಲಿ ಕೂಡಲೇ ಆತರಕ್ಕೆ ಬೋಡು ಕಜಕಾರು ಕೊಳಂಜಿ ಹೊಡೆದಾಗ್ಲಿಕ್ಕೆ ಸೂರ್ಯಕರೆ ಕಾಶಿಪಟ್ನ ಪತ್ತಿಲ ಕುಂದ್ರದಾಗ್ಲಿಗೆ ಚಂದ್ರಕರೆ. ಕಜಕಾರು ಕೊಳಂಜಿ ಹೊಡೆದಾಗ್ಲ ಐದು ತುಂಬ ಒಂಜಿ ಸಾಲುಂಡ ತಗಲ್ ಬತ್ತಿದ್ದೀರಾ ಅಂದ ಇರುವತ್ತೂರು ಕೊಳಕೆ ಗುರಂತ ಬಿಡ್ದಾಗ್ಲಿಲ್ಲ ರೇ ಅಣ್ಣಿಂಜ ಕಂಚಮನ ತಗ್ಲನ ಸಾಲ್ದಿರ್ಲು ಬೈತ ಜನಗೆ ಬರೋಡು ಬರೋಡು ಎಂಗ್ಳು ಪನ್ಪ ಎಂಗ್ಳು ಪನ್ಪ ಬಲ್ಲದ ಮಲ್ಲ ವಿಭಾಗದಾಗ್ಲಿ ಒಂಜಿ ನಾಲೈನ್ ಬಾಲ್ದಾಗ್ಲಿ ಕಟ್ಟದ ಬಂದಾಗ ಪನ್ಪ ಅಪ್ಪಾಗ ಎಂಗ್ಳು ಸಾಲು ಉಂಟವ ಆತನಿಗೆ ಬಲೆ ಓ ಅಣ್ಣ ಕಜಕಾರ್ ಕೊಳಂಜಿ ಹೊಡೆದಾಗ್ಲಿ ಕೂಡ್ಲೆ ಬೋಡು ಕೂಡ್ಲೆ ಬೋಡು ಬತ್ತಾರಾ ಓ ಇವತ್ತೂರು ಕೊಳಕೆ ಗುರಂತಿ ಬಿಟ್ಟದಾಗಲ ಅಣ್ಣಿಂಜ ಕಂಚಮನೆ ಎ ಬೆಳವಾಯಿ ಕಂಡಿಗ ಬಾಳಿಕೆ ಮನೆ ತಗಲ ಬೆಳ್ಳಿ ಪಡ್ಕೊಡ ಪಟ್ಟಿದಾಗಲ ಮಣತ್ತಾರ ಮಾಲಾಡಿದಾಗಲ ಬಲ್ಲಮಂಜ ದೇವರಗೊಂಡದಾಗಲ ಕೂಡ್ಲಬೋಡು ಕಡಂದಲ ಮನೆ ಬಿಟ್ಟದಾಗಲ ವೇಣೂರು ಬಸಮನ ತಗಲ ಸರಪಾಡಿ ಕೆಳಗಿನ ಬಳ್ಳಿ ಬಿ ಕೊಂಡಾಣ ತಗಲಿ ನೆಟ್ಲ ಮಕ್ಕಾರದಾಗಲ ಕೌಡೂರು ತಗಲ ಹಳೆಯಂಗಡಿ ಕೊಪ್ಪಳ ಬಿ ವಾಲ್ಪಾಡಿ ಕೊಡಪಟ್ಟಿ ಈತ ಸಾಲದಾಗಲ ಕೂಡ್ಲ ಬೋಡು ಓ ಹಾ ಕಜಕಾರ್ ಕೊಳಂಜಿ ನೋಡಿದಾಗಲನ ಸಾಲದರ್ಲೇನು ಹೆಚ್ಚು ಬರ್ತು ಕಾಪ ಆರಾಬುಜಿ ಕಜಕಾರು ಕಜಕಾರು ಕೊಳಂಜಿ ನೋಡಿದಾಗಲಿ ಹಲೋ ಹಲೋ ಕಜಕಾರು ಕೊಳಂಜಿ ನೋಡಿದಾಗಲಿ ಬರೋದಿಲ್ಲ ಬತ್ತೀರಿ ಬತ್ತೀರಿ ಅವೇ. ದಯಾನಂದ ನಿವೃತ್ತ ಸಹಾಯಕ ಕೃಷಿ ಅಧಿಕಾರಿ ಕುಂಡದ ಬಿಟ್ಟು ಮರೆಗೆ ಅರ್ತಿ ಬಿರ್ತಿದ ಸೊಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಗ್ ಮೋಕೆಡ್ದುಕೊಂದುಲ್ಲ. ಶ್ರೀತರಿಗೆ ಅಶೋಕ್ ಪಾನೂರು ಮೇರೆ ಶಾಲು ಪಾರ್ದು ಈ ಒಂಜಿ ಲೇಸಗ್ ಮೋಕೆಡ್ದುಕೊಂಡು ಪಡೆದು. ಅಂಜನೆ ಮಿತ್ತ ಚಾವಟ ಬಾಮಡು ಶ್ರೀಮತಿ ಜಯಂತಿ ವಿ ಪೂಜಾರಿ ಅಧ್ಯಕ್ಷರು ಮೇರ್ಲ ಮಿತ್ತ ಚಾವಡು ಓಲಗಾತಿರು ಮೇರೆಗ್ಲ ಅರ್ತಿ ಬಿರ್ತಿದ ಸೊಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಗ್ ಮೋಕೆಡ್ದುಕೊಂದುಲ್ಲ. ಶ್ರೀತರಿಗೆ ಕುಮಾರಿ ರೇವತಿ ಮೇರೆ ಶಾಲು ಪಾರ್ದು ಈ ಒಂಜಿ ಲೇಸಗ್ ಮೋಕೆಡ್ದುಕೊಂಡು ಪಡೆದು ಭಿನ್ನಾಯ್ತದಲ್ಲ. ಬಳ್ಳುತಮಲ ವಿಭಾಗದಲ್ಲಿ ನಿಜಮಾನ್ರಂಗ್ಲ ಗಮನಿಸೋಡಣ ಒಂಜಿ ಪಾಲ್ದಾಗ್ಲೆ ಬತ್ತದ ತಯಾರಾದ ಒಳ್ಳೇರು ಅಗ್ಲಿನ ಹೆಚ್ಚು ಬರ್ತು ಕಾಪಾವಣ ಸರಿಯಾ ಬಜಿ ಮಾತೆರ್ಲ ಒಟ್ಟಿಗೆ ಬರುಡು ಸರಿಯಾ ಬಜಿ. ಪಾಣಮಂಗಳೂರು ಬ್ಲಾಕ್ ಮಹಿಳಾ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಶ್ರೀಮತಿ ಜಯಂತಿ ವಿ ಪೂಜಾರಿ ತಾಲೂಕದ ಪತ್ರಕರ್ತ ಮಿತ್ರರು ಮಿತ್ತ ಚಾವಣದ ಬಾಮಡು ಓಲಗಾತಿರು ಗಣೇಶ್ ಪೂಜಾರಿ ಶಿರ್ಲಾಲು ಅಧ್ಯಕ್ಷರು ಪತ್ರಕರ್ತ ಸಂಘ ಬೆಳ್ತಂಗಡಿ ಮೇರು ಮಿತ್ತ ಚಾವಣದ ಬಾಮಡು ನಿತೀಶ್ ಕೋಟೆಯನ್ ಮೇರು ಶಾಲು ಪಾರ್ದು ಒಂಜಿ ಲೇಸಗ್ ಮೋಕೆ ಎಡ್ದುಕೊಂಡು ಭಿನ್ನಾಯ್ತದಲ್ಲ. ಅಂಜನೆ ಅಶ್ರಫ್ ಆಲಿಕುಂಜು ಪತ್ರಕರ್ತರು ಮೇರ್ಲ ಮಿತ್ತ ಚಾವಡ ಓಲಗಾತಿರು ಮೇರೆಗ್ಲ ಯೋಜನೆ ಪೊರ್ತುಡು ಸುಲುಮಿನ ಸಂದೈತ ಮಲ್ತೊಂದು ಲೇಸಗ್ ಮೋಕೆ ಎಡ್ದುಕೊಂದುಲ್ಲ. ಮೇರೆಗ್ ರಮೇಶ್ ಮೇರು ಶಾಲುನು ಪಾರ್ದು ಮೋಕೆ ಎಡ್ದುಕೊಂಡು ಭಿನ್ನಾಯ್ತದಲ್ಲ. ಅಂಜನೆ ಬುಕ್ಕೋರಿ ಪತ್ರಕರ್ತ ಮಿತ್ರರು ಶಿಪಿ ಧರ್ಮಸ್ಥಳ ಮೇರ್ಲ ಮಿತ್ತ ಚಾವಡ ಓಲಗಾತಿರು ಮೇರೆಗ್ಲ ಈ ಒಂಜಿ ಲೇಸಗ್ ಅರ್ಥ ಪಿರ್ತಿಡು ಮೋಕೆ ಎಡ್ದುಕೊಂದುಲ್ಲ. ಶ್ರೀತರಿಗೆ ಮಹಾಬಲ ಲಕ್ಷ್ಮಣ ಪೂಜಾರಿ ಮೇರು ಶಾಲು ಪಾರ್ದು ಈ ಒಂಜಿ ಲೇಸಗ್ ಮೋಕೆ ಎಡ್ದುಕೊನೋಡು. ಅಂಜನೆ ಮನೋಹರ ಬಳಂಜ ಪತ್ರಕರ್ತ ಮಿತ್ರರು ಮೇರ್ಲ ಮಿತ್ತ ಚಾವರದ ಬಾಮಡುಲೇರು ಮೆರಗ್ಲ ಅರ್ಥ ಪಿರ್ತಿದ ಸೊಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಗ್ ಮೋಕೆ ಎಡ್ದುಕೊಂದುಲ್ಲ. ಶ್ರೀತರಿಗೆ ಕರುಣಾಕರ ಮೇರು ಶಾಲು ಪಾರ್ದು ಈ ಒಂಜಿ ಲೇಸಗ್ ಮೋಕೆ ಎಡ್ದುಕೊನೋಡು. ಅಂಜನೆ ಬುಕ್ಕೋರಿ ಪತ್ರಕರ್ತ ಮಿತ್ರೆ ಭುವನೇಶ್ ಮೇರ್ಲ ಮಿತ್ತ ಚಾವರದ ಬಾಮಡು ಒಲಗಾತಿರು ಮೆರಗ್ಲ ಅಂಜನೆ ಮಣಂತ್ಯಾರು ಮಾಲಾರಿ ಬರ್ನ ಐಶಾನಿ ಶೆಟ್ಟರ್ ನೆರ್ಲು ಸೂರ್ಯ ಕರೆಕ್ಟ್ ಬಳ್ಳಮಂಜ ದೇವರಗುಂಡೆ ಶಿನಪ್ಪ ಪೂಜಾರಿ ನೆರ್ಲು ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಅಂಜನೆ ಸೂರ್ಯ ಕರೆತ್ತ ಪತ್ರಕರ್ತ ಸಂಘದ ಸೂರ್ಯ ಕರೆತ್ತ ಕಾರ್ಯಂತಿರು ಚೈತ್ರೇಶ್ ಮೇರ್ಲ ಮಿತ್ತ ಚಾವರದ ಬಾಮಡು ಒಲಗಾತಿರು ಮೇರೆಗ್ಲ ಐಶಾನಿ ಶೆಟ್ಟರ್ ಅರ್ಥ ಬಿರ್ತಿದ್ದ ಸೊಲ್ಮಿನ ಸಂದೈತ ಮತ್ತೊಂದು ಈ ಲೇಸಗ್ ಮೋಕೆ ಎಡ್ದುಕೊಂದುಲ್ಲ. ಐಶಾನಿ ಶೆಟ್ಟರ್ನ 13.30. ನಿತೀಶ್ ಕೋಟ್ಯಾನ್ ಮೇರು ಶಾಲು ಪಾರ್ದು ಈ ಒಂಜಿ ಲೇಸಗ್ ಮೋಕೆ ಎಡ್ದುಕೊರ್ ಪಂಡ ಭಿನ್ನಾಯ್ತದಲ್ಲ. ಹಲೋ ಕಜಕಾರ್ ಕೊಳಂಜೋಡದಾಗಲಿ ಸೂರ್ಯ ಕರತ್ತೆ ಹಾ ಸರಿ. ಪರಸ್ಪರದಾಗಲಿ ರೈತರಿಗೆ ಇರುವತ್ತರ ಕೊಳಕದಾಗಲ ಅಂಜಿಂಜದಾಗಲಿ ಬಿಳುವಾಯಿ ಕಂದಿಗದಾಗಲಿ ಬೆಳ್ಳಿಪಾಡಿ ಕೊಡಬಟ್ಟದಾಗಲಿ ಕಡಮನ ಬಡಬಟ್ಟದಾಗಲಿ ವೇಣೂರು ಹೊಸಬಣ್ಣದಾಗಲಿ ಸರಪಾಡಿ ಕೆಳಗಿನ ಬಳ್ಳಿದಾಗಲ ಕೊಂಡಾಡದಾಗಲಿ ನೆಟ್ಲ ಮಕ್ಕಳದಾಗಲ ಕೌಡೂರಾಗಲಿ ಹಳೆಯಮಡಿ ಕೊಪ್ಪಳದಾಗಲ ವಾಲ್ಪಾಡಿ ಕೊಡಬಟ್ಟದಾಗಲ ಅಲ್ಲ ನಿಮಗೆ ಇಚ್ಚನ ಸಾಲುತ್ತಾರ ಇಪ್ಪಡು. ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದಾಗಲಿ ಕಡತ್ತಾರ ತನಕ ಬಲೆ ಬಲೆ ಮಂಜಟ್ಟಿ ಬಲೆನಾ ಹೆಂಗ್ ಸಾಲು ಉಂತವ ಬಲೆ ಆತ ಸಾಲು ನಾಲ್ಕು ಸಾಲು ಮಾತ್ರ ಬಾಕಿ ಬರುತ್ತೆ. ನಾಲ್ಕು ಸಾಲು ನಾಲ್ಕು ಸಾಲಿಗೆ ಏತ್ ಬರ್ತು ಬೋಡ 5 ನಿಮಿಷದಲ್ಲಿ ಬಿಡ್ತಾ ಬಜ. ಕರ್ಲ ಕಾಶಿಪಟ್ಟಣ 22. ಅಂದ ಪೊಲ್ತಾರ ಲಗಾಡಿ ದೆತ್ತಾರತೆ ಎಂಜಿನಿಯರ್ಗೆ ಕುಲ್ಲಾರ ಕಟ್ಟದಿತ್ತು ನಾವು. ಸರಿ ಕಟ್ಟಿಗೆಲ್ಲ ಬುಡ್ದಿದ್ದೀರಿ ಜಿನ್ನಲ್ಲ. ಇಲ್ಲಡ ಪೂರ ಬೇಲಿಡು ಕುಲ್ಲು ನೆಡು. ನಿಕ್ಲು ಪೂರ ಜೋಕ್ಲೆ ಪೂರ ಬುದ್ಧಿ ಪನ್ಪುನಾಗ್ಲು ಒಂತೆ ಪ್ರಾಯತ್ ನಿಕ್ಲೆಗ್. ಬಿಡ್ತಾರೆ ಕಜಕ್ಕಾರ ಕೊಳಂಜಿಲೋಡಿ ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರ ನೆರಳು ಚಂದ್ರ ಕರೆಕ್ಟ್, ಕಾಶಿಪಟ್ಟಣ ಬೊತ್ತಿಲ ಕುದ್ರು ಮನೋಜ್ ಕುಮಾರ್ ನೆರಳು ಸೂರ್ಯ ಕರೆಕ್ಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಕಾಶಿಪಟ್ಟಣ ಪುತ್ತಿಲ ಕುದ್ರು ಮನೋಜ್ ಕುಮಾರ್ ನೆರಳು, ಕಾಶಿಪಟ್ಟಣ ಪುತ್ತಿಲ ಕುದ್ರು ಮನೋಜ್ ಕುಮಾರನ 13.99, 14.42 ಚಂದ್ರ ಕರೆತ್ತ. ವೇಣೂರು ಪೆರ್ಮುಡ 30 ವರ್ಷದ ಸೂರ್ಯಚಂದ್ರ ಜೋಡ್ಕರೆ ಕಂಬಳಗ್ ಶ್ರೀ ಗುರುದೇವ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಮಾರಾಟಾಧಿಕಾರಿ ಚಿತ್ರ ಶಿವಪ್ರಕಾಶ್ ಅಂಬಶ್ರೀ ಮೇರು ಇವೊಂಜಿ ಕಂಬಳೋತ್ಸವ ಆಗಮಿಸಿದರು. ಬೇರೆಗೆ ಅರ್ಥ ಬಿರ್ತಿದ ಸೊಲ್ಮೆನ ಸಂದೈತ ಮಲ್ತೊಂದು ಮೋಕೆಡ್ದುಕೊಂದಿಲ್ಲ. ಹಲೋ ಎಕಡ ಪನ್ಯ ಸಾಲು ಅಡೆಮುಟ್ಟ ಮಾತ್ರ ಮಲ್ಪಡ ಎಡ್ದು ಮಿತ್ತು ಮಲ್ಪರಜ್ಜಿ ಅನ್ನಂದು. ಹಾ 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 ಬೆಳವಾಯಿ ಕಂಡಿಗೆ ಬೆಳ್ಳಿಪಾರಿ ಕೊಡಬಟ್ಟ ಕೊಳಕೆ ಇರುವತ್ತರು ಅಂಡಿಂಜೆ ಅಲ್ಲ ಅಣ್ಣಿಂಜೆ ಹೋಗ್ತಾರ ಅಣ್ಣಿಂಜೆ ತಗಲಿ ಅಣ್ಣ ಇರುವತ್ತರು ಕೊಳಕೆ ತಗಲಿ ಕರೆಕ್ಟ್ ಉಳ್ಳೇರು ಅಣ್ಣಿಂಜೆ ತಗಲಿ ಬರೋಡು ಅಡೆಗೆ ಆವಡು ಮೂಲು ಬಲ್ಲುದ ಮಲ್ಲಾಗಲಿ ತಯಾರಾದ ಬತ್ತಿದ್ದೇರು. ಅಡ್ಡೂರು ನುಯ್ ಹೊಸಮನೆ ಶರೀಫ್ ಸಾಹೇಬರನ ವಜಿನ ನಂಬರ್ ತೆಲು ಚಂದ್ರ ಕರೆಕ್ಟ್. ಈದು ಪರಸ್ಪರ ನಮ್ಮ ಜವನೆರಲು ಸೂರ್ಯ ಕರೆಕ್ಟ್. ಅಣ್ಣ ಅಣ್ಣಿಂಜೆ ತಗಲಿ ಬಲೆ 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 ಕರೆಕ್ಟ್ ಬಲೆ ಬೆಳವಾಯಿ ಕಂಡಿಗೆ ತಗಲಿ ಬೆಳ್ಳಿಪಾಡಿ ಕೊಡಬಟ್ಟ ತಗಲಿ ಬೆಳವಾಯಿ ಕಂಡಿಗೆ ತಗಲಿಲ್ಲರ ಬೆಳವಾಯಿ ಕಂಡಿಗೆ ಅಲ್ಲ ಬೆಳ್ಳಿಪಾಡಿ ಕೊಡಬಟ್ಟ ತಗಲಿಲ್ಲರ ಬೆಳ್ಳಿಪಾಡಿ ಕೊಡಬಟ್ಟ ಕಡಿಮೆ ಬಡಬಿಟ್ಟು ವೇಣೂರು ಹೊಸಮನೆ ತಗಲಿಲ್ಲರ ವೇಣೂರು ಹೊಸಮನೆ. ಹಲೋ ಹೋಗು ತೋಜುನಿ ಸರ್ ಮುಡಾರ್ದಂಚಿ ತಗಲಿ ಪೂರ ಬಾರಿ ಗಟ್ಟಿ. ವೇಣೂರು ಹೊಸಮನೆ ತಗಲಿಲ್ಲ ವೇಣೂರು ಹೊಸಮನೆ ಸರಪಾಡಿ ಕೆಳಗಿನ ಬಳ್ಳಿ ಸರಪಾಡಿ ಕೆಳಗಿನ ಬಳ್ಳಿ ತಗಲಿಲ್ಲ ಅಣ್ಣ ಸರಪಾಡಿ ತಗಲಿ ಕೊಂಡಾಡ ತಗಲಿ ಕೊಂಡಾಡ ತಗಲಿಲ್ಲ. ಉತ್ತಲೆ ಉತ್ತಲೆ ಒಂಚೂರು ಗಟ್ಟಿ ಮಾಡ್ಲಿ. ಹಲೋ ಸರಿ ಸರಿ ಮಾಡ್ಲಿ ಎಡೆಗೆ ಆಪಿ ದುಂಡು ಆಪಿ ಎಡೆಗೆ ಸರಿ ಮಾಡ್ಲಿ ಬರ್ತಾರೆ. ಅಡ್ಡೂರು ನೀವು ಹೊಸಮನೆ ಎ ಚಂದ್ರ ಕರೆಕ್ಟ್. ಇದು ಪರಸ್ಪರದಾಗಲಿ ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಅಡ್ಡೂರು ಈ ಹೊಸಮನೆ ಶರೀಫ್ ಸಾಹೇಬರ ವಜನೆ ನಂಬರ್ ದರ್ಲು 14.19. ಇರುವತ್ತೂರು ಕೊಳಕ್ಕೆ ಗುರಂತಿ ಬಿಟ್ಟು ಪ್ರಸಾದ್ ಶೆಟ್ಟರ್ನಲ್ಲಿ ಸೂರ್ಯ ಕರೆಕ್ಟ್. ಅಣ್ಣಿಂಜ ಕಂಚಮನೆ ಅರ್ಥ ಪ್ರಕಾಶ್ ಪೂಜಾರನ ಒಂದನೇ ನಂಬರ್ದಲ್ಲಿ ಚಂದ್ರ ಕರೆಕ್ಟ್. ಅಣ್ಣ ಅಣ್ಣಿಂಜದಾಗಲಿ ಬಲೆ ಕರೆಕ್ಟ್ ಗಂಪು ಬಲೆ. ಇರುವತ್ತೂರು ಕೊಳಕೆ ಗುರಂತಿ ಬಿಟ್ಟು ಪ್ರಸಾದ್ ಶೆಟ್ಟರ್ನಲ್ಲೂ ಸೂರ್ಯ ಕರೆಕ್ಟ್. ಅಣ್ಣಿಂಜ ಕಂಚಮನೆ ಅತ್ತರು ಪ್ರಕಾಶ್ ಪೂಜಾರನ ಒಂದನೇ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್. ವೇಣೂರು ಪೆರ್ಮುಡ ಕಂಬಳ 30ನೇ ವರ್ಷ ಬಹಳ ಒಂಜಿ ವಿಶಿಷ್ಟ ರೀತಿಡ್ ಇಪ್ಪುನ ಉದ್ದೇಶೋಡು ಈ ಒಂಜಿ ಕಂಬಳ ಬತ್ತನಂಚಿತನ ಬಿನ್ನೆರೆಗ್ ನೆಂಪುಗು ಕಾಣಿಕೆ ಕೊರ್ಪುನಂಚಿತನ ನೊಗತ ಮಾದರಿದ ಸ್ಮರಣಿಕೆನು ಉಚಿತವಾದ ಕೊರ್ತಿದ್ದಾರೆ. ಹಲೋ ಕರೆಕ್ಟ್ ಒಂಜಿ ಸಾಲ ಹತ್ತಲ್ಲ. ಸಾಮ್ರ ಆಚಾರ್ಯ ಬಳ್ಳಮಂಜ ಬಳ್ಳಂಜ ಬೇರೆ ಬಾರು ಪೂರ್ಣದ ನೊಗತ ಮಾದರಿದ ಒಂಜಿ ಸ್ಮರಣಿಕೆಯನ್ನು ಉಚಿತವಾದ ಮಲ್ತು ಕೊಡ್ತಾರೆ. ಅತಿಥಿಗಳಿಗೆ ಕೊರ್ಪುನಂಚಿತನ ಸ್ಮರಣಿಕೆ ನೆನಪಿನ ಕಾಣಿಕೆ ಅದು ಕೊರ್ಪುನಂಚಿತನ ನೊಗತ ಮಾದರಿದ ಒಂಜಿ ಸ್ಮರಣಿಕೆಯನ್ನು ಉಚಿತವಾದ ಮಲ್ತು ಕೊಡ್ತಾರೆ. ಅರಣಿ ಪೊರ್ತುಡು ಚಾವಡಿ ವಾಮಡು ಗೌರವ ಸಾಲ ಮಾತಾಡಲು ಲೇಸ್ ಸಾಮ್ರ ಆಚಾರ್ಯ ಮೇರೇನೆ ಚಿದಾನಂದ ಏಲ್ದಕ್ಕ ಮೇರು ಶಾಲು ಪಾಡ್ದು ಗೌರವ ಸೊಂದಲೇರು ನೊಗತ್ತ ಮಾದರಿದ ಒಂಜಿ ಸ್ಮರಣಿಕೆನು ಉಚಿತವಾದ ಮಲ್ತು ಕೊಡ್ತಿನಾರು. ಹಲೋ ಹಲೋ ಬಲೆ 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 ಮತ್ತೆ ನೇರ ಬರಲಿ. 30ನೇ ವರ್ಷದ ಈ ವೇಣೂರು ಪೆರ್ಮುಡದ ಸೂರ್ಯಚಂದ್ರ ಜೋಡುಕರ ಕಂಬಳಕೂಟ ಅಡಬನಂದಿತರು ಕೋಟಿ ಚೆನ್ನೈ ಜೋಡುಕರ ಕಂಬಳಕೂಟದ ಅಧ್ಯಕ್ಷರು ವ್ಯವಸ್ಥಾಪಕರು ಬಲದಮಲ ವಿಭಾಗದ ಇರುತ್ತ ಯಜಮಾನರು ಸಲವಂತಿಯಾದ ಮೂಜಿ ಕಡಿಟ್ಟು ಕರೆ ಕರ್ತದ ಕಂಬಳಕೂಟನ ಆಯೋಜನೆ ಮಲ್ತನಾರು. ಕಂಬಳಕೂಟಗೆ ಒಂಜಿ ವಿಡಿಯೋ ತೀರ್ಪು ಅತ್ತಂದಂಡ ಫೆಡ್ಲೆಟ್ದ ಮಾದರಿನ ಸುರುವಾದ ಅಳವಡಿಕೆ ಮಲ್ದನಾರು ಆಯೋಜನೆ ಮಲ್ದನಂಚಿನ ಅಡಬನಂದಿತರು ಕಂಬಳಕೂಟದ ವ್ಯವಸ್ಥಾಪಕರು. ಇರುವತ್ತೂರು ಕೊಳಕ್ಕೆ ಕೊರಂತೆ ಬಿಡದಾಗಲೂ ಸೂರ್ಯ ಕರೆಕ್ಟ್. ಅಣ್ಣಿಂಜ ಕಂಚಮನೆ ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಇರುವತ್ತೂರು ಕೊಳಕ್ಕೆ ಗುರಂತಿ ಬಿಟ್ಟು ಪ್ರಸಾದ್ ಶೆಟ್ಟರ್ನೇರ್ಲು. ಇರುವತ್ತೂರು ಕೊಳಕ್ಕೆ ಗುರಂತಿ ಬಿಟ್ಟು ಪ್ರಸಾದ್ ಶೆಟ್ಟರ್ನ 13.30. ಹಲೋ ಅಡಬನಂದಿಕರು ಕೋಟಿ ಚೆನ್ನೈ ಜೋಡುಕರ ಕಂಬಳದ ವ್ಯವಸ್ಥಾಪಕರು ಬಲದಮಲ ವಿಭಾಗದ ಇರುತ್ತೆ ಯಜಮಾನರಾದ ಪುಣಚನ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ ಈ ಕಂಬಳ ಕೂಟಕ್ಕೆ ಆಗಮಿಸಿದರೆ ಗೌರವಾನ್ವಿತ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲು. ಅಂಚನೆ ಜಿಲ್ಲಾ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರು ಕುಳೂರು ಪಯ್ಯಲು ಪಿ ಆರ್ ಶೆಟ್ಟರ್ಲ ಈ ಪುರ್ತುರ್ ಬತ್ ನಮಡಪ ಜೊತೆ ಆತಿರಿ. ಗೌರವಾನ್ವಿತ ಕುಳೂರು ಪಯ್ಯಲು ಪಿ ಆರ್ ಶೆಟ್ಟರ್ನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಈ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲು. ಬೆಳವಾಯಿ ಬಾಳಿಗೆ ಮನೆ ತಗಲೇ ಸೂರ್ಯ ಕರೆಕ್ಟ್. ಬೆಳ್ಳಿಪಾಡಿ ಕೊಡಪಟ್ಟೆ ತಗಲೇ ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಯಾವ ಬೆಳವಾಯಿ ಖಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನೇರ್ಲು. ಬೆಳವಾಯಿ ಖಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನ 13.46 15.65 ಚಂದ್ರ ಕರೆತ್ತ. ಕಡಮಲ ಬಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಲರ್ನೆಲ್ಲ ಚಂದ್ರ ಕರೆಕ್ಟ್. ಓಡೂರು ಹೊಸಮನೆ ಅಕ್ಷತ ಭರತ್ ಜನರನ್ನೆಲ್ಲ ಸೂರ್ಯ ಕರೆಕ್ಟ್. ನೆತ್ತವರೆಗೆ ಸರಪಾಡಿ ಕೆಳಗಿನ ಬಳ್ಳಿದಾಗಲ ಕೊಂಡಾಡದಾಗಲ ನೆಟ್ಲ ಮಕ್ಕಾರದಾಗಲ ಕೌಡೂರದಾಗಲ ಹಳೆ ಮಾಡಿ ಕೊತ್ತದಾಗಲ ವಾಲ್ಪಾಡಿ ಕೊಡಪಟ್ಟದಾಗಲ ಕಡಂದಲೆ ಮುಡಾಬಿಟ್ಟದಾಗಲ ವೇಣೂರು ಹೊಸಮನೆ ಕಾಳುಪಾಣಾರನೇರ್ಲು ಚಂದ್ರ ಕರೆಕ್ಟ್. ವೇಣೂರು ಹೊಸಮನೆ ಅಕ್ಷತಾ ಭರತ್ ಜೈನ್ರನೇರ್ಲು ಸೂರ್ಯ ಕರೆಕ್ಟ್. ಹಲೋ ಕಡಂದಲೆ ಮುಡಾಬಿಟ್ಟು ತಗ್ಲಿ ಚಂದ್ರ ಕರೆಕ್ಟ್. ವೇಣೂರು ಹೊಸಮನೆ ತಗ್ಲಿ ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರಕರೆತ್ತ ಚಂದ್ರಕರೆತ್ತ ಕಡಂದಲೆ ಮಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪ್ಪ ನಾರಾಯಣರು ಕಡಂದಲೆ ಮಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪ್ಪ ನಾರಾಯಣ 13.53. ಹಳೆಯಂಗಡಿ ಕೊಪ್ಪಳ ನಮ್ಮ ಗೋಕುಲ ಕೃಷ್ಣ ಪೂಜಾರನ ಎರಡು ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್. ವಾಲ್ಪಡ ಕೊಡಿಪಟ್ಟ ತನ್ವಿ ಮನ್ಯುತ್ ಆಚಾರ್ಯ ಚಂದ್ರ ಕರೆಕ್ಟ್. ಮುಪ್ಪನೇ ಸಾಲವೇ ಅವ ಹಲೋ 30ನೇ ವರ್ಷದ ವೇಣೂರು ಪೆರುಮಣದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟಗೆ ಕಣಪಲಾಯಂಚನ ಅಡ್ಡಪಲಾಯ ವಿಭಾಗ ಭಾಗವಹಿಸಾರ ಬೈದನ ಎರಡನೇ ಯಜಮಾನರ ನಗಲೇನೆ ಈ ಕಮಲಕೂಟದ ವ್ಯವಸ್ಥಾಪಕನ ಬರವಾದ ಆದರಾತಿಥ್ಯರ ಸ್ವಾಗತ ಮಲ್ತೊಂದು 5:45 ಗಂಟೆಗೆ ಸರಿಯಾದ ಕಣಪ್ಪಲಾಯದಂಚನ ಅಡ್ಡಪಲಾಯದಿರ್ಲೇನೆ ಕಟ್ಟದ ನಿಗಲ ಕರೆಗೆ ಜಪ್ಪರ ತಯಾರಾದ ಬಾಡೋಣ. ಕಣಪ್ಪಲಾಯಂಚನ ಅಡ್ಡಪಲಾಯದ ವಿಭಾಗದಿರಲಿ ಯಜಮಾನರಂಗಲ ಗಮನಿಸೋಡು 5 ಗಂಟೆ 45 ನಿಮಿಷಕ್ಕೂ ಸರಿಯಾದ ಎರ್ಲೇನು ಕಟ್ಟದ ನಿಗಲ ಕರೆಗೆ ಜಪ್ಪರ ತಯಾರಾದ ಬರೋಡು. ಕೊಪ್ಪಳ ನಂದ ಗೋಕುಲ ಬಿ ಸೂರ್ಯ ಕರೆಕ್ಟ್. ವಾಲ್ಪಾಡೆ ಕೊಡಪಟ್ಟಿದ್ದಾಗಲೇ ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಹಳೆಯಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃಷ್ಣ ಪೂಜಾರನ ಎರಡನೇ ನಂಬರ್ದಿರಲು ಹಳೆಯಂಗಡಿ ಕೊಪ್ಪಳ ಬಿ 12.95. ಸರಪಾಡಿ ಕಡೆಗಳ ಬಳಿ ಲಿಯೋ ಆಂಟನಿ ಫರ್ನಾಂಡಿಸ್ ಅವರ ಎರಡು ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್. ಕೊಂಡಾಣ ನಮ್ಮ ಜವನ ಚಂದ್ರ ಕರೆಕ್ಟ್. ಜೊತೆ ಬೇಕು ಮೆಟ್ಲ ಮಕ್ಕಳದಾಗಲ ಕೌಡೂರ್ದಾಗಲ. ಹಲೋ ಜೊತೆ ಬೇಕು ಒಂದು ಮಾತು ಸಾಲಪ್ಪನು ಅಂದು ಬಲೋದ ಮಲ್ಲಾಗಲೇ ತಯಾರದುಲ್ಲೇರು ಅದೇ ನಮ್ಮ ಏಕ ಪಂಪ್ ಅಂದು ಕಾತೊಂದುಲ್ಲೇರು ಸರಪಾಡಿ ತಗ್ಲ ಕೊಂಡಾಣ ತಗ್ಲತೆ ಹನ್ನೊಂದು. ಸರಪಾಡಿ ಕೆಳಗಿಳಂಬಲ್ಲಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಅನ್ನ ರಡ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್. ಕೊಂಡಾಣ ನಮ್ಮ ಜವಣ್ಣೆರ್ನೆರ್ಲು ಚಂದ್ರ ಕರೆಕ್ಟ್. ಹಲೋ ಕುಳ್ಳು ಮಂಚನ ವ್ಯವಸ್ಥೆ ಮಲ್ದಿರಿ ಗ್ಯಾಲರಿ ಮಲ್ದಿರಿ ಐಟ್ ಆಂಜೆ ನಗ್ಲು ಉಲ್ಲಾರಣ್ಣ ಆಂಜೆ ನಗ್ಲ ಅಲ್ಲಿ ಪಡೆದ ಕೊಡು ಆಂಜೆ ನಗ್ಲಿ ಆ ಪೊಂಜೆ ನಗ್ಲ ಗ್ಯಾಲರಿ ಅಡಿ ನಿಗ್ಲು ಕುಳುದಾರ ಗೊತ್ತರಿ ಸರಪಾಡಿ ಕೆಳಗಿನ ಬಳ್ಳಿ ಬಿ ಸೂರ್ಯ ಕರೆಕ್ಟ್. ಕೊಂಡಾಣದಾಗಲೇ ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಅನ್ನ ಎರಡನೇ ನಂಬರ್ದಿರಲು ಸರಪಾಡಿ ಕೆಳಗಿನ ಬಳ್ಳಿ ಬಿ 13.14. ಮೆಟ್ಲ ಮಕ್ಕಳದಾಗಲೂ ಸೂರ್ಯ ಕರೆಕ್ಟ್. ಕೌಡೂರ್ದಾಗಲೂ ಚಂದ್ರ ಕರೆಕ್ಟ್. ಅಕೇರಿದ ಸಾಲತೆ ಹನ್ನೊಂದು. ಮೆಟ್ಲಮಕ್ಕಾರು ಪ್ರಜ್ವಲ್ ವಾಸುದೇವ ಶೆಟ್ಟಿಗಾರನ ಒಂಜಿನ ನಂಬರ್ದಿರಲು ಸೂರ್ಯ ಕರೆಕ್ಟ್. ಕೌಡೂರು ಅಶ್ವಿತ್ ಜಯ ಭಂಡಾರ ನೆರಳು ಚಂದ್ರ ಕರೆಕ್ಟ್. ನೆಟ್ಲಮಕ್ಕಾರು ಪ್ರಜ್ವಲ್ ವಾಸುದೇವ ಶೆಟ್ಟಿಗಾರನ ಒಂಜಿನ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್. ಕೌಡೂರು ಅಶ್ವಿತ್ ಜಯ ಭಂಡಾರ ನೆರಳು ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ನೆಟ್ಲಮಕ್ಕಾರು ಪ್ರಜ್ವಲ್ ವಾಸುದೇವ ಶೆಟ್ಟಿಗಾರನ ಒಂಜಿನ ನಂಬರ್ದಿರಲು ನೆಟ್ಲಮಕ್ಕಾರು ಎ 13.89. ಅಣ್ಣ ಬ್ಯಾಡ್ದಾಗ್ಲಿ ರೆಡಿ ಇಲ್ಲ ಇರುತ್ತೆ. ಬ್ಯಾನ್ ಬ್ಯಾನ್ 30ನೇ ವರ್ಷದ ವೇಣೂರು ಪೆರಮಡದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟಗೆ ಬಲ್ಲದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜಾತೊಂದುಲ್ಲೇರು ಬಲೆ ವಾಮದ ಪದವ ದಂಬೆದಾರು ಜಯಶೆಟ್ಟನ ಬಲದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ. ವಾಮದ ಪದವು ದಂಬೆದಾರು ಜಯಶೆಟ್ಟನ ಬಲದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ. ಕತ್ತೆ ಪದವು ಸ್ಪಂದನ್ ಆ ಎಲ್ಲೆಂದಿದ. ಪದವು ಕಾಣಕ ಫ್ರಾನ್ಸಿಸ್ ಪ್ಲೇವಿಡಿ ಸೋಜನ್ನ ಮೊದಲನೇ ನಂಬರ್ದ ಬರೆದವಲ್ಲ. ಪದವು ಕಾಣಕ ಫ್ರಾನ್ಸಿಸ್ ಪ್ಲೇವಿಡಿ ಸೋಜನ್ನ ಎರಡನೇ ನಂಬರ್ದ ಬರೆದವಲ್ಲ. ಕರೆಗೆ ಸೋದಲ್ಲ. ಪದವು ಕಾಣಕ ಎ, ಪದವು ಕಾಣಕ ಬಿ. ಬೈಂದೂರು ವಿವೇಕ್ ಪೂಜಾರಲ್ಲ, ಬಾರಾಡಿನ ಅಧ್ಯಕ್ಷರಲ್ಲ, ಆ ಎರಡನೇ ಗಿಡ ಮಂಚನ ಓಟಗಾರರಾದ ಕರೆಗೆ ತೊಂದರೆ. ಪದವು ಕಾಣಕ ಪ್ಲೇವಿಡಿ ಸೋಜನ್ನ, ಪದವು ಕಾಣಕ ಪ್ಲೇವಿಡಿ ಸೋಜರ್ನ ಎ, ಪದವು ಕಾಣಕ ಪ್ಲೇವಿಡಿ ಸೋಜರ್ನ ಬಿ ಎರಲು ಕರೆಗಿದೆ ತೊಂದರೆ. ಮದಿಮಣ ಐತೋಡು ಬಾರಿ ಶೃಂಗಾರೋಡು ಬಲ್ಲದ ಮಲ್ಲ ವಿಭಾಗದಲ್ಲೂ ಪೊರ್ತುಗು ಸರಿಯಾದ ಕರೆಗಿದ ತೊಂದರೆ. 30ನೇ ವರ್ಷದ ಪುಟುಗು ಈ ವರ್ಷದ ರಟನೆ ಕಂಬಳಡು, ಈ ವರ್ಷದ ಸೀಸನ್ ರಟನೆ ಕಂಬಳಡು ಬಲದ ಮಲ್ಲ ವಿಭಾಗದಲ್ಲೂ ಕರೆಗಿದ ಪ್ರಚನ ಕೊಡ್ತು. ಪದವು ಕಾಣಕ ಪ್ಲೇವಿಡಿ ಸೋಜನ ಬದಿನ ನಂಬರ್ದ ರಟನೆ ನಂಬರ್ದಲ್ಲೂ ಕರೆಗಿದ ತೊಂದರೆ. ನಂದಲಿಕೆ ನಮ್ರತ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದ, ನಂದಲಿಕೆ ನಮ್ರತ ಶ್ರೀಕಾಂತ ಭಟ್ರನ ಎರಡನೇ ನಂಬರ್ದಲ್ಲೂ ಕರೆಗೆ ಜತ್ತೊಂದಲ್ಲ. ನಂದಲಿಕೆ ನಮ್ರತ ಶ್ರೀಕಾಂತ ಭಟ್ರನ ಎ, ನಂದಲಿಕೆ ನಮ್ರತ ಶ್ರೀಕಾಂತ ಭಟ್ರನ ಬಿ ಎರಲು ಕರೆಗೆ ಜತ್ತೊಂದಲ್ಲ. ಪಟ್ಟೆ ಗುರುಚರಣ್ ಬಂಬ್ರಾಣ ವಂದಿತ್ ರೈ ಆ ಎರಡನೇ ಗಿಡ ಅಂಚನೆ ಓಟಗಾರರಾದ ಕರೆಗೆ ಜಾತೊಂದಲೇರು. ಪಟ್ಟೆ ಗುರುಚರಣ್ ಅಂಚನೆ ಬಂಬ್ರಾಣ ವಂದಿತ್ ಗಿಡವನ ಬೀರೇರಾದ ಕರೆಗೆ ಜಾತೊಂದಲೇರು. ನಂದಲಿಕೆ ಎ, ನಂದಲಿಕೆ ಬಿ ಒಂದು ಎದುರ್ಲೆತ್ತಲೇನ. ಬಾರಿ ಸುಶ್ರಾವ್ಯವಾಯಿನಂಚಿನ ರಾಗ ಸಂಯೋಜನೆ ವಾದ್ಯದ ಮುಖಾಂತರವಾದ ಬ್ಯಾಂಡ್ ವಾದ್ಯದ ಸ್ವರ ಅಬ್ಬರಡು ತುಂಬುದ ನಾದ ನಿನಾದದ ಮುಖಾಂತರ ಬಲ್ಲದ ಮಲ್ಲ ವಿಭಾಗದಲ್ಲೂ ಬಾರಿ ಪೊರುಳು ಕರಗ ಜೊತೆ ಅಂಚನ ಪೊರ್ತು. ಕುಳೂರು ಪಯ್ಯಲು ಪಿ ಆರ್ ಶೆಟ್ಟನ ಒಂದನೇ ನಂಬರ್ದ, ಕುಳೂರು ಪಯ್ಯಲು ಪಿ ಆರ್ ಶೆಟ್ಟನ ಎರಡನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದಲ್ಲೂ ಕರಗಿ ಜೊತ್ತೊಂದಿಲ್ಲ. ಕುಳೂರು ಪಯ್ಯಲು ಎ, ಕುಳೂರು ಪಯ್ಯಲು ಬಿ. ಕರಿಣ ಕಂಬಳಡೆ ಒಂದನೇ ಬಹುಮಾನ ತಿರುಪಡೆ ನೇರ್ಲು. ಕುಳೂರು ಪಯ್ಯಲು ಪಿ ಆರ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲೂ ಕರಗಿ ಜೊತ್ತೊಂದಿಲ್ಲ. ಕುಳೂರು ಪಯ್ಯಲು ಪಿ ಆರ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲೂ ಕರಗಿ ಜೊತ್ತೊಂದಿಲ್ಲ. ಬಜಗೋಲಿ ಜೋಗಿಬಿಟ್ಟು ನಿಶಾಂತ್ ಶೆಟ್ರಿ, ಮಂಗಲ್ಪಾಡಿ ರಕ್ಷಿತಿರು ಆ ಎರ್ಲಿನ ಗಿಡವನಂಚಿನ ಓಟಗಾರರಾದೆ ಕರಗಿ ಜಾತೊಂದುಲ್ಲೇರು. ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರಲ, ಮಂಗಲ್ಪಾಡಿ ರಕ್ಷಿತಿರಲ ಆ ಎರ್ಲಿನ ಗಿಡವನಂಚಿನ ಓಟಗಾರರಾದೆ ಕರಗಿ ಜಾತೊಂದುಲ್ಲೇರು. ವಾಮದ ಪದವು ದಂಬೆದಾರು ಜಯಶೆಟ್ಟನ ಬಲದಮಲ ವಿಭಾಗದ ಜತ್ತಿಯರ್ಲು. ಚಂದ್ರ ಕರೆಟ ಬರಂದಿಪ್ಪಣ. ವಾಮದ ಪದವು, ವಾಮದ ಪದವು ದಂಬೆದಾರು ಜಯಶೆಟ್ಟನ. ಯಾವ್ಯಾವ ಅಣ್ಣ? ಮಾಳಾನಂದ ನಿಲಯ ಶೇಖರ ಎ ಶೆಟ್ಟನ ಬಲದ ಮಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಲ್ಲ. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟನ ಬಲದ ಮಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಲ್ಲ. ಬಡ್ಕಲ ಶಂಕರ್ ಆ ಇರ್ಲಿನ ಗಿಡವನಂಚಿನ ಓಟಗಾರಿಯಾದ ಕರಗಿ ಜತ್ತೊಂದಲ್ಲ. ನಮ್ಮ ಬೊಕ್ಕರಿನ ಪದರಿಂಚನ ಅಂಚಿನ ಒರಿ ಹೊಸ ಹುಡುಗೆಲ ಇರ್ಲಿನ ಗಿಡವರ ಕರೆಕ್ಕೆ ಜತ್ತೊಂದು ಉಳ್ಳೇರು. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟನ ಬಲ್ಲುದ ಮಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಲ್ಲ. ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂದನೇ ನಂಬರ್ದ ಬಲದ ಮಲ್ಲ. ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎರಡನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜಾತೊಂದಲ್ಲ. ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎ, ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಿ ಇರಲು ಕರೆಗೆ ಜಾತೊಂದಲ್ಲ. ಕಮಲ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರ್ಲ, ಮಾರ್ನಾಡು ರಾಜೇಶ್ವರ್ಲ ಆ ಇರ್ಲನ ಗಿಡವನಂಚಿನ ಓಟಗಾರೆಯಾದ ಕಮಲಗ ಕರೆಗೆ ಜಾತೊಂದುಲ್ಲೇರು. ಪದವು ಕಾರಣಕ್ಕ ಫ್ಲೇವ್ ಹಿಡಿಸೋಜನ್ನ ಒಂದನೇ ನಂಬರ್ ಬರೋದಲ್ಲ. ಪದವು ಕಾರ್ನರ್ಕ ಪ್ಲೇ ಬಿಡಿಸೋಜನ್ನ ಒಂದನೇ ನಂಬರ್ದ ಚಂದ್ರ ಕರೆಕ್ಟ್ ಬರಂದಿಪ್ಪಳ ಬಲಮಲೆ ಭಾಗದ ಜತ್ತಿಯರ್ಲು. ಪದವು, ಪದವು ಕಾರ್ನರ್ಕ ಎ. ಕರ್ನಾಟಕ ಪ್ಲೇವಿಡ್ ಸೋಜರ್ನ ಬಲದ ಮಲ್ಲ ರಡ್ನೇ ನಂಬರ್ ದೆರ್ಲು ಚಂದ್ರ ಕರೆಡ್ತಾರ ಒಂದು ಲೇರು. ಪದವು ಕರ್ನಾಟಕ ಪ್ಲೇವಿಡಿ ಸೌಜನ್ಯ ರಡನ ನಂಬರ್ದ ಬಲದಮಲ್ಲ ಪದವು ಅಣ್ಣ ಒಂದು ಕ್ಯಾಮರದ ತಿರಬಲಿ ಪದವು ಕಾನರ್ಕ ಬಿ ಅಣ್ಣ ನೆಗ್ಲಿತ್ತ ದಾನೆಂದು ಎದುರು ಬೈದಿನಿ ಇಂದೆ ಅಲ್ಪ ಆ ಬರಿಗೆ ಒತ್ತೊಂದು ನನಗೆ ಒಂತೆ ಪಿರಬಲಿನ ಪಿರಬಲಿ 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 ಬಲೆ ಬಲೆ ಇರುವಾಯಿಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟಣ ಬಲದಮಲ ವಿಭಾಗದಲ್ಲೂ ಕರಗಿದೆ ತಂದಲ್ಲ. ಇರುವಾಯಿಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟಣ ಬಲದಮಲ ವಿಭಾಗದಲ್ಲೂ ಕರಗಿದೆ ತಂದಲ್ಲ. ಸುದರ್ಶನ್ ಆ ಇರ್ಲನ್ಗಿರೆ ವಂಚನ ಓಟಗಾರೆಯಾದ ಕರಗಿದೆ ತಂದಲ್ಲ. ನಂದಳಕ್ಕೆ ನಮೃತ ಶ್ರೀಕಾಂತ್ ಭಟ್ರನ ಬಲದಮಲ್ಲ ಜತ್ತಿಯಲ್ಲೂ ಚಂದ್ರ ಕರಡಿತಾರ ಒಂದಲೇರು. ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ ನಂದಳಿಕೆ ನಮ್ರತ ಶ್ರೀಕಾಂತ್ ಭಟ್ರನ ಒಂದನೇ ನಂಬರದ ಬಲದಮಲ್ಲ. ನಂದಳಿಕೆ ನಮ್ರತ ಶ್ರೀಕಾಂತ್ ಭಟ್ರನ ಒಂದನೇ ನಂಬರದ ಬಲದಮಲ್ಲ. ಸೂರ್ಯ ಚಂದ್ರ ಕರೆಕ್ಟ್ ಬರಂದು ಪಡ ನಂದಳಿಕೆ ನಂದಳಿಕೆ ಏ ರಾಯ್ ಶೀತಲಾಗರೆ ರೂಪಾ ರಾಜೇಶ್ ಶೆಟ್ಟನ ಒಂದನೇ ನಂಬರದ ಬಲದಮಲ್ಲ. ರಾಯ್ ಶೀತಲಾಗರೆ ರೂಪಾ ರಾಜೇಶ್ ಶೆಟ್ಟನ ರಡನ ನಂಬರದ ಬಲದಮಲ್ಲ ವಿಭಾಗದಲ್ಲಿ ಕರಗಿದೆ ತಂದಲ್ಲ. ಕರಿಣ ಕಮಲದ ಬಲದಮಲ್ಲ ವಿಭಾಗದ ರಡನೆಂಬ ಮಣತಿರುಪಡೆನ ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟನ ಒಂದನೇ ನಂಬರದಲ್ಲೂ ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟನ ರಡನ ನಂಬರದ ಬಲದಮಲ್ಲ ವಿಭಾಗದಲ್ಲೂ ಕರಗಿದೆ ತಂದಲ್ಲ. ಬಡ್ಕಲ ಹರೀಶ್, ಬೈಂದೂರು ಹರೀಶ್, ಅಳದಂಗಡಿ ಸತೀಶ್ ದೇವಾಡಿಗೆರೆ, ಪಾವಂಜೆ ಅಭಿಷೇಕರೇ, ಪೆರಿಂಜೆ ಪ್ರಮೋದರ್ ಓಟಗಾರರಾದ ಕರಗಿದೆ ತಂದಲ್ಲರೆ. ರಾಯ್ ಶೀತಲ ಎ, ರಾಯ್ ಶೀತಲ ಬಿ ಇರಲು ಕರಗಿದೆ ತಂದಲ್ಲ. ಕೂಳೂರು ಪೈಯಳು ಪಿ ಆರ್ ಶೆಟ್ಟರ್ನ ಒಂದನೇ ನಂಬರದ ಬಲದ ಮಲ್ಲ ಜತ್ತಿಯಲ್ಲೂ ಚಂದ್ರ ಕರಡಿತಾರ ಒಂದು ಲೇರು. ಪ್ರಶಾಂತ್ ಪ್ರಶಾಂತ್ ರೆಂಜಾಲ ಮಲಬಿಟ್ಟು ಜಯಪ್ರಕಾಶ್ ಗೌಡರನ್ನ ಬಲದ ಮಲ ವಿಭಾಗದಲ್ಲೂ ಕರಗಿದೆ ತಂದಲ್ಲ. ರೆಂಜಾಲ ಮಲಬಿಟ್ಟು ಜಯಪ್ರಕಾಶ್ ಗೌಡರನ್ನ ಬಲ್ಲದ ಮಲ್ಲ ವಿಭಾಗದಲ್ಲೂ ಸ್ಪರ್ಧೆ ಕರಗಿದೆ ತಂದಲ್ಲಿರಿ. ಬಾರಾಡಿ ಪ್ರಶಾಂತಿರ್ ಆ ಇರ್ಲೆನ್ ಗಿಡಮನಂಚಿನ ಓಟಗಾರೆ. ಕುಳೂರುಪ್ಪಯ್ಯಲು ಪಿ ಆರ್ ಶೆಟ್ಟನ ಒಂದನೇ ನಂಬರದ ಬಲದ ಮಲ್ಲ. ಕುಳೂರುಪ್ಪಯ್ಯಲು ಕುಳೂರುಪ್ಪಯ್ಯಲು ಪಿ ಆರ್ ಶೆಟ್ಟಣ ಎ ಹೊಸಬೆಟ್ಟಿಯೇರಿ ಮಾರು ಗೋಪಾಲಕೃಷ್ಣ ಭಟ್ಟಣ ಬಲದಮಲ ವಿಭಾಗದಲ್ಲಿ ಕರಗಿದತ್ತದಲ್ಲ. ಹೊಸಬೆಟ್ಟಿಯೇರಿ ಮಾರು ಗೋಪಾಲಕೃಷ್ಣ ಭಟ್ಟಣ ಬಲದಮಲ ವಿಭಾಗದಲ್ಲಿ ಕರಗಿದತ್ತದಲ್ಲ. ಮೂಡಬಿದ್ರಲಾಡಿ ಸುರೇಶ್ ಶೆಟ್ಟರ್, ಅಲಿಯೂರು ರಾಜೇಶ್ವರಿ. ನಂದಳಿಕೆ ನಂಬರ್ ಆ ಇರ್ಲನ್ ಗಿಡ ವಂಚನ ಓಟಗಾರರಾದ ಕರಗಿದತ್ತದಲ್ಲ. ನಂಬರ್ದ ಬಲದ ಮಲ್ಲ ಜತ್ತಿಯರ್ಲು ಚಂದ್ರ ಕರೆಡ್ತಾರ ಒಂದು ಲೇರು. ಅಣ್ಣ ಬಲ್ಲದ ಬಲ್ಲ ಜತ್ತಿ ಏರ್ಲೈನ್ ಗಿಡ ಒಂದು ಪೋಯಿನಕಲು ಕೂಡಲೇ ಚಾನ್ಸ್ ಗಿಡವರ ರೈತರಿಗೆ ಏರ್ಲೈನ್ ಪತ್ತೊಂದು ಬರಡಣ್ಣ. ತಡಮಲ್ ಪಂದೆ ಚಾನ್ಸ್ ಗಿಡವರ ರೈತರಿಗೆ ಏರ್ಲೈನ್ ಪತ್ತೊಂದು ಬರಡು. ಅಣ್ಣ ಬಲ್ಲ ಬಿಚ್ಚದ್ ಕೊರ್ಲೆ ಬಲೆ ಜತ್ತಿ ಏರ್ಲೈನ್ ತಡಮಲ್ ಪರಿಚಿ. ಅಣ್ಣ ಬಲದಮಲ ವಿಭಾಗ ಕರಗಿ ಜಪ್ಪರ ಬಾಕಿ ಕೂಡಲೇ ಬರೋಡು. ಕರಡಿತ್ತನವರು ಮಿತ್ತು ಬರೋದೆಂಬು ಜಪ್ಪನಗಲು ಜತ್ತದವರು. ನಂದಳಿಕೆ ನಮ್ರತ ಶ್ರೀಕಾಂತ್ ಭಟ್ರನ ರಡನ ನಂಬರ್ ಬಲದಮಲ್ಲ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ ಬಲದಮಲ್ಲ. ಚಂದ್ರಕರಟ್ಟೆ ನಂದಳಿಕೆ, ನಂದಳಿಕೆ ಬಿ. ಕೂಳೂರು ಪೈಯೂರು ಪಿ ಆರ್ ಶೆಟ್ನ ರಡ ನಂಬರ್ದ ಬಲದಮಲ್ಲ ಜತ್ತಿಯರ್ಲು ಚಂದ್ರ ಕರೆಡ್ತಾರ ಒಂದು ಲೇರು. ಅಣ್ಣ ಬಲದ ಬಲ್ಲ ಎರ್ಲೇನು ಜತ್ತಿ ಎರ್ಲೇನು ಗಿಡವನ್ನು ಪೋಯಿನಕಲು ಚಾನ್ಸ್ ಗಿಡವರ ಕೂಡಲೇ ಈ ತರ ಕೇರ್ಲೇನು ಪತ್ತೊಂದು ಬರೋಡನ್ನ ಸಹಕಾರ ಕೊರಡು. ಹಲೋ, ಹೋಗು ಒಂದು ನಿಮಿಷ ಬುಡ್ಪ ಹೊಡ್ಚಿತ್ತೆ. ಹಾ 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 ದಾದನ್ ಪಂಡ ಒಂಜಿ ಜನರೇಟರ್ ಒಂಜಿ ಕನೆಕ್ಷನ್ ಚೇಂಜ್ ಮಲ್ಪರ ಉಂಡು. ಅಂದೆ ಅಂಚ ದಿಪ್ಪನಾಗ ಹಾ ಬುಡ್ಪನ ಬುಡ್ಪ ಅಲ್ಲಿ. ಹಾ ಹಾ ಪತ್ತು ನಗಲ್ ತಯಾರ ದಿಪ್ಪುಲವೆ ಇದು ಕೊಲ್ಲೂರ್ದಾಗ್ಲತ್ತೆ. ಕೂಳೂರು ಪೈಯೂರು ಬಿ. ಹಾ ಹಲೋ ಹಲೋ ಹಾಲ್ ಹಾಲ್. ನೂರ ಪಿ ಆರ್ ಶೆಟ್ಟರ್ನ ರಡ ನಂಬರ್ದ ಬರೋದು ವಿಭಾಗದ ಎತ್ತೇರು ಚಂದ್ರ ಕರೆಕ್ಟ್ ಬರೋದು ಕೂಡ ಕುಳೂರು ಪಯ್ಯೇಲು, ಕುಳೂರು ಪಯ್ಯೇಲು ಬಿ. ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟರ್ನ ಬಲದ ಮಲ್ಲೇರ್ಲು ಚಂದ್ರ ಕರೆಡಿತಾರು ಒಂದು ಲೇರು. ಹಾಲ್. 30 ವರ್ಷದ ವೇಣೂರು ಪೆರ್ಮುಡ ಸೂರ್ಯಚಂದ್ರ ಜೋಡು ಜೋಡುಕರ ಕಂಬಳ ಇಂಜಿ ಕಂಬಳಗ್ ಖ್ಯಾತ ನ್ಯಾಯವಾದಿಲು ಮನೋಹರ ಇಲಂತಿಲ ಮೇರೆ ಆಗಮಿಸಿದರು. ಮೇರೆಗೆ ಮಾತಾ ಸಮಸ್ತ ಕಂಬಳ ಅಭಿಪ್ರಾಯಗಳ ಪರವಾದ ಅಂಚನೆ ಕಂಬಳ ಸಮಿತಿದ ಪರವಾದ ಆತ್ಮವೈನ ಸ್ವಾಗತವನ್ನು ಬಯಸುವುದಿಲ್ಲ. ಅಂಚನೆ ಬೆಳ್ತಂಗಡಿ ಬಿಲ್ಲವ ಸಂಘದ ಪ್ರಧಾನ ಕಾರ್ಯಂತಿರು ಜಯ ವಿಕ್ರಮ ಕಲ್ಲಾಪು ಮೇರ್ಲ ಮತ್ತರ್ಮದ ಬಿತ್ತ ಚಾವಟಲಿರು ಮೇರೆಗಳ ಅರ್ಥ ಪಿರ್ತಿದ ಸುಲ್ಮೇನು ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಮೋಕೆಡೆದುಕೊಂಡಿಲ್ಲ. ಅಂಚನೆ ಕಾಂಗ್ರೆಸ್ ಮುಖಂಡರು ಜನಾರ್ದನ ಪೂಜಾರಿ ಇಲಂತಿಲ ಮೇರ್ಲ ಮತ್ತರ್ಮದ ಬಿತ್ತ ಚಾವಟಲಿರು ಮೇರೆಗಳ ಅರ್ಥ ಪಿರ್ತಿದ ಸುಲ್ಮೇನು ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಮೋಕೆಡೆದುಕೊಂಡಿಲ್ಲ. ಅಂಚನೆ ವೇಣೂರು ಬಿಲ್ಲವ ಸಂಘದ ಗುರಿಕಾರೆ ಹರೀಶ್ ಪೂಜಾರಿ ಪೊಕ್ಕಿ ಮೇರ್ಲ ಮತ್ತರ್ಮದ ಬಿತ್ತ ಚಾವಟಲಿರು ಮೇರೆಗಳ ಅರ್ಥ ಪಿರ್ತಿದ ಸೊಲ್ಮಿನ ಸಂದೈತ ಮಲ್ತೊಂದು ಮೋಕೆಡೆದುಕೊಂಡಿಲ್ಲ. ಹಾಗೆಯೇ ಅಂಬಿಕಾ ಬಿಎಂ ಯೋಜನೆ ಹಾಗೂ ಸಾಂಘಿಕ ಇಲಾಖೆ ವಿಧಾನಸೌಧ ಮುಖ್ಯಮಂತ್ರಿಯವರ ಕಚೇರಿ ಇವರು ಕೂಡ ನಮ್ಮೊಂದಿಗೆ ವೇದಿಕೆಯಲ್ಲಿದ್ದಾರೆ. ಇವರಿಗೂ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಹಾಗೆ ಕಂಬಳ ಸಮಿತಿಯ ಪರವಾಗಿ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ ಜತ್ತಿರ್ಲಿನ ತಡಮಲ್ ಪರಜ್ಜಿ. ಹಲೋ, ಬಲದಮಲ ವಿಭಾಗದ ಇನ್ನಿತ ಕುಟ್ಟುಡ 15 ಜೊತೆಯಲ್ಲಿ ಭಾಗವಹಿಸುವುದಿಲ್ಲ. ವಾಮದ ಪದವು ತಂಬೆದವರು ಜಯಶೆಟ್ಟನ, ಪದವು ಕಾನರ್ಕ ಫ್ಲೇವಿಡಿ ಸೋಜರ್ನ ಎ, ಪದವು ಕಾನರ್ಕ ಫ್ಲೇವಿಡಿ ಸೋಜರ್ನ ಬಿ, ನನ್ನಲಿಕೆ ನಮೃತ ಶ್ರೀಕಾಂತ್ ಭಟ್ರನ ಎ, ನನ್ನಲಿಕೆ ನಮೃತ ಶ್ರೀಕಾಂತ್ ಭಟ್ರನ ಬಿ, ಕುಳೂರು ಪೈಯಲು ಪಿ ಆರ್ ಶೆಟ್ಟನ ಎ, ಕುಳೂರು ಪೈಯಲು ಪಿ ಆರ್ ಶೆಟ್ಟನ ಬಿ, ಮಾಳಾನಂದ ನಿಲಯ ಶೇಖರೇಶ್ ಶೆಟ್ಟನ, ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎ, ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಿ, ಇರುವೆಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ, ರಾಯ್ ರೂಪಾರಾಜ ಶೆಟ್ಟನ ಎ, ರಾಯ್ ಸಿತಲಾಗರಿ ರೂಪಾರಾಜ ಶೆಟ್ಟನ ಬಿ, ಎಂಜಲ ಮಲೆಬೆಟ್ಟು ಜಯಪ್ರಕಾಶ್ ಗೌಡರ್ನ, ಹೊಸಬೆಟ್ಟಿ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ 15 ಜೊತೆ ಬಲದ ಮಲ್ಲ ವಿಭಾಗಡು ಇಂಥ ಕುಟ್ಟುಡು ಭಾಗವಹಿಸೊಂದುಲ್ಲೆರ್. ಶಾಲು ಪಾರ್ದು ಈ ಕಂಬಳ ಸಮಿತಿದ ಗುರುಕಾರಿ ನಿತೀಶ್ ಮೇರೆ ಅಂಜನೆ ಅಂಬಿಕಾ ಬಿ ಎನ್ ಇವರಿಗೆ ಗುಣವತಿ ಇವರು ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲದ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲದ ಮಲ್ಲ ಚಂದ್ರ ಕರೆಕ್ಟ್ ಬರಂದಿಪ್ಪಣ ಮಾಳ ಮಾಳ ಆನಂದ ನಿಲಯ ಆನಂದ ನಿಲಯ. ಅಣ್ಣ ಬಲದ ಬಲ್ಲಕಲು ಚಾನ್ಸ್ ಗಿಡವರ ಕೂಡಲೇ ಈ ತರ ಕೇರಳನ್ ಪತ್ತೊಂದು ಬರೋಡನ್ನ ಬಲೆ. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜಿನ ನಂಬರದ ಬಲದ ಮಲ್ಲ ಜತಿಯರ್ಲು ಚಂದ್ರ ಕರೆಡ್ತಾ ಒಂದು ಲೇರು. ಹಲೋ ಓ ಜತಿನಲ್ಲಿ ಗೇಟ್ ಬರ್ತು ಬೋಡ ಹೆಜ್ಜೆ ಜಿತೆ ಪಗರ್ನಾತಿ ಬಲ್ಲ ಪಗರ್ನಾತಿ. ಓ ಬಲ್ಲ ಪಗರ್ನಾತಿ ಅಂದ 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 ಮೊಗಲು ಚಾನ್ಸ್ ಗಿಡ ಅವರು ಬರ್ತಾರಾ? ಚಾನ್ಸ್ ಗಿಡವರು ತಯಾರು ಉಳ್ಳೇರು ಹಾ ಕರತೊಲೆ ಬರಡೋ ಆತಿ. ಹಲೋ ಓ ಓ ಬಲ್ಲಮಲ ವಿಭಾಗದ ಚಾನ್ಸ್ ಬೇರೇಕು ಅಡ್ಡಬಲ ಅಂಚನ ಕಣಪಲ ತಗಲ ಕಟ್ಟ ತಯಾರಾದ ಬಾಡ ನಿಗಲ ಕರೆಗೆ ಜಪರ ತಯಾರಾದ ಪೋಡು ಬಲ್ಲುದ ಮಲ್ಲ ವಿಭಾಗದ ಚಾನ್ಸ್ ಬೆರಿಕ್ ಅಡ್ಡಪ್ಪಲ ಅಂಚನ ಕನಪಲ ಇದಾಗಲು ಕರಕಿ ಜಪರ ನೆಗಲ ತಯಾರಾದಿಪ್ಪಡು. ಅಣ್ಣ ಬಲೆ ಇತ್ತ ಬಿಡ್ರನೆ ಅಡಿಗೆ ಸರಿ ಮಂತ ಬರೋಡು. 30 ವರ್ಷದ ಈ ಒಂಜಿ ಪೆರ್ಮುಡ ಜೋಡುಕರೆ ಕಂಬಳಗೆ ಪಲ್ಲಿ ಅಡಿಗೆ ಸರಿ ಕೃಷ್ಣಪುರ ನಡುಬೈಲು ಕೃಷ್ಣಾಪುರ ನಡುಮನೆ ಎರ್ಲನ ಮಾಲಕಿರು ಪರಮೇಶ್ವರ ಸಾಲ್ಯಾನ್ ಮೇರು ಮತ್ತರ್ಮದ ಮಿತ್ತ ಚಾವಟುಲಿರು ಮೇರೆಗೆ ಅರ್ಥ ಪಿರ್ತಿದ ಸುಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಶಕ್ತಿ ಪ್ರಸಾದ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂಜನೇ ನಂಬರ್ ಬಲದ ಮಿಜಾರು ಪ್ರಸಾದ ನಿಲಯ ಪ್ರಸಾದ ನಿಲಯ ಎ. ಅಂಚನೆ ಶ್ರೀ ಪದ್ಮನಾಭ ಸಾಲಿಯ ನಿರ್ದೇಶಕರು ಸಿ ಎ ಬ್ಯಾಂಕ್ ಮಡಂತಿಯಾರು ಅಂಚನೆ ಈ ಕಂಬಳಕೂಟದ ಸಲಹೆಗಾರ ಉಳ್ಳೇರು ಆಯ್ದ ಈ ಪುರ್ತರು ಆತ್ಮೀಯವನ ಸ್ವಾಗತವನ್ನು ಬಯಸುವುದಿಲ್ಲ. ಶ್ರೀಯುತರಿಗೆ ನಿತೀಶ್ ಕೋಟಿಯನ್ ಮೇರು ಶಾಲು ಪಾರ್ದು ಈ ಒಂಜಿ ಕಂಬಳಕೂಟಗೂ ಮೋಕೆಡೆದುಕೊಂಡು ಬಂದು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡನ್ ನಂಬರ್ದ ಬಲದ ಮಲ್ಲ ಜಾತಿಯಲ್ಲೂ ಚಂದ್ರ ಕರೆಕ್ಟ್ ತಯಾರ ಒಂದು ಲೇರು. ಅಣ್ಣ ಬಲೆ ಬಲ್ಲದ ಮಲ್ಲ ಚಾನ್ಸ್ ತಗೊಳ್ ಬಲೆ ಬಲೆ ಅಣ್ಣ ಗೇಡ್ ತಗೊಳು ಚಾನ್ಸ್ ತಗೊಳ್ ಬಲೆ ಒಲೆ ಬರಡ ಬಲೆ ಕರೆತೊಲ್ ಬಲೆ. ಓ ಸೂರ್ಯ ಕರೆಕ್ ಚಾನ್ಸ್ ದರ್ಲೆಲ್ಲ ಎತ್ತೊನ್ನುವ. ಆವು. ಹಾ ಅಣ್ಣ, ಬಲೆ. ವೇಣೂರು ಪೆರ್ಮುಡ ಸೂರ್ಯಚಂದ್ರ ಜೋಡುಕರ ಕಂಬಳಗು. ಅಣ್ಣ ಪಲ್ಲೆ, ಅಡೇಗೆ ಸರಿ ಪಲ್ಲೆ. ಮಾರ್ಗದರ್ಶಕರು ಹಿರಿಯರು ಶ್ರೀ ಎ ಜಯರಾಮ ಶೆಟ್ಟಿ, ಮಾಜಿ ಅಧ್ಯಕ್ಷರು, ವ್ಯವಸ್ಥಾಪನಾ ಸಮಿತಿ, ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ವೇಣೂರು ಮೇರು ನಮ್ಮನ ಈ ಕಂಬಳ ಸಮಿತಿ ಕಂಬಳಗ ಆಗಮಿಸಿದರು. ಮೇರೆಗೆ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಅಂಜನೆ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾಯಿನ ಸ್ವಾಗತವನ್ನು ಬಯಸುವುದಿಲ್ಲ. ಶ್ರೀಯುತರಿಗೆ ಶ್ರೀ ಲಯನ್ ಭರತ್ರಾಜ್ ಪಾಪದಾಡ್ಕ ಗುತ್ತು ಗಾರೆ ಮೇರೆ ಮೇರೆಗೆ ಗೌರವದ ಶಾಲು ಪಾರ್ದು ಈ ಒಂದು ಲೇಸಿಗೆ ಮೋಕೆಡೆದುಕೊಂಡು ಪಣದು ಭಿನ್ನೈತೊಂದುಲ್ಲೆ. ಜಯರಾಮ ಶೆಟ್ಟಿ, ಮಾಜಿ ಅಧ್ಯಕ್ಷರು, ವ್ಯವಸ್ಥಾಪನಾ ಸಮಿತಿ, ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ವೇಣೂರು ಮೇರೆ ಮೇರೆಗೆ ಈ ಒಂಜಿ ಪೊರ್ತುಡು ಗೌರವದ ಮಾನದಿಕೆಡು. ಅಣ್ಣ ಪಲ್ಲೆ, ಜೊತೆ ಅಡಿಗೆ ಸರಿ ಮತ್ತು ಪಲ್ಲೆ. ಹಲೋ. ಓ. ಜೊತೆ ಇರಲು ಬರೊಂದಿಜ್ಜಿ, ಚಾನ್ಸ್ ಇರಲು ಬರೊಂದಿಜ್ಜಿ ದಾನ ಕತೆ. ಒಂಜಿ ಇಯರ್ ಉಂತರ ಕೇನೊಂದಿಜ್ಜಿ. ಐನ್ ಉಂತಾವಡು, ಉಂತರ ಕೇನ. ಅಣ್ಣ ಉಂತಲೆ, ಅಣ್ಣ ಉಂತಲೆ, ಉಂತಲೆ, ಅಡಿಗೆ ಉಂತ ಸರಿ ಮಲ್ತು ಪಲ್ಲೆ. ಹಲೋ, ವಾಮದ ಪದವು ದಂಬೆದವರು ಜಯೇಶ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ಸೂರ್ಯ ಕರೆಟ್, ಚಂದ್ರ ಕರೆಟ್ ಜತ್ತಿ ಇರ್ಲು. ಮೆಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದ ಜತ್ತಿ ಇರ್ಲು ಚಂದ್ರ ಕರೆಟ್. ಅಣ್ಣ ಚಂದ್ರ ಕರೆ ತಗೊಳ್ಳೋ ಅಂತ ಪೊರ್ತಾಯ್ಜೆ. ಬರ್ತಾರೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ್ಲ. ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲದ ಮಲ್ಲ ಜತ್ತಿ ಇರ್ಲು ಚಂದ್ರ ಕರೆಟ್ ಬರೊಂದುಪ್ಪನ ಮಿಜಾರು ಮಿಜಾರು ಪ್ರಸಾದ ನಿಲಯ. ಅಣ್ಣ ಬಲೆ. ಹಲೋ. ಓ. ದಾನೆ ಚಾನ್ಸ್ ತಗೊಳ್ತಾನೆ. ಅಣ್ಣ ಬಲ್ಲೆ, ಬಲ್ಲ ಬಿಚ್ಚದ್ ಕೊರ್ಲೆ, ಚಾನ್ಸ್ ತಗೊಳ್ಳು. ನನ್ನ ಬಲ್ಲ ಬಿಚ್ಚೋದು ಕೊಡ್ತೀನಿ ಈಗ. ಬಲ್ಲ ಬಿಚ್ಚದ್ ಕೊಡ್ತಿದ್ದೀರಿ, ಈತ ಬರ್ತು ಸಂದರ್ಭ ಬಿಡುತ್ತೀರಿ. ಅಣ್ಣ ಬಲೆ, ಎದುರು ಬಲೆ, ಎದುರು ಎತ್ತೊಲ್ಲೆ ಬಲೆ. ಹಲೋ. ಓ. ಸೂರ್ಯಕಾಂತರದಿಂದ ಕಳಪಳದಿರಲು ಕರೆಕ್ಟ್ ಜಪ್ಪಳು ಒಂದು ನಮ್ಮ 5:45 ಗಂಟೆಗೆ ಬಂದಿನಾಗಲಿ. ಅನ್ನೊಂದೊಂದು. ಮುರಾಣಿಂದ ಕಂಬಳೋಡು ಅಪರಾತ್ರಿ 16 ಗಂಟೆಗೆ ಮಾತ್ರ ಕಣಪಲದಿರಲು ಪಾರುನ ನಮ್ಮ ತೂತ. ಅಂದು. ಓಟು ಡಿಕ್ಲೇರ್ ಆತಿಜಿ. ಅಂಚ ಸೂರ್ಯ ಕಂತೋಟ ದುಂಬು ಕಣಪಲ ಇರಲಿ ಜತ್ತನ ನೀರು ತೂಪುನ ಐತ ಫೋಟೋಗ್ರಾಫರ್ಸ್ ಒಂಜಾತ್ ಜನ ಬರ್ಪೇರು ಕಂಬಳಗ್. ಅಪರಾತ್ರಿ ಮಾತ್ರ ಲೈಟದ ಬಲ್ಪಗು ನೀರು ತೂಪು ಹಿಡಿದಿಲ್ಲ. ಬಯ್ಯದ ಪೊರ್ತುಡು ಎರಲು ಕರೆಕ್ಟ್ ಜತ್ತಂಡ ಫೋಟೋಗ್ರಫಿ ಮಲ್ಪುನಕ್ಲಿಗೆ ಬಾರಿ ಸೋಕದ ಒಂದು ಸೀನರಿ ಮಾತ್ರ ತಿಕ್ಕೊಂಡು. ನಮ್ಮ ಕಂಬಳದ ಕಣಪಲಾಯದ ಇರಲಿನ ಒಂಜಿ ಫೋಟೋಕು ಅಂತಾರಾಷ್ಟ್ರೀಯ ಮಟ್ಟಡು ಆಸ್ಟ್ರೋ ಮೋಹನ್ ಆರ್ ದೆತ್ತಿನ ಒಂಜಿ ಫೋಟೋಕು ಅಂತಾರಾಷ್ಟ್ರೀಯ ಮಟ್ಟಡು ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಬಲದ ಮಲ್ಲ ಜತ್ತಿ ಇರ್ಲು. ಬಹುಮಾನಲ ಬೈದನ್ರಿ. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಇರಲು ಚಂದ್ರ ಕರೆಕ್ಟ್ ಬರೋದಪ್ಪನ ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ. ಬ್ರೋ ಅಣ್ಣ ನೀನು ಆಫ್ ಮಲ್ಪಲಿ. ಹಲೋ. ಓ. ಬಿಡ್ಬೋಲತೆ. ನಾನು ಬಿಡ್ಬೋದು. ಅಣ್ಣ ಪಲ್ಲೆ, ಅಡಿಗೆ ಶ್ರೀಮಂತ ಪಲ್ಲೆ. ಚಂದ್ರ ಕರೆಡ್ ಜತ್ತಿ ಇರ್ಲು, ಸೂರ್ಯ ಕರೆಡ್ ಚಾನ್ಸ್ ಇರ್ಲು. ಅಂದ್ರೆ ಎರ್ಲು ಬರೋದು ಇಂಪಾರ್ಟೆಂಟ್. ಎಂದು ಎರ್ಲು ಬತ್ತು ಜಂಡ ಜತ್ತಿ ಇರ್ಲು ಅವಳು ಚಾನ್ಸ್ ಚಾನ್ಸ್ ಇರಲಿ ಆತ ಬರ್ತದ ಏಪ ಏಪ ಬರ್ತೀರ ಅದ್ರ ಕರೆಕ್. ಅಣ್ಣ ಪಲ್ಲೆ ದಾದೆ ಒಂದು ಈತ ಬರ್ತು ಬೋಡ. ನಿಮಗೆ ವಿಶೇಷವಾದ ಪಾಸ್ ಇದೆ ಅಮ್ಮ, ಬ್ಯಾಂಗ್ಳೂರಿನಲ್ಲಿ ಬಂದವರಲ್ಲ, ಹಾಗೆ ಎಲ್ಲಿ ಎಲ್ಲರನ್ನು ನಿಲ್ಲಿಕ್ಕೆ ಬಿಡುವುದಿಲ್ಲ ಅಲ್ಲಿ, ನೀವು ಅಲ್ಲಿಂದ ಬಂದಿದ್ದೀರಿ ಅಂತ ನಿಲ್ಲಿಕ್ಕೆ ಬಿಟ್ಟಿದ್ದೀವಿ ಅಷ್ಟೇ. ನಿಂತ್ಕೊಳ್ಳಿ. ಮತ್ತೆ ಕಾಂತಾರ ನೋಡಿದಿರಲ್ಲ, ಹಾಗೆ ಫ್ರೀ ಪಾಸ್ ನಿಮಗೆ. ವಾಮದ ಪದವ ದಂಬೆದಾರು ಜಯಶೆಟ್ಟರ್ನ ಬಲವಲ್ಲ ಚಾನ್ಸ್ ತರಲು. ವಾಮದ ಪದವ ದಂಬೆದಾರು ಜಯಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು. ಸೂರ್ಯ ಕರೆಕ್ಟ್ ಬರೋದಪ್ಪನ. ವಾಮದ ಪದವು ಅಣ್ಣ ಚಾನ್ಸ್ ಇರ್ಲಿಕ್ಕೆ ಅನ್ನಗ ಚಾಲು ಆವಡು. ಹಲೋ, ಪದವು ಕರ್ನಾಟಕ ಪ್ಲೇವಿಡ್ ಸೋಜರ್ನ ಒಂದನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ಇರಲು ಸೂರ್ಯ ಕರೆಕ್ಟ್, ಚಂದ್ರ ಕರೆಕ್ಟ್ ಜತ್ತಿ ಇರಲು. ರಾಯೇಶ್ ತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲದ ಮಲ್ಲ ಜತ್ತಿ ಇರಲು ಚಂದ್ರ ಕರೆಕ್ಟ್. ನಿತೀಶ್ ಕೋಟ್ಯಾನ್ ಮೇರು ಶಾಲು ಪಾರ್ದು ಏಜಿ ಕಂಬಳ ಕೋಟಗೂ ಮೋಕೆ ಎತ್ಕು ನೋಡು ಪಂಡದು ಎರಡ ಭಿನ್ನೈತೊಂದುಲ್ಲ. ಅಣ್ಣ ಪಲ್ಲೆ ಅಡಿಗೆ ಪಲ್ಲೆ ಸರಿ ಬಂತು ಪಲ್ಲೆ ಜತ್ತಿಯರ್ಲನ್ ದೊಡ್ಡ ಪರಜ್ಜಿ. ಉಂತಲೆ ಉಂತಲೆ ಉಂತಲೆ. ಹಲೋ, ಹೋಗು. ಚಾನ್ಸ್ ಇರಲಿಲ್ಲ. ಪದವು ಕರ್ನಾಟಕ ಪ್ಲೇವಿಡ್ ಸಜರ್ನ ಒಂದನೇ ನಂಬರ್ ಇರಲು ಸೂರ್ಯ ಕರೆಕ್ಟ್, ಚಂದ್ರ ಕರೆಕ್ಟ್ ಜತ್ತಿ ಇರಲು. ಜತ್ತಿ ಇರಲಿ ಗ್ರೂಪಲ್ಲಿ. ಅಣ್ಣ ಅಡಿಗೆ ಒಂತ ಸರಿ ಬಂತು ಪಲ್ಲೆನ ಜತ್ತಿ ಇರಲಿ ನೀತು ಬರ್ತದೆ ದಯಮಲ್ಪುನು ಅಡಿಗೆ ಉಂತಲೆ. ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಬಂತು ಪಲ್ಲೆ. ಅಣ್ಣ ಬರ್ತಾ ಇಜ್ಜಿ ಚಂದ್ರಗರಿ ತಗಲು ಬರ್ತಾರೆ. ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಒಂದನೇ ನಂಬರ್ ಬಲ್ಲವಲ್ಲ. ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲ್ಲದ ಬಲ್ಲ ಒಂದನೇ ನಂಬರ್ದ ಚಂದ್ರ ಕರೆಕ್ಟ್ ಬರೋದಪ್ಪನ. ರಾಯಿ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಎ. ಅಣ್ಣ ಪಲ್ಲೆ ಅಡಿಗೆ ಸರಿ ಬಂತು ಪಲ್ಲೆ ಚಾನ್ಸ್ ತಗಲು. ಉಂತಲೆ ಉಂತಲೆ ಉಂತಲೆ. ಹಲೋ, ಓ ಚಾನ್ಸ್ ತಗೊಂಡನಿಗೆ. ಅಣ್ಣ ಉಂತಲೆ ಉಂತಲೆ ಅಡಿಗೆ ಚಾನ್ಸ್ ಸರಿ ಬಂತು ಪಲ್ಲೆ. ಬಂದಾಗ ಚಾನ್ಸ್ ಆದ ಅವಳು. ಅಣ್ಣ ನಂದು ಅಣ್ಣ ಉಂತಲೆ ಒಂತೆ ಸಹಕಾರ ಕೊರ್ಲೆ. ಅಣ್ಣ ನಿಖಿಲ್ ಪಲ್ಲೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ ಚಂದ್ರಕರ ತಕಲು. ಬಾರಿ ತಡ ಇಲ್ಲಕ್ಕೆ ತೋಚು ನಿಖಿಲ್ ಅಂದಾಜು ಆಗ್ತದೆ ತಡ ಹಣ್ಣೊಂದು. ಅಂದಂದು ತಡ ಅಣ್ಣ ಅಣ್ಣ ಒಂತೆ ಸರಿ ಮಲ್ತು ಪಲ್ಲೆ ಅಡಿಗೆ ಪಲ್ಲೆ. ಅಣ್ಣ ಪ್ರತಿ ಸರ್ತಿ ದುಮ್ಮ ಪಿರ ಮಲ್ತ ನಾಯಿಜುಂದು ಬಲೆ ಸರಿ ಮಲ್ತು ಉಂತದ್ ಕೊರ್ಲಿ ಅಡಿಗೆ ಪಲ್ಲೆ. ಎರ್ಲು ಬರೋಂದಿ ಪಡತಿ. ಉಂತಾದ್ ಕೊರೊಂದಿಜ್ಜರಿ ಎರ್ಲೇನು. ಹೌದಾನೆ? ದಾದಂದ್ ಪನ್ಪುನು ಅಣ್ಣ ಉಂತಾಲೇನ ಉಂತಾಲೆ ನಿಕುಲು ದಯ ದುಮ್ಮ ದುಮ್ಮ ತುಂಬು ಪಾರು. ಒಂದಷ್ಟು ಜನ ದೂರದ ಬೆಂಗಳೂರಿನಿಂದ ಈ ಪೆರುಂಬುಡದಂತ ಒಂದು ಹಳ್ಳಿ ಪ್ರದೇಶಕ್ಕೆ ಈ ಕಂಬಳವನ್ನ ವೀಕ್ಷಣೆ ಮಾಡುವುದಕ್ಕೋಸ್ಕರ ಬಂದಿದ್ದಾರೆ. ಬಹುಶಃ ಇಲ್ಲಿಂದ ಬ್ಯಾಂಗ್ಳೂರಿಗೆ ಮತ್ತೆ ಹೋಗ್ಬೇಕಾದ್ರೆ ನಿಜವಾಗಿ ಆ ಅಣ್ಣ, ಕಂಬಳ ಚಂದ್ರ ತಗೊಳ್ಳಿ, ಅಡಿಗೆ ಸರಿ ಮಾಡ್ತಾ ಆ ಬನ್ನಿ. ಉತ್ಸವದಲ್ಲಿ ನಾವು ಪಾಲ್ಗೊಂಡಿದ್ದೀವಿ, ಆ ಕಂಬಳ ತುಂಬಾ ಚೆನ್ನಾಗಿದೆ ಅನ್ನುವಂತ ಅಭಿಪ್ರಾಯವನ್ನು ಬ್ಯಾಂಗ್ಳೂರಲ್ಲಿ ಹೋಗಿ ಹೇಳ್ಬೇಕು ಅವರು, ಅಲ್ವಾ? ಹಾಗಾಗಿ ಓ ದಾದಾ ನಾಲಿ ಬಚ್ಚಿನ ಯಾಕಡೆ ಅಲ್ಪಡದ ನಿಖಿಲ ಪಿರಬಾರ ಅಂತ ನಿದ್ದೆ. ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮಾಡ್ತು ಪಲ್ಲೆ. ಓ ಅದಕ್ಕೆ ಒಂದು ಸ್ವಲ್ಪ ಡಿಸ್ಟರ್ಬ್ ಮಾಡಿಬಿಡಿ. ಹೊಸಬಟ್ಟಿ ಎರಿಮಾರು ಗೋಪಾಲ ಕೃಷ್ಣ ಭಟ್ರನ ಬಲವ ಮಲ್ಲ ಜತ್ತಿಯರ್ಲು. ಹೊಸಬಟ್ಟಿ ಎರಿಮಾರು ಗೋಪಾಲ ಕೃಷ್ಣ ಭಟ್ರನ ಬಲವ ಮಲ್ಲ ಜತ್ತಿಯರ್ಲು. ಚಂದ್ರ ಕರೆಕ್ಟ್ ಬರೋದು ಪುನಃ. ಹೊಸಬೆಟ್ಟು ಏರಿಮಾರು, ಹೊಸಬೆಟ್ಟು ಏರಿಮಾರು ಗೋಪಾಲ ಕೃಷ್ಣ ಭಟ್ರನ. ಅಣ್ಣ ಸೂರ್ಯಕರ ತಕಲು ಈತ ಉಂತದ ಕೊರಡು ಅಡಗಿ ಅಡಗೆ ಸರಿ ಮಂತಪ್ಪ ನೋಡು. ಅಣ್ಣ ಪತ್ತೊಲ್ಲಿ ಎರ್ಲೇನ್ ಪತ್ತೊಲ್ಲಿ ಗಂತ ಗಟ್ಟಿ ಮಲ್ತೊಲ್ಲಿ. ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ರಡನ ನಂಬರ್ದ ಬಲವ ಮಲ್ಲ ಜಾತಿಯರ್ಲು. ರಾಯಿ ಶೀತಲಾಗರಿ ಬಿ. ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟನ ಬಲದ ಮಲ್ಲ ರಡ್ಡೆ ನಂಬರ್ದ ರಾಯಿ ಶೀತಲ ಬಿ. ಹಲೋ ಓ ಚಾನ್ಸ್ ಆಗಲ್ಲ ಇಂಜ ಸಮಸ್ಯೆ ಇಂಜಿನ್ ಆಗಲ್ಲ. ಉಂತಾದ ಕೊರೊಂದು ಇಜ್ಜರಿ. ಏತ್ ಕೊಡ್ತಾರೆ ಇಂಚಾರೆ ಬರೋದು ಪುನಃ. ಅಣ್ಣ ಇತ್ತ ಉಂತ ಹೊಡೆದು ಪ್ರತಿ ಸರ್ತಿ ದುಮ್ಮ ಮಲ್ ಬರೀ ಜಿನಿಗಳು ಅಡಿಗೆ ಓಡಿ ಬೋರ್ಡ್ ಅಡಿಗೆ ಬತ್ತೊಂದು ಬಲ ಇರಲೇನೆ. ಚಾನ್ಸ್ ಎಲ್ಲ ನೀತು ಪೊರ್ತು ಮಲ್ತಾನೆ ಎಂಚ ದಾದ ಕತೆ ಒಂದು. 30 ವರ್ಷದ ವೇಣೂರು ಪರ್ಮುಡ ಸೂರ್ಯಚಂದ್ರ ಈ ಕಂಬಳ ಉತ್ಸವಗ ವೇಣೂರು ಮಾಜಿ ಗ್ರಾಮ ಪಂಚಾಯತ್ನ ಸದಸ್ಯರಾಗಿದ್ದ ಶ್ರೀ ರಾಜೇಶ್ ಪೂಜಾರಿ ಕೈತೇರಿ ಮೇರೆ ಈ ಕಂಬಳ ಕೂಟೋಡು ಪಾಲ್ಪಡೆದರು. ಮೇರೆಗೆ ಕಂಬಳ ಸಮಿತಿದ ಪರವಾದ ಅಂಜನೆ ಮಾತ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಅರ್ಥ ಬಿಡ್ತಿಡು ಮೋಕೆ ಹಿಡಿದುಕೊಂದುಲ್ಲೆ ಶ್ರೀಯುತರಿಗೆ ಶಿವಪ್ರಕಾಶ್ ಒಂತ ಸಹಕಾರ ಕೊರ್ಲಿ ಎರ್ಲೇನು ಉಂತಾದ್ ಕೊರ್ಲಿ ಬಲೆ ಓಡಿ ಬೋರ್ಡ್ ಅಡಿಗೆ ಪದಂ ಬಲೆ ಅಡಿಗೆ ಸರಿ ಮಲ್ತೊಂದು ಪಲ್ಲೆ. ಚಾನ್ಸ್ ಬರ್ತದೆ ಈ ನಮ್ಮನೆ ಮಲ್ತಾರೆ ಸಾಲದ ಬರ್ತದ ಅಲ್ಪ ಇರ್ಬೇಕಾ ದಾದ ಕತೆ ಒಂದು. ನಾನು ಇಬ್ಬರಿಗೆ ಸಾಲದ ಇರಲಿಲ್ಲ ನಾನು. ಚಾನ್ಸ್ ದರ್ಲೆ ನೀ ತರ ದಾಯಗ್ ಬಲೆ ಉಂತದ್ ಕೊರ್ಲತೆ. ಚಂದ್ರ ಕರೆಕ್ಟ್ ಇರಲಿ. ಚಂದ್ರ ಕರೆಕ್ಟ್ ಜತ್ತಿ ಇರ್ಲು ರಂಜಾಲ ಮಲೆ ಬಿಟ್ಟು ಜಯಪ್ರಕಾಶ್ ಗೌಡರನ ಜತ್ತಿ ಇರ್ಲು ಚಂದ್ರ ಕರೆಕ್ಟ್. ಅಣ್ಣ ಉಂತಲೆ ಉಂತಲೆ ಇತ್ತ ಇತ್ತ ಇರ್ಲೇನು ಬಿಡು ಉಂತಲೆ. ಕೊಟ್ಟರೆ ಪದವು ಕಾನಡ್ಕ ಪ್ಲೇವಿ ಡಿಸೋಜರ್ನ ಒಂದನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ದರ್ಲು. ಪದವು ಕಾನಡ್ಕ ಪ್ಲೇವಿ ಡಿಸೋಜರ್ನ ಬಲ್ಲದ ಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ಇರಲು ಸೂರ್ಯ ಕರೆಕ್ಟ್ ಬರೋದು ಪುನಃ. ಪದವು ಕಾನಡ್ಕ ಕಾನಡ್ಕ ಎ 12:24 12:24. ಅಣ್ಣ ಪಲ್ಲೆ ಜತಿಯಲ್ಲ ಅಡಿಗೆ ಸರಿ ಮಂತ ಪಲ್ಲೆ. ರೆಂಜಾಳ ರೆಂಜಾಳ ಮಲೆಬೆಟ್ಟು ಜಯಪ್ರಕಾಶ್ ಗೌಡರನ್ನ ಬಲದ ಮಲ್ಲ ಜಾತಿಯರ್ಲು. ರೆಂಜಾಳ ಮಲೆಬೆಟ್ಟು ಜಯಪ್ರಕಾಶ್ ಗೌಡರನ್ನ ಬಲ್ಲದ ಮಲ್ಲ ಚಂದ್ರಕರೆಟ್ ಬರೋನುಪನ ರೆಂಜಾಳ ಮಲೆಬೆಟ್ಟು ಜಯಪ್ರಕಾಶ್ ಗೌಡರನ್ನ. ನಂದಳಿಕೆ ನಮೃತ ಶ್ರೀಕಾಂತ್ ಭಟ್ರನ ಒಂದಿನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಸೂರ್ಯ ಕರೆಟ್. ಪದವು ಕಾನಡ್ಕ ಪ್ಲೇವಿ ಡಿಸೋಜರ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಚಂದ್ರ ಕರೆಟ್. ಚಾನ್ಸ್ ತಗ್ಲಿಕ್ಕೆ ಪನ್ಲಿ ಒಂಚೂರು ಜಲ್ದಿ ಮಲ್ಪಡು ಕಣಪಲ್ಲ ದಕ್ಲಿನ ಅಡ್ಡಪಲ್ಲ ದಕ್ಲಿನ ಕರೆಕ್ ಜಬಳಾರಿ ಉಂಡು. ಅಣ್ಣ ಅಣ್ಣ ಇತ್ತ ಚಾನ್ಸ್ ದೇರ್ಲು ತಡ ಮಲ್ಪರಿಜ್ಜಿ ಅಡೆಗೆ ದುಮ್ಮಿ ಪ್ರಮಲ್ತದ ಸರಿ ಮಲ್ತಂದು ಪನೋಡು. ಹಲೋ ಓ ಕಾಂಡೆಡ್ ಬೊಕ್ಕ ಇರ್ಲು ಕರೆಕ್ ಜಪ್ಪನಗ ಪತ್ತಾರೆ ಆತಂದಲ್ಲ ಅನ್ನಂದೆ. ಐದು ಬೊಕ್ಕ ಕಂಬಳ ಸ್ಪೀಡ್ ಬೋತನು ಮಾತಿರ್ಲ ಭಾರಿ ಬಲದ ಸಹಕಾರ. ಚಾನ್ಸ್ ದೇರ್ಲಿನ ಮಾತ ಬಾರಿ ಬೇಗ ಬೇಗ ಬುಡ್ದು ಇತ್ತು ಬೇಗ ಕಂಬಳ ಸುಧಾರಣೆ ಆಪಲೇಕ ಅನುಕೂಲ ಮಲ್ತು ಕೊಡ್ತೀರಿ. ಅನ್ನಂದು. ಒಂದು ಅಕಲೆಗಳ ಇದ್ದೆ ಕಂಬಳ ಮಲ್ಪ ಮಕ್ಕಳಿಗೆ ಇದ್ದೆ ನಮ್ಮ ಮಕ್ಕಳ ಇದ್ದೆ. ಅತೆ. ರಡ್ಡು ಅಚ್ಚ, ಬಲದ ರಾತ್ರಿ ಮಲ್ಲಗಳು ರಡ್ಡು ಸಹಕಾರ ಪಗಲು ಕೊಡು. ಅಂಡ. ಹಲೋ. ಓ. ರಡ್ಡು ರಾತ್ರಿ ರಡ್ಡು ಪಗಲು ಕಂಬಳ ಅಂಡ. ಬೊಕ್ಕೊಂಜಿ ಕಂಬಳ ಗನಗೆ ಇರ್ಲಿಲ್ಲ ಎಲ್ಲಿನ ಆರೋಗ್ಯ ದೃಷ್ಟಿನ ತಗೋ ನೋಡ್ರಿ. ಅನ್ನಂದು. ಅತ? ಅನ್ನತೆ. ಒಂಜಿ ಮೀಟ್ ನರಮಂಡಲ ಹಾಳಾತಂದ್ರೆ ಎರ್ಲಿಲ್ಲ ಹಾಳಾತ. ಅತೆ. ಅಂತ ಈಶ್ವರ ಜಯಂತಿ ಬಣ್ಣ ಜಿಲ್ಲಾಧ್ಯಕ್ಷರ ಬಂದಿರಿ 24 ಗಂಟೆ ತಂದು 30 ಗಂಟೆ ಮುಟ್ಟ ಮಲ್ಪ ಇಂಕ್ಲಂದು. ಅಂದು. ಅಂತ ಅದೊಂದು 5 ಗಂಟೆ ಹೆಚ್ಚು ಯಾರನ್ನೂ ಸೇರ್ಪಡೆ ಅಂದು. ಅಣ್ಣ ಬಲಿ. ಅಣ್ಣ ಬಲಿ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ. ಇತ್ತೆ ಆ ಪಟಾಕಿ ಅವು ಕಂಬಳದಲ್ಲೇ ಕೂಡ ತಾರೆ ಪುರುಷೋತ್ತಮ ನಮಗೆ ಏಪಾಂಡ್ಲೋರು ತೂಗುರು ದಕ್ಕುನ ಒಂಜಿ ಕಾಣಿಡ್ರಿ ಇಂಚ ಅಂಚನೆ ಉಂಡು ಏಪಾಂಡ್ಲೋರ. ಅಣ್ಣ ಉಂತಲಿ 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 ಉಂತಲಿ. ಅತ್ತುಲ್ ನವಿಲ್ ಮೀನ್ ಬರ್ಪುಣಕ್ಕೆ ಪಟಾಕಿ ದಕ್ಕುವಿರ. ನಂದಳಿಕೆ ನಮ್ರತ ಶ್ರೀಕಾಂತ್ ಭಟ್ರನ ಒಂದನೇ ನಂಬರ್ದ ಬಲದ ಮಲ್ಲ ಜತ್ತಿ ಬಲದ ಮಲ್ಲ ಚಾನ್ಸ್ ತೇರ್ಲು. ನಂದಳಿಕೆ ನಮ್ರತ ಶ್ರೀಕಾಂತ್ ಭಟ್ರನ ಬಲ್ಲದ ಬಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ತೇರ್ಲು ಸೂರ್ಯ ಕರೆಕ್ಟ್ ಬರೋದಪ್ಪನ ನಂದಳಿಕೆ ಎ 11.95 11.95. ಅಣ್ಣ ಪಲ್ಲೆ ಚಂದ್ರ ಕರೆ ತಗಲು ಅಡಿಗೆ ಸರಿ ಮಲ್ತು ಪಲ್ಲೆ. ಸೂರ್ಯ ಕರೆಕೆ ಇರ್ಬತ್ತೀರಿ. ಮಿಜಾರ್ ಪ್ರಸಾದ್ ನೆಲೆಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಸೂರ್ಯ ಕರೆಟ್. ಪದವು ಕಾನರ್ಕ ಪ್ಲೇವಿಡ್ ಸಜರ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಚಂದ್ರ ಕರೆಟ್. ಅಣ್ಣ ಚಂದ್ರ ಕರೆ ತಗಲು ಅಡಿಗೆ ಸರಿ ಮಲ್ತು ಪಲ್ಲೆ. ಪದವು ಕಾನರ್ಕ ಪ್ಲೇವಿಡ್ ಸಜರ್ನ ಬಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು. ಪದವು ಕಾನರ್ಕ ಪ್ಲೇವಿಡ್ ಸಜರ್ನ ಬಲ್ಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು ಚಂದ್ರ ಕರೆಟ್ ಬರೋದು ಪುನಃ ಪದವು ಕಾನಡ್ಕ ಕಾನಡ್ಕ ಬಿ 13.07 13.07. ನಂದಳಿಕೆ ಶ್ರೀ ನಮ್ರತ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಚಂದ್ರ ಕರೆಟ್. ಮಿಜಾರ್ ಪ್ರಸಾದ್ ನೆಲೆಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಸೂರ್ಯ ಕರೆಟ್. ಹನ್ನೊಂದು ಅಣ್ಣ ಅಡಿಗೆ ಸರಿ ಮಲ್ತು ಪಲ್ಲೆ. ಕಂಬಳ ಕೂಟಗ್ ಗೋವಿಂದ ಭಟ್ ಬೂತೇರು ಈ ಕಂಬಳ ಕೂಟದ ಮಹಾಪೋಷಕರ್ಲಂದು ಅಂಜನಿ ಈ ಕಂಬಳ ನಡಪರೆ ಸ್ಥಳಾವಕಾಶ ಮಲ್ತುಕೊರ್ ನೆಂಚಿದಿನ ಗೋವಿಂದ ಭಟ್ ಬೂತೇರು ಮೇರು ಮತ್ತರ್ಬದ ಬಿತ್ತ ಚವಡುಲಿರು ಮೇರೆಗ್ ಅರ್ಥ ಬಿರ್ತಿದೆ ಸೊಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸುಗ್ ಮೋಕೆಡಿದುಕೊಂದುಲ್ಲ ಶ್ರೀಯುತರಿಗೆ ಕಂಬಳ ಸಮಿತಿದ ಗುರುಕಾರಿ ನಿತೀಶ್ ಕೋಟ್ಯಾನ್ ಮೇರು ಶಾಲು ಪಾರ್ದು ಈ ಒಂಜಿ ಕೂಟಗು ಮೋಕೆಡಿದುಕೊಂಡು ಕರುಣಾಕರ್ ಪೆರ್ಮುಡ ಕರುಣಾಕರ್ ಕೂಡಲೇ ಈ ತಾರೀಕು ಬರಡು ಗಂತದಡಿ ಬರಡು. ಅಂಜಿನಿ ಈ ಒಂಜಿ ಕಂಬಳ ಕೂಟದ ಮತ್ತರ್ಮದ ಮಿತ್ತ ಚಾವಡಿಡು ಶ್ರೀ ರಂಜನ್ ಜಿ ಗೌಡ ಅಧ್ಯಕ್ಷರು ಬ್ಲಾಕ್ ಕಾಂಗ್ರೆಸ್ ಗ್ರಾಮೀಣ ಮೇರ್ಲ ಮತ್ತೆರ್ಮದ ಬಿತ್ತು ಓಲಗಾತರು ಮೇರೆಗ್ಲ ಅರೆಗೆ ಸರಿ ಮಲ್ತೊಂದು ಸಂದೇಶ ಮಲ್ತೊಂದು ಈ ಲೇಸಿಗೆ ಮೋಗಡೆ ಎತ್ಕೊಂದುಲ್ಲೆ. ಶ್ರೀಯುತರಿಗೆ ಕಂಬಳ ಸಮಿತಿದ ಗುರ್ಕಾರಿ ನಿತೀಶ್ ಕೋಟ್ಯಾನ್ ಮೇರು ಶಾಲು ಪಾರ್ದು ಗೌರವ ಸೊಪ್ಪಣದು ಬಿನ್ನಾಯ್ತೊಂದುಲ್ಲೆ. ತಾನೇ ಹೇಳು. ಅಂಜನೆ ಬಂಗಾಡಿ ಕಂಬಳ ಸಮಿತಿದ ಅರೆಗೆ ಒಂತಲಿ, ಒಂತಲಿ. ಆದುಲ್ಲೆರು ರಂಜನ್ ಜಿ ಗೌಡ ಅಂಜನೆ ಬೊಕ್ಕೋರಿ ಮಾನವಿಕದ ಬಿಲ್ಲೆರು ಸರಿ ಮಲ್ತೊಲಿ ಸರಿ ಮಲ್ತು ಪಲ್ನಿ ಪಲ್ನಿ. ಪುತ್ತೋಡಿ ಅಧ್ಯಕ್ಷರು ಬ್ಲಾಕ್ ಕಾಂಗ್ರೆಸ್ ನಗರ ಮೇರ್ಲ ಮತ್ತರ್ಮದ ಬಿತ್ತ ಚಾವಟಲ್ಲಿರು ಮೇರೆಗ್ಲ ಅರ್ಥ ಪಿರ್ತಿದ ಸೊಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಮೋಕೆಡೆದುಕೊಂದಲ್ಲೆ. ಶ್ರೀತರಿಗೆ ನಿತೀಶ್ ಕೋಟ್ಯಾನ್ ಮೇರೆ ಶಾಲು ಪಾರ್ದು ಗೌರವ ಸೊಪ್ಪಣದು ಬಿನ್ನೆ ಮಲ್ತೊಂದುಲ್ಲೆ. ಅಂಜನೆ ನನರಿ ಮಾನಧಿಕದ ಬಿನ್ನೆ ಮಾಜಿ ಎಪಿಎಂಸಿ ಸದಸ್ಯರಾಯ್ ಭರತ್ ಇಂದಬೆಟ್ಟು ಮೇರ್ಲ ಎಪಿಎಂಸಿದ ಮಾಜಿ ಅಧ್ಯಕ್ಷರು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜಾಣ ಬಲಮಲ್ಲ ಚಾನ್ಸ್ ದರ್ಲು. ಕಂಬಳ ವ್ಯವಸ್ಥಾಪಕರಾದುಲ್ಲೆರು ಮೇರ್ಲ ಮತ್ತರ್ಮದ ಬಿತ್ತ ಚೌಟಲೇರು ಮೇರೆಗ್ಲ ಅರ್ಥ ಪಿರ್ತಿದ ಸೊಲ್ಮೆನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಮೊಗ್ಗಡಿದುಕೊಂದುಲ್ಲೆ. ಮೇರೆಗೆ ನಿತೀಶ್ ಹೆಚ್ಚು ಮೇರು ಶಾಲು ಪಾರ್ದು ಗೌರವ ಸೊಪ್ಪಣದ ಕೇನೊಂದುಲ್ಲೆ. 12:33 12.33. ಅಣ್ಣ ಬರಡಿ ಸೂರ್ಯಗರ ಗೆರು ಬರಡಿ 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 ಅಣ್ಣ ಬಲ್ಲ ಬಲ್ಲ ಚಾನ್ಸ್ ಆಗಲು ಬಲೆ ಉಳೇ ಬಲೆ ಕರೆತೊಲೆ ಬಲೆ ಅಣ್ಣ ಬಲ್ಲ ಬಲ್ಲ ಚಾನ್ಸ್ ತಗಲು ಚಾನ್ಸ್ ಗಿಡ ಅವರ ಬಾಕಿ ತಗಲು ಕೂಡಲೇ ಈ ತರಕ್ಕೆ ಬರಡನ್ನ ತಡಮಲ್ಪಂದ ಹೂವೇ ಕಾರಣವಾಗಲ ತಡಮಲ್ಪರ ಬಲೆ ನಿಗಲು ಬರ್ತಾರೆ. ನಂದಳಿಕೆ ನಮ್ರತ ಶ್ರೀಕಾಂತ್ ಭಟ್ರನ್ನ ರಡ ನಂಬರ್ದ ಬಲ್ಲ ಬಲ್ಲ ಚಾನ್ಸ್ ಇರಲು. ನಂದಳಿಕೆ ನಮ್ರತ ಶ್ರೀಕಾಂತ್ ಭಟ್ರನ ಬಲ್ಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ಇರಲು. ಚಂದ್ರ ಕರೆಟ್ ಬರೋದಪ್ಪನ ನಂದಳಿಕೆ ನಂದಳಿಕೆ ಬಿ 12:49 12.49. ಅಣ್ಣ ಬಲೆ ಬಲೆ ಅಣ್ಣ ಚಾನ್ಸ್ ತಗಲು ಚಾನ್ಸ್ ಗಿಡವರ ಬಾಕಿ ನಗಲು ಕೂಡಲೇ ಏರ್ಲೈನ್ ಪತ್ತೊಂದು ಬರೋಣ ಈ ತಾರೀಕು ತಡ ಮಲ್ಪಂದೆ ನಿಗಲು ಬತ್ತಿಜಾರ ನಿಗಲು ಅಡ್ಡ ಪಾಲದ ಕನಪಾಲದ ಏರ್ಲೈನ್ ಜಬಡವ ಅಲ್ತು ಬಕ್ಕ ನಗಲೆ ಚಾನ್ಸ್ ಲೇಟ್ ಆಗ್ಬಿಡು ಬಲೆ ಕೂಡಲೇ ಬಲೆ ತಡ ಮಲ್ಪಂದೆ ಬಲೆ ನಿಗಲು. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ಸೂರ್ಯ ಕರೆಡ್ತಾರೆ ಒಂದು ಲೇರು. ಚಂದ್ರ ಕರೆಕೆ ಇರ್ಬತ್ತೀರಿ. ಚಂದ್ರ ಕರೆಟಿ ಏರ್ಲು ಬೈಜೀರ್ 30 ವರ್ಷದ ಒಂಜಿ ಪಾಲಕರು ಉಳ್ಳೇರು ಗಿಡವನ್ನು ಅರ್ಬೋದು ಬರಡುವನ್ನು ಉಳ್ಳೇರು. ಕಂಬಳಗೆ ಸ್ಥಳಾವಕಾಶ ಅಣ್ಣ, ಚಾನ್ಸ್ ತಗಲು. ಗೋವಿಂದ ಭಟ್ ಪೂತೇರು ಮೇರ್ನ ಧರ್ಮಪತ್ನಿ ಈಶ್ವರಿ ಗೋವಿಂದ ಭಟ್ ಮೇರು ಮತ್ತರ್ಮದ ಮಿತ್ತ ಚಾವಡಲೇರು ಮೇರೆಗ್ಲ ಅರ್ಥ ಪಿರ್ತಿದ ಸೊಲ್ಮೆನ ಸಂದೈತ ಮಲ್ತೊಂದು ಎಂಜಿ ಪೊರ್ತರು ಅರಿನ ಮೋಕೆಡ್ ಎದ್ಕೊಂದುಲ್ಲೆ. ಶ್ರೀತರಿಗೆ ಜಯಂತಿ ಜಯಪ್ರಕಾಶ್ ಅಮ್ಮೈ ಮೇರು ಶಾಲುಡು ಪಾರ್ದು ಈ ಲೇಸಿಗೆ ಮೋಕೆಡ್ ಎದ್ಕೊಂಡು ಪಂಡದು ಅರಡ ಪಿನ್ನಾಯ್ತೊಂದುಲ್ಲೆ. ಅಣ್ಣ ಬಲ್ ಬಿಚ್ಚದ್ ಕೊರ್ಲಿ ಬಲ್ ಬಿಚ್ಚದ್ ಕೊರ್ಲಿ ಓ ಏರ್ಲು ಬರೋ ನಿಜ ಅಣ್ಣ ಬಲೆ ಉಳೇ ಬಲೆ ಕರತೊಲೆ ಬಲೆ ಅಣ್ಣ ಬಲೆ ಕರತೊಲೆ ಬಲೆ ದಾಯ ತಡ ಮಲ್ಪುವರ್ ನಿಕಲು ಒಂತ ಸಾಕಾರ ಕೊರ್ಲೆ ಬಲೆ ಚಾನ್ಸ್ ದ ಬರ್ತೋಡು ಈ ಈ ನಮೂನಿ ಮಲ್ತನ ಎಂಚ ನಿಕಲು ಅಣ್ಣ ಬಲೆ ಕರೆಕ್ಟ್ ಬಲೆ ಅಣ್ಣ ಬಲೆ ಚಂದ್ರ ಕರೆಕ್ಟ್ ಬಲೆ ಬಲೆ ಅಣ್ಣ ಬಲೆ ಚಂದ್ರ ಕರೆಕ್ಟ್ ಬಲೆ ಬಲೆ ಇರುವೈಲು ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲ್ಲದ ಮಲ್ಲ ಚಾನ್ಸ್ ತೇರ್ಲು. ಇರುವೈಲು ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲ್ಲದ ಮಲ್ಲ ಚಾನ್ಸ್ ತೇರ್ಲು. ಸೂರ್ಯ ಕರೆಕ್ಟ್ ಬರೋದುಪ್ಪನ ಇರುವೈಲು ದೊಡ್ಡ ಗುತ್ತು, ಇರುವೈಲು ದೊಡ್ಡ ಗುತ್ತು 12:48, 12.48. ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ತೇರ್ಲು ಚಂದ್ರ ಕರೆಕ್ಟ್. ಅಣ್ಣ ಸೂರ್ಯ ಕರೆಕ್ಟ್ ಬಲಿ ಬಲಿ. ಅಣ್ಣ ಏರಣ್ಣ ಅವಳು ಕರೆತೊಳೆ ಆಕರೆ ಜಾತಿ ದಾದಣ್ಣ ಕರೆತ ಉಲಾಯಿ ಬರ್ತದೆ ಒವ್ವೇ ಕಾರಣಗಳ ಏರ್ಲ ಹಾಕರಜ್ಜಿಂದ ಪಂತಂಡು ಅನ್ನಂದು ಅನ್ನಂದು ಇನ್ನಿತ ಗಮನೋಡು ಒವ್ವೇ ಕಾರಣಗಳ ಹಾಕರಜ್ಜಿಂದ ಆತಂಡು ನಿಕುಲ ಹಾಕರಜ್ಜನ ಅನ್ನಂದು. ಅಣ್ಣ ಬಲೆ ಸೂರ್ಯಕರೆಗೆ ಬಲೆ. ನಾಯ್ದ ಮೇಲೆ ನಲ್ಲೊಂದು ತಂಚೆ ಹಾಕಲು ಬುಡುದು ಉಡುಪುಜೀರು ಅನ್ನಂದು ಐಕೆ ತಕ್ಕ ನಂಕಲ ಬಣ್ಣ ಅರ್ಥ ಆಪುಜಿ ಉಲ್ಲ. ಅಣ್ಣ ಬಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ. ಅಣ್ಣ ಬಲದ ಬಲ್ಲ ಚಾನ್ಸ್ ಬಾಕಿ ನಗಲು ಬಲೆ ತಡಮಲ್ಪಂದೆ ಬಲೆ. ಅಣ್ಣ ಬಲೆ ಸೂರ್ಯಕರಕ್ಕೆ ಬಲೆ ಬಲೆ. ಹಲೋ ಅಣ್ಣ ಬಲೆ ಸೂರ್ಯಕರಕ್ಕೆ ಬಲೆ. ಸೂರ್ಯ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತೇರಲು ಸೂರ್ಯ ಕರೆಕ್ಟ್. ರಾಯಿ ಶೀತಲಾಗರಿ ರೂಪಾರಾಜ ಶೆಟ್ಟರ್ನ 2 ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರಲು ಚಂದ್ರ ಕರೆಕ್ಟ್. ಅಣ್ಣ ಚಂದ್ರ ಕರೆಕ್ಟ್ ತಗೊಳ್ಳು ಅಂತ ಪುರ್ತಾಯಿಜಿ ಅಡಿಗೆ ಸರಿ ಮಲ್ತು ಪಲ್ಲೆ. ಪಲ್ಲೆ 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 ಅಡಿಗೆ ಪಲ್ಲೆ. ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ತೇರ್ಲು. ರಾಯ್ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲದ ಮಲ್ಲ 1ನೇ ನಂಬರ್ದ ಚಾನ್ಸ್ ತೇರ್ಲು. ಬಿ 12:10, 12.10. ಹಲೋ ಬಿ ಅವೇ ಬಿ. ಹಾ. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಬಲದ ಮಲ್ಲ ಚಾನ್ಸ್ ತೇರಲು ಚಂದ್ರ ಕರೆಕ್ಟ್. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತೇರಲು ಸೂರ್ಯ ಕರೆಕ್ಟ್. ಅಣ್ಣ ಚಾನ್ಸ್ ಬಾಕಿ ತನಗಲು ಕೂಡ್ಲೆ ಏರ್ಲೈನ್ ಪತ್ತೊಂದು ಬರೋಡನ್ನ ತಡಮಲ್ಪಂದೆ ಸಾಕಾರ ಕೊರಡೋಣ. ನಿತೀಶ್ ಕೋಟ್ಯಾನ್ ಮೇರು ಶಾಲು ಪಾರ್ದು ಈ ಒಂಜಿ ಲೇಸುಗು ಮೋಕೆಡೆದುಕೊಂಡು ಪಡೆದು ಭಿನ್ನಾಯ್ತಂದಿಲ್ಲ. ನುಯ್ತೆ ಬೋರ್ಡ್ ಅಲ್ಪ ಹಲೋ ಸೂರ್ಯ ಕಡೆ ತಗೊಳ್ತಾನೆ. ಅಣ್ಣ ಅಡಿಗೆ ಅಡಿಗೆ ಸರಿ ಮಲ್ತೊಲ್ಲಿ ಸರಿ ಮಲ್ತೊಲ್ಲಿ. ಅಣ್ಣ ಚಂದ್ರ ಕಡೆ ತಗೊಳ್ಳೋ. ಭಾರಿ ವಿಶೇಷದಾದ ಬಂಡ. ಓ. ಕರಿನ ಏಪ್ರಿಲ್ ಪೆರ್ಮುಡದ ಕಂಬಳ ಆಯ್ನಿ. ಅತೆ. ಈ ಸರ್ತಿ ಡಿಸೆಂಬರ್ ಒಂದು 2 ತಿಂಗಳ ಮದ್ದೋಡು. ಹಾ. ಒಂದೇ ವರ್ಷ ದೊಡ್ಡ ಕಂಬಳ ಮಲ್ಕೊಳಕ್ಕೆ ವೇಣೂರು ಪೆರ್ಮುಡದ. ಅತೆ. ಹಾ. ಬೇರೆ ಬೇರೆ ಅವಕಾಶ ತಿಕ್ಕುದತ್ತೆ. ಅಂದಂದು. ಅಣ್ಣ ಚಂದ್ರ ತಕ್ಕಲು ಅಡಿಗೆ ಸರಿ ಮಲ್ತ ಪಲ್ಲೆ. ಒಂದು ವರ್ಷ ಬಿಟ್ಟು ಒಂದು ವರ್ಷ ಕಂಬಳ ಮಲ್ಪನಕ್ಕಲು ಒಂದು 29 ವರ್ಷ ಮಲ್ಪನಲ್ಲ 30 ವರ್ಷ ಅಂದ ಪಂಚಾಯತ್. ಅಂದತೆ. ಹೊಸಬಟ್ಟಿ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಬಲವಲ್ಲ ಚಾನ್ಸ್ ತರಲು. ಹೊಸಬಟ್ಟಿ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಬಲವಲ್ಲ ಚಾನ್ಸ್ ತರಲು. ಚಂದ್ರ ಕರೆಕ್ಟ್ ಬರೋದಪ್ಪನ ಹೊಸಬೆಟ್ಟು ಏರಿಮಾರು ಏರಿಮಾರು 12:70 12.70. ಹಲೋ ಈ ಕರೆಕ್ಟ್ ನನ್ನ ಜೊತೆ ಇರ್ಲಿ ಮತ್ತ ಹನ್ನೊಂದು ಸೂರ್ಯ ಕರೆ ತಗೊಳ್ಳೋ ಕತೆ ಅಂದಿನ ಅಣ್ಣ ಮಾಡದಕ್ಕಲು ಒಂತ ಒಂತ ಸಾಕಾರ ಕೊರ್ಲೆ ಬಲೆ ಅಣ್ಣ ಅಂದೆ ಹೌದು ಬಲೆ ಬಲೆ ಇತ್ತು ಬಿಟ್ರಣ್ಣ ಬರೋಡು ರೆಡ್ ಫಾಲ್ ಬಲೆ ಬಲೆ ರೆಡ್ ಫಾಲ್ ಏರಿ ಸಾಲ ಅಣ್ಣ ಚಂದ್ರಕರ ಗೆರುಬರಡಿ ಬಲೆ ಅಣ್ಣ ಚಂದ್ರಕರ ಕೇರಳ ಬರ್ಬಿಡ್ಯಾರಾ ಬ್ಯಾಂಕ್ದ ನಿರ್ದೇಶಕರು ಧರ್ಮಪ್ಪ ಪೂಜಾರಿ ಮರೋಡಿ ಮೇರು ಇಂಜಿ ಕಂಬಳ ಕೂಟದ ಮತ್ತರ್ಮದ ಮಿತ್ತಚಾವಡ ಒಳಗಾದಿರು ಮೇರೆಗೆ ಅರ್ಥ ಪಿರ್ತಿದ ಸುಲ್ಮೇನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಗ್ ಮೋಕೆಡೆದುಕೊಂದಲೆ ಶ್ರೀಯುತರಿಗೆ ಈ ಒಂಜಿ ಕಂಬಳ ಸಮಿತಿದ ಗುರುಕಾರಿ ನಿತೀಶ್ ಕೋಟ್ಯಾನ್ ಮೇರು ಶಾಲು ಪಾರದ ಗೌರವಿಸದು ಈ ಒಂಜಿ ಲೇಸಗ್ ಮೋಕೆಡೆದುಕೊಂಡು ಪಣದ ಪಿನ್ನೈತೊಂದುಲ್ಲ. ಅಣ್ಣ ಉಂತಲೆ ಉಂತಲೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ ದಾಯ ತಡ ಚಾನ್ಸ್ ಇರ್ಲತಿ ಅನ್ನಂದು ಸಾಲ್ದತ್ತ ಅಲ್ದತ್ತು ಅಗಲ್ ನೆನಪಲ್ ಪುನಡ್ಡೆ ಅಂದು ಅಣ್ಣ ಚಾನ್ಸ್ ದೇರ್ರೆ ನೀತು ಬರ್ತು ಏತು ಬರ್ತು ಮಲ್ಪರೆ ಜಲೆ ಅಭ್ಯಾಸದ ಬಲೆ ಬಲೊಟ್ಟು. ಬಲೆ ಓ ಅಭ್ಯಾಸದ ಬಲೊಟ್ಟು ಅಂಚ ಆಪ ಒಂದೊಂದು ಅಂದ ಅಂದ ಅಂದು ಅಣ್ಣ ಚಂದ್ರಕರಕ್ಕೆ ಬರ್ಬಿಜಾರ ನಿಕಲು ಬಲೆ ಚಂದ್ರಕರಕ್ಕೆ ಬಲೆ ಬರ್ಪಿಜಾರ ಎತ್ತೋಣ ಹಾಕ್ಲಿ ಚಂದ್ರಕರಕ್ಕೆ ಬತ್ತೇರು ಬತ್ತೇರು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ಚಂದ್ರ ಕರಿತಾರ ಒಂದು ಲೇರು ಅಣ್ಣ ಪ್ರತಿ ಸರ್ತಿ ದುಮ್ಮು ಪೇರ ಮಲ್ತಂದು ಆಯ್ಜಿ ಉಂಡು ಓಡಿಗೆ ಬೋರ್ಡ್ ಅಡಿಗೆ ಇರ್ಲಿನ್ ಪತುಂಬಲೆ ಅಡಿಗೆ ಸರಿ ಮಲ್ತೊಂದು ನಿಖಿಲ್ ಏನು ಕರೆಕ್ಟ್ ಬತ್ತೆ ರೆಡ್ ಬತ್ತೆ ಇಪ್ಪದ ಕರೆಕ್ಟ್ ಬತ್ತೆ ಚಂದ್ರ ಕರೆಕ್ಟ್ ಒಂಜಿ ಚಾನ್ಸ್ ಅನ್ಲ ಬೇಗ ಮಲ್ತಾರ ಒಂಜಿ ಎಡ್ಡೆ ಮಾತಾಡಿ ಬಲೆ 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 ಇತ್ತ ಉಂತದ್ ಕೊರ್ಲೆ ಹಲೋ ಓ ಓ 30ನೇ ವರ್ಷದ ಕಂಬಳದ ಈ ಒಂದು ಉತ್ಸವಡು ಸಭಾ ಕಾರ್ಯಕ್ರಮದ ಪೊರ್ತುಡು ಅಳದಂಗಡಿ ರವಿಕುಮಾರ್ಲ ಅಳದಂಗಡಿ ಸತೀಶ್ ದೇವಾಡಿಗೆ ದೇವಾಡಿಗೆರೆಗಳ ಒಂದು ಹಿರಿಯ ಓಟಗಾರರನ್ನು ಪಂಪನೆಯನ್ನು ಗುರುತಿಸೋದು ವಿಶೇಷವಾಗಿ ಸನ್ಮಾನ ದಿವಂದರಿಗೆ ಅತೆ ಅಕಲ್ ಮಾತ್ರ ಮೊಬೈಲ್ ಚಂದ ಹಾಕೊಂಡು ಎಲ್ಲ ಕೊಡ್ತಾರೆ ಗೊತ್ತಿಜ್ಜಿ ಮೊಬೈಲ್ ತಿಕ್ಕೊಂದಿಜ್ಜಿ ಅಳದಂಗಡಿ ರವಿಕುಮಾರ್ಲ ಸತೀಶ್ ದೇವಾಡಿಗೆರೆಲ್ಲ ಸಭಾ ಕಾರ್ಯಕ್ರಮದ ಪೊರ್ತುಡು ವೇದಿಕೆಗೆ ಬರೋದು ಶೇಖರೇಶ್ವರನ ಬಲವಲ್ಲ ಚಾನ್ಸ್ ದೇರ್ಲು ಸೂರ್ಯ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ ಬಲವಲ್ಲ ಚಾನ್ಸ್ ದೇರ್ಲು ಚಂದ್ರ ಕರೆಕ್ಟ್ ಮಾಳದಕ್ಕಲು ಸೂರ್ಯ ಕರೆಕ್ಟ್ ಚಾನ್ಸ್ ದೇರ್ಲು ಮಿಜಾರ್ ಪ್ರಸಾದ್ ನಿಲಯದಕ್ಕಲು ಚಂದ್ರ ಕರೆಕ್ಟ್ ಮಾಳದಕ್ಕಲ್ನ 12:76 ಮಿಜಾರ್ ದಕ್ಕಲ್ನ 12:50 ಯಾನ್ ಪಂಡಿಜನ ಅಕಲಿಗೆ ತತ್ರ ಪೋಯಿನತ್ತಿ ಇಪ್ಪತ್ತು ಮೀಟರ್ ಇರ್ಲಿಕ್ಕ ಅಂತೆ ಸಾಲು ಸಾಲು ಬಿಡ್ಲೇಕನೆ ಆತನು ನಿಕ್ಲೆಗೆಲ್ಲ ಪಂಡ ಅರ್ಥ ಅಬ್ಜಿ ಯಾನ್ ಎಕಡೆ ಸುರುಕೆ ಬಂಟೆ ಒಂದು ಚಾನ್ಸ್ ఉంది ಎನ್ನ ಅಪೆದ ಕರೆಕ್ಟ್ಲಿ ಇರಲು ತಯಾರಾವುದಿಲ್ಲ ಅಂತ ಪಂಡದೆ ತಡ ನಿಂದು ಏರ್ಲೇರು ಕರೆಕ್ಟ್ ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ವರನ ಬಲದ ಮಲ್ಲ ಒಂದೇ ನಂಬರ್ ಚಾನ್ಸ್ ತೇರ್ಲು ಸೂರ್ಯ ಕರೆಕ್ಟ್ ತಯಾರು ಒಂದು ಲೇರು ಅಣ್ಣ ಬಲೆ ಚಂದ್ರ ಕರೆಕ್ ಬಲೆ ಕೂಳೂರು ದೊಕ್ಕಲ್ ಬಲೆ ಚಂದ್ರ ಕರೆಕ್ ಬಲೆ ಕೂಳೂರು ಪೈಯೋಳು ಪಿ ಆರ್ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರಲು ಚಂದ್ರ ಕರೆಡ್ತಾರ ಒಂದುಲ್ಲೇರು. ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರಲು ಸೂರ್ಯ ಕರೆಡ್ತಾರ ಒಂದುಲ್ಲೇರು. ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ಬಲದ ಬಲ ಚಾನ್ಸ್ ತರಲು. ರಾಯಿ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲದ ಬಲ ಎರಡನೇ ನಂಬರ್ದ ಚಾನ್ಸ್ ತರಲು. ಎ ಎ ರಾಯಿ ಶೀತಲ ಎ 12.07 12.07. ರೆಂಜಾಳ ಮಲೆಬೆಟ್ಟು ಜಯಪ್ರಕಾಶ್ ಗೌಡರನ ಬಲದ ಮಲ್ಲ ಚಾನ್ಸ್ ತರಲು ಸೂರ್ಯ ಕರೆಕ್ಟ್. ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ಚಂದ್ರ ಕರೆಕ್ಟ್. ಅಣ್ಣ ಚಂದ್ರ ಕರೆಕ್ಟ್ ತಗೊಳ್ಳೋ ಉಂತಲೆ ಎರ್ಲೇನು ಉಂತಲೆ ಅಡಿಗೆ. ಹಲೋ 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 ಬಲ್ಲದ ಬಲ್ಲ ವಿಭಾಗಗಳು ಮೋಜಿ ಜೊತೆ ಇರಲಿನ ಚಾನ್ಸ್ ಮಾತ್ರ ಬಾಕಿ ಪುನತೆ. ಮೋಜಿ ಜೊತೆ ಇರಲು ಕರೆಕ್ಟ್ ಉಲ್ಲೇರು. ಕಣಪಲ ಇದಕ್ಕಲು ಅಡ್ಡಬಲ ಇದಕ್ಕಲು ತಯಾರು ಉಳ್ಳೇರು ನಿಕ್ಲು ಯಪ್ಪ ಚಾನ್ಸ್ ಮುಗಿಪೋರು ಕಾಪು ಅಂದೆ. ಹಾ ಹಾ ಅಣ್ಣ ಬಲೆ ಚಂದ್ರ ಕರೆ ತಗೊಳ್ಳೋ ಒಂತೆ ಸಾಕರ ಕಣಪಲ ಇದಕ್ಕಲು ಅಡ್ಡಬಲ ಇದಕ್ಕಲು ಮೂಜ್ ಜೊತೆ ಇರಲಿನ ಚಾನ್ಸ್ ಬಾಕಿ ಉಂಡು. ಕಣಪಲ ಇದಕ್ಕಲು ಅಡ್ಡಬಲ ಇದಕ್ಕಲು ಕೂಡ್ಲಿ ಬರೋಡು ತಯಾರದು. ಅಡಿಗೆ ಸರಿ ಮಲ್ತು ಪಲ್ಲೆ ಪಲ್ಲೆ. ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಬಲದ ಮಲ್ಲ ಎರಡನೇ ನಂಬರ್ ಚಾನ್ಸ್ ತರಲು. ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಬಲದ ಮಲ್ಲ ಎರಡನೇ ನಂಬರ್ ಚಾನ್ಸ್ ತರಲು ಚಂದ್ರ ಕರೆಕ್ಟ್ ಬರೋದಪ್ಪನ. ಕೂಳೂರು ಪೈಯಲು ಕೂಳೂರು ಪೈಯಲು ಕೂಳೂರು ಪೈಯಲು ಬಿ 13.02 13.02 13.02. ಅಣ್ಣ ಪಲ್ಲೆ ಸೂರ್ಯ ಕರೆ ತಕಲು ಅಡಿಗೆ ಸರಿ ಬಂತು ಪಲ್ಲೆ. ಅಣ್ಣ ಪ್ರತಿ ಸರ್ತಿ ದುಂಬು ಪರವಾಲ್ ಪರಜ್ಜಿ ಬಲೆ ಎತ್ತು ಬಿಡ್ರನೆ ಅಡಿಗೆ ಸರಿ ಮಲ್ತು ಉಂಟಲೆ. ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ. ಅಣ್ಣ ಪಲ್ಲೆ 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 ಒಂತ ಸಹಕಾರ ಕೊಡ್ಲಿ ದಾಯ ತಡ. ರಂಜಾಳ ಮಲೆ ಬಿಟ್ಟು ಜಯಪ್ರಕಾಶ್ ಗೌಡರನ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಸೂರ್ಯ ಕರೆಡ್ತಾರ ಒಂದು ಲೇರ್. ಚಂದ್ರ ಕರೆಕ್ಟ್. ಚಂದ್ರ ಕರೆಕ್ಟ್ ಜೇರು ಅಕ್ಲಿಗೆ ಸೂರ್ಯ ಕರೆ ಅವಡಿಗೆ ಒಂಜಿ ಜೊತೆನ ಕರೆಕ್ಟ್ ಗಿಡ ಇರತ್ತೆ, ನನ್ನೊಂದ್ ಜೊತೆನೆ ಈ ಕರೆಕ್ಟ್ ಗಿಡ ಒಂದು ಬಂದ್ಪೇರ ಅಕ್ಲು ಬರ್ತಾರೆ. ರಂಜಾಳ ಮಲೆ ಬಿಟ್ಟು ಜಯಪ್ರಕಾಶ್ ಗೌಡರ ಬಲದ ಮಲ್ಲ ಚಾನ್ಸ್ ತರಲು. ರಂಜಾಳ ಮಲೆ ಬಿಟ್ಟು ಜಯಪ್ರಕಾಶ್ ಗೌಡರನ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು ಸೂರ್ಯ ಕರೆಕ್ಟ್ ಬರೋದು ಪುನಃ. ರೆಂಜಾಳ ಮಲೆಬೆಟ್ಟು ಜಯಪ್ರಕಾಶ್ ಗೌಡರ್ನ 12.88 12.88. ಕೂಳೂರು ಪೈಯೋಳು ಪಿ ಆರ್ ಶೆಟ್ಟರ್ನ ಬಲದ ಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ತರಲು ಸೂರ್ಯ ಕರೆಡ್ತಾರ ಚಾನ್ಸ್ ಅಣ್ಣ ಹನ್ನೊಂದು. ಅಣ್ಣ ಕಣಪಲ ಇದಕ್ಕಲು ಅಡ್ಡಬಲ ಇದಕ್ಕಲು. ಹಲೋ ಹಲೋ ಒಂಜಿ ಜೊತೆ ಉಂಡು. ಒಂಜಿ ಕಡೆ ಬೂರ್ದರತೆ ಅಂದ ವಾಮದ ಪದವುದ ಅಣ್ಣ ಬಲ್ಲೆ ದಾದೆ ಬತ್ತಾರ ಐಟ್ ಗಿಡ ಬರ್ತಾ ಚಂದ್ರ ಗಿಡ ಗಿಡ ಬರ್ತಾ ಹಾ ಹಲೋ ಅಕುಲ್ ಚಂದ್ರ ಕರೆಕ್ಟ್ ಗಿಡವರೆಗೆ ನೋಡು ಇರೇ ಬೇಜಾರು ಮಾಡೋದಲ್ಲ ಅತ್ತ ಒಂದು ಬಿಡಿಯಾರ್ಡ ಜಪಡ ಒಲಿಂದು ಈ ಏರ್ಲೈನ್ ಬಿಡಿಯಾರ್ಡ ಜಪಡ ಒಲಿ ಬರ್ಚಿ ಅಂಚೆ ಬರ್ಚಿ ಈ ಕಡೆಗೆ ಬರೋದು ಚಂದ್ರ ಕಡೆಗೆ ಬರೋದು ಅವ್ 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 ಸರಿ ಅಣ್ಣ ಪಲ್ಲೆ ಅಣ್ಣ ಬಲ್ಲೆ ಪಲ್ಲೆ ಅಡಿಗೆ ಸರಿ ಬಂತು ಪಲ್ಲೆ. ಕೂಳೂರು ಪೈಯಲು ಪಿ ಆರ್ ಶೆಟ್ನ ಬಲದ ಬಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ದರ್ಲು. ಕೂಳೂರು ಪೈಯಲು ಪಿ ಆರ್ ಶೆಟ್ನ ಬಲ್ಲದ ಬಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ದರ್ಲು. ಸೂರ್ಯ ಕರೆಂಟ್ ಬರೋದಪ್ಪನ ಕೂಳೂರು ಪೈಯಲು ಪೊಯ್ಯಲು ಎ 11.76 11.76. ಅಣ್ಣ ಏರನು ಆಕರಜ್ಜಿ ಬಣ್ಣ ದಾದ ಕತೆ ಅಣ್ಣೊಂದು. ಬಲೆ. ಬೆಂಗಳೂರಿನಿಂದ ಆಗಮಿಸಿದಂತಹ ಬಹಳ ಅಭಿಮಾನವನ್ನಿಟ್ಟು ಈ ಕಂಬಳದ ಕ್ಷೇತ್ರದಲ್ಲಿ ಅಭಿಮಾನವನ್ನಿಟ್ಟು ಆಗಮಿಸಿದಂತಹ ಅಂಬಿಕಾ ಬಿ ಎನ್ ಯೋಜನೆ ಮತ್ತು ಸಾಂಘಿಕ ಇಲಾಖೆ ವಿಧಾನಸೌಧ ಮುಖ್ಯಮಂತ್ರಿಯವರ ಕಚೇರಿಗೆ ಇವರು ಈ ಒಂದು ಸಭೆಗೆ ಆಗಮಿಸಿದ್ದಾರೆ. ಈ ಒಂದು ಕಂಬಳದ ಸಭೆ ನೆನಪಿಗಾಗಿ 30 ವರ್ಷದ ಕಂಬಳೋತ್ಸವದ ನೆನಪಿಗಾಗಿ ಅವರಿಗೆ ನೆನಪಿನ ಕಾಣಿಕೆಯನ್ನು ನೀಡಬೇಕಾಗಿ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದಂತಹ ನಿತೀಶ್ ಕೋಟ್ಯಾನ್ ಇವರಲ್ಲಿ ವಿನಂತಿಸುತ್ತಿದ್ದೇನೆ. ದೂರದ ಬೆಂಗಳೂರಿನಿಂದ ಕಂಬಳದಲ್ಲಿ ಬಹಳ ಅಭಿಮಾನವನ್ನಿಟ್ಟು ಆಗಮಿಸಿದಂತಹ ಮುಖ್ಯಮಂತ್ರಿಯವರ ಕಚೇರಿಯ ವಿಧಾನಸೌಧದಲ್ಲಿ ಕಾರ್ಯನಿರ್ವಹಿಸುತ್ತಿರುವಂತಹ ಅಂಬಿಕಾ ಬಿ ಎನ್ ಇವರು ಈ ಒಂದು ಕಂಬಳ ಕೂಟದ ವೇದಿಕೆಯಲ್ಲಿ ಆಸೀನರಾಗಿದ್ದಾರೆ. ಇವರು ಕಾರ್ಯನಿಮಿತ್ತ ವೇದಿಕೆಯನ್ನು ಬಿಟ್ಟು ಇವರಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದವನ್ನು ಅರ್ಪಿಸ್ತಾ ಇದ್ದೇವೆ. ಹಲೋ ಒಂಜೆ ತಗ್ಲಿನ ಚಾನ್ಸ್ ಆರಂದ ಬೊಕ್ಕ ಕಣಪಲ ದಡ್ಡಬಲದಾಗ್ಲಿ ಕಡೆಗೆ ಜಪ್ಪರು ಅನ್ನ ಅಣ್ಣ ಅಡ್ಡಬಲದಾಗ್ಲಿ ಕಟ್ಟಿದ್ದಾರತ್ನಗೆ ಬರಡು ಮಂಜಟ್ಟಿ ಬರಡು ಅಣ್ಣ ಬಲೆ ಅಡೇಗೆ ಶ್ರೀಮಂತ ನೋಡು. ಈ ಒಂಜಿ 30 ವರ್ಷದ ಪೆರ್ಮುಡ ಸೂರ್ಯಚಂದ್ರ ಅಣ್ಣ ಉಂತಲೆ ಉಂತಲೆ ಜೋಡುಕರೆ ಕಂಬಳಗೆ ಸಮಾಜ ಸೇವಕರಾಗಿ ನಂತರ ಚಿತ್ರ ಅಂಚಿನ ಜಕ್ರಿಯ ವೇಣೂರು ಮೇರೆ ಆಗಮಿಸಿದರೆ ಮೇರೆಗೆ ಕಂಬಳ ಸಮಿತಿದ ಪರವಾದ ಅಂಚನೆ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸುತ್ತಿಲ್ಲ. ಶ್ರೀತರಿಗೆ ರಮೇಶ್ ಪೂಜಾರಿ ಪಡ್ಡಾಯಿ ಮಜಲ್ ಮೇರೆ ಶಾಲು ಪಾರ್ದು ಗೌರವದ ಮಾನದಿಗೆ ಮಲ್ಪೊಡು ಪಂಡದಾರಡ ಭಿನ್ನಾಯ್ತಂದುಲ್ಲೆ. ಓಯ್ ಹಾಕೊರ್ಚಿ ಹಾಕೊರ್ಚಿ ಉಂತಲೆ ಅರೆಗೆ ಉಂತಲೆ ಸರಿ ಮಲ್ತದೆ. ಬ್ಯಾಂಡ್ ವಾದ್ಯ ತಗಲಿ. ಬಲೆ ಅಡೆಗೆ ಸರಿ ಮಲ್ತುಂದಾಲೆ ಅಡೆಗೆ ಸರಿತ್ತಿನ ಪಲ್ಲೆ ಬಲೆ ಅಳದಂಗಡಿ ರವಿಕುಮಾರ್ ಅವರ ವೇದಿಕೆ ತೆಲ್ಬೇಡನ್ನ ರೆಫ್ರಿ ಕೌಂಟರ್ಗೆ ಬರಡು ಅಳದಂಗಡಿ ರವಿಕುಮಾರ್. ಅಣ್ಣ ಚಾನ್ಸ್ ಇರಲ್ಲ ನೀತು ಬರ್ತು ಮಲ್ಪರಿಜ್ಜಣ್ಣ ಅಣ್ಣ ಆತ ಬರ್ತು ಮಲ್ಪರಿಜ್ಜಿ ಮೂಲ ಕೊನಪಲದಾಗಲ ಕೆಟ್ಟ ಬರ್ತದೆ ಮಂಜು ಸರಿ ಬಂತು ಬಲ್ಲೆ ಕಾಪಾಡ ಬಲ್ಲಕ್ಕೆ ದಾಯ ತಡ ವಾಮದ ಪದವು ದಂಬೆದಾರು ಜಯಶೆಟ್ಟರ್ನ ಬಲ್ಲ ಬಲ್ಲ ಚಾನ್ಸ್ ತರಲು. ವಾಮದ ಪದವು ದಂಬೆದಾರು ಜಯಶೆಟ್ಟರ್ನ ಬಲದ ಬಲ ವಿಭಾಗದ ಚಾನ್ಸ್ ತರಲು. ಸೂರ್ಯ ಕರೆಕ್ಟ್ ಬರೋದು ಕೂಡ ವಾಮದ ಪದವು ದಂಬೆದಾರು, ವಾಮದ ಪದವು ದಂಬೆದಾರು ಜಯಶೆಟ್ಟರ್ನ 13.05. ಅಣ್ಣ ಬ್ಯಾಂಡ್ ತಗಲಿ ಉಲ್ಲಾರ ಬ್ಯಾಂಡ್ ವಾದ್ಯ ಹಾ ಉಲ್ಲಾರ ಸರಿ ಸರಿ ಬಲೆ ಬಲೆ ಅಣ್ಣ ಚಾನ್ಸ್ ಆಡತ್ತೆ ಚಾನ್ಸ್ ಮುಗಿಂಡು ಚಾನ್ಸ್ ಆಡತ್ತೆ ಚಾನ್ಸ್ ಆಂಡು. 30ನೇ ವರ್ಷದ ಏಳೂರು ಪರ್ಮುಡದ ಸೂರ್ಯಚಂದ್ರ ಜೋಡುಕರೆ ಕಮ್ಮಲಕೋಟೆಗೆ ಕಣಪಲಾದ ವಿಭಾಗದವರು ಅಡ್ಡಬಲದ ವಿಭಾಗದವರು ಕರಗಿದೆ ತಂದಲ್ಲರು ಕಣಪಲಾದ ವಿಭಾಗದವರು ಕರಗಿದೆ ತಂದಲ್ಲ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕಣಪಲಾದರು ಕರಗಿದೆ ತಂದಲ್ಲ ಬಲಿ ಅಣ್ಣ ನೀರು ತೋಬನ ಒಂದು 3 ಜನ ಕಮಲದ ವ್ಯವಸ್ಥಾಪಕರನ್ನಾಯ್ತು. ಉಲ್ಲಾರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕಣಪಲಾದರು ಕರಗಿದೆ ತಂದಲ್ಲ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ. ಹಲೋ ಓ ಸೂರ್ಯದೇವರು ಪಂದಾಯಿಗೆ ಜಾರುನಂಚಿನ ಪೊರ್ತು ಕತೆ ಬಯ್ಯದ ಪೊರ್ತು ಅನಗ ಕನಕಲ ಜರ್ಲು ಕರಕಿ ಜಾತನ ಪಂಚಿನ ಒಂದು ಪೊರುಳು ಒಂದು ಅದ್ದೂರಿದ ಸ್ವಾಗತದ ಒಟ್ಟುಗು ಕನಕಲ ಜರ್ಲು ಕರಕಿ ಜಾತನಲ್ಲ ಬೇಲಾಡಿ ಭಾವ ಅಶೋಕ್ ಶೆಟ್ಟನ ಕನಕಲ ಜರ್ಲು ಕರಕಿ ಜಾತನಲ್ಲ. ವಾಮಂಜೂರು ತಿರುವಾಯಲು ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಕಣಪಲದರು ಕರೆಗೆ ಜಾತೊಂದಲ್ಲ ವಾಮಂಜೂರು ತಿರುವಾಯಲು ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಕಣಪ್ಪಲ ವಿಭಾಗದರು ಕರೆಗೆ ಜಾತೊಂದಲ್ಲ. ಪೆರಿಯಾಗುತ್ತು ಸತೀಶ್ ಕಟ್ಯಾಳ್ರೇಣ ಅಡ್ಡಬಲ ವಿಭಾಗದವರು ಕರಗಿ ಜಾತೊಂದಲ್ಲ. ಪೆರಿಯಾವು ಗುತ್ತು ಸತೀಶ್ ಕಟ್ಯಾಳ್ರ ಅಡ್ಡಬಲ ವಿಭಾಗದಲ್ಲೂ ಕರಿಣಕಮಲದ ಅಡ್ಡಬಲ ವಿಭಾಗದ ಎರಡನೇ ಬಹುಮಾನ ತೀರ್ಪಡೆಯ ಪೆರಿಯಾವು ಗುತ್ತು ಸತೀಶ್ ಕಟ್ಯಾಳ್ರ ಅಡ್ಡಬಲ ಎದುರಲು ಕರೆಗೆ ಜತ್ತೊಂದಲ್ಲ ಅಣ್ಣ ಅಡ್ಡಬಲ ವಿಭಾಗದಾಗಲಿ ಕರೆಗೆ ಜಪರ ಬಾಕಿತ್ತಿನಗಳನ್ನ ಬರಡು ಬರಡು. ಹಲೋ ಓ ಓ ನಿಶಾಂತ್ ರೆಡ್ಡಿ ಜನ ಬರ್ತಾರಾ? ಬಂಡೆ ಬಂಡೆ ಬರ್ತಾರೆ ಬರ್ತಾರೆ. ಹಾ ಅಣ್ಣ ನಿಗಳು ಒಂಜಿ ಮೂಜ್ ಜನ ನಿಶಾಂತ ನೀಡ್ತು ಬರ್ಪೋಡು ಪೊಲಿ. ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ಟಣ. ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ರನ ಅಡ್ಡಬಲ ವಿಭಾಗದಲ್ಲಿ ಕರೆಗೆ ಜಾತೊಂದಲ್ಲ. ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ರಣ. ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಗಣಪಳ ದೇರ್ಲು ಚಂದ್ರ ಕರೆಕ್ಟ್. ಬಲೆ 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 ನಾರಾವಿ ಯುವರಾಜ್ ಸೇಂಡ್ರನ ಅಡ್ಡಬಲ ಎದುರು ಕರೆಕ್ಟ್ ಜಾತೊಂದಿಲ್ಲ. ನಾರಾವಿ ಯುವರಾಜ್ ಸೇಂಡ್ರನ ಅಡ್ಡಬಲ ವಿಭಾಗದಲ್ಲೂ ಕರೆಕ್ಟ್ ಜಾತೊಂದಿಲ್ಲ. ಕರಿಣ ಕಮಲದ ಅಡ್ಡಬಲ ವಿಭಾಗದ ಉದಯನೇ ಬೊಮ್ಮನ ತೀರ್ಪಡೆನ ನಾರಾವಿ ಯುವರಾಜ್ ಸೇಂಡ್ರನ ಅಡ್ಡಬಲ ವಿಭಾಗದಲ್ಲೂ ಕರೆಕ್ಟ್ ಜಾತೊಂದಿಲ್ಲ. 30 ವರ್ಷದ ವೇಣೂರು ಪೆರ್ಮುಡ ಸೂರ್ಯಚಂದ್ರ ಜೋಡ್ಕರೆ ಕಂಬಳದ ಕರೆಗೆ ಜಪರ ಬಾಕಿ ತನಗಳನ್ನ ಐನತ್ ಬೇಗ ಬರೋಡು ತಡಮಲ್ಪುರಮಲ್ಲಿ ಕರೆಗೆ ಜಪರ ಬಾಕಿ ಅಡ್ಡಪಲ ವಿಭಾಗದಾಗ ಐನತ್ ಬೇಗ ಕರೆಗೆ ಜಪರ ತಯಾರದ್ದು ಬರೋಡು. ಬೇಲಾಡಿ ಬಾಬಾ, ಬೇಲಾಡಿ ಬೇಲಾಡಿ ಬಾಬಾ ಸುಕ್ಷಟನ, ಬೇಲಾಡಿ ಬಾಬಾ, ಬೇಲಾಡಿ ಬಾಬಾ ಸುಕ್ಷಟನ ಕನಪ್ಪಲ ಇದು ವಿಭಾಗದರ್ಲು. ಬಲೆ ಬಲೆ ವಾಲ್ಪಾಡಿ ಹಾಳಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನ ಅಡ್ಡಬಲ ವಿಭಾಗದಲ್ಲೂ ಕರೆಗೆ ಜೊತ್ತೊಂದಿಲ್ಲ. ವಾಲ್ಪಾಡಿ ಹಾಳಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನ ಅಡ್ಡಬಲ ವಿಭಾಗದಲ್ಲೂ ಕರೆಗೆ ಜೊತ್ತೊಂದಿಲ್ಲ. ವಾಮಂಜೂರ್ ತಿರುವಲ್ ಗೊತ್ತು ನವೀನ್ ಚಂದ್ರ ಅವರನ್ನು ಕಣಪಡೆದರು. ವಾಮಂಜೂರು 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 ತಿರುವೈಲು ಗೊತ್ತು, ವಾಮಂಜೂರು ವಾಮಂಜೂರು ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪ್ಪಲ ಇದ. Rickshaw K A 21 A 7016 ನಂಬರ್ದ auto rickshaw ದಯದೀದು ಅಲ್ಪರ್ದು ತೆರವು ಮಲ್ಪ್ಲೆ ಅಲ್ಪ ಗಾಡಿ ಬರ್ರ ತೊಂದರೆ ಒಂದುಂಡು. ಹಲೋ ಓ ಅಡ್ಡಪಾಳ್ಯದ ಚಾಂತ ಬೇರೆ ನಾಯರ್ದಲ್ಲಿ ಸಾಲು, ನಾವರದಲ್ಲಿ ವಿಭಾಗದ ಸಾಲು, ಒರಿದಿನ ಸಾಲು, ಒರಿದಿನ ಸಾಲು, ಹಾ 14 ಸಾಲು ಒರಿದಿನ. ಅಡ್ಡಪಾಳ್ಯದ ಚಾಂತ ಬೇರೆ ನಾಯರ್ದಲ್ಲಿ ವಿಭಾಗದ ಒರಿದಿನ ಸಾಲು. ಕುರಿಯಾದ ಲವಿನ ಅರುಣ ಡಿಸೋಜರಿಗ ಬಾಲಾಜಿ ಬೈಲು ಕೇದಾರಧಾಮ ಸಂತೋಷ್ ಕುಮಾರ್ ರೈಕುಳಿಗಳ ನಾವೊಂದು ಆಶ್ರಿತ ಐಶಾಣಿ ವಿಶ್ವನಾಥ್ ಪೂಜಾರ ಎರಡ ನಂಬರ್ ಜಿಲ್ಲೆಗಳ ಚೆನ್ನಾವರ ಸೈಯದ್ ಹಜೀಂ ಸಾಹೇಬರಿಗಳ ರಿಂಜಾಲ ಸ್ಥಾನದ ಬಾಕಿಯವರು ನಿಮೀಶ್ ಮಹೇಶ್ ಪೂಜಾರಿಗಳ ವೇಣೂರು ಬಂಡಾರ ದೊಟ್ಟ ಅಬ್ಬಾಸರಿಗಳ ಕಾಡುಬೆಟ್ಟ ಸಜಾನ್ ಶೆಟ್ಟಿಗಳ ಆನೆಪಲ್ಲ ನಾಗೇಶ್ ಮಾಡಿವಾಳ್ರನ್ನ ಎರಡನೇ ನಂಬರ್ ಜಿಲ್ಲೆಗಳ ಇನ್ನ ಶ್ರೀಭವನಿಯ ವಾರಿಯ ಜಗನ್ನಾಥ್ ಪೂಜಾರಿಗಳ ರಿಂಜಾಲ ಮಜಲಕೋಡಿ ಲಕ್ಷ್ಮೀ ಪರಮೇಶ್ವರ ಶೆಟ್ಟಿಗಳ ಅಂಡಿಂಜ ಕಂಚಮನೆ ಅಥರ್ವ ಪ್ರಕಾಶ್ ಪೂಜಾರನ ರತ್ತ ಎರಡನೇ ನಂಬರ್ ಜಿಲ್ಲೆಗಳ ಆಳದಂಗಡಿ ರೂಪಲತಾ ಶ್ರೀಧರ್ ಕುಮಾರಿಗಳ ಹಾಕೋಚಿ ಕಟ್ಟಿಬ ಮಜಲು ಮಾಲತಿ ಅಶೋಕ್ ಪೂಜಾರಿಗಳ ಕುರಿಯಾಳಪಡು ಯುವ ಬಾಂಧವರಿಗಳ. ಹಲೋ ಓ ನಾವರದಲ್ಲಿ ಸಾಲದ ಬರಿಕೆ ಬಲದಲ್ಲಿ ಭಾಗದ ಸಾಲು ಅಣ್ಣ ಹಲೋ ಓ ಓ ಬಲದಲ್ಲಿ ಭಾಗದ ಇನ್ನಿತರ ಕೊಡಿ 24 ಜೊತೆ ಭಾಗವಹಿಸುವ ಹಾ ಬಲದಲ್ಲಿ ಭಾಗದ ಸುರೂತು ಸತ್ತಿದ ಸಾಲು ಇಂಚ ಎಡಮ ಜೊತೆ ಒತ್ತೆ ಹೆಬ್ಬಾಜಿ ಜೊತೆ ಗೆಡ್ಮ ಸಾಲು ಹಾ ಒತ್ತೆ ಏರಿಗೆ ಕುಲಕರ್ ಒತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರಿಗೆ ಹಾ ಬುಳುವ ಪೆರವಡಿ ಪುತ್ತಗೆ ಗೊತ್ತು ತಾನಾಜಿ ಬಿಶೆಟ್ಟಿಗೆ ಲಕ್ಷ್ಮೀನಾಥ ನಿವಾಸ ಈಶಾನ್ಯ ದಯಾನಂದ ಭಂಡಾರನ ಎರಡ ನಂಬರ್ದಲ್ಲಿಗೆ ಗೊತ್ತರೆ ಏರು ಪೆರಿಯವ ಗೊತ್ತು ಸತೀಶ್ ಗಟ್ಟಿ ಅಲ್ಲ ಡಬಲ್ ಹೌದಿಲ್ಲ ಪೆರಿಯವ ಗೊತ್ತು ಸತೀಶ್ ಗಟ್ಟಿ ಅಲ್ಲ ಡಬಲ್ ವಿಭಾಗದ ಜೊತೆಯರು ಒತ್ತೆ ಅಲ್ಲಿಪಾದ ದೇವಸ್ಥಾನಕ್ಕೆ ವಿಜಯ ವಿ ಕೋಟ್ಯಾಂಡ್ರಿಗೆ ನಕ್ರಮಾವತ ನಿವಾಸ ಈಶಾನ್ಯ ದಯಾನಂದ ಭಂಡಾರನ ಉದಯ ನಂಬರ್ದಲ್ಲಿಗೆ ಮರಡು ಕೆಳಗಿನ ಮನ ಕೃತೇಶ್ ಅಣ್ಣ ಪೂಜಾರಿಗೆ ಗುರುವಾಣಿಕೆರೆ ಲತೀಫ್ ಸಾಹೇಬರಿಗೆ ಹುಕ್ಕುಂದೂರು ಬಸರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟಿಗೆ ಸಾಲು ಎಂಚ ಮುತ್ತಪ್ಪರ ಪಾಡಿದು ಸುರೇಶ್ ಕೋಟ್ಯಾಂಡ್ರಿಗಳ ಅಳದಂಗಡಿ ಸಿಂಚನ ರವಿಕುಮಾರ್ ರಿಗಳ ಕೊಕ್ಕಡ ಅರಸನ ಮಕ್ಕಿ ಇಬಾರ ಮನೆ ಆದ್ಮಿ ರಕ್ಷಿತರೆಗಳ ರಿಂಗಲೆದ್ದರ ಮನೆ ಸುಮಿತ್ರ ಯುವರಾಜ್ ಮುತ್ತೂರ್ನ ಒಂದನೇ ನಂಬರ್ದಲ್ಲಿಗಳ ಉಡುಪಿ ಬಿಟ್ಟು ಪಟ್ಲ ವಾಸುದೇವ ಭಟ್ರೆಗಳ ಮುಡಾರ ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳರನ್ನ ಎರಡನೇ ನಂಬರ್ದಲ್ಲಿಗಳ ಪಿತ್ತೋಡ ಕಲಾಬೈಲು ಚೇತನ್ ಚೈತ್ರ ಸುವರ್ಣರೆಗಳ ಬೆಳವೈ ಮುರ್ಕೊತ್ತಬಳಕೆ ರಿಯಾನ ರೋಲ್ಸನ್ ಪಾಯ್ಸರ್ನ ಒಂದನೇ ನಂಬರ್ದಲ್ಲಿಗಳ ಹೊಸ್ಮಾರು ಸಂಸನ್ ಸುರೇಶ್ ಶೆಟ್ಟಿಗಳ ಕನ್ನಡಗಟ್ಟೆ ಬಾಲ್ತಾರು ರಂಜಿತ್ ಮಹಾಬಲ್ ಶೆಟ್ಟಿಗಳ ಮುಡಾರ ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳರನ್ನ ಒಂದನೇ ನಂಬರ್ದಲ್ಲಿಗಳ ಕಡಾರಿ ದರ್ಕಾಸು ಮನೆ ಅಶೋಕ್ ಆಚಾರ್ಯಗಳ ಬಂಗಾಡಿ ದೇವಪಾಲ್ ದಿನಕರಾಚಾರ್ಯಗಳ ಬೆಳವಾಯಿ ಕೊತ್ತಪಲ್ಕೆ ರಿಯಾನ ರೋಸನ್ ಪಾಯ್ಸರ್ನ ಎರಡ ನಂಬರ್ದಲ್ಲಿಗಳ ರೆನ್ನೆಲೆದ್ದರ ಮನೆ ಸುಮಿತ್ರ ಯುವರಾಜ್ ಮುತ್ತಿಯನ್ನ ಎರಡ ನಂಬರ್ದಲ್ಲಿಗಳ ಬಾಳಪ್ಪನ ಸಂಕ ಆಸಿಂ ಸಾದರಗಳ ಕರೆದಪ್ಪರ ಬರಡನ ನಿಟ್ಟಪರ ಪರದಗಳು ಅಲದಂಗಡದಗಳು ಕೊಕ್ಕಡ ರಚಿನ ಮಕ್ಕಿ ರೆಂಜಾಲದ್ದರ ಮನೆ ಎ ಉಡುಪಿರ ಬೆಟ್ಟು ಪಟ್ಲ ಮುಡಾರ ಬಜಗೋಳಿ ಬಿ ಪಿತ್ರೋಡಿ ಕಲಾಯಿಬೈಲು ಬಳುವಾಯಿ ಮುರ್ಕೊತ್ ಪಲ್ಕೆ ಬಿ ಎ ಹೊಸ್ಮಾರು ಕನ್ನಡಕಟ್ಟೆ ಪಾಲ್ತ್ಯಾರು ಮುಡಾರ ಬಜಗೋಳಿ ಎ ಕಡಾರಿ ದರ್ಕಾಸು ಮನೆ ಬಂಗಾಡಿ ಬೆಳವಾಯಿ ಮುರ್ಕೊತ್ ಪಲ್ಕೆ ಬಿ ರೆಂಜಾಲದ್ದರ ಮನೆ ಬಿ ಬಾಳೆಪಣ ಸಂಕ ಬರ್ತಾರೆ. ಹಲೋ ಓ ಓ ಅಡ್ಡಪಳದಾಗಲಿ ಚಾನ್ಸ್ ಗಿಡಕ್ಕೆ ನೋಡೋದು. ಅಡ್ಡಪಳ್ಳದಾಗಲಿ ಗಿಡವನ್ನು ಪೈನಾಗ ಚಾನ್ಸ್ ಗಿಡರ ಬರಡು ಐತೆ ಬೇರೆ ನಾಯ ವಿಭಾಗದ ಸಾಲ ದಾಖಲೆ ತಯಾರಾದ ಬರಡು. ಭಟ್ರನ ಅಡ್ಡ ಬಲದರ್ಲು ಬೇಲೂರು ಪರನೂರು ಬರ್ತ ಲವಶಾಂತಿ ಭಟ್ಟನ ಅಡ್ಡ ಬಲದರ್ಲು ಬೇಲೂರು ಪರನೂರು ಬರ್ತೆ ಲವಶಾಂತಿ ಭಟ್ರನ ಅಡ್ಡ ಪಲದ ಜತ್ತಿರ್ಲು. ಅಣ್ಣ ಬಲದಲ್ಲಿ ವಿಭಾಗದಾಗಲಿ ಕರೆದ ಪರಲೆತ್ತನಗಲಿ ಬರೋಡು ನಿಗಲಿ ನಾವಿರದಲ್ಲಿ ಸಾಲದ ಬೇರಿಕೆ ತಯಾರಾದಿ ಕೊಡು. ಅಡ್ಡಬಲ ವಿಭಾಗದ ಚಾನ್ಸ್ ಬೇರಿಕೆ ನಾವಿರದಲ್ಲಿ ವಿಭಾಗದ ಸಾಲು ಐತೆ ಬೇರಿಕೆ ಬಲ್ಲದಲ್ಲಿ ವಿಭಾಗದ ಸಾಲು. ಮುಪ್ಪನೇ ವರ್ಷದ ವೇಣೂರು ಪೆರ್ಮುಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಈಜು ಕಂಬಳದ ಮತ್ತರ ಮಿತ್ತ ಚಾವಟಿಪ್ಪನ ಚಿತ್ರ ಕಂಬಳ ಎರ್ಲಿನ ಮಾಲಕೀರೈನ ಶ್ರೀ ರಾಘವ ಪಿ ಸುವರ್ಣ ಕೊಪ್ಪದೊಟ್ಟು ಮೇರು ಮಿತ್ತ ಚಾವಡದ ಬಾಮಡು ಹೋಲಗತ್ತಿರು ಮೇರೆಗೆ ಮೇರೆಗೆ ಅರ್ಥ ಪೆಟ್ಟಿದ ಸುಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಗ್ ಮೋಕೆಡೆದುಕೊಂದುಲ್ಲ ಶ್ರೀಯುತರಿಗೆ ನಿತೀಶ್ ಕೋಟ್ಯಾನ್ ಮೇರು ಶಾಲು ಪಾರ್ದು ಗೌರವ ಪಣದ ಭಿನ್ನಾಯ್ತಂದುಲ್ಲ ಅಂಚಿನಿ ಅಂಜನಿ ಶ್ರೀ ರಾಧಾಕೃಷ್ಣ ಮೇರ್ಲ ಮತ್ತಾರ ಮೇಲೆ ಮಿತ್ತ ಚಾವಟಲಿರು ಮೇರೆಗ್ಲ ಅರ್ಥ ಪಿರ್ತಿದ ಸೊಲ್ಮೆನ ಸಂದೈತ ಮತ್ತೊಂದು ಈ ಒಂಜಿ ಲೇಸುಗೆ ಮೋಕೆ ಹಿಡಿದುಕೊಂದುಲ್ಲೆ. ಅಲ್ಲೇ ಶ್ರೀ ರಾಧಾಕೃಷ್ಣ ಕೋಟಿಕೊಡಗೆ ಶಿವಕೃಪ ಕುಂಡದ ಬೆಟ್ಟು ಮೇರೆಗೆ ನಿತೀಶ್ ಕೋಟೆಯ ಮೇರೆ ಗೌರವದ ಶಾಲು ಪಾರ್ದು ಈ ಲೇಸುಗೆ ಮೋಕೆ ಹಿಡಿದುಕೊಂಡು ಬಂದು ಭಿನ್ನಾಯ್ತೊಂದುಲ್ಲೆ. ಈ ಮುಂದೂರು ಪದ್ಮನಾಭನ ಜೊತೆಯಾದರೆ ಗೌರವಾನ್ವಿತ ರಕ್ಷಿತ್ ಚೈತನ್ಯ ಸೇರಿದ ಸಮಸ್ತ ಬಂಧುಗಳ ಪರಮಾತೆ ಈ ಕಮಲಕೂಟದ ವ್ಯವಸ್ಥಾಪಕನ ಪರಮಾತೆ ಆತ್ಮೀಯವಾದ ಸ್ವಾಗತ ಬಂದದ್ದು. ಅಂಚನೆ ಈ ಒಂಜಿ 30 ವರ್ಷದ ಕಂಬಳ ಕೂಟೋಡು ಮತ್ತರ ಮೇಲೆ ಮಿತ್ತು ಖ್ಯಾತ ನಿರೂಪಕಿ ಸೌಮ್ಯ ಕೋಟೆಯನ್ನು ಮೂಡಿಬಿದ್ರಿ ಮೇರ್ಲ ಉಪಸ್ಥಿತರಿಲ್ಲೇರು ಮೇರ್ನ ಉಪಸ್ಥಿತಿಯನ್ನು ಗೌರವಿಸೋ ಒಂದು ಈ ಒಂಜಿ ಲೇಸುಗೆ ಮೋಗೆ ಹಿಡಿದುಕೊಂದುಲ್ಲೆ. ಅಂಚನೆ ಗಾಯಕರ ಏನಂಚಿದ್ರ ಗುರುಪ್ರಸಾದ್ ಕುಕ್ಕಟ್ಟೆ ಮೇರ್ಲ ಮಿತ್ತ ಚಾವಡು ಒಳಗಾತಿರು ಮೇರೆಗ್ಲ ಅರ್ತಿ ಪಿರ್ತಿದ ಸೊಲ್ಮೇನ ಸಂದಾಯ್ತ ಮಲ್ತೊಂದು ಈ ಒಂಜಿ ಲೇಸುಗೆ ಮೋಕೆ ಹಿಡಿದುಕೊಂದುಲ್ಲೆ. ಖ್ಯಾತ ನಿರೂಪಕಿ ಸೌಮ್ಯ ಕೋಟ್ಯನ್ ಮೂಡುಬಿದ್ರಿ ಮೇರೆಗೆ ಶಿಲ್ಪ ನಿತೀಶ್ ಮೇರು ಶಾಲ್ ಪಾರ್ದು ಗೌರವದ ಮಾನದಿಗೆ ಮಲ್ತದ ಈ ಒಂಜಿ ಲೇಸುಗೆ ಮೋಕೆ ಹಿಡಿದುಕೊಂಡು ಪಂಡದ ಭಿನ್ನಾಯ್ತೊಂದುಲ್ಲೆ. ಹಲೋ ಓ ಅಡ್ಡಬಲದ ಚಾನ್ಸ್ ಆಗಿ ನಾಗರದಲ್ಲಿ ಭಾಗದ ಸಾಲು ಸಾಲು ನಾಗರದಲ್ಲಿ ಚಾನ್ಸ್ ಸಾಲದ ಬರೀತು ಬಲ್ಲದಲ್ಲಿ ಸಾಲು ಸಾಲು ಬಲ್ಲದಲ್ಲಿ ಭಾಗದ ಎಡಮ ಸಾಲದ ಬರೀತು ಕೂಡ ಪಂಪ ನಾಗರದ ಸಾಲು. ಅಂಜನಿ ಗಾಯಕರ ಚಿತ್ರ ಗುರುಪ್ರಸಾದ್ ಕುಕ್ಕಟ್ಟೆ ಮೇರೆಗ್ಲ ಶಾಲು ಪಾರ್ದು ಗೌರವಿಸದು ಈ ಒಂಜಿ ಲೇಸುಗೆ ಮೋಕೆ ಹಿಡಿದುಕೊಂಡು ಬಂದದು ನವೀನ್ ಪಚ್ಚೇರಿ ಮೇರಡ ಭಿನ್ನಾಯ್ತೊಂದುಲ್ಲೆ. ಧನ್ಯವಾದ. ಬಿಡ್ಪೇರು ಬಿಡ್ಪೇರು. ಹಲೋ ಓ ಜವಾಬ್ದಾರಿ ರೆಡ್ಡಿ ಅನ್ನಂದ ಸೂರ್ಯಗ್ರಹ ಚಾನ್ಸ್ ಆಗಿ ಬರ್ಬೋದಾರೆ ಶಾಂತಕ್ಕೆ ಬೈಜಿರುತ್ತೆ ಬರೋಡುದ ಅಡ್ಡಬಲ ಶಾಂತಕ್ಕೆ ಬಲೆ ಓಕೆ ಈ ರೀತಿ ಗೊತ್ತಾಯ್ತೀರಿ ತತ್ತ ಎತ್ತದ ಕಣಪಳದಾಗಲಿ ಬರ್ತೀರಿ. ಅಡ್ಡಬಲ ಚಾಂಗ್ ಬರೋಡ್ ನಿಖಲೆ ಬಲದಲ್ಲಿ ಭಾಗದ ಕರಗತ್ತ ಮಿತ್ತ ಚಂದ್ರಕರೆ ಅಲದಂಗಡದಾಗಲಿ ಸೂರ್ಯಕರೆ ಕುಕ್ಕಬಾರ ಸಂಘ ಮಟ್ಟದಾಗಲಿ ಸೂರ್ಯಕರೆ ಒಂದಲದ್ದ ಮನದ ಏರ್ಲಗೆ ಚಂದ್ರಕರೆ ಉಡುಪುರಿ ಬೆಟ್ಟದಾಗಲಿ ಸೂರ್ಯಕರೆ ಮುರಾರ್ ಬಜಗಳು ಬಿಯರ್ಲಗೆ ಚಂದ್ರಕರೆ ಪುತ್ತೂರು ಕಲಾಬಂದದಾಗಲಿ ಸೂರ್ಯಕರೆ ಬೆಳವಣಿಗೆ ಚಂದ್ರಕರೆ ಹೊಸಬಾರ ಸಂಸಾರದಾಗಲಿ ಸೂರ್ಯಕರೆ ಕನ್ನಡ ಫಾಲ್ತಾದದಾಗಲಿ ಚಂದ್ರಕರೆ ಮುರಾರ್ ಬಜಗಳು ಏರ್ಲಗೆ ಚಂದ್ರಕರೆ ಕನ್ನಡ ದರ್ಶನದಾಗಲಿ ಸೂರ್ಯಕರೆ ಬಂಗಾರದಾಗಲಿ ಸೂರ್ಯಕರೆ ಬೆಳವಣಿಗೆ ಬಿಯರ್ಲಗೆ ಚಂದ್ರಕರೆ ರುಂಗಲ ಇದ್ದರ ಮೂಲಕ ಬಿಯರ್ಲಗೆ ಚಂದ್ರಕರೆ ಬಾಳಪುರ ಸಂಘದಲ್ಲಿ ಸೂರ್ಯಕರೆ. ವಾಲ್ಪರಿ ಆಲಾಜೆ ಲೂಯಿಸ್ ಲಾರೆನ್ಸ್ ಅಲ್ದಾಡನ ಅಡ್ಡಬಲ ಕರಗಾಲಿಂಡು ವಾಲ್ಪಾಡಿ ಆಲಾಜೆ ಲೂಯಿಸ್ ಲಾರೆನ್ಸ್ ಅಲ್ದಾಡನ ಅಡ್ಡಬಲ ವಾಲ್ಪಾಡಿ ಆಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ ಅಣ್ಣ ಬಲೆ ಅಡ್ಡಬಲ ಚಾನ್ಸ್ ಗಿಡ ಅಣ್ಣಕಲ್ಲ ಬರತ್ತೆ ಬಲೆ ಗಣಪತಿ ಬಲೆ ಇದು ನಾಯರ್ ಬೆಲೆ ಸಾಲ್ ಮನ್ಪ ನಾಯರ್ ಬೆಲೆ ಪೆದಾಲ್ ದಾತನ್ ಸಾಲದು ಅಡ್ಡಬಲ ದಾಖಲೆ. ಒಂಜಿ ನಾಲ್ ಜಾತಿ ಅಡ್ಡ ಬಲೆ ದೊಪ್ಪನತ್ತ ಈಗ ಬರ್ರ ನಿಕ್ಲೆಗ್ ಎತ್ಕೊಂದಲೆ ಶ್ರೀಯುತರಿಗೆ ತೇಜಸ್ವಿ ತೇಜಾಕ್ಷಿ ಕುಕ್ಕೇಡಿ ಮೇರು ಶಾಲು ಪಾಡ್ದು ಒಂಜಿ ಲೇಸಗ್ ಮೋಕೆಡಿ ಎತ್ಕೊಂಡು ಪಂಡದಾರಡ ಭಿನ್ನ ಹಲೋ ಓ ಓ ಚಾನ್ಸ್ ದಾಖಲೆ ಬತ್ತಿದ್ದೀರಿ ಕಣಪ್ಪಲ್ಲಿ ದಾಖಲೆ ಒಂಜಿ ಬಾಲ್ ದಾಖಲೆ ಕರೆಕ್ಟ್ ಉಳ್ಳೇರು. ಚಾನ್ಸ್ ಚಾನ್ಸ್ ಬರಂದಿಲ್ಲ ಬರಂದು. ಬಲೆ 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 ಅಡ್ಡ ಬಲೆ ದಾಖಲೆ ಬಲೆ ಒಂಜಿ ಬಾಲ್ ಬತ್ತಾರೆ ಬತ್ತಾರೆ ಬತ್ತಾರೆ. ಕಣಪ್ಪಲ್ಲಿ ದಾಖಲೆ ಬೇಲಾಡಿ ಬಾಲ್ ದಾಖಲೆ ಉಳ್ಳೇರು. ನೀರು ತುಪ್ಪಣ ಇಜ್ಜಾರ ಅಂದು ಇಜ್ಜಾರ. ಪೆರಿಯ ಗೊತ್ತು ಸತೀಶ್ ಕಟ್ಟಾಲ್ ಅಡ್ಡಪಲದ ಚಾನ್ಸ್ ತೋರು ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆಕ್ಟ್ ಬೇಲಾಡಿ ಬಾವದ ಗಿಡ ಬರುತ್ತೆ. ಆ ಗಿಡವನ್ನು ಏನಾದ್ರು ಬರೋಡತ್ತೆ ನಿಖಲ್ ಬಲ್ಲಿ ತಿರುವಾಲ್ ಗೊತ್ತಾಗ ಗಿಡ ಬರ ಹೈಟ್ ಗಿಡ ಬರ ಗಿಡ ಬರ. ಹಲೋ, ನಾಗರ್ದ ಹಿರಿಯ ವಿಭಾಗದ 29 ಹಾ, ಆರ್ಗನ ವಿಭಾಗದ 31 ಜೊತೆ. ಹಾ, ಬಲಗಲ್ ವಿಭಾಗದ 24 ಜೊತೆ. ಹಾ, ಬಲಗಲ್ ವಿಭಾಗದ 15 ಜೊತೆ. ಕಣಪಲ ವಿಭಾಗದ 2 ಜೊತೆ. ಹಾ, ಅಡ್ಡಪಲ ವಿಭಾಗದ 4 ಜೊತೆ. ಹಾ, ಒಟ್ಟು 125 ಜೊತೆರು 30 ವರ್ಷದ ಕೂಟದ ನಿತ್ಯ ಭಾಗವಹಿಸೋನಲ್ಲಿ ಚಾಟಿ ಕೊಟ್ಟಿದ್ದಾರೆ. 125 ಜೊತೆರು ಇನ್ನಿತ ಕೊಟ್ಟರು ಭಾಗವಹಿಸೋನಲ್ಲಿ ಇದೇ ಜನ ಖುಷಿ ಆನಂದ್. ಹಲೋ, ದೂರ ದೂರ ಎಲ್ಲ ಮಾತ್ರ ಭಾಗವಹಿಸದ ಅಂದು ಕೈಕಾಲದಾಗ ಮಾತ್ರ ಇನಿ ಕನ್ನಡದ ಅಭಿಮಾನಿಗಳಾಗಿ ಇನ್ನಿತ್ಯ ಕನ್ನಡ ಘೋಷಣೆ ಪರಬೈದರು ಬೈದೇರಿ. ಆತ ದೂರ ಗೌರವ 4 ಜನ ಮಾತ್ರ ಚಾಟಿ ಕೊಟ್ಟಿದ್ದಾರೆ. ಅತ್ತೆ ಗಟ್ಟಿ ಮಾತಾಡುವಾಗ ಚಪ್ಪಾಳೆ ಕೊಟ್ಟರು. ಕೊಟ್ಟರು. 25 ಜೊತೆರು ಕೊಟ್ಲೆ ಭಾಗವಹಿಸೋನಲ್ಲಿ. ಅಂಚ. ಹಲೋ, ನಿಶಾಂತ ಪುಲ್ಲರತ್ತೆ ಮುಳ್ಳೇರು. ಹಾ ಸರಿ. ಹಾ, ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪಲ ದೇರ್ಲು ಚಂದ್ರ ಕರೆಕ್ಟ್. ಪೆರಿಯ ಗೊತ್ತು ಸತೀಶ್ ಕಟ್ಟಿಯಾಲಿನ ಅಡ್ಡಪಲದ ಚಾಯ್ ತೇರ್ಲು ಸೂರ್ಯ ಕರೆಕ್ಟ್. ನಿಕ ಸೂರ್ಯ ಕರೆಕ್ಟ್. ಅಡ್ಡಪಲದ ಚಾಯ್ ಬೇಕು ನಾಯದಲ್ಲಿ ವಿಭಾಗದ ಸಾಲು ನಾಯದಲ್ಲಿ ವಿಭಾಗದ ಯಜಮಾನ ಗಮನಿಸಲಿ ಉರಿದಿನ ಸಾಲು ಕೂರಿಯಲ ದಾಖಲೆಗಳ ಬಾಲಾಜಿ ಬೈಲು ಕೇದಾರ ಗ್ರಾಮ ದಾಖಲೆ ನಾವುಂದ ಬಿ ಚೆನ್ನಾವರ ರೆಂಜಾಲ ಸ್ಥಾನದ ಬಾಕ್ಯಾರು ವೇಣೂರು ಬಂಡಾರದೊಟ್ಟ ಕಾಡಬೆಟ್ಟು ಆನೆಪಲ್ಲ ಬಿ ಇನ್ನ ಶ್ರೀ ಭವಾನಿ ನಿಲಯ ರೆಂಜಾಲ ಮಜಲಕೋಡಿ ಅಂದಿಂಜ ಕೆಂಚಮನೆ ಬಿ ಅಳದಂಗಡಿ ಕಟ್ಟೆಬದವು ಮಜಲು ಕೂರಿಯಾಲಪಡು ಗುರುವನ್ಕೆರೆ ಬದ್ಯಾರು ಮುಡೂರು ಕುಮೇರು ಅಡ್ಡೂರು ನುಯಿ ಬಿ ನೆಟ್ಲಮಕ್ಕಾರು ಬಿ ಓ ಹಾ ಹಾ ಬರ್ತಾರೆ. ಕಾಂತಾರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ನ ಗಣಪಳ ದೇರ್ಲು. ಬೇಲಾಡಿ ಬಾವ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಣಪಲ ಇದಿರ್ಲು. 31 ಜೊತೆಯರು ನಾಯರದ ಮಲ್ಲ ವಿಭಾಗಡು 30ನೇ ವರ್ಷದ ಕೂಟ ಪಾಲ್ ಪಡೆದಿದ್ದಾರೆ. ಸುರೂತ ಸರ್ತಿದ ಸಾಲು ಎಂಚ ಒಂದು ಜೊತೆ ಒತ್ತೆ 30 ಜೊತೆ 15 ಸಾಲು ಒತ್ತೆ ಏರೆಗೆ ಬೆಳ್ಳಿಪಾಡಿ ಕೇಶವ ಮಂಕುಬಂಡಾರನ 2ನೇ ನಂಬರ್ದಲ್ಲಿ ಸಾಲು ರೆಂಜಾಳ ಕುದ್ರಾಡಿ ವಿದ್ಯಾನಂದ ಹೆಗ್ಡೆರೆಗ್ಲ ಅಜಿಲಮಗರು ಕೋಡಿ ಉಮೇಶ್ ಪಂಡಿತೆರೆಗ್ಲ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ನ 1ನೇ ನಂಬರ್ದೆರಗ್ಲ ರೆಂಜಾಳ ಅಂಚಾರ್ ಶಾಂತಿರಾಜ್ ಜೈನ್ರೆಗ್ಲ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದೆರಗ್ಲ ಪದವು ಪಾಲೆದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರೆಗ್ಲ ಓ ಓ ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಯಾಳನ ಅಡ್ಡಬಲದ ಚಾಂತರ್ಲು. ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಯಾಳ್ ಸತೀಶ್ ಗಟ್ಯಾಳ್ರನ್ನ ಅಡ್ಡಬಲ ಇದಿರ್ಲು. ಕರಿನ ಕಂಬಳದ 2ನೇ ಬಹುಮಾನದ ತೀರ್ಪು ಪಡೆಯನ 12:26 12.26. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ್ನು 2ನೇ ನಂಬರ್ ದರ್ಲೆಗ್ಲ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ 2ನೇ ನಂಬರ್ ದರ್ಲೆಗ್ಲ ನೂಜಿಪಾಡಿ ಪ್ರಣಾಮ್ ಕುಮಾರ್ 2ನೇ ನಂಬರ್ ದರ್ಲೆಗ್ಲ ಕಟೀಲ್ ಕೊಡೆತೂರು ಕಿನ್ನಚಿಲ್ ಪ್ರಸಾದ್ ಶೆಟ್ಟರ್ 1ನೇ ನಂಬರ್ ದರ್ಲೆಗ್ಲ ಬೋಳಗುತ್ತು ಸತೀಶ್ ಶೆಟ್ಟರ್ 1ನೇ ನಂಬರ್ ದರ್ಲೆಗ್ಲ ಕಡಂದಲಪಟ್ಟಿಮಾರು ನಿಖಿಲ್ ಭವಿಷ್ ಕುಮಾರ್ ರೆಗ್ಲ ವೇಣೂರು ಗುಂಡೂರಿ ಶಾಂತಿರಾಜ್ ಜೈನರ 2ನೇ ನಂಬರ್ ದರ್ಲೆಗ್ಲ ಬಂಗಾಡಿ ಪರಮೇರು ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ 2ನೇ ನಂಬರ್ ದರ್ಲೆಗ್ಲ ಕೌಡೂರು ಬೇಣು ತುಷಾರ್ ಮಾರಪ್ಪಂಡಾರೆಗ್ಲ ನೀರಭದ್ರಗುತ್ತು ಸುಂದರ್ ಶೆಟ್ಟರೆಗ್ಲ ನೂಜಿಪಾಡಿ ಪ್ರಣಾಮ್ ಕುಮಾರ್ ಏನ 1ನೇ ನಂಬರ್ ದರ್ಲೆಗ್ಲ ಕೊಟ್ಟಾರಿಪಾಲು ಪುಷ್ಪಾವತಿ ಬಾಲಪ್ಪ ಸುವರ್ಣರೆಗ್ಲ ಸಾಣೂರು ಸುಂದರ ಕೆ ಆಚಾರ್ಯನ 1ನೇ ನಂಬರ್ ದರ್ಲೆಗ್ಲ ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ ದರ್ಲೆಗ್ಲ ಯರ್ಮಾಳು ಕರ್ಣ ಪ್ರಭಾಕರ್ ಹೆಗ್ಡೆನ 2ನೇ ನಂಬರ್ ದರ್ಲೆಗ್ಲ ಬಂಗಾಡಿ ಪರಮೇರು ಲಕ್ಷ್ಮೀ ನಿವಾಸ ಉದಯ ಕುಮಾರ್ ಏನ 1ನೇ ನಂಬರ್ ದರ್ಲೆಗ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕುಬಂಡಾರನ 1ನೇ ನಂಬರ್ ದರ್ಲೆಗ್ಲ ಸಾಣೂರು ಸುಂದರ ಕೆ ಆಚಾರ್ಯನ 2ನೇ ನಂಬರ್ ದರ್ಲೆಗ್ಲ ಯರ್ಮಾಳು ಕರ್ಣ ಪ್ರಭಾಕರ್ ಹೆಗ್ಡೆನ 1ನೇ ನಂಬರ್ ದರ್ಲೆಗ್ಲ ವೇಣೂರು ಗುಂಡೂರಿ ಶಾಂತಿರಾಜ್ ಜೈನರ 1ನೇ ನಂಬರ್ ದರ್ಲೆಗ್ಲ ಕಲಾಯ ಕೊಂಬೇಲು ಗುತ್ತು ಪ್ರಶಾಂತ್ ಜಾರ ಪೂಜಾರಿಗಳ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ್ನ 1ನೇ ನಂಬರ್ ದರ್ಲೆಗ್ಲ ಅಳದಂಕಡಿ ಅರಮನೆ ಡಾಕ್ಟರ್ ಪೌಸ್ತಿಲ್ ಅಜಿಲೆರೆಗ್ಲ ಕೇಳಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರೆಗ್ಲ ದಯದೀದು ಸುರೋತ ಸರಿದ ಕರೆದ ಪೆರೆ 30 ಜೊತೆ ಇರಲಿನ ಯಜಮಾನರುಗಳು ಬರ್ಪಾರಣ್ಣ. ಅಡ್ಡ ಬಲದಕ್ಕೆ ಬಲತ್ತೆ ಚಂದ್ರಕರೆಗೆ ಬಲೆ ಚಂದ್ರಕಲೆ ಕರೆ ಕಾಲುಂಡು. ಹಲೋ ಓ 125 ಪೇರು. ಹಾ ಕರಿನ ಕೂಟೋಡು 113 ಪೇರು. ಅತೆ ಅಂದು 214. ಇದೆ ಬರ್ನಗಂತ ಕಮ್ಮಿ ಆಗಲ್ಲ. ಕರಿನ ಸತ್ತಿಗೆ ಜಾಸ್ತಿ ಅದೇ. ಅಂದು ಅವಳು ಹೊಡಿಗೆ ರಪ್ಪ ರಪ್ಪ ಆಗುಂಡಂಚಿ. ಏರ್ಲೇರು ಕರೆಕ್ಟ್ ಅಣ್ಣ? ಕಣಪ್ಪಳ ದಾಖಲೆ ಪಾಲ್ದಾಕುಳ್ಳೇರು ವಾಮಂಜೂರು ತಿರುವೇಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೂರ್ನ ಕಣಪ್ಪಳ ಇದ್ದರು ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆಕ್ಟ್ ಯಾರು? ಚಂದ್ರ ಕರೆಕ್ಟ್ ಬತ್ತಿಗೆ ಬರಡತ್ರಿ ಬರೋಡಪ್ಪ ಬರೋಡು ಅಡ್ಡಬಲದಕ್ಕೆ ಚಾನ್ಸ್ ಗಿಡ ಚಂದ್ರ ಕರೆಕ್ಟ್ ಬಲತ್ತೆ ಅಣ್ಣ ಅಡ್ಡಬಲ ಚಾನ್ಸ್ ಗಿಡ ಬರೋಡು. ಸುಳ್ಕೇರಿದ ಪೆರ್ಮೆದ ಉದ್ಯಮಿಲು ಶ್ರೀ ಸುಂದರ ಶೆಟ್ಟಿ ಪರಾರಿ ಇಂಬಿರುಬತ್ ನಮ್ಮಡಪ ಜೊತೆ ಆತಿರಿ ಗೌರವಾನ್ವಿತ ಸುಂದರ ಶೆಟ್ಟಿ ಮೇರಿನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಇನ್ನಿತ ಲೇಸಿಗೆ ಮೋಕೆಡೆ ಎದುಕೊಂದುಲೆ ಶಿವತರಿಗೆ ಗೌರವದ ಶಾಲನ್ನು ಪಾಡ್ದು ಲೇಸಿಗೆ ಎದುಕೊಂಡು ಪನ್ಪರಂಚಿನ ಭಿನ್ನಯ ಮಲ್ತೊಂದುಲೆ ಅಂಜನೆ ಈ ಪೊರ್ತು ನಮ್ಮಡಪ ಜೊತೆಯ ಒಂದುಲೇರು ತುಳುನಾಡ ಬಿರುಬೇರೆ ಪ್ರಿನ್ಸ್ ಸುರತ್ಕಲ್ ಈ ಕೂಟದ ಪುಟ್ಟು ಗುರಿಕಾರ್ರೆ ಇನಿ ಹಿಂದುತ್ವಕ್ಕೆ ಬೋಡಾದೆ ಮಾಮಲ್ಲ ಕೆಲಸನ ಮಲ್ತನು ಬತ್ತಿನಾರು ಅವಿಯತ್ತು ಜವನರಿಗೆ ಬೆನ್ಪುದ ಅವಕಾಶನ ಮಲ್ತು ಕೊಡ್ದು ಅಗ್ಲಿಗೆ ಬೇಲಿನ ದೆಪ್ಪದ ಕೊರುಣಂಚಿನ ಪುಣ್ಯಾತ್ಮರು ಲೋಕೇಶ್ ಕೋಡಿಕೆರೆ ಈ ಪುರ್ತೂರು ಬತ್ ನಮ್ಮಡಪ್ಪ ಜೊತೆ ಆತಿರು ಗೌರವಾನ್ವಿತ ಲೋಕೇಶ್ ಕೋಡಿಕೆರೆ ಮೇರಿನ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಮೋಕೆಡೆ ಎದುಕೊಂದುಲೆ ಲತ್ತು ಪ್ರಾಯೋಡೆ ಹಿಂದುತ್ವನೇ ತನ್ನ ಆತ್ಮ ಉಸುಲು ಪನ್ಪುನಂಚಿ ನೆಲೆಟಿ ಹಿಂದುತ್ವದ ಪಿರವಡು ಮಲ್ಲ ಚಾಕ್ರಿ ಮಲ್ತೊಂದು ಬತ್ತಿನಾರೆ ಎನೆ ಸುರತ್ಕಲ್ದ ಮರ್ಗಿಲ್ಲವರಿ ಪೆರ್ಮೆದ ಉದ್ಯಮಿಲಾದಿಪ್ಪನಾರೆ ಲೋಕೇಶ್ ಕೋಡಿಕೆರೆ ಅರೆಗೆ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯ ಸ್ವಾಗತ. ಹಲೋ ದಾನೆ ತಡಂದು ಅಂಚಡಿ ಪುರ್ತುಡು ರಾಜೇಶ್ ಶೆಟ್ಟಿ ನೆಲ್ಲಿಗೇರಿ ಎಂಬೇರ್ಲ ಬತ್ತು ನಮ್ಮಡಪ್ಪ ಚಾವಡ್ ಉಪಸ್ಥಿತರಾದುಲ್ಲೆರ್ ಅರೆಲ್ನ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಇನ್ನು ತಲೆಸೆಗೆ ಮೋಕೆಡಿದುಕೊಂದುಲ್ಲ ಶ್ರೀಯುತರಿಗಳ ಗೌರವದ ಶಾಲನ್ನು ಪಾರ್ದ ಲೇಸಗೆ ಎದ್ದುಕೊಂಡು ಪನ್ಪನಂಚನ ಬಿನ್ನೆ ಮಲ್ತೊಂದು ಸಭಾ ಲೇಸದ ಬಿನ್ನೆಯಾದ ನಮ್ಮಡಪ್ಪ ಜೊತೆ ಒಂದುಲ್ಲೆರ್ ಅರೆಗೆ ಆತ್ಮೀಯ ಸ್ವಾಗತ. ಕಾಶಿಪಟ್ನ ಗ್ರಾಮ ಪಂಚಾಯತ್ ಗುರಿಕಾರಾಧಿಪನಂಚನ ಶ್ರೀಮತಿ ಶಿಲ್ಪಾ ಕಾಶಿಪಟ್ಟ ಇಂಬೆರಳ ಈ ಪೊರ್ತು ನಮ್ಮಡಪ್ಪ ಜ್ಯೋತಿ ಅರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ. ಪೆರಾಡಿ ಸಿಎ ಬ್ಯಾಂಕ್ ಪ್ರವೀಣ್ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ. ಓಮಂಜೂರು ಅಂಚನೆ ಪೆರಾಡಿ ಸಿಎ ಬ್ಯಾಂಕ್ದ ಅಧ್ಯಕ್ಷರಾದಿಪಣಂಚನ ಸತೀಶ್ ಕೆ ಕಾಶಿಪಟ್ನ ಇಂಬೆರಳ ಈ ಪೊರ್ತು ನಮ್ಮಡಪ್ಪ ಜ್ಯೋತಿ ಆತಿರು ಮತ್ತೆರ್ಮೆದ ಮಿತ್ತ ಚಾವಡ್ಡುಲೇರೆ ಗೌರವಾನ್ವಿತ ಸತೀಶ್ ಕೆ ಕಾಶಿಪಟ್ಟಿ ಮೇರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ ಸುಸ್ವಾಗತ. ಹಲೋ ಏರ್ ಬರ್ತಾರಣ್ಣ? ಹಾ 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 ಓ ಅಂದ ಸಾಲದಾಕಲು ಬರಡು ಅಣ್ಣ ನಾವಿರ್ದ ಎಲ್ಲ ವಿಭಾಗದ ಇರಲಿ ಯಜಮಾನ್ರಗಳು ದಯದಿದ್ದು ಗಮನಿಸೋಡು ಅಂದು ಯಾಕಂತ ಸಾಲ ಅರ್ಧ ಉಂಟು ಅತೆ ಅಂದು ಕಾರಣಾಂತರದಿಂದ ಉಂಟುದು ಈಗಲೇ ಪುರುಷ ಸಿಗದಲ್ಲಿ ಆ ಪುರುಷೋತ್ತಮ ಸದ್ಬಳಕೆ ಮಲ್ತೊಂದು ಇದು ತಯಾರಾದ ಬರೋಡು ನಿಕ್ಕಲು. ಕೂರ್ಯಾಳದಕ್ಕಲ್ಲ ಬಾಲಾಜಿ ಬಯಲು ಕೇದಾರಧಾಮದಕ್ಕಲ್ಲ ನಾವುಂದ ಬಿ ಚೆನ್ನಾವರ ರೆಂಗಾಲ ಸ್ಥಾನದ ಬಾಕ್ಯಾರು ವೇಣೂರು ಬಂಡಾರದೊಟ್ಟ ಕಾರಬೆಟ್ಟು ಆನೆಪಲ್ಲ ಬಿ ಇನ್ನ ಶ್ರೀ ಭವಾನಿ ನಿಲಯ ರೆಂಗಾಲ ಮಜಲಕೋಡಿ ಅಂಡಿಂಜ ಕಂಚಮನೆ ಬಿ ಅಳದಂಗಡಿ ಕಕ್ಕೆಬದವು ಮಜಲು ಕೂರಿಯಾಲಪಡು ಗುರಣಿಕೆರೆ ಬದ್ಯಾರು ಮುಡಿಯ ಕುಮೇರು ಅಡ್ಡೂರು ನೀ ಹೊಸಮನೆ ಬಿ ನೆಟ್ಲಮಕ್ಕಾರು ಬಿ ಕಟೀಲು ಕೊಡುತ್ತವರು ಕಿನ್ನಚ್ಚಲು ಬಿ ಆನೆಪಲ್ಲ ಎ ಕಡಾರಿ ಮಾಳಿಗೆ ಮನೆ ವೇಣೂರು ಗುಂಡೂರು ಮಾಜೆ ಕಾರ್ಕಳ ಜೋಡು ರಸ್ತೆ ಕಜಮನೆ ಬೆಳ್ಳೂರು ಮಠ ಅಳದಂಗಡಿ ಅರಮನೆ ಸಿದ್ದಗಟ್ಟೆ ಕರ್ಪೆಕೋರು ಬ್ರಹ್ಮಶ್ರೀ ಬಿಟ್ಟು ಸೋತ್ಕಲ್ ಖಂಡಿಗೆ ಬಿ ಬರ್ತಾರೆ. ವೇಣೂರು ಪರನೀರು ಬರ್ಕೆ ಲವ ಶಾಂತಿ ಭಟ್ರೆನ ಅಡ್ಡಪಲಾಯ್ದ ಚಾನ್ಸ್ ಇರ್ಲು ಅಂತ ಜಲ್ದಿ ಮಲ್ಪೋಡು. ಬೇಣೂರು ಪರಣಿಯರು ಬರ್ಕೆ ಲವಶಾಂತಿ ಭಟ್ರನ ಅಡ್ಡ ಬಲ ಇದ್ದ ಚಾಂತಿರ್ಲು ಸೂರ್ಯಕರಣ ಬಂದಿಪ್ಪಣ. ವೇಣೂರು ಪರನೀರು ಬರ್ಕೆ ಲವ ಶಾಂತಿ ಭಟ್ರನ ಅಡ್ಡಪಲ ಆಯ್ದಿರ್ಲು 12:35. 89 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಲ್ಲಿ ಕುಟ್ಟೋಡು ಪಾಲ್ ಪಡೆದಿತ್ತು. 30 ಸಾಲ ಆದ್ರೆ 14 ಸಾಲ ಬಾಕಿ ಉಂಡು ಅನ್ನ ಬಾಕಿದ ಸಾಲದ ಇರ್ಲೇನಾಗಲು ಇರ್ಲೇನಂತ ತಯಾರು ಮಾಡ್ಕೊಂಡು ಬಲೆ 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 ವಾಲ್ಪಾಡಿ ಆಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ತಾಂಡ ನಟ್ಟ ಬಳೆದ ಚಾಂಗ್ ತೇರು ಸೂರ್ಯಕರೆಟ್. 30 ವರ್ಷದ ಅಣ್ಣ ಸಾಲದ ಬಲೆ ನಾಯರ್ದ ನಾಯರ್ದಲ್ಲಿ ವಿಭಾಗದ ಸಾಲದ ಬಲೆ ಎರಡು ಬಾಲ್ದಕ್ಕೂ ತೋಜೊಂದಿಲ್ಲ ನಿತ್ತನೆ ಬರಡು ಬರಡು ಜೋಡು ಜೋಡುಕೆರೆ ಬೇಲೆ ಕಂಬಳಗ್ ಈ ಒಂಜಿ ಸಭಾಲೇಸದ ಗುರುಕಾರ್ಮೇನ್ ವಹಿಸೊಂಡ್ರೆ ಇಪ್ಪುನಾರು ಬೆಳ್ತಂಗಡಿ ತಾಲೂಕುದ ಬೈಂದೂರು ಹರೀಶ್ ಪೂಜಾರ್ಲು ಈ ತಾರೀಕು ಬರಡು. ಬೈಂದೂರು ಹರೀಶ್ ಪೂಜಾರಿ ಈ ಕಡೆ ಬರಬೇಕು. ಬೇರೆ ಈ ಒಂಜಿ ಸಭಾಲೇಸದ ಚಾವಡಿಗೆ ಬರೊಂದುಲ್ಲೇರು. ಸಭಾಲೇಸದ ಗುರುಕರ್ಮೆದ ಮನೋಟು ಓಲೆ ಓಲೆಗಾರ ಇಪ್ಪುನಾರಂಚಿನ ಶ್ರೀ ಕೆ ವಸಂತ ಬಂಗೇರ ಮೇರೇನು ಕಂಬಳ ಸಮಿತಿದ ಗುರುಕರು ಅಂಚನೆ ಸಮಿತಿದ ಮಾತ ಪದುಕೇರ ನಗಲು ಚಾವಡಿದ ಬಾಮಗು ಬಾಮಿತ್ತೊಂದುಲ್ಲೇರು. ಬೆಳ್ತಂಗಡಿ ತಾಲೂಕುದ ಮಾಜಿ ಶಾಸಕರು ಶ್ರೀ ಕೆ ವಸಂತ ಬಂಗೇರ ಮೇರು ಚಾವಡಿದ ಬಾಮಡು ಓಲಗಾತಿರು. ಅಂಜಿನಿ ಈ ಒಂಜಿ ವೇಣೂರು ಪೆರುಮುಡ ಸೂರ್ಯಚಂದ್ರ ಕಂಬಳದ ಗೌರವ ಅಧ್ಯಕ್ಷರಲಾದುಲ್ಲೇರು. ಅರಣಿ ಈ ಒಂಜಿ ಪೊರ್ತರು ಅರ್ತಿ ಬೀರ್ತಿರು ಮೋಕೆ ಎದುಕೊಂದಿಲ್ಲ. ಹಲೋ ನಾವೇರ್ದೆಲ್ಲ ಸಾಲದಾಗ ಬರ್ತಾರಣ್ಣ ಬರ್ತಾರ? ಚಾನ್ಸ್ ಬಗ್ಗೆ ಬರ್ತದೆ. ನನ್ನ ಉಲೆ ಬಗ್ಗಡೆ ಉಲೆ ಬಗ್ಗಡೆ ಆತ ವ್ಯವಸ್ಥೆ ಬರ್ಚಿದಲ್ಲ. ಅಣ್ಣ ಕಡೂರು ಬೇಡದಾಗಲೂ ಬರ್ತಿದ್ದಾರೆ, ಬಾಕಿದಾಗಲೂ ಬರ್ತೀರಿ ಬರ್ತೀರಾ? ನಾವಿದ್ದ ಮಲ್ಲ ವಿಭಾಗದ ಕರ ನೀರ್ನೆ ಮಲ್ಪರೆ ಕಡೂರು ಬಿದ್ದಕ್ಕೂ ಬರೋಡು. ಕೌಡೂರು ಬೇಡದಕ್ಕಲು ಬರೋಡು, ಬೆಳ್ಳಿಪಾಡಿ ಕೈಪದಕ್ಕಲು ಬರೋಡಣ, ನೀರಭದ್ರ ಉತ್ತೋಗಲ್ಲ ಬರೋಡು. ಉಲ್ಲರಾ? ಹಾಂ. ಇಂಚಾಂಡ ಆಯ್ಜಿ ಸರಿ ಮಂತಾಡು ಗಟ್ಟಿ ಮಂತಾಡು. ಉಂತರಕ್ಕೆ ಉಂತಾವಣಂತ ಸಾಮರ್ಥ್ಯ ದಕ್ಕಲೆ ಉಂತಾಡು ಉಂತಾಡು ಉಂತಾಡು. ಅಂಜನೆ ಈ ಒಂಜಿ ಕಂಬಳ ಕೂಟಗು ವೇಣೂರು ಮೆಸ್ಕಾಂ ಶಾಖಾಧಿಕಾರಿ ಗಣೇಶ್ ನಾಯ್ಕ್ ಮೇರ್ಲ ನಮ್ಮೊಟ್ಟುಗುಲೇರು ಮೇರೆಗ್ಲ ಈ ಒಂಜಿ ಪೊರ್ತುರು ಅರ್ತಿ ಪಿರ್ತಿದ ಸೊಲ್ಮೆನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸುಗು ಮೋಕೆ ಹಿಡಿದುಕೊಂದುಲ್ಲೆ. ಅಂಜನೆ ಅನೂಪ್ ಬಂಗೇರ ಮದ್ದಾಡ್ಕ ಜಿಲ್ಲಾ ಯುವ ಕಾಂಗ್ರೆಸ್ ಪ್ರಧಾನ ಕಾರ್ಯದರ್ಶಿ ದಕ್ಷಿಣ ಕನ್ನಡ ಮೇರ್ಲ ನಮ್ಮೊಟ್ಟುಗುಲೇರು ಮೇರೆಗ್ಲ ಅರ್ತಿ ಪಿರ್ತಿದ ಸೊಲ್ಮೆನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸುಗು ಮೋಕೆ ಹಿಡಿದುಕೊಂದುಲ್ಲೆ. ನಾವಿರ್ದ ಮಲ್ಲ ವಿಭಾಗದ ಕರ ನೀರೇ ಮಲ್ಪರೆ ಕೇಳ ಕಾಶಿಪಟ್ನ ಒಂದು ಅದು ಒಂದು ಚಾನ್ಸ್ ಅಲ್ಲಿ ನೀತು ಪಡ್ಕೊಂಡಂತ ನಾಪನಂದು. ಉಂತಾರೆ ಕೇಂಜ ಅಂದು ಒಂಚೂರು ಉಂತಲೆ ಪಿರ ಪೋತು ಒಂಚೂರು ನೀರು ಪಾಡ್ದ ಅಡಿಗೆ ಉಂತಲೆ ಒಂಜಿ ಒಂಜಿ ಸೆಕೆಂಡ್ ಉಂತಲೆ ಉಂತದ ಬಿಡ್ಲೆ. ಕೌಡೂರು ಬಿಡ್ಬೇಕು ಬರ್ತಾರ. ಕೇರಳ ಕಾಶಿಪಟ್ನ ಬರ್ಪಾರ ಬನ್ಲಿ ಈಗೆಲ್ಲ ದೆಪ್ಪುವ ಕುಡಲೆಪ್ಪುಜಿ ನಿಕ್ಲೆ ನಾವೇ ಮಾತಾರೆ ಕೇಳು ನಿಕ್ಲೆ ಕೇನುಜ. ಅಂಚನೆ ಈ ಒಂಜಿ ಕಂಬಳದ ಕೂಟೋಡು ಪಾಲ್ಪಡೆಯೊಂದುಲ್ಲೆರ್ ಕೃಷ್ಣಪ್ಪ ಪೂಜಾರಿ ಕರಿಮನೆಲು ಸೇವಾ ಪ್ರತಿನಿಧಿ S K R D P ಮೇರೆಲ್ಲ ಯೋಜ್ ಪೊರ್ತುಡು ಅರ್ತಿ ಪಿರ್ತಿರು ಸ್ವಲ್ಪ ಸಂದೈತ ಮಲ್ತೊಂದು ಒಂಜಿ ಏಲೇಸುಗು ಮೋಕೆಡ್ದುಕೊಂದುಲ್ಲೆ. ಅಂಚನೆ ಶೇಖರ ಲಾಯ್ಲ ಸಾಮಾಜಿಕ ಹೋರಾಟಗಾರರು ಮೇರ್ಲ ನಮ್ಮೊಟ್ಟಿಗೆ ಜೊತೆ ಆತಿರು. ಈ ಪೊರ್ತುಡು ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸುಗು ಮೋಕೆಡ್ದುಕೊಂದುಲ್ಲೆ. ಲಾರೆನ್ಸ್ ಸಲ್ದಾನರ್ನ ಅಡ್ಡಬಲದ ಚಾನ್ಸರ್ಲು ಶೇಖರ ಲಾಯ್ಲ ಮೇರೆಗೆ ವಾಲ್ಪಾಡಿ ಹಾಲಾಜೆ ಈ ಕಂಬಳದ 12 ಸಮಿತಿದ 35. ಅಧಿಕಾರಿ ನಿತೀಶ್ ಕೋಟ್ಯಾನ್ ಮೇರೆ ಗೌರವದ ಶಾಲು ಪಾರದ ಮಾನದಿಗೆ. ಅಂಚನೆ ಕೃಷ್ಣಪ್ಪ ಪೂಜಾರಿ ಕರಿಮನೆಲು ಸೇವಾ ಪ್ರತಿನಿಧಿ S K R D P ಮೇರೆಗ್ಲ ಗೌರವದ ಶಾಲು ಪಾರ್ದು ಮೋಕೆಡದುಕ್ಕರು ಬಣ್ಣದ ಜಯಂತ್ ಕೋಟ್ಯಾನ್ ಮೇರೆಡ ಬಿನ್ನಾಯ್ತೊಂದುಲ್ಲೆ. ನಾರಾವಿ ದಾಖಲೆ ಬರ್ತಾರಾ? ಬರ್ತಾರೆ ಬರ್ತಾರೆ ಬರ್ತಾರಾ? ಆಗ್ಲೇ ಮಲ್ತೊಂದು ಸಾಲು ಬಿಡ್ಪಾರತ ಅಂದು ಅಣ್ಣ ಮಂಜಟ್ಟಿಂದ ಪಿರಬಲಿ ಅಡ್ಡಪಲ್ಲ ದೇರ್ಲು ಬಾಲಾಜಿ ಬೈಲು ಕೇದಾರಧಾಮ ಸಂತೋಷ್ ಕುಮಾರ್ ರೇಕುಲ್ಲ ಪಲಾಯಿ ಕಾರು ತಾಗುನಕ್ಕಿಲ್ಲ ಅಡ್ಡೆ ಪಿರಬೊಂಡ ಎರ್ಲಿನ ವೇಗ ಕಟ್ಟಾಪ್ನಾಕಿಲ್ಲ ಒಂಚೂರು ಪಿರಬೊಂಡ ಬಾರಿ ಅಡ್ಡೆ. ನಾವೆದ್ದ ಎಲ್ಲಿರ್ಲಿನ ಸೂತ ಸಾಲಿಗೆ ಕುರಿಯಾಲ ಲವಿನ ಅರುಣ್ ಡಿಸೋಜರ್ಲ ಬಾಲಾಜಿ ಬೈಲು ಕೇದಾರಧಾಮ ಸಂತೋಷ್ ಕುಮಾರ್ ರೈಕಲ್ ತಯಾರಾದಿ ಪೋಡೋಣ. 89 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದ ನಿಂತ ಕೂಟೋಡು ಪಾಲ್ ಪಡೆದಿತ್ತ. ಒಂಜಿ ಒತ್ತೆ 44 ಸಾಲು 30 ಸಾಲು ಇಪ್ಪಗನೆ ಮುಗ್ಗಿದಂಡು. 31ನೇ ಸಾಲಿಗೆ ಕುರಿಯಾಲ ಲವಿನ ಅರುಣ್ ಡಿಸೋಜರ್ಲ ಬಾಲಾಜಿ ಬೈಲು ಕೇದಾರಧಾಮ ಸಂತೋಷ್ ಕುಮಾರ್ ರೈಕಲ್ ಇರ್ಲು. ಆಯ್ತು ಬೆಳೀತ ಸಾಲು ನಾವೊಂದು ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರನ 2ನೇ ನಂಬರ್ದಿರ್ಲಿಗಳ ಚೆನ್ನವರ ಸೈಯದ್ ಅಜೀಂ ಸಾಹೇಬರಿಗೆ. ರೆಂಜಾಳ ಸಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರಿಗಳ ವೇಣೂರು ಬಂಡಾರ ದೊಟ್ಟು ಅಬ್ಬಾಸರಿಗಳ. ಎಲ್ಲಿ ವಿಭಾಗದ ಇರಲಿ ನಜ ಯಜಮಾನ್ರ ಐದಿದ್ದು ತಡಮಲ್ಪಂದೆ ಸಾಲುಗಾತರಿಗೆ ಪೋಡು. ಅಣ್ಣ ಒಂಚೂರು ಮೆಲ್ಲ ಇರಣ. ನಾರಾವಿ ಯುವರಾಜ್ ಬರೆದ ಚಾಂತರ್ಲು. ನಾರಾವಿ ಯುವರಾಜ್ ಅಡ್ಡಪಲಾಯ ವಿಭಾಗದ ಚಾನ್ಸರ್ಲು ಕನ್ನಡ ಕಂಬಳದ 1ನೇ ಬಹುಮಾನ ಪಡೆಯನ ನಾರಾವಿ ಯುವರಾಜ್ ಜೈನರ್ನ 11.80. ಹಲೋ ಓ ಓ ನಾವೇರ್ದ ಮಲ್ಲ ವಿಭಾಗಡು 31 ಜತೆಯರ್ಲು ಕೂಟೋಡು ಪಾಲ್ಪಡೆಯಿತ್ತ. ಸುರೂತ ಸುತ್ತದ ಸಾಲದ ಕರ ನಿರ್ಣಯ ಮಾಡ್ತೀರಿ. ಎಂಚ ಒಂದು ಒತ್ತೆ 15 ಸಾಲು. ಒತ್ತೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ಎರಡನೇ ನಂಬರ್ದಲ್ಲಿ ಸಾಲು ರಂಜಾಳ ಕುದ್ದಾಡಿ ವಿದ್ಯಾನಂದ ಹೆಗ್ಡೆರಗಳ ಅಜಿಲ ಬೊಗಾರು ಕೋಡಿ ಉಮೇಶ್ ಪಂಡಿತರಗಳ ಸೂರ್ಯಕರ ರಂಜಾಳಗೆ ಚಂದ್ರಕರ ಅಜಿಲ ಬೊಗಾರುಗು ಹಾ ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ಟನ ಒಂದು ನಂಬರ್ ರಂಜಾಳ ಅಂಚಾರ ಶಾಂತಿರಾಜ್ಯ ಎಂದ್ರಿಗಳ ಸೂರ್ಯಕರ ರೆಂಜಾಳ ಅಂಚಾರಗು ಚಂದ್ರಕರ ಮಾಣಿ ಸಾಗುಗು ಬೋಳಗುತ್ತು ಸತೀಶ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗಳ ಪದವು ಪಾತಿಮೆದ ಮರ ಭರತ್ ಸುಪಾರಿ ಇಮ್ರಾಮರಿಗಳ ಸೂರ್ಯಕರ ಪದವು ದಕ್ಲೆಗ್ ಚಂದ್ರಕರ ಬೋಳದ ಗುತ್ತಗ್ಲಿಗ್ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಎರಡನೇ ನಂಬರ್ದಲ್ಲಿಗಳ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗಳ ಸೂರ್ಯಕರ ವೇಣೂರು ಮೂಡುಕೋಡಿ ಬೀಗ್ ಚಂದ್ರಕರ ಮಾಣಿ ಸಾಗು ಬೀಗ್ ನೂಜಿಪಾಡಿ ಪ್ರಣವ್ ಕುಮಾರನ ಎರಡನೇ ನಂಬರ್ದಲ್ಲಿಗಳ ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿಗಳ ಸೂರ್ಯಕರ ಕಟೀಲು ಕೊಡೆತ್ತೂರು ಏಗ್ ಚಂದ್ರಕರ ನೂಜಿಪಾಡಿ ಬೀಗ್ ಬೋಳದಗುತ್ತು ಸತೀಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿಗಳ ಕಡಂದಲೆ ಬಟ್ಟಿಮಾರು ನಿಖಿಲ್ ಭವಿಷ್ ಕುಮಾರ್ ರೆಗಳ ಸೂರ್ಯಕರ ಬೋಳದಗುತ್ತು ಎ ಚಂದ್ರಕರ ಕಡಂದಲೆ ಬುಟ್ಟಿಮಾರುಗು ವೇಣೂರು ಗುಂಡೂರಿ ಶಾಂತಿರಾಜ್ಯ ಇಂಡ್ರನ ಎರಡನೇ ನಂಬರ್ದಲ್ಲಿಗಳ ಬಂಗಾಡಿ ಪರಂಬೇರು ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರನ ಎರಡನೇ ನಂಬರ್ದಲ್ಲಿಗಳ ಸೂರ್ಯಕರ ಬಂಗಾಡಿ ಪರಂಬೇರು ಬೀಗ್ ಚಂದ್ರಕರ ವೇಣೂರು ಗುಂಡೂರಿ ಶಾಂತಿರಾಜ್ಯ ಇಂಡ್ರನ ಎರಡನೇ ನಂಬರ್ದಲ್ಲಿ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರೇಗಳ ನೀರಭದ್ರಗುತ್ತು ಸುಂದರ್ ಶೆಟ್ರೆಗಳ ಸೂರ್ಯಕರ ನೀರಭದ್ರಗುತ್ತುಗು ಚಂದ್ರಕರ ಕೌಡೂರು ಬೀಡುಗು ನೂಜಿಪಾಡಿ ಪ್ರಣಮ್ ಕುಮಾರನ ಒಂಜಿನ ನಂಬರ್ದಲ್ಲಿಗಳ ಕೊಟ್ಟಾರಿಪಾಲು ಪುಷ್ಪಾವತಿ ಬಾಲಪ್ಪ ಸುವರ್ಣರೆಗಳ ಸೂರ್ಯಕರ ಕೊಟ್ಟಾರಿಪಾಲುಗು ಚಂದ್ರಕರ ನೂಜಿಪಾಡಿ ಏಗ್ ಸಾಣೂರು ಸುಂದರಕೆ ಆಚಾರ್ಯನ ಒಂಜಿನ ನಂಬರ್ದಲ್ಲಿಗಳ ಕಟೀಲು ಕೊಡತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗಳ ಸೂರ್ಯಕರ ಸಾಣೂರು ಏಗ್ ಚಂದ್ರಕರ ಕಟೀಲು ಕೊಡೆತ್ತೂರು ಬೀಗ್. ಎರ್ಮಾಳ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನ ಎರಡನೇ ನಂಬರ್ದಿರ್ಲಿಗಳ ಬಂಗಾಡಿ ಪರಂಬೇರು ಲಕ್ಷ್ಮೀ ನಿವಾಸ ಉದಯ ಕುಮಾರನ ಒಂಜಿ ನಂಬರ್ದಿರ್ಲಿಗಳ ಸೂರ್ಯಕರೆ ಬಂಗಾಡಿ ಪರಂಬೇರು ಏಗ್ ಚಂದ್ರಕರೆ ಎರ್ಮಾಳ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನ ಎರಡನೇ ನಂಬರ್ದಿರ್ಲಿಕ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜಿ ನಂಬರ್ದಿರ್ಲಿಗಳ ಸಾಣೂರು ಸುಂದರಕ್ಕೆ ಆಚಾರ್ಯನ ಎರಡನೇ ನಂಬರ್ದಿರ್ಲಿಗಳ ಸೂರ್ಯಕರೆ ಬೆಳ್ಳಿಪಾಡಿ ಕೈಪ ಏಗ್ ಚಂದ್ರಕರೆ ಸಾಣೂರು ಬೀಗ್. ಎರ್ಮಾಳ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನ ಒಂಜಿ ನಂಬರ್ದಿರ್ಲಿಗಳ ವೇಣೂರು ಗುಂಡೂರಿ ಶಾಂತಿರಾಜ್ಯ ಇಂಡರ ಒಂಜಿ ನಂಬರ್ದಿರ್ಲಿಗಳ ಸೂರ್ಯಕರ ವೇಣೂರು ಗುಂಡೂರಿ ಏಗ್ ಚಂದ್ರಕರ ಎರ್ಮಾಳ್ ಏಗ್. ಕಲಾಯ ಕೊಂಬೇಲುಗುತ್ತು ಪ್ರಶಾಂತ ಜಾರಪ್ಪ ಪೂಜಾರಿಗಳ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಒಂಜಿನ ನಂಬರ್ದಿರ್ಲಿಗಳ ಸೂರ್ಯಕರ ಕಲಾಯ ಕೊಂಬೇಲುಗುತ್ತುಗು ಚಂದ್ರಕರ ವೇಣೂರು ಮುಡುಕೋಡಿ ಏಗ್. ಅಳದಂಗಡಿ ಅರಮನೆ ಡಾಕ್ಟರ್ ಪಸುಲ್ ಅಜಿಲರೆಗಳ ಕೇಳಕಾಶಿಪಟ್ಟ ಇಬ್ರಾಹಿಂ ಸಾಹೇಬರೆಗಳ ಸೂರ್ಯಕರ ಕೇಳಕಾಶಿಪಟ್ಟನಾಗ ಚಂದ್ರಕರ ಅಳದಂಗಡಿ ಅರಮನೆ. ಅಣ್ಣ ಕರೆ ಪೇರ್ದಾಗ ನೋಡಿ ಕರ್ನಣ್ಣ ಇತ್ತಾರ ಮುಲ್ಪ. ಹಲೋ ಒಂಚೂರು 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 ಸೂರ್ಯ ಕರೆಕ್ಟ್ ಒಂಚೂರು ರಿಪೇರ್ ಉಂಡು ರಡ್ಡು ನಿಮಿಷ ಹೋಗಿಪ್ಪು ಅವನ್ನ ಅತ್ತೆ ಈ ಸಾಲ ಆವನಾಡು ಬರ್ಚಿ ಬರ್ಚಿ ಬರ್ಚಿತ್ತೆ ಇತ್ತ ಈ ಸಾಲ ಉಂಟುಂಟ ಬಲೆ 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 ಅದು ಗಂಟೆ ಬತ್ತ ಆತಂದೆ ನೇರ ಬಗರ್ದ ಆತಂದೆ. ಹಲೋ ಓ ಕರೆ ರಿಪೇರಿ ಆವುಡು ಸಂಸಾರದಾಗ ಮತ್ತ ವ್ಯವಸ್ಥೆದ ಬಗ್ಗೆ ಅಂದೇ ಇತ್ತೆ ನೇರ ಬಗರ್ದ ಈ ಸಾಲ ಬಿಡ್ಬಾ ಬೆಂಗಳಿತ್ತೆ ಅಂದ ಹಾ ಬಲೆ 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 ಬಿಡ್ಲಿ. 30 ವರ್ಷದ ವೇಣೂರು ಪೆರ್ಮುಡ ಆತ ಬಂದ ದಾಡಿ ಆಲ್ಪರಿದ್ದಿ ನೀವು ಕಂಬಳಗೆ ಕಂಬಳ ಸಮಿತಿಯ ವ್ಯವಸ್ಥಾಪಕರು ಸಿರಿಲ್ ಪಾಯಸ್ ಪೆರ್ಮುಡ ಮೇರ ನಮ್ಮನೊಟ್ಟಿಗೆ ಪಾಲ್ ಪಡೆದರು. ಬೇರೆಗೆ ಅದಕ್ಕೆ ತಿರುತಿದ ಸನ್ಮಾನ ಸಮಯ ಮತ್ತೊಂದು ಜಿಲ್ಲೆಗೆ ಅರುಣ್ ಸೋದರನ್ನು ಸೂರ್ಯ ಕರೆಕ್ಟ್ ಬಾಲಾಜಿ ಬೈಲು ಕೇದಾರಧಾಮ ಸಂತೋಷ್ ಕುಮಾರ್ ರೈಕಲ್ಯನ್ನು ಚಂದ್ರ ಕರೆಕ್ಟ್ ನಾವಿರ್ದ ಎಲ್ಲಿ ವಿಭಾಗದಲ್ಲಿ ಸಾಲೆ ಸೂರ್ಯ ಕರೆತ್ತ ಶ್ರೀಯುತರಿಗೆ ಸೂರ್ಯ ಕರೆತ್ತ ಕಂಬಳ ಹುರಿಯಾಳ ಗುರುಕಾರೆ ಲವಿನ ಅರುಣ್ ಸೋದರನ ಸೂರ್ಯ ಕರೆತ್ತ 13 42 15 ಯುವ ಪಿಳ್ಳೆಗೆ ಯುವ ವೇದಿಕೆ ನಾವೊಂದು ಆಶ್ರಿತ ಐಶ್ವರ್ಯ ವಿಶ್ವನಾಥ ಪೂಜಾರಿ ಎರಡನೇ ನಂಬರ್ದಲ್ಲಿ ಸೂರ್ಯಕರೆ. ನಮ್ಮನ್ನೊಟ್ಟಿಗೆ ಪಾಲ್ ಪಡೆದರು. ಚಿನ್ನಾವರ ಸೈಯದ್ ಅಜೀಂ ಸಾಹೇಬ್ ಅವರು ಚಂದ್ರಕರೆ. ಮತ್ತೊಂದು ಜಿಲ್ಲೆಗೆ ಮೋಗ ಹಿಡಿದುಕೊಂಡಲೆ ಶ್ರೀಯುತರಿಗೆ ನಿತೀಶ್ ಕೋಟ್ಯಾನ್ ಮೇರು ಶಾಲ್ ಪಾರ್ದು ಮಾನತಿಗರು ಎದುಕೊಂಡು ಬಂಡದಾರ ಭಿನ್ನಾಯ್ತೊಂದಲ್ಲೇ. ಓ ಓ ಒಂಚೂರು ಕರೆ ರಿಪೇರಿ ಮಲ್ಪೊಲಿತಾ ಕರೆ ರಿಪೇರಿ ಮಲ್ಪ ಒಂಚೂರು ಅವ. ಹಾ ಭಾರಿ ತಡ ಇಜ್ಜಿ ಒಂತೆ ಭಾರಿ ರಿಪೇರಿ ಇಜ್ಜಿ ಅಲ್ಲಿಂದ ಅಲ್ಲಿಗೆ. ಕರುಣಾಕರಣ್ಣೆ ಗೋಪಾಲಣ್ಣೆ ಮೂರು ಜನ ಅಲ್ಲಿರು. ಬೇಗ ಸೂರ್ಯಚಂದ್ರ ಜೋಡುಕರ ಕಂಬಳದ ಸಭಾಲೇಸಿರು ಪಾಲ್ಪಡೆಯುವ ಚಿತ್ರ ಮಲ್ಲಬಿನ್ನೇರು. ರಂಜಾಲ ಸ್ಥಾನದ ಬಾಕಿಯವರು ನಿಮಿಷ್ ಮಹೇಶ್ ಪೂಜಾರಿಗಳ ಸಚಿವರು ಕರ್ನಾಟಕ ಸರ್ಕಾರದ ಶ್ರೀ ಬಿ ರಮಣ ತರೈ ಆರುಬೆಟ್ಟ ಸುಜನ್ ಶೆಟ್ಟಿಗಳ ಆನೆಪಲ್ಲ ನಾಗೇಶ್ ಆಗಮಿಸುವ ಶ್ರೀ ಭವನ ನಿಲಯ ವಾಣಿಜ್ಯ ಜಗನ್ನಾಥ ಪೂಜಾರಿಗಳ ರಂಜಾಲ ಮಜಲಕೋಡಿ ಲಕ್ಷ್ಮೀ ಪರಮೇಶ್ವರ ಶೆಟ್ಟಿಗಳ ಅಂದಿಂಜೆ ಕಂಚಮನೆ ಅಥರ್ವ ಪ್ರಕಾಶ್ ಪೂಜಾರಿ ಶ್ರೀಧರ್ ಕುಮಾರ್ಗಳ ಕಟ್ಟಿಬಡ ಮಜಲ ಮಾಲತಿ ಅಶೋಕ್ ಪೂಜಾರಿಗಳ ಕೂಡಿಯಾಲಪಡಿ ಯುವ ಬಾಂಧವರಿಗಳ ಗುರುವೆಂಕರ ಬಜ್ಜಾರ್ ಅಬ್ದುಲ್ ರಾಜೀಜರಿಗಳ ಮುಡಾರ್ ಕುಮೇರ್ ಯುವ ಬಾಂಧವರಿಗಳ ಪ್ರಪರೇ. ಕರ್ನಾಟಕ ಸರ್ಕಾರದ ಮಾಜಿ ಅಡ್ಡೂರು ಶರೀಫ್ ಸಾಹೇಬ್ ಎರಡನೇ ನಂಬರ್ ಜಿಲ್ಲೆಗಳ ನೆಟ್ಲ ಮಕ್ಕಾರು ಪ್ರಜ್ವಲ್ ವಾಸ್ತವ ಶೆಟ್ಟಿಗಾರ ಎರಡನೇ ನಂಬರ್ ಜಿಲ್ಲೆಗಳ ಕಟೀಲ್ ಕೊಡುತ್ತ ಕೊಡುತ್ತೂರು ಕಿನ್ನಚ್ಚು ಪ್ರಸಾದ್ ಶೆಟ್ಟ ಎರಡನೇ ನಂಬರ್ ಜಿಲ್ಲೆಗ ಆನಪಲ್ಲ ನಾಗೇಶ್ ಮಾಡವರ ಒಂದನೇ ನಂಬರ್ ಜಿಲ್ಲೆಗಳ ಕಡಾರಿ ಮಾಲಿಗೆ ಮನೆ ವಿವೇಕ್ ಪ್ರಭುಕ್ಲೆಗಳ ವೇಣೂರು ಮಾಜೆ ಗಣೇಶ್ ಸಮಿತ್ ಪೂಜಾರಿಗಳ ಕಾರ್ಕಾಲ ಜೋಡ್ ರಸ್ತೆ ಕಜಮನೆ ವದಿಂ ಸಾಹೇಬರಿಗಳ ಬೆಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟಿಗಳ ಹಳದಂಗಡಿ ಅರಮನೆ ಹರಿಹರ್ ಜೈನರಿಗಳ ಸಿದ್ದಘಟ್ಟ ಕರ್ಪಗೌಡ ಸುರೇಂದ್ರ ಎನ್ ಪೂಜಾರಿಗಳ ಬ್ರಹ್ಮಶ್ರೀ ಪಿರತ ಬಿಟ್ಟನಾಡು ಶ್ರೇಯಸ್ ಸಾಲಂಡ್ರಿಗಳ ಸೋತ್ಕಾಲ್ ಖಂಡಿಗೆ ದೇವಕಿ ಈಶ್ವರ ಪೂಜಾರಿ ಎರಡು ನಂಬರ್ ಜಿಲ್ಲೆಗಳ ಬರೀ. ಹಲೋ ಕರೆಕ್ಟ್ ಅಂತ ನೀರು ಕಡಿಮೆ ಪೋಡು ಕರೆಕ್ಟ್ ಅಂತ ನೀರು ಕರೆಕ್ಟ್ ಕರೆ ರಿಪೇರಿ ಅಂಡಿ ಕಂಬಳೋತ್ಸವದ ಕಂಬಳೋತ್ಸವ ತಹಶೀಲ್ದಾರ್ ಶ್ರೀ ಪೃಥ್ವಿ ಸೈನಿಕಂ ಕೆಎಎಸ್ ಮೇರ್ಲ ಈ ಒಂಜಿ ಸಭೆಲ ಹೆಸರು ಪಾಲ್ಪಡೆರ ಆಗಮಿಸೊಂದುಲ್ಲೆರ್ ಮೇರೆಲ್ಲ ಸಮಿತಿದ ಗುರುಕಾರ ನಕಲು ಅಂಜಿನಿ ಬದುಕೆರ್ ನಕಲು ಮೋಕೆಡ್ ಎದುಕೊಂದುಲ್ಲೆರ್. ಬೆಳ್ತಂಗಡಿದ ತಹಶೀಲ್ದಾರ್ ಶ್ರೀ ಪೃಥ್ವಿ ಸಾನಿಕಂ ಕೆಎಎಸ್ ಮೇರ್ಲ ಈ ಒಂಜಿ ಕಂಬಳದ ಸಭಾ ವೇದಿಕೆಗೆ ಆಗಮಿಸೊಂದುಲ್ಲೆರ್. ಅಂಜನಿ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರು ಶ್ರೀ ಬಿ ರಮಣತರೈ ಮೇರ್ಲ ಈ ಒಂಜಿ ಕಂಬಳದ ಕೂಟಗೂ ಪಾಲ್ಪಡೆಯುವುದಿಲ್ಲ. ಲಿಂಗಾಲ ಸ್ಥಾನದ ಬಾಕಿ ದಾಖಲೆಗಳ ವೇಣೂರು ಬಂಡಾರ ದೊಡ್ಡ ದಾಖಲೆಗಳ ನಾವೊಂದು ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರರ ಅಡ್ಡ ನಂಬರ್ನಲ್ಲಿ ಸೂರ್ಯ ಕರೆಕ್ಟ್, ಚೆನ್ನವರ ಸೈಯದ್ ಅಜೀಂ ಸಾಹೇಬರ್ನಲ್ಲೂ ಚಂದ್ರ ಕರೆಕ್ಟ್. ಸೂರ್ಯ ಕರುತ್ತ ಸೂರ್ಯ ಕರುತ್ತ ನಾವುಂದ ಆಶ್ರಿತ ಐಶಾನಿ ವಿಶ್ವನಾಥ ವರ್ಷದ ನಂಬರ್ದ ವೇಣೂರು ಪೆರ್ಮುಡ 1501 ಸೂರ್ಯಚಂದ್ರ ಜೋಡುಕರೆ 1871 ಬಯಲು ಕಂಬಳಗ ನಮ್ಮನೊಟ್ಟಿಗೆ ಜೊತೆ ಒಂದು ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರು ಶ್ರೀ ಬಿ ರಮನಾಥ್ ರೈ ಮೇರೆ ನಮ್ಮನೊಟ್ಟಿಗೆ ಜೊತೆ ಒಂದು ಆನೆಪಲ್ಲ ಬಿ ಅಣ್ಣ ವೇಣೂರು ಬಂಡಾರ ದೊಡ್ಡ ಬರೋಡು ಬರೋಡು ನಿಗಲಿ ಒಂಜಿ ಪಿರಂತಲ್ಲ ನನಗೆ ಚೂರು ಅಂಚನೆ ಈ ಒಂಜಿ 30 ವರ್ಷದ ವೇಣೂರು ಪೆರ್ಮುಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಗ್ ಸಬಲೇಸಗ್ ನಮ್ಮನೊಟ್ಟಿಗೆ ಜೊತೆ ಒಂದು ಬೆಳ್ತಾಂಡಿ ತಾಲೂಕದ ತಹಶೀಲ್ದಾರ್ ಶ್ರೀ ಪೃಥ್ವಿ ಸ್ಥಾನಿಕಂ ಕೆಎಸ್ ಬೇರೆ ನಮ್ಮನೊಟ್ಟಿಗೆ ಜೊತೆಯಾರ ಆಗಮಿಸೋದುಲೇರು ಬೇರೆನೆ ಅರ್ಥ ಪೆಡ್ತಿಡು ವೇಣೂರು ಪೆರ್ಮುಡ ಕಂಬಳ ಸಮಿತಿದ ಗುರುಕಾರರು ಅಂಚನೆ ಪದುಚೇರ್ನಗರು ಮೋಕೆಡೆ ದುಃಖ ಪಂಡದ ಭಿನ್ನ ಕೊರತ್ತೂರು ಕಿನ್ನಚ್ಚಲು ಬಿ ಆನೆಪಲ್ಲ ಎ ಕಡಾರಿ ಮಾಳಿಗೆ ಮನೆ ವೇಣೂರು ಗುಂಡೂರು ಬರ್ತಾರೆ. ಅಂಚನೆ ಸಭಾ ಚಾವಡಿಡು ಸಂಪನ್ನ ತರ್ಕಂಡ್ರೆ ರವಿ ಅಳದಂಗಡಿ ಬೊಕ್ಕ ಸತೀಶ್ ದೇವಾಡಿಗ ಅಳದಂಗಡಿ ದಯದೀದು ಚಾವಡಿದ ಬಾಮಗು ಬರಡು ಬಣ್ಣದ ಭಿನ್ನ ನಮ್ಮನೊಟ್ಟಿಗಿತ್ತ ಜೊತೆ ಒಂದು ಲೇರು ಬೆಳ್ತಂಗಡಿ ತಾಲೂಕದ ತಹಶೀಲ್ದಾರ್ ಪೃಥ್ವಿ ಸ್ಥಾನಿಕ ಕೆಎಸ್ ಈ ಒಂಜಿ ಸಭಾ ಲೇಸರು ನಮ್ಮನೊಟ್ಟಿಗೂ ಜೊತೆ ಒಂದು ಲೇರು. ಕಾಡಬೆಟ್ಟು ಸಜ್ಜನ್ ಶೆಟ್ಟನೇರ್ಲು ಸೂರ್ಯ ಕರೆಕ್ಟ್ ಆನೆಪಲ್ಲ ನಾಗೇಶ್ ಮಡಿವಾಳ್ಡನ ಎರಡನೇ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಆನೆಪಲ್ಲ ನಾಗೇಶ್ ಮಡಿವಾಳ್ಡನ ಎರಡನೇ ನಂಬರ್ದ 1373 15 13 ಸೂರ್ಯ ಕರೆ. ಓ ಹಾ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರಿ ಸೂರ್ಯ ಕರೆಕ್ಟ್, ವೇಣೂರು ಬಂಡಾರದೊಟ್ಟ ಅಬ್ಬಾಸ್ ಚಂದ್ರ ಕರೆಕ್ಟ್. ಸರಿ ನಾವೆರ್ದ ಮಲ್ಲ ವಿಭಾಗ ನಾಲ್ನೇ ಸಾಲು ಉಂಡತಿ ನಿಮಗೆ ಎರಡನೇ ಸಾಲು ನಾಲ್ನೇ ಸಾಲು ಎರಡನೇ ಸಾಲು ಗಾವಿ ಐದು ಬೇಕಾ ಆಜನೇ ಸಾಲಿಗೆ 15ನೇ ಸಾಲು ಬರೋದು 15ನೇ ಸಾಲು ಬದಲು ಆಜನೇ ಸಾಲು ಬರೋದು ಆಜನೇ ಸಾಲು 15ನೇ ಸಾಲಿಗೆ ಡೋಳದ ಬಿಟ್ಟುಲ ಕಡಂದೆಲ್ಲ ಬಿಟ್ಟು ಮಾಡು 15ನೇ ಸಾಲು ಆಜನೇ ಸಾಲು ಅಳದಂಗಡಿ ಅರಮನೆಲ ಕೇಳಕಾಶಿಪಟ್ಟಣ ಅಣ್ಣ ದಯವಿಟ್ಟು ಕೇಳಕಾಶಿಪಟ್ಟಣ ತಗಲು ಅಂಚಿನ ಅಳದಂಗಡಿ ಅರಮನೆ ತಗಲು ಒಂಚೂರು ಗಮನಿಸೋಡು ನಾವಿರ್ದ ಮಲ್ಲ ವಿಭಾಗದ ಸಾಲಿನಿಗಳು ಆಜನೇ ಸಾಲಿಗೆ ದಯವಿಟ್ಟು ಬರೋಡು. ಐನಾ ಜನ ಕುಲೊಂದುಲ್ಲರು ದಂಡೆಡು ಕುಲೋದು ವೇದಿಕೆದ ಮುಂಭಾಗಡಿ ಹಾಂ ನಿಗಲಿ ಬರೋರಾ ಹಲೋ ಓ ಓ ನಾಲ್ನೇ ಸಾಲು ವೇಣೂರ್ಲ ಒಂದು ಮಿನಿಟ್ ನಾಲ್ನೇ ಸಾಲು ಎರಡನೇ ಸಾಲು ಆಜನೇ ಸಾಲು 15ನೇ ಸಾಲು 15ನೇ ಸಾಲು ಆಜನೇ ಸಾಲು ಹಾಂ ಸರಿ ಸರಿ ಅಳದಂಗಡಿ ತಗೊಳ್ಳು ಕೇಳಕಾಶಿಪಟ್ಟಣ ಆಜನೇ ಸಾಲು 33ನೇ ಸಾಲು. ಸರಿ ರಂಜಾಳ ಸ್ಥಾನದ ಬಾಕಿಯವರು ನಿಮಿಷ್ ಮಹೇಶ್ ಪೂಜಾರಿಯಲ್ಲೂ ಸೂರ್ಯ ಕರೆಕ್ಟ್, ವೇಣೂರು ಬಂಡಾರದಟ್ಟು ಅಬ್ಬಾಸರ್ಯಲ್ಲೂ ಚಂದ್ರ ಕರೆಕ್ಟ್. ಸೂರ್ಯಕರುತ್ತ ಸೂರ್ಯಕರುತ್ತ ರೆಂಜಾಳ ಸಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ 12:45. ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ ಪೂಜಾರನೆಲ್ಲ ಸೂರ್ಯ ಕರೆಕ್ಟ್. ರೆಂಜಾಳ ಮಜಲಕೋಡಿ ಲಕ್ಷ್ಮೀ ಪರಮೇಶ್ವರ ಶೆಟ್ಟರನೆಲ್ಲ ಚಂದ್ರ ಕರೆಕ್ಟ್. ಮತ್ತೆ ಬೇಕ ಅಂಡಿಂಜೆ ಕಂಚಮನೆ ಅಥರ್ವ ಪ್ರಕಾಶ್ ಪೂಜಾರ ರಡನಮರ್ದಲ್ಲಿಗಳ ಆಳದಂಗಡಿ ರೂಪಲತಾ ಶ್ರೀಧರ ಕುಮಾರಿಗಳ ಕಟ್ಟಿಪದ ಮಜಲು ಮಾಲತಿ ಅಶೋಕ್ ಪೂಜಾರಿಗಳ ಕುರಿಯಾಳಪ್ಪಡು ಯುವ ಬಾಂಧವರಿಗಳ ಗುರುವಂಕರ ಬದ್ಯಾರ್ ಅಬ್ದುಲ್ ಹಜೀಜರಿಗಳ ಮುಡಾರ್ ಕುಮೇರ್ ಯುವ ಬಾಂಧವರ ಬರಡು ಅಡ್ಡೋರು ನೋಯಿ ಹೊಸಮನೆ ಸರೀಫ್ ಸಾಹೇಬನ ರಡ ನಂಬರ್ ದಿರಳ ನೆಟ್ಲ ಮಕ್ಕಾರು ಪ್ರಜ್ವಲ್ ವಾಸುದೇವ್ ಶೆಟ್ಟಿಗಾರನ ರಡ ನಂಬರ್ ದಿರಳ ಬರಡು. ಕಂಬಳಕೋಟೋಡು ನಮ್ಮೊಟ್ಟಿಗೆ ಜೊತೆ ಒಂದು ಲೇರು ಜೋಸ್ಲಿ ಫೆರ್ನಾಂಡಿಸ್ ಗುಂಡೂರಿ ಪ್ರಗತಿ ಮೇರೆಗಳ ಅರ್ಥ ಪೆಟ್ಟಿದ ಸೊಲ್ಮೇನೆ ಸಂದೈತ ಮತ್ತೊಂದು ಲೇಸಕ್ಕೆ ಶ್ರೀಯುತರಿಗೆ ಇನ್ನಲ ಗುರುಕಾರಿ ನಿತೀಶ್ ಕೋಟಿ ಸಾಲಪಾರದ ಗೌರವದ ಮಾನತಿಗೆ ಮಲ್ಪಡ ಪಡೆದ ಭಿನ್ನ ಐತೊಂದು ಲಂಚನೆ ನಮ್ಮೊಟ್ಟಿಗೂ ಕುಡೋರಿ ಬಿನ್ನೆ ಜೊತೆ ಒಂದು ಲೇರು ಶಶಿಧರ್ ಶೆಟ್ಟಿ ನಾರಾಯಣ ಗುತ್ತು ನಿತೀಶ್ ಕೋಟ್ಯಾನ್ ಮೇರೆ ಗೌರವದ ಶಾಲನ್ನು ಪಾರ್ದು ಮಾನದಿಗೆ ಎತ್ಕೊಂಡು ಬಂದದ್ದು ಭಿನ್ನ ಐತೊಂದಿಲ್ಲ. ಎಲ್ಲಿ ವಿಭಾಗದ ಸಾಲದ ಬೆರಿಕಿನಿಗಳಿಗೆ ಬಲ್ಲುದ ಎಲ್ಲಿ ವಿಭಾಗ ಸಾಲು ನಿಟ್ಟೆ ಪರಪಾಡಿದಗಳು ಅಲದಂಗಡಿ ಸಿಂಚನದಗಳು ಸುರೇಶ ಸಾಲು ನಿಟ್ಟೆ ಪರಪಾಡಿ ವಿಹಾನ್ ಸುರೇಶ್ ಕೋಟೆ ಅಂದಲ ಅಲದಂಗಡಿ ಸಿಂಚನ ರವಿಕುಮಾರ್ ಕೊಕ್ಕಡ ಅರಸಿನ ಮಕ್ಕಿ ಇಬಾರ ಮನೆ ಅದ್ವಿ ರಕ್ಷಿತಿರ್ಲ ರೆಂಜಾಳ ಎದ್ದಿರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದಿರ್ಲ ಉಡುಪಿ ಹಿರಬೆಟ್ಟದಕುಲ್ಲ ಮುಡಾರ್ ಬಜಗೋಳಿದಕುಲು ಪಿತ್ತೋಡಿ ಕಲಾಬೈಲು ಚೇತನ್ ಚೈತ್ರ ಸುವರ್ಣರು ಬೆಳುವಾಯಿ ಮುರ್ಕತ್ ಪಲ್ಕೆ ರಿಯಾನಾ ರೋಷನ್ ಪಾಯಸಿರ್. ಎಡ್ತೂರು ರಾಜೀವ್ ಶೆಟ್ಟರ್ಲ ವೇದಿಕೆಗೆ ಬೋರ್ಡ್ ಬಂದಿದೆ ಕೇನೊಂದುಲೇರು ಸಂಘಟಕರು. ಎಡ್ತೂರು ರಾಜೀವ್ ಶೆಟ್ಟರ್ಲ ಸಭಾ ಕಾರ್ಯಕ್ರಮದ ಪೊರ್ತುಡು ವೇದಿಕೆ ಬೋರ್ಡ್ ಬಂದ ಭಿನ್ನಯ. ಜಿಲ್ಲಾ ಕಮಲ ಸಮಿತಿದ ಗುರಿಕಾರ ದಿಪ್ಪನಂಚನ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ಲ ವೇದಿಕೆಗೆ ಬೋರ್ಡ್ ಪನ್ಪರಂಚನ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಕುಲೂರು ಪೈಯಲು ಪಿ ಆರ್ ಶೆಟ್ಟರ್ಲ ವೇದಿಕೆಗೆ ಬೋರ್ಡ್ ಪನ್ಪರಂಚನ ವಿನಂತಿ ಮಲ್ತೊಂದುಲ್ಲ. ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ ಪೂಜಾರ್ನೇಲು ಸೂರ್ಯ ಕರೆಕ್ಟ್ ರೆಂಜಾಲ ಮಜಲಕೊಡಿ ಲಕ್ಷ್ಮೀ ಪರಮೇಶ್ವರ ಶೆಟ್ಟನೇಲು ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಜ ಜಗನ್ನಾಥ ಪೂಜಾರನ 13:58 16:89 ಚಂದ್ರಕರೆ. ಅಣ್ಣ ಹಾ 35 ಜನ ಬಲಿ ಕಂಚಿನ ಹಾ ಬಲಿ ಅಂಡಿಂಜ ಕಂಚಮನೆ ಅಥರ್ವ ಪ್ರಕಾಶ್ ಪೂಜಾರ್ ರಡ ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್. ಹಳದಂಗಡಿ ರೂಪಲತ ಶ್ರೀಧರ ಕುಮಾರ್ ಚಂದ್ರ ಕರೆಕ್ಟ್. ಮತ್ತೆ ಬೇರೆ ಕಟ್ಟಬದವ ಮಜಾಲು ಮಾಲತಿ ಅಶೋಕ್ ಪೂಜಾರಿನ ಇರಲಿಲ್ಲ ಕುರಿಯಾಲಪಾಡು ಯುವ ಬಾಂಧವರಿಗಳ ಗುರುವಣಕೆರೆ ಬದ್ಯಾರು ಅಬ್ದುಲ್ ಅಜೀಜರ್ನ ಇರಲಿಲ್ಲ ಮುಡಾರ ಕುಮಾರ್ ಯುವ ಬಾಂಧವರನ್ನ ಇರಲಿಲ್ಲ ಅಡ್ಡೂರು ಯೋಸಮನೆ ಸರೀಫ್ ಸಾಹೇಬನ ರಡ ನಂಬರ್ ಇರಲಿಲ್ಲ ನೆಟ್ಲಮಕ್ಕಾರ್ ಪ್ರಜ್ವಲ್ ವಾಸುದೇವ್ ಶೆಟ್ಟಿಗಾರನ ರಡ ನಂಬರ್ ಇರಲಿಲ್ಲ. ಬಲ್ಲದಲ್ಲಿ ವಿಭಾಗದ ಯಜಮಾನ ಗಮನಿಸಲನ್ನ ನಾಯರದಲ್ಲಿ ವಿಭಾಗದ ಸಾಲದ ಬಲಿ ಬೆರಿಕೆ ಬಲ್ಲದ ಎಲ್ಲಿ ವಿಭಾಗದ ಸಾಲು ನಿಟ್ಟೆ ಪರಪ್ಪಾಡಿ ವಿಹಾನ್ ಸುರೇಶ್ ಕೋಟ್ಯಾನ್ರಿಗಳ ಹಳದಂಗಡಿ ಸಿಂಚನ ರವಿಕುಮಾರ್ರಿಗಳ ಕೊಕ್ಕಡ ಅರಸಿನ ಮಕ್ಕಿ ಇಬಾರ ಮನೆ ಆದ್ಮಿ ರಕ್ಷಿತರೇನ ಇರಲಿಗಳ ವೆಂಜಾಲ ಹೆಜ್ಜರ ಮನೆ ಸುಮಿತ ಯುವರಾಜ್ ಮಧ್ಯಾಹ್ನ ವಿಜಯ ನಂಬರ್ ಇರಲಿಗಳ ಉಡುಪಿರ ಬೆಟ್ಟ ಪಟ್ಲ ವಾಸ್ತವ ಭಟ್ರೆಗಳ ಮುಡಾರ್ ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಲ 2 ನಂಬರ್ ಇರಲಿಗಳ ಪಿತ್ರೋಡಿ ಕಲಾಬೈಲು ಚೇತನ್ ಚೈತೇಶ್ವರನಿಗಳ ಬಿಲುವಾಯಿ ಮುರ್ಕರ್ ಪಲ್ಕೆ ರಿಯಾನಾ ರೋಷನ್ ಪಾಯಸನ ವಿಜಯ ನಂಬರ್ ಇರಲಿಗಳ ಉಸ್ಮಾರ್ ಸನ್ಶೈನ್ ಸುರೇಶ್ ಶೆಟ್ಟಿಗಳ ಕನ್ನಡಕಟ್ಟೆ ಪಾಲ್ತಿಯ ರಂಜಿತ್ ಮಾಬಲ್ ಶೆಟ್ಟಿಗಳ ಮುಡೀರ್ ಮುಡಾರ್ ಬಜಗೋಳಿ ರಮ್ಯಾ ರತ್ನಾಕರ ಮಲೆ ಒಂದೇ ನಂಬರ್ ಜಿಲ್ಲೆಗಳ ಕಡಾರಿ ದರ್ಕಾಸುಮನೆ ಅಶೋಕಾಚಾರ್ಯಗಳ ಬಂಗಾರಿ ದೇವಪ್ಪ ದಿನಕರಾಜರಿಗಳ ಬಿಲುವಾಯಿ ಮುರ್ಕತ್ ಬರ್ಕೆ ರಿಯಾನಾ ರೋಷನ್ ಪಾಯ್ಚನ ಎರಡೇ ನಂಬರ್ ಜಿಲ್ಲೆಗಳ ರಂಜಾಳ ಮನೆ ಸುಮಿತ್ ದೇವರಾಜ್ ಮಧ್ಯಾಹ್ನ ಎರಡೇ ನಂಬರ್ ಜಿಲ್ಲೆಗಳ ಬಾಲಕುನಿ ಸಂಕ ಆಸಿಂ ಸಾಹೇಬರಿಗಳ ನಾಯರ್ದಲ್ಲಿ ಬೈ ಸಾಲದ ಬಳಿಕ ಬಲ್ಲದ ಎಲ್ಲಿ ಸಾಲು ಸಾಲಿಗೆ ತಯಾರಾದ ಬರ್ತಾರೆ. ಬರೋಡಿ ಅಂಡಿಂಜೆ ಕಂಚಿನ ಮನೆ ತಗಲು ಸೂರ್ಯಕರೆಟ್ ಚಂದ್ರಗರಿ ತಾಳದಂಗಡಿ ರೂಪಲತಾ ಶ್ರೀಧರ್ ಕುಮಾರ್ ನೀರ್ಲು ಕೊಡ್ತಾರ. ಅಣ್ಣಂಗೆ ಕಂಚಿನ ಮನೆ ಅಥರ್ವ ಪ್ರಕಾಶ್ ಪೂಜಾರಿನ ಎರಡನೇ ನಂಬರ್ದಲ್ಲಿ ಸೂರ್ಯ ಕರೆಟ್, ಅಳದಂಗಡಿ ರೂಪಲತಾ ಶ್ರೀಧರ್ ಕುಮಾರ್ ಚಂದ್ರ ಕರೆಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಅಣ್ಣಿಂಜೆ ಕಂಚಮನೆ ಅಥರ್ವ ಪ್ರಕಾಶ್ ಪೂಜಾರಿನ ಎರಡನೇ ನಂಬರ್ದ 14:50 17:42 ಚಂದ್ರಕರೆ. ಕಟ್ಟೆಪದ ಮಜಾಲು ಮಾಲತಿ ಅಶೋಕ್ ಪೂಜಾರಿನ ಏರ್ಲಿಗೆ ಚಂದ್ರಕರೆ, ಕೂರಿಯಾಳಪ್ಪನ ಯುವ ಬಾಂಧವರ ಏರ್ಲಿಗೆ ಸೂರ್ಯಕರೆ, ಬಿರಿಕ ಗುರುಣಿಕೆರೆ ಬದ್ಯಾರ ಅಬ್ದುಲ್ ಅಶೀಶರಿಗಳ ಮುಡಿಯುರುಕ್ಕುಮೇರು ಯುವ ಬಾಂಧವರುಗಳ. ಬಲಿ ಬಲಿ ದೊಡ್ಡ ಬಲೆ ಗಂತ ಬಲೆ 37ನೇ ಸಾಲತೆ ಪ್ರಕಾಶರೇ. 11. ಕಟ್ಟೆಬದವ ಮಜಲು ಮಾಲತಿ ಅಶೋಕ್ ಪೂಜಾರ್ ನೆಲು ಚಂದ್ರಗರೆಟ್, ಕುರಿಯಾಳ ಪಡು ಯುವ ಬಾಂಧವರ ನೆಲು ಸೂರ್ಯ ಕರೆಟ್. ಆಯ್ತಾ ಬಿರೀತ ಸಾಲು ಗುರುವೆನ್ಕೆರೆ ಬದ್ಯಾರ್ ಅಬ್ದುಲ್ ಅಜಿಜರಿಗಳ ಮುಡಾರ್ ಕುಮೇರು ಯುವ ಬಾಂಧವರಿಗಳ. ಈ ಪೊರ್ತುಡು ಚಾವಡ್ ಉಪಸ್ಥಿತರಾದ ಉಲ್ಲೇರೆ ಶ್ರೀ ಗುರು ಚೈತನ್ಯ ಸೇವಾಶ್ರಮ ಗುಂಡೂರಿ ಹೊಂದಿತ ಸಂಚಾಲಕರೇ, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರೇ ಹೊನ್ನಯ್ಯ ಕಟ್ಟಿಪಳ್ಳ ನಮ್ಮಡಪ್ಪ ಈ ಪುರ್ತೂರು ಜೊತೆಯಾತಿರೆ ಗೌರವಾನ್ವಿತ ಹೊನ್ನಯ್ಯ ಕಟ್ಟಿಪಳ್ಳ ಇಂಬೆರಳ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ. ಕರೆಕ್ಟ್ ನೀರು ದೇವಸ್ಥಾನ ಅವರು ಕಕ್ಕೆಬದವ ಮಜಲು ಮಾಲತಿ ಅಶೋಕ್ ಪೂಜಾರ್ನೇಲು ಚಂದ್ರ ಕರೆಟ್, ಕುರಿಯಾಲ ಪಡು ಯುವಾಂಧವರ್ನೇಲು ಸೂರ್ಯ ಕರೆಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಕುರಿಯಾಲ ಪಡು ಯುವ ಬಾಂಧವರ್ನ ಸೂರ್ಯ ಕಡ್ಬತ್ನ 14:38 14:68. ಗುರುವನ್ಕೆರೆ ಬದ್ಯಾರು ಅಬ್ದುಲ್ ಅಜೀಜ್ ಹಿರಿಯರು ಚಂದ್ರ ಕರೆಟ್, ಮುಡಾರ್ ಕುಮೇರ್ ಯುವ ಬಾಂಧವರ ಸೂರ್ಯ ಕರೆಟ್. ಮತ್ತು ಬಿರಕ್ಕೆ ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ಸಾಹೇಬ್ ಎರಡ ನಂಬರ್ ಜಿಲ್ಲೆಗಳ ನೆಟ್ಲ ಮಕ್ಕಾರು ಪ್ರಜ್ವಲ್ ವಾಸ್ತವ ಶೆಟ್ಟಿಗಾರ ಎರಡ ನಂಬರ್ ಜಿಲ್ಲೆಗಳ. ಹಲೋ ಬಲ್ಲುಗ ಎಲ್ಲಿ ವಿಭಾಗದ ಎಡ್ಮ ಜೊತೆರ್ಲು ಒತ್ತದಕ್ಲು ಗಿಡವೇರ್ನಾಂಡ ಒಂಜಿ ಅವಕಾಶ ಅಂದ್ ಪಂತೀರಿ. ಒತ್ತೆ ಗಿಡವೇರ್ನಾಂಡ ಒಂಜಿ ಅವಕಾಶ ಉಂಡಾಗ್ಲಿಗೆ ಸಾಲುಗು ದುಂಬು ಗಿಡ ಅವರು ಆನಂದ್ ಎಮ್ಮ ಜಾತೆ ಒಟ್ಟಿಗೆ ಬರೋಡು ಆನಂದ್ ದುಂಬು ಗಿಡ ಬರ ಬಲ್ಲಿ ಸಾಲುಗ ನೊಟ್ಟು ಬರ ಇಜ್ಜಿ ಬಲ್ಲಿ ಬಲ್ಲಿ ಒಟ್ಟಿಗೆ ಗುರನ್ಕೆರೆ ಬಾಧ್ಯರು ಅಬ್ದುಲ್ ಅಜೀಜರ್ನೇಲು ಚಂದ್ರ ಕರೆಕ್ಟ್, ಮುಡಾರ್ ಕುಮೇರಿ ಯೋಬಾಂಧವರ್ನೇಲು ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಗುರುವನ್ಕೆರೆ ಬಾದ್ಯಾರ್ ಅಬ್ದುಲ್ ಅಜಿಜರ್ನ 14:31 15:31 ಚಂದ್ರಕರ. ಅಣ್ಣ ಬಲಿ ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ಸಾಹೇಬರ್ನ ಎರಡನೇ ನಂಬರ್ದಲ್ಲಿ ಚಂದ್ರಕರೆ. ನೆಟ್ಲ ಮಕ್ಕಾರು ಪ್ರಜ್ವಲ್ ವಾಸ್ತವ ಶೆಟ್ಟಿಗಾರ ಎರಡನೇ ನಂಬರ್ದಲ್ಲಿ ಸೂರ್ಯಕರೆ. ಮತ್ತೆ ಬೇರೆ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಲು ಪ್ರಸಾದ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿ ಆನೆಪಲ್ಲ ನಾಗೇಶ್ ನಾಗೇಶ್ ಮಡಿವಾಳರ ಒಂದನೇ ನಂಬರ್ದಲ್ಲಿ. ಕಡಾರಿ ಮಾಲಿಗೆ ಮನೆ ವಿವೇಕ್ ಪ್ರಭುಕ್ಲೆಗಳ ವೇಣೂರು ಗುಂಡಿರುವ ಮಜ ಜಾನೀಸ್ ರಮೇಶ್ ಪೂಜಾರಿಗಳ. ಕಾರ್ಕಳ ಜೋಡು ರಸ್ತೆ ಕಜಮನೆ ನದೀಂ ಸಾಹೇಬ್ರೆಗಳ ಬೆಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರೆಗಳ. ಅಳವಂಗಡಿಯರ ಮನೆ ಹಹೀರ್ ಶೈನ್ರೆಗಳ ಸಿದ್ದಘಟ್ಟ ಕರ್ಪೆಕೋಡು ಸುರೇಂದ್ರ ಎಸ್ ಪೂಜಾರಿಗಳ. ಬ್ರಹ್ಮಶ್ರೀ ಪಿಲತ್ತ ಬೆಟ್ಟು ನಯನಾಡು ಶ್ರೀ ಶ್ರೀ ಎಸ್ ಸಾಲ್ಯಾನ್ರೆಗಳ. ಸೋತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರಿ ಎರಡನೇ ನಂಬರ್ ಜಿಲ್ಲೆಗಳ. ಹಲೋ ಓ ಒಂದು ಐದು ಜೊತೆ ಸಾಲ್ ಬಾಕಿ, 5 ಸಾಲ್ ಬಾಕಿ. ಅಂದೆ ಬಲ್ಲದ ಎಲ್ಲಿ ಪಂತ ಬಲ್ಲದ ಎಲ್ಲಿ ಹಾಕಲ್ಲ ತಯಾರವರು ಬಲ್ಲದ ಎಲ್ಲಿ ಒತ್ತ ಗಿಡಪ್ಪನಗಲು ಒತ್ತ ಗಿಡಪ್ಪವ್ರ ನಾನೊಂದು ಅವಕಾಶ ಉಂಡು. ಕೊಳಕೆ ಇರುತ್ತಿರ್ದಕಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತಾಗಲು ನಕ್ರೆ ಮಹೋದರ ನಿವಾಸ ಅಲ್ಲಿಪಾತ ದೇವಸ್ಯ ನಕ್ರೆ ಮಹೋದರ ನಿವಾಸ ಎ ಮರೋಡಿ ಕೆಳಗಿನ ಮನೆ ಗುರುವನ್ಕೆರೆ ಲತೀಫ್ ಸಾಹೇಬರೇ ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ರು ಎಡಮ ಜೊತೆ ಎರ್ಲನಗಲು ಒತ್ತ ಗಿಡಪೋರ್ನಾಂಡ ಪೊರ್ತು ಮಲ್ಪಂದೆ ಪೊರ್ಲುದ ಸಹಕಾರ ಕೊರ್ಪಂದ ಅವಕಾಶ ಉಂಡು. ಅಣ್ಣ ಮತ್ತೆ ಬರೀಕ ನಿಖಿಲ್ ಬಲಿಗೆ ಕಡಾರಿ ಮಾಲಿಗೆ ಮಂತಕಲ ವೇಣೂರು ಗುಂಡು ದಕ್ಲ ಬಲಿ ಮತ್ತೆ ಬೆರಿಕ್ ಕಡಾರಿ ಮಾಲಿಗೆ ಮನೆ ತಕಲ ವೇಣೂರು ಗುಂಡು ದಕ್ಲ ಐತ ಬೆರಿಕ್ ಕಟೀಲು ಕೊಡತ್ತೂರು ದಕ್ಲ ಆನೆ ಬಲ ದಕ್ಲ ಮತ್ತೆ ಬೆರಿಕ್ ಕಡಾರಿ ಮಾಲಿಗೆ ಮನೆ ವೇಣೂರು ಗುಂಡೂರು ಇತರ ಬಲೆ ಇಳೆ ಬಲೆ ಕಡಾರಿ ಮಾಲಿಗೆ ಮನೆ ವೇಣೂರು ಗುಂಡೂರು ವಾಮಾಜೆ ಮತ್ತೆ ಬೆರೀತ ಸಾಲದು ಬಲಿ ಬಲಿ ಇತ್ತ 31 ಮನೆ ಸಾಲದಾಗಲೂ 31 ಮನೆ ಸಾಲದಾಗಲೂ. ಅಡ್ಡೂರು ಈ ಹೊಸ ಮನೆ ಶರೀಫ್ ಸಾಹೇಬರ್ನ ಎರಡನೇ ನಂಬರ್ದಲ್ಲೂ ಚಂದ್ರ ಕರೆಟುಲ್ಲ. ನೆಟ್ಲ ಮಕ್ಕಾರು ಪ್ರಜ್ವಲ್ ವಾಸುದೇವ ಶೆಟ್ಟಿಗಾರನ ಎರಡನೇ ನಂಬರ್ದಲ್ಲೂ ಸೂರ್ಯ ಕರೆಟುಲ್ಲ. ಅಡೂರು ನುಯಿ ಹೊಸಮನೆ ಶರೀಫ್ ಸಾಹೇಬರ್ನ ಎರಡನೇ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್. ನೆಟ್ಲ ಮಕ್ಕಾರು ಪ್ರಜ್ವಲ್ ವಾಸುದೇವ ಶೆಟ್ಟಿಗಾರನ ಎರಡನೇ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಅಡ್ಡೂರು ನುಯಿ ಹೊಸಮನೆ ಶರೀಫ್ ಸಾಹೇಬರ್ನ ಎರಡನೇ ನಂಬರ್ದ 14:31 14:86 ಸೂರ್ಯಕರೆ. ಬೆಳ್ತಂಗಡಿದ ಖ್ಯಾತ ನ್ಯಾಯವಾದಿಗಳು ಶ್ರೀ ಚಿದಾನಂದ ಪೂಜಾರಿ ಇಂಬರ್ಲ ಈ ಪುರ್ತನ ಮರಪ ಜೊತೆಯಾತಿರಿ ಅರೆಗಳ ಸೇರಿದ ಸಮಸ್ತ ಬಂಧನ ಪರವಾದ ಆತ್ಮೀಯ ವಾಣಿಜ್ಯನ ಸ್ವಾಗತ ಸುಸ್ವಾಗತ. ಅಂಚನೆ ಬೆಳ್ತಂಗಡಿದ ಕುಡರಿ ನ್ಯಾಯವಾದಿಗಳ ನೆಚ್ಚಿನ ಶ್ರೀ ಪ್ರಶಾಂತ್ ಎಂ ಇಂಬೆರಲ ಈ ಪುರ್ತನ ಮರಪ ಜೊತೆಯಾತಿರಿ ಗೌರವಾನ್ವಿತ ಪ್ರಶಾಂತ್ ಎಂ ಇಂಬೆರಗಳ ಸೇರಿದ ಸಮಸ್ತ ಬಂಧನ ಪರವಾದ ಆತ್ಮೀಯ ಸ್ವಾಗತ. ಓ ಬಲೆ ಬಲೆ ಕಡಾರಿ ಮಾಲಿಗೆ ಮನೆನಾ ಬಲೆ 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 ಚಂದ ಇರಕ್ಕೆ ಬಲೆ ಕರೆಕ್ಟ್ ಇರಲಿರ ಕರೆಕ್ಟ್ ಇತ್ತಂಜಿ ಒತ್ತೆ ಇರಲಿಲ್ಲ ಕಕ್ಕೆಪದ ಮೈರ ಆದಿತ್ರಿ ಪ್ರಶಾಂತ ಪೂಜಾರಿನ ನಾಯರ್ದಲ್ಲಿ ವಿಭಾಗದ ಒತ್ತೆ ಇರಲು. ಕರಿನ ಕಂಬಳದ ನಾಯರ್ದ ವಿಭಾಗದ ಒಂದನೇ ಬಹುಮಾನದ ತೀರ್ಪು ಪಡೆಯನ. ನಾಯರ್ದೆಲ್ಲ ಸಾಲದ ಬೆರಕ್ ರಡ್ಡು ಪಾಲ್ ಕಣಪಲೆ ದಾಖಲೆ ಗಿಡ ಬರಡು. ಅಂದೆ. ಬೆರಕ್ ಬಲದೆಲ್ಲ ಒತ್ತೇರ್ಲನಕ ತಯಾರಾದಿಪ್ಪಡು. ಹಲೋ. ಓ. ಕುಳೂರು ಪೈಯೋಲು ಪಿ ಆರ್ ಶೆಟ್ಟಿ ಇರು ದೈದಿದಿ ವೇದಿಕೆಗೆ ಬೋರ್ಡ್ ಬಂದ ಲಂಚನೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟಿ ಇರಲ್ಲ ಈ ಪುರ್ತುಡು ಚಾವಡಿಗೆ ಬಾಮಿಂತುಂದುಲ್ಲ ಇರಲ ವೇದಿಕೆಗೆ ಬೋರ್ಡ್ ಪನ್ಪುರಂಚನೆ ವಿನಂತಿನ ಮಲ್ತುಂದುಲ್ಲ. ಕಟ್ಟೆಪ್ಪದ ಮೈರ ಆದಿತ್ರಿ ಪ್ರಶಾಂತ ಪೂಜಾರಿನ ನಾಯರ್ದೆಲ್ಲ ಒತ್ತೇರು. ಕಕ್ಕೆಪದವು ಮೈರ ಆದಿತ್ರಿ ಪ್ರಶಾಂತ ಪೂಜಾರನ ಒತ್ತೇರ್ಲು ಕರಿನ ಕೂಟದ ಒಂಜನೇ ಬಹುಮಾನ ಪಡೆಯನೇರ್ಲು. ಬಲೆ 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 ಏನೂರು. ಹಲೋ. ಓ. 41ನೇ ಸಾಲ ಅದು. ಹಾವು. 41. ಹಾ ಹಾ. ಕಡಾರಿ ಮಾಳಿಗೆ ಮನೆ ವಿವೇಕ ಪ್ರಭು ಕೊರ್ನೇಲು ಚಂದ್ರ ಕರೆಂಟ್ ವೇಣೂರು ಗೊಂಡೂರುವ ಮಾಜೆ ಗಣೇಶ್ ರಮೇಶ್ ಪೂಜಾರಿನೆಲ್ಲ ಸೂರ್ಯ ಕರೆಂಟ್ ನೆತ್ತಬೇರಿಕೆ ಕಟೀಲ್ ಕೊಡುತ್ತಿರು ಕಿನ್ನಕ್ಕಿಲು ಪ್ರಸಾದ್ ಶೆಟ್ಟ ಎರಡು ನಂಬರ್ ಜಿಲ್ಲೆಗಳ ಆನೆಪಲ್ಲ ನಾಗೇಶ್ ಮಡಿವಾಳನ ಒಂದೇ ನಂಬರ್ ಜಿಲ್ಲೆಗಳ. ಕಡಾರಿ ಮಾಳಿಗೆ ಮನೆ ತಗಲು ಚಂದ್ರ ಕರೆಕ್ಟ್, ವೇಣೂರು ಗುಂಡೂರಿ ತಗಲು ಸೂರ್ಯ ಕರೆಕ್ಟ್. ಈ ಪೊರ್ತುಡು ನಮ್ಮಡಪ್ಪ ಗಂಗಾಧರ ಗೌಡ ಇಮಿರ್ಬತ್ ನಮ್ಮಡಪ್ಪ ಜೊತೆಯಾತಿರಿ. ಮಾಜಿ ಸಚಿವರು ಗೌರವಾನ್ವಿತ ಗಂಗಾಧರ ಗೌಡ ಈ ಪೊರ್ತು ನಮ್ಮಡಪ್ಪ ಜೊತೆಯಾತಿರನ್ನು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಚಾನೆಲ್ 9 ಒಂದೇತ ನಿರೂಪಕರು ಗೌರವಾನ್ವಿತ ಆದಿತ್ಯ ಪಿ ಕೆ ಇಮೆರ್ಲ ಈ ಪೊರ್ತು ನಮ್ಮಡಪ್ಪ ವೇದಿಕೆ ಉಪಸ್ಥಿತರಾದುಳ್ಳರು ಅರೆಲ್ಲ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಯುವವಾಹಿನಿ ವೇಣೂರು ಘಟಕದ ನಿಯೋಜಿತ ಅಧ್ಯಕ್ಷರು ಹರಿಣಿ ಕರುಣಾಕರ ಪೂಜಾರಿ ಮರೋಡಿ ಇಮೆರ್ಲ ಈ ಪೊರ್ತು ನಮ್ಮಡಪ್ಪ ಜೊತೆ ಆತಿರು. ಶ್ರೀಮತಿ ಹರಿಣಿ ಕರುಣಾಕರ ಪೂಜಾರಿ ಮರೋಡಿ ಇಮೆರ್ಲ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ. ಈ ಸಾಲ ತಾನು ತಡ ಈ ಸಾಲ ತಡಬಹುದು ನಂದು ಉಂತರೆಗೆ ನೀರು ಉಂತಾವನಂಚಿನ ಸಾಮರ್ಥ್ಯದ ಕುಳ್ಳಿರು ಉಂತಾವು ಮತ್ತ ಬಲ್ಲದ ಎಲ್ಲ ವಿಭಾಗದ ಇರಲಿ ಯಜಮಾನರು ದಯವಿಟ್ಟು ಗಮನಿಸೋಣ. ಮೂರು ಸಾಲ ಮಾತ್ರ ಬಾಕಿ ಪುನಃ ಎಲ್ಲ ವಿಭಾಗಗಳು. ಹಲೋ. ಓ. ಮತ್ತೆ ನಮ್ಮ ಕೂಟದ ಲೈವ್ ಉಂಡತೆ ಅಂದೆ ಓ ತೋಜ್ಜಿಗೆ ಟಿವಿಡು ತೋಜ ತೋಜ್ಜಿಂದ ತಂಜಿ ಮಾಹಿತಿ ಅಂಚೆ ಆಪಜ್ಜಿ ಪಲಾವು ಆಪಜ್ಜಿ ಕರಿನ ವರ್ಷ ಮಾತ ಕಂಬಳ ಭಾರಿ ಬರ್ಲುಡ್ತದೆ ಪಜರಗಳು. ತೋಜಲ್ಲ ತೋಜೋಡು ಕೇಂದ್ರಕ್ಕೆ ನೋಡತೆ ಗಡ್ಲ ಅವಡು ಆತ ತಂದು ಪುರ್ತಾಯ್ಜೆ ಅಂದೆ. ಹಾ ಓ ಒಂದು ಪಾಲ್ದಾಗ ಸಂದರ್ಭ ಹಾ ಅಣ್ಣ ಕಡಪಲದಾಗಲಿ ಬರೋಲ್ಲ ತಾ. ಕಣಪಾಯದ ಈ ಸಾಲದ ಬೇರೆ ರವೀಂದ್ರನ ಸಭಾ ಕಾರ್ಯಕ್ರಮವನ್ನು ಮಲ್ಪ ಮುಂದುವರಿಸುವ ನಾಲ್ ಸಾಲ ಪುನತೆ 11 ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಪುಣ್ಗೆ ಆವಡು ಅತ ನಮೋಂತ ಬಾ ಏತ್ ಬುಡಾತ್ ಪಾತೆರ್ಗ ನಂಗೆ ಬೋರ್ತ ಪಾತೆರ್ನು ದುಡ್ನೆಲ ಎತ್ತಿನ ಲಡ್ಡು ಬಂದ್ಪುಡು ಒಂದು ಆತ ಬೊಕಜ್ಜಿ ಬೊಕಜ್ಜಿ ಬಂದ್ ಬಂದ್ ಮುಪ್ಪನೇ ವರ್ಷದ ವೇಣೂರು ಪೆರುಮಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟದ ಬಯ್ಯದ ಪೊರ್ತುದ ಸಭಾಲೇಸದ ಏಲ್ಯ ಪೊರ್ತು ಮುಡಿಯದ ಬಣ್ಣಡು ಉದಿತನಂಚಿನ ಬಾಣ ದೇವರಿ ಪಡ್ಡಯ ಕಡಲಪ್ಪಿನ ಮಟ್ಟಲಿಗೆ ಜಾರುದಾತನೆ ಚಿಲಿಪಿಲಿ ಪಕ್ಕಿಲು ದಿನತ ದಿನಚರಿ ಮುಗಿತಿದ್ದ ಮರಕ ಮರ್ಗಿಲು ಪಾಡ್ದ ಹೊರಗದಾತನೆ ಕಂಜಿ ಕೈಕಂಜಿಲು ಬಂಜಾರ ಬಂಜಿ ನಿಂಜಾದ ಗೂಡು ಸೇರಿದಾತನಂಚಿನ ಬಯ್ಯದ ಪೊರ್ತು ಅನಗ ಬಿನ್ನೆರಿನಲ್ಲಿ ಎತ್ತು ಕೊಂಡಾಡೋರು ಅಗಲ ಪೊರ್ಲ ಪಾತ್ರದ ಒಟ್ಟುಗು ಲೇಸ ಪೊರ್ಲಾವುಡು ಪಂಪನಂಚಿನ ಅಂಗಲಾಪುಣದಿ ಒಂದು ಮಾನ ದಿಬ್ಬನೋಡು ಇನಿತ ದಿನ ಬತ್ತಿನಂಚಿನ ಬಿನ್ನೆರೆ ಸೇರಿಗೆ ನಡಪುನಂಚಿನ ಬಯ್ಯದ ಪೊರ್ತುದ ಸಭಾಲೇಸದ ಈ ಏಲೆಗಳಿಗೆ ನಮ್ಮ ಮೋಕ್ಯದ ಲೆಪ್ಪುಗು ಹೋ ಕೊರ್ದು ನಮ್ಮ ಮೋಕ್ಯದ ಲೆಪ್ಪುಗು ಬಿಲೆ ಕೊರ್ದು ನಮ್ಮಡಪ್ಪ ಬಿನ್ನೆರ್ನಗಲ ಜೊತೆಯಾತಿರಿ ಬತ್ತಿ ಬಿನ್ನೆರಣಿ ಇತ್ತಿನೆಲೆಟೆ ಬುಡುಗುಡಲ ಮನಸ್ಸಡಿ ಎದುಕೊಂಡು ಪಂಡದೆ ಈ ತಿರುಮುಡ ಕಂಬಳ ಕೂಟದ ಅಧ್ಯಕ್ಷರಾದಿಪ್ಪನಂಚಿನ ಲಯನ್ ನಿತೀಶ್ ಕೋಟ್ಯಂಡಡ ಕೆನದುಲೆ. ಮುಪ್ಪನೇ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟದ ಈ ಒಂಜಿ ಸಭಾ ಕಾರ್ಯಕ್ರಮಡ್ ನಮ್ಮ ಮಾತ ಸೇರ್ದ. ಈ ಒಂಜಿ ಹಳ್ಳಿ ಪ್ರದೇಶಡ್ ಸರಿಸುಮಾರು 29 ವರ್ಷದ ಪಿರ ಈ ಒಂಜಿ ಪ್ರಾರಂಭವಾಯಿನ ಕಂಬಳ ಒಂಜಿ ವರ್ಷ ಉಂತುದಿತ್ತಂದಾಂಡಲ ಐತ ಬೊಕ್ಕದ ವರ್ಷಡ್ ಒಬ್ಬೇ ರೀತಿದ ಅಡಚಣೆಗಳು ಬತ್ತಿನಲ್ಲ ಐನ್ ಪೂರ ನಿವಾರಿಸಾದೆ ಭಾರಿ ಯಶಸ್ವಿಯಾದ ಕಂಬಳಕೂಟನ ಆಯೋಜನೆ ಮಲ್ತಂದು ಈ ಸಂದರ್ಭಡು ನಮ್ಮ 30ನೇ ವರ್ಷಗೆ ಪಾದಾರ್ಪಣೆ ಮಲ್ತಂದುಲ್ಲ. ಈ ಭಾಗಡು ಈ ಒಂಜಿ ಕಂಬಳ ಪ್ರಾರಂಭ ಆದ ಈ ಒಂಜಿ ತೀರಾ ಹಳ್ಳಿ ಪ್ರದೇಶ ಈತೊಂಜಿ ಅಭಿವೃದ್ಧಿಯಾರ ಕಾರಣ ಈ ಒಂಜಿ ಕಂಬಳಕೂಟನ್ಲ ಪಂಡ್ರ ಮಸ್ತ್ ಸಂತೋಷ ಒಂದುಂಡು. ಈ ಭಾಗಡು ಸೇತುವೆ ಇಜ್ಜಾಂಡು ಬೇತೆ ವಿದ್ಯುತ್ತದ ಒಂಜಿ ಸಮಸ್ಯೆಲ ಇತ್ತಿನ ಸಂದರ್ಭಡು ಈ ಒಂಜಿ ಕಂಬಳಕೂಟಾಗ ಓಡಾಡು ಅಂಚಿಂಚಿ ಪೋಪುನಂಚಿನ ಒಂಜಿ ಸಂದರ್ಭ ಇತ್ತಂಡು. ಈ ಒಂಜಿ ಕಂಬಳಕೂಟಾಗ ಮಾತ ಗಣ್ಯಾತಿ ಗಣ್ಯರು ಬರ್ತದೆ ಅಂಚನೆ ರಾಜಕೀಯ ಕ್ಷೇತ್ರದ ಮಲ್ಲ ಮಲ್ಲ ನಾಯಕರ್ನಕಲ್ಲ ಕರೆಕ್ಟ್ ಚಂದ್ರಕರತ್ತ ಚಂದ್ರಕರತ್ತ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಲ ಚಂದ್ರಕರಟ್ ಬತ್ತನ 14:00 14:64. ಈ ಒಂಜಿ ಕಂಬಳಕೂಟದ ಗೌರವಾಧ್ಯಕ್ಷರಾದ ಪ್ರಾರಂಭಿಕ ವರ್ಷದ ಇನಿ ಮುಟ್ಟಗ್ಲ ನಮ್ಮೊಟ್ಟಿಗೂ ಈ ಒಂಜಿ ಕಂಬಳದ ಯಶಸ್ವಿ ಆದಿತ್ತಂದಾಂಡ ನೆತ್ತ ನಾಯಕತ್ವನ ವಹಿಸೋನ್ಯಾರು ನಮ್ಮ ಮಾತೆರ್ನ ನೆಚ್ಚಿನ ನಾಯಕಿಯರು ಆಯನಂಚಿನ ಶ್ರೀ ಕೆ ವಸಂತ ಬಂಗೇರು ಆರ್ನ ಒಂಜಿ ಮಾರ್ಗದರ್ಶನ ಸಲಹೆ ಸೂಚನೆ ಇರ್ದು ಆರು ಎಂಗ್ಲಿಗೆ ಎಂಗ್ಲ ಬೆರಿಯ ಉಲ್ಲೇರು ಪನ್ಪುನಂಚಿನ ಒಂಜಿ ಧೈರ್ಯಡು ಈ ಕಂಬಳ ಈತ ಯಶಸ್ವಿ ಆತನೆ ಇನ್ನಿ 30 ವರ್ಷ ಮುಟ್ಟ ಯಶಸ್ವಿ ಅದು ಆಯೋಜನೆ ಆತನ ಪಂಡ್ರ ಮಸ್ತ್ ಸಂತೋಷನ ಪಡೋದಿಲ್ಲ. ಈ ಒಂಜಿ ಕಂಬಳ ಕೂಟದ ಒಂಜಿ ವಾರಡ್ಲ ಕೇವಲ ಒಂಜಿ 2-3 ದಿನ ತೊಲೆ ಇಲ್ಲ ಕಂಬಳ ಈ ಒಂಜಿ ಜಾಗರ ನಮ್ಮ ಆಯೋಜನೆ ಮಲ್ತಿತ್ತ. ಅಂಚನೆ ಕರಿನ ವರ್ಷ ಆಯ್ತು ದುಂಡು ವರ್ಷ ಕೊರೋನಾ ಬತ್ತನಂಚಿನ ಸಂದರ್ಭಡ್ಲ ಸರಕಾರದ ಇಂಚಿನ ಮಾರ್ಗಸೂಚಿಲುಲ್ಲರ ಐನ ಪಾಲಿಸದು ಜಿಲ್ಲಾ ಸಮಿತಿದ ವತಿರ್ದು ನಡತನಂಚಿನ ಖಾಲಿ ಎನ್ಮ ಕಂಬಳಡ್ಲ ನಮ್ಮ ವೇಣೂರು ಕಂಬಳಲ್ಲ ಅತ್ಯಂತ ಯಶಸ್ವಿಯಾದ ಮಲ್ತದ ಇರ್ನೂದು ಜೊತೆ ಎರ್ಲುಲ ಭಾಗವಹಿಸೋದು ಈ ಒಂಜಿ ಕಂಬಳ ಕೂಟದ ಅತಿ ಹೆಚ್ಚು ಎರ್ಲು ಭಾಗವಹಿಸಂಚಿನ ಕೂಟದ ದಾಖಲೆಲ್ಲ ಆ ಒಂಜಿ ಕಂಬಳಡು ಆದಿತ್ತಂಡು. ಈ ವರ್ಷಡು ನಮ್ಮ ಏಪ್ರಿಲ್ 1ನೇ ತಾರೀಕಿಗೆ ಕರಿನ ಕಂಬಳ ಮಲ್ತಿತ್ತ 21ನೇ ವರ್ಷದ ಕೇವಲ ಆಜಿ ತಿಂಗೊಲ್ಲ ಗ್ಯಾಪಡು ಆಜಿ ತಿಂಗೊಲ್ಲ ಕಟೀಲು ಕೊಡತ್ತೂರು ಕಿನ್ಲಚ್ಚಿಲ್ ಪ್ರಸಾದ್ ಶೆಟ್ಟನ್ ರಡ್ಡ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್. ಆನೆಪಲ್ಲ ನಾಗೇಶ್ ಮಡಿವಾಳನ ಒಂಜಿ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಕಟೀಲು ಕೊಡತ್ತೂರು ಕಿನ್ಲಚ್ಚಿಲ್ ಪ್ರಸಾದ್ ಶೆಟ್ಟನ ರಡ್ಡ ನಂಬರ್ದ 13:38 13:99. ಕೇವಲ ಆಜಿನೇ ತಿಂಗು ಆಜಿ ತಿಂಗೊಳ್ಳೆ ಕೊಡಂಜಿ ಕಂಬಳಲ ನಮ್ಮ ಅತ್ಯಂತ ಯಶಸ್ವಿಯಾದ ಮಲ್ತೊಂದುಲ್ಲ ಪಂಡ್ರ ಮಾತ ಕೊಡುಗ ಇದಾನಿಲಾದಿಪ್ಪು ಅಂಚನೆ ಊರ್ದ ಪರ ಊರ್ದ ಮಾತ ದಾನಿಲ್ನ ಸಹಕಾರಡು ಈ ಒಂಜಿ ಯಶಸ್ವಿ ಕಂಬಳ ಕೂಟನು ಆಯೋಜನೆ ಮಲ್ದ ಶ್ರೀ ಕೆ ವಸಂತ ಬಂಗೇರನ ನೇತೃತ್ವಡು ಬಾರಿ ಪೊರ್ಲುದ ಕಂಬಳ ಕೂಟನ ಆಯೋಜನೆ ಮಲ್ತ ಪಂಡ್ರ ಮಸ್ತ್ ಸಂತೋಷ ಪಡೆಯೊಂದುಲ್ಲ. ಈ ವರ್ಷ 155 ಜೊತೆ ಎರ್ಲು ಈ ಒಂಜಿ ಕೂಟಗ್ ಭಾಗವಹಿಸದಿರು ನೆತ್ತ ಎರ್ಲನ ಯಜಮಾನರನಕ್ಲೆಗ್ ಅಂಚನಿ ಸೇ ಐತಾ ಮಾತ ಚಾಕರಿ ವರ್ಗದ ಕ್ಲೇಗ್ಲ ಯಾನು ವಿಶೇಷವಾದ ಕೃತಜ್ಞತೆಲ್ಲ ಪನ್ನೊಂದು. ನಮ್ಮ 30ನೇ ವರ್ಷದ ಈ ಒಂಜಿ ಕಂಬಳ ಕೂಟದ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೊಂಜಾರು ನಮ್ಮ ಮಾತೆರ್ನ ನೆಚ್ಚಿನ ನಾಯಕಿ ಈತ ವರ್ಷಲ ಕಂಬಳದ ಗೌರವಾಧ್ಯಕ್ಷರಾದ ನಮ್ಮ ಮಾತ ಒಂಜಿ ಕೆಲಸ ಕಾರ್ಯಡ್ಲ ಮಾರ್ಗದರ್ಶನ ಮಲ್ತೊಂದಿಪ್ಪನಾರು ಶ್ರೀಯುತ ಕೆ ವಸಂತ ಬಂಗೇರ ಮಾನ್ಯ ಮಾಜಿ ಶಾಸಕರು ಬೆಳ್ತಂಗಡಿ ಅಂಚನೆ ಗೌರವಾಧ್ಯಕ್ಷರು ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡುಕರೆ ಬಯಲು ಕಂಬಳ ಸಮಿತಿ ಈ ಮೇರೆಗೆ ನಮ್ಮ ಮಾತರ ಪರವಾದ ಹಾರ್ದಿಕವಾದ ಸ್ವಾಗತವನ್ನು ಬಯಸುವುದಿಲ್ಲ. ಶ್ರೀಯುತರಿಗೆ ಗೌರವದ ಶಾಲನ್ನು ಪಾರ್ದು ಮೋಕೆಡಿ ಎತ್ಕೊಂಡು ಬಣದು ಕಾರ್ಕಳ ಜೋಡಿಸ್ತೆ ಅಶೋಕ್ ಪಾನೂರು ಮೇರಡ ನದೀಂ ಸಾಹೇಬರಲ್ಲೂ ಸೂರ್ಯ ಬೆಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನೇರ್ಲು ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಕಾರ್ಕಳ ಜೋಡಿಸ್ತೆ ಕಜಮನೆ ನದೀಂ ಸಾಹೇಬರ್ನ 13:88 ಅಂಚನೆ 14:43. ಈ ಕಂಬಳಕೂಟ 30ನೇ ವರ್ಷದ ಕಂಬಳಕೂಟ ಬಾರಿ ಆತು ವರ್ಷ ಸವಿ ನೆನಪುಡೋರಿನಂಚಿನ ಒಂಜಿ ವಿದ್ಯಮಾನಲ್ಲ ಅಪನಂಚಿನ ಒಂಜಿ ಇತ್ತಂಡು ನಮ್ಮ ಕರ್ನಾಟಕ ಸರ್ಕಾರದ ಮಾಜಿ ಮುಖ್ಯಮಂತ್ರಿಗಳು ಅಂಚನೆ ವಿಧಾನಸಭೆತ್ತ ವಿರೋಧ ಪಕ್ಷದ ನಾಯಕರಾಯಿನ ಸನ್ಮಾನ್ಯ ಶ್ರೀ ಸಿದ್ದರಾಮಯ್ಯ ಸರ್ ಇಂಬೆರ್ಲ ಬರ್ಪನಂಚಿನ ಒಂಜಿ ಎಲ್ಲ ಬರ್ಪನಂಚಿನ ಒಂಜಿ ಕಾರ್ಯಕ್ರಮ ಇತ್ತಂಡು ಅನಾರೋಗ್ಯದ ನಿಮಿತ್ತವಾದ ಆರ್ ಬರ್ಪನ ಒಂಜಿ ಬರ್ರ ಆಯ್ಜಿ ಅಂಚ ಆರ್ಲ ಐನಾತ್ ಬೇಗ ಶೀಘ್ರವ ಗುಣಮುಖರಾದ ನನ್ನೊಂಜಿ ಸಮಯ ಬೆಳ್ತಂಗಡಿಗೆ ಬರ್ಪಲೇಕ ಆವಡು ಪನ್ಪುನ ಪಾತೆರನ್ಲ ಪನ್ನೊಂದು. ನಮ್ಮೊಟ್ಟಿಗೂ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರು ನಮ್ಮ ಮಾತೆರ್ನ ನೆಚ್ಚಿನ ನಾಯಕರು ಈ ಒಂಜಿ ಕಂಬಳ ಕೂಟಗ್ ಆಧುನಿಕ ಸ್ಪರ್ಶನ ಕೊರ್ನ್ಯಾರು ಬಂಟ್ವಾಳ ನಾವೂರು ಕಂಬಳ ನಮ್ಮ ತೋಂದಿತ್ತಿಲೆಕನಿ ಕೇವಲ ಪತಿ ಇರುವ ದಿನತ್ತೊಲೆ ಒಂಜಿ ಅತ್ಯಂತ ಅದ್ದೂರಿ ಕಂಬಳನು ಮಲ್ತು ತೋಜ್ಪಾಯಿನಾರು. ಈ ಒಂಜಿ ಕಂಬಳ ಕೂಟದ ಮಹಾ ಪೋಷಕಿರ್ಲ ಅಂದು ನಮ್ಮ ಮಾತೆರ್ನ ನೆಚ್ಚಿನ ನಾಯಕರು ಈ ಒಂಜಿ ವೇಣೂರು ಪೆರ್ಮುಡ ಕಂಬಳಗ್ ಪ್ರತಿ ವರ್ಷಲ ಬರ್ತದೆ ನಮಕ್ ಶುಭ ಹಾರೈಕೆನು ಮಲ್ಪುನಾರು. ನಮ್ಮ ಮಾತ ಕೆಲಸ ಕಾರ್ಯಗಳ ಬೆರಿ ಸಹಾಯ ಕೊರ್ಪುನಾರು ಸನ್ಮಾನ್ಯ ಶ್ರೀ ಬಿ ರಮಾನಾಥ ರೈ ಮಾಜಿ ಸಚಿವರು ಕರ್ನಾಟಕ ಸರ್ಕಾರ ಇವರಿಗೆಲ್ಲ ನಮ್ಮ ಮಾತೆರ್ನ ಬರವಾದ ಹಾರ್ದಿಕವಾದ ಸ್ವಾಗತವನ್ನು ಬಯಸುವುದಿಲ್ಲ. ಶ್ರೀಯುತರಿಗೆ ಗೌರವದ ಶಾಲನ್ನು ಪಾರ್ದು ಮೋಕಿಡ ಎದುಕೊಂಡು ಪಡೆದು ಶ್ರೀ ಲಯನ್ ಭರತ್ರಾಜ್ ಪಾಪದಡ್ಕ ಗುತ್ತು ಕಾರ್ಯತಿರು ಮೇರಡ ಭಿನ್ನಾಯ್ತೊಂದಿಲ್ಲ. ಅಂಚನೆ ನಮ್ಮವರೇ ನಮ್ಮ ನಾಯಕರೇ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರು ನಮ್ಮ ಅಣ್ಣ ನಿಶಾಂತಗಳು ತಾಲೂಕುದ ಅಭಿವೃದ್ಧಿದ ಹರಿಕಾರರ ಆದಿಪ್ರಂಚಿನ ಸನ್ಮಾನ್ಯ ಶ್ರೀ ಗಂಗಾಧರ ಗೌಡ ಮಾಜಿ ಸಚಿವರು ಕರ್ನಾಟಕ ಸರ್ಕಾರ ಇಮೆರ್ಲ ನಮ್ಮ ಜೊತೆ ಇಮೆರೆಗಳ ನಮ್ಮ ಮಾತೆರ ಬರದ ಹಾರ್ದಿಕವಾದ ಸ್ವಾಗತವನ್ನು ಬಯಸುವುದಿಲ್ಲ. ಶ್ರೀಯುತರಿಗೆ ಗೌರವದ ಶಾಲನ್ನು ಪಾರ್ದು ಮೋಕೆ ಎದುಕೊಂಡು ಪಡೆದು ಶ್ರೀ ಸ್ಟೀವನ್ ಮೋನಿಸ್ ಉಪಾಧ್ಯಕ್ಷರು ಮೇರಡ ಭಿನ್ನಾಯ್ತೊಂದುಲ್ಲೆ. ಅಂಜನಿ ನಮ್ಮ ಈ ಒಂಜಿ ನಮ್ಮ ಈ ಒಂದು ಕಂಬಳಕೂಟದ ಉದ್ಘಾಟನಾ ಸಮಾರಂಭದಲ್ಲಿ ಮುಖ್ಯ ಅತಿಥಿಗಳಾಗಿ ಭಾಗವಹಿಸಿರಬೇಕಾಗಿದ್ದಂತಹ ನಮ್ಮೆಲ್ಲರ ನೆಚ್ಚಿನ ತಹಶೀಲ್ದಾರರಾಗಿರುವಂತಹ ಹಳದಂಗಡಿ ಅರಮನೆ ಅಹಿರ್ ಜೈಂಟನೇಲು ಚಂದ್ರ ಕರೆಕ್ಟ್, ಸಿದ್ದಕಟ್ಟ ಕರ್ಪೆಕೋಡು ಸುರೇಂದ್ರ ಎಸ್ ಪೂಜಾರನೇಲು ಸೂರ್ಯ ಕರೆಕ್ಟ್, ಸೂರ್ಯ ಕರೆಕ್ಟ್ Siddakatte Karpekodu Surendra N ಪೂಜಾರನ ಸೂರ್ಯ ಕರೆಟ್ ಬತ್ತನ 14:70 17:58. ಶ್ರೀಯುತ ಪೃಥ್ವಿ ಸಾನಿಕಂ ಕೆಎಎಸ್ ತಹಶೀಲ್ದಾರರು ಬೆಳ್ತಂಗಡಿ ಇವರು ಈ ಒಂದು ಸಭಾ ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಿದ್ದಾರೆ. ದಂಪತಿ ಸಮೇತವಾಗಿ ಈ ಒಂದು ಕಂಬಳಕೂಟಕ್ಕೆ ಆಗಮಿಸಿ ಈ ಒಂದು ಕಂಬಳಕೂಟಕ್ಕೆ ಹೊಸ ಮೆರುಗನ್ನು ನೀಡಿದ್ದೀರಾ. ನಿಮಗೂ ನಮ್ಮೆಲ್ಲರ ಪರವಾಗಿ ಸೇರಿರುವಂಥ ಎಲ್ಲ ಕಂಬಳ ಅಭಿಮಾನಿಗಳು ಹಾಗೂ ವೇಣೂರು ಪೆರ್ಮುಡ ಕಂಬಳ ಸಮಿತಿಯ ಪರವಾಗಿ ಹಾರ್ದಿಕವಾಗಿ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಶ್ರೀಯುತರಿಗೆ ಗೌರವದ ಶಾಲನ್ನು ನೀಡಿ ಗೌರವಿಸಬೇಕಾಗಿ ಸಂತೋಷ್ ಅಣ್ಣ ಕಳಪಳದ ನೀರು ಜನ ಕೂಡಲೇ ಆ ತಾರೀಕು ಬೋಡು ನಿಶಾನೆ ಹಾಗೆ ನವ್ಯಶ್ರೀ ಪೃಥ್ವಿ ಸಾನಿಕಂ ಇವರು ನಮ್ಮ ಜೊತೆ ಇದ್ದಾರೆ. ಇವರಿಗೂ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಶ್ರೀಯುತರಿಗೆ ತೇಜಾಕ್ಷಿ ಅವರು ಗೌರವದ ಶಾಲನ್ನು ನೀಡಿ ಗೌರವಿಸಬೇಕಾಗಿ ತಮ್ಮಲ್ಲಿ ಅಂಚನೆ ನಮ್ಮ ಈ ಸಭಾ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಗಳ ಆದಿಪ್ಪನಂಚಿನ ಜಿಲ್ಲಾ ಕಂಬಳ ಸಮಿತಿದ ಗುರುಕಾರರು ಅಂಚನೆ ನಮ್ಮ ಎರ್ಲಿನ ಯಜಮಾನಿರ್ಲ ಅದು ಪ್ರಖ್ಯಾತಿ ಪಡಿನಂಚಿನ ಶ್ರೀಯುತ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಇಮೆರ್ಲ ನಮ್ಮಡಪ್ಪ ಈ ಒಂಜಿ ವೇದಿಕೆ ಉಲ್ಲೇರಿ ಮೇರೆಗೆ ನಮ್ಮ ಮಾತಿನ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತನ ಬಯಸೊಂದಿಲ್ಲ. ಶ್ರೀಯುತರಿಗೆ ಗೌರವದ ಶಾಲನ್ನು ಪಾರ್ದು ಮಾನಾದಿಗೆ ಎತ್ಕೊಂಡು ಪಡೆದು ಹೊನ್ನಯ್ಯ ಮೇರಡ ಭಿನ್ನಾಯ್ತೊಂದಿಲ್ಲ. ಅಂಚನೆ ನಾವೂರು ಕಂಬಳದ ಕಾರ್ಯಾಧ್ಯಕ್ಷರು ಅಂಚನೆ ಸರಪಾಡಿ ಜಿಲ್ಲಾ ಪಂಚಾಯತ್ ಕ್ಷೇತ್ರದ ನಿಕಟಪೂರ್ವ ಸದಸ್ಯರು ನಮ್ಮ ಕಂಬಳಗೆ ಪ್ರತಿ ವರ್ಷಲ ಬರ್ತದೆ ನಮಕ್ ಸಹಕಾರ ಮಲ್ಪನಾರು ಶ್ರೀಯುತ ಪದ್ಮಶೇಖರ್ ಜೈನ್ ಬಲ್ಲೋಡಿ ಗುತ್ತು ಇವರೆಲ್ಲ ನಮ್ಮ ಜೊತೆ ಇವರೆಲ್ಲ ನಮ್ಮ ಮಾತಾಡಬರಲ್ಲ ಆರ್ಥಿಕವಾಗಿ ಸ್ವಾಗತ. ಗೌರವದ ಶಾಲನ್ನು ಪಾರ್ದು ರಮೇಶ್ ಪಡ್ಡೈ ಮಜಲ್ ಮೇರು ಮೋಕಿ ಹಿಡಿದುಕೊಂಡು ಬಂದು ಭಿನ್ನಾಯ್ತೊಂದಿಲ್ಲ. ಸೂರ್ಯ ಕರುತ್ತ ಬ್ರಹ್ಮಶ್ರೀ ಪಿಲಾತ ಬಿಟ್ಟು ನಯನಾಡು ಶ್ರೇಯಸ್ ಸಾಲಿಯಾಂಡನ 14:77 14:93 ಚಂದ್ರಕರೆ. ಕಾಶಿಪಟ್ನ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರು ಅಂಚನೆ ಪೆರಾಡಿ ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ಅಧ್ಯಕ್ಷರು ಅಂಚನೆ ಮಾಸ್ ನತ್ತ ನಿರ್ದೇಶಕರ್ಲ ಆದಿಪ್ಪನಂಚಿನ ಸತೀಶ್ ಕೆ ಕಾಶಿಪಟ್ನ ಇಮೆರ್ಲ ನಮ್ಮ ಜೊತೆ ಇಮೆರೆಗ್ಲ ನಮ್ಮ ಮಾತೆರ ಪರದ ಹಾರ್ದಿಕವಾಯಿನ ಸ್ವಾಗತನ ಬಯಸೊಂದಿಲ್ಲ. ಶ್ರೀತರಿಗೆ ರವಿ ಅಮೀನ್ ಮೇರು ಗೌರವದ ಶಾಲನ್ನು ಪಡೆದು ಮೋಕಿಡೆದುಕೊಂಡು ಪಡೆದು ಭಿನ್ನಾಯ್ತೊಂದಿಲ್ಲ. ಅಂಚನೆ ಕಾಶಿಪಟ್ನ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯನಂಚಿನ ಶ್ರೀಮತಿ ಶಿಲ್ಪಾ ಇಮೆರ್ಲ ಈ ಒಂಜಿ ಸಭಾಲೇಸಡು ಇಮೆರೆಗ್ಲ ನಮ್ಮ ಮಾತಿನ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತನ ಬಯಸೊಂದಿಲ್ಲ. ಶ್ರೀಮತಿ ಮೇರೆಗ್ ಗುಣವತಿ ಮೇರು ಗೌರವದ ಶಾಲನ್ನು ಪಾರ್ದು ಮೋಕಿಡೆದುಕೊಂಡು ಪಡೆದು ಭಿನ್ನಾಯ್ತೊಂದಿಲ್ಲ. ಅಂಚನೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀ ಗುರು ಚೈತನ್ಯ ಚಾರಿಟೇಬಲ್ ಟ್ರಸ್ಟ್ ಮೂಲಕ ಸಮಾಜ ಸೇವೆ ಮಲ್ಪನಂಚಿನ ಶ್ರೀಯುತ ಹೊನ್ನಯ್ಯ ಕಾಟಿಪಳ್ಳ ಇಮೆರ್ಲ ನಮ್ಮಡಪಲ್ಲೇರಿ ಇಮೆರೆಗ್ಲ ನಮ್ಮ ಮಾತರ ಪರ ಹಾರ್ದಿಕವಾಯಿನ ಸ್ವಾಗತನ ಬಯಸೊಂದಿಲ್ಲ. ಅಂಚನೆ ಪೆರಡಿ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ನಿರ್ದೇಶಕರೇ ಕಾಶಿಪಟ್ನ ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರು ಯುವ ಮುಂದಾಳು ಆದಿಪ್ಪನಂಚಿನ ಶ್ರೀಯುತ ಪ್ರವೀಣ್ ಪಿಂಟೋ ಇಮೆರ್ಲ ನಮ್ಮಡಪಲ್ಲೇರಿ ಇಮೆರೆಗ್ಲ ನಮ್ಮ ಮಾತಿನ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತನ ಬಯಸೊಂದಿಲ್ಲ. ಶ್ರೀಯುತರಿಗೆ ಉದಯ್ ಎಚ್ ಎಲ್ ಮೇರು ಗೌರವದ ಶಾಲನ್ನು ಪಾರ್ದು ಮೋಕಿ ಹಿಡಿದುಕೊಂಡು ಪಡೆದು ಭಿನ್ನಾಯ್ತೊಂದಿಲ್ಲ. ಅಂಚನೆ ಎನ್ನ ಆತ್ಮೀಯ ಮಿತ್ರೆ ವೇಣೂರು ಸಿ ಎ ಬ್ಯಾಂಕ್ದ ನಿರ್ದೇಶಕರು ಅಂಚನೆ ವೇಣೂರು ಲಯನ್ಸ್ ಕ್ಲಬ್ದ ಮಾಜಿ ಕಾರ್ಯದರ್ಶಿಲು ಸದಸ್ಯರ್ಲ ಆದಿಪ್ಪನಂಚಿನ ಶ್ರೀಯುತ ಸುಧೀರ್ ಭಂಡಾರಿ ಇಮೆರ್ಲ ಈ ಒಂಜಿ ಸಭಾಲೇಸಡುಲ್ಲೇರಿ ಇಮೆರೆಗ್ಲ ನಮ್ಮ ಮಾತಿನ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತನ ಬಯಸೊಂದಿಲ್ಲ. ಶ್ರೀಯುತರಿಗೆ ಜಯಂತ್ ಕೋಟನ್ ಕುಕ್ಕೇಡಿ ಮೇರು ಗೌರವದ ಶಾಲನ್ನು ಪಾರ್ದು ಈ ಒಂಜಿ ಲೇಸಗ್ ಮೋಕಿ ಹಿಡಿದುಕೊಂಡು ಪಡೆದು ಭಿನ್ನಾಯ್ತೊಂದಿಲ್ಲ. ಅಂಚನೆ ವೇದಿಕೆ ಡಿಪ್ಪನಂಚಿನ ಮಾತ ಗೌರವಾನ್ವಿತ ಗಣ್ಯರೇನು ಆತ್ಮೀಯವಾದ ಸ್ವಾಗತಿಸವನ್ನು ಸೇರಿದಿಂಚಿ ಮಾತ ಕಂಬಳಾಭಿಮಾನಿಲು ಅಂಚನೆ ಎರ್ಲೆನ ಯಜಮಾನ್ಯರ್ನಕ್ಲೆ ಅಂಚನೆ ಎರ್ಲೆನ ಚಾಕರಿ ವರ್ಗದಕ್ಲೇನು ಜಿಲ್ಲಾ ಕಂಬಳ ಸಮಿತಿದ ತೀರ್ಪುಗಾರರನಕ್ಲೇನು ಅಂಚನೆ ಸೇರಿದಿಂಚಿ ಪತ್ರಕರ್ತರೇನು ಮಾತೇರಿಲ್ಲ ಒಂಜೇ ಪಾತೆರಡು ಸ್ವಾಗತ ಮಲ್ತೊಂದು ನಮ್ಮ ವೇಣೂರು ಪೆರ್ಮಡದ ಕಂಬಳ ತೀರ ಹಳ್ಳಿ ಪ್ರದೇಶದ ಆಂಡ ಆಂಡಲ ನಮ್ಮ ಮಾತ ಕಂಬಳ ಆಪಿಲೇಕನಿ ಮಾತ ಕಡಿತ ಆಧುನಿಕ ಕಂಬಳ ಆಪಿಲೇಕನಿ ನಮ್ಮಲ ಒಂಜಿ ಆ ಪ್ರಯತ್ನಡು ನಮ್ಮ ಮಲ್ತೊಂದುಲ್ಲ ನಮ್ಮ ಬಾರಿ ಪೊರ್ತುರು ಬಂತನು ಮಹಿಳೆಯರಿಗೆ ಓಮಂಜೂರು ಓಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರಾಳುವಿನ ಕರಪಲಾಯ್ದರು ಓಮಂಜೂರು ಮಹಿಳೆಯರಿಗೆ ವಿಶೇಷವಾದ ಆಸನದ ವ್ಯವಸ್ಥೆ ಇಲ್ಲ ನಮ್ಮ ಮಲ್ದ ಬೇತೆ ಬೇತೆ ರೀತಿಡು ಸುವ್ಯವಸ್ಥಿತವಾದ ನಡಪಡು ಪನ್ಪುನ ಉದ್ದೇಶದ ಒಂದು ಕಂಬಳ ಕೂಟನ ನಮ್ಮ ಆಯೋಜನೆ ಮಲ್ದ ಕಂಬಳ ಆಯ್ನಾತು ಬೇಗ ಮುಗಿಪುನಲ್ಪ ಕಂಬಳದ ಯಜಮಾನಿಯರ್ನಾಕ್ಲು ಅಂಚನೆ ಮಾತ ಎರ್ಲಿನ ಚಾಕ್ರಿ ವರ್ಗದಾಕ್ಲು ಈ ಒಂಜಿ ಕಂಬಳ ಕೂಟ ಅತ್ಯಂತ ಪೊರ್ಲುಡು ಯಶಸ್ವಿಯಾದ ಆಯ್ನಾತು ಬೇಗ ನಡಪರ ನಿಕ್ ಮಾತ ಸಹಕಾರ ಕೊರಡು ಪನ್ಪನ ಪಾತೆರ ಪನೊಂದು ಮಾತೆರಿಗ್ಲ ಸ್ವಾಗತಿಸದು ಏನ ಸ್ವಾಗತ ಭಾಷಣ ಮುಕ್ತಾಯ ಮಲ್ತೊಂದಿಲ್ಲ. ಅಂಚನೆ ಚಾವಡಿದ ಮಿತ್ತ ಬಾಮುಡು ತಾಲೂಕು ಪಂಚಾಯತ್ ಮಾಜಿ ಸದಸ್ಯರು ಓಬಯ್ಯ ಮೇರ್ಲ ಓಲಗಾದುಲ್ಲೇರು ಮೇರೆಗ್ಲ ಅರ್ಥ ಪಿರ್ತಿದ ಸುಲ್ಮೇನ ಸಂದೈತ ಮಲ್ತೊಂದು ಯೋಜು ಪೊರ್ತುರು ಮೋಕೆಡಿಕೊಂದುಲ್ಲೆ ಮೇರೆಗೆ ವಿಠಲ ಪೂಜಾರಿ ಮೇರು ಗೌರವದ ಶಾಲನ್ನು ಪಾರ್ದು ಮೋಕೆಡಿದುಕೊಂಡು ಪಡೆದು ಭಿನ್ನಾಯ್ತೊಂದುಲ್ಲೆ. ಚಾವಡ್ಡೆ ವಾಳಗಾತನಂಚಿನ ಮಾತ ಬಿನ್ನೆರೆನೆ ಬಾರಿ ಪೊರ್ಲ ರೇತಿಡು ಎಡ್ಡ ಪಾತ್ರದ ಒಟ್ಟುಗು ಮೋಕೆಡಿದುಕೊಂಡಂಚಿನ ಲಯನ್ ನಿತೀಶ್ ಕೋಟ್ಯಾನ್ರೆಗ್ಲ ಸೊಲ್ಮೇಲ ಸಂದೈತ ಮಲ್ತೊಂದು ಅರೆಗ್ಲ ಸೇರಿದನ ಸಮಸ್ತ ಮಂದಲ ಪರವಾದ ಆತ್ಮೀಯ ಸ್ವಾಗತ ಸುಸ್ವಾಗತನ ಬಯಕೊಂದು ರವೀಣ ರವೀಂದ್ರನ ಏರುಳ್ಳೇರು ಕರೆಕ್ಟ್ ಒಂದು ನಿಮಿಷ ಉಂತೌಡು ಮೌನ ಪ್ರಾರ್ಥನೆ ಒಂಜಿ ಮಲ್ಪರ ಉಂಡು. ಹಲೋ ಒಂದು ಕನಪಲ್ಲದಲ್ಲಿ ಬತ್ತಿ ಕೊಡ್ಲಿಕ್ಕೆ ತಯಾರಾತಿರ್ತಾ ಆತ ಉಪ್ಪಡು ಈ ಕನಪಲ್ಲದ ಬತ್ತಿ ಕೂಡ್ಲಿಕ್ಕೆ ಒಂದು ನಿಮಿಷದ ಮೌನ ಪ್ರಾರ್ಥನೆ ಉಂಡವೇ ತೋಡು ನಾನು ಒಂದು ಬತ್ತಿ ಬರಡು ತಾರೆ ತಂಗ ಬರಡು ಬಿಡ್ಪಾರತ್ತ ಬೇಗ ಹಾ. ಮುಪ್ಪನೇ ವರ್ಷದ ಕಂಬಳ ಕೊಟ್ಟುಡು ಬಿನ್ನೇರು ಬತ್ ನಮ್ಮಡಪ್ಪ ಜೊತೆಯಾತೇರು. ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಸದಸ್ಯರಾದ ಪ್ರಂಚನ ಗೌರವಾನ್ವಿತ ರಾಜಶೇಖರ್ ಶೆಟ್ಟಿ ಇಮ್ಮೆರಲ ಈ ಪೊರ್ತು ನಮ್ಮಡಪ್ಪ ಜೊತೆಯಾತೇರು ಚಾವಡಿಡು ಅರೇನಾ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲೆ ಶ್ರೀತರಿಗೆ ಲಯನ್ ನಿತೀಶ್ ಕೋಟ್ಯಾನ್ರು ಗೌರವದ ಶಾಲನ್ನು ಪಾಡ್ದು ಲೇಸಿಗೆ ಎದ್ದುಕೊಂಡು ಬಂದ ಕೆನೊಂದು. ರವೀಂದ್ರಣ್ಣ ಇಜಿನಾಗ್ಲಿ ಉಂತಾಡು ಮೌನ ಪ್ರಾರ್ಥನಾ ಆದ್ ಬೊಕ್ಕ ಬಿಡೋಡ ಕೇಳಲಿಗೆ ಬೇಲ ಹಲೋ ಬೇಲ ತಗೊಂಡು ಬರ್ತಾರಾ ಹಾ ಒಂಚೂರು ಜಲ್ದಿ ಮಲ್ಪೋಡು ಆನಂದ್ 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 ಅಗಲು ತಯಾರಾತಿರಂದು ಪಣ್ಣಿ ಅದು ಗರ್ದು ಬಿಡಿದು ನಡಪರಂಚಿನ ವೇಣೂರು ಪೆರ್ಮಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಬಯ್ಯದ ಪೊರ್ತು ಅಣಗ ಬಿನ್ನೆರೆ ನಮಡಪ್ಪ ಬತ್ತು ಜೊತೆಯ ನಡಪನಂಚಿನ ಸಬಾಲೇಸ್ ಕಾಂತವರ ಬೇಲಾಡಿ ಬಾವ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಲಾಯ್ದರು. ಒಂದು ನಿಮಿಷ ಉಂಟವರ ತಣ್ಣ ಪ್ರಕಾಶರೇ ಹಾ ಹಾಂ ನಾನು ನಾನು ಒಂದು ನಿಮಿಷ ಉಂಟವಡು ರವೀಂದ್ರಣ್ಣ ಸುರ್ವಣ್ಣ. ಹಲೋ ಉಂಟ ಬೇರೆ. ಮಾನವ ಜನ್ಮ ಅತ್ಯಂತ ಶ್ರೇಷ್ಠವಾಯಿನಂಚಿನ ಜನ್ಮ. ಬಂಜಿನ ಜನನ ಬೇರಿಟ ಮರಣ ಅನ್ಪಂತೀರಿ. ಹುಟ್ಟಿದಾಗ ಜಾತಕ, ಮಧ್ಯದಲ್ಲಿ ನಾಟಕ, ಅಂತ್ಯದಲ್ಲಿ ಸೂತಕ ಅನ್ಪಂತೀರಿ. ಮಾನವ ಜನ್ಮ ಇಂಚಬೋಡು ಅನ್ಪಂಡ ನಡುತ್ತ ಜೀವನಡು ಎಡ್ಡೆ ಸಾಧನೆ ಮಲ್ತೊಂದು ಎಡ್ಡೆ ರೀತಿಡೆ ಬದುಕೊಡುಗೆ ಅಂಚನೆ ಇನಿ ಆನಗ ಈ ಕಮಲ ಕ್ಷೇತ್ರಡು ಮಲ್ಲ ಪುದರ್ ಮಲ್ತೊಂದು ನಮ್ಮಡಪ್ಪ ಎಡ್ಡೆ ಬಾಂಧವ್ಯತೆ ಇತ್ತೊಂದು 100 ವರ್ಷದ ಆಸುಪಾಸುರ್ಲ ಕಮ್ಮಲ ಕ್ಷೇತ್ರಡು ಭಾಗವಹಿಸ ಒಂದು ನಿದ್ರೆ ಕಜ್ಜೆಡ್ದ ಕಮ್ಮಲ ಕೊಟ್ಟನು ವೀಕ್ಷಣೆ ಮಲ್ತೊಂದು ಇತ್ತನಾರೆ ಇರುವೈಲು ಪಾನಿಲ ಬಾಡ ಪೂಜಾರ್ ಕಮ್ಮಲ ಕ್ಷೇತ್ರಡು ಅಪಾರ ಅಭಿಮಾನಿಗಳನ್ನು ಪಡೆಯನಂಚಿನ ಒರಿ ಇರುತ್ತ ಯಜಮಾನರು ಆರು ಇನಿ ಅನಗ ದೇವರನ ಪಾದ ತಾಮರೆಗೆ ಏರ್ದರು ಆರು ನಮ್ಮಡಪ್ಪ ಇಜ್ಜರೆ ಪನ್ಪನಂಚಿನ ಬೇಜಾರದ ಸಂಗತಿಲ್ಲ ನಮ್ಮಡಪ್ಪ ಮುಂಡು ಅಂಚಿನಲ್ಪ ಆರ್ನ ಆತ್ಮಗು ಚಿರ ಶಾಂತಿನ ಬಯಕುನಂಚಿನ ಪೊರ್ತು ಮಾತ ಬಿನ್ನರ್ನಗಲು ಲಕದುತ್ತರು ಈ ಸುತ್ತಮೇ ತಿಡಿಪುನಂಚಿನ ಮಾತ ಬಂಧುಲು ಲಕದು ಉಂತೋಡು ಪನ್ಪನಂಚಿನ ಬಿನ್ನಯ ಮಲ್ತುಂದುಲೆ. ನಮ್ಮನ್ನು ಅಗತ್ಯದ ನಂಚಿನ ಇರುವೈಲ್ ಪಾನಿಲ ಬಾಡಪೂಜಾರನ ಆತ್ಮಗು ಚಿರ ಶಾಂತಿ ತಿಕ್ಕೊಡು ಸದ್ಗತಿ ಆವಡು ಪನ್ಪನಂಚಿನ ನೆಲೆಟ್ ಮಾತಿರ್ಲ ತರ ತಗ್ಗಾಡ್ದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಆರ್ನ ಆತ್ಮಗು ಚಿರಶಾಂತಿನ ಬಯಕೊಡು ಪನಂದು ಕೆನದುಲೆ. ಓಂ ಶಾಂತಿ ಶಾಂತಿ ಶಾಂತಿ. ನಮ್ಮನ್ನು ಅಗತ್ಯದ ನಂಚಿನ ಆರ್ನ ಆತ್ಮಗೂ ಚಿರ ಶಾಂತಿ ತಿಕ್ಕಡೆ. ಅರಣ ಅಗಲುವಿಕೆದ ದುಕ್ಕುಣ ಮದಪು ನಂಚಿನ ಕ್ಷಣನು ದೇವರು ಅರ್ಣ ಇಲ್ಲದಗಳಿಗೆ ಕೂರ್ದು ಬರಡೆ ದೇವರು ಒದಗಿಸವರು ಪ್ರಾರ್ಥನೆ ಮಲ್ತೊಂದು ಮಾತ್ರನರ ಪ್ರೀತಿ ಬಾಂಧವ್ಯತನ ಗೆಂದಿನಂಚಿನ ಒರಿ ಅಪ್ರತಿಮ ವ್ಯಕ್ತಿ ಇರುವೈಲು ಪನ್ನಿಲ ಬಾಡಪಜಾರ್ ಅರ್ನ ಆತ್ಮಗೂ ಶಾಂತಿ ತಿಕ್ಕಡೆ ಪಂಡ ನಮ್ಮ ಮಾತಿರ್ಲ ದೇವರ ಪ್ರಾರ್ಥನೆ ಮಲ್ಪುಗ. ಬಂದಲೆ ಸಭಾಲೇಸನ ಮುಂದುವರಿಸೊಂದು ಬಂದುಲೆ ಚಾವಡಿ ಲೇಸನ ಮುಂದುವರಿತೊಂದು ಪೊನ್ನಗ ನನ್ನದೊಂಬಗು ಭಿನ್ನ ಪಾತೆರ. ನಿಟ್ಟೆ ಪರಪಾಡಿದಾಗಲೂ ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆಕ್ಟ್ ಅಲದಂಗಡಿ ಸಿಂಚನ ರವಿಕುಮಾರ್ ಅದ್ದೂರಿ ನೆಚ್ಚಿನ ಕಂಬಳ ಕೊಟ್ಟನು ಆಚರಣೆ ಮಲ್ತದೆ. ಕಂಬಳಡು ಒಂಜಿ ಕ್ರಾಂತಿನ ಪುಟ್ಟೈನಾರು ಕಾವಲ್ ಕಟ್ಟೆಡೆ ಮೂಡೂರು ಪಡೂರು ಪನ್ಪುನಂಚಿನ ಜೋಡುಕರೆ ಕಂಬಳ ನಿರ್ಮಾಣ ಮಲ್ತದೆ. ಅವಿಯತ್ತು ಚಲನಚಿತ್ರ ನಟರ್ನಗಲೇನೆ ನಟಿಯರ್ನಗಲೇನೆ ಬಿಡಾದೆ ಒಂಜಿ ಗರ್ದದ ಕಂಬಳ ಕೊಟ್ಟನು ಆಚರಣೆ ಮಲ್ತನಾರು. ಭಕ್ತಿ ಲೇಸಡೆ ಚೌತಿ ಪರ್ಬನೆ ಆಚರಿತದೆ. ಭಕ್ತಿದ ಒಂಜಿ ಆಚರಣೆ ಮಲ್ತೊಂದು ಬತ್ತಿನಾರು ಸನ್ಮಾನ್ಯ ಬಿ ರಮಣಾಥ್ ರೈಕುಲು. ಇನಿ ಆನಗ 19ನೇ ವರ್ಷದ ಕಂಬಳನೆ ನಾವರಡು ಆಚರಣೆ ಮಲ್ತು ನಿಪುಣಂಚಿನ ಕಂಬಳ ಕೂಟದ ವ್ಯವಸ್ಥಾಪಕರಲ್ಲ ದೀಪನಂಚಿನ ಗೌರವಾನ್ವಿತ ರಮಣಾಥ್ ರೇಕುಲು, ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರಾದ ದೀಪನಂಚಿನ ರಮಣಾಥ್ ರೇಕುಲು ಈ ಪೊರ್ತುಡು ಭಿನ್ನ ನೆಲೆಟ್ಟು ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪಡು ಬಂದು ಕೆನದುಲೆ. ನನ್ನದೊಂಬಗು ರಮಣಾಥ್ ರೈಕ್ಲೇರ್ದೆ ಭಿನ್ನ ಪಾತೆರ. ವೇಣೂರು ಪರಮಡೆ ಸೂರ್ಯಚಂದ್ರ ಜೋಡಕರೆ ಬಯಲು ಕಂಬಳದ ಈ ಬಯ್ಯದ ಪೊರ್ತದ ಒಂಜಿ ಕಾರ್ಯಕ್ರಮಡು ಸಭಾವೇದಿಕೆದ ಅಧ್ಯಕ್ಷತೆ ವಹಿಸೊನ್ನಂಚಿನ ಬೆಳ್ತಂಗಡಿ ಕ್ಷೇತ್ರದ ಮಾಜಿ ಶಾಸಕರು ನಮ್ಮ ಮಾತಿರ್ನಲ್ಲ ಹಿರಿಯರು ಈ ಕಂಬಳದ ಪ್ರೇರಣಾ ಶಕ್ತಿಯಾಯಿನಂಚಿನ ಕೆ ವಸಂತ್ ಬಂಗೇರ್ರೆ ವೇದಿಕೆಡಿಪ್ಪನ ಮಾಜಿ ಸಚಿವರಲ್ಲ ಬೆಳ್ತಂಗಡಿ ಕ್ಷೇತ್ರದ ಮಾಜಿ ಶಾಸಕರಾದಿತ್ತನಂಚಿನ ಗಂಗಾಧರ ಗೌಡ್ರೆ, ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನ ರೋಹಿತ್ ಹೆಗ್ಡೆರೆ, ರಕ್ಷಿತ್ ಶಿವನಾರೆ ಶಿವರಾಮರೆ, ನಿಟ್ಟೆಪರಪಡಿ ವಿಹಾನ್ ಸುರೇಶ್ ಕೋಟ್ಯಾನ್ ಚಂದ್ರ ಕರೆಕ್ಟ್, ಅಲದಂಗಡಿ ಸಿಂಚನ ರವಿಕುಮಾರ್ ನೆಲ್ಲು ಸೂರ್ಯ ಕರೆಕ್ಟ್. ಪದ್ಮಶೇಖರ್ ಜೈನ್ರೆ, ಕಾಶಿಪಟ್ನ ಗ್ರಾಮ ಚಂದ್ರ ಪಂಚಾಯತ್ ಕರೆಕ್ಟ್. ಅಧ್ಯಕ್ಷರಾಯನ ಸತೀಶರೇ, ನಿಟ್ಟೆಪರಪಾಡಿ ವಿಹಾನ್ ಸುರೇಶ್ ಕೋಟ್ಯಾನ್ ಚಂದ್ರ ಈ ಒಂಜಿ ಕರೆಕ್ಟ್. ಕಂಬಳ ಸಮಿತಿದ 13-19. ಒಂಜಿ ಬಾರಿ ಯಶಸ್ವಿ 30 ವರ್ಷ ಕಂಬಳದ ಒಂಜಿ ನಾಯಕತ್ವ ವಹಿಸಿದ ನಿತೀಶ್ ಕೋಟ್ಯಾನ್ರೆ, ಅಂಚನೆ ಶೇಖರ ಕುಕ್ಕೇಡಿಯರೆ, ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರು, ಅಂಚನೆ ಈ ಸಮಿತಿದ ಮಾತ ಪದಾಧಿಕಾರಿನಕ್ಲೆ, ಕಂಬಳದ ಕೂಟೋಗು ಬೈದನಂಚಿನ ಮಾತ ಹಿರಿಯ ಕಿರಿಯ ಅತಿಥಿನಕ್ಲೆ, ಆರಂಚ ಮಲ್ಪೇಜಿರ್ ಅಥವಾ ಇರುತ್ತ ಆರ್ ಒಟ್ಟಿಗೆ ಬರ್ಪುನ ಅರ್ಧಾನೆ ತರ ಯಜಮಾನ್ರನಕ್ಲೆ, ಕೂಟದ ತೀರ್ಪುಗಾರರನಕ್ಲೆ, ಕಂಬಳ ಕೂಟದ ಅಭಿಮಾನನಕ್ಲೆ, ಇತರ ಮಾತ ಬಂಧು ಬಗಿನಿದೆ. 30 ವರ್ಷಡು ಈ ಒಂಜಿ ಗ್ರಾಮೀಣ ಬಾಗುಡು ಯಶಸ್ವಿ ಕಮ್ನನು ನಡಪ ಒಂದು ಬರ್ಪುನಂಚಿನ ಮಲ್ಲ ಕೆಲಸನು ಮುಲ್ಪದ ಕಂಬಳ ಸಮಿತಿದಕ್ಲು ಮಲ್ತೊಂದು ಬೈದರು. ಕೆಲವು ಎಡರು ತೊಡರು ಇತ್ತನಲ್ಲ ಐನು ಮಾತ ನಿಭಾಯಿಸೊಂದು ಇನಿ ಯಶಸ್ವಿ ಕಂಬಳವಾದ ಇನಿ ನಮ್ಮ ಜಿಲ್ಲೆಡು ವೇಣೂರು ಕಂಬಳ ಅಲ್ಲ ಒಂಜಿ ಪುದರ್ ಪಡೆತನ್ನು ಪನ್ಪುನ ಪಾತೆರ್ನು ಏನು ಪಂಡ್ರೆ ಇಚ್ಛೆ ಮಲ್ಪನು. ಅನುವಂಶಿಕವಾದ ಪರಂಪರಾಗತವಾದ ನಮ್ಮ ಹಿರಿಯಕ್ಲು ಸಂಪ್ರದಾಯ ಕಂಬಳನ್ನು ಶುರು ಮಲ್ತದ್ದು. ಕಾಲಕ್ರಮೇಣ ಜನಕ್ಲೆನ ಸಾಮಾಜಿಕ ಬದಲಾವಣೆ ಅನಗ ಕಂಬಳದ ಕೂಟದ ವ್ಯವಸ್ಥೆ ಇಡ್ಲ ಬದಲಾವಣೆ ಅದು ಏನೇ ಜೋಡುಕರೆ ಬಯಲು ಕಂಬಳ ಪನ್ಪುನಂಚಿನ ಪುದರ್ಡು ಇನಿ ಬಾರಿ ಆಕರ್ಷಣದ ಒಂಜಿ ಕಂಬಳದ ಕೂಟನು ಇನಿ ನಮ್ಮ ಜಿಲ್ಲೆಡು ಅನೇಕ ತೂವೊಂದುಲ್ಲ. ಎಂಕ್ಲು ಒಂಜಿ ಕಂಬಳ ಕೂಟದ ಅಭಿಮಾನಕ್ಲು ಎಂಕ್ಲು ಎರಕಟ್ಟು ಪಾಡ್ನಂಚಿನ ಎರುತ ಯಜಮಾಟನಕ್ಲತ್ತು ರೋಹಿತ್ ಹೆಗ್ಡೆರೆ. ಕಂಬಳದ ಕೂಟದ ಒಂಜಿ ಸಂಘಟನೆ ಮಲ್ಪನವು ಮಲ್ಲ ಕೆಲಸ ಆತು. ಎನ್ನ ಅಭಿಪ್ರಾಯ ಪ್ರಕಾರ ಎರ್ಲೆನ್ ಕಟ್ಟಬಾರ್ದು ಐನು ಸಾಂಕದು ಕಂಬಳ ಕೂಟಕ್ಕೂ ರೆಡಿ ಮಲ್ಪನ ಉಂಡತ್ತ ಅವು ಐರ್ದು ಮಲ್ಲ ಕೆಲಸ ಕುಡೊಂಜಿ ಇಜ್ಜಿ ಬಣ್ಣ ಪಾತೆರ್ನು ಈ ಸಂದರ್ಭ ಅನ್ಪನ ಇಚ್ಛೆ ಮಲ್ಪನು. ಇನ್ನು ಅನೇಕ ಜನಕ್ಕೂ ಮಲ್ಲ ಮಲ್ಲ ಪುದರ್ ಪಡೆಯಿನಂಚಿನ ಎರುತ್ತ ಯಜಮಾನ್ರನಕ್ಲಿ ಇನಿ ಈ ಕಂಬಳದ ಕೂಟಡುಳ್ಳೇರು. ಕರಿಸರ್ತಿ ಇರುವತ್ತೂರದ ಬಾಡ ಪೂಜಾರ್ಲೆನೆ ಎಂಕಲು ಕಂಬಳ ಕೂಟಡು ಸನ್ಮಾನ ಮಲ್ತಿತ್ತ. ಒಂಜಿ ವರ್ಷಕ್ಕೂ ಒಂಜಿ ವರ್ಷ ಆತು, ಒಂಜಿ ವರ್ಷ ಆತು ಆಯ್ತಾ ಮಧ್ಯೋಡು ಬಹುಶಃ ಆರೆಗೆ ವಯಸ್ಸಾದಿತ್ತನೆ ಎಂಕ್ಲ ಕೂಟಕ್ಕೆ ಬಂದಾಗನೇ ಆರೆಗೆ ಬರ್ಪುಣ್ಯ ಬೊಡ್ಚ ಬಂದಂಚಿನ ಒಂಜಿ ಪರಿಸ್ಥಿತಿ ಆರೆ ಇತ್ತಲ್ಲ ಪಾಪ ಭಾರಿ ಕಷ್ಟೋಡು ನಮ್ಮ ಕೂಟಕ್ಕೆ ಬತ್ತಿತ್ತೇರು ಸನ್ಮಾನವನ್ನು ಸ್ವೀಕಾರ ಮಲ್ತಿತ್ತೇರು. ಕಂಬಳದ ಕೂಟಗೂ ಬಾಡ ಪೂಜಾರಲನ ಸೇವೆ ಬಹುಶಃ ಗಣನೀಯವಾಯಿನ ಇತ್ತಿನ ಬಂದ ಪಾತ್ರನು ಕೂಡ ಎಂಕ್ಲು ಇನ್ನು ನೆನವರಿಕೆ ಮಲ್ಪನ ಒಂಜಿ ಸಂದರ್ಭ ಒಂದು ಆರೆನ ಇನಿ ಆರನ ಕಾಲ ಕರಿನದ ಬೊಕ್ಕ ಆರೆನ ಎಂಕಲು ಒಂಜಿ ನಿಮಿಷ ಮೌನ ಪ್ರಾರ್ಥನೆ ಮಲ್ತ ನೆನಪು ಮಲ್ತ. ಅನೇಕ ಜನ ಕಂಬಳಗೂ ಜೀವನೇ ಕೊರ್ನಕ್ಲು ನಮ್ಮ ಜಿಲ್ಲೆಡು ಉಳ್ಳೇದು. ಜೀವನ ಪರ್ಯಂತ ಕಂಬಳದ ಕೂಟಡು ಇತ್ತೊಂದು ಎರುತ್ತ ಯಜಮಾಟನಕ್ಲಾದ ಅನೇಕ ಜನ ನಮ್ಮ ಕಳೆದಿಪ್ಪೆರಾವು. ಆಂಡ ಅಖಿಲನ ಪ್ರೇರಣೆ ನಂಗೆ ಮಾತಿರಲು ಒಂಜಿ ಮಾರ್ಗದರ್ಶನ ಪಂಡ ಪಾತ್ರನು ಈ ಸಂದರ್ಭ ಪಂಡ್ರೆ ಅಪೇಕ್ಷೆ ಮಲ್ಪು. ಕಂಬಳದ ಕೂಟ ಒಂಜಿ ಹಿಂಸದ ಕೂಟ ಪಂಚಿನ ಒಂಜಿ ಪಾತ್ರ ಬಹುಶಃ ಎಂಕ್ ವೇದಿಕೆಡ್ ಪಂಡ್ರೆ ದಾನೆ ಎನ್ನುನು ಪಂಡಂಡ ಎಂಕಲ್ ಬೂಡೂರು ಪಡೂರು ಕಂಬಳ ಮಲ್ಪನಾಗ ಎಂಕ್ಲಿಗೆ ಕೆಲವು ಆವನ್ನಕ್ಲಿತ್ತೀರು ರೋಹಿತ್ ಹೆಗ್ಡೆರೆ. ಅಕಲು ನೆತ್ತ ಮಿತ್ತು ಬರೆಯರು, ಡೆಲ್ಲಿ ಮುಟ್ಟ ಬರೆಯರು. ಅನುವಂಶಿಕವಾದ ಪರಂಪರಾಗತವಾದ ನಡತು ಇತ್ತಿನ ಕಂಬಳದ ಕೂಟವು ಬಹುಶಃ ಹಿಂಸದ ಕೂಟ ಬಂದ ಅಕ್ಲಿಗೆ ಗೊತ್ತಿಜ್ಜಾನು ಡೆಲ್ಲಿದ ಅಕ್ಲೆ ಮಾತ ಎಡ್ದ ಅಕ್ಲಿಗೆ ಒಂಜಿ ನೆನಪಾಡ್ ನೆನಪಾಡ್ಬೇಕು. ಐಕೊಂಜಿ ಒಂಜಿ ರೀತಿದ ಕಾನೂನು ತೊಡಕು ಬತ್ತಿನ ಸಂದರ್ಭಡು ಈ ಜಿಲ್ಲೆದ ಮಾತ ಇರುತ್ತ ಯಜಮಾನಕ್ಲಿ, ಕಂಬಳದ ಕೂಟ ಸಂಘಟಕರು, ರಾಜಕೀಯ ವ್ಯಕ್ತಿನಕ್ಲಿ ಪಕ್ಷ ಭೇದ ಮರೆತದ ಐಕೊಂಜಿ ಹೋರಾಟ ಮಲ್ತೇವೆ. ಹೋರಾಟ ಮಲ್ತ ಪರಿಣಾಮವಾದ ತಾತ್ಕಾಲಿಕವಾದ ಕಂಬಳ ಮಲ್ಪರೆ ಒಂಜಿ ಅವಕಾಶ ಮಲ್ತು ಕೊರ್ನ ಒಂಜಿ ಸಂದರ್ಭ ನಮ್ಮ ಕಂಬಳ ಮಲ್ತೋಲ್ಲ. ನನ್ನ ಕಾನೂನು ತೊಡಕು ನಮ್ಮ ನೆತ್ತಿನ ಮಿತ್ತು ಕತ್ತಿದ ತೂಗು ಕತ್ತಿ ನಮ್ಮ ತರತ ಬಿತ್ತು ಉಂಡು. ರೋಹಿತ್ ಹೆಗ್ಡೆರು ಇನ್ನು ನಾಯಕತ್ವ ವಹಿಸೊಂದುಲ್ಲೆರ್. ರೋಹಿತ್ ಹೆಗ್ಡೆರು ಬಹುಶಃ ಈ ತೂಗು ಕತ್ತಿನ ನಿಭಾಯಿಸಿದ ಬಗ್ಗೆ ಪಂಡ ಹಿರಿಯ ದುಂಬುದಾಕ್ಲೆ ಇಂಚ ಐಕ್ ಕೆಲಸ ಮಲ್ತೊಂದು ಬೈದರೆ ಐನ ಮುಂದುವರಿಸೊಂದು ಪೋಪ್ನ ಒಂದು ಜವಾಬ್ದಾರಿ ಬಹುಶಃ ರೋಹಿತ್ ಹೆಗ್ಡೆರಿಗೆ ಉಂಡು ಬಣ್ಣ ಪಾತ್ರನು ಕೂಡ ಈ ಸಂದರ್ಭ ಪಂಡ್ರೆ ಅಪೇಕ್ಷೆ ಮಲ್ಪು. ಎಂಕಲ್ ಬಂಟ್ವಾಳ ತಾಲೂಕುಡು ಮೂಡೂರು ಪಡೂರು ಕಂಬಳದ ಕೂಟನ್ನು ಕೆಲವು ವರ್ಷ ಮಲ್ತ ಎಂಗ್ಲ ಜಾಗ ಕಾರಣಾಂತರದು ಅವು ಪರರ್ನ ಕೈ ಕಾಂಡು ಎಂಕ್ಲಿಗೆ ಜಾಗ ಸ್ಥಿತಿ ಬಂದಾಗ ಎಂಕ್ಲ ನಾಡೊಂದಿತ್ತು ನಾಡೊಂದಿತ್ತದು ಎಂಗ್ಲ ಬಂಟ್ವಾಳದ ಬರಿ ಟಿಪ್ಪುನಂಚಿನ ಒಂಜಿ ಜಾಗನ ಯಾನು ಎಂಕ್ಲು ನಿರ್ಧಾರ ಮಲ್ತದೆ. ಬಹುಶಃ ಅಲ್ಪ ಎಂಕ್ಲಿನ ಬಂಟ್ವಾಳದ ಮೂಡೂರು ಪಡೂರು ಬಂಡ ಕಾವಲ ಮೂಡೂರು ಕಾವಲ ಪಡೂರು ತೂಲೆ ಒಂಜಿ ಕಾಕತಾಲೆ ಬಂದ್ಮನು ಕಾವಲ ಮೂಡೂರು ಕಾವಲ ಪಡೂರು ಅಂಚಾದ ಮೂಡೂರು ಪಡೂರು ಅನ್ನು ಎಂಕ್ಲು ಹೊಸ ಜಾಗ ತೂದ ದೇವಶ ಪಡೂರು ದೇವಶ ಮೂಡೂರು ಗ್ರಾಮ ಅಂಚಾದ ಎಂಕ್ಲು ಮೂಡೂರು ಪಡೂರು ಅಂತಿದ್ದು ನಾವುರದ ಗ್ರಾಮಡು ಅವು ಇತ್ತನ್ನಲ್ಲ ಎಂಕ್ಲಾಯ್ಕ್ ಪುದರ್ದಿತ್ತನೆ ಬಹುಶಃ ಮುಲ್ಪದ ನಿತೀಶ್ ಕೋಟ್ಯಾನ್ ಪನ್ಪುನಿ ದಾನೆ ಬಂಡ ಎಂಕಲ್ ಐನು ಈ ಸರ್ತಿ ಬಂಟ್ವಾಳದ ಕಂಬಳ ಕೂಟ ಅಂದ್ ಎಂಕಲ್ ದೀತಾಯ್ಕು ನಾವುರತ್ತು ಬಂಟ್ವಾಳದ ಕಂಬಳದ ಕೂಟ ಬಂಟ್ವಾಳದ ಸಿಟಿತ್ತ ಬರಿಟಿಪ್ಪುನಂಚಿ ಕಂಬಳ ಕೂಟ ಐನು ಬಂಟ್ವಾಳದ ಕಂಬಳ ಕೂಟ ಮೂಡೂರು ಪಡೂರು ಬಂಟ್ವಾಳ ಕಂಬಳ ದಾನೆ ಗೌರವ ಅಧ್ಯಕ್ಷ ಆದಿತ್ತದ ಪದ್ಮಶೇಖರ್ ಜೈನ್ರು ಅಧ್ಯಕ್ಷ ಆದಿತ್ತದ. ಬಹುಶಃ ಈ ಕಂಬಳ ಕೂಟ ಮಲ್ತೋಯ್ತ ಈ ಸರ್ತಿ ಒಂಜಿ ಬದಲಾವಣೆ ದಾನ ಪಂಡ ಗಣೇಶೋತ್ಸವದ ಕಂಬಳದ ಗಣೇಶೋತ್ಸವದ ಕೂಟಗುಲ ಪದ್ಮಶೇಖರ್ ಜೈನ್ರು ಅಧ್ಯಕ್ಷರು ಯಾನ್ ಗೌರವ ಅಧ್ಯಕ್ಷ ಕಂಬಳದ ಕೂಟಗುಲ ಆರೇ ಅಧ್ಯಕ್ಷ ಅದು ಆದ ತರ್ತ ಬಿಟ್ಟು ಪುದೆ ತುಂಬವನ್ನು ಸರಿಯತ್ತು ಬಂದು ಎಂಕ್ಲು ಈ ಸರ್ತಿ PUSL ರೋಡ್ರಿಗಸರಿಗೆ ಈ ಕೂಟದ ಜವಾಬ್ದಾರಿ ಕೊಡ್ತ ಕರೆ ಸರ್ತಿ 24 ದಿನೊಟ್ಟು ಎಂಕ್ಲೆ ಕರೆ ಮಲ್ತದ ಕಂಬಳ ಮಲ್ತ ಅವು ಮಾತ ಕಂಬಳದ ಕೂಟದ ಜನಕ್ಲೆನ ಒಂಜಿ ಸಹಕಾರ ಹೊಡ್ದವ್ರು. ಬಹುಶಃ ಒಂಜಿ ರೀತಿಯ ಕಂಬಳದ ಕೂಟ ಮುಗಿದಿತ್ತು ಆಂಡ ಕಂಬಳದ ಯಜಮಾನದಕ್ಕೆ ಬಹುಶಃ ಆ ಸಮಯ ಕರಿನದೊಕ್ಕ ಇರುತ್ತ ಮೆಯ್ತ ಮಿತ್ತು ಬಡು ಪಾಡ್ರೆ ಬಲ್ಲಿ ಪಂಚಿನ ಒಂಜಿ ಸಂದರ್ಭ ಕಾಲೊಡ್ಲ ಇರುತ್ತ ಯಜಮಾನಕ್ಲೆ ಸಹಾಯ ಮಲ್ತಿರು ಸಹಾಯ ಮಲ್ತದ ಎಂಕಿಲ್ ಮುಗಿದು ಬೋತಿತ್ತನ ಸಂದರ್ಭಡು ಕೂಡ ಆ ಕಂಬಳದ ಕೂಟಗೂ ಅಖಿಲ ಸಹಕಾರದವರ ಯಶಸ್ವಿ ಕಂಬಳ ಆಂಡಿ ಪನ್ನುವ ಪಾತ್ರ ಪಣದು ಬಹುಶಃ ಈ ಸರ್ತಿ ಕಂಬಳದ ಕೂಟದಕ್ಲೆ ಎಂಕ್ಲಿಗೆ ಮಾರ್ಚ್ ತಿಂಗಳು 4 ತಾರೀಕು ದಾನಿ ಈ ಕಂಬಳ ಕೂಟ ಮಲ್ಪರೆ ಎಂಕ್ಲಿಗೆ ಅವಕಾಶ ಮಲ್ತು ಕೊಡ್ತಾರೆ. ಬಹುಶಃ ಐನು ಯಶಸ್ವಿ ಆದ ಮಲ್ಪೋಡು ಬಂದಂಚಿನ ಇರಾದೆಡು ಎಂಕ್ಲ ಇತ್ತೇನೆ 6 ತಾರೀಕು ದಾನಿ ಎಂಕ್ಲ ಕಂಬಳದ ಕೂಟದ ಮೀಟಿಂಗ್ ಎಂಕ್ಲ ಬಂಟ್ವಾಳ ತಾಲೂಕು ನಡತಂದು ಬಹುಶಃ ಮಾರ್ಚ್ ತಿಂಗಳು ಮುಟ್ಟ ಈ ಕಂಬಳದ ಕೂಟಗೂ ಎಂಕ್ಲ ಅರೇಂಜ್ಮೆಂಟ್ ಮತ್ತು ವ್ಯವಸ್ಥೆ ಮಲ್ತದ್ದು ಒಂಜಿ ಅದ್ವಿತೀಯವಾಯಿನ ಕಂಬಳದ ಕೂಟ ಬಂಟ್ವಾಳ ತಾಲೂಕು ಆತನಿಗೆ ಪನ್ಪುಲಕ ಮಾವೋಡು ಪನ್ಪುನಂಚಿನ ಇರಾದೆ ಎಂಕ್ಲನ ಆ ಇರಾದೆಗೆ ಬೆಂಬಲ ಏರ್ನ ಬಂಡ ಅವು ಕಂಬಳದ ಕೂಟದ ಯಜಮಾನಕ್ಲು ತೀರ್ಪುಗಾರನಕ್ಲು ಬೊಕ ಜಿಲ್ಲೆದ ಕಂಬಳದ ಕೂಟದ ಅಭಿಮಾನಿನಕ್ಲು ಪನ್ಪುನ ಪಾತ್ರನು ಈ ಸಂದರ್ಭ ಪಡೋದು ಯಾನು ಹೆಚ್ಚಿಗೆ ಪಾತ್ರ ಅಂದೆ. ಬಹುಶಃ ಈ ಕೂಟ 30 ವರ್ಷ ನಡಪ ಒಂದು ಬರ್ತಾರೆ. ಸೂರ್ಯಚಂದ್ರ ರಿಪ್ರೇಟ ವೇನೂರು ಪೆರುಮಡದ ಈ ಕಂಬಳ ಕೂಟ ಸೂರ್ಯಚಂದ್ರ ಇಪ್ಪುನೇಟ ಬುಟ್ಟ ಈ ಕಂಬಳದ ಕೂಟ ಯಶಸ್ವಿಯಾದ ಮುಂದುವರಿಯಾಡು ಮಾತಾ ಕಂಬಳದ ಅಭಿಮಾನಕ್ಲೆಗೆ ಒಂದು ಸಂತೋಷದ ಕೂಟವಾದ ಪರಿವರ್ತನೆ ಆವಡು ಬಣ್ಣ ಪಾತ್ರ ಪಡೆದು ಎನ್ನ ಪಾತ್ರ ಮುಕ್ತಾಯ ಮಲ್ಪ. ಜೈನ್ ಜೈಕಲ್ ಪೊರುಳುದ ಪಾತ್ರದ ಒಟ್ಟುಗೊಳಿಸಿ ಗೆಟ್ಟೆಪುಣ ಬಯಕಿನ ನೆಚ್ಚಿನ ರಮಣಾಥ್ ರೈಕ್ಲಿಗೆ ಸೊಲ್ಮೆಲ ಸಂದೈತ ಮತ್ತೊಂದು ಲೇಸನ ಮುಂದುವರಿತೊಂದಲ್ಲ. ನನ್ನ ದುಮಗು ಈ ಚಾವಡ್ಡೆ ತಮ್ಮಣ್ಣ ಬಲ್ಮಣ ತಮ್ಮಣ್ಣದ ಪೀಠೋಡು ಬತ್ತಿದೆ ವಾಲಗೌಡ ಪಣದೆ ಕ್ಷಮಿಸಲೆ. ಈ ಪುರ್ತುನ ವಡಪ ಜೊತೆ ಹತ್ತಿರ ಬೆಸ್ಟ್ ಫೌಂಡೇಶನ್ the ಗುರಿಕಾರ ಗೌರವಾನ್ವಿತ ರಕ್ಷಿತ್ ಶಿವರಾಮ್ ಇನಿ ಆನಗ ಯಕ್ಷಗಾನದ ಮಿತ್ತಿ ವಿಶೇಷವಾಣಿಂಚಿನ ಅಭಿಮಾನ ಒಂದು ಯಕ್ಷಗಾನ ಕಲ್ಪನಂಚಿನ ಲತ್ತು ಪ್ರಾಯದ ಜೋಗ್ಲೆಗೆ ಒಂದು ಯಕ್ಷಗಾನದ ತರಬೇತಿದ ಕೂಟನು ಕಟ್ಟಿನಾರೆ. ಐದು ಜೊತೆಗೆ ರಬ್ಬರ್ ಟ್ಯಾಪಿಂಗ್ the ವ್ಯವಸ್ಥೆಗೆ ಬೋಡಾದು ಅಬೈತ ಪಿರಾವುಡು ಇನಿ ಏರ್ಮಾತ ಆಸಕ್ತಿ ಉಳ್ಳೇರ ಅಗ್ಲೆಗೆ ರಬ್ಬರ್ ಟ್ಯಾಪಿಂಗ್ the ಒಂಜಿ ತರಬೇತಿದ ವ್ಯವಸ್ಥೆ ಮಲ್ತು ಕೊರಿನಾರೆ ಗೌರವಾನ್ವಿತ ರಕ್ಷಿತ್ ಶಿವರಾಮ್. ಈ ಪುರ್ತು ನಮಣಪ್ಪ ಜೊತೆ ಯಾತ್ರೆ ಅರಿಣೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಇಣಿತ ಕಾರ್ಯಕ್ರಮಕ್ಕೆ ಮೌಖಿಡಿ ಎದುಕೊಂದಲೆ ಬೆಸ್ಟ್ ಫೌಂಡೇಶನ್ the ಗುರಿಕಾರೆ ಶ್ರೀಯುತ ರಕ್ಷಿತ್ ಶಿವರಾಮ್ ಈ ಮೇರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ. ಅಂಚನೆ ಬಂಟ್ವಾಳ ಕಿಶನ್ ಘಟಕದ ಅಧ್ಯಕ್ಷರಾದ ಪುಣಂಚಿನ ಸದಾನಂದ ಶೆಟ್ಟಿ ಮೇರಲ ಈ ಪುರ್ತು ನಮಣಪ್ಪ ಜೊತೆ ಯಾತ್ರೆ ಗೌರವಾನ್ವಿತ ಸದಾನಂದ ಶೆಟ್ಟಿ ಮೇರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ. ಅರೆಗಳ ಗೌರವದ ಶಾಲನ ಪಡೆದ ಮೌಖಿ ಎದುಕೊಂದುಳ್ಳರೆ. ಅಂಚನೆ ಹಳ್ಳಿಮನೆ ಉಜಿರದ ಪ್ರವೀಣ್ ಪೆರ್ನಾಡಿಸ್ ಮೇರ್ಲ ಈ ಪೊರ್ತು ನಮ್ಮಪ್ಪ ಜೊತೆ ಆತಿರು ಅರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ. ಅಶೋಕ್ ಶೆಟ್ಟನ ಕರಪಳ ತಮ್ಮಣದ ಗದ್ದಿಗೆಡೆ ಬತ್ತದ ವಾಲಗೌಡ ಪಣದೆ ಶಿವತ ಹೊನ್ನಯ್ಯ ಕಾಟಿಪಳ್ಳ ಇರಣೆ ಚಾವಡಿದ ತಮ್ಮಣದ ಪೀಠಗು ಬಾಮಿಂತೊಂದುಲೆ. ದಯದಿದ್ದು ಸತೀಶ್ ದೇವಾಡಿಗೆ ಅಂಚನೆ ಅಳದಂಗಡಿ ರವಿಕುಮಾರ್, ಅಳದಂಗಡಿ ಸತೀಶ್ ದೇವಾಡಿಗೆರೆ ಅಂಚನೆ ಅಳದಂಗಡಿ ರವಿಕುಮಾರ್ ದಯದಿದ್ದು ಚಾವಡಿಗೆ ಬೋರ್ಡ್ ಬಂದಕ್ಕೆ ತಮ್ಮನ ಸ್ವೀಕಾರ ಮಲ್ಪರೆ ಬಂದುಲೆ. ಇನಿ ಹೊನ್ನಯ್ಯ ಕಾಟಿಪಳ್ಳ ಇಬೇರೆ ಗುರು ಚೈತನ್ಯ ಸೇವಾಶ್ರಮ ಪಂಪನಂಚಿನ ಒಂಜಿ ಆಶ್ರಮನು ಕಟ್ಟದೆ ಐತ ಸಂಚಾಲಕರಾದೆ ಅವೇತೋ ವಯೋವೃದ್ಧರೇನು ಅಲ್ಪ ತಾಂಕೊಂದು ಇಪ್ಪುನಾರು ಏರ್ನಲ ಪಣವುಗು ಕೈ ನೀಟಂದೆ ತನ್ನ ಬೆಂತನಂಚಿನ ಸ್ವಂತ ಖರ್ಚಿದ ಪಣವನು ಆ ಆಶ್ರಮಗು ಪಾಡ್ದು ಅಲ್ಪ ಅಕ್ಲ ಬದುಕಿಗೆ ಒಂಜಿ ಸಾಧಿ ಬಲ್ಪನು ಕೊರಿನಾರು ಗೌರವಾನ್ವಿತ ಹೊನ್ನಯ್ಯ ಕಾಟಿಪಳ್ಳ ಇಂಬೇರು. ಇನಿ ಸೀಖ್ ಸಂಕಟ ಇತ್ತನಂಚಿನ ಜನಮಂದಿರನ ಅಗಲ ಸೀಖನ ಮರೆಮಾಜಾವುಡು ಪನ್ಪನಂಚಿನ ದೃಷ್ಟಿಕೋನ ಒಂದು ಅಗಲ ಆಪತ್ತಿಗೆ ಬೋಡಾದೆ ಆಂಬ್ಯುಲೆನ್ಸ್ ದ ಒಂಜಿ ವ್ಯವಸ್ಥೆನ ಮಲ್ತು ಕೊರೊಂದು ಇಪ್ಪುನಾರು ಗೌರವಾನ್ವಿತ ಹೊನ್ನಯ್ಯ ಕಾಟಿಪಳ್ಳ. ಐತ ಜೊತೆಟೆ ಮೇರ್ಮಲ್ದನಂಚಿನ ಮಲ್ಲ ಸಾಧನೆಯನ್ನು ಗುರುತಿಸಾದೆ. ಇನಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಲ ಆರ್ನ ಮಟ್ಟೆಲಿಗೆ ಸಂದಿದ್ದೀನಿ ಅಂಚಿತ್ತಿನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆನಂಚಿನ ಹೊನ್ನಯ್ಯ ಕಾಟಿಪಳ್ಳ ಇಂಬರಿಗೆ ಈ ಪುರ್ತರು ತಮ್ಮನದ ವಾಣದಿಗೆ ಸೇರಿದ ಸಮಸ್ತ ಬಂಧುಲು ಹೊರ ಗಟ್ಟಿಯ ನಂಚಿನ ತಾಟಿನ ಕೊರದು ಮೇರ್ ಮಲ್ತು ನಂಚಿನ ಮಲ್ಲ ಸಾಧನೆಗೆ ನಿಗಲ್ನ ಪೂರ್ಣ ಸಕಾಯಿ ಪಡ ಬಂದ ಕಿರಂದುಲೆ. ಮಾತ ಬಿನ್ನೆರ್ನಾಗಲು ಒಟ್ಟು ಸೇರೊಂದು ಅರಿಗೆ ತಮ್ಮನ ಸಂದಾಯ್ತ ಮಲ್ಪಡು. ಒಂಜಿ ಗುರು ಚೈತನ್ಯ ಪನ್ಪನಂಚಿನ ಸೇವಾಶ್ರಮನ ಕಟ್ಟದು ಅಲ್ಪ ವಯೋವಿರುದ್ಧರೇನು ತಾಂಕೊಂದಿಪ್ಪುನಾರು ಹೊನ್ನಯ್ಯ ಕಾಟಿಪಳ್ಳ. ಬದುಕದ ಅಕೇರಿದ ಕೋಡಿಡಿಪುನಂಚಿನ ಆ ವಯೋವೃದ್ಧರು ಅಕ್ಲ ಬದುಕು ಒಂಜಿ ತಾಂಗು ಕೊರಡು ಅಕ್ಲ ಬದುಕಿಗೆ ಒಂಜಿ ಬುಲ್ಪು ಕೊರಡು ಪನ್ಪನಂಚಿನ ಅಂಗಲಾಪುಣು ಇವೊಂದು ಸೇವಾಶ್ರಮನ ಕಟ್ಟಿನಾರೆ. ಆ ಸೇವೆನ ಮಲ್ತು ದಿಪ್ಪುನಂಚಿನ ಪುಣ್ಯಾತ್ಮೇರು ಗೌರವಾನ್ವಿತ ಹೊನ್ನಯ್ಯ ಕಾಟಿಪಳ್ಳ. ಅಂಚನೆ ನನ್ನ ದುಂಬುಗು ತಮ್ಮನ ಸ್ವೀಕಾರ ಮಲ್ಪರಿಪ್ಪನಾರು ಅಳದಂಗಡಿ ಸತೀಶ್ ದೇವಾಡಿಗೆರೆ. ಒಂದು ಒಂದು ಅರುವ ಸೀಮೆಗೆ ಸಂಬಂಧಪಟ್ಟಿನಂಚಿನ ಜಾಗೆ ವೇಣೂರು. ಇಂಚಿತ್ತಿನ ಈ ವೇಣೂರುಡು ಅರುವದ ಸತೀಶ್ ದೇವಾಡಿಗೆರೆ ಅರ್ಪಣೆ ಮಲ್ಪುನಂಚಿನ ತಮ್ಮನ ಅಳದಂಗಡಿ ರಾಮದೇವಾಡಿಗೆ ಬೊಕ್ಕ ಶ್ರೀಮತಿ ಯಮುನ ದಂಪತಿಲಿನ ಸುಪುತ್ರೆಯಾದಿ ಭೂಮಿದ ಬೊಲ್ಪು ತುಯಿನಾರು ಸತೀಶ್ ದೇವಾಡಿಗೆರೆ. ಕಮಲ ಕ್ಷೇತ್ರಡು ಸುಮಾರು 25 ವರ್ಷದ ಇಂಚಲ ಬಲ್ಲುದ ಮಲ್ಲ ಬಲ್ಲುದಿಲ್ಲ ನಾವೆರ್ದ ಮಲ್ಲ ನಾವೆರ್ದಲ್ಲಿ ವಿಭಾಗದ ಇರ್ಲಿನ ಗಿಡದೆ ನಿರಂತರವಾದ ಬಹುಮಾನ ಪಡೆಯಿನಾರು ಸತೀಶ್ ದೇವಾಡಿಗೆರೆ. ಸನ್ಮಾನ ಪಡೆಯಿನಂಚಿನ ಮಾಮಲ್ಲ ಪುದರ ಪಡೆಯಿನಂಚಿನ ಏರ್ಲು ಮುಲ್ಕಿ ಪೈಯೊಟ್ಟದ ನಾಗರಾಜೆ, ಕೊಳಚೂರು ಕೊಂಡೊಟ್ಟದ ಚೆನ್ನೈ, ಇರುವೈಲು ಪಾನಿಲ್ಲದ ತಾಟೆಬೊಕ್ಕ ಬೊಟ್ಟಿಮಾರು, ಬೊಳಂತೂರದ ಕಾಟಿ ಈ ಸನ್ಮಾನ ಪಡೆಯಿನಂಚಿನ ಇರ್ಲಿನ ಗಿಡ ಕೀರ್ತಿ ಅವು ಅಳದಂಗಡಿ ಸತೀಶ್ ದೇವಾಡಿಗೆರೆ. ಇನ್ನೆಕ್ಕಲ ಪ್ರತಿಷ್ಠಿತ ಯಜಮಾನರನ ಇರ್ಲಿನ ಗಿಡ ಹೊಂದಿತ್ತದೆ ಬಹುಮಾನ ಪಡೆಯುವ ಒಂಜಿ ಅಪರೂಪದ ವ್ಯಕ್ತಿ, ಹಿರಿಯ ವ್ಯಕ್ತಿಯಾದಿಪ್ಪನಂಚಿನ ಸತೀಶ್ ದೇವಾಡಿಗೆರಿಗೆ ಇತ್ತೆ ತಮ್ಮನದ ಮಾನದಿಗೆ ಈ ಚಾವಡ್ಡೆ ಕಂಬಳದ ಅಭಿಮಾನಿಲ ಹೊರ ಗಟ್ಟಿಯ ನಂಚಿನ ತಾಟಿನ ಕೊರಲೆ ಇನ್ನಿಕ್ಕಲ ಕಂಬಳ ಕ್ಷೇತ್ರದ ಮಲ್ಲ ಸಾಧನೆ ಮಲ್ತು ನಂಚಿನ ಸತೀಶ್ ದೇವಾಡಿಗೆರಿಗೆ ನಿಖಲ ತಾಟಿದ ಮಾನದಿಗೆ ಪಡೆ. ನನ್ನದು ಮಗು ಸತೀಶ್ ಕೆ ಕಾಶಿಪಟ್ನ ಈರು ತಮ್ಮನದ ಪೀಠಡು ಬಾಲಗಾವಡು ಪಣದ ಕೆನಂದಲೆ ತಮ್ಮನದ ಬೋಲೆನೆ ಈ ಪಡ್ತರು ಹರೀಶ್ ಬೇರೆ ದುಮ್ಮದಿಕ್ಕ ದಿವೋಡು ಪಣದ ಕೆನಂದಲು. ಕಾಶಿಪಟ್ನ ಪುತ್ತಿಲ ದಿವಂಗತ ಕೊರಗಪ್ಪ ಕೂಕರ ಕೋಟ್ಯಾನ್ ಬೊಕ್ಕ ಶ್ರೀಮತಿ ಲೀಲಾ ದಂಪತಿಲೇನ ಸುಪುತ್ರೆಯಾದ ಸುಪುತ್ರಾಯನ ಶ್ರೀ ಸತೀಶ್ ಕೆ ಕಾಶಿಪಟ್ನ ಇಂಬೇರು ಕಾಶಿಪಟ್ನ ಗ್ರಾಮ ಪಂಚಾಯತ್ ಸದಸ್ಯರಾದ, ಅಧ್ಯಕ್ಷರಾದ, ಉಪಾಧ್ಯಕ್ಷರಾದ ಕಾಶಿಪಟ್ನ ಗ್ರಾಮದ ಸರ್ವಾಂಗೀಣ ಅಭಿವೃದ್ಧಿಗೆ ಮಲ್ಲ ಕೊಡುಗೆ ಕೊಡ್తున్నారు. ಅಂಜನಿ ಕೇಳ ಕಾಶಿಪಟ್ನ ಪಂಚಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರಾದ, ಜೀರ್ಣೋದ್ಧಾರ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಯಾದ, ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಯಾದ ಧಾರ್ಮಿಕ ಕ್ಷೇತ್ರಗಳ ಯಶಸ್ವಿಯಾದ ಸೇವಾ ಮಲ್ತಿನಾರು. ಅಂಜನಿ ಪೆರಾಡಿ ಸಿಎ ಬ್ಯಾಂಕ್ದ ನಿರ್ದೇಶಕರಾದ, ಅಧ್ಯಕ್ಷರಾದ, ಬ್ಯಾಂಕ್ದ ಬೆಳವಣಿಗೆಗೆ ಬಾರಿಮಲ್ಲ ಸಹಕಾರವನ್ನು ಕೊರತು ಬಡವೇರ್ನ ಸೇವೆಡು ಬಡವೇರ್ನ ಬಂಧು ಅದು ಗುರುತಿಸೈನ ಸತೀಶ್ ಕೆ ಕಾಶಿಪಟ್ನ ಇಮಿರೇನು ಎನ್ನಿಕಾನಗ ಮಂಗಳೂರು ಕೃಷಿಕರ ಸಹಕಾರ ಸಂಘದ ನೂತನ ನಿರ್ದೇಶಕರಾದ ಆಯ್ಕೆ ಮಲ್ದಿರು. ಇಮಿರೇನು ನಮನ ಕಂಬಳಕೂಟದ ಸಮಿತಿದ ಪರವಾದ ಅಂಜನಿ ಕಂಬಳಕೂಟದ ಸಮಸ್ತ ಪ್ರೇಮಿಲ ಪರವಾದ ಗೌರವ ಮಾನದಿಗೆ ಸನ್ಮಾನ ಮಲ್ತದುಲ್ಲ. ಸತೀಶ್ ಕೆ ಕಾಶಿಪಟ್ನ ಮೇರೆಗೆ ಗೌರವದ ಮನೆಟು ಸನ್ಮಾನ ಕಂಬಳ ಇನಿಕನಗ 30ನೇ ವರ್ಷದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳದ ಚಾವಡಿಡು. ಬಂದಲೆ ನನ್ನ ದುಂಬುಗು ಸುಶಾಂತ್ ಶೆಟ್ಟಿ ಕಬಡ್ಡಿ ಆಟಗಾರೆ ಈರ್ಲ ಚಾವಡಿಗೆ ಬರಡು ತಮ್ಮನ ಸ್ವೀಕಾರ ಮಲ್ಪರೆ. ಶಿವತೆರಡ ತಮ್ಮನದ ಬೋಲಿನ ಜಯಂತ ಕೊಟ್ಟಿನ ಮೇರೆ ಬಿತ್ತರಿಸೋಡು ಬಂದ ಕೆನದುಲೆ. ಸುಶಾಂತ್ ಶೆಟ್ಟಿ ಮೂಲತಃ ಬೆಳ್ತಂಗಡಿ ತಾಲೂಕಿನ ಪಡಂಗಡಿ ಗ್ರಾಮದ ಶ್ರೀ ಸುಂದರ ಶೆಟ್ಟಿ ಹಾಗೂ ಸುರೇಖ ದಂಪತಿಗಳ ಸುಪುತ್ರನಾಗಿ ಪ್ರಾಥಮಿಕ ಹಾಗೂ ಪ್ರೌಢ ಶಿಕ್ಷಣವನ್ನು ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಪಡಂಗಡಿಯಲ್ಲಿ ಮುಗಿಸಿ ಪದವಿ ಪೂರ್ವ ಶಿಕ್ಷಣವನ್ನು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜು ಉಜಿರೆಯಲ್ಲಿ ಮಾಡಿರುತ್ತಾರೆ. ಬಾಲ್ಯದಿಂದಲೇ ಕ್ರೀಡೆಯಲ್ಲಿ ವಿಶೇಷ ಆಸಕ್ತಿ ಹೊಂದಿದ್ದ ಇವರು ಕಬಡ್ಡಿ ಆಟವನ್ನು ನೆಚ್ಚಿನ ಕ್ರೀಡೆಯಾಗಿ ಆಯ್ದುಕೊಂಡಿದ್ದರು. ಇದಕ್ಕೆ ಪೂರಕ ಎಂಬಂತೆ ಕಾಲೇಜು ಶಿಕ್ಷಣದಲ್ಲಿ SDM ಕಾಲೇಜಿನ ಗುರುಗಳಾದ ಶ್ರೀ ಕೃಷ್ಣಾನಂದ ರಾವ್ರವರಿಂದ ತರಬೇತಿ ಪಡೆದು 2021ರಲ್ಲಿ ತೆಲಂಗಾಣದಲ್ಲಿ ನಡೆದ ಜೂನಿಯರ್ ನ್ಯಾಷನಲ್ ಕಬಡ್ಡಿ ಟೂರ್ನಮೆಂಟ್ನಲ್ಲಿ ಕರ್ನಾಟಕ ತಂಡವನ್ನು ಪ್ರತಿನಿಧಿಸಿರುತ್ತಾರೆ. 2022ರಲ್ಲಿ ಮಂಗಳೂರು ಯೂನಿವರ್ಸಿಟಿ ತಂಡವನ್ನು ಪ್ರತಿನಿಧಿಸಿ ಹರಿಯಾಣದಲ್ಲಿ ನಡೆದ ಆಲ್ ಇಂಡಿಯಾ ಕಬಡ್ಡಿ ಟೂರ್ನಮೆಂಟ್ನಲ್ಲಿ ಪ್ರತಿನಿಧಿಸುತ್ತಾರೆ. ಇದೀಗ ಸೀನಿಯರ್ ನ್ಯಾಷನಲ್ ಕಬಡ್ಡಿ ಕ್ಯಾಂಪ್ನಲ್ಲಿ ತರಬೇತಿ ಪಡೆಯುತ್ತಿದ್ದಾರೆ. ನಿಮ್ಮ ಮುಂದಿನ ಭವಿಷ್ಯ ಉಜ್ವಲವಾಗಲಿ. ಮುಂದೊಂದು ದಿನ ಪ್ರೋ ಕಬಡ್ಡಿಯಲ್ಲಿ ಪ್ರತಿನಿಧಿಸುವಂಥ ಅವಕಾಶವನ್ನು ಭಗವಂತ ನಿಮಗೆ ಕರುಣಿಸಲಿ ಎಂದು ಈ ಮೂಲಕ ಆಶಿಸುತ್ತೇವೆ. ಕಬಡ್ಡಿ ಕ್ರೀಡೆಯನ್ನು ಅನಾಥ ಪುದಾರ್ಗಳಿಗೆ ಅವಕಾಶ ಕೊಡ್ದು ಬರಡ ಅಂಚನೆ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟದ ಗೊಬ್ಬರಂಚಿನ ಅವಕಾಶ ಕೊಡ್ದು ಬರಡ ಪಂಪರಂಚಿನ ಪ್ರಾರ್ಥನೆದ ಒಟ್ಟುಗೀರಿಗೆ ತಮ್ಮನನ್ನು ಸಂದಯಿತ ಮಲ್ತೊಂದಿಲ್ಲ. ಗೌರವಾನ್ವಿತ ರಮಣಾಥ್ ರೈಕುಲು ಈ ಕಾರ್ಯಕ್ರಮದ ಅಗತ್ತೊಂದುಲೇರು ಅರೆಗೆ ಸಾರ ಸಾರ ಸೊಲ್ಮೆಲ ಸಂದಯಿತ ಮಲ್ತೊಂದಿಲ್ಲ. ಅಂಚನೆ ಪದ್ಮಶೇಖರ್ ಜೈನ್ ಇಮೇರ್ಲ ಈ ಕಾರ್ಯಕ್ರಮದ ಅಗತ್ತೊಂದುಲೇರು ಅರೆಗಳ ಸೇರಿದ ಸಮಸ್ತ ಬಂಧುಲ ಪ್ರವಾದಿ ಕಾರ್ಯಕ್ರಮಕ್ಕೆ ಸೊಲ್ಮೆಲು ಸಾರ ಸೊಲ್ಮೆಲು. ರವೀಂದ್ರಣ್ಣ, ಹಲೋ ರವೀಂದ್ರಣ್ಣ, ಅಲ್ಪ ರವಿಕುಮಾರ್ ಅಲ್ಪ ಉಳ್ಳೇರಿ ಅವು ಕರೆಕ್ಟ್ ಮೀನು ಉಳ್ಳೇರಾ? ಲೇಸನ್ನು ಮುಂದುವರಿಸೊಂದು ಪೋಣಗ ಬಂದುಲೆ 30ನೇ ವರ್ಷದ ಈ ಕಮ್ಮಲ ಕೂಟ ಒಂಜಿ ಮಾದರಿದ ಕೂಟ ಅವಡು ಪನ್ಪಡಂಚಿನ ದೃಷ್ಟಿಕೋನ ಒಂದು ಈ ವರ್ಷ ವೇಣೂರು ಪೆರ್ಮುಡದ ಕಮ್ಮಲ ಕೂಟದ ವ್ಯವಸ್ಥೆದಾಗಲಿ ಬಾರಿ ಪೊರುಳದ ಕಂಬಳನ ಆಯೋಜನೆ ಮಲ್ತೊಂದುಲ್ಲೇರು. ವಾರಿ ತಿಂದ ಕೇಂದ್ರ ಗೆಂದಿನಂಚಿನ ಎರಡನೇ ಯಜಮಾನರನಗಲಿಗೆ ಬಂಗಾರದ ಬನ್ನಡೆ ಹೊಳಪುನಂಚಿನ ಬಂಗಾರದ ಬನ್ನಡೆ ಮಿನುಕುನಂಚಿನ ಶಾಶ್ವತ ಫಲಕನದ ಇದೆ ಅಗ್ಲಿಗೆ ಗೌರವ ಸಂದಾಯಿತ ಮಲ್ಪಡು. ಐತೆ ಜೊತೆಟಿ ಬತ್ತುನಂಚಿನ ಬಿನ್ನರ್ನಗಲಿಗೆ ಬತ್ತುನಂಚಿನ ಕಂಬಳದ ಅಭಿಮಾನಿಗಳಿಗೆ ಅವಳ ಪೊಣ್ಣು ಪಂಜೆ ನಗಲಿಗೆ ಕೊಲ್ಲು ನಂಚಿನ ಒಂದು ವ್ಯವಸ್ಥೆ ಅವಡು ಪನ್ಪು ದೃಷ್ಟಿಕೋನ ಒಂದು ಅಟ್ಟಲಿಗದ ವ್ಯವಸ್ಥೆ ಮುಖಾಂತರವಾದಿ ಕಂಬಳ ಕೂಟನು 30ನೇ ವರ್ಷದ ಮುಖಾಂತರ ಆಚರಣೆ ಮತ್ತು ನಿಪ್ಪಣಗಲಿ ವೇಣೂರು ಪೆರುಮುಡದ ಈ ಸೂರ್ಯಚಂದ್ರ ಜೋಡುಕರ ಕಂಬಳ ಕೂಟದ ವ್ಯವಸ್ಥಾಪಕರೇ ಅಂಚಿತ್ತಿನ ಗರ್ದು ಬಿಡ್ತದ ಕಂಬಳ ಕೂಟಡು ನಮ್ಮಡಪ್ಪ ಭಿನ್ನ ಪೀಟುಡಿ ಪುಣಂಚಿನ ಬಿನ್ನೆರ್ ನಗಲ ಭಿನ್ನ ಪಾತಿರದ ಪೊರ್ತು ನನ್ನ ದುಂಬದ ಶುಭ ಸಂಶನೀಯ ನಾನುಡಿ ಗೌರವಾನ್ವಿತ ಗಂಗಾಧರ ಗೌಡ ಎಂಬೆರಡು ಕರ್ನಾಟಕ ಸರ್ಕಾರದ ಪಟ್ಲ ವಾಸುದೇವ ಭಟ್ಟನ ಮಾಜಿ ಸಚಿವರೇ ಗೌರವಾನ್ವಿತ ಗಂಗಾಧರ ಗೌಡ ಎಂಬೆರಡು ಎಂಬತ್ತು ಭಿನ್ನ ಪಾತ್ರ. ಸೂರ್ಯಕರತ್ತ ಸೂರ್ಯಕರತ್ತ ಉಡುಪಿ ಹಿರೇಬೆಟ್ಟು ಪಟ್ಲ ವಾಸುದೇವ ಭಟ್ಟನ ಸೂರ್ಯಕರಟ್ ಭಟ್ಟನ 14.93. ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಶ್ರೀಮಾನ್ ಕೋಟ್ಯಾಂಡ್ರೆ, ಕಂಬಳ ಸಮಿತಿದ ಮಾತಾ ಪದಾಧಿಕಾರಿಲೆ, ಕಂಬಳ ಸಮಿತಿದ ಗೌರವ ಅಧ್ಯಕ್ಷರಾಯನಂಚಿನ ಮಹೋದರ ನಿವಾಸ ಶ್ರೀಮಾನ್ ಮಾಜಿ ಶಾಸಕರಾಯನಂಚಿನ ವಸಂತ ಬಂಗೇರ್ರೆ, ವೇದಿಕಡಿಪುಣಂಚಿನ ಮಾಂತ ಕಂಬಳದ ಅಭಿಮಾನಿಲೆ, ಮೂಲ ಸೇರಿದನಂಚಿನ ಊರ ಪರ ಊರ ಬಂಧು ಬಗಿನೇರೆ. ಕಂಬಳ ಪಂಪುಣಂಚಿನ ಕ್ರೀಡೆ ಜಗತ್ತಡು ಇಂಚಿನ ಒಂಜಿ ವಿಶೇಷವಾಯಿನ ಕ್ರೀಡೆ ನಂಗೆ ತುವರ ಸಾಧ್ಯತೆ ಇಜ್ಜಿ. ಪುರಾತನ ಕಾಲಡು ಗ್ಯಾಸ್ ಲೈಟ್ದ ಮುಖಾಂತರ ದೊಂದಿದ ಮುಖಾಂತರ ಈ ಕಂಬಳ ನಡತೊಂದಿತ್ತು. ಇತ್ತೆ ಬಾರಿ ಪೊರ್ಲುಡು ದೇವಲೋಕದ ಇಂದ್ರನ ಆಸ್ಥಾನವನ್ನ ಮೀರ್ಸವನಂಚಿನ ವೈಭವಡು ಈ ಕ್ರೀಡಾಕೂಟ ನಡತೊಂದುಂಡು. ಪ್ರಪಂಚಡು ದಡ್ಡ ಪ್ರಾಣಿ ಪಂಡ ಗೋಣೆ, ಎಮ್ಮೆ, ಕೋಣ ಅವೇನು ಪಳಗಿಸದು ಈ ರೀತಿಯ ಸ್ಪರ್ಧೆಗೆ ಉಂತಾದ ಜನಕ್ಕಲು ಮೆಚ್ಚುನಂಚಿನ ರೀತಿಡು ಆ ದಡ್ಡ ಪ್ರಾಣಿನ ಪಳಗಿಸೋನೊಂದು ಪಂಡದಾಂಡ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜನಕ್ಕಲ್ನ ಬುದ್ಧಿವಂತಿಕೆ ಎಂಚಿನ ಪಡೆದು ನಮ್ಮ ತೆರಿಯನೊಲಿ. ಕಂಬಳದ ಗೋಣನು ಎರ್ಲೇನು ಶೃಂಗಾರ ಮಲ್ಪಂಚಿನ ಕ್ರಮ ಐಕ್ ದುಡಿ ಬಲ್ಲಾವಡು, ನೆತ್ತಿ ಬಲ್ಲಾವಡು ಅಥವಾ ಮರ, ನಾಯರು, ಬಲ್ಲು, ಕಡಪಲಾಯ್ ಎಂದು ಮಾತ ಭಾರಿ ಒಂಜಿ ವಿಶೇಷವಾಯಿನಂಚಿನ ವಿಚಾರಲು ಭಾರಿ ಸೂಕ್ಷ್ಮ ರೀತಿಡು ನೆನ್ನೆ ಕಟ್ಟದೆ ಶೃಂಗಾರ ಮಲ್ತದೆ ಒಂಜಿ ಸ್ಪರ್ಧೆಗೆ ಕೊಣರ್ನೊಂದು ಪಂಡಂದಾಂಡ ಭಾರಿ ಒಂಜಿ ವಿಚಿತ್ರ. ಈ ಕಂಬ್ಳಗ ಸೇವೆ ಮಲ್ತನೇಟ್ ಏನು ತೆರಿಲಕ ಏನು ಯೋಜನೆ ಮಂತ್ರಿ ಆದಿಪ್ಪನಗ ನೆಕ್ ಅಧಿಕೃತವಾದ ಮಣ್ಣನೆ ಕೊರ್ಪಾಯ, ಗಿಡಪುಣಕ್ಲಿಗೆ ಮಾಸಾಸನ ಕೊರ್ಪಾಯ, ಐದು ಬುಕ್ಕ ಬೇತೆ ಬೇತೆ ಕಂಬ್ಳಗ ಸರ್ಕಾರ ಹೊಡೆದು ಸಹಾಯಧನ ಕೊರ್ಪಂಚಿನ ಕೆಲಸನೇನು ಮಲ್ತಿತ್ತೆ. ಮಿಜಾರು ಆನಂದ ಆಳ್ವೇರು, ಬಜಗೋಳಿದ ಗುಣಪಾಲ್ರು, ಅಂಚನೆ ಈ ಕಮೆಂಟ್ರಿಡ್ ಬೊಕ್ಕ ತೀರ್ಪುಗಾರರಾದಂಥ ಮಲ್ತನಂಚಿನ ಕೆಲಸ ಮಲ್ತ ಇತ್ತಿನ ಗುಣಪಾಲ್ ಕಡಂಬೇರು ಭಾರಿ ವಿಶೇಷವಾಯಿನಂಚಿನ ಸೇವೆಯನ್ನು ಈ ಕಂಬ್ಳಾಗ ಕೊರ್ತೇರು. ದೇಶ ವಿದೇಶಡು ಕಂಬ್ಳಗಿನಿ ಮನ್ನಣೆ ದಿಕ್ಕದಂಡು ಹೊಸ ರೀತಿಯ ಆಯಾಮ ಕಂಬ್ಳಾಗ ನಮ್ಮ ಜಿಲ್ಲೆದ ಜನಕ್ಕಲು ಕೊರ್ತೇರು. ಏರುಕೊಟ್ಟನಂಚಿನ ಈ ಕಂಬಳದ ಅಧ್ಯಕ್ಷರಾಯಿನ ರೋಹಿತ್ ಹೆಗ್ಡೇರು ದುಂಬುದಾಕಲು ಇತ್ತೆದಾಕಲು ಭಾರಿ ಪೊರ್ಲುಡಿದೇನು ಮಲ್ತದೇರು. ಪೆರ್ಮುದೆ ವೇಣೂರದ ಕಂಬ್ಳಾನು ಶ್ರೀಮಾನ್ ವಸಂತ ಬಂಗೇರು 30 ವರ್ಷದಿಂಚ ಆರ ಗೌರವ ಅಧ್ಯಕ್ಷ ನಡಪಡಾದೇರು. ಈ ಊರಿಗೆ ಬರ್ರ ಸರಿಯಾಯಿನ ರಸ್ತೆ ಇತ್ತಿಜಿ, ಸೇತುವೆ ಇತ್ತಿಜಿ, ಸಂಪರ್ಕ ರಸ್ತೆ ಹೂವು ವ್ಯವಸ್ಥೆಯಲ್ಲಿ ಇತ್ತಿಜ ಅವೇನು ಆರು ಇಡೀ ಒದಗಿಸೋದು ಕೊರ್ದು ಕಂಬ್ಳ ಒಂಜಿ ತೂಪಿಲಕಾಯಿನಿ ಆತನ ಮುಖ್ಯಮಂತ್ರಿಗಳು ಮಾಜಿ ಮುಖ್ಯಮಂತ್ರಿಗಳು ವಿರೋಧ ಪಕ್ಷದ ನಾಯಕರು ಬರಡಿತ್ತು ಕಾರಣಾಂತರದ್ದು ಬರ ಸಾಧ್ಯ ಆತಿಜಿ. ಬರ್ಪಿನ ವರ್ಷಡು ದುಂಬುದ ಕಂಬ್ಳಾಗ ಬರ್ಪಿಲಕ ಅವಾಡಂದು ಏನು ಈ ಸಂದರ್ಭ ಹಾರೈಸದು ಈ ಕಂಬ್ಳ ಮಲ್ತನಂಚಿನ ಮಾಂತ ಅಭಿಮಾನಿಲೆಗೆ ಮಾಂತ ಕಂಬಳದ ಸಮಿತಿದಕ್ಲೆಗೆ ವಸಂತ ಬಂಗೇರಿಗೆ ಅಭಿನಂದನೆ ಸಲ್ಲಿಸದು ಎನ್ನ ರಡ್ಡು ಪಾತ್ರ ನುಂತಬೆ. ನಮಸ್ಕಾರ. ಸೊಲ್ಮೆಲು ಗಂಗಾಧರ ಗೌಡರಿಗೆ ಈ ಪೊರ್ತು ನವಡಪ್ಪ ಈ ಚಾವಡ್ಡೆ ಬತ್ತದ ವಾಲಗಾತಿರೆ ಕಕ್ಕೆಪದ ಮೈರ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ವ್ಯವಸ್ಥಾಪಕ ಎರಡುವರಿ ಖ್ಯಾತ ನ್ಯಾಯವಾದಿಲ ದೀಪನಂಚನ ರಂಜಿತ್ ಮೈರಾ ಈ ಪುರ್ತನ ಮಡಪ ಜೊತೆ ಆತಿರ ಅರಣ್ಯ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲಿ ಶಿವತರಿಗೆ ಶೇಖರ್ ಕೊಕ್ಕಿಡಿ ಮೇರೆ ಗೌರವದ ಶಾಲನ ಪಾರದಲ್ಲಿ ಎಸಗೆ ಎದುಕೊಂಡು ಪಡೆದಕ್ಕೆ ನಂದಲೆ. ಕನ್ನಡಕಟ್ಟೆ ಪಾಲ್ತಿಯವರು ರಂಜಿತ್ ಮಾಬಲ್ ಸೆಟ್ಟಿನಲ್ಲಿ ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ ಹೊಸ್ಮಾರ್ ಸನ್ಸೈನ್ ಸುರೇಶ್ ಶೆಟ್ಟರ್ನ ಸೂರ್ಯ ಕರೆಟ್ ಬತ್ನ ರವಿಕುಮಾರ್ 15-01. ರವಿಕುಮಾರ್ ಅಂಚನೆ ಬಲೆ 15-71 ಚಂದ್ರಕರೆ. ಅಂಚನೆ ಅಣ್ಣಿಂಜೆ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಪುರಂಚನ ವಂದನಾ ಶ್ರೀಮತಿ ವಂದನಾ ಭಂಡಾರಿ ಎಂಬೇರಲ ಈ ಪುರ್ತು ನಮ್ಮಡಪ ಜೊತೆ ಆತಿರಿ. ಶ್ರೀಮತಿ ವಂದನಾ ಭಂಡಾರಿ ಎಂಬೇರಲ ಸೇರಿದ ಸಮಸ್ತ ಬಂಧನ ಪರವಾದ ಕಾರ್ಯಕ್ರಮಕ್ಕೆ ಮೋಕೆ ಹಿಡಿದುಕೊಂದುಲೆ. ಅಂಚನೆ ಗ್ರಾಮ ಅರೆಗೆ ರಜನಿ ಎಂಬೇರೆ ಗೌರವದ ಶಾಲೆನ ಪಾಠದಲ್ಲಿ ಎಸಗೆ ಎದುಕೊಂಡು ಪಣದಕ್ಕೆ ನಂದುಲೆ. ಈ ಪೊರ್ತುಡು ಸುನಿಲ್ ಕುಮಾರ್ ಬಜಗೋಳಿ ನವೋದಯ ಗ್ರಾಮ ವಿಕಾಸ ಚಾರಿಟೇಬಲ್ ಟ್ರಸ್ಟ್ದ ಟ್ರಸ್ಟಿ ಆದಿ ಪುಣಂಚಿನ ಸುನಿಲ್ ಕುಮಾರ್ ಬಜಗೋಳಿ ಇಮೇರಿ ಪೊರ್ತುನ ಮಡಪ ಜೊತೆ ಯಾತ್ರೆ ಅರೇಣೆ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಕಾರ್ಯಕ್ರಮಕ್ಕೆ ಮೋಕೆ ಹಿಡಿದುಕೊಂದುಲೆ. ಶ್ರೀಯುತರಿಗೆ ಗೌರವದ ಶಾಲನ ಪಾರದಲ್ಲಿ ಎಸಗೆ ಎದುಕೊಂಡು ಪಂಡದೆ ನಿತೀಶ್ ಕೋಟ್ಯಾಂಡ್ರಡ ಕೆನಂದುಲೆ. ಕುಕುಂದೂರು ಬಸರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟನ ಒತ್ತೇರ್ಲು. ಅಂಚನೆ ತಾಲೂಕು ಪಂಚಾಯತ್ ನಿಕಟಪೂರ್ವ ಸದಸ್ಯರಾದ ಪುಣಂಚನ ಗೌರವಾನ್ವಿತ ಸುಧಾಕರ್ ಶೆಟ್ಟರ್ಲ ಈ ಪೊರ್ತು ನಮ್ಮಡಪ ಜೊತೆ ಯಾತ್ರೆ ಗೌರವಾನ್ವಿತ ಸುಧಾಕರ್ ಶೆಟ್ಟರ್ಗೆಲ್ಲ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ. ಶ್ರೀಯುತರಿಗೆ ಗೌರವದ ಶಾಲನ ಪಾರದಲ್ಲಿ ತೆಗೆದುಕೊಂಡು ಪಣದು ನಿತೀಶ್ ಕೋಟ್ಯಾಂಡ್ರಡ ನಿತೀಶ್ ಕೋಟ್ಯಾಂಡ್ರಡ ಕೆನಂದರು. ಅಂಚನೆ ತಾಲೂಕು ಪಂಚಾಯತ್ ಮಾಜಿ ಸದಸ್ಯರಾದ ಅಂಚನ ಜಯಶೀಲ ಬೆಳ್ತಂಗಡಿ ಮೇರಲ ಈ ಪೊರ್ತು ನಮ್ಮಡಪ ಜೊತೆ ಯಾತ್ರೆ ಅರಣ್ಯ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಕಾರ್ಯಕ್ರಮಕ್ಕೆ ಮೋಕೆ ಹಿಡಿದುಕೊಂದುಲೆ. ಶ್ರೀಮತಿಯರಿಗೆ ಶಿಲ್ಪ ನಿತೀಶ್ ಎಂಬೆರ ಬತ್ತದ ಗೌರವದ ಶಾಲನ ಪಾಠದಲ್ಲಿ ಎಸಗೆ ಎದುಕೊಂಡು ಬಂದಕ್ಕೆ ನಂದುಲೆ. ರವಿಕುಮಾರ್ ಅಳದಂಗಡಿ ಹೊರ ವೇದಿಕೆಗೆ ಬರ್ಪಾರಣ್ಣ ಇಜ್ಜತೆ ಗಿಡ ಒಂದು ಬತ್ತೀರಿ ಅಡಗೆ ಲೆತ್ತೆ ನೀರು ಬಾಡುವ ಪೈರಂದು. ರವಿಕುಮಾರ್ ಇರೋರು ವೇದಿಕೆಯಲ್ಲಿ ಬರುವ. ನನ್ನ ದುಂಬದ ಭಿನ್ನ ಪಾತ್ರಗಾದ ಮದಿಪು ಕಟ್ಟೆಗೆ ಎದುಕೊಂದಲೆ ಲತ್ತು ಪ್ರಾಯಡೆ ಲತ್ತು ಪ್ರಾಯಡೆ ಮಾತಾ ಜವನರಿನ ಒತ್ತಟ್ಟು ಮಲ್ತೊಂದು ಏನೇ ಬಾರಿ ಪೊರ್ಲುಡು ಯುವ ಸಂಘಟನೆ ಮಲ್ಪುರಂಚಿನ ಯುವ ತರುಣೆ ರಕ್ಷಿತ್ ಶಿವರಾಮ್ ಈ ಪೊರ್ತುಡು ಭಿನ್ನ ಪಾತ್ರದ ಒಟ್ಟುಗುಲೇಸಿ ಗೆಡ್ಡೆಪ್ಪನ ಬಯಕೊಡು ಬಣದ ಕೆಣಂದುಲೆ. ಮಾತರಗ್ಲ ನಮಸ್ಕಾರ. ವೇಣೂರು ಪೆರ್ಮುಡ ಕಂಬಳದ ವೇದಿಕೆ ಉಡುಪು ನಂಚಿತ್ನ ನಮ್ಮ ನಾಯಕರಾಯ ನಂಚಿತ್ನ ಸನ್ಮಾನ್ಯ ವಸಂತ್ ಬಂಗೇರ್ರೆ, ಮಾಜಿ ಸಚಿವರು ನಮ್ಮ ನಾಯಕರಾಯ ನಂಚಿತ್ನ ಗಂಗಾಧರ್ ಗೌಡ್ರೆ, ಕಂಬಳದ ಅಧ್ಯಕ್ಷರಾಯ ನಂಚಿತ್ನ ನಿತೇಶರೇ, ಶೇಖರ್ ಕುಕ್ಕೇಡಿಯರೇ, ಸತೀಶ್ ಕಾಶ್ಪಟ್ನರೇ, ವೇದಿಕೆ ಉಡುಪು ನಂಚಿತ್ನ ಮಾತಾ ಗಣ್ಯಮಾನ್ಯರೇ, ವೇಣೂರು ಪೆರ್ಮುಡ ಅತ್ಯಂತ ಪೆರ್ಮೆಡು ಮೂಜಿ ದಶಕದ ಕಾಲ ಮುಲ್ಪ ಕಂಬಳ ನಡಪದು ಇನಿ 30ನೇ ವರ್ಷಗ ಕಾಲ್ದಿ ಕಾರ್ದಿತ್ತಂದು. ಈ ಸಂದರ್ಭಡು ಈ ಕಂಬಳ ಮಂತಿನ ಅಂಚಿತ್ನ ಪೂರ್ವ ಅಧ್ಯಕ್ಷರೇನು ಯಾನು ಈ ವೇದಿಕೆ ಹಿಡಿದು ನೆನವರಿಕೆ ಮನ್ಪೋಡುಂದುಲ್ಲೆ ಪ್ರಭಾಕರ್ ಹೆಗಡೆ ನಿಟ್ಟಾಡೆ, ಜೀವೇಂದರ್ ಜೈನರು, ವೆಲೇರಿಯನ್ ಲೋಬೇರು, ಅಂಕರ್ಜಾಲ್ದ ಶ್ರೀನಿವಾಸ್ ಶೆಟ್ರು, ಇತ್ತೆದ ನಿತೇಶ್ ಕೋಟ್ಯಾನ್ರು ನಿಕಲ್ನ ಮಾತೆರ್ನಲ ಸಾಕಾರಡು ಇನಿ ವಿಜೃಂಭಣದ ಕಂಬಳ ಮೂಲ ಅವಳುಂದು ಅವಂದುಂಡು ಭಾರಿ ಪೆರ್ಮೇಡಿ ಅನ್ನ ಪಂಡ್ರೆ ಇಷ್ಟಪಡುತ್ತೊಂದುಲ್ಲೆ. ಕಂಬಳ ಈತ ಗರ್ದಡ್ ನಡಪೋಡಂಡ ಇಂದೇನು ಆಯೋಜನೆ ಮನ್ಪುನಕುಲು ಏತು ಮುಖ್ಯನಾ ಅವೇ ರೀತಿ ಕಂಬಳದ ಅಭಿಮಾನಿಗಳ ಆಗ್ತೇ ಮುಖ್ಯ. ಇನಿ ಭಾರಿ ಮಲ್ಲ ಸಂಖ್ಯೆಡು ಜವನ್ಯರ ಮೂಲ ಸೇರ್ದಾರು, ವಿಶೇಷವಾದ ಆಸನನ ಮಹಿಳಾ ಅಭಿಮಾನಿಲೆಗ್ಲ ಮಂತದಾರು ಸೇರ್ದಿನಂಚಿತ್ತ ಮಾತಾ ಜವನ್ಯರಿಗೆ ಮಾತಾ ಮಹಿಳಾ ಅಭಿಮಾನಿಗಳಿಗೆ ಒಂಜಿ ಜೋರಾನ ತಾಟಿಪೊಟ್ಟುನ ಮುಖಾಂತರ ಕಂಬಳ ಇಂಚನೇ ಒರಿಪ ಒಂದು ಪೋಲೆ ಬಂಡದ ನಿಕ್ಲಡ ಮಾತಾಡಲಕ್ಕೆ ಏನೊಂದುಲ್ಲೆ. ಇನಿ ಕಂಬಳ ತರಬೇತಿ ದಕುಲು ಮೂಡುಬಿದ್ರೆಡು ಕಂಬಳ ತರಬೇತಿನ ಆಯೋಜನೆ ಮಂತದೇರು. ಹೊಸ ಪೀಳಿಗೆದ ಜವನ್ಯರಿಗೆ ಚಂದ್ರ ಕರೆಕ್ಟ್ ಕಂಬಳದ ತರಬೇತಿ ಕೊರ್ಪನಂಚಿತ್ನ ಬೇಲೆನು ನಿಕುಲು ಮೂಡುಬಿದ್ರೆಡು ಮಂತೊಂದುಲ್ಲಾರು. ಒಂಜಾತ್ ತರುಣರು ಕಂಬಳದ ಕರೆಕ್ ಜಪ್ಪುನಂಚಿತ್ನ ಅವಕಾಶ ಮಂತೊಂದು ತುಳುನಾಡದ ಸಂಸ್ಕೃತಿ ನೋರಿಪವನಂಚಿತ್ನ ಬೇಲೆನು ಮಂತೊಂದುಲ್ಲಾರು. ಮೂಲ ಅಂಚಿತ್ನ ಅವಕಾಶನ ಜಿಲ್ಲಾ ಕಂಬಳ ಸಮಿತಿ ದಾದಾಂಡಲ ಮನ್ಪುಂಡ ಮನ್ಪುಂದಂಡಾಡ ಐಕ್ ಎಂಕೆಲ್ಲ ಸಂಪೂರ್ಣ ಸಹಕಾರ ಉಂಡು ಪಂಡ್ರೆ ಈ ವೇದಿಕೆ ಹಿಡಿದು ನಾ ಪಂಡ್ರೆ ಇಷ್ಟಪಡ್ತೊಂದುಲ್ಲ. ತುಳುನಾಡದ ರಡ್ಡ್ ಪ್ರಮುಖ ಸಂಸ್ಕೃತಿ ಸಂಸ್ಕೃತಿ ಪನ್ನಾಗ ಕಲೆ ಸಾಹಿತ್ಯ ಭಾಷೆ ಅಂದ್ರೆ ಎಂಕುಲು ಏತೋ ಸಂಸ್ಕೃತಿಲೇನು ತೂತ ತುಳುನಾಡದ ವೈಶಿಷ್ಟ್ಯ ಪಂಡ ಮುಲ್ತ ಸಂಸ್ಕೃತಿ ಪಂಡ ಅವು ನಮ್ಮ ಕ್ರೀಡೆ ಎಲ್ಲ ಉಂಡು. ಅಂಚಿತ್ನ ಕ್ರೀಡೆ ಯಕ್ಷಗಾನ ಒಂಜಿ ಬಾರಿ ಮಲ್ಲ ಕಲೆ. ಎಂಕಲು ಯಕ್ಷ ಬಳಗ ಬೆಳ್ತಂಗಡಿ ಪಂಡದೊಂಜಿ ತಂಡನ ಕಟ್ಟದು ಒಂಜಿ 5 ದಿನ ಹಿಡ್ದು ಕೋಡೆ ರಾತ್ರಿ ಹಿಡ್ದು ಪಿರ ಒಂಜಿ 5 ದಿನಕ್ಕೆ 5 ವಲಯ ಮಂತದ 5 ಕೋಡಿಡು ಯಕ್ಷಗಾನನ ಪ್ರದರ್ಶನ ಮಂತ ಯಕ್ಷ ಬಳಗ ಬೆಳ್ತಂಗಡಿ ಹಿಡ್ದು ಅಳದಂಗಡಿ ಒಂಜಿ ಯಕ್ಷಗಾನ ನಿರಂತರವಾದ ಉಜಿರಡೊಂಜಿ ಪೊಸಲಡ್ಕಡೊಂಜಿ ವೇಣೂರುಡೊಂಜಿ ಕೋಡೆ ಕುತ್ಕೋಳಿ ಗರಡಿ ಯಕ್ಷಗಾನ ಮಂತ. ನೆತ್ತ ಉದ್ದೇಶ ತುಳುವ ಸಂಸ್ಕೃತಿನ ಹೊಸ ಪೀಳಿಗೆ ದಕ್ಕಲು ಒರಿಪಾವಡು ಹೊಸ ಪೀಳಿಗೆ ದಕ್ಕಲು ಕುಡೊಂಜಾತ ದಿನ ನಿನ್ನ ಕಾಪಾಡೋಡು ಪನ್ಪುನ ಉದ್ದೇಶ ಮಂತದ. ಅಂಡ ಅವೆಕ್ಕೆಲ್ಲ ಅಡೆ ತಡೆಯಲು ಬರ್ಪ ಇನಿ ಎಂಕಲ್ನ ಒಂಜಿ ಕೋಡಿಡಿ ಯಕ್ಷಗಾನ ಆಪುನಲ್ಪ ಬ್ಯಾನರ್ನು ಪರ್ತದೇರು ಎಂಕುಲು ತುಳುವಪ್ಪೆ ಜೋಕುಲು ತುಳುವಪ್ಪೆ ಜೋಕುಲು ಅದನ್ನ ಹಿಡ್ದು ಎಂಕಲು ಹೃದಯ ವೈಶಾಲ್ಯತೆ ಉಪ್ಪುನಂಚಿತ್ನಕುಲು ಯಾನು ಏರೇ ಅವಡು ಕಂಬಳಗ ಓಲ್ಲ ಅಡಚನೆ ಮನ್ಪಡೆ ಯಕ್ಷಗಾನಗ ಓಲ್ಲ ಅಡಚನೆ ಮನ್ಪಡೆ ಒಂದು ಎಂಕಲ ಸಂಸ್ಕೃತಿ ಪನ್ಪುನಂಚಿತ್ನ ಪಾತ್ರನ ಮುಲ್ಪ ಪಂಡ್ರ ಇಷ್ಟಪಡ್ತೊಂದುಲ್ಲ. ಇತ್ತೀಚಿನ ದಿನಟ್ಟು ಕಾಂತಾರ ಪನ್ಪುನಂಜಿ ಸಿನಿಮಾ ಬತ್ತುಂಡು. ಆ ಸಿನಿಮಾಟ್ ಬೇತೆ ಬೇತೆ ವಿಚಾರಲಿತ್ತ ಬೇತೆ ಬೇತೆ ಕೋಡಿಡು ಪ್ರಶಸ್ತಿಲು ಬತ್ತ ಮನ್ನಣೆ ಬತ್ತುಂಡು. ಎಂಕ್ ಕಾಂತಾರ ಸಿನಿಮಾ ತೂನಗ ರಡ್ಡೇ ವಿಚಾರ ಎಂಕ್ ಎನ್ನ ಎನ್ನ ಮನಸ್ಸಿಗೆ ತಾಗಿನ ಒಂಜಿ ಬೆಳ್ತಂಗಡಿದ ಪ್ರತಿಭೆ ನಂಚಿತ್ನ ಸೃಷ್ಟಿ ಕೊಯ್ಯೂರು ಪನ್ಪುನಂಚಿ ಪೊಣ್ಣು ಬಾಲೆ ಐಟ್ ಐಟ್ ನಟನೆ ಮಂತಿತ್ತಲ್ಲ ಅಲೇನು ತೂದು ಎಂಕಲ್ನ ಬೆಳ್ತಂಗಡಿದ ಪೊಣ್ಣು ಬಾಲೆ ಎಂದು ಅತ್ಯಂತ ಸಂತೋಷ ಪಡ್ತೀನಾಯೇ. ಅವೇ ರೀತಿ ಕಮಲ ಕ್ಷೇತ್ರಡ್ ಮಲ್ಲ ಪುದರ್ ಮಂತಿನಂಚಿತ್ನ ಎಡ್ತೂರು ರಾಜೀವ್ ಶೆಟ್ಟರ್ಲ ಇಟ್ಟಿತ್ತೇರು ಅರೇನ್ ತೂದು ಮೇರೊಂಜಿ ಅಂತಾರಾಷ್ಟ್ರೀಯ ಮಟ್ಟದ ಕಲಾವಿದೆ ಲೆಕ್ಕ ಅಲ್ಪ ಪಾತ್ರ ನಿರ್ವಹಿಸಿದರು. ಅರೇಕಲ ಈ ವೇದಿಕೆ ಹಿಡಿದು ಎನ್ನ ಧನ್ಯವಾದಗಳನ್ನು ಪಂಡ್ರೆ ಇಷ್ಟಪಡ್ತೊಂದುಲ್ಲ. ದುಮ್ಮದ ದಿನಟ್ಟು ನಮ್ಮ ಮಾತ ಸೇರ್ದು ನಿನ್ನ ಕುಡಂಜಾತು ವಿಜೃಂಭಣೆ ಆಪುಲೆಕ್ಕ ಮನ್ಪುಗ ಅವಕಾಶ ಕೊಡ್ತೀನಂಚಿತ್ನ ಮಾತೆರೆಗ್ಲ ಎನ್ನ ನಮಸ್ಕಾರಲೇನು ಪನೊಂದು ಧನ್ಯವಾದಲೇನು ಪನೊಂದು ಎನ್ನ ಪಾತ್ರೆಗೆ ಚುಕ್ಕಿದೀಪೆ. ಜೈ ಹಿಂದ್, ಜೈ ತುಳುನಾಡು. ಸೊಲ್ಮೆಲು ರಕ್ಷಿತ್ ಶಿವರಾಮ್ ಇಂಬೆರೆಗೆ ಮೊದಲು ಪೊರ್ತು ನಮ್ಮಡಪ್ಪ ನಿತೇಶ್ ಜೈನ್ ಬಜಗೋಳಿ ಇಂಬೆರೆ ಜೊತೆಯಾತ್ರೆ ಗೌರವಾನ್ವಿತ ನಿತೇಶ್ ಜೈನ್ ಇಂಬೆರೆ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಗೌರವದ ಶಾಲನ ಪಾಡ್ದರೇನು ಎದುಕೊಂಡು ಪಂಡದು ನಿತೀಶ್ ಕೋಟ್ಯಾಂಡಕ್ಕೆ ನೊಂದುಲ್ಲೆ. ಅಂಚನೆ ಪ್ರಮೋದ್ ಬಜಗೋಳಿ ಇಂಬೆರೆಲ ಈ ಪೊರ್ತು ನಮ್ಮಡಪ್ಪ ಜೊತೆಯಾತ್ರೆ ಅರೇಳ್ನ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಶಿವತರಿಗಳ ಗೌರವದ ಶಾಲನ ಪಾಡ್ದಲೆ ಎದುಕೊಂಡು ಅಂಚನೆ ನಾರವಿ ಸಿಎ ಬ್ಯಾಂಕದ ನಿರ್ದೇಶಕರ ದಿಪ್ಪನಂಚಿನ ಲಕ್ಷ್ಮಣ ಪೂಜಾರಿ ಇಂಬೆರಳ ಈ ಪೊರ್ತು ಬತ್ತ ನಮ್ಮಡಪ್ಪ ಜೊತೆ ಆತಿರಿ ಗೌರವಾನ್ವಿತ ಲಕ್ಷ್ಮಣ ಪೂಜಾರಿ ಬೆರಳ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅಳತಂಗಡಿ ರವಿಕುಮಾರ್ ಚಾವಡಿಗೆ ಬರೋಣ. ಬಲೆ ಬಲೆ ನನ್ನ ದುಂಬುಗು ಈ ಚಾವಡ್ಡೆ ತಮ್ಮನ ಬಲ್ಮಣ ತಮ್ಮನದ ಮಾನದಿಗೆ ಪಡೆಯವರೇ ರವಿಕುಮಾರ್ ಅಳದಂಗಡಿಯರು ಮಾನದಿಗೆ ಪೀಟೋಡು ಬತ್ತಿದೆ ವಾಲಗೌಡ ಪನ್ಪಿನ ಬಿನ್ನೆ ಮಲ್ತೊಂದುಲ್ಲೆ. ಅಳದಂಗಡಿ ಅರ್ಕಿಜೆ ಶ್ರೀ ಜೋಗಿ ಬೊಕ್ಕ ಶ್ರೀಮತಿ ನಾಗು ದಂಪತಿಲಿನ ಸುಪುತ್ರೆಯಾದ ಸರಿಸುಮಾರು 23 ವರ್ಷದಿಂಚಲ ಕಂಬಳದ ಬೋಟಗಾರೆಯಾದ ನಾವಿಡ್ದ ಮಲ್ಲ ನಾವಿಡ್ದ ಇಲ್ಲಿಯ ಬಲುದಿಲ್ಲಿಯ ಬಲುದ ಮಲ್ಲ ವಿಭಾಗದ ಇರ್ಲಿನ ಗಿಡದೆ ಕಂಬಳಡೆ ಅವೇತೋ ಬಹುಮಾನವನ್ನು ಪಡೆಯಿನಾರು. ನಿರಂತರವಾದ ಬಹುಮಾನ ಪಡೆದ ಪ್ರಚನವರಿ ಅಪ್ರತಿಮ ಓಟಗಾರೆ ಅವು ಅಳದಂಗಡಿ ರವಿಕುಮಾರ್. ಹಿರಿಯ ಓಟಗಾರೆಯಾದ ಎನಿಕಲ ತರುಣರಿನ ಮೀರಿಸವಣಂಚಿನ ಕಂಬಳದ ಓಟಗಾರೆಯಾದ ಮಿನ್ಕೊಂದಿಪ್ಪುನಾರೆ ಅವು ಆಪತ್ ಬಾಧವೆ ಆದಿಪಣಂಚಿನ ರವಿಕುಮಾರ್. ಈ ಮೇರೆಗೆ 2020 ಬೊಕ್ಕ 21ನೇ ಸಾಲದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಈ ಮೇರಿನ ಮಟ್ಟಲಿಗೆ ಸಂದದನೆ. ಅಂಚನೆ ನಾವಿರದ ಎಲ್ಲಿ ವಿಭಾಗಡೆ ಭಾಗವಹಿಸಾದೆ 18 ಕಂಬಳಡೆ 17 ಬಹುಮಾನ ಪಡೆಯಿನಾರು. ಕುಕ್ಕುಂದೂರು ಶಂಕರ ಬೆಟ್ಟದ ಏರ್ಲೇನ್ ಗಿಡದು ಕುಕ್ಕುಂದೂರು ಶಂಕರ ಬೆಟ್ಟ ರವೀಂದ್ರ ಕುಮಾರ್ ಏರ್ಲೇನ್ ಗಿಡದು ಆ ವರ್ಷದ ಕಮಲ ಶ್ರೇಷ್ಠದ ಬಹುಮಾನ ಪಡೆಯಿನಾರು. 17 ಪ್ರಥಮ ಬಹುಮಾನ ಪಡೆದು ಆ ವರ್ಷದ ಕೀರ್ತಿಗೆ ಪಾತ್ರರಾಯಿನಾರು ಅವರು ರವಿಕುಮಾರ್. ಇನ್ನಿಕ್ಕಲ ವೇಣೂರು ಪೆರುಮಡದ ಕಂಬಳಡೆ ಒರಿ ಅಪ್ರತಿಮ ಓಟಗಾರೆಯಾದ ಬಹುಮಾನ ಪಡೆದ ನಿಪುಣಂಚಿನ ಅಳದಂಗಡಿ ರವಿಕುಮಾರಿಗೆ ಈ ಪರ್ತದ ತಮ್ಮನದ ಮಾನದಿಗೆ ಮಾತ ಬಂದಲವರ ಗಟ್ಟಿಯನಂಚಿನ ತಾಟಿನ ಕೊರಡು ತರುಣರೇನು ಮೀರಿಸವನಂಚಿನ ಒಂಜಿ ಓಟಗಾರ ಇತ್ತಿನ ಅವು ಆಪತ್ವಾದವೇ ರವಿಕುಮಾರ್ ಅರಿಗೆ ಈ ಮರ್ಗಿಲಿಡಿ ನಡಪಡಂಚಿನ ತಮ್ಮನ ಬಲ್ಮನ ನನ್ನ ದುಂಬುಗಳ ಈ ಕಂಬಳ ಕ್ಷೇತ್ರಡು ಓಟಗಾರ ಮಿನ್ಕೊಡಂಚಿನ ಅವಕಾಶ ಕೊಡ್ದು ಬರಡೆ ಸ್ಥಳ ಸಾನ್ನಿಧ್ಯದ ದೈವ ದೇವರ ಅನುಗ್ರಹ ಇಪ್ಪಡ ಪನ್ಪಡಂಚಿನ ಪ್ರಾರ್ಥನೆದ ಒಟ್ಟುಗು ಈ ತಮ್ಮನನ್ನು ಸಂದಾಯಿತ ಮಲ್ತೊಂದಲ್ಲ ಆರ್ನ ಸುಪುತ್ರನಗಲ ಇನಿಕಲ ಕಮ್ಮಲ ಕೊಟ್ಟುಡು ಇರ್ಲಿನ ಗಿಡವೇರು ಒಂಜಿ ಅಪರೂಪದ ಕ್ಷಣ ಇಂಚ ಕೆಂಡ ಅಮ್ಮೆ ಒಂಜಿ ಕರೆಕ್ಟ್ ಮಗೆ ಒಂಜಿ ಕರೆಕ್ಟ್ ಇರ್ಲಿನ ಗಿಡವನಂಚಿನ ಅಪರೂಪದ ಕ್ಷಣಲ ಈ ಕಮ್ಮಲ ನಡುತ್ತೊಂದುಂಡು. ಹಾ ಮೆಗ್ಗೆ ಶ್ರೀಧರ್ಲ ಇರ್ಲಿನ ಗಿಡವೇರು ಮೆಗ್ಗಿ ಪಲೆ ಅಮ್ಮೆ ಮಗೆ ಇರ್ಲಿನ ಗಿಡವನಂಚಿನ ಅಪರೂಪ ಅಂಚಿತನ ಅಪರೂಪದ ವ್ಯಕ್ತಿ ಅಳದಂಗಡ ರವಿಕುಮಾರ್ಗೆ ಸಾರ ಸಾರ ಸೊಲ್ಮೆಲು. ಬರೋಡು ಬರೋಡತ್ತ ಅಣ್ಣ ನಾವೆಲ್ಲ ಮಲ್ಲ ಗಮನಿಸೋಡು ಸುಮಾರು ಪೊರ್ತು ತುಂಬಲಿತ್ತು ಪಂತ ಪಂತನೇ ಕಡವರ 11 ಕಾರ್ಯಕ್ರಮ ಮುಂದುವರಿಸ ಒಂದು ಕಾರ್ಯಕ್ರಮದ ದುಮ್ಮದಂಗವಾದ ಅಧ್ಯಕ್ಷರನ್ನ ಪಾತ್ರ ಲೇಸು ಚಾವಡಿ ಪಣಂಚಿನ ಮಾತ ಬಿನ್ನೆರ್ನಗಳ ಒಪ್ಪಿಗೆನ ಪಡೆಯೊಂದು ಲೇಸದ ಅಕೇರಿದ ಪಾತ್ರ ಗುರುಕರ್ಮದ ಪಾತ್ರಗಾದ ಮದಿಪು ಕಟ್ಟೆಗೆ ಎದುಕೊಂದುಲ್ಲೆ ಬೆಳ್ತಂಗಡಿ ಕ್ಷೇತ್ರಡಿ ಅಭಿವೃದ್ಧಿದ ಪತ್ತನು ಎದುರುತು ಒಂದು ಬತ್ತಿನಾರು ಏನೇ ರಾಜಕೀಯ ನೆಲೆಟ್ಟಿ ಪೆರ್ಮೇಣ ಪಡೆಯ ಒಂದು ಬತ್ತಿನಾರು ಸೀದಾ ಪಾತ್ರೆಡು ಕಡಕ್ ಪಾತ್ರೆಡು ಮಾತ್ರೆಗಳ ನ್ಯಾಯದ ಪಾದು ಕೊರ್ಪಣಂಚಿನವರಿ ಧೀಮಂತ ನಾಯಕರು ಅವು ಕೆ ವಸಂತ ಬಂಗೇರು ಕರ್ನಾಟಕ ಸರ್ಕಾರದ ಬೆಳ್ತಂಗಡಿ ಕ್ಷೇತ್ರದ ಮಾಜಿ ಶಾಸಕರಾದ ಪುಣಂಚಿನ ವಸಂತ ಬಂಗೇರಿ ಎ ಕಮ್ಮಳಕೂಟದ ಗುತ್ತದ ಗುರಿಕಾರ್ಯ ಪುಣಂಚನಕ್ಕೆ ವಸಂತ ಬಂಗೇರಿ ಹಿಡಿದು ಗುರುಕರ್ಮದ ಪಾತ್ಯರ ರಂಜಾಳ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದೇರ್ನವರು 2 ನಂಬರ್ದಲ್ಲಿ ಚಂದ್ರ ಕರೆಕ್ಟ್ ಬಾಳೆಪುರಿ ಶಂಕ ಆಸಿಎಂ ಸಾಹೇಬರ್ನವರು ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆಕ್ಟ್ ಬತ್ತನ ರಂಜಾಳ ಎದ್ದರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದೇರ್ನ 2 ನಂಬರ್ದ 13 38 15 87. ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಲು ಮಾಜಿ ಸಚಿವರುಗಳಾದ ಮಾನ್ಯ ಶ್ರೀ ಗಂಗಾಧರ್ ಗೌಡ್ರೆ, ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತ ಅಧ್ಯಕ್ಷರಾದ ಸನ್ಮಾನ್ಯ ಎರ್ಮಾಳ್ ರೋಹಿತ್ ಹೆಗಡ್ರೆ, ಮಾನ್ಯ ಶ್ರೀ ರಕ್ಷಿತ್ ಶಿವರಾಮೆರೆ, ಕಂಬಳ ಸಮಿತಿ ಅಧ್ಯಕ್ಷರಾದ ಮಾನ್ಯ ನಿತೀಶ್ ಕೋಟ್ಯಾನ್ರೆ, ಕಾರ್ಯಾಧ್ಯಕ್ಷರಾದ ಮಾನ್ಯ ಶೇಖರ್ ಕುಕ್ಕೇಡಿಯರೇ, ಸತೀಶ್ ಕಾಶಿಪಟ್ನ, ವೇದಿಕೆದ ಮಿತ್ತಿಪ್ಪುನ ಮಾತ ಗಣ್ಯರೇ, ಮೂಲು ಸೇರಿದನ ಎರ್ಲೇನ ಯಜಮಾನ್ರನಗಲೆ, ಎರ್ಲೇನ ಬುಡುಪುನಗಲೆ, ಎರ್ಲೇನ ಗಿಡುಪುನಗಲೆ, ತೀರ್ಪುಗಾರರೇ, ಕಂಬಳದ ಅಭಿಮಾನಲೆ. ಸುಮಾರು 29 ವರ್ಷದ ದುಂಬು ಪ್ರಾರಂಭ ಆಯಿನ ವೇಣೂರು ಪೆರುಂಬುಡ Suryachandra Jodukare Kambala ಇನ್ನು 30ನೇ ವರ್ಷಗೂ ಪಾದಾರ್ಪಣೆ ಮಾಡ್ತಾನೆ. ಇನ್ನು ಸುಮಾರು 125 ಜೋಡು ಎರಲುಲ್ಲ ಭಾರಿ ಸಂಖ್ಯೆಯ ಜನಲ್ಲ ಸೇರಿದ್ದಾರೆ. ಎಲ್ಲದ ದಿನಟ್ಟು ನಮ್ಮ ಕರ್ನಾಟಕ ರಾಜ್ಯದ ಮಾಜಿ ಮುಖ್ಯಮಂತ್ರಿ ಇತದ ವಿರೋಧ ಪಕ್ಷದ ನಾಯಕರಾಯನ ಸನ್ಮಾನ್ಯ ಸಿದ್ದರಾಮಯ್ಯರು 10 ಗಂಟೆಗೆ ಮೂಲ ಪಾಲ್ಗೊಳ್ಳುವ ಈ ಸಭೆಟ್ಟು ಬರೋಡಿತನಾರು. ಅವನ ಆರೋಗ್ಯದ ತೊಂದರೆ ಅವರ ಎಲ್ಲದ ಕಾರ್ಯಕ್ರಮ ರದ್ದಾತನು. ಎಲ್ಲ ಮೂಲ ಕಾರ್ಯಕ್ರಮ ಅದು ಬೆಳ್ತಂಗಡ್ಡೆ ಒಂಜಿ ಪುಸ್ತಕದ ಬಿಡುಗಡೆ ಅದು ಐದು ಬುಕ್ಕ ಸನ್ಮಾನ್ಯ ಗಂಗಾಧರ ಗೌಡರನ ಕಾಲೇಜಿದು ತಾಲೂಕದ ಕಾಂಗ್ರೆಸ್ ಪಕ್ಷದ ಒಂಜಿ ಕಬಡ್ಡಿ ಪಂದ್ಯಾಟ ನಡಪುಣಂಚಿನ ಅವಕಾಶ ಇತ್ತು. ಐಕ್ಲಾಪೋದಾರಿನ ಉದ್ಘಾಟನೆ ಮಾಡ್ಪುಣಂಚಿನ ಅವಕಾಶ ಸನ್ಮಾನ್ಯ ಸಿದ್ದರಾಮಯ್ಯನಾದಿತ್ತನು. ಇನ್ನು ಎಲ್ಲದ ಆ ಮೂಜಿ ಕಾರ್ಯಕ್ರಮ ಎಲ್ಲ ಕ್ಯಾನ್ಸಲ್ ಆದ ಆಯ್ನಾಥ್ ಶೀಘ್ರವಾದ ದುಂಬುಗು ಎನ್ನ ಪುಸ್ತಕದ ಬಿಡುಗಡೆ ಅವೇ ಒಟ್ಟಿಗೂ ತಾಲೂಕದ ಕಾಂಗ್ರೆಸ್ ಪಕ್ಷದ ಕಬಡ್ಡಿ ಪಂದ್ಯಾಟಲ ನಡಪರುಂಡು ವಿಚಾರಣೆ ಸಂದರ್ಭಗಳು ಪನ್ನೊಂದುಲ್ಲೆ ಆ ದಿನಾಂಕನು ಮಾತಿರಿಗಳ ಪ್ರಚಾರ ಮೂಲಕ ತೆರಿಪಾಭವ ಅಂತ ವಿಚಾರಣೆ ಸಂದರ್ಭಗಳು ಪನ್ನೊಂದು. ಇಲ್ಲಿ ಮುಖ್ಯವಾದ ಗ್ರಾಮೀಣ ಪ್ರದೇಶದ ಈ ಕ್ರೀಡಾಕೂಟ ಭಾರಿ ಜನತ ಶತಪ್ರಯತ್ನಗಳು ನಡೆತೊಂದುಂಡು. ಅನೇಕ ಜನ ಅಧ್ಯಕ್ಷರುಗಳದು ಈ ಒಂಜಿ ಕಂಬಳ ನಡಪವನ್ ಬದ್ದೇರು. ಕಾರಣ 29 ವರ್ಷಡು ಮಾತೆರ್ನ ಒಟ್ಟು ಸೇರಿದ ಪ್ರಯತ್ನರು ಈ ಕಂಬಳ ನಡತದ ಪಂಡ್ರಲ್ಲ ಏನು ಸಂತೋಷ ಪಡೋದಲ್ಲ. ಒರಿಯರ್ದು 2 ಜನರದು 4 ಜನರದು ಆಪಣಂಚಿನ ಕಂಬಳ ಹತ್ತು ಸರ್ವ ಜನಕ್ಕೂ ಒಟ್ಟು ಸೇರಿದ ಮಂಚಿನ ಈ ಕಾರ್ಯಕ್ರಮ ಆ ಕಂಬಳ ಯಶಸ್ವಿಯಾದ ನಡಪಡು ಉದಾಹರಣೆ ನಮ್ಮನ ವೇಣೂರು ಪೆರುಂಬುಡ ಜೋಡುಕರೆ ಸೂರ್ಯಚಂದ್ರ ಕಂಬಳ ಅಂತ ಪನ್ಪುನ ವಿಚಾರಣೆ ಪಣ್ಣೊಂದಿಲ್ಲ. ಸೂರ್ಯಚಂದ್ರ ಇಪ್ಪನಾತ್ ಕಾಲ ಈ ಕಂಬಳ ನಡಪಡು ಆ ರೀತಿ ದೇವರ ಆಶೀರ್ವಾದ ಮಲ್ಪಡು ಪನ್ಪುನ ವಿಚಾರ ದೇವರ ಪ್ರಾರ್ಥನೆ ಮತ್ತೊಂದಲ್ಲೇ. ಅದೇ ರೀತಿನೆಲ್ಲ ಈ ಕಂಬಳದ ವಿಚಾರ ಕೇಸು ಉಂಟು. ನಾವು ಮಾತಾಡಲ್ಲ ಸರ್ಕಾರಕ್ಕೂ ಒತ್ತಡ ಪಾಡು ಸರ್ಕಾರದಾಗಲೂ ವಕಾಲತ್ ಪಾಡದು ಆ ಕೋರ್ಟ್ ನಮ್ಮನ ಕಂಬಳದ ಸಮಿತಿಗಳು ಗಿಂದು ನಂಚಿನ ಅವಕಾಶ ಮಲ್ತುಕೊರಡು ಒಂಜಿ ವಿನಂತಿನ ಈ ಸಂದರ್ಭ ಏನು ಮಲ್ಪೆ ಅಂತೂ ಸೂರ್ಯಚಂದ್ರ ಇತ್ತನಾಥ ಕಾಲ ಈ ಕಂಬಳ ಉಂತರಬಲ್ಲಿ ಗ್ರಾಮೀಣ ಪ್ರದೇಶದೊಂಜಿ ಕ್ರೀಡೆ, ರೈತರದೊಂಜಿ ಕ್ರೀಡೆ, ನಮ್ಮನೊಂಜಿ ಸಂತೋಷದ ಕ್ರೀಡೆ. ಆ ಕ್ರೀಡೆ ಆತು ವರ್ಷ ನಡಪುಣಂಚಿನ ಅವಕಾಶ ಬರಡು ಪಂಡ ಮಾತಿರಲ್ಲ ವಿನಂತಿ ಮಲ್ತೇನೆ. 2 ಪಾತ್ರೆನೂ ಕೈದು ಮಲ್ಪೆ. ಸೊಲ್ಮೆಲು ವಸಂತ ಬಂಗೇರಿಗೆ ಬಂದುಲೆ ಈ ಪುರ್ತುಡು ವಸಂತ ಬಿಕೆ ರಾಜ್ಯ ಸಂಘಟನಾ ಸಂಚಾಲಕರೇ ದಲಿತ ಸಂಘ ಈ ಮೇರೆ ಈ ಪುರ್ತು ನಮ್ಮಡಪ ಜೊತೆ ಹತ್ತಿರರಿಗೆ ಗೌರವದ ಶಾಲನ ಪಾರ್ದು ಎದುಕೊಂಡು ಪಣದೆ ಕೆರಂದುಲೆ ನಿತೀಶ್ ಕೋಟಿ ಅಂಡಡ ವಸಂತ ಬಿಕೆ ಈ ಮೇರೆಗೆ ಸೇರಿದ ಸಮಸ್ತ ಬಂಧನ ಪರವಾದ ಆತ್ಮೀಯ ಸ್ವಾಗತ. ಅಂಚನೆ ನೇಮಿರಾಜ್ ದಲಿತ ಸಂಘ ತಾಲೂಕದ ಸಂಚಾಲಕರೇ ಬೆಳ್ತಂಗಡಿ ತಾಲೂಕದ ಸಂಚಾಲಕರೇ ಈ ಮೇರೆಗೆಲ್ಲ ಸೇರಿದ ಸಮಸ್ತ ಬಂಧನ ಪರವಾದ ಆತ್ಮೀಯ ನೆಚ್ಚಿನ ಸ್ವಾಗತ ಸುಸ್ವಾಗತ. ಅಂಚನೆ ಅನಿಲ್ ಪೈ ಬೆಳ್ತಂಗಡಿದ ಯುವ ಕಾಂಗ್ರೆಸ್ ಅಧ್ಯಕ್ಷರು ಇಮೆರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ. ಅನಿಲ್ ಪೈ ಇಮೆರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ. ಅಂಚನೆ ಪ್ರಜ್ವಲ್ ಜೈನ್ ಯುವ ಕಾಂಗ್ರೆಸ್ ಮುಖಂಡರು ಇಮೆರಲ ಇಪ್ಪತ್ತು ನಮ್ಮಡಪ್ಪ ಜೊತೆ ಆತಿರು ಅರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲೆ ಪ್ರಜ್ವಲ್ ಜೈನ್ ಇಮೆರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ. ಸೂರ್ಯಕರತ್ತ ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜ್ಯರ ಸೂರ್ಯಕರಟ ಬತ್ತನ ಅಂಚನೆ ಸಾಮಾಜಿಕ ಜಾಲತಾಣದ ಶ್ರೀಯುತ ಸಂದೀಪ್ ಇಮೆರ್ಲ ಈ ಪುರ್ತು ಜೊತೆ ಅರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ. ಅಂಚನೆ ಮಾಲಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರ ನೆಂಚಿನ ಸುಧಾಕರ್ ಆಳ್ವ ಇಮೆರ್ಲ ಈ ಪುರ್ತು ನಮ್ಮಡಪ ಜೊತೆ ಅರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ನೆಂಚಿನ ಸ್ವಾಗತ ಸುಸ್ವಾಗತನೆ ಬಯಕೊಂದುಲೆ ಬಂದುಲೆ ಈ ಪುರ್ತುಡು ನಮಕ್ ಈ ಕಮ್ಮಳಕೂಟ ನಡಪನಲ್ಪ ಬಾರಿಮಲ್ಲ ಸಹಕಾರ ಕೊಡ್తున్నారు. ಸಮಾಜ ರತ್ನ, ಸಹಕಾರ ರತ್ನ, ತುಳುನಾಡದ ರತ್ನ ಅವು ಎಂ ಎನ್ ರಾಜೇಂದ್ರ ಕುಮಾರ್ ಈ ಕಮ್ಮಳ ನಡಪನಲ್ಪ ಪಿರವರು ಬಾರಿ ಪೊರುಳುದ ತಾಂಗನು ಕೊಡ್తున్నారు. ಅರೆಗೆ ನೆಂಪುದ ಕಾಣಿಕೆ ಅವು ನುಗತ್ತ ಒಂಜಿ ನೆಂಪುದ ಕಾಣಿಕೆನ ಸಂದೈತ ಮಲ್ಪುಡು ಪನ್ಪನಂಚಿನ ಅಂಗಲಾಪು ಈ ಸಂಘಟಕನ ಅಂಚ ದಿಪ್ಪನಗ ಈ ನೆಂಪುದ ಕಾಣಿಕೆನ ಸುನಿಲ್ ಕುಮಾರ್ ಭಜಗೋಳಿ ಮೇರೆಗೆ ಸಂದೈತ ಮಲ್ತೊಂದುಲ್ಲ. ಈ ನೆಂಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪುಡು ಪನ್ಪನಂಚಿನ ಬಿನ್ನೆ ಮಲ್ತೊಂದುಲ್ಲ. ವಸಂತ ಬಂಗೇರ್ ಈ ನೆಂಪುದ ಕಾಣಿಕೆನ ರಾಜೇಂದ್ರ ಕುಮಾರ್ ಸುನಿಲ್ ಕುಮಾರ್ನ ಮುಖಾಂತರವಾದ ಎತ್ತವರ ಈ ಸಂದೈತ ಮಲ್ಪುಡು ಮನದಿಕ್ಕಿನಂದುಲ್ಲ. ಎಂ ಎನ್ ರಾಜೇಂದ್ರ ಕುಮಾರ್ಗೆ ಸಂದನಂಚಿನ ಈ ನೆಂಪುದ ಕಾಣಿಕೆ ಈ ಕಂಬಳಕುಟ್ಟ ನಡಪುನಂತ ಪಿರವುಡು ಬರೀ ಆಶಾ ಕಿರಣ ತುಳುನಾಡ ಬಂಧು ಬಡಬಗ್ಗಿರಣ ಆಶಾ ಕಿರಣ ಎಂ ಎನ್ ರಾಜೇಂದ್ರ ಕುಮಾರ್ಗೆ ಸಂದೈತ ಮಲ್ಪುನಂಚಿನ ನೆಂಪುದ ಕಾಣಿಕೆ ಒಂದು ಗೌರವಾರ್ಪಣೆ. PRD sub division the Sandeep ಇಂಬೆರಿ ಪೊರ್ತು ನಮ್ಮಳಪ್ಪ ಜೊತೆ ಆತಿರು ಶಿವತ ಸಂದೀಪ್ ಇಂಬರೆಲ್ಲ ಸೇರಿದನ ಸಮಸ್ತ ಮೊದಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತದೆ. ಸಭಾ ಚಾವಡಿದ ಈ ಪೊರ್ತುಡು ಬತ್ತಿನಂಚಿನ ಬಿನ್ನೆರೆ ಪೊರುಳುದ ಪಾತೆರೆ ಕೇಣದಾನೆ ಲೇಸದ ಅಕ್ಕೇರಿಗೆ ಸೊಲ್ಮೇಲು ಸಂದೈತ ಧನ್ಯವಾದ ಸಮರ್ಪಣೆ ಮಲ್ಪಡು ಬಣ್ಣದ ಶೇಖರ ಕುಕ್ಕಿ ಡಿಂಬೆರಡ ಕೆನದುಲು. 30ನೇ ವರ್ಷದ ವೇಣೂರು ಪೆರಂಬಡ ಸೂರ್ಯಚಂದ್ರ ಜೋಡುಕಾರ ಕಂಬಳದ ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರು ವಹಿಸಿದ ಚಿತ್ರ ನಮ್ಮ ಮಾತೆಲ್ಲ ನಾಯಕರು ಮಾರ್ಗದರ್ಶಕರಾಯಿನ ಚಿತ್ರ ಕಂಬಳ ಸಮಿತ ಗೌರವಾಧ್ಯಕ್ಷರಾಯಿನ ಚಿತ್ರ ಶ್ರೀ ಕೆ ವಸಂತ ಬಂಗೇರಿ ಮೇರೆಗೆ ಮೂರು ಚಿತ್ರ ಮಾತೆಲ್ಲ ಪರವಾದ ಕಂಬಳ ಸಮಿತ ಧನ್ಯವಾದಗಳು ಸಲ್ಲಿಸೊಂದುಲ್ಲೆ. ಅಂಚನೆ ಅಳೂರಿ ತಾಲೂಕುದ ಅಭಿವೃದ್ಧಿ ಅಧಿಕಾರರಾಯಿನ ಚಿತ್ರ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರ ಸಿ ಕೆ ಗಂಗಾಧರ ಗೌಡರು ಈ ಸಭೆಟ್ ಪಾಲ್ಪಡದುಲ್ಲೇರು ಎಂಬೆರೆಗಳ ಹೃತ್ಪೂರ್ವಕమైన ಧನ್ಯವಾದಗಳು ಸಲ್ಲಿಸೊಂದುಲ್ಲೆ. ಅಂಚನೆ ಕೆಪಿಸಿಸಿ ಪ್ರಧಾನ ಕಾರ್ಯದರ್ಶಿ ಚಿತ್ರ ರಕ್ಷಿತ್ ಸುಮಾರ್ ಉಲ್ಲೇರು ಇಂಬೆರೆಗಳ ಹೃತ್ಪೂರ್ವಕమైన ಧನ್ಯವಾದಗಳು ಸಲ್ಲಿಸೊಂದುಲ್ಲ. ಅಂಚನೆ ಪೆರಡಿ ಸೇವಾ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರಾಯಿನ ಚಿತ್ರ ಈ ಕಂಬಳ ಸಮಿತ ಮಾರ್ಗದರ್ಶಕರಾಯಿನ ಚಿತ್ರ ಸತೀಶ್ ಕೆ ಕಾಶಿಪಟ್ನಲ್ಲೂರು ಎಂಬೆರೆಗಳ ಹೃತ್ಪೂರ್ವಕమైన ಧನ್ಯವಾದಗಳು ಸಲ್ಲಿಸೊಂದುಲ್ಲ. ಅಂಚನೆ ಸುನಿಲ್ ಬಜಗೋಲಿ ನವೋದಯದ ಟ್ರಸ್ಟಿ ಇಂಬೆರ್ಲ ಈ ಕಂಬಳ ಸಮಿತಿದ ಕರೆಗೆ ಹೋಗೊಟ್ಟು ಬತ್ತೇರಿ ಇಂಬೆರೆಗಳ ಹೃತ್ಪೂರ್ವಕమైన ಧನ್ಯವಾದಗಳು ಸಲ್ಲಿಸೋದಿಲ್ಲ. ಅಂಚನೆ ಮಾಜಿ ತಾಲೂಕು ಪಂಚಾಯತ್ ಸದಸ್ಯರಾಯಿನ ಚಿತ್ರ ಓಬಯ್ಯ ಉಲ್ಲೇರು ಇಂಬೆರೆಗಳ ಹೃತ್ಪೂರ್ವಕమైన ಧನ್ಯವಾದ ಸಲ್ಲಿಸೋದಿಲ್ಲ. ಅದೇ ದಾಸಂಶದ ರಾಜ್ಯ ಸಂಘಟನಾ ಸಂಚಾಲಕರಾದ ಬಿ ಕೆ ವಸಂತ್ ಉಲ್ಲೇರು ಇಂಬೆರೆಗಳ ಧನ್ಯವಾದಗಳು ಸಲ್ಲಿಸೋದಿಲ್ಲ. ಅಂಚನೆ ಯುವ ಉದ್ಯಮಿಲ ಚಿತ್ರ ಪ್ರವೀಣ್ ಫೆರ್ನಾಂಡಿಸ್ ಅಲ್ಲಿ ಮನೆ ಇಂಬೆರ್ಲ ಈ ಕಾರ್ಯಕ್ರಮಗಳು ಭಾಗವಹಿಸಿದರೆ ಇಂಬೆರೆಗಳ ಹೃತ್ಪೂರ್ವಕమైన ಧನ್ಯವಾದಗಳು ಸಲ್ಲಿಸೋದಿಲ್ಲ. ಪ್ರವೀಣ್ ಪಿಂಟೋ ಕಾಶಿಪಟ್ನ ಗ್ರಾಮ ಪಂಚಾಯತ್ ಸದಸ್ಯರು ಇಂಬೆರೆಗಳ ಹೃತ್ಪೂರ್ವಕమైన ಧನ್ಯವಾದಗಳು ಸಲ್ಲಿಸೋದಿಲ್ಲ. ಅಂಚನೆ ನಾರಾಯಣಕ ಗೊತ್ತು ಸತ್ಯರ ಶೆಟ್ಟಿ ಉಳ್ಳೇರು ಇಂಬೆರೆಗಳ ಹೃತ್ಪೂರ್ವಕమైన ಧನ್ಯವಾದಗಳು ಸಲ್ಲಿಸೋದಿಲ್ಲ. ಅಂಚನೆ ಮಾಲಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರ ನಮ್ಮ ಮಾತೆಲ್ಲ ಮಾರ್ಗದರ್ಶಕರಾದ ಸುಧಾಕರ್ ಆಲ್ವೇರು ಇಂಬೆರೆಗಳ ಹೃತ್ಪೂರ್ವಕమైన ಧನ್ಯವಾದಗಳು ಸಲ್ಲಿಸೋದಿಲ್ಲ. ಅಂಚನೆ ಕಾಶಿಪಟ್ಟಣದ ಅಧ್ಯಕ್ಷರು ಎಂಬೆರೆಗಳ ಹೃತ್ಪೂರ್ವಕమైన ಧನ್ಯವಾದಗಳು ಸಲ್ಲಿಸೋದಿಲ್ಲ. ಅಂಚನೆ ತಾಲೂಕು ಪಂಚಾಯತ್ ಮಾಜಿ ಸದಸ್ಯರೇನಂಚಿನ ಜಯಶೀಲ ಎಂಬೆರೆಗಳ ಹೃತ್ಪೂರ್ವಕమైన ಧನ್ಯವಾದಗಳು ಸಲ್ಲಿಸೋದಿಲ್ಲ. ಅಂಚನೆ ಅಂಡಿಂಜ ಗ್ರಾಮ ಪಂಚಾಯತ್ ಸದಸ್ಯರು ಬ್ಲಾಕ್ ಕಾಂಗ್ರೆಸ್ನ ಮಹಿಳಾ ಘಟಕದ ಅಧ್ಯಕ್ಷರ ವಂದನಾ ಭಂಡಾರಿ ಎಂಬೆರೆಗಳ ಹೃತ್ಪೂರ್ವಕమైన ಧನ್ಯವಾದಗಳು ಸಲ್ಲಿಸೋದಿಲ್ಲ. ಅಂಚನೆ P R D sub ಡಿವಿಷನ್ದ ಇಂಜಿನಿಯರ್ನ ಆತ್ಮೀಯರೇನ ಚಿತ್ರನ ಪ್ರದೀಪ್ ಉಲ್ಲೇರು ಎಂಬೆರೆಗಳ ಹೃತ್ಪೂರ್ವಕమైన ಧನ್ಯವಾದವನ್ನು ಸಲ್ಲಿಸೋದಿಲ್ಲ. ಆರಂಭೋಡಿದ ಗ್ರಾಮ ಪಂಚಾಯತ್ ಸದಸ್ಯರನ್ನ ಚಿತ್ರ ಮಾಜಿ ಗ್ರಾಮ ಪಂಚಾಯತ್ ಸದಸ್ಯರನ್ನ ಹರೀಶ್ ಪಕ್ಕಿಯುಳ್ಳರು ಎಂಬೆರೆಗಳ ಹೃತ್ಪೂರ್ವಕమైన ಧನ್ಯವಾದವನ್ನು ಸಲ್ಲಿಸೋದಿಲ್ಲ. ಅಂಚನೆ ವೇದಿಕೆ ಡಿಪ್ಪುನ ಚಿತ್ರನ ಮಾತಾ ಮಾತಾ ಗಣ್ಯರೆಲ್ಲ ಒಂಜೇ ಪಾತ್ರರು ಧನ್ಯವಾದಗಳು ಸಲ್ಲಿಸೋದು ಈ ಸಭಾ ಕಾರ್ಯಕ್ರಮವನ್ನು ಮುಕ್ತಾಯ ಮಾಡ್ತದಲ್ಲ. ಧನ್ಯವಾದ ಸಮರ್ಪಣೆ ಮಂಚಿದನ ಶೇಖರ್ ಕುಕ್ಕೆಡ್ ಮೇರೆಗೆ ಧನ್ಯವಾದ ಅಂಚನೆ ಚಾವಡಿ ಲೇಸನ್ ಸುಧರ್ಮೆ ಮಲ್ತುಗುರ್ ನಂಚಿದನ ಸತೀಶ್ ಹೊಸ್ಮಾರ್ ಮೇರೆಗ್ಲ ಧನ್ಯವಾದ ಅರ್ಪಿಸೋದಿಲ್ಲ. ವಾಮಂಜೂರು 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 ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಅಳುವನ ಕನಪಲಾಯದರು. ಅತ ಚಂದ್ರ ಕರೆಕ್ಟ್. ಹಾ ಸಭಾ ಕಾರ್ಯಕ್ರಮ ಮುಗಿಲಿ. 11 ಕಾಂತಾವರೆಗೂ ತುಳುಟು ಕಾಂತಾರ ಅನ್ಪುನಟ. ಅತ್ತ ಸಭಾ ಕಾರ್ಯಕ್ರಮ ಮುಗಿದಿಲ್ಲ. 11 ಪಟಾಕಿ ಶುರು ಆತನ. ಅಣ್ಣ ನಾಗರದ ಮಲ್ಲ ವಿಭಾಗದ ಸಾಲ ದಾಖಲೆ. ನಾಗರದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರು ದಯವಿಟ್ಟು ಗಮನಿಸೋಣ. ಕರೆಕಾಲಿ ಅವರ ಬಲ್ಲಿ ಉಮೇಶ್ ಪಂಡಿತರಿಗಳ ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಾಬಲ್ ಸೆಟ್ಟನ 1 ನಂಬರ್ ತೆರಗಳ ರಂಜಾಳ ಅಂಚಾರು ಸಾಂತ್ರಾಜ್ಯಗಳ ಗೊತ್ತು ಸತೀಶ್ ಅಣ್ಣ 2 ನಂಬರ್ ತೆರಗಳ ಪದ ಉತ್ಪಾದನೆ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರೇಗಳ 703 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ್ನ 2 ನಂಬರ್ ತೆರಗಳ ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಾಬಲ್ ಸೆಟ್ಟನ 2 ನಂಬರ್ ತೆರಗಳ ಅವು ಎಮ್ಮೆ ಸಾಗುವ ಒಂದು ನೂಜಿಪಾಡಿ ಪ್ರಮುಖ ಕುಮಾರ್ನ 2 ನಂಬರ್ ತೆರಗಳ ಕಟೀಲು ಕೊಡುತ್ತವರು ಕಿನ್ನಚ್ಚಿಲು ಪ್ರಸಾದ್ ಶೆಟ್ನ 7 ನಂಬರ್ ತೆರಗಳ ಬರೀಕ್ 15ನೇ ಸಾಲಾಗೂ ಬರೋಡುತ್ತೆ. ಆಜನೇ ಸಾಲಾಗೆ ಆಳದಂಗಡ ಮಣತ್ತ ಡಾಕ್ಟರ್ ಪ್ರಶ್ಮಲಾಜಿ ರೇಗಳ ಕೇಲಕಾಸು ಪಟ್ಟಣ ಇಬ್ರಾಹಿಂ ಸಾಹೇಬ್ ರೇಗಳ 703 ಕುಂಡೂರಿ ಶಾಂತರಾಜ್ಯೇಂದ್ರ 2 ನಂಬರ್ ದಲ್ಲಿಗಳ ಬಂಗಾಡಿ ಪರಂಬೂರು ಲಕ್ಷ್ಮೀ ನಿವಾಸ ಉದಯ ಕುಮಾರ್ 2 ನಂಬರ್ ದಲ್ಲಿಗಳ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರಿಗಳ ನೀರಬಳ್ಳಿ ಗೊತ್ತು ಸುಂದರ್ ಶೆಟ್ಟರಿಗಳ ನೂಜಿಪಾಡಿ ಪ್ರಣಮ್ ಕುಮಾರನ 1 ನಂಬರ್ ದಲ್ಲಿಗಳ ಕೊಟ್ಟಾರಿಪಾಲು ಪುಷ್ಪವತಿ ಬಾಲಪ್ಪ ಸುವರ್ಣರಿಗಳ ಸಾಣೂರು ಸುಂದರ ಕ್ಯಾಚರ್ 1 ನಂಬರ್ ದಲ್ಲಿಗಳ ಕಟೀಲು ಕೊಡುತ್ತರ ಕಿನ್ನಚ್ಚಿಲ ಪ್ರಸಾದ್ ಶೆಟ್ಟರ್ 2 ನಂಬರ್ ದಲ್ಲಿಗಳ ಎರ್ನಾಳ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನ 2 ನಂಬರ್ ದಲ್ಲಿಗಳ ಬಂಗಾಡಿ ಪರಂಬೇರು ಲಕ್ಷ್ಮೀ ನಿವಾಸ ಉದಯ ಕುಮಾರನ 1 ನಂಬರ್ ದಲ್ಲಿಗಳ ಬೆಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ 1 ನಂಬರ್ ದಲ್ಲಿಗಳ ಸಾಣೂರು ಸುಂದರ ಕ್ಯಾಚರ್ 2 ನಂಬರ್ ದಲ್ಲಿಗಳ ಎರ್ನಾಳ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನ 1 ನಂಬರ್ ದಲ್ಲಿಗಳ ವೇಣೂರು ಗುಂಡೂರಿ ಶಾಂತಿರಾಜ್ಯೇಂದ್ರನ 1 ನಂಬರ್ ದಲ್ಲಿಗಳ ಕಲೆ ಕಮ್ಮಲ್ ಗೊತ್ತು ಪ್ರಶಾಂತ್ ಜರ ಪೂಜಾರಿಗಳ 703 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ 1 ನಂಬರ್ ದಲ್ಲಿಗಳ ಗೋಳಗುತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ ದಲ್ಲಿಗಳ ಕರಂದಲ ಬಟ್ಟಿಮಾರು ನಿಖಿಲ್ ಭವಿಷ್ಯ ಕುಮಾರನ ಇರ್ಲಿಗಳ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ ಗಣಪತಿ. ಕಾಂತಾವರ ಬೇಲಾಡಿ ಬಾವ ಬೇಲಾಡಿ ಬಾವ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕನಪಲ ಇದ್ರಲು ಬರ್ತಾರೆ ಸಾಲ್ ದಾಖಲು. ಹಲೋ ಬರ್ತಾರೆ ಬರ್ತಾರೆ ಬರ್ತಾರೆ. ಬರ್ತಾರ ಸ್ವರೂಪ ಸಾಲಕ ಉಳ್ಳೇರು ಉಳ್ಳರ ರಂಜಾಲ ಕುದ್ರಾಡಿ ವಿದ್ಯಾನಂದ ಹೆಗ್ಡೆರ್ನೆಲ್ಲು ಸೂರ್ಯ ಕರಟ್ ಚಂದ್ರ ಕರಟ್ ಅಜಿಲ ಮಗರು ಕೋಡಿ ಉಮೇಶ್ ಪಂಡಿತರ್ನ ನಾಲ್ಕು ಮಲೆ ವಿಭಾಗದ ಸೂರ್ಯ ಸತ್ಯ ಸಾಲು ರಂಜಾಲ ಕುದ್ರಾಡ್ ವಿದ್ಯಾನಂದ ಹೆಗ್ಡೆರ್ನಲ್ಲು ಸೂರ್ಯ ಕರಟ್ ಚಂದ್ರ ಕರಟ್ ಅಜ್ಜನ ಮಗರು ಕೋಡಿ ಉಮೇಶ್ ಪಂಡಿತ್ ತೇರ್ನಲ್ಲು. ಹಲೋ ಓ ನಾವೆದ್ದ ಎಲ್ಲಿರ್ಲ ನಿಮ್ಮ ಸಾಲ ಎತ್ತು ಬನೋಲ್ಯಾ ಪಲ್ಲೆ ಪುರ್ತುಂಡತ್ತ ಪಲ್ಲೆ 30ನೇ ವರ್ಷದ 700 ಪೆರುಮುಡದ ಸೂರಚಂದ್ರ ಜೋಡುಕರೆ ಕಮಲ ಕುಟ್ಟಡು ನಾವೆದ್ದ ಎಲ್ಲಿ ವಿಭಾಗಡು 89 ಜೊತೆಯಲ್ಲಿ ಕುಟ್ಟಡು ಪಾಲ್ಪಡೆಯುತ್ತೀರಿ 45 ಜೊತೆಯಲ್ಲಿ ಕುಟ್ಟಡು ಊರಿದಿರಿ ರಡ್ಡನೇ ಸುತ್ತದ ಸಾಲುಡು 1 ಜೊತೆಯಲ್ಲಿಗೆ ಒತ್ತೆ 44 ಜೊತೆಯಲ್ಲಿಗೆ 22 ಸಾಲು ಒತ್ತೆ ಕಕ್ಕೆಪದವು ಮೈರ ಆದಿತ್ರಿ ಪ್ರಶಾಂತ ಪೂಜಾರಿಗೆ ಸಾಲು ಪನೋಳಿ ಬೈಲು ಬಂಡಾರನ ಮನೆ ಶಿವಾನಂದ ಕುಲಾಲ್ರಿಗಲ ನಾವುಂದಾಸಿತ ಐಶಾನಿ ವಿಶ್ವನಾಥ ಪೂಜಾರನ 2 ನಂಬರ್ದಲ್ಲಿ ಹೊಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರಿಗಲ ಬ್ರಹ್ಮಶ್ರೀ ಪಿಲಾತಬೆಟ್ಟು ನೈನಾಡು ಶ್ರೇಯಸ್ ಸಾಲಿಯನ್ರಿಗಲ ನಾವುಂದ ಶ್ರೀತ ಐಶಾನಿ ವಿಶ್ವನಾಥ ಪೂಜಾರನ ಒಂಜಿನ ನಂಬರ್ ಎರ್ಲೆಗಳ ಸಿದ್ದಕಟ್ಟೆ ಕರ್ಪೆಕೋಡು ಸುರೇಂದ್ರ ಎಸ್ ಪೂಜಾರಿಗಳ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಒಂಜಿನ ನಂಬರ್ ಎರ್ಲೆಗಳ ಅಣ್ಣಿಂಜೆ ಕಂಚಮನೆ ಅಥರ್ವ ಪ್ರಶಾಂತ ಪೂಜಾರನ 2 ನಂಬರ್ ಎರ್ಲೆಗಳ ಕಟೀಲು ಕೊಡತ್ತೂರು ಕಿಲ್ಲಚ್ಚಿಲ್ ಪ್ರಸಾದ್ ಶೆಟ್ಟನ 1 ನಂಬರ್ ಎರ್ಲೆಗಳ ಕುರಿಯಾಲಪಡು ಯುವ ಬಾಂಧವರಿಗಳ ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟರಿಗಳ ಗುರುವಾನ್ಕೆರೆ ಬದ್ಯಾರ ಅಬ್ದುಲ್ ಅಜೀಜರಿಗಳ ಸುರತ್ಕಲ್ ಖಂಡಿಗೆ ದೇವಕಿ ಈಶ್ವರ ಪೂಜಾರನ 1 ನಂಬರ್ ಎರ್ಲೆಗಳ ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ಸಾಹೇಬರ್ನ 2 ನಂಬರ್ ಎರ್ಲೆಗಳ ರೆಂಜಾಳ ಸಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರಿಗಳ ಪರಪಾಡಿ ಬಡಗುಮನೆ ದಿವಾಕರ ಚೌಟರಿಗಳ ಮಾಂಗಾಜ ಸತ್ಯಶ್ರೀ ನಿಲಯ ಗಣೇಶ್ ಸಾಲಿಯಾನ್ರಿಗಳ ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ಸಾಹೇಬರ್ನ 1 ನಂಬರ್ ಎರ್ಲೆಗಳ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣಿ ಪೂಜಾರಿಗಳ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕ್ಲೆಗಳ ಹಳೆ ಅಂಗಡಿ ಕೊಪ್ಪಳ ನನ್ನ ಗೋಕುಲ ಕೃಷ್ಣ ಪೂಜಾರಿನ 2 ನಂಬರ್ ಎರ್ಲೆಗಳ ಕಾಶಿಪಟ್ನ ಪುತ್ತಿಲ ಕುದ್ರು ಮನೋಜ್ ಕುಮಾರ್ ರೆಗಳ ಮಾಲಾಡಿ ಬರ್ನ ಸಾಹುಲ್ ಹಮೀದೆಗಳ ನೆಟ್ಲಮಕ್ಕಾರು ಪ್ರಜ್ವಲ್ ವಾಸುದೇವ ಶೆಟ್ಟಿಗಾರನ 1 ನಂಬರ್ ಹಳದಂಗಡಿ ಕಡೆಕಾರು ಕೃಷ್ಣಪ್ಪ ಅಭಿಜಿತ್ ಸಾಲಿಯಾಂಡನ 2 ನಂಬರ್ ಎರ್ಲೆಗಳ ಕಾರ್ಕಳ ಜೋಡ್ ರಸ್ತೆ ಕಜಮನೆ ನದೀಂ ಸಾಹೇಬರೆಗಳ ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಆಂಟನಿ ಫೆರ್ನಾಂಡಿಸರ್ನ 2 ನಂಬರ್ ಎರ್ಲೆಗಳ ಆನೆಪಲ್ಲ ನಾಗೇಶ್ ಮಡಿವಾಳ್ಡನ 2 ನಂಬರ್ ಎರ್ಲೆಗಳ ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಆಂಟನಿ ಫೆರ್ನಾಂಡಿಸರ್ನ 1 ನಂಬರ್ ಎರ್ಲೆಗಳ ಕುದ್ರಿಪದವು ಭಂಡಾರಮನೆ ಸೀನಾ ಪ್ರಶಾಂತ ಕುಮಾರ್ ರೆಗಳ 21 ಕೊಳಕ್ಕೆ ಗುರಂತಿಬೆಟ್ಟು ಪ್ರಸಾದ್ ಶೆಟ್ರಿಗಳ ಕಾರಿಂಜೆ ಕಾವಳಕಟ್ಟೆ ಸಂತೋಷ್ ಮುತ್ತಣ್ಣ ಶೆಟ್ರಿಗ್ ಮಣಂತಾರು ಮಾಲಾಡಿ ಬರ್ನ ಐಶಾನ್ ಶೆಟ್ರಿಗಳ ಅಳಿಯೂರು ಹೊಸಮನೆ ಸೀತಾರಾಮ ಆನಂದ ಶೆಟ್ರಿಗೆ ನಿಡ್ಡೋಡಿ ಮಂಜಲಬೈಲು ಹಿಲ್ಡಾ ಮೈಕಲ್ ಡಿಸೋಜರಿಗಳ ಉದ್ಯವರ ಪನ್ನೆ ತರಣ್ ಶರತ್ ಕುಮಾರ್ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ 2 ನಂಬರ್ ಎರ್ಲೆಗಳ ಇನ್ನ ಶ್ರೀ ಭವಾನಿ ನಿಲಯ ವಾರಿಯ ಜಗನ್ನಾಥ ಪೂಜಾರಿಗಳ ಎಡಪದವು ತನಿಲ ವಿಕ್ರಮ್ ಶೆಟ್ರಿಗಳ ಕಡಂದಾಲೆ ಮುಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರಿಗಳ ಕಟೀಲು ಕೊಡತ್ತೂರು ಕಿಲ್ಲಚ್ಚಿಲ್ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ ಎರ್ಲೆಗಳ ಬಿಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ರಿ ಕುರಿಯಾಲ ಲವಿನ ಅರುಣ್ ಡಿಸೋಜರಿಗಳ ಸಿರ್ತಾರಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ರಿಗೆ ಇದು 44 ಜೊತೆ ಇರಲಿನ ಯಜಮಾನರನಗಳು ನಾವಿರ್ದ ಎಲ್ಲೆ ವಿಭಾಗದ 2ನೇ ಸುತ್ತದ ಕರ ನಿರ್ಣಯ ಮಲ್ಪರ ಕೂಡಲೇ ತಾರೀಕು ಬೋಡು. ಮಾತ ವಿಭಾಗದ ಸ್ಪರ್ಧೆಗಳ ಸುರುತ ಇನಾಮು ಬೊಕ್ಕ ದ್ವಿತೀಯ ಇನಾಮದ ಟ್ರೋಫಿನ ಆಯೋಜನೆ ಮಲ್ದಿನಾಗಲಿ ಟ್ರೋಫಿದ ಸಂಪೂರ್ಣ ಪ್ರಾಯೋಜಕತ್ವವನ್ನು ವಹಿಸೋನ್ಯಾರು ಕೆಪಿಸಿಸಿದ ಪ್ರಧಾನ ಕಾರ್ಯದರ್ಶಿಗಳು ಹೈಕೋರ್ಟ್ದ ವಕೀಲರು ಬೆಸ್ಟ್ ಫೌಂಡೇಶನ್ ಮೆಟ್ಲಾಂಗಡಿದ ಗುರುಕಾರಿ ರಂಚೇಶ್ವರಂ ಮೇರೆ ಈ ಒಂಜಿ ಟ್ರೋಫಿದ ಸಂಪೂರ್ಣ ಪ್ರಾಯೋಜಕತ್ವವನ್ನು ವಹಿಸೊಂದಿರು. ಅಂಚನೆ ಈ ಒಂಜಿ ಪ್ರಾಯೋಜಕತ್ವ ಸಹಕಾರ ಮಲ್ದಿನಾಗಲು ಸಂತೋಷ್ ಮಂಜುಲಕ್ಕು, ಜಯಂತ್ ಕೋಟ್ಯನ್ ಕುಕ್ಕೇಡಿ, ಸಂತೋಷ್ ಹಚ್ಚು ಮೊಗಲ ಒಂಜಿ ಸಹಕಾರಡು. ಈ ವರ್ಷದ ಕಂಬಳಕೂಟಗೂ ಮಾತ ವಿಭಾಗಗಳ ಸುರುತ ಇನಾಮು ಬೊಕ್ಕ ರಡ್ಡನೆ ಇನಾಮುದ ಸಂಪೂರ್ಣ ಪ್ರಾಯೋಜಕತ್ವನು ಕೆಪಿಸಿಸಿದ ಪ್ರಧಾನ ಕಾರ್ಯದರ್ಶಿ ಹೈಕೋರ್ಟ್ದ ವಕೀಲರು ಬೆಸ್ಟ್ ಫೌಂಡೇಶನ್ದ ಗುರುಕಾರಿ ರಕ್ಷೇಶ್ವರ ಮೇರೆ ವಹಿಸೊಂದಿರ್ ಪಂಡ್ರ ಎಂಗ್ಲಿಗೆ ಪೆರ್ಮೆ ಆಪುಂಡು. ಅಂಜನಿ ಈ ಕಂಬಳಗುಟ್ಟಗು ಬಿಲ್ಡಿಂಗ್ ಕಾಂಟ್ರಾಕ್ಟರ್ అయిన ಜೆಎನ್ಎಸ್ ಕನ್ಸ್ಟ್ರಕ್ಷನ್ ಕಂದೀರು ಶಿಡ್ತಾಡಿ ನೆತ್ತ ಸುರೇಂದ್ರ ಕೆ ಮೇರೆ ಚಾವಡಿದ ಬಾಮುಡು ಓಲಗಾದಿನ ಮೇರೆಗೆ ಅರ್ತಿ ಬಿರ್ತಿದ ಸೊಲ್ಮೆನ ಸಂದೈತ ಮಲ್ತೊಂದು ಯೋಜನೆ ಪೊರ್ತರು ಮೋಕೆ ಹಿಡಿದುಕೊಂದುಲ್ಲೆ ಶ್ರೀತರಿಗೆ ಶೇಖರ ಕುಕ್ಕೇಡಿ ಮೇರೆ ಶಾಲು ಗೌರವದ ಶಾಲು ಪಾರ್ದು ಮೋಕೆ ಹಿಡಿದುಕೊಂಡು ಬಂದದ್ದು ಭಿನ್ನೈತಂದುಲ್ಲೆ. Shirtadi Surendra K JNS construction Kandiru ಉಂದಿತ ಮಾಲಕೇರಿ. ಅಂಜನಿ ಪಾರ್ಶ್ವನಾಥ ಪ್ರಿಂಟರ್ಸ್ ಮಾಲಕೇರಿ ಏನಂಚಿದ್ರ ಸುದತ್ ಜೈನ್ ನಮ್ಮೊಟ್ಟುಗುಲೇರು ಈ ಒಂಜಿ ಕಂಬಲ ಕೂಟಡು ಪಾಲ್ ಪಡೆದಿರು ಅರಿಗಿಲ ಅರ್ತಿ ಬಿರ್ತಿದ ಸೊಲ್ಮೇರು ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಕ್ಕೆ ಮೋಕೆ ಹಿಡಿದುಕೊಂದುಲ್ಲೆ. ಶ್ರೀತರಿಗೆ ನಿತೀಶ್ ಹೆಚ್ ಮೇರು ಗೌರವದ ಶಾಲನ ಪಾಡ್ದು ಮೋಕೆಡ್ದು ಪಾಡ್ದು ಭಿನ್ನೈತೊಂದುಲ್ಲೆ ಪಾರ್ಶ್ವನಾಥ್ ಪ್ರಿಂಟ್ಸ್ ಮಾಲಕರಿನ ಸುದತ್ ಜೈನ್. ಅಂಜನೆ ಬೊಕ್ಕರಿ ಬಿನ್ನೆ ನಮ್ಮೊಟ್ಟಿಗೂ ಪಾಲ್ಪಡುವಂದಿರು ಪಿಯೂಷ್ ಎಲ್ ರೋಡಿಗ್ರಾರ್ಸ್ ಅಧ್ಯಕ್ಷರು ಮುಡೂರು ಪಡೂರು ಕಂಬಳ ಸಮಿತಿ ಬಂಟ್ವಾಳ ಮೇರ್ಲ ಚಾವಡಿದ ಬಾಮಡು ಒಲಗತ್ತಿರ ಮೇರೆಗ್ಲ ಅರ್ತಿ ಬಿರ್ತಿದ ಸೊಲ್ಮಿನ ಸಂದೈತ ಮಲ್ತೊಂದು ಎಂಜಲೇಸುಗೆ ಮೋಕೆಡ್ದುಕೊಂದುಲ್ಲೆ ಶ್ರೀತರಿಗೆ ಕೇವಲ 24 ದಿನಟು ಯಶಸ್ವಿ ಭಾರಿ ವಿಜೃಂಭಣೆತ ಕಂಬಳನು ಬಂಟ್ವಾಳ ತಾಲೂಕು ಮಲ್ತನ ಚಿತ್ರ ಬಂಟ್ವಾಳ ಕಂಬಳೋತ್ಸವ ಮಲ್ತನ ಚಿತ್ರ ಪಿಯೂಷ್ ಎಲ್ ರೋಡಿಗ್ರರ್ಸ್ ಮೇರೆ ಚಾವಡಿದ ಬಾಮಡು ಒಲಗತ್ತಿರು ಮೇರೆಗೆ ಅರ್ತಿ ಬಿರ್ತಿದ ಸೊಲ್ಮಿನ ಸಂದೈತ ಮಲ್ತೊಂದು ಮೇರೆಗೆ ನಿತೀಶ್ ಹೆಚ್ ಮೇರೆ ಗೌರವದ ಶಾಲನ ಪಾರ್ದು ಈ ಒಂಜಿ ಲೇಸಿಗೆ ಮೋಕೆಡ್ದು ಬಂದು ಭಿನ್ನೈತೊಂದುಲ್ಲೆ. ಅಂಜನಿ ಚಾವಡಿದ ಬಾಮಡು ರಾಜೇಶ್ ರಾಜೇಶ್ ರೋಡಿಗ್ರಾಸ್ ಮೇರ್ಲ ಓಲಗಾತಿರ ಮೇರೆಗ್ಲ ಈ ಒಂಜಿ ಲೇಸಿಗೆ ಮೋಕೆಡ್ದುಕೊಂದುಲ್ಲೆ ಮೇರೆಗ್ಲ ನಿತೀಶ್ ಕೋಟ್ಯಾನ್ ಮೇರೆ ಗೌರವದ ಶಾಲನ್ನು ಪಾರ್ದು ಈ ಒಂಜಿ ಲೇಸಿಗೆ ಮೋಕೆಡ್ದು ಬಂದು ಭಿನ್ನೈತೊಂದುಲ್ಲೆ. ರಂಜಾಲ ಕುದ್ರಾಡಿ ವಿದ್ಯಾನಂದ ಹೆಗ್ಡೆ ಸೂರ್ಯ ಕರೆಕ್ಟ್. ಆರಂಬೋಡಿ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರ ಚಿತ್ರ ಚಂದ್ರ ಕರೆಕ್ಟ್. ಪ್ರಭಾಕರ ಹುಲಿಮೇರು. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ರಂಜಾಳ ಕುದ್ರಾಡಿ ವಿದ್ಯಾನಂದ ಹೆಗ್ಡೆರ್ನ ಸೂರ್ಯ ಕರೆಕ್ಟ್ ಬತ್ತನ 12-14. ಆರಂಬೋಡಿ ಗ್ರಾಮ ಪಂಚಾಯತ್ ಸದಸ್ಯರ ಚಂದ್ರಕರೆ ಮಾಜಿ ಅಧ್ಯಕ್ಷರ ಚಿತ್ರ ಪ್ರಭಾಕರ ಹುಲಿಮೇರು ಮೇರು ಚಾವಡಿದ ಬಾಮಡು ಒಲಗಾತಿರ ಮೇರೆಗ್ಲ ಅರ್ತಿ ಬಿರ್ತಿದ ಸೊಲ್ಮಿನ ಸಂದೈತ ಮಲ್ತೊಂದು ಮೋಗೆಡೆದುಕೊಂದುಲ್ಲೆ ಶ್ರೀತರಿಗೆ ಕಂಬಳ ಸಮಿತಿದ ಗುರುಕಾರಿ ನಿತೀಶ್ ಕೋಟ್ಯನ್ ಮೇರು ಗೌರವದ ಮಾನದಿಗೆ. ಅಂಜನಿ ಈ ಒಂಜಿ ಕಂಬಳ ಕೂಟೋಡು ನಮ್ಮೊಟ್ಟಿಗೂ ಜೊತೆ ಆತೇರು ಉದ್ಯಮ ಚಿತ್ರ ಶ್ರೀ ಸತೀಶ್ ಡೊಂಕೊಟ್ಟು ನಾರಾವಿ ಮೇರ್ಲ ನಮ್ಮೊಟ್ಟಿಗೂ ಜೊತೆ ಆತೇರು ಮೇರೆಗ್ಲ ಈ ಒಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂದುಲ್ಲೆ ಶ್ರೀತರಿಗೆ ನಿತೀಶ್ ನಿತೀಶ್ ಕೋಟ್ಯಾನ್ ಮೇರೆ ಗೌರವದ ಶಾಲು ಪಾರ್ದು ಈ ಒಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಬಂದು ಭಿನ್ನೈತೊಂದುಲ್ಲೆ. ಓ ಅಂದೆ ಎಡಮಗು ಬೋಡು ಅಂಚ ಅಂದ ಅಂದ ಅಂಚನೆ ಬೋಡು ಅಂದ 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 ಯುವ ವಾಹಿನಿ ಕೇಂದ್ರ ಸಮಿತಿ ಕುಡ್ಲ ಉದಿತ ಒತ್ತು ಗುರುಕರ ಚಿತ್ರ ಶ್ರೀ ಹರೀಶ್ ಬೈಲಬರಿ ಮೇರು ನಮ್ಮೊಟ್ಟಿಗೆ ಜೊತೆ ಆತಿರು. ಅಂಚನೆ ಗೋಕರ್ಣ ಬ್ಯಾಂಕ್ದ ನಿರ್ದೇಶಕರ್ಲಂದು ಮೇರು ನಮ್ಮೊಟ್ಟಿಗೆ ಜೊತೆ ಆತಿರು ಮೇರೆಗೆ ಅರ್ತಿ ಬಿರ್ತಿದ ಸೊಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಮೋಕೆ ಎಳೆದುಕೊಂದುಲ್ಲೆ ಶ್ರೀಯುತರಿಗೆ ಕಂಬಳ ಸಮಿತಿದ ಗುರುಕಾರಿ ನಿತೀಶ್ ಕೋಟ್ಯಾನ್ ಮೇರು ಗೌರವದ ಶಾಲನ್ನು ಪಾರ್ದು ಮೋಕೆ ಎಳೆದುಕೊಂಡು ಬಂದು ಮಾಮಿ ತೊಂದುಲ್ಲೆ. ಮಾಣಿಸ ಗೋಸಮನಿ ಉಮೇಶ್ ಮಾಬಲ್ ಅಂಜನಿ ನಮ್ಮೊಟ್ಟಿಗೂ ಕೊಡರಿ ಬಿನ್ನೆ ಜೊತೆ ಆತಿರು ಸಂತೋಷ್ ಕುಮಾರ್ ನಿರ್ದೇಶಕರು ಯುವ ವಾಹಿನಿ ಕೇಂದ್ರ ಸಮಿತಿ ಕುಡ್ಲ ಮೇರ್ಲ ನಮ್ಮೊಟ್ಟಿಗೂ ಜೊತೆ ಆತಿರು ಮೇರೆಗ್ಲ ಯೋಜಿ ಪೊರ್ತಡು ಸುಲ್ಮಿನ ಸಂದೇಶ ಮಲ್ತೊಂದು ಈ ಏಲಸಗು ಮೋಕೆ ಹಿಡಿದುಕೊಂದುಲ್ಲೆ ಶ್ರೀತರಿಗೆ ಗೌರವದ ಮಾನದಿಗೆ ಕಂಬಳ ಸಮಿತ ಗುರುಕಾರ ಹಿಡಿದು Anjani Shri Rakshit Pujari N M P T ನೆತ್ತ ಇಂಜಿನಿಯರ್ ಮೇರ್ಲ ನಮ್ಮೊಟ್ಟಿಗೆ ಜೊತೆ ಆತಿರು ಮೇರೆಗ್ಲ ಈ ಪೊರ್ತದ ಸುಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂದುಲ್ಲೆ. ಅಂಜನಿ ಗಣೇಶ್ ಪ್ರಸಾದ್ ಉದ್ಯಮಿಲು ಮೂಡುಬಿದ್ರೆ ಮೇರ್ಲ ನಮ್ಮೊಟ್ಟಿಗೆ ಜೊತೆ ಆತಿರು ಮೇರೆಗ್ಲ ಅರ್ತಿ ಬಿರ್ತಿದ ಸುಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂದುಲ್ಲೆ ಶ್ರೀತರಿಗೆ ಗೌರವದ ಶಾಲು ಪಾಡ್ದು ಮಾನ ಟಿಕೆಟ್ ಎತ್ಕೊಂಡು ಬಂದು ಭಿನ್ನೈತೊಂದುಲ್ಲೆ ನಿತೀಶ್ ಕೋಟ್ಯನ ಮೇರಡ. ಅಂಜನಿ ನಾರಾವಿ ಸಿ ಎ ಬ್ಯಾಂಕ್ದ ನಿರ್ದೇಶಕರು ವಿಠಲ್ ಪೂಜಾರಿ ಸಾಂತಿಯಾಲು ಸಾವಿಯ ಮೇರ್ಲ ನಮ್ಮೊಟ್ಟಿಗೆ ಜೊತೆ ಆತಿರು ಮೇರೆಗ್ಲ ಈ ಪೊರ್ತರು ಸೊಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂದುಲ್ಲೆ ಶ್ರೀಯುತರಿಗೆ ನಿತೀಶ್ ಕೋಟ್ಯನ್ ಮೇರು ಶಾಲು ಪಾರ್ದು ಈ ಒಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಪಣದು ಭಿನ್ನೈತೊಂದುಲ್ಲೆ. ಮಾರ್ಕ್ ಪೆರೇರಾ ಈಶ್ವರದಯ್ಯ ವೇಣೂರು ಮೇರ್ಲ ನಮ್ಮೊಟ್ಟು ಜೊತೆ ಅದೇರು ಮೇರೆಗ್ಲ ಈ ಒಂಜಿ ಪೊರ್ತುಡು ಸುಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂದುಲೆ ಶ್ರೀತೆರೆಗೆ ಕಂಬಳದ ಸಮಿತಿದ ಗುರುಕಾರಿ ನಿತೀಶ್ ಕೋಟ್ಯನ ಮೇರೆ ಗೌರವದ ಶಾಲನ್ನು ಪಾರದ ಮಾನದಿಗೆ ಮಲ್ಪಡು ಬಂದ ಭಿನ್ನೈತೊಂದುಲ್ಲೆ. Anjani Shri Mahaveera cooperative society ಉಜಿರಿನೆತ್ತ ಶಾಖಾ ವ್ಯವಸ್ಥಾಪಕರು ಸದಾಶಿವ ಸಾಲಿಯನ್ ಅಯ್ಯಮಾರ್ ಮೇರು ಚಾವಡಿದ ಬಾಮಗು ಓಲಗೌಡ ಪಣದು ಭಿನ್ನೈತೊಂದುಲ್ಲೆ. Sadashiva Salian Ayyamar Shri Mahaveera cooperative society Ujire ನೆತ್ತ ಶಾಖಾ ವ್ಯವಸ್ಥಾಪಕರು ಸದಾಶಿವ ಅಯ್ಯಮಾರ್ ಕೊಕ್ರಾಡಿ ಮೇರು ಚಾವಡಿದ ಬಾಮಗು ಓಲಗೌಡ ಪಣದು ಭಿನ್ನೈತೊಂದುಲ್ಲೆ. Shri Mahaveera cooperative society Ujire ನೆತ್ತ ಶಾಖಾ ವ್ಯವಸ್ಥಾಪಕರು ಸದಾಶಿವ ಸಾಲಿಯನ್ ಅಯ್ಯಮಾರ್ ಮೇರು ಚಾವಡಿದ ಬಾಮ ಡೋಲಗತಿರು ಮೇರೆಗೆ ಅರ್ತಿ ಪಿರ್ತಿದ ಸುಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂದುಲ್ಲೆ. ಶ್ರೀಯುತರಿಗೆ ಶೇಖರ ಕುಕ್ಕೇಡಿ ಮೇರು ಗೌರವದ ಶಾಲನ್ನು ಪಾರ್ದು ಈ ಒಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಬಂದು ಭಿನ್ನೈತೊಂದುಲ್ಲೆ. ಶ್ರೀಮತಿ ರೀಟಾ ದಿವಾಕರ ದೇವಾಡಿಗ ಕೆರಕೋಡಿ ವೇಣೂರು ಮೇರ್ಲ ನಮ್ಮೊಟ್ಟಿಗೆ ಜೊತೆ ಆತಿರು. ಈ ಒಂಜಿ ಕಂಬಳಗು ಸಂಪೂರ್ಣವಾಯಿನ ಚಿತ್ರ ಸಾಕಾರ ಕೋರಿನ ಚಿತ್ರ ರೀಟಾ ದಿವಾಕರ ದೇವಾಡಿಗ ಕೆರಕೋಡಿ ವೇಣೂರು ಮೇರ್ಲ ನಮ್ಮೊಟ್ಟಿಗೆ ಜೊತೆ ಆತಿರು. ಮೇರೆಗ್ಲ ಇಪ್ಪೊರ್ತುಡು ಅರ್ತಿ ಪಿರ್ತಿದ ಸುಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂದುಲ್ಲೆ. ಶ್ರೀಯುತರಿಗೆ ಕಾಶಿಪಟ್ಟಣದ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಮಾಬಲ್ ಸೆಟ್ನ ಒಂಜಿ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್, ರಂಜಾಳ ಅಂಚಾರ್ ಶಾಂತಿರಾಜ್ ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಾಬಲ್ ಸೆಟ್ನ ಒಂಜಿ ನಂಬರ್ದ ಚಂದ್ರ ಕರೆಕ್ಟ್ ಬತ್ತನ ರೀಟಾ ದಿವಾಕರ ದೇವಾಡಿಗ ಕೆರೆಕೋಡಿ 57 ವೇಣೂರು ಮೇರೆಗೆ ಕಾಶಿಪಟ್ಟಣ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಶಾಲೂರು ಭಾರತ ಗೌರವದ ಮಾನಾಧಿಕಾರಿ ಮಲ್ಪುಡ ಬಂದ ಭಿನ್ನೈತೊಂದುಲ್ಲೆ. ಭಾರತ್ ಸೂಪರ್ ಇಮ್ರಾನ್ ರೇಡ್ಲರು ಸೂರ್ಯಕರೆ ಅಣ್ಣ ಪದವು ಪಾಲದ ಮರತಕಲಿ ಪದವು ಪಾಲದ ಮರತಕಲಿ ಇಮ್ರಾನ್ ರೇ ಬರ್ಬರಿ ಬತ್ತಿಗಾರ್ದಂಡ ಕರೆಕ್ಟ್ ಇದ್ರೆ ಕಾಪಾಬ ಒಂದು ನಿಮಿಷ ಕಾಪ ಕರೆಕ್ಟ್ ಇದ್ರೆ ಏನು ಬಾಬಾ ಪದವು ಪಾಲದ ಮರ ಭಾರತ್ ಸೂಪರ್ ಇಮ್ರಾನ್ ರೇ. ಹಲೋ ಮೂಜಿನ ಸಾಲತ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡ್ಡ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟುಲ್ಲ ಪದವು ಪಾತಿದ ಮರ ಭರತ್ ಸುಪಾರಿ ಇಂಬ್ರ ಮೇರ್ನ ಸೂರ್ಯ ಕರೆಕ್ಟ್. ಆಯ್ತಾ ಬೆರಿಕೆ ನೂಜಿಪಾಡಿ ಪ್ರೇಮ ಕುಮಾರ್ ಎರಡನೇ ನಂಬರ್ದಲ್ಲ ಕಟೀಲ್ ಕೂಡ ಪ್ರಸಾದ್ ಶೆಟ್ಟರ್ನ ಒಂದೇ ನಂಬರ್ದಲ್ಲ ಅಂದೆ ಒಂಜಿ ಎರಡು ಜನ ವಾಲಂಟಿಯರ್ಸ್ ಬೋರ್ಡ್ ಗಾಯಕ ಬೋರ್ಡ್ ಬೋರ್ಡ್ ಮುಳು ಬಾರಿ ದುಮ್ ದುಮ್ ಬರ್ಪೇರು ಈ ನಮ್ಮೊಟ್ಟಿಗೂ ಜೊತೆ ಸಾಗರ್ ಅರ್ಥ ವರ್ಷದ ಮಾಲಕರು ಸಾಗರ್ ಮೇರೆ ಪ್ರತಿ ವರ್ಷದ ಈ ಒಂಜಿ ಕಂಬಳ ಉತ್ಸವಗೂ ಬಾರಿ ಕಡಿಮೆ ದರೊಟ್ಟು ಇಂಗ್ಲೆಗೊಂಜಿ ಮುಲ್ಪದ ಮನ್ನದ ಕೆಲಸವನ್ನು ಮಲ್ತು ಕೊರ್ಪಣ ಚಿಂತನ ಹಿಟಾಚಿನ ಹೊರಗದ ಕೊರ್ಪನಾರು ಸಾಗರ್ ಅರ್ಥ ವರ್ಷದ ಮಾಲಕರು ಸಾಗರ್ ಮೇರೆ ನಮ್ಮೊಟ್ಟಿಗೆ ಜೊತೆ ಆತಿರು ಮೇರೆಗ್ಲ ಅರ್ಥ ಬಿಡ್ತಿದ ಸುಲ್ಮಿನ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂಡಿಲ್ಲ. ಶ್ರೀಯುತರಿಗೆ ಸಂತೋಷ್ ಮೇರೆ ಗೌರವದ ಶಾಲನ್ನು ಪಾಡ್ದು ಈ ಒಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಪಡೆದು ಭಿನ್ನೈತೊಂದಿಲ್ಲ. ಸತೀಶ್ ಚಂದ್ರ ಕರೆಕ್ಟೆ ಸೂರ್ಯ ಕರೆಕ್ಟೆ ಪದೋಪಾಲಗ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರಣ ನೆತ್ತ ನೂಜಿಪಾಡಿ ಪ್ರಣಮ್ ಕುಮಾರ್ ಎರಡನೇ ನಂಬರ್ ಇರಲಿಲ್ಲ. ಕಟೀಲ್ ಕೂಡ ಕಿನ್ನಚ್ಚಲ್ ಪ್ರಸಾದ್ ಶೆಟ್ಟಿ ಒಂದೇ ನಂಬರ್ ಇರಲಿಲ್ಲ. ಬಲೆ ಬಲೆ ಅಂಚನೆ ನಮ್ಮೊಟ್ಟಿಗೂ ಕುಡೋರಿ ಬಿನ್ನೆ ಜೊತೆ ಆದಿರಿ ನಿರ್ಮಲ್ ಕುಮಾರ್ ಜೈನ್ ಕುಕ್ಕೇಡಿ ಹಾಲು ಉತ್ಪಾದಕರ ಸಹಕಾರಿ ಸಂಘದ ಗುರುಕಾರಿ ಮೇರೆ ನಮ್ಮೊಟ್ಟಿಗೂ ಜೊತೆ ಆದಿರಿ ಮೇರೆಗಳ ಅರ್ಥ ಬಿಟ್ಟಿದ ಸೊಲ್ಮೆನ ಸಂದೈತ ಮತ್ತೊಂದು ಈ ಒಂದು ಲೇಸಕ್ಕೆ ಮೋಕೆ ಹಿಡಿದುಕೊಂಡಲೆ ಶ್ರೀಯುತರಿಗೆ ಅಶೋಕ್ ಪಾನೂರ್ ಮೇರು ಗೌರವದ ಶಾಲನ್ನು ಪಾರ್ದು ಈ ಒಂದು ಲೇಸಕ್ಕೆ ಮೋಕೆ ಹಿಡಿದುಕೊಂಡು ಪಡೆದು ಭಿನ್ನೈತೊಂದುಲ್ಲೆ. ಅಣ್ಣ ನೂಜಿಪಾಡಿ ದಾಖಲೆ ಬರಡು ನೂಜಿಪಾಡಿ ಪ್ರಣಮ್ ಕುಮಾರ್ ಎರಡನೇ ನಂಬರ್ದಲ್ಲಿ. ಸತೀಶ್ ಹೊಸ್ಮಾರ್ ಅವರ ಚಾವಡಿದ ಬಾಮಗು ಬರಡು ಬಣ್ಣದ ಭಿನ್ನೈತೊಂದುಲ್ಲೆ. ಸತೀಶ್ ಹೊಸ್ಮಾರ್ ಅಂಜನಿ ಕುಕ್ಕೇಡಿ ಹಾಲು ಉತ್ಪಾದಕರ ಸಂಘದ ಉಪಾಧ್ಯಕ್ಷರೇನಿದ್ದ ಗಣೇಶ್ ನಮ್ಮೊಟ್ಟಿಗೆ ಜೊತೆ ಆದಿರ ಮೇರೆಗ್ಲ ಅರ್ಥ ಬಿಡ್ತಿದ್ದ ಸುಲ್ಮೆನ ಸಂದೈತ ಮಲ್ತೊಂದು ಈ ಏಲಸಗ್ ಮೋಕ್ ಹಿಡಿದುಕೊಂದುಲ್ಲೆ. ಶ್ರೀಯುತರಿಗೆ ಅಶೋಕ್ ಪಾನೂರ್ ಮೇರೆ ಗೌರವದ ಶಾಲನ್ನು ಪಾರ್ದಿ ಒಂಜಿ ಲೇಸಗ್ ಮೋಕ್ ಹಿಡಿದುಕೊಂಡು ಪಡೆದು ಭಿನ್ನೈತೊಂದುಲ್ಲೆ. ಯಾಕಂದ್ರೆ ಬೇಗ ಬಿಡ್ತಾರೆ. ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ತಂದೆ ಕರೆಕ್ಟ್. ಪದವು ಪಾತಿದ ಮರ ಭರತ್ ಸುಪಾರಿ ಇಮ್ರಾನ್ ಮೇರ ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ 12:22. 13-26 ಸೂರ್ಯಕರೆ. ನೂಜಿಪಾಡ್ದಾಗಲ ಕಟೀಲ್ ಕೊಡುತ್ತಿರತೆ. ನೂಜಿಪ್ಪಾಡಿ ಪ್ರೇಮ ಕುಮಾರ್ ಅಡ್ಡ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್. ಕಟೀಲ್ ಕೊಡುತ್ತಿರೋ ಕಿನ್ನಚ್ಚಲ್ ಪ್ರಸಾದ್ ಶೆಟ್ನ ಒಂಜನ್ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್. ನೂಜಿಪ್ಪಾಡಿ ಇದಕ್ಕೆ ಚಂದ್ರಕಟ್ಟೆ ಸೂರ್ಯಕಟ್ಟೆ ಕಟೀಲ್ ಕೊಡುತ್ತೂರು ಎ ಮತ್ತೆ ಬೆರಕೆ ಅಳದಂಗಡಿ ಅರಮನೆ ತಕ್ಕಲ್ಲ ಕೇಳ ಕಾಸುಪಟ್ಟೆ ಇಬ್ರಾಹಿಂ ಸಾಹೇಬ್ ಇರಲ್ಲ ತಯಾರಾದ ಬಳಿ ಐತ ಬೆರಕೆ ವೇಣೂರು ಗುಂಡೂರು ಶಾಂತರಾಜ್ ಚಂದ್ರ ಎರಡು ನಂಬರ್ ಬಂಗಾರ ಪರಂಬೆ ಎರಡು ನಂಬರ್ ಕೌಡೂರು ಬೇಡು ತುಷಾರ ಮಾರ ಭಂಡಾರಿಗಳ ವೀರಭದ್ರ ಗುತ್ತು ಸುಂದರ್ ಶೆಟ್ಟಿಗಳ ಐತ ಬೆರಕೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತ್ ಎರಡು ನಂಬರ್ ದರ್ಲೆಗಳ ಮಾನಸಾಗುವ ಸಮನ ಉಮೇಶ್ ಮಾಬಾಲ್ ಶೆಟ್ಟರ್ನ ಎರಡನೇ ನಂಬರ್ ದರ್ಲೆಗಳ. ಮತ್ತೆ ಬರೀಕ ಅಳದಂಗಡಿ ಯಾರು ಮಾಡ್ತಕ್ಕಲ್ಲ ಕೇಳ ಕಾಸು ಬಟ್ಟಂತಕ್ಕಲ್ಲ. ನಿಖಿಲ್ ದುಮ್ಮ ಬೋರ್ಚಿ ದುಮ್ಮ ಬೋರ್ಚಿ. ನೂಜಿಪಾಡಿದಾಗಲು ಚಂದ್ರ ಕರೆಕ್ಟ್, ಕಟೀಲ್ದಾಗಲು ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ನೂಜಿಪಾಡಿ ಪ್ರಣಮ್ ಕುಮಾರ್ ಎರಡನೇ ನಂಬರ್ದ ಚಂದ್ರ ಕರೆಕ್ಟ್ ಬತ್ತಿನ 12:37 12:67 ಸೂರ್ಯಕರೆ. ಅರಮನೆ ಡಾಕ್ಟರ್ ಪಶ್ವಿಲ್ ಚಂದ್ರಕರೆ ಕೇಳ ಕಾಸುಪಟ್ಟೆ ಇಬ್ರಾಹಿಂ ಸಾಹೇಬ್ ಚಂದ್ರ ಸೂರ್ಯಕರೆ ಬೆಲೆ ಬೆಲೆ ಅಳದಂಗಡಕ್ಕೆ ಬೆಲೆ. ಕೇಳ ಕಾಸುಪಟ್ಟೆ ದಾಖಲೆ ಬೆಲೆ ಕೇಳ ಕಾಸುಪಟ್ಟೆ ದಾಖಲೆ ಬರೀಕ್ ವೇಣೂರು ಗುಂಡೂರು ಶಾಂತಿರಾಜ ಎರಡು ನಂಬರ್ ಬಂಗಾರ ಪೆರಂಬೇಲು ಲಕ್ಷ್ಮೀ ನಿವಾಸ ಉದಯ ಕುಮಾರ್ ಎರಡು ನಂಬರ್ ಬೇಡಿ ಆಯ್ತಾ ಬೇಕೆ ಕೌಡೂರು ಬೇಡು ತುಷಾರ್ ಮಾರ ಬಂಡಾರ ನೀರಬಂದ ಸುಂದರ ಶೆಟ್ಟಲ್ಲ ಅಣ್ಣ ಕೇಳ ಕಾಸು ಮಾಡಿ ಕರೆಕ್ಟ್ ಒಳ್ಳೆ 2 ನಿಮಿಷ ಕಾಪದ ಕರೆಂಟ್ ಎಲ್ಲ ಬಿಡ್ಬೋದ ಇನ್ನು ಕೇಳ ಕಾಸು ಪಟ್ಟ ಕೆಳಗೆ ಬನ್ನಿ. ಬೇಕ ವೇಣೂರು ಗುಂಡೂರು ದಾಖಲೆಗಳ ಬಂಗಾರ ಪರಂಪರೆ ದಾಖಲ ಆಯ್ತಾ ಬೇಕ ಕೌಡೂರು ಬೋಡ್ಲ ನೇರ ಗೊತ್ತಿಲ್ಲ. ಜೊತೆ ಆತೀರು ದಯಾನಂದ ಬೆಲಾಲ್. ಆಯ್ತಾ ಬೇಕ ವೇಣೂರು ಮೂಡುಗೋಡಿ ಗಣೇಶ್ ನಾರಪ್ಪನ ಎರಡು ನಂಬರ್ ದರ್ಲೆಗಳ ಮಾಣಿಸ ಗೋಸಮನೆ ಉಮೇಶ್ ಮಹಾಬಲ್ಸೆಟ್ನ ಎರಡು ನಂಬರ್ ದರ್ಲೆಗಳ ನೂಜುಪ್ಪಾಡಿ ಪ್ರಣಮ್ ಕುಮಾರ್ ಒಂದೇ ನಂಬರ್ ದರ್ಲೆಗಳ ಕೊಟ್ಟಾರಪ್ಪಾಲು ಪುಷ್ಪಾವತಿ ಬಾಳಪ್ಪ ಸುವಾರ್ನೆಲ್ಲ ಬರೋಡು ಬೊಕ್ಕ ಪೂರ ಅಂಚನೆ ಬೋರ್ಡು ಅಣ್ಣ ವೇಣೂರು ಗುಂಡೂರಿದಕ್ಕೆಲ್ಲ ಬಂಗಾಡಿ. 15ನೇ ಸಾಲು ಆಜಿನೇ ಸಾಲು. ಓಕೆ. ಅಳದಂಗಡಿ ಅರಮನೆಲ ಕೇಲ ಕಾಸುಪಟ್ನಲ 15ನೇ ಸಾಲು ಆಜಿನೇ ಸಾಲು. ಮತ್ತೆ ಬೇರೆ ವೇಣೂರು ಹಲೋ ಒಂದು ನಿಮಿಷ ರಡ್ಡು ಮೈತ ಮೈಕೆಲ್ಲ ಬಂದ್ ಮಲ್ಪಡು. ಕಳಪಲ ವಿಭಾಗ ನಡು ಜೊತೆ ಇರಲು ಕೂಟೋಡು ಭಾಗವಹಿಸಾದ ನಿಶಾನಿಗೆ ಏರ್ಲು ನೀರು ಪಾಡ್ದು ಕಂಬಳ ಸಮಿತಿ ತೀರ್ಮಾನ ಪ್ರಕಾರ ಅಕೇರಿದ ಒಂದು ಸುತ್ತು ನೀರು ತೂದು ಬಹುಮಾನ ಕೊರ್ಪಣ ದಾದ ಕ್ರಮಕುಲನ ಆ ಸಂಪ್ರದಾಯ ಪ್ರಕಾರ ಕಳಪಲ ದಾಖಲೆಗೆ ಒಂದು ವಿಶೇಷ ಪಾಸ್ ಕೊರದು ಅಕೇರಿದ ಒಂದು ಸ್ಪರ್ಧೆಗೆ ಹಾಕಲು ತಯಾರಾವಡು. ನೀರು ತೂದು ಬಹುಮಾನ ಕೊರ್ಪಣ ಚಿತ್ತನ ಒಂದು ವ್ಯವಸ್ಥೆಯನ್ನು ಕಂಬಳ ಸಮಿತಿ ಹಾಕಲು ಮಲ್ದಿರು. ದಯವಿಟ್ಟು ಗಮನಿಸಲಿ ನಾಯರದ ಸಾಲದ ಮಧ್ಯೋಡು ಹಲೋ ಸಾಲದ ಮಧ್ಯೋಡು ಅಕ್ಲು ರಡ್ಡು ಜೊತೆ ಅಕ್ಲು ಬತ್ತಿರಡ ಅಕ್ಲೆ ಏನಾರು ಬಿಟ್ರೆ ಅವಕಾಶ ಮಲ್ತಕೊಂಡು ಅಲ್ಪ. ಸರಿ ಸರಿ ಸರಿ. ಅಲ್ಲ ಅದು ಸೋಮಶೇಖರ್ನಾಗ ಈ ತಾರೀಕು ಬರೋಡು ಎರಡು ಜನ ಕರುಣಾಕರ್ ಈ ತಾರೀಕು ಬರೋಡು. ಬಣ್ಣದ ವಿನಾಯ್ತಂದುಲ್ಲೆ ಅಂಜನೆ ಶ್ರೀ ಗುರುದೇವ ಸಹಕಾರಿ ಸಂಘದ ಶಾಖಾ ವ್ಯವಸ್ಥಾಪಕರಾಯಿನ ಶ್ರೀ ಪ್ರಶಾಂತ್ ಮೇರು ನಮ್ಮೊಟ್ಟಿಗೆ ಜೊತೆ ಆತಿರು ಮೇರೆಗ್ಲ ಅರ್ತಿ ಪಿರ್ತಿದ ಸುಲ್ಮೇನ ಸಂದೈತ ಮಾಲ್ತೊಂದು ಈ ಒಂಜಿ ಲೇಸಿಗೆ ಮೋಕೆಡ್ದು ಕುಂದುಲ್ಲೆ ಅಂಜಿನಿ ಗುರುದೇವ ಸಹಕಾರಿ ಸಂಘದ ಶಾಖಾ ವ್ಯವಸ್ಥಾಪಕರನ್ನ ಐನಂಚಿತನ ಶ್ರೀ ಪ್ರಕಾಶ್ ಬಿ ಮೇರ್ಲ ನಮ್ಮೊಟ್ಟಿಗೆ ಜೊತೆ ಆತಿರು ಮೇರೆಗ್ಲ ಅರ್ತಿ ಪಿರ್ತಿದ ಸುಲ್ಮೇನ ಸಂದೈತ ಮಾಲ್ತೊಂದು ಈ ಒಂಜಿ ಲೇಸಿಗೆ ಮೋಕೆಡ್ದು ಕುಂದುಲ್ಲೆ ಈ ರಡ್ಡು ಜನ ಬಿನ್ನೆರೆಗ್ಲ ವಿಠಲ್ ಪೂಜಾರಿ ಮೇರೆ ಮಾನದಿಗದ ಶಾಲನ್ನು ಪಾರ್ದು ಈ ಒಂಜಿ ಲೇಸಿಗೆ ಮೋಕೆಡ್ದು ಕುಂದು ಪಡೆದು ಭಿನ್ನಾಯ್ತೊಂದುಲ್ಲೆ. ಹಲೋ ಓ 15ನೇ ಸಾಲು ಒಂದು ಇತ್ತಾತ 15ನೇ ಸಾಲಿ ಅಂದು ಗೊತ್ತಾಂಡು ಈ ಕಡೆ ಅಡ್ಜಸ್ಟ್ಮೆಂಟ್ ಮಾಡ್ತಾರ. ಅಂಜನೆ ಬೆಳ್ತಂಗಡಿ ನಲಿಕೆ ಸಮಾಜ ಸೇವಾ ಸಂಘದ ಗುರುಕಾರಿ ಪ್ರಭಾಕರ್ ಶಾಂತಿಗೋಡಿ ಮೇರ್ಲ ನಮ್ಮೊಟ್ಟಿಗೆ ಜೊತೆ ಆದಿರು ಮೇರೆಗ್ಲ ಅರ್ಥ ಬಿಡ್ತಿದ ಸುಲ್ಮೇನ ಸಂದೈತ ಮಲ್ತೊಂದು ಇಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಅಲದಂಗಡಿ ಅರಮನೆ ಡಾಕ್ಟರ್ ಪೌಸಿಲ್ ಅಜಿಲರ್ ನೇರ್ಲು ಚಂದ್ರ ಕರೆಕ್ಟ್ ಕೇಳಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬ್ ಸೂರ್ಯ ಕರೆಕ್ಟ್ ಅದೇ ಶ್ರೀಯುತರಿಗೆ ಅಶೋಕ್ ಪಾನೂರು ಮೇರು ಮಾನದಿಗದ ಶಾಲನ್ನು ಪಾರ್ದು ಮೋಕೆ ಹಿಡಿದುಕೊಂಡು ಪಡೆದು ಭಿನ್ನಾಯ್ತೊಂದುಲ್ಲೆ. ಅಂಜಯ್ ಪವರ್ ಮ್ಯಾನ್ ಐನಂಚಿತನ ಕೃಷ್ಣಪ್ಪ ಕಿಟ್ಟ ಮೇರೆ ದಯದಿದ್ದು ಚಾವಡಿದ ಬಾಮಗು ಬರಡು ಪಣದ ಭಿನ್ನಾಯ್ತೊಂದುಲ್ಲ. ದಯದಿದ್ದು ಕಂಬಲಾಭಿಮಾನಿಗಳ ವಿನಂತಿ ಅಲ್ಪ ಪಿರಾಡು ವೇದಿಕೆಡು ಕಂಬಳ ತುಪ್ಪನಾಗ್ಲಿ ಅಲದಂಗಡಿ ಅರಮನೆ ಡಾಕ್ಟರ್ ಪರ್ಸುಲ್ ಅಜಿಲರ್ನೇಲು ಚಂದ್ರ ಕರೆಕ್ಟ್ ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನೇಲು ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಅಲದಂಗಡಿ ಅರಮನೆ ಡಾಕ್ಟರ್ ಪರ್ಸುಲ್ ಅಜಿಲರ್ನ ಚಂದ್ರ ಕರೆಕ್ಟ್ ಬತ್ತನ 12:76 13:52. ಪವರ್ ಮ್ಯಾನ್ ಕೃಷ್ಣಪ್ಪ ನಾರವಿ ಮೇರೆಗೆ ಸಂತೋಷ್ ಹಚ್ಚು ಮೇರು ಮಾನದಿಗದ ಶಾಲನ್ನು ಪಾಡದ ಈ ಒಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಬಂದ ಭಿನ್ನಾಯ್ತೊಂದುಲ್ಲೆ. ಅಂಚನೆ ಗುರುದೇವ ಸಹಕಾರಿ ಸಂಘದ ಮುಡಿಪು ಶಾಖದ ಶಾಖಾ ವ್ಯವಸ್ಥಾಪಕರಾಯಿನ ಶಿವರಾಜ್ ಮೇರೆ ನಮ್ಮೊಟ್ಟಿಗೂ ಜೊತೆ ಅತೇರು ಮೇರೆಗ್ಲ ಅರ್ತಿ ಪೀರ್ತಿದ ಸೊಲ್ಮಿನ ಸಂದೈತ ಮಲ್ತೊಂದು ಇಂಜಿ ಲೇಸುಗ್ ಮೋಕೆಡ್ದುಕೊಂದುಲ್ಲೆ. ಶ್ರೀಯುತರಿಗೆ ಪುರುಷೋತ್ತಮ ಮೇರೆ ಮಾನಾದಿಗೆದ ಗೌರವದ ಶಾಲನ್ನು ಪಾಡ್ದು ಈ ಒಂಜಿ ಲೇಸುಗ್ ಮೋಕೆಡ್ದುಕೊಂಡು ಪಂಡದು ಭಿನ್ನೈತೊಂದುಲ್ಲೆ. ದಯವಿದು ಕಮ್ಮಲಾಭಿಮಾನಿಗಳ ವಿನಂತಿ, ಅಲ್ಪ ಅನಗತ್ಯ ಇರಲ ವೇದಿಕೆ.